ಅಂತೆ ಅದು ನಾನು ಕದ್ದದ್ದಲ್ಲ, ಅದು ಹಂಸ ತಿಂದದ್ದನ್ನು ನಾನು ನೋಡಿದ್ದೇನೆ ಅಂತ ಹೇಳುವಾಗಲೂ ಸುಳ್ಳು ಅಂತ ಹೇಳಿಕೊಂಡು ತಂದೆಯಲ್ಲಿ ಹೋಗಿ ಹೇಳ್ತಾನೆ ಅಂತ ಈ ಲೋಲೆ ತಂದೆ ಹತ್ರ ಹೇಳುವಾಗ ತಂದೆ ಹೋಗಿ ಅರಸನಲ್ಲಿ ದೂರು ಕೊಡ್ತಾನೆ. ಅರಸನು ಸೈನಿಕರನ್ನು ಕಳಿಸಿ ಅವರ ಸೇವಕರನ್ನು ಕಳಿಸಿ ಇವನನ್ನು ಬಂಧನದಲ್ಲಿ ಇಡ್ತಾರೆ. ಬಂಧನದಲ್ಲಿ ಇಟ್ಟು ನಂತರ ರಾಜನ ಆಸ್ಥಾನದಲ್ಲಿ ರಾಜನು ನ್ಯಾಯ ತನಿಖೆ ಮಾಡ್ತಾನಂತೆ. ತನಿಖೆ ಮಾಡುವಾಗ ಕೂಡ ಇವನು ಸತ್ಯವನ್ನು ಹೇಳುವುದಿಲ್ಲ, ಸತ್ಯವನ್ನೇ ಹೇಳ್ತಾನೆ. ಆ ಹಂಸ ಅತುಲಿಕಾ ತಲ್ಪದಲ್ಲಿದ್ದಂಥ ಹಂಸಗಳೇ ಈ ಮುತ್ತನ್ನು ಕದ್ದದ್ದು ನಾನಲ್ಲ ಅಂತ ಹೇಳಿಕೊಂಡು ಹೇಳ್ತಾನಂತೆ. ಇವರು ಹೇಳ್ತಾರೆ ಇವನೇ ಕದ್ದದ್ದು ಅಂತ ಹೇಳಿಕೊಂಡು. ರಾಜನಿಗೆ ಆ ಮರದ ಹಂಸ ತಿಂದದ್ದು ಅಂತ ಹೇಳುವಾಗ ಅದಕ್ಕೆ ನಂಬಿಕೆ ಬರುವುದಿಲ್ಲ. ಹಾಗಾಗಿ ಇವನೇ ಇದು ಮಾಡಿದವ, ಮೋಸ ಕಳ್ಳ ಅಂತ ಹೇಳಿಕೊಂಡ ಅಭಿಪ್ರಾಯಕ್ಕೆ ಬಂದು ಅವನನ್ನು ರಾಜ ಸೇವಕರಲ್ಲಿ ಸೈನಿಕರಲ್ಲಿ ಆಜ್ಞೆಯನ್ನು ಕೊಡ್ತಾನಂತೆ. ಇವನನ್ನು ಗೊಂಡಾರಣ್ಯಕ್ಕೆ ಕೊಂಡೋಗಿ ಅಲ್ಲಿ ಕೈಕಾಲುಗಳನ್ನು ಕಡಿದು ಅವನಿಗೆ ಏನು ತಿನ್ನಲು ಆಹಾರ ಎಲ್ಲ ಕೊಡದೆ ಅಲ್ಲೇ ಬಿಟ್ಟು ಬನ್ನಿ ಅಂತ ಹೇಳಿಕೊಂಡು ಅಂತ ಘೋರ ಶಿಕ್ಷೆಯನ್ನು ಕೊಡ್ತಾನೆ ರಾಜ. ತಾಮಲಿಂಬಾಪುರದ ರಾಜ ಚಂದ್ರಸೇನ ಅಂತ ಅವನ ಹೆಸರು. ಆ ರಾಜನ ಆಜ್ಞೆಯ ಪ್ರಕಾರ ಇವರು ಭಟರೆಲ್ಲ ಅವನನ್ನು ಗೊಂಡಾರಣ್ಯದಲ್ಲಿ ಕೊಂಡೋಗಿ ಕಾಲನ್ನು ಕಡಿಯುವುದು ಅಂತ ಹೇಳುವಾಗ ಇವನು ನಾನಾ ಪರಿಯಾಗಿ ಬೇಡಿಕೊಳ್ತಾನಂತೆ, ಶನೇಶ್ವರನನ್ನು ಪ್ರಾರ್ಥಿಸ್ತಾನಂತೆ. ಆದರೂ ಆ ಭಟರು ಸೈನಿಕರು ಇವನ ಕೈಕಾಲುಗಳನ್ನು ಕಡಿದು ಅಲ್ಲೇ ಬಿಡ್ತಾರೆ ಗೊಂಡಾರಣ್ಯದಲ್ಲಿ. ಆ ಗೊಂಡಾರಣ್ಯದಲ್ಲಿ ಬೊಬ್ಬೆ ಹಾಕ್ತಾ ಇರ್ತಾನೆ. ದಾರಿ ಹೋಗುವವರೆಲ್ಲ ಅರಣ್ಯದಲ್ಲಿ ದಾರಿ ಹೋಗುವವರೆಲ್ಲ. ಆದರೆ ಅವರು ಏನು ಮಾಡಿದರು ಅಂತ ಹೇಳಿದರೆ, ಹೋಗುವ ದಾರಿಯ ಅರಣ್ಯದಲ್ಲಿ ಹೋಗುವಂತಹ ದಾರಿಯ ಬದಿಯಲ್ಲಿ ಅವನನ್ನು ಕಡಿದು ಅಲ್ಲಿ ಬಿಟ್ಟಿದ್ದಾರಂತೆ. ಯಾರಾದರೂ ಅವರು ಏನಾದರೂ ಬದುಕಿ ಒಳ್ಳಿ ಅಂತ ಹೇಳಿಕೊಂಡು. ಅಂತಹ ಸಂದರ್ಭದಲ್ಲಿ ಹೋಗುವವರೆಲ್ಲ ಇವನ ಆ ಕಳ್ಳತನದ ಇದನ್ನು ತಿಳಿದು ಇವನನ್ನು ಇದು ಮಾಡ್ತಾ ಇದ್ರಂತೆ, ನೀನು ಪರಿಪರಿಯಾಗಿ ನಿಂದಿಸ್ತಾ ಇದ್ರಂತೆ, ನಿನಗೆ ಈ ಪರಿಸ್ಥಿತಿ ಬರಲಿಕ್ಕೆ ಕಾರಣ ನೀನೇ ಅಂತ ಹೇಳಿಕೊಂಡು ಅವನನ್ನು ಪರಿಪರಿಯಾಗಿ ನಿಂದಿಸಿದಂಥ ಸಮಯದಲ್ಲಿ ಆ ರಾಜ ವಿಕ್ರಮಾದಿತ್ಯ ಅಲ್ಲಿ ಬಹಳ ವೇದನೆಯಿಂದ ನರಳುತ್ತಾ ಇದ್ದಂತೆ. ಒಂದು ದಿವಸ ಗಾಣದವ ಅವ ಎಣ್ಣೆಯನ್ನು ಗಾಣದಲ್ಲಿ ತೆಗೆದು ಮಾರುವವ ಅಂಥವ ಆ ದಾರಿಯಾಗಿ ಬರ್ತಾನಂತೆ. ಮಗಳ ಸೀಮಂತ ಅಂತ ಹೇಳಿದರೆ ಬಸರಿಯಾಗಿ ಸೀಮಂತ ಕಳೆದು ಆ ದಾರಿಯಾಗಿ ಬರುವಾಗ ಈ ಗೊಂಡಾರಣ್ಯದಲ್ಲಿ ಆ ರೋದನ ಕೇಳಿಸಿ ಅಲ್ಲಿ ಹೋಗುವಾಗ ಕಾಲುಗಳಿಲ್ಲದಂಥ ಆ ವ್ಯಕ್ತಿಯನ್ನು ನೋಡ್ತಾನೆ. ಆ ಗಾಣದ ವ್ಯಕ್ತಿ ಇವನನ್ನು ಕರ್ಕೊಂಡು ನಾನು ಹೋದರೆ ನನಗೆ ಗಾಣದ ಎತ್ತುಗಳನ್ನು ಓಡಿಸಲಿಕ್ಕಾಗ್ಬೋದು ಅಂತ ಹೇಳಿಕೊಂಡು ಅವನನ್ನು ಕರ್ಕೊಂಡು ಬರ್ತಾನೆ. ಕರ್ಕೊಂಡು ಬಂದು ಅಲ್ಲಿ ಅವನಿಗೆ ಅನ್ನಾಹಾರಗಳನ್ನೆಲ್ಲ ಕೊಟ್ಟು ಆ ಮದ್ದಿಗೆ ಗಾಯಗಳಿಗೆ ಸಹ ಎಣ್ಣೆಯನ್ನು ಉಜ್ಜಿ ಆ ಗಾಣದ ಎತ್ತುಗಳನ್ನು ಹೊಡೀಲಿಕ್ಕೆ ಅಲ್ಲಿ ನೇಮಿಸ್ತಾನಂತೆ. ಇವ ಅಲ್ಲಿ ಕೂತ್ಕೊಂಡು ಆ ಎತ್ತುಗಳನ್ನು ಓಡಿಸ್ತಾನೆ. ಅದೇ ರೀತಿಯಾಗಿ ಅಲ್ಲಿ ಕೂತ್ಕೊಂಡು ಪದ್ಯಗಳನ್ನೆಲ್ಲ ಹೇಳ್ತಾನಂತೆ. ಅವನು ಆ ವಿಕ್ರಮಾದಿತ್ಯ ಒಳ್ಳೆಯ ಸಂಗೀತದವ, ಹಾಗೆ ಎಲ್ಲ ವಿದ್ಯೆಗಳನ್ನು ತಿಳಿದವಾದಂಥ ಸಾರ್ವಭೌಮನಾದಂಥ ರಾಜನಾದ ಕಾರಣದಿಂದ ಅವನಿಗೆ ಒಳ್ಳೆಯ ಸಂಗೀತ ಎಲ್ಲ ಬರ್ತಾ ಇತ್ತಂತೆ. ಒಂದು ದಿವಸ ಹೀಗೆ ಮುಸ್ಸಂಜೆಯ ಹೊತ್ತಿನಲ್ಲಿ ದೀಪಕ ರಾಗವನ್ನು ಹಾಡಿದಂತೆ. ದೀಪಕ ರಾಗವನ್ನು ಹಾಡಿಕೊಂಡು ಈ ಎತ್ತುಗಳನ್ನು ಓಡಿಸ್ತಾ ಇರುವಂಥ ಸಮಯದಲ್ಲಿ ಇದ್ದಂಥ ಆ ನಗರ ಇಡೀ ತಾಮಲಿಂಬಪುರದ ಆ ನಗರ ಎಲ್ಲ ಬೆಳಕಾಯ್ತಂತೆ. ಅವನ ಆ ದೀಪಕ ರಾಗವನ್ನು ಕೇಳಿ ಆ ದೀಪಗಳೆಲ್ಲ ಬೆಳಗಿತಂತೆ. ಇದನ್ನು ನೋಡಿ ಇದು ಯಾರು ಇದು ಅಂತ ಹೇಳಿಕೊಂಡು ಆ ಚಂದ್ರಸೇನ ಅರಸನ ಮಗಳು ಪದ್ಮಾವತಿ ಅಂತ ಹೇಳಿಕೊಂಡು ಅವಳು ಭಟರನ್ನು ಕಳಿಸ್ತಾಳಂತೆ. ಈ ದೀಪಕ ರಾಗ ಯಾರು ಹಾಡಿದವರು, ಅವರು ಎಲ್ಲಿದ್ದಾರೆ ಅಂತ ಹೇಳಿಕೊಂಡು ಕಳಿಸುವಾಗ ಭಟರನ್ನು ಕಳಿಸಿ ಆ ಭಟರು ತಿರುಗಾಡ್ತಾ ಇಲ್ಲಿಗೆ ಬರ್ತಾರೆ. ಬಂದಾಗುವಾಗ ಈ ಗಾಣಿಗನ ಮನೆಯಲ್ಲಿ ಕೈಕಾಲು ರುಂಡವಿಲ್ಲದ ವ್ಯಕ್ತಿ ಆ ಬಹಳ ಭವ್ಯವಾಗಿ ಹಾಡಿದಂತಹ ದೀಪಕ ರಾಗವನ್ನು ಕೇಳಿ ಈ ದೀಪಗಳೆಲ್ಲ ಹೊತ್ತಿತ್ತು ಅಂತ ಹೇಳುವುದನ್ನು ತಿಳಿದು ಹೋಗಿ ಹೇಳ್ತಾರಂತೆ, ನಿಮ್ಮ ಅಪ್ಪ ಅವತ್ತು ಕಳಿಸಿ ಕಳ್ಳ ಅಂತ ಹೇಳಿಕೊಂಡು
ಕೈಕಾಲು ಕಡಿದಂಥ ಕೈಕಾಲು ಕಡಿದಂಥ ವ್ಯಕ್ತಿ ಆ ದೀಪಕ ರಾಗವನ್ನು ಹಾಡಿದಂಥ ವ್ಯಕ್ತಿ ಅಂತ ಹೇಳುವಾಗ ಇವಳಿಗೆ ಬಹಳ ಬೇಸರವಾಗಿ ಅಂಥದ್ದ ವಿದ್ವಾಂಸನನ್ನು ಹೀಗೆ ಮಾಡಿದ್ರಲ್ಲ ಅಂತ ಹೇಳಿಕೊಂಡು ಇವಳು ತಂದೆಯಲ್ಲಿ ಹೇಳದೆ ಆ ವ್ಯಕ್ತಿಯನ್ನು ಕರೆದುಕೊಂಡು ಬರಲು ಹೇಳ್ತಾಳಂತೆ. ಅಂತಃಪುರದಲ್ಲಿ ಅವಳು ಆ ವಿದ್ವಾಂಸರ ಕೈಯಿಂದ ಸಂಗೀತವನ್ನು ಕಲಿತಾಳಂತೆ ಇಟ್ಟುಕೊಂಡು. ಅವನಿಗೆ ಬೇಕು ಅವನಿಗೆ ಮದ್ದುಗಳನ್ನೆಲ್ಲ ಮಾಡ್ತಾಳಂತೆ, ಗಾಯಗಳಿಗೆಲ್ಲ ಮದ್ದುಗಳನ್ನೆಲ್ಲ ಮಾಡಿಕೊಂಡು ವಿಶೇಷವಾಗಿ ಮದ್ದುಗಳನ್ನೆಲ್ಲ ಮಾಡಿಕೊಂಡು ಪದ್ಮಾವತಿ ಚಂದ್ರಸೇನನ ಅರಸನ ಮಗಳು ಪದ್ಮಾವತಿ ಅವನನ್ನು ವಿಶೇಷವಾಗಿ ವಿಕ್ರಮಾದಿತ್ಯನನ್ನು ನೋಡ್ಕೊಂಡಿದ್ಲಂತೆ. ಸಂಗೀತವನ್ನು ಬಹಳ ಅಭ್ಯಾಸ ಮಾಡ್ತಾ ಇದ್ಲು ಅವನ ಹತ್ರ ವಿಶೇಷವಾಗಿ ಅಭ್ಯಾಸ ಮಾಡಿಕೊಂಡಿರುವಂಥ ಸಮಯದಲ್ಲಿ ಆ ತಂದೆಗೆ ಈ ವಿಷಯ ಗೊತ್ತಾಗಿ ಬರ್ತಾನೆ, ಬಂದು ಮಗಳನ್ನು ಪರಿಯಾಗಿ ಬೈತಾನಂತೆ, ನೀನಿಂಥ ಕಳ್ಳನನ್ನು ಇದು ಮಾಡಿದ್ಯಲ್ವಾ ಅಂತ ಹೇಳಿಕೊಂಡು. ಸಿಟ್ಟುಗೊಂಡಂಥ ಪದ್ಮಾವತಿ ತಂದೆಗೆ ಜೋರು ಮಾಡ್ತಾಳಂತೆ. ಜೋರು ಮಾಡಿ ಹೇಳ್ತಾಳಂತೆ, ಇಂಥ ವಿದ್ವಾಂಸನನ್ನು ನೀವು ಯಾವುದೇ ಇದಿಲ್ಲದೆ ಇವನನ್ನು ಶಿಕ್ಷಿಸಿದ್ದೀರಲ್ವ, ನಿಮಗೇನು ಇದಿಲ್ಲಲ್ವಾ, ಕರುಣೆ ಇಲ್ಲ ಅಂತ ಹೇಳಿಕೊಂಡು ಅವನಿಗೆ ಬೈತಾನೆ. ಬೈದಾಗುವಾಗ ಇವನಿಗೆ ಏನಾಗಿದೆ, 7 ಶನಿ ಹಿಡಿದು ಅಂತ ಮುಗೀತಾ ಬಂದಿದೆ. ಆ ಬಂದಂಥ ಸಂದರ್ಭದಲ್ಲಿ ಈ ಪದ್ಮಾವತಿ ಹೇಳಿದಂಥ ಮಾತನ್ನು ಕೇಳಿ ರಾಜನು ಬಹಳ ಮನಸ್ಸಿನಲ್ಲಿ ಬೇಸರ ಹೊಂದುತ್ತಾನಂತೆ. ಬೇಸರ ಹೊಂದಿಕೊಂಡಿರುವಾಗ ಇರುವಂಥ ಸಮಯದಲ್ಲಿ ಆ 7.5 ವರ್ಷ ಮುಗೀತಾ ಬಂದಿದೆ. ಮುಗೀತು ಅವನದ್ದು 7.5 ವರ್ಷ. ಆ ಶನಿ ಗ್ರಹಚಾರ ಮುಗಿದಾಗುವಾಗ ಶನಿದೇವರು ಈ ಚಂದ್ರಸೇನ ಮತ್ತು ಆ ವಿಕ್ರಮ ಇವರ ಎದುರಿನಲ್ಲಿ ಬಂದು ನಿಲ್ತಾರಂತೆ. ನಿಂತು, ನೀನು ಬಹಳ ಒಳ್ಳೆಯವ, ಪರಾಕ್ರಮಿ, ನೀನು ಸತ್ಯಸಂಧನಾಗಿ ನನ್ನನ್ನು ಒಳ್ಳೆಯ ರೀತಿಯಿಂದ ಭಜಿಸಿದ್ದಿ. ಹಾಗೆ ನಿನ್ನ ನಿನ್ನ 7.5 ವರ್ಷ ಕಳೆದು 7.5 ವರ್ಷದ ಆ ಶನಿ ದೇಶ ಕಳೆಯಿತು. ನೀನು ಆದ್ದರಿಂದಾಗಿ ನೀನು ಮುಂದೆ ನಿನ್ನ ಇದಕ್ಕೆಲ್ಲ ಕಷ್ಟಗಳಿಗೆಲ್ಲ ನಾನೇ ಕಾರಣ ಅಂತ ಹೇಳಿಕೊಂಡು ಆ ಶನೀಶ್ವರನು ಇವನಲ್ಲಿ ಹೇಳ್ತಾನಂತೆ, ವಿಕ್ರಮಾದಿತ್ಯನಲ್ಲಿ, ನಿನ್ನ ಪರಾಕ್ರಮಕ್ಕೆ ನಾನು ಮೆಚ್ಚಿದ್ದೇನೆ, ನೀನು ಬೇಕಾದ ವರವನ್ನು ಕೇಳು ಅಂತ ಹೇಳಿಕೊಂಡು ಶನೀಶ್ವರ ಆ ವಿಕ್ರಮಾದಿತ್ಯನಲ್ಲಿ ಹೇಳ್ತಾನಂತೆ. ಆಗ ಹೇಳ್ತಾನಂತೆ, ಎಲೈ ಇಂದ್ರನೀಲದಂತೆ ಶರೀರ ಕಾಂತಿಯುಳ್ಳ ಗ್ರಹಶ್ರೇಷ್ಠನಾದ ಶನೀಶ್ವರನೇ, ತಿಳಿಯದೆ ನಾನು ನಿನ್ನನ್ನು ನಿಂದಿಸಿದೆನು, ಕ್ಷಮಿಸು ಕರುಣಾಮಯನೇ. ಪೂರ್ವದಲ್ಲಿ ಇದ್ದ ಹಾಗೆ ರಾಜ್ಯ, ಕೋಶ, ಸುಖ, ಕೈಕಾಲುಗಳನ್ನು ಕೊಟ್ಟು ನನ್ನನ್ನು ಕರುಣಿಸು ಅಂತ ಹೇಳಿಕೊಂಡು ಕೇಳಿಕೊಳ್ತಾನೆ. ಕೇಳಿಕೊಂಡಾಗುವಾಗ ಶನೈಶ್ಚರನು ತಥಾಸ್ತು ಅಂತ ಹೇಳ್ತಾನೆ. ಇದನ್ನೆಲ್ಲ ತಿಳಿದು ಆ ತಾಮಲಿಂಬಾಪುರದ ಅರಸು ನೋಡುವಾಗ ಈ ಉಜ್ಜಯಿನಿಯ ವಿಕ್ರಮಾದಿತ್ಯನ ಕೆಳಗಿನ ಸಾಮಂತ ಅರಸನಾದಂಥವನಿಗೆ ಬಹಳ ಬೇಸರ ಆಗ್ತದೆ. ಬೇಸರ ಆಗಿ ಇವನು ಜೋರು ಬೈತಾನಂತೆ. ಇವನಿಗೆ ತನ್ನ ತಪ್ಪಿನ ಅರಿವಾಗಿ ಅವನು ಕ್ಷಮೆಯನ್ನು ಕೇಳ್ತಾನಂತೆ ರಾಜನಲ್ಲಿ, ವಿಕ್ರಮಾದಿತ್ಯನಲ್ಲಿ, ಚಂದ್ರಸೇನಾರಸ. ಹಾಗೆ ಆ ಸಮಯದಲ್ಲಿ ಆ ಲೋಲೆ ವೈಶ್ಯನು ಬಂದು ಇವನಲ್ಲಿ ಕ್ಷಮೆಯನ್ನು ಕೇಳ್ತಾನಂತೆ. ರಾಜನಿಗೆ ಕೊಟ್ಟಂಥ ಆ ತೊಂದರೆಗಳನ್ನೆಲ್ಲ ತಿಳಿದು ಕೊನೆಗಾಗಿ ಆ ರಾಜನಿಗೆ ಪದ್ಮಾವತಿಯನ್ನು ಸಹ ಚಂದ್ರಸೇನ ವಿವಾಹ ಮಾಡಿಕೊಡ್ತಾನಂತೆ. ಮತ್ತು ಲೋಲೆಯನ್ನು ಸಹ ಆ ವೈಶ್ಯನು ಸಹ ವಿಕ್ರಮಾದಿತ್ಯನಿಗೆ ಮದುವೆ ಮಾಡಿಕೊಡ್ತಾರೆ. ಮದುವೆ ಮಾಡಿಕೊಟ್ಟಂಥ ಆ ಹೆಂಡತಿಯರನ್ನು ಸೇರಿಸಿಕೊಂಡು ವಿಕ್ರಮಾದಿತ್ಯ ಉಜ್ಜಯಿನಿಗೆ ಬರ್ತಾನಂತೆ. ಬಂದು ಮೊದಲಿನಂತೆ ರಾಜ್ಯಭಾರವನ್ನು ಮಾಡಿ ಆ ವಿಶೇಷವಾಗಿ ವರ್ಷಂಪ್ರತಿ ಅವ ಜೀವದಲ್ಲಿರುವಲ್ಲಿವರೆಗೆ ಆ ಶನೀಶ್ವರ ದೇವರ ಪೂಜೆಯನ್ನು ವರ್ಷಂಪ್ರತಿ ಪ್ರಜಾಜನಗಳನ್ನೆಲ್ಲ ಸೇರಿಕೊಂಡು ಮಾಡಿಕೊಂಡಿದ್ದಂತೆ. ಆ ಮಾಡಿಕೊಂಡಿದ್ದಲ್ಲಿಗೆ ಅವನಿಗೆ ಯಾವುದೇ ದೋಷಗಳಾಗಲಿ, ಯಾವುದೇ ದುಃಖ ದಾರಿದ್ರ್ಯಗಳನ್ನು ಬಾರದ ಹಾಗೆ ಮಾಡಿ ಅವನ ರಾಜ್ಯದಲ್ಲಿ ಎಲ್ಲರೂ ಸುಖ ಶಾಂತಿ ನೆಮ್ಮದಿಯಿಂದ ಇರುವ ಹಾಗೆ ಆ ಶನಿ ದೇವ ಅನುಗ್ರಹಿಸಿದ ಅಂತೇಳಿಕೊಂಡು ಆ ಶನೀಶ್ವರ ಕಥೆಯಲ್ಲಿ ವಿಕ್ರಮಾದಿತ್ಯನ ಇದನ್ನು ಈ ನಾರದ ಮುನಿಗಳು ಇವನಿಗೆ ಹೇಳ್ತಾರೆ. ಚೋಳರಾಜದ ಸತ್ಯೇಂದ್ರನಿಗೆ ಹೇಳ್ತಾರೆ, ಹೀಗೆ ವಿಕ್ರಮಾದಿತ್ಯ ಇಷ್ಟು ಕಷ್ಟಪಟ್ಟಿದ್ದಾನೆ, ಅಷ್ಟು ಕಷ್ಟ ನಿನಗೆ ಕೊಟ್ಟಿದ್ದಾರ ದೇವರು ಅಂತ ಕೇಳ್ತಾರಂತೆ. ಅಂತಹ ಸಮಯದಲ್ಲಿ ಹೇಳ್ತಾರೆ ಪುನಃ, ಈ ಶನಿದೇವರು ಅಂತ ಹೇಳಿದರೆ ಯಾವ ದೇವದೇವತೆಗಳನ್ನು ಬಿಟ್ಟವಲ್ಲ,
ಒಂದು ಸಲ ಬೃಹಸ್ಪತಿ ಅಂತ ಹೇಳುವಂಥ ಅತಿ ಗ್ರಹರಲ್ಲಿ ನವಗ್ರಹರಲ್ಲಿ ಶ್ರೇಷ್ಠನಾದಂಥ ವ್ಯಕ್ತಿ ಬ್ರಾಹ್ಮಣ ಬೃಹಸ್ಪತಿ ಅಂತ ಹೇಳಿಕೊಂಡು ದೇವರ ಆಚಾರ್ಯರು ದೇವಾಚಾರ್ಯ ಬೃಹಸ್ಪತಿ ಅಂಥವನಿಗೆ ಹೋಗಿ ಶನೀಶ್ವರ ಕೇಳ್ತಾನಂತೆ, ನಿಮ್ಮನ್ನು ನಾನು 7.5 ವರ್ಷ ಹಿಡಿಯುತ್ತೇನೆ ಅಂತ. ಆಗ ಬೇಡ ಅಂತ ಹೇಳ್ತಾನೆ, ಕೈ ಮುಗಿತಾನಂತೆ, ನೀನು ಏನು ಉಪದ್ರ ಕೊಡಬೇಡ, ನನಗೆ ತೊಂದರೆ ಮಾಡಬೇಡ ಅಂತೇಳಿ. ಅಂತ 7.5 ದಿವಸ ಹಿಡಿತೇನೆ ಅಂತ ಹೇಳಿದ್ರಂತೆ. 7.5 ದಿವಸವೂ ಬೇಡ ಅಂತ ಹೇಳ್ತಾನೆ ಬೃಹಸ್ಪತಿ. ಕೊನೆಗೆ 7.5 ಗಳಿಗೆ ಆದರೂ ಹಿಡಿತೇನೆ ಅಂತ, ಅದೂ ಬೇಡ. ಹಾಗೆ 1 ಜಾಮ ಹಿಡಿತೇನೆ ಅಂತ ಹೇಳಿಕೊಂಡು ಕೊನೆಗೆ ಒಪ್ಪಿದ್ರಂತೆ. ಒಪ್ಪಿ ಹಾಗೆ ಇವನಿಗೆ ಹೆದರಿಕೆಯಿಂದಲೇ ಬೃಹಸ್ಪತಿ ಏನು ಮಾಡ್ತಾನಂತೆ, ಸ್ನಾನಕ್ಕೆ ಹೋಗ್ತಾನಂತೆ. ಸ್ನಾನಕ್ಕೆ ಹೋಗುವಾಗ ಈ ಶನಿಯೇ ಬ್ರಾಹ್ಮಣನ ಮತ್ತೊಂದು ಬ್ರಾಹ್ಮಣನ ರೂಪದಲ್ಲಿ ಇವನಿಗೆ ಬೃಹಸ್ಪತಿಗೆ ಸ್ನಾನಕ್ಕೆ ಹೋಗುವಂಥ ಸಂದರ್ಭದಲ್ಲಿ ಚೀಲ ಹಿಡ್ಕೊಂಡು ಇವನು ನದಿಯ ಪಕ್ಕಕ್ಕೆ ಸ್ನಾನಕ್ಕೆ ಹೋಗ್ತಾ ಇದ್ದ. ಆಗ ಕರ್ಬೂಜ ಅಂತ ಹೇಳಿದರೆ ಬಚ್ಚಂಗಾಯಿ ಅಂತ ಹೇಳ್ತಾರೆ ಇಲ್ಲಿ. ಆ ಕರ್ಬೂಜದ 2 ಹಣ್ಣನ್ನು ಇವನಿಗೆ ಕೊಡ್ತಾನಂತೆ ಈ ಬೃಹಸ್ಪತಿಗೆ. ಆ ಬ್ರಾಹ್ಮಣ ರೂಪದಲ್ಲಿದ್ದಂಥ ಶನೇಶ್ವರ ಕೊಟ್ಟದನ್ನು ಇವನು ತಗೊಂಡು ಇದರೊಳಗೆ ಚೀಲದಲ್ಲಿ ಹಾಕಿಕೊಂಡು ಬೃಹಸ್ಪತಿ ಹೋಗ್ತಾನೆ. ಹೋಗಿ ಸ್ನಾನ ಎಲ್ಲ ಮುಗಿಸಿ ಬರ್ತಾನೆ. ಬರುವಾಗ ಇಲ್ಲಿಯ ಆ ಊರಿನ ರಾಜನ ಮಕ್ಕಳಿಬ್ಬರು, ಮಂತ್ರಿಯ ಮಗ ಮತ್ತು ರಾಜನ ಮಗ ಇಬ್ಬರು ಬೇರೆ ಬೇರೆ ಊರಿಗೆ ಹೋದವರು ಬರಲೇ ಇಲ್ಲ ಅಂತೆ. ಯುವ ರಾಜ ಈ ಮಕ್ಕಳು ಬರಲಿಲ್ಲ ಅಂತ ಹೇಳಿಕೊಂಡು ಹುಡುಗಿಸ್ತಾ ಇರುವ ಸಮಯದಲ್ಲಿ ಈ ಬೃಹಸ್ಪತಿಯ ಚೀಲದಲ್ಲಿದ್ದಂಥ ಆ ಕರ್ಬೂಜ ಅಂತ ಹೇಳಿದರೆ ಬೆಚ್ಚಂಗಾಯಿಯ ಆ ಹಣ್ಣು ರಕ್ತಮಯವಾದಂಥ ಹಣ್ಣಾಗಿ ಇವರಿಗೆ ಸೇವಕರಿಗೆ, ಈ ರಾಜ ಕಳಿಸಿದಂಥ ಸೇವಕರಿಗೆ ಕಾಣ್ತದಂತೆ. ಕಂಡವರು ಹೋಗಿ ರಾಜನಲ್ಲಿ ದೂರು ಹೇಳ್ತಾರೆ. ಹೇಳುವಾಗ ರಾಜನೇ ಬಂದು ಪರೀಕ್ಷಿಸುವಾಗ ಈ ಒಳಗಿದ್ದಂಥ ಆ ಬೃಹಸ್ಪತಿಯ ಗಂಟಿನೊಳಗಿದ್ದಂಥ ಆ ಕರ್ಬೂಜ ಅಂತ ಹೇಳಿದರೆ ಬಚ್ಚಂಗಾಯಿ ಇವನಿಗೆ ಈ ಮಕ್ಕಳ ರೂಪದಲ್ಲೇ ಕಂಡಿತಂತೆ. ಒಂದು ಮಂತ್ರಿಯ ಮಗ ಹಾಗೂ ರಾಜನ ಮಗನಾಗಿ ಕಂಡಿತು. ಇದನ್ನು ನೆನೆದು ಇದನ್ನು ನೋಡಿ ಬಹಳ ಕೋಪಗೊಂಡಂಥ ಆ ರಾಜ ಇವನನ್ನು ಸೆರೆಮನೆಯಲ್ಲಿ ಇರಿಸಿ ಇವನಿಗೆ ಇದನ್ನು ಇವನ ಕಳೆದು ಕೊಲ್ಲುವಂಥ ಆಜ್ಞೆಯನ್ನು ಕೊಡ್ತಾನಂತೆ. ಆ ರಾಜಭಟರಿಂದ ಇದನ್ನು ಅವನನ್ನು ಶೂಲಕ್ಕೇರಿಸಿ ಅಂತ ಹೇಳಿಕೊಂಡು, ಶೂಲಕ್ಕೆ ಅಂತ ಹೇಳಿದರೆ ಇದು ಮಾಡುವಂಥದ್ದು ಅಂತ ಕೊಲ್ಲಬೇಕು ಅಂತ ಹೇಳಿಕೊಂಡು ಶೂಲಕ್ಕೇರಿಸಿ ಅಂತಿಕೊಂಡು ರಾಜ ಆಜ್ಞೆ ಮಾಡ್ತಾನಂತೆ. ಬೃಹಸ್ಪತಿ ಹಾಗೆ ಹೋಗುವಾಗ ಇವರ ಹತ್ರ ಭಟರನ್ನು ಕರ್ಕೊಂಡು ಹೋಗ್ತಾರೆ. ಇವನನ್ನು ಕ್ಷಣ ಮಾತ್ರದಲ್ಲಿ ಶೂಲಕ್ಕೇರಿಸಲಿಕ್ಕೆ ಕರ್ಕೊಂಡು ಹೋಗುವಾಗ ಇವನು ಬಂದು ಆ ಭಟರಲ್ಲಿ ಈ ಬೃಹಸ್ಪತಿಯು ಬ್ರಾಹ್ಮಣ ರೂಪದಲ್ಲಿದ್ದಂಥ ಬೃಹಸ್ಪತಿ ಹೇಳ್ತಾನಂತೆ, ನನಗೆ ಒಂದು ಮುಹೂರ್ತ ಅಂತ ಹೇಳಿದರೆ 2 ಗಂಟೆ ಆಗ್ತದೆ. ಆ 2 ಗಂಟೆ ಒಂದು ಪುರುಸೊತ್ತು ಕೊಡಿ, ನಿಮಗೆ ಬೇಕಾದ್ದನ್ನು ಕೊಡ್ತೇನೆ ಅಂತ ಹೇಳಿಕೊಂಡು ಅವರಿಗೆ ಲಂಚವನ್ನು ಕೊಡ್ತಾನಂತೆ ಆ ಭಟರಿಗೆ. ಹಾಗೆ ಒಂದು ಮುಹೂರ್ತದ ಹೊತ್ತಿನಾಗುವಾಗ ಈ ಶನಿಗ್ರಹ ಬಿಡ್ತಾನೆ. ಆ ಬಿಟ್ಟಂಥ ಸಮಯದಲ್ಲಿ ಹೋದಂಥ ಆ 2 ಮಕ್ಕಳು ಸಹ ರಾಜನ ಮಕ್ಕಳು ಹಾಗೆ ಮಂತ್ರಿಯ ಮಕ್ಕಳು ಆ ಊರಿಗೆ ಬರ್ತಾರಂತೆ. ಬಂದಾಗುವಾಗ ರಾಜ ಓಡೋಡಿ ಬರ್ತಾನಂತೆ. ಈ ಬ್ರಾಹ್ಮಣ ಹತ್ಯೆ ಆಗ್ತದೆ, ಬ್ರಾಹ್ಮಣ ಹತ್ಯೆ ಯಾವ ಜನ್ಮಕ್ಕೂ ಹೋಗುವುದಿಲ್ಲ ಅಂತ ಹತ್ಯೆ ಮಾಡಲಿಕ್ಕೆ ಆಜ್ಞೆ ಕೊಟ್ಟಿದ್ದಾನೆ. ಇನ್ನು ಆ ಬ್ರಾಹ್ಮಣನನ್ನು ಕೊಂದಿದ್ದಾರೆ ಅಂತ ಹೇಳುವಂಥ ಇದರಿಂದ ಶೂಲಕ್ಕೇರಿಸಿರಬಹುದು ಅಂತ ಹೇಳಿಕೊಂಡು ಓಡೋಡಿ ಬರ್ತಾನಂತೆ. ಬಂದಾಗುವಾಗ ಇವರು ಶೂಲಕ್ಕೇರಿಸಲಿಲ್ಲ. ಹಾಗಾಗಿ ಅವನು ಆ ಬೃಹಸ್ಪತಿಯ ಕಾಲು ಹಿಡಿದು ನಮಸ್ಕರಿಸ್ತಾನಂತೆ. ನನ್ನ ತಪ್ಪಾಯಿತು, ನನ್ನ ಮಕ್ಕಳು ಅಂತ ಹೇಳಿಕೊಂಡು ತಿಳಿದು ನಾನು ಇದು ಮಾಡಿದೆ ಅಂತ ಹೇಳಿಕೊಂಡು, ನಿಮ್ಮ ಚೀಲದಲ್ಲಿದ್ದದ್ದು ಯಾವುದು ಹಾಗಾದರೆ ರುಂಡಗಳು ಅಂತೇಳಿ ಪುನಃ ನೋಡುವಾಗ ಅದು ಮೊದಲಿನಾಗೆ ಕರ್ಬೂಜವಾಗಿತ್ತಂತೆ. ಹಾಗಾಗಿ ಇಂಥ ಆ ಶನಿ ಮಹಾತ್ಮೆಯಿಂದ ಬೃಹಸ್ಪತಿ ಕೂಡ ತಪ್ಪಿಸಿಕೊಳ್ಳಿಲ್ಲ ಅಂತ ಹೇಳಿಕೊಂಡು ಹೇಳುವುದನ್ನು ಈ ಸತ್ಯೇಂದ್ರನಿಗೆ ಇವನು ನಾರದ ಮುನಿಗಳು ಹೇಳ್ತಾರೆ. ಅದರ ನಂತರ ಈ ಒಂದು ದಿವಸ ಇಲ್ಲಿಗೆ ಹೋಗ್ತಾನಂತೆ ಶಿವನ ಸ್ಥಾನಕ್ಕೆ. ಶಿವನನ್ನು
ಕೈಲಾಸಕ್ಕೆ ಹೋಗಿ ಭಕ್ತಿಯಿಂದ ನಮಸ್ಕರಿಸ್ತಾನೆ. ರಾವಣನ ವಧೆಗೆ ಕಾರಣನೇ ಶನಿ ದೇವರಾಗ್ತಾರಂತೆ. ಈ ಶನಿದೇವರು ಲಂಕಾ ಪಟ್ಟಣದಲ್ಲಿ ನವಗ್ರಹರನ್ನು ಮೆಟ್ಟಿಲಾಗಿ ಉಪಯೋಗಿಸಿ ಹತ್ತುತ್ತಾ ಇದ್ದಂತೆ ರಾವಣ, ಅತಿ ಗರ್ವಿಷ್ಠನಾದಂಥ ರಾವಣ ಅವರನ್ನು ಮಲಗಿಸಿ ಅವರ ಬೆನ್ನಿನ ಮೇಲೆ ಕಾಲುಗಳನ್ನು ಇಟ್ಟುಕೊಂಡು ಆ ನವಗ್ರಹರನ್ನು ಮೆಟ್ಟುತ್ತಾ ಹೋಗ್ತಾ ಇದ್ದಂತೆ. ಒಂದು ದಿವಸ ಈ ನಾರದ ಮುನಿಗಳು ಬರುವಾಗ ಅಲ್ಲಿಗೆ ಈ ನವಗ್ರಹರನ್ನು ಮೆಟ್ಟುತ್ತಾ ಹೋಗುವುದನ್ನು ನೋಡಿ ನವಗ್ರಹರು ಇವರ ಹತ್ರ ಬಂದು ನವಗ್ರಹರ ಹತ್ರ ಕೇಳ್ತಾರಂತೆ, ನಿಮಗೆ ಇಂಥ ಪರಿಸ್ಥಿತಿ ಬಂತಲ್ವಾ ಅಂತ. ಆಗ ಶನಿದೇವರು ಹೇಳ್ತಾರೆ ಗೊತ್ತಾಗುವುದು ಅಂತ ಹೇಳಿಕೊಂಡು ಹೇಳ್ತಾರಂತೆ. ಹಾಗೆ ಇವನು ರಾವಣ ಹೋಗಿ ಈ ನವಗ್ರಹರನ್ನು ಮಲಗಿಸಿದ್ದನ್ನು ಮೇಲೆ ಮಲಗಿಸಲಿಕ್ಕೆ ಹೇಳ್ತಾನಂತೆ. ಅವರ ಎದೆಗೆ ಮೆಟ್ಟಿಕೊಂಡು ಹೋಗ್ತಾನಂತೆ. ಅಲ್ಲಿಂದಲೇ ಶನಿ ಹಿಡಿತಾನಂತೆ ಇವನ ಕಾಲು ಹಿಡಿದ ಸ್ವಲ್ಪ ಸಮಯದಲ್ಲೇ ರಾವಣ ಹತನಾಗ್ತಾನೆ. ಹೀಗೆ ಈ ಶನಿ ಮಹಾತ್ಮೆ ಅಂತ ಹೇಳುವಂಥದ್ದು ಶನಿದೇವರು ಎಲ್ಲರನ್ನು ಬಿಡುವುದಿಲ್ಲ. ಹಾಗಾಗಿ ಗ್ರಹರ ವಿಶೇಷವಾದಂಥ ಆ ಶನಿ ಇಲ್ಲಿಗೆ 4ನೇ ಅಧ್ಯಾಯ ಮುಗಿಯುತ್ತದೆ. ಅಂಥ ಶನಿ ದೇವರ ಮಹಾತ್ಮೆ, ಅಂಥ ಭಯಂಕರವಾದ ವೈಚಿತ್ರ್ಯ ಇತ್ಯಾದಿ ಎಲ್ಲ ಈ ಶನಿಯಲ್ಲಿ ಉಂಟು ಅಂತ ಹೇಳಿಕೊಂಡಿದ್ದಾನೆ. ಅದರ ನಂತರ ವಿಶೇಷವಾಗಿ ಸತ್ಯ ಹರಿಶ್ಚಂದ್ರನಿಗೂ ಹಾಗೆ ತನ್ನ ಮಾಯಾಪಾಶದಿಂದ ರಾಜ್ಯಭ್ರಷ್ಟನಾಗಿ ಮಾಡಿ ಅವನನ್ನು ಶನಿಯ ಇದರಿಂದಾಗಿ ಅವನನ್ನು ಕೊನೆಗಾಗಿ ಪುತ್ರನನ್ನು ಸಹ ವಿಕ್ರಯ ಮಾಡುವಷ್ಟು ಆ ಶನಿದೇವ ಪೀಡಿಸ್ತಾನಂತೆ. ಶನಿದೇವ ಮಾಡಿ ಅವರನ್ನು ಕಾಶಿ ದೇಶದಲ್ಲಿ ಸ್ಮಶಾನ ಪಾಲಕನಾಗಿ ನೇಮಿಸ್ತಾನೆ ಸತ್ಯ ಹರಿಶ್ಚಂದ್ರನನ್ನು. ಕಡೆಗೆ ತನ್ನ ಮಾಯಾಪಾಶದಿಂದ ಅವನನ್ನು ನಾನಾ ಕಷ್ಟಗಳನ್ನು ಕೊಟ್ಟು ಕೊನೆಗೆ ಬಿಡುಗಡೆ ಮಾಡಿ ರಾಜ್ಯಾದಿ ಇದನ್ನು ಕೊಡ್ತಾನೆ ಅವನಿಗೆ. ಪುನಃ ಸತ್ಯಚಂದ್ರ ಅಂತ ಅವನ ಸತ್ಯವನ್ನು ಬಿಟ್ಟು ನಡೆಯುವುದಿಲ್ಲ. ಆದರೆ ಅದರ ನಂತರ ಅವನಿಗೆ ಬಿಡದ ಕಾರಣ ಅವನನ್ನು ಸಹ ಒಳ್ಳೆಯ ರೀತಿಯಲ್ಲಿ ಅವನಿಗೆ ಹರಸಿ ವಿಕ್ರಮಾದಿತ್ಯನಾಗಿ ಅವನ ಆ ಧನಕನಕಾದಿಗಳನ್ನೆಲ್ಲ ಪುನಃ ಮರಳಿಕೊಟ್ಟು ಅವನನ್ನು ಹರಸ್ತಾನೆ ಅಂತೇಳಿ ಹೇಳ್ತಾರೆ. ಮತ್ತು ಹೀಗೆ ಈ ಸತ್ಯೇಂದ್ರನಿಗೆ ಈ ಎಲ್ಲ ಕಥೆಗಳನ್ನು ಅರಿಸುತ್ತಾನೆ ಈ ನಾರದ ಮುನಿಗಳು. ಇದರಿಂದಾಗಿ ಈ ಶನಿದೇವರ ಆ ಕಾಟದಿಂದಾಗಿ ಈ ನಮಗೆ ಮನುಷ್ಯರಿಗೆ ಹೇಗೆ ಹಗಲು ಇರುಳು ಬರ್ತದೋ ಹಾಗೆ ಈ ದೇವರಿಗೂ ಕೂಡ ಈ ಕಷ್ಟಗಳನ್ನು ಕೊಟ್ಟವ ಶನಿದೇವರು. ಆದ್ದರಿಂದ ನಿನಗೆ ನಾಳೆ ಸುಖ ಸಿಕ್ಕಬಹುದು, ನೀನು ಯಾವುದೇ ಯಾವುದೇ ಬೇಸರವನ್ನು ಪಡಬೇಡ ಅಂತ ಹೇಳಿಕೊಂಡು ಸತ್ಯೇಂದ್ರನಲ್ಲಿ ಹೇಳ್ತಾನಂತೆ. ಅಂಥ ಕೂಡಿದಂಥ ಶನಿ ಪೂಜೆಯನ್ನು ಯಾರು ಶನಿ ಮಹಾತ್ಮೆಯನ್ನು ನಿತ್ಯ ಪಠನ ಮಾಡ್ತಾರೋ ಅಂಥವರಿಗೆ ಶನಿಪೀಡಾದಿಗಳು ನಾಶವಾಗುತ್ತದೆ. ಆಯುಷ್ಯ, ಆರೋಗ್ಯ, ಐಶ್ವರ್ಯವು ವೃದ್ಧಿಯಾಗುತ್ತದೆ. ಸ್ವರ್ಗ ಮತ್ತು ಭೂಲೋಕದಲ್ಲಿ ದುರ್ಲಭವಾದ ಶನಿ ಪೂಜೆಯನ್ನು ಯಾವಾತನು ಭಕ್ತಿಯಿಂದ ಮಾಡ್ತಾನೋ ಅಂಥವನಿಗೆ ಕಷ್ಟ ದುಃಖಾದಿಗಳೆಲ್ಲ ದೂರವಾಗಿ ಧನಧಾನ್ಯಾದಿಗಳು ಮಹದೈಶ್ವರ್ಯ ಅಭಿವೃದ್ಧಿಯಾಗಿ ಕಲಿಯುಗದಲ್ಲಿ ಶನೀಶ್ವರನ ಪ್ರಸಾದದಿಂದ ದಾರಿದ್ರ್ಯವು, ಬಂಧನವು, ಹೆದರಿಕೆಯು, ಮಹಾರೋಗಾದಿ ಪೀಡೆಗಳೆಲ್ಲ ನಾಶ ಆಗ್ತದೆ ಅಂತ ಹೇಳಿಕೊಂಡು ಈ ಶನೀಶ್ವರ ದೇವರ ಕಥೆಯಲ್ಲಿ ಹೇಳ್ತಾರೆ. ಇಲ್ಲಿಗೆ ಈ ಶನೀಶ್ವರ ಕಥೆಯು ಮುಗಿಯುತ್ತದೆ. ಪಂಚಮೋಧ್ಯಾಯ. ಹರಿ ಓಂ. सहस्रशीर्षेति षोडशोत्सरा नारायण ऋषि अनुष्टभूच्छंद विराळ पुरुषो देवता अंत्यातृष्टभूच्छंद परमपुरुषोत्तमंत्र पुष्पे विनियोग सहस्रशीर्षा पुरुष सहस्राक्ष सहस्रपाते सभूमिश्रुतो वृत्वात्यतिष्ठदशाङ्गुलं पुरुष एवेदं सर्वं यद्भूतं यच्च भव्यं हुतामृतत्वशेषानदिनेनातिरोहति एतावानस्य महिमातो जायांश्च पुरुषः
पादोऽस्य विश्वाभूतानि त्रिपादास्यामृतं दिवि त्रिपादो दोतैत्पुरुषपादोऽस्येह भवत् पुनः ततो विश्वम्याक्रामत्थ शनान् शने अभि तस्माद्विराजत विराजो अधिपुरुषः स जातोऽत्यारिच्य तपश्चादुतो परः यत्पुरुषेण विशा देवायज्ञमतन्नुता वसन्तो अस्य सीदाज्यं ग्रीष्मैद्मशरद्भिः तं यज्ञम्बरीषि प्रोक्षन् पुरुषं जातमकृता तेना देवायजन्त साध्यार्षायश्चे तस्माद्यज्ञा सर्वतरसामान्यज्रे छन्दांसि यज्ञरे तस्माद्यजुस्तस्मादजात तस्मादुषा जयन्ते के च भयादातः गावो हजज्ञरे तस्मा जवयः यत्पुरुषं वदादु कथिता व्याकल्पयन् मुखं किमस्य गोबाहुकोरुपादावचेते ब्राह्मणोऽस्य मुखमासीत् बाहुराजन्यकृतः पूर्व तदस्येद्देशपद्भ्यां शूद्राय जायत चन्द्रमा मनसो जातश्चक्षुः सूर्यो अजायत मुखादिन्द्रश्चाग्निश्च प्राणाद्वायुराजायत नाभ्या असीदन्तरिक्षं शीर्ष्णो दिवसमावर्तत पद्भ्यां भूमितिश्रोत्र तथा लोकाम् अकल्पयन् सप्तास्य असन्परिदय त्रिसप्तसमितकृताः देवायद्यज्ञं तन्वानापदन् पुरुषं पशुं यज्ञनाज्यमाजन्त देवास्तान् धर्माणि प्रथमान्यासन् ಅಂತ ಅಷ್ಟು ಗೊತ್ತುಂಟೆಂಕ್ಲಿಲ್ಲ ಓದಯನಿವಾಸ ಮನಮಸ್ತು ಮನೋಯಥ ಅವಸು ಸಹಸತೆ ಓದಯನಿವಾಸ ಮನಮಸ್ತು ಮನೋಯಥ ಅವಸು ಸಹಸತೆ ಓಂ ನಮೋ ಬ್ರಹ್ಮಣೇ ನಮೋ ಅಸ್ತಗ್ನೇ ನಮೋ ಪೃಥಿವೇ ನಮೋ ವಶಾದಿಭ್ಯಃ ನಮೋ ವಾಚೆ ನಮೋ ವಾಚಸ್ಪತಾಯ ನಮೋ ವಿಷ್ಣುವೆ ಮತೆ ಕರೋಮಿ ತಚ್ಛಮ್ಯೋರಾವೃಣಿಮಹೇ ಗಾತುಂ ಯಜ್ಞಾಯ ಗಾತುಂ ಯಜ್ಞಮತೆ ದೈವೀ ಸ್ವಸ್ತಿರಸ್ತನ ಸ್ವಸ್ತಿರ್ಮಾನುಷೇಭ್ಯಃ ऊर्धञ्जिकात्वेशजं शन्नो अस्तु द्विपदे शञ्चतुष्पदे ॐ शान्ति शान्तिः शान्ता अपृथिवीशमन्तरिक्षं द्योर्नो देव्याभयन्नोऽस्तु शिवादिशपति शौदिशो नापो शतपरिभान्तु सर्वतः शान्ति शान्तिः आवाहनदेवताभ्योन्मा वेदोक्तमन्त्रपुष्पाञ्जलिं समर्पयामि ओम अपवित्र पवित्र वा सर्वस्थांगतपि वा यस्मरेत् पुण्डरीकाक्षसबाह्याभ्यन्तरशुचिः ओम भूर्भुवस्सुः सत्यन्तरतेन परिषिञ्चयामि ओम भूर्भुवस्सुः अमृतोपसरणमसि निवेदयामि भगवते हविर्षि शनैश्चराय नमः स्थापित नारिकेलकदलीफल दाडिमीफल काश्मीरी फल नारंगी फल खण्डकर्पूरादि महानैवेद्यं निवेदयामि ओम प्राणाय स्वाहा पानाय स्वाहा यानाय स्वाहा उदानाय स्वाहा समानाय स्वाहा श्री शनैश्चराय स्वाहा ओम महात्माजनं कल्पयामि लं प्रति आत्मगन्धं कल्पयामि आकाशात्मनं पुष्पं कल्पयामि आयतधूपं कल्पयामि मन्यादीपं कल्पयामि तम् अमृतात्मनं नैवेद्यं कल्पयामि अमृतोऽमृतोद्भय अमृतेश्वरी अमृतवश्यं तं श्रावय श्रावय स्वाहा सहस्रारं पट ऋषिपिट ऋषि दृष्टपुच्छन शनैश्चरो देवता शं शनैश्चराय ऋषिपिट ऋषि दृष्टपुच्छन शनैश्चरो देवता अमृतपानीयमिदं ओं भूस्वाहा ओं भस्वां स्वस्वां भूर्भुवस्वाहा अमृतापिदानमसि वाशोदनं समर्पयामि पादवृक्षाणं समर्पयामि हस्तवृक्षाणं समर्पयामि आचमनीयं समर्पयामि मुखासलमन्त्रपुष्पं समर्पयामि ओं तच्छम्योरावृणीमहे गातुं यज्ञाय गातुं यजपदे गातुमेजमते देवी स्वस्तिरस्ति मानुषेभ्यः ऊर्ध्वञ्जिगातुभेषजं शर्णो अस्तु द्विपदे देव्याभयन्नस्तु शिवादिश प्रदिश उद्दिशो नापो ओ विश्वतः परिपान्तु सर्वतः शान्ति शान्तिः ॐ श्री शनैश्चरस्तोत्रस्य दशरथ ऋषि दृष्टपूच्छन्दा शनैश्चरो देवता शनिप्रीत्यतेजपि विनियोगः ॐ दशरथ उवाच कोणान्तको रुद्र यथोऽथ बभ्रो कृष्णशनिपिङ्गल मन्दसौरे नित्यं स्मृतो यो हरते च पीडां तस्मै नमः श्रीरविनन्दनाय
ಸುರಾಸುರ ಕಿಂ ಪುರುಷೋಗೇಂದ್ರ ಗಂಧರ್ವ ವಿದ್ಯಾಧರ ಪನ್ನಗಾಶ್ಚ ಪೀಡ್ಯಂತಿ ಸರ್ವೇ ವಿಷಮಸ್ಥಿತೇನ ತಸ್ಮೈ ನಮಃ ಶ್ರೀರವಿನಂದನಾಯ ನರಾ ನರೇಂದ್ರ ಪಶವೋ ಮೃಗೇಂದ್ರ ವನ್ಯಾಶ್ಚ ಯೇ ಪತಂಗಭೃಂಗ ಪೀಡ್ಯಂತಿ ಸರ್ವೇ ವಿಷಮಸ್ಥಿತೇನ ತಸ್ಮೈ ನಮಃ ಶ್ರೀರವಿನಂದನಾಯ ದೇವಾಶ್ಚ ದುರ್ಗಾಣಿ ವನಾನಿ ಯತ್ರ ಸೇನಾನಿ ವೇಷಾದಾನೈ ಲೋಹೇನ ನೀಲಾಂಬರ ದಾನತೋ ವಾ ವೀಣಾತಿ ಮಂತ್ರೇ ನಿಜವಾಸರೇಣ ಚ ತಸ್ಮೈ ನಮಃ ಶ್ರೀರವಿನಂದನಾಯ ಪ್ರಯಾಗಕೂಲೆ ಯಮುನಾತಟೇ ಚ ಸರಸ್ವತಿ ಪುಣ್ಯಜಲೆ ಗುಹಾಯಾಂ ಯೋ ಯೋಗಿ ಸದೀಯವಾರೇ ಸ ನರಃ ಸಖೀ ಸ್ಯಾತ್ ಗೃಹಾತ್ ಗತೋ ಯೇನ ಪುನಃ ಪ್ರಯಾತಿ ತಸ್ಮೈ ನಮಃ ಶ್ರೀರವಿನಂದನಾಯ ಸೃಷ್ಟಾ ಸ್ವಯಂಭೂರ್ಭುವ ವನತ್ರಯಸ್ಯ ತತ್ರ ಸಂಹರತೆ ಪಿನಾಕಿ ಏಕಸ್ತ್ರಿಧಾರ್ಘ್ಯಜೋ ಸಾಮಮೂರ್ತಿಸ್ತಸ್ಮೈ ನಮಃ ಶ್ರೀರವಿನಂದನಾಯ ಸನ್ಯೈಷ್ಟಕಯಃ ಪ್ರಯತಃ ಪ್ರಭಾತೆ ನಿತ್ಯಂ ಸುಪುತ್ರೇ ಪಶುಬಾಂಧವೈಶ್ಚ ಪಠೇತ್ಯು ಸೌಖ್ಯಂ ಭುವಿ ಭೋಗ್ಯಯುಕ್ತಂ ಪ್ರಾಪ್ನೋತಿ ನಿರ್ವಾಣಪದಂ ತದಂತೆ ಕೋಣಸ್ಥಪಿಂಗಲೋ ಬಭ್ರೋ ಕೃಷ್ಣೋ ರೌದ್ರೋऽन्तಕೋ ಯಮಃ ಸೌರೀ ಶನೈಶ್ಚರೋ ಮಂದ ಪಿಪ್ಪಲಾದೇನ ಸಂಸ್ತುತಃ ಏತಾನೇ ದಶನಾಮಾನಿ ಪ್ರಾಪ್ತರುತ್ಥಾಯ ಯಃ ಪಠೇತ್ ಶನೈಶ್ಚರಾಕೃತಪೀಡಾನ ಕದಾಚಿತ್ ಭವಿಷ್ಯತಿ. ಓಂ ಶ್ರೀ ಷೋಡಚೌತಸ್ಯ ನಾರಾಯಣ ಋಷಿ ಅಷ್ಟಪೂಚ್ಛಂದ ವಿರಾಳ ಪುರುಷೋ ದೇವತಾಂತ್ಯದೃಷ್ಟಪೂಚ್ಛಂದ ಪರಮೋತ್ತಮಂತ್ರ ವಿಷ್ಪೇ ವಿನಿಯೋಗ. ಓಂ ಸಹಸ್ರಶೀರ್ಷ ಪುರುಷ ಸಹಸ್ರಾಕ್ಷ ಸಹಸ್ರಪಾತ ಸಮುಮಿಷತೋ ವೃತ್ಯಾತೆ ತಿಷ್ಠದಿಶಾಂಗುಲಂ ಪುರುಷ ಏವೇದಂ ಸರ್ವಂ ಯದ್ಭೂತಮಿಚ್ಛತಾಮತತ್ವಶೇಷ ಅನದಿನತ್ರಹಾತಿ ಯೇ ತಾವಾನಸ್ಯ ಮಹಿಮಾತೋ ಜಾಯಾಂಶ್ಚ ಪುರುಷೋತವತೇತ್ ಪುರುಷಪಾದೋಸ್ಯೇಹ ಪೂರ್ವಪಾದವಿತನ್ವಾನಬದ್ಧನ ಪುರುಷಂ ಪಶಂ ಯಜ್ಞನಾಜ್ಯಮಾಜಂತ ದೇವಾಸ್ತಾನ್ ಧರ್ಮಾಣಿ ಪ್ರಥಮಾನ್ಯಾ ಸಂತೆ ಹನಾಕ ಮಹಿಮಾನಸ್ಯ ಚಂತೆ ಯತ್ರ ಪೂರ್ವೇ ಸಾಧ್ಯ ಸಂತಿ ದೇವಾಃ. ಓಂ ಋತಂಚ ದತ್ಯಂಚಾಪಿ ತಪಸೋಧ್ಯಾಯ ತರಾತ್ರ ಸಮುದ್ರಾದಣ್ಣವಾದಿಮತ್ಸರಾಜಾತ ಅಹೋರಾತ್ರಾಣಿ ವಿದೃಶ್ಯಸಮಿಶತವರ್ಷಿ ಸೂರ್ಯ ಚಂದ್ರಮಸೋ ಧಾತಾಯತ ಪೂರ್ವಲ್ಪಯತೆ ದಿವಂಚ ಪೃಥಿವೀಂಚ ಅಂತರಿಕ್ಷಮತೋ ಸ್ವಾಹ ಸಂಸಮಿತಿವಸ ವೃಷನ್ನಗ್ನೆ ವಿಶ್ವಾನ್ಯರ್ಯ ಏಳಸ್ಪದೆ ಸಮೇತ ಸದನವ ಶೂನ್ಯಭರ ಸಂಗಚ್ಚದ್ದಂ ಸಂವಾದದ್ದಂ ಸಂವಮನಾಂಸಿ ಅನತ ದೇವಾಭಾಗಂ ಯಥಾ ಪುರೇ ಸಂಜಾನಾನೋಪಾಸತೆ ಸಮಾನಮಂತ್ರಸಮಿತಿ ಸಮಾನಿ ಸಮಾನಮನಚಿತ್ತಮೇ ಏಷಾಂ ಸಮಾನಮಂತ್ರಮಂತ್ರೇವ ಸಮಾನೇನ ವಾವಿಷಾಜೋಮಿ ಸಮಾನಿವ ಕೂತಿ ಸಮಾನಿವ ಸಮಾನಮಸ್ತು ಮನೋಥ ವಸು ಸಹಸತೆ. ಪೂರ್ಣಮೋ ಬ್ರಹ್ಮಣೇ ನಮೋಸ್ತಗ್ನೇ ನಮೋ ಪ್ರತಿ ನಮೋ ಶಾದಿಭ್ಯೋ ನಮೋ ವಾಚೆ ನಮೋ ಚಸ್ಪತಾಯ ನಮೋ ವಿಷ್ಣುಮತೆ ಕರಾಮೆ ತಚ್ಛಮ್ಯ ರಾವೃಣಿಮೆ ಗಾತಮೆ ಜಾಯ ಗಾತಮೆ ಜಪತೆ ದೇವಿ ಸ್ವಸ್ತ್ರಹಸ್ತ್ರ ಮನುಷ್ಯೇಭ್ಯ ಊರ್ಧಂಜಿಗಾತಪೇಷಜಂ ಶನ್ನೋ ಅಸ್ತು ದಿಪದೇ ಶಂಚತುಷ್ಪದೇ. ಓಂ ಶಾಂತಿ ಶಾಂತಿ.
ಮಹಾಮಹಿಮ ಶನಿದೇವನ ಪುಣ್ಯಾತ್ಮ ಶನಿರಾಜನ ಕಥಾಮೃತವ ಹಾಡುವುದೇ ಪುಣ್ಯ ಸಾಧನ. ಸ್ವಾಮಿ ಸೂರ್ಯಪುತ್ರನ ಛಾಯಾದೇವಿಯ ನಂದನನ, ಸ್ವಾಮಿ ಸೂರ್ಯಪುತ್ರನ ಛಾಯಾದೇವಿಯ ನಂದನನ, ನಂಬಿದವರ ಕಾಯ್ವನು ಶನಿದೇವ, ಭಜಿಸುವವರ ಬಾಳೆಂದು ನಂದನ, ಭಜಿಸುವವರ ಹಲೋ. ಶನೀಶ್ವರ ಪೂಜೆಗೆ ಆಯಿತು. ಎಲ್ಲರೂ ಕೂಡ ಹತ್ತಿರ ಬಂದು ಪೂಜಾ ಸೇವೆಯಲ್ಲಿ ಪಾಲ್ಗೊಳ್ಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೀನಿ. ಶನಿದೇವರನ್ನ ಪೂಜೆ ಒಂದೊಂದು ಮಾತಾ ಭಕ್ತ ಬಂದುಲ್ಲ ಪೂಜಾ ಸೇವೆಯಲ್ಲಿ ಪಾಲ್ಪಡಿ ಉಡ್ಪಾಂಡದ ವಿನಂಪರವಾದಿ ಬಂದುಲ್ಲ. ಪೂಜೆ ಆದ ಕೂಡಲೇ ಸಭಾ ಕಾರ್ಯಕ್ರಮ ನಡೆಯಲಿಕ್ಕಿದೆ. ಭಕ್ತ ಬಂಧುಗಳು ಸಹಕರಿಸಬೇಕಾಗಿ ಕೇಳಿಕೊಡ್ತಾ ಇದ್ದೇವೆ.
जनार्दनाय पूजितमयादेव परिपूर्णं तदस्तयमो गुरुमुद्रिकासं नित्यं देशं श्रीकृष्णं जगन्नाथं वादिकं वरदायकं जनार्दनं जनादितं जानकी वरमणि नारायणं सफलं सुखमेते निस्तारेश्व सर्वेषु यथानिष्ठभवेषान्यान्येतानि संकिता इप्सितश्च फलमाप्नुयात् वनस्तपिङ्गलोकप्रोक्ष्मारोत्रान्तकायमासुरीशरीशरमण्डविकलादेन संस्कृता सूरपुत्रमोक्षमं सर्वलोकमहेन्द्रायिरारोग्यमैश्वर्यं देने प्रभो शनेश्वराय नमः। ವಿಶೇಷವಾಗಿ ವರ್ಷಪ್ರತಿ ಮಾಡುವಂತೆ ಈ ವರ್ಷದ 16ನೇ ವರ್ಷದ ಶನೇಶ್ವರ ಕಲ್ಪವೃಕ್ಷ ಪೂಜೆ. ಶನೇಶ್ವರೋ ರಾಶಿಗೋ ರಾಶಿಮನಿಚಿ ಶರೀರ್ಭೋಗಮನಂ ಚೇಷ್ಟಿತಂಚ ಸೂರ್ಯಾತ್ಮಜಂ ಕ್ರೋಧನಂ ಸುಪ್ರಸನ್ನಂ ಮಂದಂ ಶರಣ ಮಹಂ ಪ್ರಪದ್ಯೆ ಅಂತ ಹೇಳ್ತಾರೆ. ಶನೇಶ್ವರೋ ರಾಶಿಗೋ ರಾಶಿಮೇತಿ ನವಗ್ರಹಗಳಲ್ಲಿ ಪ್ರಧಾನವಾದಂತಹ ಶನೇಶ್ವರ. ಆ ಶನೇಶ್ವರ ರಾಶಿ ಶರೀರ್ಭೋಗಮನಂ ಚೇಷ್ಟಿತಂಚ ಭೋಗಗಮನಾದಿಗಳನ್ನು ಆಯುರಾರೋಗ್ಯವನ್ನೆಲ್ಲ ಕೊಡುವಂಥವರು. ಅಂಥ ಸೂರ್ಯಾತ್ಮಜಂ ಕ್ರೋಧನಂ ಸುಪ್ರಸನ್ನಂ. ಸೂರ್ಯಾತ್ಮಜ ಅಂತ ಹೇಳಿದರೆ ಸೂರ್ಯನ ಮಗನಾದಂತಹ ಆ ಶನಿಪುತ್ರ ಕ್ರೋಧನ ಕೋಪಗೊಳ್ತಾರೆ, ಹಾಗೆ ಸುಪ್ರಸನ್ನನು ಆಗ್ತಾರಂತೆ. ಆ ಪರೀಕ್ಷೆ 7 ಜನ್ಮರಾಶಿಯಲ್ಲಿರುವಾಗ 7.5 ವರ್ಷ. ಹಾಗೆ ಪಂಚಮ ಸ್ಥಾನದಲ್ಲಿರುವಂತಹ ಆ ಶನಿ ನಮಗೆ ಕಷ್ಟಗಳನ್ನೆಲ್ಲ ಕೊಡ್ತಾರಂತೆ. ಅಷ್ಟಮ ಸ್ಥಾನದಲ್ಲಿ ವ್ಯಾಧಿ ಪೀಡೆಯನ್ನು, ಹಾಗೆ ನರದ ದೋಷ ಇತ್ಯಾದಿಗಳನ್ನೆಲ್ಲ ಕೊಡ್ತಾರಂತೆ. ವಾತ ಇತ್ಯಾದಿ ರೋಗಗಳನ್ನು. ವ್ಯಯಸ್ಥಾನದಲ್ಲಿ ಧನನಷ್ಟವನ್ನು ಕೊಡುವಂಥದ್ದು, ಹಾಗೆ ದ್ವಿತೀಯ ಸ್ಥಾನದಲ್ಲಿ ಸುಖನಾಶವನ್ನು ಕೊಡುವಂಥವರಂತೆ. ಅಂತಹ ಶನಿದೇವರ ಪೂಜೆಯನ್ನು ನಾವು ಭಕ್ತಿಯಿಂದ ಮಾಡಬೇಕು ಅಂತ ಹೇಳಿ ಶನೇಶ್ವರ ಕಥೆಯಲ್ಲಿ ಹೇಳಿದ್ದಾರೆ. ಅಂತಹ ಶನೇಶ್ವರ ಪೂಜೆಯನ್ನು ಭಕ್ತಿಯಿಂದ ಮಾಡಿದಲ್ಲಿಗೆ ಆ ಶನೇಶ್ವರ ಆಯುರಾರೋಗ್ಯ ಐಶ್ವರ್ಯಾದಿ ಸಂಪದ ಅಭಿವೃದ್ಧಿಯನ್ನೆಲ್ಲ ಮಾಡಿಕೊಡ್ತಾರಂತೆ. ಅಂತಹ ಶನೇಶ್ವರ ಕಲ್ಪವೃಕ್ಷ ಪೂಜೆಯನ್ನು ನೀವು ವೀರಕೇಸರಿ ಬಳಗದವರು ಆ ಊರ ಸಮಸ್ತರನ್ನೆಲ್ಲ ಸೇರಿಕೊಂಡು ಎಲ್ಲರನ್ನು ಸೇರಿಕೊಂಡು ಮಾಡಿದಂತಹ ಆ ಶನೇಶ್ವರ ಕಲ್ಪವೃಕ್ಷ ಪೂಜೆ 16ನೇ ವರ್ಷದ. ವಿಶೇಷವಾಗಿ ಈ ವರ್ಷ ನೀವು ನೂತನವಾಗಿ ಭವ್ಯವಾದ ನಿಮಗೆ ಮಂದಿರವನ್ನು ಸಹ ನಿರ್ಮಾಣ ಮಾಡಿದಂಥ ಆ ಶನೇಶ್ವರ ಪೂಜೆಯಿಂದಾಗಿ ಭಜಕರಿಗೂ ಸಹ ಹಾಗೂ ನಿಮ್ಮ ವೀರಕೇಸರಿ ಬಳಗದ ಪದಾಧಿಕಾರಿಗಳಿಗೂ ಬರತಕ್ಕಂಥ ಸಮಸ್ತ ದುಷ್ಟಾರ್ಷ ದೋಷಾದಿಗಳನ್ನು ಪರಿಹಾರ ಮಾಡಿಕೊಟ್ಟು ಉತ್ತರೋತ್ತರ ಶ್ರೇಯೋಭಿವೃದ್ಧಿಯನ್ನು ಅನುಗ್ರಹಿಸಬೇಕು. ಯಾರಿಗೂ ಸಹ ಆ ಶನಿ ದೋಷಗಳಿದ್ದರೂ ಸಹ ಜನ್ಮರಾಶಿ, ಹಾಗೆ ಪಂಚಮ ಸ್ಥಾನ, ಅಷ್ಟಮ ಸ್ಥಾನ, ದ್ವಿತೀಯ ಸ್ಥಾನ, ವ್ಯಯಸ್ಥಾನದ ಆ ದೋಷಗಳನ್ನೆಲ್ಲ ಪರಿಹರಿಸಿ ಉತ್ತರೋತ್ತರ ಶ್ರೇಯೋಭಿವೃದ್ಧಿಯನ್ನು ಅನುಗ್ರಹಿಸಿ ಆಯುರು ಆರೋಗ್ಯ ಐಶ್ವರ್ಯಾಭಿವೃದ್ಧಿಯನ್ನೆಲ್ಲ ಕೊಟ್ಟು
ಮಕ್ಕಳಿಗೆ ವಿದ್ಯಾಭ್ಯಾಸವನ್ನು ಸಗೊಟ್ಟು ಉತ್ತಮವಾದಂಥ ನಡತೆಗಳನ್ನು ಸಗೊಟ್ಟು ನಿಮಗೆ ಉತ್ತರೋತ್ತರ ಶ್ರೇಯೋಭಿವೃದ್ಧಿ ಅನುಗ್ರಹಿಸಬೇಕು ಅಂತ ಹೇಳಿಕೊಂಡು ಆ ಪ್ರಸನ್ನ ಕಾಲದಲ್ಲಿ ನಾವು ಎಲ್ಲರೂ ಮಾಡುವಂಥ ಪ್ರಾರ್ಥನೆ. ಓಂ ಶನೇಶ್ಚರೋ ರಾಶಿ ರಾಶಿಮೇತಿ ಶನಿರ್ಭೋಗಮನಂಚೇಷ್ಟಿತಂಚ ಸೂರ್ಯಾತ್ಮಜಂ ಕ್ರೋಧನಂ ಸುಪ್ರಸನ್ನಂ ಮಂದಂ ಸದಾ ಶರಣಮಹಂ ಪ್ರಪದ್ಯೆ. ಯಾನಿ ಕಾನಿ ಚ ವಾಪಾನಿ ಹರಿವಾಣ ದೇಪ್ರಣಿ ಯಾನಿ ಕಾನಿ ಚ ವಾಪಾನಿ ಜನ್ಮಾಂತರ ಎದ್ದೆ ಮಾತಾ ಹರಿ ಅಡಕೊಡ್ಸಿ ಯಾನಿ ಕಾನಿ ಚ ವಾಪಾನಿ ಜನ್ಮಾಂತರ್ಗತ ತಾಂಚ ತಾಂತಾನಿ ವಿನಶ್ಯಂತೆ ಪ್ರದಕ್ಷಿಣ ಪದೇ ಪದೇ. ಅಳ್ಪಕೊಳ್ಳೇವ ಉತ್ತರ ಪೂಜೆಗೆ ಇಲ್ಲುಂಟು, ಬಾಳೆಹಣ್ಣು ಇಲ್ಲುಂಟು. निवेदित भक्त्या अर्घ्योऽहं प्रतिगृह्यतां शनैश्चराय नमः प्रसन्नार्घ्यं समर्पयामि. सुशीतलं शुद्धजलं गन्धोदकमिश्रितं मया निवेदितो भक्त्या अर्घ्योऽहं प्रतिगृह्यतां प्रसन्नार्घ्यं समर्पयामि. ओं सुशीलशुद्धजलं गन्धोदकमिश्रितं मया निवेदितो भक्त्या अर्घ्योऽहं प्रतिगृह्यतां शनैश्चराय नमः प्रसन्नार्घ्यं समर्पयामि. बिल्लवत्रं देख पाडले स्वस्तिक पाडले स्वस्तिक. ओम शने दिनमणे सूनो ह्यने गुणसन्मणे अरिष्टं हरमेभीष्टं कुरु संकटं पुष्पांजलिं समर्पयामि. ओम पुनः पूजां करिष्ये. ध्यानावाहनादि षोडशोपचार पूजां समर्पयामि. अथ निवेद्यार्थे ओम भूर्भुवस्सुः सत्यन्तर्देवशनि ओम भूर्भुवस्सुः अमृतवस्त्रमस्ति निवेदयां भगवते अविशनैश्चराय नमः. स्थापिता कदलीफलगुडोपारमानि विद्युन्नेनों प्राणाय स्वहम् अपानाय स्वव्यानाय स्वदानाय स्व समानाय स्वं शनैश्चराय स्वाहा. अमृतवानिवेदं भूस्वहं भस्वं जस्वं भूर्भुवस्सुः देवताभ्यो स्वाहा. अमृताभिधानमसि तेजश्चण्डाय स्वाहा. गंडूढं समर्पयामि. जिह्वाशोदनपादवृक्षान्तपहस्तवृक्षान्तपाचमुखासलमन्त्रपुष्पं समर्पयामि. हरिभक्तदून तोडले मंगलनीलांजनं करिष्ये.
ಆರಿನ ಪಾಡ್ಲೆ ಬೇಗಂದು ನೆನಪುಲೆ ಓಯ್ ಕುಳ್ಳೆ ನಿಕ್ಲೆ ಐಟು ಬೇತೆ ಪುರುಂಡ ಪೂರ ಪತ್ತೋಣ ಓಂ ಓಂ ತಕ್ಷತೆ ಇದ ಪುರಂ ಫಿಂಗರ್ ಬ್ರಹ್ಮ ಮಂತ ಮಂತ ಗೀತೊಣ್ಣೇನು ಬ್ರಹ್ಮ ಕಾಯೇನು ವಾಚ ಮನಸ್ಸೇಂದ್ರಿರುವ ಮೂಸತ್ತಿ ನಿರ್ಮಯಿಸೋಣವ ಕಾಯೇನು ವಾಚ ಮನಸ್ಸೇಂದ್ರಿರುವ ಬುದ್ಧ್ಯಾತ್ಮಪತಿ ಸುಭಾತ್ ಕರೋಮಿ ಯತ್ ಸಕಲಪರಸ್ಮೈ ನಾರಾಯಣ ಸಮರ್ಪಯಾಮಿ ಅನೇನ ಯಜಮಾನೇನ ಸರ್ವೇಷಾಂ ಮಹಾಜನಾಚಾರ್ಯಮುಖೇನ कारयिता श्री शनैश्चर कल्पोक्त पूजय भगवान सर्व अधिदेवता प्रतिदेवता शनैश्चर मूर्ति प्रियतां तस्य ब्रह्मार्पणं भवतु पूजा काले मध्य अंड ನೀರು ಮೈತಾಳ ಮುಗಿಸತ್ತಿ ಇನ್ನು ಪೂರ್ಣ ದೆಕ್ ಪಡ್ಲ ಸ್ವಸ್ತಿಗ ಲಕ್ಕದವರ ಅಡ್ಡ ಬರಲಿ ಪೂಜೆ ಕಾಲೆ ಮಧ್ಯೆ ಮಂತ್ರ ನಂತರ ಸರ್ವಣಾಕ್ಷರ ಪ್ರಾಯಶ್ಚಿತ್ತಾತಂ ನಾಮತ್ರಯ ಮಂಗರಿಷ್ಯ ಅಚ್ಯುತಾನ್ಮಂತಾರಂ ಗೋವಿಂದಾನ್ಮಚ್ಯುತಾನ್ಮಂತಾರಂ ಗೋವಿಂದಾನ್ಮಚ್ಯುತಾನ್ತಾರಂ ಗೋವಿಂದಾನ ಓಂ ನಮೋ ನಾರಾಯಣಾಯ ಓಂ ಐದು ಒಂಜಿ ತುಳಸಿ ಎತ್ತಿದಕ್ಕೆ ಬೇಕು ಜೇಡ್ಲ ಪ್ರತಿಷ್ಠಾ ದೇವತಾ ಸುರೇಹದಮುಪಸ್ಥಿತಂ ಕುಳ್ಳನು ಸರಿ ಪ್ರತಿಷ್ಠಾ ದೇವತಾ ಸುರೇಹದಮುಪಸ್ಥಿತಂ ಹದಿ ಸರ್ವಂ ಸರ್ಪ ಹದಿ ಪ್ರಾಣ ಆಳೆ ಒಂಜಿ ಪೂಜೆ ಎತ್ತೆ ಕೊರ್ಲ ಅಂದ ಐಡಿದೆ ಯಾಂತ ದೇವಗಣಾಸುರೇ ಪೂಜಾ ಮಾತಯ ಪಾತಿಂ ಇಷ್ಟಗಾಮ್ಯ ಪ್ರಸಿದ್ಧ ತಂ ಪುನರಾಗಮನಾಯ ಚ ಕೈಕು ಪಾಡ್ನ ದರ್ಬೆಂದೆತ್ತದೆ ಗಿರ್ತಿದ ಇಟ್ಟು ಪಾಡ್ಲ ಹಲೋ ಓಂ ಶ್ರೀ ಗುರುಭ್ಯೋ ನಮಃ. ವಿಘ್ನ ನಿವಾರಕನಾದಂತಹ ವಿಘ್ನೇಶ್ವರನನ್ನು ಮನಸ್ಸ ವಂದಿಸುತ್ತಾ ಬಾಯಾರು ಗ್ರಾಮದ ದೈವ ದೇವರುಗಳಾದ ಶ್ರೀ ಪಂಚಲಿಂಗೇಶ್ವರ ದೇವರು ಹಾಗೂ ಮಲರಾಯ ದೈವಗಳನ್ನು ಮನಸ್ಸ ವಂದಿಸಿ ಮುಕಾಂಬಿಕಾ ಅಮ್ಮನವರ ಪಾದ ಪದ್ಮಗಳಿಗೆ ಪೊಡಮಟ್ಟು ಈ ಪುಣ್ಯಕ್ಷೇತ್ರದಲ್ಲಿ ಆರಾಧಿಸಲ್ಪಟ್ಟಂತಹ ಶ್ರೀ ಶನೈಶ್ಚರ ದೇವರಿಗೆ ಸಾಷ್ಟಾಂಗ ಪ್ರಣಾಮಗಳನ್ನು ಸಮರ್ಪಿಸಿ, ಆತ್ಮೀಯ ಭಗವದ್ಭಕ್ತ ಬಂಧುಗಳೇ, ಕೆಲವು ವರ್ಷಗಳಿಂದ ಅಂದರೆ ಸುಮಾರು 16 ವರ್ಷಗಳಿಂದ ವೀರಕೇಸರಿ ಬಳಗ ರಿಜಿಸ್ಟರ್ಡ್ ಇವರ ಸಂಪೂರ್ಣವಾದಂತಹ ಶ್ರಮದಿಂದ ಪ್ರತಿ ವರ್ಷವೂ ಕೂಡ ಈ ಕ್ಷೇತ್ರದಲ್ಲಿ ಶ್ರೀ ಶನೀಶ್ವರ ಪೂಜೆ ನಿರಂತರವಾಗಿ ನಡೆದುಕೊಂಡು ಬರ್ತಾ ಇದೆ. ಊರ ಪರವೂರ ಭಕ್ತ ಬಂಧುಗಳ ಉದಾರವಾದಂತಹ ಕೊಡುಗೆಯಿಂದಾಗಿ ಈ ಒಂದು ಕಾರ್ಯಕ್ರಮ ಯಶಸ್ವಿಯಾಗಿ ನಡೆಯುತ್ತಾ ಬರ್ತಾ ಇದೆ. ವಿಶೇಷವಾಗಿ ಈ ಒಂದು 16 ವರ್ಷಗಳಿಂದ ವೀರಕೇಸರಿ ಬಳಗದ ಯುವಕರೆಲ್ಲ ಸೇರಿಕೊಂಡು ವೀರಕೇಸರಿ ಬಳಗಕ್ಕೆ ಒಂದು ನೂತನವಾದಂತಹ ಒಂದು ಕಟ್ಟಡ ನಿರ್ಮಾಣ ಆಗಬೇಕೆಂಬಂತಹ ಸದುದ್ದೇಶದಿಂದ ಊರ ಪರವೂರ ಭಕ್ತ ಬಂಧುಗಳ ಸಹಕಾರದೊಂದಿಗೆ ಇಂದು ಬೆಳಿಗ್ಗೆ ಆ ವೀರಕೇಸರಿ ಬಳಗದ ಒಂದು ನೂತನವಾದ ಸುಂದರವಾದಂತಹ ಒಂದು ಕಟ್ಟಡ ಇವತ್ತು ಉದ್ಘಾಟನೆಗೊಂಡಿದೆ. ಪೂಜ್ಯ ತಂತ್ರಿವರೇಣ್ಯರಾದಂತಹ ಶ್ರೀ ಅನಲೆತ್ತಾಯ ಶ್ರೀನಿವಾಸ ತಂತ್ರಿಗಳ ದಿವ್ಯ ಹಸ್ತದಿಂದ ಶ್ರೀ ಮಹಾಗಣಪತಿ ಹೋಮ ನಡೆದು ವೀರಕೇಸರಿ ಬಳಗದ ನೂತನ ಕಟ್ಟಡ ಇವತ್ತು ಬೆಳಿಗ್ಗೆ ಉದ್ಘಾಟನೆಗೊಂಡಿದೆ, ಲೋಕಾರ್ಪಣೆಯಾಗಿದೆ. ಈ ಸಂದರ್ಭದಲ್ಲಿ ಈ ಒಂದು ಕಟ್ಟಡ ನಿರ್ಮಾಣಕ್ಕೆ ಸಹಕರಿಸಿದಂತಹ ಎಲ್ಲ ಕೊಡುಗೈ ದಾನಿಗಳನ್ನು ಈ ಸಂದರ್ಭದಲ್ಲಿ ನಾವು ಸ್ಮರಿಸ್ತಾ ಇದ್ದೇವೆ. ಇನ್ನು ಮುಂದೆಯೂ ಕೂಡ ಅನೇಕ ಕಾರ್ಯಗಳು ಈ ಒಂದು ವೀರಕೇಸರಿ ಬಳಗದ ಆಶ್ರಯದಲ್ಲಿ ನಡೆಯಲಿಕ್ಕಿದೆ. ಎಲ್ಲ ಕಾರ್ಯಗಳಿಗೂ ಕೂಡ ಊರ ಪರವೂರ ಭಕ್ತ ಬಂಧುಗಳಾದ ತಾವೆಲ್ಲರೂ ಕೈ ಜೋಡಿಸುವಿರಿ ಎಂಬಂತಹ ಒಂದು ನಂಬಿಕೆಯೊಂದಿಗೆ ತಮಗೆಲ್ಲರಿಗೂ ಕೂಡ ಇವತ್ತು ಆರಾಧಿಸಲ್ಪಟ್ಟಂತಹ ನಮ್ಮ ಶ್ರೀ ಶನೀಶ್ವರ ದೇವರು ಆಯುಷ್ಯ ಆರೋಗ್ಯ ಸುಖ ಸಂಪತ್ತನ್ನು ಕರುಣಿಸಲಿ ಎಂಬುದಾಗಿ ಶುಭ ಸಂದರ್ಭದಲ್ಲಿ ಪ್ರಾರ್ಥಿಸ್ತಾ ಇದ್ದೇವೆ. 16ನೇ ವರ್ಷದ ಸಾಮೂಹಿಕ ಶನೀಶ್ವರ ಪೂಜೆ ಅಂಗವಾಗಿ ನಡೆಯುವಂತಹ ಸಭಾ ಕಾರ್ಯಕ್ರಮ ಇನ್ನು ಮುಂದೆ ನಡೆಯಲಿಕ್ಕಿದೆ. ಅದಾದ ಮೇಲೆ
ಮಕ್ಕಳಿಂದ ನೃತ್ಯ ಕಾರ್ಯಕ್ರಮ. ಅದೇ ರೀತಿಯಲ್ಲಿ ವಿಶೇಷವಾಗಿ ಇವತ್ತು ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಅಂಗವಾಗಿ ಬಪ್ಪನಾಡು ಶ್ರೀ ದುರ್ಗಾಪರಮೇಶ್ವರಿ ಕೃಪಾಪೋಷಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮುಲ್ಕಿ ಇವರಿಂದ ಭಂಡಾರ ಚಾವಡಿ ಎಂಬಂತಹ ಒಂದು ತುಳು ಯಕ್ಷಗಾನ ಬಯಲಾಟ ನಡೀಲಿಕ್ಕಿದೆ. ಆತ್ಮೀಯ ಭಗವದ್ಭಕ್ತ ಬಂಧುಗಳು, ಕಲಾಭಿಮಾನಿಗಳು ತುಂಬು ಹೃದಯದಿಂದ ಎಲ್ಲ ಕಾರ್ಯಕ್ರಮಕ್ಕೆ ಸಹಕಾರವನ್ನು ನೀಡಬೇಕು ಅಂತ ಕೇಳಿಕೊಡ್ತಾ ಇದ್ದೇವೆ. ಇನ್ನೀಗ ಕೆಲವೇ ನಿಮಿಷಗಳಲ್ಲಿ ಸಭಾ ಕಾರ್ಯಕ್ರಮ ನಡೆಯಲಿಕ್ಕಿದೆ. ಭಕ್ತ ಬಂಧುಗಳು, ಕಲಾಭಿಮಾನಿಗಳು ತುಂಬು ಹೃದಯದಿಂದ ಸಹಕರಿಸಬೇಕು ಅಂತ ಈ ಸಂದರ್ಭದಲ್ಲಿ ಕೇಳಿಕೊಡ್ತಾ ಇದ್ದೇವೆ. ಇಂದಿನ ಸಭಾ ಕಾರ್ಯಕ್ರಮದಲ್ಲಿ ಸಭಾಧ್ಯಕ್ಷೆಯನ್ನು ವಹಿಸಲಿರುವವರು ಶ್ರೀ ಜಿ ವಸಂತ ಪಂಡಿತ್ ಗೊಂಪೆ. ಧಾರ್ಮಿಕ ಭಾಷಣ ನೀಡಲಿಕ್ಕಿರುವವರು ಡಾಕ್ಟರ್ ರವೀಶ್ ಪಡುಮಲೆ, ದೈವ ನರ್ತಕರು ಮತ್ತು ಇಂಜಿನಿಯರ್, ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು. ಮುಖ್ಯ ಅತಿಥಿಗಳಾಗಿ ಶ್ರೀ ರಮೇಶ್ ವರಪಾದೆ, ಉದ್ಯಮಿ, ದುರ್ಗಾಂಬ ಮೋಟಾರ್ಸ್ ವಿಟ್ಲ ಭಾಗವಹಿಸಲಿಕ್ಕಿದ್ದಾರೆ. ಗೌರವ ಉಪಸ್ಥಿತಿಯನ್ನು ನೀಡುವವರು ಶ್ರೀ ರಘುನಾಥ್ ಶೆಟ್ಟಿ ಬಾಯಾರು, ಕುಳ್ಯಾರು, ಹಿರಿಯ ಯಕ್ಷಗಾನ ಕಲಾವಿದರು. ಶ್ರೀ ಶ್ರೀಧರ ಮಲ್ಲಿ ಪೆರುವಡಿ ಬೀಡು, ಬಿಸಿ ರೋಡ್. ಶ್ರೀಮತಿ ಕಮಲಾ ಪಿ ಪೆರುವಡಿ, ಪೈವಳಿಕ ಗ್ರಾಮ ಪಂಚಾಯತ್ ಸದಸ್ಯರು, 6ನೇ ವಾರ್ಡ್. ಕಾರ್ಯಕ್ರಮದಲ್ಲಿ ಗೌರವ ಉಪಸ್ಥಿತಿಯನ್ನಿಟ್ಟು ಗೌರವ ಉಪಸ್ಥಿತಿಯನ್ನು ನೀಡಿ ಶುಭಾಶಂಸನೆಯನ್ನು ಮಾಡಲಿಕ್ಕಿದ್ದಾರೆ. ಹಲೋ ಆತ್ಮೀಯ ಭಗವದ್ಭಕ್ತ ಬಂಧುಗಳೇ, 16ನೇ ವರ್ಷದ ಸಾಮೂಹಿಕ ಶ್ರೀ ಶನೀಶ್ವರ ಪೂಜೆಯ ಅಂಗವಾಗಿ ನಡೆಯುವಂತಹ ಸಭಾ ಕಾರ್ಯಕ್ರಮ ಇದೀಗ ವೇದಿಕೆಯಲ್ಲಿ ನಡೆಯಲಿಕ್ಕಿದೆ. ಆಗಮಿಸಿದಂತಹ ಎಲ್ಲ ಅತಿಥಿ ಅಭ್ಯಾಗತರನ್ನು ವೀರಕೇಸರಿ ಬಳಗದ ಪದಾಧಿಕಾರಿಗಳು ವೇದಿಕೆಗೆ ಬರಮಾಡಿಕೊಳ್ಳಬೇಕಾಗಿ ಕೇಳಿಕೊಡ್ತಾ ಇದ್ದೇವೆ. ಪದನಾಜನೆ ವರ್ಷದ ನಡಪದಂಚಿನ ಸಾಮೂಹಿಕ ಶ್ರೀ ಶನೀಶ್ವರ ಪೂಜೆ ನೆತ್ತ ಸಭಾ ಕಾರ್ಯಕ್ರಮ ಇತ್ತೆ ನಡಪುಂಡು. ವಿಶೇಷವಾದ ಬತ್ತನಂಚಿನ ಮಾತ ಬಿನ್ನೆರೇನು ಗುರಿಕಾರ್ರೇನು ಮಾತೆರೆಲ್ಲ
ವೇದಿಕೆಗೆ ತಂದು ಬರ್ತದೆ. ಅಕ್ಲೇನು ಎದುಕೊಂಡು ಪಂಡದ ವಿನಂಬರವಾದ ವಿನಂತಿ ಮಲ್ತೊಂದುಲ್ಲ. ಆತ್ಮೀಯ ಬಂಧುಗಳೇ, ಗ್ರಾಮದ ದೈವ ದೇವರುಗಳಾದಂತಹ ಶ್ರೀ ಪಂಚಲಿಂಗೇಶ್ವರ ದೇವರ ಹಾಗೂ ಮಲರಾಯ ದೈವಗಳಿಗೆ ಪೊಡಮಟ್ಟು, ಶ್ರೀ ಮುಕಾಂಬಿಕಾ ಅಮ್ಮನವರ ಪಾದಕಮಲಗಳಿಗೆ ಶಿರಭಾಗಿ, ಸಭೆಯಲ್ಲಿ ಆಸೀನರಾಗಿರುವಂತಹ ಎಲ್ಲ ಹಿರಿಯ ಗುರು ಹಿರಿಯರಿಗೆ ವಂದನೆಗಳನ್ನು ಸಲ್ಲಿಸಿ 16ನೆಯ ವರ್ಷದ ಸಾಮೂಹಿಕ ಶ್ರೀ ಶನೀಶ್ವರ ಪೂಜೆಯ ಧಾರ್ಮಿಕ ಸಮಾರಂಭ ಕಾರ್ಯಕ್ರಮವನ್ನು ನಡೆಸ್ತಾ ಇದ್ದೇವೆ. ಕಾರ್ಯಕ್ರಮದ ಮೊದಲಿಗೆ ಪ್ರಾರ್ಥನೆ ಹಾಡುವವರು ಪ್ರಾರ್ಥನಾ, ಪೂರ್ಣಿಮಾ ಹಾಗೂ ರಕ್ಷಿತಾ. तव शरणं विघ्नविनाशक तव शरणं विघ्नेशा तव शरणं विघ्नविनाशक तव शरणं ತಾಳತಂಬೂರಿ ಕೈಯೊಳಗೆ ವಿಠಲನ ಭಜನೆ ಮನದೊಳಗೆ ತಾಳತಂಬೂರಿ ಕೈಯೊಳಗೆ ವಿಠಲನ ಭಜನೆ ಮನದೊಳಗೆ ವಿಘ್ನೇಶ ತವ ಶರಣಂ ವಿಘ್ನ ವಿನಾಶಕ ತವ ಶರಣಂ ವಿಘ್ನೇಶ ತವ ಶರಣಂ ವಿಘ್ನ ವಿನಾಶಕ ತವ ಶರಣಂ ಲಂಬೋದರನೇ ಅಂಬಾಸುತನೆ ಕವಿ ಜನಪ್ರಿಯನೇ ತವ ಶರಣಂ ಲಂಬೋದರನೇ ಅಂಬಾಸುತನೆ ಕವಿ ಜನಪ್ರಿಯನೇ ತವ ಶರಣಂ ವಿಘ್ನೇಶ ತವ ಶರಣಂ ವಿಘ್ನ ವಿನಾಶಕ ತವ ಶರಣಂ ವಿಘ್ನೇಶ ತವ ಶರಣಂ ವಿಘ್ನ ವಿನಾಶಕ ತವ ಶರಣಂ. ಪ್ರಾರ್ಥನೆಯೊಂದಿಗೆ ಕಾರ್ಯಕ್ರಮವನ್ನು ಶುಭಾರಂಭಗೊಳಿಸಿದಂತಹ ಪ್ರಾರ್ಥನಾ, ಪೂರ್ಣಿಮಾ, ರಕ್ಷಿತಾ ಇವರಿಗೆ ವಂದನೆಗಳು. ಇನ್ನು ಮುಂದೆ ಆಗಮಿಸಿದಂತಹ ಅತಿಥಿ ಅಭ್ಯಾಗತರನ್ನು, ಅಧ್ಯಕ್ಷರನ್ನು, ಎಲ್ಲ ಭಕ್ತ ಬಂಧುಗಳನ್ನು ಸ್ವಾಗತಿಸಲಿಕ್ಕಿದ್ದಾರೆ. ವೀರಕೇಸರಿ ಬಳಗದ ಅಧ್ಯಕ್ಷರಾದಂತಹ ದಿನೇಶ್ ಶೆಟ್ಟಿಗಾರ್ ಇವರು. ಓಂ ಶ್ರೀ ಮಹಾಗಣಪತಯ ನಮಃ. ಪಂಚಲಿಂಗೇಶ್ವರ ಪ್ರಸನ್ನ. ಓಂ ಶ್ರೀ ಶನೀಶ್ವರಾಯ ನಮಃ. ವೀರಕೇಸರಿ ಬಳಗ ಬಾಯಾರು ಪೆರುಡಿ ಇದರ ಆಶ್ರಯದಲ್ಲಿ ಈ ದಿನ ಬೆಳಿಗ್ಗೆ ನೂತನ ಕಟ್ಟಡ ಉದ್ಘಾಟನೆ ಮತ್ತು ವೈದಿಕ ಕಾರ್ಯಕ್ರಮಗಳು ಶ್ರೀ ಅನಂತಾಯ ಶ್ರೀನಿವಾಸ ತಂತ್ರಿ ಇವರ ಪೌರೋಹಿತ್ಯದಲ್ಲಿ ಬಹಳ ಭಕ್ತಿ ಶ್ರದ್ಧೆಯಿಂದ ನೆರವೇರಿತು. ಅದೇ ರೀತಿ ಈ ದಿನ ಸಂಜೆ ವರ್ಷಪ್ರತಿ ನೆರವೇರುವಂತೆ ಸಾಮೂಹಿಕ ಶನೀಶ್ವರ ಪೂಜೆಯ
ಪೂಜೆಯು ಬಹಳ ವಿಜೃಂಭಣೆಯಿಂದ ಜರುಗಿತು. ಈಗ ನಾವು ನೀವುಗಳೆಲ್ಲ ಧಾರ್ಮಿಕ ಸಭೆಯ ಸಂಭ್ರಮದಲ್ಲಿ ಇಲ್ಲಿ ಸೇರಿದ್ದೇವೆ. ಈ ಸಂದರ್ಭದಲ್ಲಿ ವೀರಕೇಸರಿ ಬಳಗದ ಅಧ್ಯಕ್ಷನಾಗಿ ಈ ಕಾರ್ಯಕ್ರಮದಲ್ಲಿ ಸೇರಿರುವ ಸರ್ವರನ್ನು ಸ್ವಾಗತಿಸಲು ನಿಮ್ಮ ಮುಂದೆ ನಿಂತಿರುತ್ತೇನೆ. ನಿಮ್ಮೆಲ್ಲರನ್ನು ಸ್ವಾಗತಿಸುವ ಮುಂಚಿತವಾಗಿ ಈ ಬಳಗವು ಕಳೆದ 16 ವರ್ಷಗಳ ಕಾರ್ಯಗಳ ಬಗ್ಗೆ ಒಮ್ಮೆ ಮೆಲುಕು ಹಾಕಿದಾಗ ನಮಗೆ ತೃಪ್ತಿ ತರಿಸುವ ಕಾರ್ಯಗಳೆಂದರೆ, ನಮ್ಮ ಈ ಪರಿಸರದಲ್ಲಿ ಸ್ವಲ್ಪ ಆರ್ಥಿಕವಾಗಿ ಹಿಂದುಳಿದ ನಮ್ಮ ಹಿತೈಷಿಗಳ ಆರೋಗ್ಯದಲ್ಲಿ ಸಮಸ್ಯೆ ಉಂಟಾದಾಗ ಅವರಿಗೆ ಧನ ಸಹಾಯ, ರಕ್ತದಾನ ಇನ್ನಿತರ ಸಹಕಾರವನ್ನು ನೀಡುವುದರ ಜೊತೆಗೆ ನಮ್ಮ ಪರಿಸರದಲ್ಲಿ ಯಾವುದೇ ಶುಭ ಕಾರ್ಯದಲ್ಲಿ ಅವರಿಗೆ ಇಚ್ಛೆ ಇದ್ದಲ್ಲಿ ಎಲ್ಲ ವೀರಕೇಸರಿ ಬಳಗದ ಸದಸ್ಯರು ಎಲ್ಲಿ ಕೊರತೆ ಉಂಟು ಅಲ್ಲಿ ತಮ್ಮನ್ನು ತೊಡಗಿಸಿಕೊಳ್ಳುತ್ತೇವೆ. ಇದೇ ರೀತಿ ಸಾಮಾಜಿಕ ಚಟುವಟಿಕೆಗಳಲ್ಲಿ ತೊಡಗಿಸಿಕೊಂಡು ನಾವು ನಮ್ಮ ಹಿರಿಯರ ಹಾಗೂ ಮಾನ್ಯ ಸದಸ್ಯರ ಅಪೇಕ್ಷೆಯಂತೆ ಸ್ವಲ್ಪ ಸ್ಥಳ ಖರೀದಿ ಮಾಡಿ ಊರ ಹಾಗೂ ಪರ ಊರ ಉದಾರ ದಾನಿಗಳ ಸಹಾಯದಿಂದ ಒಂದು ಸುಂದರವಾದ ಕಟ್ಟಡವನ್ನು ನಿರ್ಮಿಸಿದ್ದೇವೆ. ಈ ಕಟ್ಟಡವು ವೀರಕೇಸರಿ ಬಳಗದ ಎಲ್ಲ ಸಭೆ ಇನ್ನಿತರ ಸಣ್ಣ ಸಣ್ಣ ಕಾರ್ಯಕ್ರಮಗಳಿಗೆ ಉಪಯೋಗಕ್ಕೆ ಮಾತ್ರವಲ್ಲದೆ ಸಮಾಜಮುಖಿಯಾದ ಉತ್ತಮ ಕಾರ್ಯಕ್ರಮಗಳಿಗೆ ಅಂದರೆ ಬಾಲಗೋಕುಲ, ನೃತ್ಯಾಭ್ಯಾಸ, ಸಂಗೀತಾಭ್ಯಾಸ ಹೀಗೆ ಹಲವಾರು ಸಮಾಜಕ್ಕೆ ಉಪಯೋಗವಾಗುವಂತಹ ಕಾರ್ಯಗಳಿಗೆ ಬಳಕೆಯಾಗಬೇಕೆಂಬುದು ನಮ್ಮ ಆಶಯವಾಗಿದೆ. ಈ ವೀರಕೇಸರಿ ಬಳಗ ಮತ್ತು ಈ ಕಟ್ಟಡವು ಇನ್ನು ಸಮಾಜದ ಮಧ್ಯೆ ಉತ್ತಮ ಕೆಲಸಗಳನ್ನು ನಿರ್ವಹಿಸಲು ನಿಮ್ಮೆಲ್ಲರ ಆಶೀರ್ವಾದವನ್ನು ಬಯಸುತ್ತಾ ನಾನು ಈ ಕಾರ್ಯಕ್ರಮಕ್ಕೆ ಬಂದ ತಮ್ಮೆಲ್ಲರನ್ನು ಸ್ವಾಗತಿಸಲು ಬಯಸುತ್ತೇನೆ. ಈ ಕಾರ್ಯಕ್ರಮದ ಅಧ್ಯಕ್ಷರಾಗಿ ಆಸೀನರಾಗಿರುವ ವಸಂತ್ ಪಂಡಿತ್ ಗುಂಪೆ ಇವರು ಒಬ್ಬ ಉತ್ತಮ ಪಂಡಿತರಾಗಿ ಊರ ಹಾಗೂ ಪರ ಊರ ಧಾರ್ಮಿಕ ಕಾರ್ಯಕ್ರಮಗಳಿಗೆ ಗೌರವ ಸಲಹೆ ಮಾರ್ಗದರ್ಶನವನ್ನು ನೀಡುವುದರ ಜೊತೆಗೆ ಒಬ್ಬ ಮಹಾನ್ ದಾನಿಯೂ ಹೌದು. ನಮ್ಮ ಈ ಸಂಸ್ಥೆಯ ಪ್ರತಿಯೊಂದು ಕಾರ್ಯಕ್ರಮಕ್ಕೆ ನಿಮ್ಮ ಜೊತೆ ನಾನಿದ್ದೇನೆ ಎಂದು ಧೈರ್ಯ ತುಂಬಿದ ಸಹೃದಯಿ ಇವರನ್ನು ನಮ್ಮ ಬಳಗದ ಪರವಾಗಿ ತುಂಬು ಹೃದಯದಿಂದ ಸ್ವಾಗತಿಸುತ್ತೇನೆ. ಹೌದು, ಜಿ ವಸಂತ ಪಂಡಿತ್ ಗುಂಪೆ ಇವರನ್ನ ಏಕನಾಥ ಆಚಾರ್ಯ ಇವರು ಶಾಲು ಹಾಕಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಧಾರ್ಮಿಕ ಭಾಷಣ ನೀಡಲು ಬಂದವರು ಡಾಕ್ಟರ್ ರವೀಶ್ ಪಡುಮಲೆ ಇವರು ದೈವಿಕ ನರ್ತಕರು ಮತ್ತು ಇಂಜಿನಿಯರ್ ಮತ್ತು ಜಿಲ್ಲಾ ರಾಜ್ಯೋತ್ಸವ ಪುರಸ್ಕೃತರು. ತಮ್ಮ ಉತ್ತಮವಾದ ವಾಕ್ಚಾತುರ್ಯದಿಂದ ನಮ್ಮ ಧರ್ಮ ಪರಂಪರೆ ಇತಿಹಾಸದ ಬಗ್ಗೆ ಸುಲಭವಾಗಿ ಜನಮನಗಳನ್ನು ಮುಟ್ಟುವಂತೆ ಮಾಡುವಂತಹ ಒಬ್ಬ ವಿದ್ವಾಂಸರು. ಇವರನ್ನು ನಮ್ಮ ಬಳಗದ ಪರವಾಗಿ ತುಂಬು ಹೃದಯದಿಂದ ಸ್ವಾಗತಿಸುತ್ತೇನೆ. ಡಾಕ್ಟರ್ ರವೀಶ್ ಪಡಿಮಲೆ ಇವರನ್ನ ಸಂತೋಷ್ ಭಂಡಾರಿ ಪಟ್ಲ ಶಾಲು ಹಾಕಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಮುಖ್ಯ ಅತಿಥಿಯಾಗಿ ಬಂದವರು ಶ್ರೀ ರಮೇಶ್ ವರಪಾದೆ ಇವರು ಕೆಲವೇ ಕ್ಷಣಗಳಲ್ಲಿ ಆಗಮಿಸುತ್ತಾರೆ. ಇವರು ದುರ್ಗಮ್ಮ ಮೋಟಾರ್ ವಿಟ್ಲ ಇವರು ಒಬ್ಬ ಉದಾರ ದಾನಿಯಾಗಿ ಹೆಚ್ಚಿನ ದೇವಸ್ಥಾನಗಳು ಸಂಘ ಸಂಸ್ಥೆಗಳನ್ನು ಅಭಿವೃದ್ಧಿಗೆ ತಮ್ಮನ್ನು ತೊಡಗಿಸಿದ ಒಬ್ಬ ಸಾಮಾಜಿಕ ಮುಂದಾಳು. ಇವರನ್ನು ಕೂಡ ವೀರಕೇಸರಿ ಬಳಗದ ಪರವಾಗಿ ತುಂಬು ಹೃದಯದಿಂದ ಸ್ವಾಗತಿಸುತ್ತೇನೆ. ಹಾಗೆಯೇ ನಮ್ಮ ಕಾರ್ಯಕ್ರಮದಲ್ಲಿ ಗೌರವ ಉಪಸ್ಥಿತಿಯಾಗಿರುವಂತಹ ರಘುನಾಥ ಶೆಟ್ಟಿ ಕುಲ್ಯಾರು ಇವರು ಒಬ್ಬ ಉತ್ತಮ ಯಕ್ಷಗಾನ ವೇಷಧಾರಿ ಮಾತ್ರವಲ್ಲ, ಕಟೀಲು ಮೇಳದಲ್ಲಿ ಮ್ಯಾನೇಜರ್ ಆಗಿ ಕಾರ್ಯನಿರ್ವಹಿಸುತ್ತಾ ನಮ್ಮೂರಿನ ಹೆಸರನ್ನು
ಪಠಿಸುವಂತೆ ಮಾಡಿದ ಒಬ್ಬ ಕಲಾವಿದ. ಇವರನ್ನು ಕೂಡ ನಮ್ಮಿ ಬಲಗದ ಪರವಾಗಿ ಸ್ವಾಗತಿಸುತ್ತೇನೆ. ರಘುನಾಥ್ ಶೆಟ್ಟಿ ಕುಳ್ಯಾರು ಇವರನ್ನ ಕೃಷ್ಣನಾಯಕ್ ಪೆರುವಡಿ ಇವರು ಶಾಲು ಹಾಕಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ನಮ್ಮ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಾಗಿರುವ ಶ್ರೀ ಶ್ರೀಧರ ಮಲ್ಲಿ ಪೆರುವಡಿ ಇವರು ಸಾಮಾಜಿಕ, ರಾಜಕೀಯ, ಧಾರ್ಮಿಕ ಕ್ಷೇತ್ರಗಳಲ್ಲಿ ತೊಡಗಿಸಿಕೊಂಡು ತಮ್ಮದೇ ರೀತಿಯಲ್ಲಿ ಸಮಾಜಮುಖಿಯಾಗಿ ಕೆಲಸ ಮಾಡಿದ ಒಬ್ಬ ಜನನಾಯಕ. ಇವರನ್ನು ನಮ್ಮಿ ಬಲಗ ಪರವಾಗಿ ಸ್ವಾಗತಿಸುತ್ತೇನೆ. ಶ್ರೀಧರಮಲ್ಲಿ ಇವರನ್ನ ಮೋಹನ್ ದೇವಾಡಿಗ ಪೆರುವಡಿ ಇವರು ಶಾಲು ಹಾಕಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ನಮ್ಮ ಈ ಕಾರ್ಯಕ್ರಮದಲ್ಲಿ ಗೌರವ ಉಪಸ್ಥಿತರಾಗಿರುವ ಕಮಲಾ ಪಿ ಪೆರುವಡಿ, ಪೈವೆಲಿಗೆ ಗ್ರಾಮ ಪಂಚಾಯತ್ ಸದಸ್ಯರು. ಇವರು ನಮ್ಮ ಈ ವಾರ್ಡಿನ ಸದಸ್ಯರಾಗಿದ್ದು ನಿಮ್ಮೆಲ್ಲರ ಹಿತವನ್ನೇ ಬಯಸುವ ನಮ್ಮವರೇ ಆದರೂ ಕಾರ್ಯಕ್ರಮದ ಧರ್ಮವಂತೆ ಅವರನ್ನು ಕೂಡ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸುತ್ತೇನೆ. ಶ್ರೀಮತಿ ಕಮಲಾ ಪಿ ಇವರನ್ನ ಇಂದಿರಾ ನಾರಾಯಣ ಪೂಜಾರಿ ಇವರು ಶಾಲು ಹಾಕಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಕೊನೆಯದಾಗಿ ಈ ಕಾರ್ಯಕ್ರಮಕ್ಕೆ ಬಂದಂತಹ ಹಿರಿಯರನ್ನು, ಸಜ್ಜನ ಬಂಧುಗಳನ್ನು, ಮಾತಾ ಭಗಿನಿಯರನ್ನು, ಪುಟಾಣಿಗಳನ್ನು ವೀರಕೇಸರಿ ಬಳಗ ಪರವಾಗಿ ಹೃದಯಪೂರ್ವಕವಾಗಿ ಸ್ವಾಗತಿಸುತ್ತೇನೆ. ನನ್ನ ಈ ಸ್ವಾಗತ ಭಾಷಣವನ್ನು ಕೊನೆಗೊಳಿಸುತ್ತೇನೆ. ಜೈ ಹಿಂದ್. ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿದಂತ ಅತಿಥಿ ಅಭ್ಯಾಗತರನ್ನ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸಿದಂತ ವೀರಕೇಸರಿ ಬಳಗದ ಅಧ್ಯಕ್ಷರಾದಂಥ ದಿನೇಶ್ ಶೆಟ್ಟಿಗಾರ್ ಇವರನ್ನ ಸಂತೋಷ್ ಕೋಡಿಚಾಲ್ ಇವರು ಶಾಲು ಹಾಕಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಆಗಮಿಸಿದಂತಹ ಎಲ್ಲ ಅತಿಥಿ ಅಭ್ಯಾಗತರನ್ನು ನಿಮ್ಮೆಲ್ಲರನ್ನು ಸ್ವಾಗತಿಸಿದಂತಹ ದಿನೇಶ್ ಶೆಟ್ಟಿಗಾರ್ ಇವರಿಗೂ ಕೂಡ ಸ್ವಾಗತವನ್ನು ಬಯಸುತ್ತಾ ಇನ್ನು ಮುಂದೆ ಕಾರ್ಯಕ್ರಮದ ಕೇಂದ್ರ ಬಿಂದು ಡಾಕ್ಟರ್ ರವೀಶ್ ಪಡುಮಲೆ, ದೈವ ನರ್ತಕರು ಹಾಗೂ ಇಂಜಿನಿಯರ್, ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು. ಇವರು ಧಾರ್ಮಿಕ ಭಾಷಣ ಮಾಡಬೇಕು ಅಂತ ಈ ಸಂದರ್ಭದಲ್ಲಿ ಕೇಳಿಕೊಳ್ತಾ ಇದ್ದೇನೆ. ರತ್ನಾಕರ ದೌತಪದಂ ಹಿಮಾಲಯ ಕಿರೀಟಿನಂ ಬ್ರಹ್ಮರಾಜಶ್ರೀ ರತ್ನಾಡ್ಯಂ ವಂದೇ ಭಾರತ ಮಾತರಂ. ರಾಮಾಯ ರಾಮಭದ್ರಾಯ ರಾಮಚಂದ್ರಾಯ ವೇದಸೆ ರಘುನಾಥಾಯ ನಾಥಾಯ ಸೀತಾಯ ಪತಯೇ ನಮಃ. ನೀಲಾಂಜನ ಗಿರಿಪ್ರಖ್ಯಂ ರವಿಪುತ್ರ ಯಮಗ್ರಜಂ ಛಾಯ ಮಾರ್ತಾಂಡ ಸೂನಂ ಚ ಪ್ರಣಮಾಮಿ ಶನಿಶ್ವರಂ. ತಾರೆದಾತೆ ತೋರುಡು, ಕಂಗದಾತೆ ಉದ್ದೊಡು, ಸುನ್ನದಾತೆ ಬುಲ್ಪುಡು, ಜಾತಿ ಸಂಪಗೆಡೆ, ನೀತಿ ಕೇದಗೆಡೆ, ಅಲ್ಲಿ ಕಡಲು ಸುರುಳಿ ಕಡಲು, ನೆತ್ತೆರೆ ಕಡಲು, ಪಾಮಾಜಿ ಕಡಲು, ಚಪ್ಪೆ ನೀರ ಕಡಲು, ಚೀಪಿ ನೀರ ಕಡಲು, ಉಪ್ಪಿ ನೀರ ಕಡಲು, ಪೇರ ಕಡಲಂತಿ 7 ಕಡಲ ನಡುಟು ನೆಲೆ ಹೊಂತುದು. ನಂಬಿ ಸಂಸಾರುಲಿಗೆ ಎಂಬುನು ಕೊರೊಂದು, ತನ್ನ ಬೊಳ್ಳಿಯ ಕುದುರೆದ ಮೆತ್ತೆ, ಬೊಳ್ಳಿಯ ಸತ್ತಿಗೆದ ಮೆತ್ತೆ, ಬಲತೆಗೆ ಬಂಗಾರ ಜನಿಯಾರ ದತ್ತೆಗೆ ಬೊಳಿಯ ಜನಿಯಾರ ಪಾಡೊಂದು, ಪೋಯಿನಲ್ಪ ಬತ್ತಿನಲ್ಪ ದುಂಬೆ ಸಂಗೀತ ಪಿರವು ಪಾಸಾಡಿಯಾದೆ, ನಂಬಿ ಸಂಸಾರುಳಿನ ತನ್ನ ಜಕ್ಕೇಲಿಡು ಕುಲ್ಲಾದೆ, ಸಿರಿ ಮಿರೆಪೇರು ಕೊರತು ಸರ್ವ ರೀತಿಟ್ಲ ಕಾಪುದೀತ ಕಾತೊಂದು ಬರ್ಪಿನ ಆ ಮೂಲ ಬೆರ್ಮೆರೆಗೆ ನೀಟಪ್ಪ ಅಡ್ಡ ಬೂರೊಂದು. ಬಂದುಳೆ ಯಾಪ ಈ ಜಗತ್ತಡೆ ನಾನಾ ಭೂಲೋಕನು ಮಾತ ಉಂಡು ಮಲ್ಪೊಡು ಪನ್ಪಿನ ದಿಟ್ಟಿದಿ ನಗ ಆ ಮೆತ್ತ ಮಿರಿಲೋಕದ ಉಲ್ಲಾಯೇ ಅಲ್ಪನೆ ಆರೆನ ಅರಮನೆನೆ ನಿರ್ಮಾಣ ಮಲ್ತೆರಿಗೆ ದತ್ತಮೈಟೆ ಅಪ್ಪೆ ಪಾರ್ವತೀ ದೇವಿಲ್ಲ ನಿರ್ಮಾಣ ಅಲ್ಪನೆ ಉಂಡು ಮಲ್ತೊಂಡಿರಿಗೆ ಎದುರದ ಮೈಟೆ ಮುತ್ತದ ಕೆರೆ ತೋಡಾಯರೆ ಅಲ್ಪನೆ ಒಂಜಿ ಪೂತ ತೋಟಲ್ನ ಮಲ್ದೇರೆ ನನ್ನ ದುಂಬುಗು ಇಡೀ ಲೋಕಡು ಧರ್ಮನೊಡು ಪಟ್ಟನೊಡು ಪನ್ನಗ ಆರು ದಿಟ್ಟಿತಿಯನ್ನ ಓಡಿಗಿಂದ ಕೆನ್ನಗ ಬಾಯಾರದ ಧರ್ಮದ ಮಣ್ಣಿಗೆ ಇಂಚಿತ್ತಿ
ಧರ್ಮದ ಮನ್ನಡೆ ಇಡೀ ಸೀಮೆಗೆ ದೇವರ ಹೊರಟು ಬತ್ತದು ಉಂತೊಡು ಪನ್ನಗ ಜಲದೂದು ನೆಲೆಯಾಯಿನಂಚಿನ ಸ್ವಾಮಿ ಪಂಚಲಿಂಗೇಶ್ವರ ದೇವರನ ಹೊರಟು ಮುಲ್ಪದ ಮಣ್ಣೆಡೆ ಧರ್ಮನು ದೆತ್ತು ಬತ್ತಿರಿಗೆ ಅಂಚಿತ್ತಿ ಆ ಪಂಚಲಿಂಗೇಶ್ವರ ದೇವರಿಗೆ ತರೆತಗ್ಗಾದ ಬೆರಿಬಗ್ಗಾದ ನೀಟಪ್ಪ ಅಡ್ಡಬೂರೊಂದು ಇಡೀ ಗ್ರಾಮದ ಅಧಿಪತಿ ರಾಜ್ಯನ್ ದೈವ ನಮ್ಮ ಸೀಮೆದ ಉಳ್ಳ ಎಂದು ಪಂಡಲ ತಪ್ಪ ಬಂದೆ ಅಂಚಿತ್ತಿನ ನಂಬಿ ಸಂಸಾರಗಳಿಗೆ ತನ್ನ ನಂಬುಳಿಗೆದ ಬೂಲಿಯನ್ನು ಪಟ್ಟೊಂದು ತನ್ನ ಆ ನಂಬಿಕೆ ಓವುಂಡ ಆ ನಂಬಿಕೆಡೆ ಆ ಶಕ್ತಿ ಏನ ಬೆರಿತಾಂಗುಂಡು ಪನ್ಪಿನ ನಂಬುಳಿಗೆಡೆ ನಮ್ಮ ಮಾತಿರ್ಲ ಒಂದು ಬರ್ಪಿನ ಆರಾಧ್ಯ ದೈವ ಆತಂದೆ ತಂಡ ನಮ್ಮ ಇಲ್ಲದ ದೈವ ಆರೆ ಆ ಮಲರಾಯೆ. ಆ ಮಲರಾಯಗೆ ನೀಟಪ್ಪ ಅಡ್ಡಬೂರೊಂದು ಈ ಪೊರ್ಲಕಂಟು ಲೇಸದ 15ನೇ ವರ್ಷದ ಸಾಮೂಹಿಕ ಶನೀಶ್ವರ ಪೂಜೆದ ಈ ಏಳ್ಯ ಪೊರ್ತುಡು ತಂತಿರ್ಲೆನ ಆಶೀರ್ವಾದ ನಟ್ಟೊಂದು ಆಯ್ನ ಒಟ್ಟಿಗೆನೆ ಈ ಲೇಸದ ಮತ್ತರ್ಮೆದ ಚಾವಡಿಡೆ ಓಳಗಾಯಿನ ಮಾತ ಹಿರಿಯರ್ನ ಪಾದಪತ್ತದೆ ಆಶೀರ್ವಾದ ನಟ್ಟೊಂದು ಅಂಚನೆ ದುಂಬಪ್ಪ ಸೇರ್ದಿನ ಸರ್ವ ಹಿಂದೂ ಬಂಧುಳೆನ ಭಗವದ್ಭಕ್ತರ್ನ ಮಾತಿರೆಗಳ ಇನಿ ತುಳುವನಾಡದ ಮನ್ನಡೆ ದೈವದ ಕೊಡಿಯಡಿಡೆ ಚಾಕ್ರಿ ಮಲ್ಪುನ ಯಾನ ಡಾಕ್ಟರ್ ರವೀಶ್ ಪಡುಮಲೆ ಉಡಲ ದಿಂಚಿ ಮೋಕೆದ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದುಲ್ಲೆ ಬಂದುಳೆ ಭಾರಿ ವಿಶೇಷ ಒಂದುಂಡು ಇನಿ ದಾಯಗಂದ ಕೆಂಡ ಇನಿ ಕರಿನ 14 ವರ್ಷದ ಪಿರಾ ಕಡೆ ನಮ್ಮ ಓಲಾಂಡಲ ಧರ್ಮನು ಉಂಡು ಮಲ್ಪೋಡು ಅತ್ತಂದಿ ತಂಡ ಒಂಜಿ ಪೊರ್ಲಕಂಟದ ಸಮಾಜನು ನಿರ್ಮಾಣ ಮಲ್ಪೋಡು ಪನ್ಪಿನ ಆಲೋಚನೆ ದೀತೆ ಆನಿತ ದಿನ ಒಂಜಾತೆ 4 ಬಂಧುಳು ಮಾತ ಒಂಜಿ ಕಟ್ಟೆಡು ಕುಲ್ಲದ ಆಲೋಚನೆ ಮಲ್ದೇರೆ ನಮ್ಮ ಸನಾತನವಾಯಿನ ಹಿಂದೂ ಸಂಸ್ಕೃತಿನಿ ನಮ ಎಂಚ ಒರಿಪೋಡು ಪನ್ಪಿನ ಆಲೋಚನೆ ದಿವನ್ನ ಅಕಲು ಆನಿತ ದಿನ ನಮ್ಮ ಮಾತ ಬಂಧುಳ್ಳೆನ ಏಕರಾಶಿಡು ಬತ್ತು ಉಂತವಡು ಪನ್ನಾಗ ಅಕುಲು ದಿಟ್ಟಿದಿನ ಓಡೆಗೆಂದು ಕೆಂಡ ನಮ್ಮ ನಂಬುನ ಸತ್ಯ ಉಲ್ಲೆರಿಗೆ ನಮ್ಮ ಇಡೀ ಗ್ರಹಗತಿಡೆ ತನ್ನ ಮೇಲ್ಗೈನು ತೋಜಾವನಂಚಿನ ಆ ಶನಿದೇವರನೇ ಮುಲ್ಪ ಸುಗಿಪಡು ಆರೆನೆ ವಾ ನಿಲಿಟ್ಟು ನಮ್ಮ ಸುಗಿತ್ತನೆಂದೆತ್ತಂಡ ನಮ್ಮ ನಂಬುದಿನ ಸತ್ಯಲು ನಮ್ಮ ಕೆಂಚ ಬೆರಿತಾಂಗು ಉಂತುವೇರು ಪನ್ಪಿನ ಆ ವಿಚಾರನು ತೆರಿದಿನಂಚಿನ ನಮ್ಮ ಹಿರಿಯಕುಲು ಆನಿ ಕಾಲಿ 4-5 ಜನ ಒಟ್ಟು ಸೇರೊಂದು ಒಂಜಿ ಕೂಟ ಕಟ್ಟೊಂಡಿರಿಗೆ ಅಂಡ ಆ ಕೂಟದ ಒಟ್ಟಿಗೆನೆ ಆಯ್ಕೊಂಜಿ ಭಾರಿ ಮಲ್ಲ ಪೊಲಬುಲ್ಲ ದಿವಂಡಿರೆ ಆ ಪೊಲಬು ವೀರ ಕೇಸರಿ ಪನ್ಪಿನ ಪೊಲಬುನು ದಿವಂಡಿರಿಗೆ ಅಪಗ ಕರಿನ 14 ವರ್ಷದ್ದು ಇನಿವರೆ ಮುಟ್ಟಲ ಒಂಜಪ್ಪೆ ಜೋಕುಲೆಲೆಕ ಮಾತಿರ್ಲ ಒಂಜೇ ಚಿಂತನೆ ದಿವೊಂದು ಈ ದೇಶದ ಸಂಸ್ಕೃತಿ ಓಬೊಂಡ ಅನಾದಿ ಕಾಲದ ಬತ್ತನಂಚಿನ ಕಟ್ಟುಕಟ್ಲೆ ಓಬೊಂಡ ಅತನ ನಮ್ಮನ ಮೂಲ ಪರಂಪರೆ ಓಬೊಂಡ ಅಂಚಿತ್ತಿನ ಮೂಲ ಪರಂಪರೆನೆ ಕೂಡ ನಮ್ಮ ಈ ಮನ್ನೆಡೆ ನಮ್ಮ ಆಯ್ನ ಉಂಡು ಮಲ್ಪೊಡು ಪನ್ಪಿನ ಆಲೋಚನೆ ದಿವೊಂದು ವಾ ಕಾರಣಗುಲ ಹಿಂದು ಬಂಧುಳು ಒಲ್ಪಲ ವಿಭಜನೆ ಆಯರಬಲ್ಲಿ ನಮ್ಮ ಮಾತಿರ್ಲ ಏಕ ಚಿಂತನೆ ಮಲ್ಪೊಡು ಪನ್ಪಿನ ನೆಲೆಕಟ್ಟು ದಿವೊಂದು ಅಂಚಿನ ಆ ಹಿರಿಯಕ್ಲಿನ ನಮ್ಮ ಮಾತಿರ್ಲ ಹೊರ ನೆಂಪು ಮಲ್ಪೊಡಾಪುಂಡು ಬಂಧುಳೆ ಆನಿಂತ ದಿನ ಆ 4 ಜನ 5 ಜನ ಹಿರಿಯಕ್ಕಲು ಒಟ್ಟು ಸೇರಿದ ಪಾಡ್ದಿನಂಚಿನ ಆ ವೀರ ಕೇಸರಿ ಪನ್ಪಿನಂಚಿನ ಕೂಟ ಏನಿತ್ತ ದಿನ ಮಲ್ಲ ಮರ ಅತು ಊರಿಡೀ ಪರಡಿದು ಪೋತುಂಡೆ ನಮಕ್ ಮಾತಿರೆಗಳು ಗೊತ್ತುಂಡು ಎರ್ನಾಂಡಲ ಇಲ್ಲಡೆ ಒಂಜಿ ಬಂಗ ಉಂಡುಂದಾಂಡ ಎರ್ನಾಂಡ್ಲ ಇಲ್ಲಡೆ ಎರೆಗಾಂಡ್ಲ ತನ್ನ ಆರ್ಥಿಕವಾದ ಆದೊಪ್ಪು ಅತನ ತನಕ ಆತೊಂಜಿ ಬಂಗದ ಜೀವನ ಉಂಡೊಂದು ಪನ್ನಗ ಆಡೆಗೆ ಸುರುಕು ಪೋಪಿನಂಚಿನ ಈ ಭಾಗದ ಕೂಟ ಒಂದೇ ತಂಡ ಅವು ವೀರಕೇಸರಿ ಬಳಗಂದ ಪನ್ಪಿನ ನಾನು ಕೇಂದ್ರ ತೇರಿನಂಚಿನ ವ್ಯಕ್ತಿ ಬಂದುಲೆ ಅಂಚಿತ್ತಿನ ಆ ವೀರಕೇಸರಿ ಕೂಟದ ಜನಮಂದಿಲು ಮಾತ ಏರ್ಲ ಆರ್ಥಿಕ ಸದೃಢರತ್ತೆ ಇನಿ ಬೊಲ್ಪು ಲಕ್ಕದ ಪುಗಿಲುಗೊಂಜಿ ಬೈರಾಸು ಪಾಡೊಂದು ತಾನು ಮಲ್ಪುನಂಚಿನ ಬೆನ್ನಿ ಬೇಲೆಗೆ ಪೋಯಿರಂದೆ ತಂಡ ಬಯ್ಯದ ಪೊರ್ತುಗಾನಗ ಒಟ್ಟು ಸೇರೋನು ಬೇರೆ ನಮ್ಮ ದೇಶದ ಬಗ್ಗೆ ಚಿಂತನೆ ದೀವನು ಬೇರೆ ನಮ್ಮ ಸನಾತನವಾದ ಬತ್ತಿನಂಚಿನ ಹಿಂದೂ ಕಟ್ಟುಕಟ್ಟಲೆಲ್ಲ ಹೋಗುಲ್ಲನ ಸನಾತನವಾದ ಬತ್ತಿನಂಚಿನ ಆ ಹಿಂದೂ ಸಂಸ್ಕೃತಿ ಹೋಗೊಂಡ ಉಂದನ ಮಾತ ಕುಡ ಒಟ್ಟು ಮಲ್ಪೊಡು ಪನ್ಪಿನಲ್ಲಿ ಲೆಟ್ಟ ಆಲೋಚನೆ ಮಲ್ತೊಂದು ಬರ್ವೇರೆ ಅಪಗಂಡ ಇನಿತ್ತ ದಿನ ಆ ಸ್ವಾಮಿ ಶನೀಶ್ವರ ದೇವರಿನ ನಮ್ಮ ಮಾತಿರ್ಲ ಸೂಗಿಪೊಡು ನಂಡ ನಮನ
ಕಷ್ಟವು ಬೈದಿಂದ ಆ ಕಷ್ಟನು ಮಾತ ದೂರ ಮಲ್ಪು ಸ್ವಾಮಿ ದೇವರೆಂದು ಪಂಡದೆ ಆ ದೇವರೆಡ ನಮ್ಮ ಇನ್ನು ನಟ್ಟು ನುಡುದಂಡ ಐಕ್ಯ ಕಾರಣ ನಮ್ಮ ವೀರಕೇಸರಿ ಪನ್ಪಿನಂಚಿನ ಪೊರ್ಲ ಕಂಟದಂಚಿನ ಕೂಟ ಬಂದುಳೆ ಮುಲ್ಪ ಸೇದಿನ ಸಮಸ್ತ ಹಿಂದೂ ಬಂಧುಳು ವರ ರಡ್ಡು ಕೈ ಜೋಡಿಯಾದ ಕೈ ಮಿತ್ತದಿರ್ತದೆ ಆ ವೀರಕೇಸರಿ ಕೂಟದ ಜವನರಿಗೆ ಹೊರನಿಕಲು ಮಲ್ಲ ತಾಟಿ ಬೊಟ್ಟಿಯರಂದಿ ತಂಡ ಯಾಪುಗುಲ ವೀರಕೇಸರಿ ಕೂಟ ಒಲ್ಪಲ ತರೆತಗ್ಗಾತೆ ಒಲ್ಪಲ ಪಿರ ಉಜಾರಂದೆ ಅಕಲು ದುಂಬು ದುಂಬು ಹಿಂದೂ ಸನಾತನ ಸಂಸ್ಕೃತಿನ ಒರಿಪುನಲ್ಪ ದುಂಬು ಪೆರು ಪನ್ಪಿನ ಪಾತ್ರೆ ಖಂಡಿತ ಸತ್ಯ ಬಂದುಳೆ ಅಂಚಿತ್ತಿನ ವೀರಕೇಸರಿತ ಕೂಟದ ಇಡೀ ಜವನರು ಮಾತ ಆಲೋಚನೆ ದಿವಂತು ಬತ್ತಿನ ಈತೆಗೆ ಬಂದುಳೆ ಆನಿತ ಒಂಜಿ ಕಾಲ ಇತ್ತಂಡಿಗೆ ಸತ್ಯಯುಗಗೆ ಆ ಸತ್ಯಯುಗಡೆ ಪ್ರತಿಯೊರಿಲ ಸತ್ಯವಂತೇರ ಆದಿತ್ಯರಿಗೆ ಅಲ್ಪ ಅನ್ಯಾಯ ಅಂದು ಪನ್ಪಿನ ಇಜ್ಜಂಡಿಗೆ ಒಲ್ಲ ಅಸತ್ಯ ಅಂದು ಪನ್ಪಿನ ಇಜ್ಜಂಡಿಗೆ ಅಂಡ ಆವಿಡ್ದು ಬುಕ್ಕ ಬತ್ತಿನಂಚಿನ ಆ ತ್ರೇತಾಯುಗವು ಉಂಡ ಆ ತ್ರೇತಾಯುಗಡೆ ಅಲ್ಪ ಒಂಜಾತು ಕೂಟ ರಕ್ಕಸೆರಿನ ಕೂಟ ಪುಟ್ಟೊಂಡಿಗೆ ಅಕುಲು ನನ ಎಂಚ ಮುಲ್ಪ ಅಧರ್ಮ ಮಲ್ಪುನು ಮುಲ್ಪ ಎಂಚ ಇಡೀ ಧರ್ಮನು ನಾಶನ ಮಲ್ಪುನು ಬನ್ಪನ ಆಲೋಚನೆ ಬನ್ನಗ ಐನೆ ಇಡೀ ಲೋಕನು ಪಾಲ್ಪುನಂಚಿನ ಆ ನಾರಾಯಣ ದೇವರೇ ರಾಮನ ಅವತಾರ ದೆತ್ತೊಂಡೆರೆ ಇಡೀ ರಕ್ಕಸೆರಿನ ಮಾತ ನಾಶ ಮಲ್ತೊಂಡೆರೆ ಅಪಗ ಮುಲ್ಪ ಧರ್ಮ ಪರಿಸ್ಥಾಪನೆ ಆವುಡುಂದಾಂಡ ಆ ನಮನಂಬುದಿನಂಚಿನ ಸತ್ಯ ನಮ್ಮ ಕಣ್ಣಿಗೆ ತೋಜಂದಿನಂಚಿನ ಮಾನ್ ಶಕ್ತಿ ನಮ್ಮ ಕೈಕ್ ತಿಕ್ಕಂದಿನಂಚಿನ ಆ ಮಮಲ್ಲ ಶಕ್ತಿ ಖಂಡಿತವಾತ್ಲ ಮುಲ್ಪ ಧರ್ಮ ಸ್ಥಾಪನೆ ಮಲ್ಪೆರ ಓವಾಂಡಲ ಒಂಜಿ ಅವತಾರಡೆ ಅವತಾರದೆತ್ತು ಬರ್ಪೇರು ಪನ್ಪಿನ ಪಾತಿರ ಸತ್ಯ ಅಪಗಂಡ ಆವಿಡ್ತ ಬುಕ್ಕ ಬತ್ತಿನಂಚಿನ ದ್ವಾಪರ ಯುಗಡೆ ಭಗವಾನ್ ಶ್ರೀಕೃಷ್ಣ ದೇವರಿನ ಹೊರಟು ಆನಿತ ದಿನ ದೇವರ ಮುಲ್ಪ ಉಂಡಾಯರಿಗೆ ಅಪಗ ತ್ರೇತಾಯುಗಡ ರಕ್ಕಸಿರಬಕ ನರಮಾನ್ಯನ ನಡುಟು ಒಂಜೆ ಮಲ್ಲ ಯುದ್ಧನೆ ನಡತ್ತು ಪೋಣುಂದಿ ತಂಡ ದ್ವಾಪರ ಯುಗಟೆ ಅಲ್ಪ ಧರ್ಮ ಸ್ಥಾಪನೆ ಮಲ್ಪೊಡುಂದಾಂಡ ಈ ನರಮಾನ್ಯಗೆ ಧರ್ಮ ಪಂಟ ದಾದಂದು ತೆರಿಯಂದೆ ಆ ಧರ್ಮನು ಉಂಡು ಮಲ್ಪೊಡುಂದಾಂಡ ಅಲ್ಪ ಒಂಜೇ ಕೂಟದ ಉಲೈಡೆ ಪಂಡ ಒಂಜೇ ಕುಟುಂಬದ ಉಲೈಡೆ ನಡತೊಂದಿತ್ತಿನಂಚಿನ ಲಡಾಯಿ ತನ್ಕೆ ಬದುಕು ಬೋಡು ಎಂಕ್ಲಿಗೆ ಆಸ್ತಿ ಬೋಡು ಎಂಕ್ಲಿಗೆ ಸೊತ್ತು ಬೋಡು ತನ್ನ ಭೂಮಿಗೆ ಬೋಡಾತ ಅವೊಂದಿತ್ತಿನ ಲಡಾಯಿ ಇಡ್ಲ ತಾನೇ ಒರಿಯಾದು ಉಂತುದು ಅಲ್ಪ ಕುಡ ಧರ್ಮ ಸ್ಥಾಪನೆ ಎಂಚ ಮಲ್ಪೊಡು ಆಲೋಚನೆ ದೀತಿನ ಆರೆ ಭಗವಾನ್ ಶ್ರೀಕೃಷ್ಣ ದೇವರಿನ ಅವತಾರ ದೆತ್ತದೆ ಆನಿತ ದಿನ ಭೂಲೋಕಡು ಬತ್ತೆರಿಗೆ ಅಪಗ ಅಲ್ಪಲ ಆರು ಉಂತಿನ ಒಲ್ಪಂದ ಕೆಂಡ ಕೌರವರಿನ ಪಕ್ಷಡ ಉಂತು ಜೇರಿಗೆ ಆರು ಬತ್ತು ಉಂತಿನ ಓಲೊಂದು ಕೆಂಡ 5 ಜನ ಇತ್ತಿನ ಪಾಂಡವರಿನ ಆ ಕೂಟದ ಹೊರಟು ಉಂತೊಂಡರಿಗೆ ಶ್ರೀಕೃಷ್ಣ ದೇವರ ಮನಸ್ಸು ಮಲ್ತುಂದಿ ತಂಡ ಕಾಲಿ ಉಂಜೇ ಸೇಕೊಂಡಡು ಇಡೀ ಅಲ್ಪ ಧರ್ಮನು ಸ್ಥಾಪನೆ ಮಲ್ದೊಲಿ ಅಂಡ ಆನಿತ ದಿನ ಆರ ಆಲೋಚನೆ ಮಲ್ತಿನ ಈತೆ ಮುಲ್ಪ ಉಂಡ ಈ ನರಮಾಣ್ಯ ನಕ್ಲಿಗೆ ನಮ್ಮ ಧರ್ಮ ಪಂಡದಾದ ಆ ಧರ್ಮನು ಎಂಚ ಉಂಡು ಮಲ್ಪೊಡು ಪನ್ಪಿನ ಆಲೋಚನೆ ದೀವುಡು ಪನ್ಪಿನ ಆ ಆಲೋಚನೆ ದೀತಿನಂಚಿನ ಆ ದೇವರೇ ಆನಿತ ದಿನ ನರಮಾನ್ಯನ ಕೈಟೆ ಅಲ್ಪಲ ಧರ್ಮನು ಸ್ಥಾಪನೆ ಮಲ್ತೆರಿಗೆ ಅವು ಕರಿನನೆ ತಡ ಇತ್ತೆದ ಕಲಿಯುಗ ಉಂಡುಗೆ ಅಪಗ ಈ ಕಲಿಯುಗಡಿ ಎಂಚ ದೇವರೇ ಅವತಾರದೆತ್ತೆರೆದೆ ಕೆಂಡ ಅಲ್ಪ ಒಲ್ಪಲ ತಾನು ಆ ನೆಟ್ಟ ಅವತಾರ ಬರ್ಪೆ ಎಂದು ಪಂತಿಜೀರೆ ಅಂಡ ನಿಖಲು ಒಂಜಿ ಧರ್ಮನು ಒರಿಪೊಡುಂದಾಂಡ ನಿಖಲು ಈ ಮೂಲ ಪರಂಪರೆನು ಒರಿಪೊಡುಂದಾಂಡ ನಿಖಲು ಒಂಜಿ ಕೂಟನು ಕಟ್ಟಲೆ ಎಂದು ಪಂಡಿರಿಗೆ ಅಪಗ ಅಂಚಿತ್ತಿನ ಕೂಟ ಓಲು ಕಟ್ಟಡೊಂದು ಕೆನ್ನಗ ನಮ್ಮಂಚಿನ ಈ ವೀರಕೇಸರಿ ಪನ್ಪನಂಚಿನ ಕೂಟ ಕಟ್ಟಣೆಂದೆತ್ತಂಡ ಖಂಡಿತವಾತ್ಲ ಮುಲ್ಪ ಸನಾತನವಾತ ಬತ್ತಿನಂಚಿನ ಹಿಂದೂ ಸಂಸ್ಕೃತಿ ಒರಿಪುಣು ಪನ್ಪಿನ ಪಾತ್ರೆರ ಖಂಡಿತವಾತ್ಲ ಸತ್ಯ ಬಂಧುಳೆ ಇನಿತ್ತ ದಿನ ನಮ್ಮ ಆಲೋಚನೆ ಮಲ್ಪೊಡಾಯಿನ ಈತೆ ದಾದಂದು ಕೆಂಡ ನಮ್ಮ ವಾರೀತಿದ ವ್ಯವಸ್ಥೆ ನಮ್ಮ ಮಾತೆರ್ಲ ಒಟ್ಟು ಸೇರೊಂದಲ್ಲ ನಮ್ಮ ಎಂಚ ಒಂಜಪ್ಪೆ ಜೋಕುಲೆ ಲೆಕ್ಕ ನಮ್ಮ ಮಾತೆರ್ಲ ಮುಲ್ಪ ಬತ್ತ ಸೇರೊಂದ ನಮ್ಮನ ಎಂಚ ಈ ದೇವರಿನ ಸುಗಿಪುತ ಹೊರಟು ನಮ್ಮ ಮಾತೆರ್ಲ ಒಟ್ಟು ಸೇರೊಂದ ಪನ್ಪಿನ ಆಲೋಚನೆ ಮಲ್ಪೊಡಾಪುಂಡು ಬಂಧುಳೆ ಅಂಚಿತ್ತಿನ ಸನಾತನವಾಯಿನ ಹಿಂದೂ ಸಂಸ್ಕೃತಿಯ ಬತ್ತಿನಂಚಿನ ನಮ್ಮ ಕಟ್ಟಿಕಟ್ಲೆಲಾದಪ್ಪು ನಮ್ಮನ ಮೂಲ ಪರಂಪರೆ ರಾದಪ್ಪು ನಮ್ಮನ ಮೂಲ ಕಟ್ಟಿಕಟ್ಲೆಲಾದಪ್ಪು ಅಂಚಿತ್ತಿನ ಕಟ್ಲೆನ ಒರಿಪೊಡೊಂದ ಅಂಡ ನಮ್ಮ
ಕುಡರ ಆ ನಮ್ಮ ವೀರಕೇಸರಿ ಕೂಟೋಲೇನೆ ನಮ್ಮ ನೆಂಪು ಮನ್ಪೊಡಾಪುಂಡು ಅಂಚಿತ್ತಿನ ವೀರಕೇಸರಿ ಕೂಟದಲ್ಪ ಸಮಾಜನು ಕಟ್ಟುನ ಅವತ್ತಂದೆ ಇಡೀ ಸಮಾಜನು ತನ್ ಮೂಲಕವಾತು ಒಟ್ಟು ಸೇರಾವನ್ನಂಚಿನ ಬೇಲೆ ಮಲ್ಪುನಂಚಿನ ಆ ಕೂಟನು ನಮ್ಮ ಮತ್ತಿರ್ಲ ಸುಗಿಪೊಡಾಪುಂಡು ಬಂದುಳೆ ನಮ್ಮ ಇತ್ತಿನಂಚಿನ ಕತ್ತಲೆ ಪನ್ಪಿನ ಓ ಉಂಡ ಅವನು ಮಾತ್ರ ದೂರ ಮಲ್ತದೆ ಆತನ ನಮ್ಮಡುಪ್ಪುನಂಚಿನ ಅಜ್ಞಾನ ಓ ಉಂಡ ಅವನು ಮಾತ್ರ ದೂರ ಮಲ್ತದೆ ತನ್ಕ್ಲೆಗೆ ಜ್ಞಾನವನ್ನು ಪುಟ್ಟವನ್ಲೆ ತನ್ಕ್ಲೆಗೆ ಎಡ್ಡೆ ತಾದಿನ ಕೊರ್ಲೆ ಪನ್ಪುನಂಚಿನ ಆಲೋಚನೆ ದಿವೊಂದು ಬತ್ತಿನ ಕುಲು ನಮ್ಮ ಬಂದುಳೆ ನಮ ಇನಿ ಆಲೋಚನೆ ಮಲ್ಪಡ ಇನ ಈತೆ ಇಂಚಿತ್ತಿನ ಹಿಂದೂ ಸಂಸ್ಕೃತಿಯ ಬತ್ತಿನಂಚಿನ ನಮನ ಆ ಕಟ್ಲೆಲು ಹೋವಲ್ಲನ ಅವನ ಕಾಲಿ ನಮ ಅನುಭವಿಸಿ ಆಂಡ ಮಾತ್ರ ಯಾವಂದೆ ಅವನೇ ನಮ್ಮ ನನದುಂಬುದ ಪೀಳಿಗೆಗಳ ಒರಿಪಾವೊಂದು ಪಂಡ ಅವನು ವಾನಿಲೆಟ್ಟು ನಮ್ಮ ಒರಿಪ ಒಲಿ ಪನ್ಪಿನ ನಮ್ಮ ಆಲೋಚನೆ ಮಲ್ಪೊಡಿಗೆ ಅಪಗಂಡ ಅಯ್ನ ಒಲಿಪಾವೊಂದು ಪಂಡ ಒಂಜಿ ಪೊರ್ಲ ಕಂಠದ ಸಮಾಜನು ಕಟ್ಟೊಡಂದ ಒಂಜಿ ಸುಸಂಸ್ಕೃತವಾಯಿನ ಸಮಾಜನು ಕಟ್ಟೊಡಂದ ಖಂಡಿತವಾತ್ಲ ನಮ್ಮ ಮಾತೆರ್ಲ ಸಂಘಟಿತರಾವಡು ನಮ್ಮ ಖಾಲಿ ಸಂಘಟಿತರ ಆಂಡ ಯಾವಂದಿಗೆ ಆ ಸಂಘಟನೆಡೆ ನಮ್ಮ ಪತ್ತಪ್ಪೆ ಜೋಕುಲ್ ಅಂದಂಡ್ಲ ಒಂಜೇ ಅಪ್ಪೆ ಜೋಕುಲ್ ಲೆಕ್ಕ ನಮ್ಮ ಬದುಕೊಡಿಗೆ ನಮ್ಮಲ್ಪ ಸಾಮರಸ್ಯದ ಬದುಕು ಕನವಡಿಗೆ ನಮ್ಮ ಮಲ್ತೊಂದುಲ್ಲ ಇನ ದಾದ ನಮ್ಮ ಇನಿ ವಾರೀತಿದ ಸಂಘಟನೆದ ಹೊರಟು ಬಲ್ಲ ಎಂಕಿನಿ ಪೆರ್ಮೆ ಉಂಡು ಬಂದುಳೆ ವೀರಕೇಸರಿ ಪನ್ಪಿನಂಚಿನ ಕೂಟಡೆ ವಾ ರೀತಿದ ತೊಂದರೆಲ ಇಜ್ಜಿ ಇನಿ ಕಷ್ಟ ಬತ್ತಿದ ಅಂಡಲ ರಾತ್ರಿತ ನಿದ್ರೆ ನಾಬಡೆ ಪಗೆಲದ ದೊಂಬು ನಾಬಡೆ ತನ್ನ ಜೂವಡಿತ್ತಿನಂಚಿನ ನೆತ್ತೆರಿನ ಮಾತ ಬೆಗರು ಮಲ್ತದೆ ತಾನು ತನ್ನ ಸಮಾಜಗೂ ಬೋಡಾದ ಬೇಲೆ ಮಲ್ಪೆ ಪನ್ಪಿನಂಚಿನ ಜವನೆರನ ಕೂಟ ಇತ್ತನ ಅವು ನಮ್ಮ ವೀರಕೇಸರಿ ಕೂಟ ಅಂದ ಪನಿರ ನಮ್ಮ ಮಾತೆರ್ಲ ಪೆರ್ಮೆ ಪಡೆಯೋಡಾಪುಡು ಬಂದುಳೆ ಅಂಚಿತ್ತಿನ ವೀರಕೇಸರಿ ಕೂಟದ ಈ ಲೇಸಿಡ ನಮ್ಮ ಮಾತೆರ್ಲ ಪಾಲಿಗೆ ತೊಂದ ನಮ್ಮ ಉಪ್ಪುನಂಚಿನ ಭಕ್ತಿ ಆದುಪ್ಪು ನಮ್ಮ ಉಪ್ಪುನಂಚಿನ ಈ ಕೂಟದ ಜವನೆರಡು ಉಪ್ಪುನಂಚಿನ ಮೋಕೆ ಆದುಪ್ಪು ಅಕ್ಲೆಡು ಉಪ್ಪುನಂಚಿನ ಧರ್ಮದ ಪರಿಪಾಲನೆ ನಮ್ಮ ತೂ ಓಡಾಪುಂಡು ಇನಿ ತಾನೇ ಎಕಡೆ ಸ್ವಾಮಿ ಶನೀಶ್ವರ ದೇವರಿಗೆ ಮಂಗಳಾರಾಧೆ ಆತೆ ಅಕೇರಿದ ಪೊರ್ತುಡು ಸಮರ್ಪಣೆ ಮಲ್ಪುನಂಚಿನ ಪೊರ್ತುಗಾನಗ ಒಂಜಿ ಪೂವು ತಿರ್ತಗ ಬೂರ್ನೆ ಆ ಬೂರ್ಣನೆ ತಡ ನಮಕ್ ಮಾತೆರೆಗಳ ಪೊರ್ಲುಡಾಂಡೆ ನಿಕ್ಕಲು ಬೋಡುಂದಂಡ ವಿಡಿಯೋನು ಪಿರಕನತದು ತೂಲೆ ಅವೇನ ಸಮರ್ಪಣೆ ಮಲ್ಪುನಂಚಿನ ಪೊರ್ತುಗಾನಗ ಒಂಜಿ ಪೊರ್ಲದ ಪೂ ತಿರ್ತು ಬೂರ್ನೆ ಅವೇನ ಹೊರಟು ಮುಲ್ಪ ಧರ್ಮ ಸ್ಥಾಪನೆ ಅವಡುಂದಂಡ ವೀರಕೇಸರಿ ಪನ್ಪಿನ ಕೂಟ ಬೋಡುಂದು ಪನ್ಪಿನ ಪಾತ್ರೆ ಖಂಡಿತವಾತ್ಲ ಸತ್ಯ ಬಂದುಳೆ ಅಂಚಾಂದಾಂಡ ಆ ಅಣ್ಣೆರು ನಕಲು ಎಕಡೆ ಬಾರಿ ಪುರ್ಲುಡು ಶನೀಶ್ವರ ಕಥೆನು ಪಂಡೇರೆ ನಮಕ್ ಮಾತ ವಿಚಾರಳಿನ ತೆರಿಪ ಒಂದು ಬತ್ತೇರೆ ಆ ಕಲಶ ಮಧ್ಯೆ ಸ್ಥಾಪನೆ ಮಲ್ತನಂಚಿನ ಶನೀಶ್ವರ ದೇವರೇನೆ ಮುಲ್ಪ ನಂಬುದಿನಂಚಿನ ಭಕ್ತಿರ್ ನಕಲು ಏರುಲ್ಲೆರ ಮುಲ್ಪ ನಂಬುದಿನಂಚಿನ ಜನಮಂದಿಲು ಏರುಲ್ಲೆರ ಅಕ್ಲೆಗ್ ಮಾತೆರೆಗ್ಲ ಧರ್ಮನು ಪಟ್ಟೊಲ್ಲ ಅಕ್ಲೆಗ್ ವಾರೀತಿದ ತೊಂದರೆಲ್ಲ ಕನವಡ ಅಂದು ಪನ್ಪಿನ ಪಾತ್ರೆನು ಆನಿ ಅಪಗದ ಪೊರ್ತುಡು ಪಂಡೇರೆ ನಮ ಆಲೋಚನೆ ಮಲ್ಪಿನ ಈತೆ ಸರ್ವೇ ಜನ ಸುಖಿನೋ ಭವಂತು ನಮ್ಮ ಯಾಪಗಲ ನಮ್ಮ ಏರ್ಲ ಹಾಳ ಬಡಂದು ಬಯಕು ನಕಲು ನಮ್ಮ ಅತ್ತೆ ನಮ್ಮ ಹಿಂದೂ ಕಟ್ಲೆನೆ ಅಂಚನೆ ಹಿಂದೂ ಜನಮಂದಿಳು ಯಾಪ ಒರಿ ಸರಿಯಾಯಿನ ಹಿಂದುನ ಬಂಜಿಡೆ ಆಯ ಜನ್ಮದೆತ್ತೆಂದೆತ್ತಂಡ ಆಯನ ಮೂಲ ಕಟ್ಲೆಗೆ ಗೌರವ ಕೊರೊಂದು ತನ್ನ ಅಪ್ಪೆ ಬಂಜಿದ ಜನ್ಮಗೆತ್ತದೆ ಮುಲ್ಪ ಎಂಚ ನರಮಾನ್ಯ ಹೊತ್ತು ಉಂಡಾಯನ ಆಯೆ ಸನಾತನ ಹಿಂದೂ ಸಂಸ್ಕೃತಿದ ಮೆತ್ತೆ ನಂಬಿಕೆ ದೀತ ಆ ಕಟ್ಲೆನ ಒರಿಪು ನಲ್ಪ ಆಯೆ ಲಕ್ಕದು ಉಂತುವೆ ಪನ್ಪಿನ ಪಾತ್ರ ಖಂಡಿತವಾತ್ಲ ಸತ್ಯ ಅಪಗಂಡ ನಮ್ಮ ಮೂಲ ಚಿಂತನ ಆದುಪ್ಪು ನಮ್ಮ ಯಾಪ ಅನಾದಿ ಕಾಲೊಡ್ದು ಬತ್ತಿನಂಚಿನ ಆ ವ್ಯವಸ್ಥೆಲು ಉಂಡ ಆ ವ್ಯವಸ್ಥೆಲಿನ ಮಾತ್ರ ನಮ್ಮ ಒರಿಪ ಒಂದು ಬತ್ತ ಇನಿಕ್ಕಲ ನಮ್ಮ ಇಲ್ಲದ ಕಡ್ಯ ದಂಟದ ಪಿದೈ ಪೋವುಡಂದ ನಮ್ಮ ನಂಬಿಕೆ ದೀಪಿನ ಒಂಜಿನ ಮಿತ್ತು ಮಾತ್ರ ದಾದಂದ ಕೆಂಡ ನಮ್ಮ ಇಲ್ಲದ ಉಲೈದ ಮಂಚ ಉಡಿತನ ಆ ಪಂಜುರ್ಲಿಯನನ ಕಾಪುವೆ ಆ ಇಲ್ಲದ ಮಂಚ ಉಡಿತಿನ ಮಲರಾಯನನ ಕಾತೊಂದು ಬರ್ಪೆ ಆಯೆ ಪೋಯಿನಲ್ಪ ಬತ್ತಿನಲ್ಪ ಎಂಕು ಒವೇ ರೀತಿದ ಕುಂದು ಕೊರಂತೆ ಕನವಯೇ ಯಾನ ಪೋಯಿನಲ್ಪ ಬತ್ತಿನಲ್ಪ ಬೆರಿತಾಂಗತು ಏನನ ಕಾಪುವೆ ಪನ್ಪುನಂಚಿನ ಒಂಜೇ ನಂಬೊಳಿಗೆ ನಮ್ಮ ಇನಿ ಮಾತಿರ್ಲ ಪಿದರ್ದು ಬೈದಿನ ಅಪಗಂಡ ನಮ್ಮ ಮುಲ್ಪ ಆಲೋಚನೆ ಮಲ್ಪೊಡಾಯ್ನ ಈತೆ ಎಂಕ ಐಟ್ಲ ಭಾರಿ ಪೆರ್ಮೆ ಆಪಿನ ವಿಚಾರ ದಾದಂದ ಕೆಂಡ ಇಂಚಿತ್ತಿನ ಹಳ್ಳಿದ ಈ ಮರ್ಗಿಲಿಡ್ಲ ಧರ್ಮನು ಒರಿಪೊಡು ಪನ್ಪಿನ ನೆಲೆಕಟ್ಟು ದೀವೊಂದು ಇಡೀ ಶನೀಶ್ವರ ದೇವರಿನ ಒಂಜಿ ಪೂಜಿದ ಆ ವ್ಯವಸ್ಥೆನ ನಮ್ಮ ಮಾತೆರ್ಲ ಒಟ್ಟು ಸೇರಾವಡು ಪನ್ಪಿನ ವಿಚಾರ ದಿವೊಂದು
ಬಂದು ಇನಿತಾತು ಪೊರ್ತುಗು ಈತ್ ಜನಮಂದಿಲು ಪಂಡ ಇಡೀ ಹಿಂದೂ ಸಮಾಜ ಒಟ್ಟಾದುಂಡು ಪನ್ಪಿನ ಪಾತ್ಯರ ಸತ್ಯ ಇಂದಿನ ಮಾತ ತೂನಗ ಎಂಕ್ ನೆಂಪಾಪಿನ ದಾದಂದು ಕೆಂಡ ಅಪಗದ ಕಾಲುಡು ಇಡೀ ನಮ್ಮ ಹಿಂದೂ ಧರ್ಮನ ತನ್ನ ಪುಗಿಲಿಡದಿ ಒಂದು ಕಡಲದ ಆಯರಿಗಲ ಪೋತು ಪಟ್ಟಿನಂಚಿನ ಸ್ವಾಮಿ ವಿವೇಕಾನಂದರ ಒಂಜಿ ಪಾತ್ತಿರ ಪನೊಂದಿತ್ತೆರಿಗೆ ದಾದಂದು ಕೆಂಡ ಅಪಗದ ಪೊರ್ತುಡು ನಮಕ ಸ್ವಾತಂತ್ರ್ಯ ಬೋಳುಂದಂಡ ನಿಕ್ಲು ತೋಳು ಬಲ ಇತ್ತಿನಂಚಿನ ಜವನಿರ್ನ ಒಂಜಿ ಕೂಟ ಎಂಕ್ ಬೋಡು ಒಂದು ಪನೊಂದಿತ್ತೆರಿಗೆ ಎಂಕಿತ್ತ ಅವೊಂದುಂಡು ಬಂದುಳೆ ಇನಿ ಅವೇ ಸ್ವಾಮಿ ವಿವೇಕಾನಂದರಿ ಇತ್ತೆರಿಂದಿತ್ತಂಡ ಇಡೀ ಭಾರತ ದೇಶದ ಸಂಸ್ಕೃತಿ ಒವ್ವಂಡ ನಮ್ಮ ಹಿಂದೂ ಸಂಸ್ಕೃತಿನ ಒರಿಪುನಂಚಿನ ವೀರ ಕೇಸರಿ ಕೂಟದ ಜವನರಿ ನಮಕ ಉಲ್ಲೇರಿಂದ ಪನ್ಪಿನ ಪೆರ್ಮೆ ಆರೆಗ ಆಪುಂಡು ಪನ್ಪಿನ ಪಾತ್ಯರ ಖಂಡಿತ ಬತ್ಲ ಸತ್ಯ ಬಂದುಳೆ ಅಂಚಿತ್ತಿನ ಆರಾಧನಾ ಪದ್ಧತಿ ನಮ್ಮ ಬತ್ತಿನಕಲು ಅಂಚಿತ್ತಿನ ಸ್ವಾಮಿ ವಿವೇಕಾನಂದರಿನ ದೇವರಿನ ಒರಟು ನಮ್ಮ ತುವೊಂದು ಬತ್ತಿನಕಲು ನಮ್ಮ ಹಿರಿಯಕ್ಲಿನ ಮಾತ್ಯರಿನ ನಮ್ಮ ದೇವರಿನ ಒರಟು ತುವೊಂದು ಬತ್ತಿನಕಲು ನಮ ಯಾಪಗು ಮುಲ್ಪ ಶಕ್ತಿ ಉಂಡು ಪಂಡ ಯಾನ್ ಯಕಡೆ ಪಂಡಿ ಲೆಕ್ಕನೆ ಆ ಏಳ ಕಡಲದ ನಡುಟು ಉಪ್ಪು ನಂಚಿನ ಆ ಬೆರ್ಮೆರಿ ಏರು ಉಲ್ಲೆರ ಆ ಕಣ್ಣಿಗೆ ತೋಜಂದಿನ ಶಕ್ತಿ ಏರು ಉಲ್ಲೆರ ಆರೇನಿ ಯಾನ ನಂಬುಡು ಒಂದು ಪಂಡಿರಿಗೆ ನಮ್ಮ ಹಿರಿಯಕುಲು ಅಲ್ಪಡದು ಲೆತೊಂದು ಬತ್ತಿನ್ನೆ ತಡ ಅಕುಲು ತನ್ನ ಇಲ್ಲ ಜಾಲ ಬರಿಟ್ಟೆ ಒಂಜಿ ಮರತ ಅಡಿಟ್ಟೆ ಕಲ್ಲದ ರೂಪನು ಕೊರುದು ಐಟ್ ನಂಬುಂದು ಬತ್ತೆರಿಗೆ ಅಪಗಂಡ ಯಾನು ನಂಬುನಂಚಿನ ಶಕ್ತಿ ಆರು ಅಲ್ಪ ಉಪ್ಪೆರೆ ಆಂಡ ಯಾನು ನಂಬುನಂಚಿನ ಶಕ್ತಿ ಎನ್ನ ಜಾಲ ಬರಿಟ್ಟು ಮರತ ಅಡಿಟ್ಟೆ ಕಲ್ಲಿಡ ಉಲ್ಲೆರೆ ಅಪಗ ಆಲೋಚನೆ ದೀತಿನ ಅಕುಲು ಕೂಚಿದ ನೀರೇ ತೋಡ ನೀರೇ ಅತ್ತಂದಂಟ ಕಾಡ ಕೇಪುಲ ಪತ್ತೊಂದು ಎಂಕುಲು ಆರಾಧನೆ ಮಲ್ತೊಂದು ಬರ್ಪ ಪನ್ಪಿನ ಪಾತ್ಯರ ನಮ್ಮ ಮಾತ್ಯರ್ಲ ನೆಂಪು ಮಲ್ಪೊಡಾಪುಂಡು ಅಪಗಂಡ ನಮ್ಮ ಇನಿ ವಾರೀತಿ ನಮ್ಮ ನಡತೊಂದುಲ್ಲ ಅಂದ ಕೆಂಡ ನಮ್ಮ ಹಿರಿಯಕುಲು ಪಾಡ್ದಿನಂಚಿನ ತಾತಿಟಿ ನಮ್ಮ ನಡತೊಂದುಲ್ಲ ಆ ಹಿರಿಯಕುಲು ಕೊರ್ನಂಚಿನ ಕಟ್ಲೆ ಓಬುಂಡ ಐಟ್ ನಮ್ಮ ಪೋಬೊಂದುಲ್ಲ ನಮ್ಮ ಮಾತ್ಯರ್ಲ ನೆಂಪುದಿ ಓಡಾಪುಂಡು ಇನಿ ನಮ್ಮ ನಂಬುದಿನಂಚಿನ ದೈವ ಆಣ ಹೊರಟು ಪಡೆ ನಮ್ಮ ನಂಬುದಿನಂಚಿನ ಶಕ್ತಿ ಆಣ ಹೊರಟು ಪಡೆ ನಮ್ಮ ಮಾತಿರ್ಲ ಒಂಜಿ ಐಕ ಕಲ್ಪನೆ ಕೊರ್ತಿನ ಒವ್ವೊಂದು ಕೆಂಡ ನಮ್ಮ ಅಪ್ಪೆನ ರೂಪುಡು ನಮ್ಮ ಕಾತೊಂದು ನಮ್ಮ ನಂಬೊಂದುಲ್ಲ ಪಂಡ ಅಪ್ಪೆ ನಮಕ್ ಯಾಪೋಗುಲ ಕೈ ಬುಡಯಲೆಂದೆ ನೆಂಪು ದೀವೋಡು ಬಂದುಳೆ ಇಡೀ ಜಗತ್ತೆಡೆ ಪಂಡ ಈ ಲೋಕುಡು ನೂತ ಎಲ್ಪೆಡತಲ ಹೆಚ್ಚಿನ ದೇಶಲುಲ್ಲ ಆ ದೇಶಲು ಓಲಾಂಡಲ ಅಪ್ಪೆನೆ ಆರಾಧನೆ ಮಲ್ಪುನಂಚಿನ ಒಂಜಿ ಸಂಸ್ಕೃತಿ ಉಂಡ ಅಪ್ಪೆನೆ ಆರಾಧನೆ ಮಲ್ಪುನಂಚಿನ ಒಂಜಿ ಕಟ್ಲೆ ಉಂಡ ಅಂದ ನಮ್ಮ ಆಲೋಚನೆ ಮಲ್ಪಡು ಅಂಚಿತ್ತಿನ ಅಪ್ಪೆನ ಆರಾಧನೆ ಮಲ್ಪುನಂಚಿನ ಒಂಜಿ ದೇಶ ಅಂದ ಪಂಡ ಅವು ನಮ್ಮನ ಭಾರತ ದೇಶ ಆ ಭಾರತ ದೇಶಟ್ಲ ನಮ್ಮ ಮಾತೆರ್ಲ ಪೆರ್ಮೆ ಪಡೆಯೋಡಾಯನ ಒವೊಂದು ಕೆಂಡ ನಮ್ಮನ ಸನಾತನವಾಯಿನ ಹಿಂದೂ ಸಂಸ್ಕೃತಿಯ ಮಾತ್ರ ನಮ್ಮ ಇನಿ ಅಪ್ಪೆನ ಒರಟು ನಮ್ಮ ಅಪ್ಪೆನ ದೇವರ ಅತಂಡ ಅಪ್ಪೆನ ನಮ್ಮ ನಂಬುದಿನ ಸತ್ಯ ಒಂದು ಪಂಡದ ನಂಬೊಂದು ಬತ್ತಿನಕಲು ಅಂಚಿತ್ತಿನ ಭಾರತ ದೇಶಡು ಮಾತ್ರ ನಮ್ಮ ಆರಾಧನೆ ಮಲ್ತೊಂದು ಬರೊಂದುಲ್ಲ ಅಪಗಂಡ ನಮ್ಮ ಈತ್ತೆ ಮಲ್ಪೊಡಾಯಿನ ಇಡೀ ಜಗತ್ತೆಡೆ ಓಲಾಂಡಲ ಶಾಂತಿ ತೂಪು ನಂಚಿನ ಒಂಜಿ ದೇಶ ಉಂಡುಂದಂಡ ಅವು ನಮ್ಮನ ಭಾರತ ದೇಶಗೆ ದಾಯಗ ಭಾರತ ದೇಶ ಏನಿ ಶಾಂತಿನ ಬಯಕೊಂಡು ಕೆಂಡ ನಮ್ಮ ಆರಾಧನೆ ಮಲ್ಪುನಂಚಿನ ಶಕ್ತಿನೇ ನಮ್ಮ ಅಪ್ಪೆನ ಒರಟು ನಮ್ಮ ಆರಾಧನೆ ಮಲ್ತೊಂದು ಬತ್ತ ಬಂದುಳೆ ಅಂಚಿತ್ತಿನ ಕಾಲ ಕಲ್ಜಿಗಳು ನಮ್ಮ ಮಾತೆರ್ಲ ಒಟ್ಟು ಸೇರೊಂದ ಇಡೀ ಯುವ ಸಮುದಾಯದ ಒರಟು ನಮ್ಮ ಮಾತೆರ್ಲ ಒಟ್ಟುಗಾದ ನಮ್ಮ ಈ ಸಂಸ್ಕೃತಿನ ಒರಿಪೊಡು ಪನ್ಪಿನ ನೆಲೆಕಟ್ಟದಿ ಒಂದು ಬತ್ತಿನಕಲು ಅಂಡ ಕರಿನ ಕೆಲವೊಂಜಿ ಕಾಲುಡು ಆಪಿನಂಚಿನ ವಿಚಾರ ಧಾರಳಿನ ಮಾತ ನಮ್ಮ ಪಾತ್ಯರ ಕತೆ ಮಲ್ಪೊಂದು ಪೋಯಂದಿ ತಂಡ ಇನಿತ್ತ ದಿನ ನಮ್ಮ ಸನಾತನವಾಯಿನ ಹಿಂದೂ ಸಂಸ್ಕೃತಿಗೆ ಅವೇತು ದುಷ್ಟ ಶಕ್ತಿಲು ನಮ್ಮ ನಡುಕು ವಿಷ ಬೀಜೋಲಿನ ಬಿತ್ತದೆ ನಮನ ಪುಡಪ್ಪುನಂಚಿನ ಬೇಲೆನ ಮಲ್ತೊಂದುಲ್ಲೆರೆ ಅಪಗ ನಮ್ಮ ಮಾತೆರ್ಲ ಆಲೋಚನೆ ಮಲ್ಪುಡಪ್ಪುಣು ದಾದಂದು ಕೆಂಡ ಇಡೀ ಸಂಸ್ಕೃತಿನ ನಮ್ಮ ಎಂಚ ಒರಿಪವಡು ನಮ್ಮ ಎಂಚ ಹಿಂದುಳು ಮಾತ ಒಂಜಿಂದ ಪನ್ಪಿನ ನಮ್ಮ ಆಲೋಚನೆ ದೀತು ಬೇಲೆ ಮಲ್ಪೊಡು ಪನ್ಪಿನ ನಮ್ಮ ತೆರಿಯೋ ನಡಾಪುಂಡು ಇನಿ ನಮ್ಮ ಮಾತಿರ್ಲ ಬಯಕುನ ದಾದಂದು ಕೆಂಡ ನಮ್ಮಲ್ಪ 10 ಜಾತಿಲೊಪ್ಪಡೆ ಬೇತೆ ಬೇತೆ ಸಮುದಾಯ ಬಂದುಳೊಪ್ಪಡೆ ಆಂಡ ನಮ್ಮ ಮಾತಿರ್ಲ ಹಿಂದೂ ಒಂದು ಪನ್ಪ ಬಂದುಳೆ ನಮ್ಮ ಆಲೋಚನೆ ದೀವುಡು ಅಂಚಿತ್ತಿನ ದುಷ್ಟ ಶಕ್ತಿಲು ನಮ್ಮಲ್ಪ ಕಣ್ಣು ದೀಪಿನ ಓಲೊಂದು ಕೆಂಡ ಒಂಜಿ ಬ್ರಾಹ್ಮಣ ಜಾತಿ ತಾಯನ ಒಟ್ಟಿಗೆ ಬುಕ್ಕೊಂಜಿ ಜಾತಿ ತಾಯನ ಅತಂಡ ದಲಿತ ಸಮುದಾಯದ ಒಟ್ಟಿಗೆ ನನೊಂಜಿ ಜಾತಿ ತಾಯನ ಕಟ್ಟದು ಕೊರುದು ನಮ್ಮಲ್ಪ ಭೇದ ಭಾವನ ದೀತೆ ಮೇಲು ಕೀಳು
ಎಂದು ಪಣ್ಣೊಂದು ನಮನ ಪುಡುಪು ನಂಚಿನ ಬೇಲೆ ಮಲ್ತೊಂದುಲ್ಲೆರೆ ಅಪ್ಪಗ ನಮ್ಮ ಜಾಗ್ರತೆ ಆವಡಾಯಿನ ವಾ ವಿಚಾರಡೊಂದು ಕೆಂಡ ಇಡೀ ಹಿಂದೂ ಸಮಾಜ ಮಾತೆರ್ಲ ನಮ್ಮ ಒಂಜಿ ಪನ್ಪಿನಂಚಿನ ಪಂಡ ಆ ವಿಚಾರನು ನಮ್ಮ ಮನಸ್ಸಿಡಿ ನಮ್ಮ ದೀವೊಂದು ಬರಡಾಪಂಡು ಬಂದುಳೆ ನಮ್ಮಡ ಇನಿ ಮಾತ ಬೇತೆ ಬೇತೆ ಜಾತಿಲು ಉಪ್ಪೆರ ಯಾರು ಅಂಡ ನಮಕ್ ಸಾಮರಸ್ಯದ ಬದುಕು ಬೋಡಿಗೆ ನಮ್ಮ ನಂಬುದಿನ ಸತ್ಯ ಓಲ್ಲ ಭೇದ ಭಾವ ತೂತುಜಿಗೆ ನಮ್ಮ ನಂಬುದಿನ ದೇವೇರೆ ಒಲ್ಪಲ ಭೇದ ಭಾವ ಮಲ್ದಿಜರಿಗೆ ನಮ್ಮ ನಂಬುದಿನ ಪಂಚಲಿಂಗೇಶ್ವರೇ ಒಲ್ಪಲ ಭೇದ ಭಾವ ಮಲ್ದಿಜರೆ ದಾಯಗೆ ಆ ದೇವೇರೆ ಪ್ರಾಣಿಲೆಲ್ಲ ಒಟ್ಟಿಗೆ ವಾರೀತಿ ಡಕ್ಕಲ ಸಾಮರಸ್ಯದ ಬದುಕನ್ನು ಕಟ್ಟೊಂದಿತ್ತೇರೆ ದಾಯಿಗೆ ನಮ್ಮ ನಂಬು ಇತ್ತೆ ನಂಬು ನಂಚಿನ ಆ ಶನೀಶ್ವರ ದೇವರೇ ಕಕ್ಕೆನು ವಾಹನ ಮಲ್ತದು ವಾರೀತಿದ ಸಾಮರಸ್ಯದ ಬದುಕನ್ನು ಆರು ಕೊನೊಂದಿತ್ತೇರೆ ಅಪಗಂಡ ಅಕ್ಲಿನ ಆ ಜೀವನ ಆ ಆದರ್ಶಲಾದೊಪ್ಪು ಅಕ್ಕಲು ಪಾಡ್ದಿನಂಚಿನ ಆ ತಂತ್ರಳಾದೊಪ್ಪು ಮಂತ್ರಳಾದೊಪ್ಪು ಅವು ನಮಕ್ಕು ಕೊರ್ಪುನ ಒವ್ವಂದು ಕೆಂಡ ನಮ್ಮ ಮಾತೆರ್ಲ ಸಾಮರಸ್ಯಡು ಬದುಕೊಡು ಒಂದು ಇನಿ ಅಂಚಿತ್ತಿನ ದುಷ್ಟ ಶಕ್ತಿನಕಲು ಯಾನ ಎಕಡೆ ಪಂಡಿಲೆಕ್ಕನೆ ಅವು ಏರು ರಕ್ಕ ಸೇರುನಕಲು ಇತ್ತರ ಇಡೀ ಹಿಂದೂ ಸಮಾಜನ ಪುಡಪಡು ಪಂಪಿನ ಆಲೋಚನೆ ದಿವೊಂದು ಬರೊಂದುಲ್ಲೆರೆ ಅಪಗ ನಮ್ಮಡ ಏರಾಂಡಲ ನಿನ್ನ ಜಾತಿ ಒವ್ವೊಂದು ಕೇಂಡೆರಂದಿತ್ತಂಡ ಸುರುಕಾತ್ ನಮ್ಮ ಬಾಯಿಡ ಬರಡಾಯಿನ ಪಾತ್ರೆ ಒವ್ವೊಂದು ಕೇಂಡ ನಮ್ಮ ಹಿಂದೂ ಪಂಪಿನ ಪಾತ್ರೆನು ಪನಡಾಪುಂಡು ಬಂದುಳೆ ನಮ್ಮ ಯಾಪಗು ಹಿಂದೂಂದು ಪಂಡೊಂದು ಬತ್ತನ ಆನಿಗಾನಗ ನಮ್ಮ ಇಡೀ ಸಮಾಜ ಒಟ್ಟುಗಾಪುಂಡು ಮುರಾಣಿ ಆಯಿನಂಚಿನ ಬಾಂಗ್ಲಾದೇಶಡು ಆಯಿನಂಚಿನ ಕತೆಕ್ಲಿನ ಮಾತ ನಮ್ಮ ಆಲೋಚನೆ ಮಲ್ಪೊಡಾಪುಂಡು ಒರ ನಮ್ಮ ಮಾತೆರ್ಲ ಆಯ್ನ ಓದೊಂದು ಬತ್ತಂದಿತ್ತಂಡ ನಮಕ್ ತೆರಿಪುಂಡು ಬಂದುಳೆ ವಾ ರೀತಿಡು ನಮ್ಮ ಧರ್ಮ ಒರಿಪ ಒಂದು ಬರಡೊಂದು ಏರು ಮಾತ ಇಡೀ ದೇಶದ ಎಡ್ಡೆಪ್ಪಗು ಬಯಕೊಂದುಲ್ಲೆರ ಏರೆಗೆ ಮಾತ ನುಪ್ಪು ಪಾಡಿಯರ ಅಂಚಿತ್ತಿನ ದೇವಸ್ಥಾನಲೇನೆ ಪುಡಪ್ಪು ನಂಚಿನ ಬೇಲಿನ ಮಲ್ತೊಂದುಲ್ಲೆರಿಂದ ಪಂಡ ನಮ್ಮ ಆಲೋಚನೆ ದಿವೊಂದು ಪೋವಡಾಪುಂಡು ಅಪಗಂಡ ಇನಿ ಹಿಂದುಳು ಮಾತ ಒಟ್ಟುಗಾ ಒಂದಿಜ್ಜರ ಅಂದ ಕೆಂಡ ಒಟ್ಟುಗಾ ಒಂದುಳ್ಳೆರೆ ಎಂಚ ಒಟ್ಟುಗಾ ಒಂದುಳ್ಳೆರೆಂದು ಕೆಂಡ ಇಂಚಿತ್ತಿನ ಕೂಟೊಲೆನೆ ಕಟ್ಟೊಂದು ಅಲ್ಪ ಸಮಾಜಮುಖಿ ಬೇಲೆನ ಮಲ್ತೊಂದು ಇಡೀ ಹಿಂದೂ ಸಮಾಜದ ಏರಾಂಡಲ ಬಂದುಳೆಗೆ ದಾದಾಂಡಲ ತೊಂದರೆ ಆಂಡಂದಿತ್ತಂಡ ಆಡೆಗೆ ಕೂಡ ನಮ್ಮ ಬಳಗ ತಂಡ ನಮ್ಮ ಕೂಟ ಉಂಡು ಪಂಪಿನ ಪಾತ್ತಿರದ ಹೊರಟು ನಮ್ಮ ಮಾತಿರ್ಲ ಒಟ್ಟುಗಾ ಒಂದುಲ್ಲ ಅಪಗಂಡ ಇಡೀ ಯುವ ಜನಾಂಗದ ಇಡೀ ಸಮುದಾಯಕ್ಕೆ ನಮ್ಮ ಪನಡಾಯಿನ ಗೀತೆ ನಮ್ಮ ಜೋಕುಲಿಗೆ ನಮ್ಮ ಕೊರಡಾಯಿನ ಸಂಸ್ಕೃತಿ ಈತೆ ನಮ್ಮ ತೆರಿಯೊಂದು ಬರಡಾಯಿನ ವಿಚಾರ ಈತೆ ಅಕ್ಲಿಗೆ ರಾಷ್ಟ್ರೀಯ ಭಾವೈಕ್ಯನ ಪುಟ್ಟಾವಡು ಅಕ್ಲಿಗೆ ಇಡೀ ರಾಷ್ಟ್ರೀಯತೆದ ಚಿಂತನೆ ನಮ್ಮ ಕೊರೊಂದು ಬರಡಾಪುಂಡು ಅಕ್ಲಿಗೆ ನಮ್ಮ ಮಾತಿರ್ಲ ಒಂಜಿ ಪನ್ಪಿನ ಕಲ್ಪನೆನು ಕೊರೊಂದು ಬರಡಾಪುಂಡು ನಮ್ಮ ಹೊರ ಆಲೋಚನೆ ಮಲ್ಪುಲೆಗೆ ದಾಯಿಗಂದ ಕೆಂಡ ನಮ್ಮ ಹಿರಿಯಕ್ಲು ಹೆಚ್ಚಿನಕ್ಲು ಏರ್ಲ ವಿದ್ಯಾವಂತಿರತ್ತೆ ಅಕ್ಲಿಗೆ ಓದು ಬರವು ತೆರಿಯಂದೆ ಆಂಡ ಅಕುಲು ಪನೊಂದಿತ್ತಿನ ಪಾತ್ರೆ ಒವ್ವೊಂದು ಕೆಂಡ ನಮ್ಮ ಮಾತಿರ್ಲ ಒಟ್ಟಿಗೆ ಬದುಕೊಡು ನಮ್ಮ ಮಾತಿರ್ಲ ಒಟ್ಟಿಗೆ ಬದುಕೊಡೊಂದು ಆಂಡ ಇನಿ ವಿದ್ಯಾವಂತಿರ ಇನ ನಮನೆ ಭೇದ ಭಾವ ಮಲ್ತೊಂದು ಅಸಮಾನತೆ ನಮ್ಮ ಬದುಕೊಂದು ಬತ್ತಂದಿತ್ತಂಡ ಹಿಂದೂ ಸಮಾಜನ ಒರಿಪುನ ಎಂಚಾ ಪನ್ಪಿನ ನಮ್ಮ ಮಾತಿರ್ಲ ಆಲೋಚನೆ ಮಲ್ಪುಡಾಪುಂಡು ಬಂದುಳೆ ಅಪಗಂಡ ಇನಿ ವಾರೀತಿಡು ಮಾತ ನಮ್ಮ ಮಿತ್ತು ದುಷ್ಟ ಶಕ್ತಿಲು ಕಂಡು ಪಾಡೊಂದುಲ್ಲೆರೆದೆ ದಾಯಿಗೆ ಮುರಾನಿ ಇಂಚಿಪ್ಪದ ಒಂಜಿ ವಿಚಾರ ತೆರೆದು ಬತ್ತಂಡ ಇಡೀ ದೇವರಿನ ಸುಗಿಪ್ಪು ನಂಚಿನ ಭಜನೆತ ಹೊರಟು ನಮ್ಮ ಮಾತಿರ್ಲ ದೇವರಿನ ನಂಬುನಕಲು ಪಂಡ ಆ ದೇವರಿನ ಎಂಚ ಸುಗಿಪ್ಪೊಡೊಂದು ಕೆನ್ನಗ ಒಂಜಿ ರಡ್ಡೆ ಕೈ ಜೋಡಿಯಾದೆ ತಾಳ ಬೊಟ್ಟುದು ಐಟ್ ದೇವರಿನ ಸುಗಿಪ್ಪಕ ಅಂದ್ ನಮ್ಮ ಬತ್ತಿನಕಲು ಅಂಡ ಇನಿ ಅಂಚಿತ್ತಿನ ಭಜನೆಗಳ ಒಂಜಾತೆ ಬೇತೆ ವಿಷ ಬೀಜ ಬಿತ್ತಾವು ನೆನತು ನಮತು ಒಂದು ಬತ್ತ ಅಲ್ಪಲ ಭೇದ ಭಾವ ಅಂದು ತೋಜು ಅವನಲ್ಪ ಬೇಲೆ ಮಲ್ತೊಂದುಲ್ಲೆರೆ ಅಂಡ ನಮ್ಮ ಇನಿವರೆ ಮುಟ್ಟಲ ಒಲ್ಪಲ ನಮ್ಮ ಭಜನೆದ ಕೂಟೊಡವಡೆ ಭೇದ ಭಾವ ಮಲ್ತಿನ ನಮ ತೂತುಜ ನಮ್ಮನ ವಾರೀತಿದ ಭಜನೆದ ವಿಚಾರಲುಲ್ಲನ ಅವು ಖಂಡಿತವಾತಲ ನಮ ನಂಬುನಂಚಿನ ಸತ್ಯಗು ಸೇರಿನ ಪಾತ್ಯರ ಪನ್ಪಿನ ನಮ ನಂಬುಡಾಪುಂಡು ಅಪಗಂಡ ಭಗವಾನ್ ಶ್ರೀರಾಮ ದೇವರೇ ಅಂಚನೆ ಭಗವಾನ್ ಶ್ರೀಕೃಷ್ಣ ದೇವರಿನ ಆ ಜೀವನದ ಆದರ್ಶಲು ಓವುಲ್ಲನ ಅವೇನು ಮಾತ ಒಟ್ಟು ಸೇರ ಒಂದು ಆ ನಿಲೆಟ್ಟು ನಮ್ಮ ಮಾತಿರ್ಲ ಜೀವನ ಕರಿತೊಂದು ಬತ್ತಂದಿತ್ತಂಡ ನಮ್ಮ ಸಮಾಜ ಏಕರಾಶಿದ ಚಿಂತನೆ ಮಲ್ತೊಂದು ಪೋಯರ ಸಾಧ್ಯ ನಮ್ಮ ಮಾತಿರ್ಲ ಒಟ್ಟು ಸೇರೊಂದು ಪೋಯರ ಸಾಧ್ಯ ನಮ್ಮ ಹೊರ ನೆಂಪು ಮಲ್ಪುಲೆಗೆ ಆ ರಾಮದೇವರಿಗೆ ನಮ್ಮ ಇಡೀ ಹಿಂದೂ ಸಮುದಾಯ ಅಡಿತ್ತಿನ ಇಡೀ ನಮ್ಮ ಭಾರತ ದೇಶಡು ನಮ್ಮ ಲೆಕ್ಕ ಪಾಡ್ರ ಪೋಣಂದಿತ್ತಂಡ 2,000 ಮಿತ್ತಲ ಜಾತಿಲು ಉಲ್ಲಗೆ ಮಾತಾ ಜಾತಿದ ಒಂಜೊಂಜಿ ಪೂತ ಮಾಲೆನ ಒಟ್ಟು ಸೇರಾದೆ ಆ ರಾಮದೇವರಿಗಳ ಆ
ಭಾರತ ಮಾತೆಗಳ ನಮ್ಮ ಒಂಜಿ ಮಾಲೆ ಆದ ಪಾಡಿ ಅಂದಿತ್ತಂಡ ವಾ ರೀತಿದ ಪೊರ್ಲುದ ಸಾಮರಸ್ಯದ ಬದುಕನ್ನು ನಮ್ಮ ಕಟ್ಟೊಲಿ ನಮ್ಮ ಎಂಚ ಇಡೀ ಹಿಂದೂ ಸಮಾಜ ಒಂಜಿಂದ ಪನ್ಪಿನೇ ನಮ್ಮ ಮಾತೆರ್ಲ ತೆರಿಯನೊಳ್ಳಿ ಪನ್ಪಿನೇ ಆಲೋಚನೆ ಮಲ್ಪೋಡಾಪುಂಡು ಬಂದುಳೆ ಅಂಚಿತ್ತಿನ ವಿಚಾರನು ಮಾತ್ರ ನಮ್ಮ ಒರಿಪಾವೋಡಾಪುಂಡು ಇನಿ ಸಂಘಟನೆದ ಒರುಟು ನಮ್ಮ ಜೀವನ ಕಟ್ಟೊಂದು ಪೋಡಾಪುಂಡು ಸಂಘಟನೆದ ಒರುಟು ನಮ್ಮ ಭಕ್ತಿದ ಆ ದೇವರಿನ ಸುಗಿಪುಡು ನಮ್ಮ ಮಲ್ತೊಂದು ಪೋಡಾಪುಂಡು ಎಂಕು ಒಂಜಿ ಕತೆ ನೆನಪಾಪುಂಡು ದಾದಂದು ಕೆಂಡ ಇಡೀ ಸಂಘಟನೆ ಒಟ್ಟುಗುಪ್ಪುಡಿಗೆ ಆ ಸಂಘಟನೆ ಒಟ್ಟುಗಿತ್ತಂಡ ನಮಕ್ ಒವೇ ರಾಜಕೀಯ ಪಕ್ಷಲು ಬೊಡ್ಚೆ ನಮಕ್ ಒವೇ ರೀತಿಯ ಜಾತೀಯತೆಲ ಬೊಡ್ಚೆ ನಮಕ್ ಬೋಡಿತ್ತಿನ ಒಂಜೆ ನಮ್ಮ ಉಡಲಿಡುಪುಡಾಯಿನ ವಿಚಾರ ಒಂಜೆ ನಮ್ಮ ಮಾತಿರ್ಲ ಹಿಂದೂ ಪನ್ಪಿನ ನಮ್ಮ ಮದಪ್ಪೆರ ಬಲ್ಲೆ ಅಪಗಂಡ ಆ ಕತೆ ಎಂಚ ಬರ್ಪಣೊಂದು ಕೆಂಡ ಒಂಜಿ ಕೂಟ ಇತ್ತಂಡಿಗೆ ಆ ಕೂಟ ಇಡೀ ಬಾರಿ ಪುಗರ್ತೆ ಪಡೆಯಿನಂಚಿನ ಒಂಜಿ ಭಜನಾ ಮಂಡಳಿಗೆ ಆ ಭಜನಾ ಮಂಡಳಿ ಒಟ್ಟು 30 ಜನ ಪದುಕೇರಿನಗಲು ಪಂಡ ಸದಸ್ಯರ ನಕಲು ಇತ್ತರಿಗೆ ಆ 30 ಜನ ಒಟ್ಟು ಸೇರು ಒಂದು ಭಜನೆ ಮಲ್ಪೊಡಿತ್ತಂಡೆ ಆಂಡ ಅಲ್ಪನೆ ಬೇತೆ ಬೇತೆ ಪಾರ್ಟಿದ ವಿಚಾರಗು ಪಂಡ ಪಕ್ಷದ ವಿಚಾರಗು ಬೋಡಾದೆ 15 ಜನ ಅಧ್ಯಕ್ಷರನ್ನ ಒಟ್ಟಿಗೆ ಇತ್ತೇರಂಡ ಬೊಕ್ಕವೂರಿನ 15 ಜನ ಉಪಾಧ್ಯಕ್ಷರನ್ನ ಒಟ್ಟಿಗೆ ಇತ್ತೇರೆ ಕಾರಣ ಇತ್ತೆ ಆ 15 ಜನ ಬಿಜೆಪಿ ಪಕ್ಷದಕಲು ಬುಕ್ಕವೂರಿನ 15 ಜನ ಕಾಂಗ್ರೆಸ್ ಪಕ್ಷದಕಲು ಆ ಪೊರ್ತುಗಾನಗ ಊರುಡಾಪಿನಂಚಿನ ಒಂಜಿ ಬ್ರಹ್ಮ ಕಲಶದ ಲೇಸಿಗೆ ಆಕ್ಲೆಗೆ ಲೆಪ್ಪೋಲೆ ಬರ್ಪುಂಡು ಅಂದ ಸ್ವಾಮಿ ನಿಕುಲು ಭಜನಾ ಮಲ್ಪುನ ಬಾರಿ ಪುಗರ್ತೆ ಪಡೆಯಿನಕಲು ನಿಕುಲು ಓರ ಬತ್ತದೆ ನಮ್ಮಲ್ಪ ಭಜನೆ ಮಲ್ಪೊಡೊಂದು ಪನ್ನಗ ಅಧ್ಯಕ್ಷರು ಆ ಲೆಪ್ಪೋಲೆನೆ ಲೆತೊಂಡೆರೆ ಅಪಗನೆ ಅಲ್ಪ ಬತ್ತೆರೆ ಆಂಡ ಉಪಾಧ್ಯಕ್ಷರಿಗೆ ತೆರಿಪಾಯಿಜಿರೆ ತಿಂಗುಲದ ಅಕೇರಿದ ಸಭೆ ಕಾನಗ ಮಾತೆರ್ಲ ಒಟ್ಟುಗು ಸೇರೊಂಡೆರೆ ಒಟ್ಟುಗು ಸೇರೊಂಡನೆ ತಡ ಎಲಂಜಿತ ದಿನ ಭಜನೆ ಮಂಡಳಿ ಉಂಡು ಐಕ್ ನಮ್ಮ ಮಾತೆರ್ಲ ಒಟ್ಟುಗಾದು ಪೋಯಿ ಪನ್ಪಿನ ಪಾತೆರ ಪತ್ತೊಂದು ಅಕುಲು ಭಜನೆತ ದಿನತಾನಿ ಒಟ್ಟುಗು ಪಿದಡಿಯರಿಗೆ ಐಕ್ ಬೋಡಾದೆ ಐನ ಅಧ್ಯಕ್ಷರೇ ಆರು ಒಂಜಿ ಬಸ್ಸಿನ ನಿಗಂಟು ಮಲ್ತೆರಿಗೆ ಅಪಗ ಆ ಬಸ್ ನಿಗಂಟು ಮಲ್ಪಿನ ತಡ ಅಲ್ಪ ಉಲೈ ಬಸ್ಗೆ 30 ಜನల ಒಟ್ಟುಗು ಮಿತರಿಯರೆ ಅಂಡದಾದ ಮಲ್ಪಿನಿ ಪನ್ನೆಗೆ ಬಸ್ ತ ಉಲೈಗೆ ಪೋನೆಗ ಯಾನ್ ಬಿಜೆಪಿ ಯಾನ್ ಕಾಂಗ್ರೆಸ್ ಪನ್ಪಿನ ಆ ಮನಸ್ಥಿತಿ ಆಕ್ಲಿನ ಪಿದೈ ನೂಕೊಂದುಂಡು ಪಂಡ ಅವಲ್ಲ ಪೋತು ದಾದ ಮಲ್ತೆರಿಂದ ಕೆಂಡ ಬಸ್ ತ ಉಲೈಡ ಅರ್ಧ ಮರ್ಗೆಲಿಡ ಕಾಂಗ್ರೆಸ್ ತಕ್ಕಲು ಕೊಲ್ಲಿಯರೆ ನನ ಅರ್ಧ ಮರ್ಗೆಲಿಡ ಬಿಜೆಪಿ ತಕ್ಕಲು ಕೊಲ್ಲಿಯರಿಗೆ ಬಸ್ ತ ಡ್ರೈವರ್ ಬಸ್ಗೆ ಮಿತರಿಯರೆ ಎಕ್ಸಿಲೇಟರ್ ಕೊರ್ದು ಬಸ್ ದುಂಬಪ್ಪ ಪೋವೊಂದುಂಡು ಒಂಜಿ ಕಡೆ ಬಸ್ ಉಂತುಣಿಗೆ ಅಪಗ ಮಾತಿರ್ಲಕ್ಕೇನುವರಿಗೆ ಅಂದ ಎಣ್ಣ ಬಸ್ ದಾಯಿಗೆ ಉಂತುಣಂದಕ್ಕೆ ಎನ್ನಗ ಆರುಪ ಡ್ರೈವರ್ ಅನ್ನೆ ಪನ್ಪೆರಿಗೆ ಅಂದಪ್ಪ ಈ ಬಸ್ ದುಂಬು ಪೋವೊಂದಿಚ್ಚಿ ನಿಕಲು ಎರಾಂಡಲ ಜತ್ತದೆ ಆ ಬಸ್ಸಿನ ನೂಕಿಯರಂದಿತ್ತಂಡ ಬಸ್ ಖಂಡಿತವಾತ್ಲ ದುಂಬು ಪೋವು ಪಂಡೇರಿಗೆ ಅಪಗ ಕಾಂಗ್ರೆಸ್ ತಕ್ಕಲು ಪಂಡೇರಿಗೆ ಬಿಜೆಪಿ ತಕ್ಕಲು ಜಪ್ಪಡೆ ಬಿಜೆಪಿ ತಕ್ಕಲು ಪಂಡೇರಿಗೆ ಕಾಂಗ್ರೆಸ್ ತಕ್ಕಲು ಜಪ್ಪಡೆ ಎಂದೆ ಆಯೆ ಜಪ್ಪಡ ಉಂಬೆ ಜಪ್ಪಡ ಪನ್ಪಿನ ಆಲೋಚನೆ ದಿವಂಡೆರೆ ಮನಿಪ್ಪಂದೆ ಗಟ್ಟಿ ಕುಲೊಂಡೆರಿಗೆ ನನ ಅರ್ಧ ಗಂಟೆ ಕರಿಂಡೆ 1 ಗಂಟೆ ಕರಿಂಡೆ 2 ಗಂಟೆ ಕರಿಂಡಲ ಏರ್ಲ ಜತ್ತುಜೆರೆ ಅಕೇರಿಗನಗ ಅಧ್ಯಕ್ಷರು ಜತ್ತೆರಿಗೆ ಅಧ್ಯಕ್ಷರು ಜಪ್ಪುನ್ನೆ ತಡ ಎಂಕುಲುದಾನೆ ಕಮ್ಯ ಪಂಡೇರಿಗೆ ಉಪಾಧ್ಯಕ್ಷರನ್ನ ಕೂಟಲ ಜತ್ತಂಡಿಗೆ ಅಪಗ ಅಧ್ಯಕ್ಷರನ್ನ 15 ಜನಲ ತೀರ್ತು ಜತ್ತೆರೆ ಉಪಾಧ್ಯಕ್ಷರನ್ನ 15 ಜನಲ ತೀರ್ತು ಜತ್ತೆರೆ ನನ ಬಸ್ ದುಂಬು ಪೋಪುಂಡು ಪನ್ಪಿನ ಆಲೋಚನೆ ದಿನ ಡ್ರೈವರ್ ನನ್ನ ಬಸ್ ಸ್ಟಾರ್ಟ್ ಮಲ್ತದೆ ದುಂಬಪ್ಪ ಕೊನೆಯರ ಪ್ರಯತ್ನ ಬರ್ಪೆರಿಗೆ ಬಸ್ ದುಂಬು ಪೋವೊಂದಿಜ್ಜಿಗೆ ಆರೆ ಒಂದು ದಾದಪ್ಪ ವಿಚಾರ ಅಂದ ತೆರಿದೆ ನನ್ನ ತೀರ್ಥ ಜತ್ತದು ತೂಪೆರಿಗೆ ತೂನಗ ಅಧ್ಯಕ್ಷರನ್ನ 15 ಜನ ಆ ಬಿಜೆಪಿ ತಕ್ಕಲು ಏರುಲೆರ ಆಗಲು ಬಸ್ಸನ್ನು ಪಿರ ಉಡ್ತಿ ಎದುರುಗು ನೂಕೊಂದುಲ್ಲೆರಿಗೆ 15 ಜನ ಕಾಂಗ್ರೆಸ್ ತಕ್ಕಲು ಏರುಲೆರ ಅಕಲು ಬಸ್ಸನ್ನು ಎದುರಿಡ್ದು ಪಿರವುಗು ನೂಕೊಂದುಲ್ಲೆರಿಗೆ ನಮ್ಮ ಮುಲ್ಪ ತೆರಿಯೋ ನಡಾಯಿನ ಇತ್ತೆ ಅಕಲು 30 ಜನಲ ಒಟ್ಟು ಸೇರಿದೆ ಆ ಬಸ್ಸನ್ನು ಪಿರ ಉಡ್ದೆ ನೂಕುದು ಬೇರೆಂದಿತ್ತಂಡ ಖಂಡಿತವಾತಲ ಆಕ್ಲೆನ ಸಂಘಟನೆ ವಾರೀತಿದ ಪುಗರ್ತೆ ಪಡೆ ಹೊಂದಿತ್ತಂಡ ಆ ರೀತಿದ ಪುಗರ್ತೆನೆ ನನಲ ಒಕ್ಲೆಗೆ ಪುದರ್ ಒರಿಪಾದೊಲಿ ಅಂಡ ಎಂಕು ಒಂಜಿ ನಂಬಿಕೆ ಉಂಡು ದಾದಂದು ಕೆಂಡ ಮುಲ್ಪ ನಮ್ಮ ವೀರ ಕೇಸರಿ ಪನ್ಪಿನ ಕೂಟುಡು ಅಂಚಿತ್ತಿನ ಪಾರ್ಟಿ ಅತಂಡ ಅಂಚಿತ್ತಿನ ಪಕ್ಷದ ಭೇದ ಭಾವ ನಮಡ ಇಜ್ಜೆ ನಮ್ಮ ಮಾತೆರ್ಲ ಒಂಜಪ್ಪೆ ಜೋಕುಲು ಪನ್ಪಿನ ಪಾತೆರ ಖಂಡಿತವಾತ್ಲ ನಮಕ್ ಮಾತೆರೆಗಳ ಉಂಡು ಪನ್ಪಿನೇನೆ ನಮ್ಮ ನೆಂಪು ದಿವು ನಡಾಪುಂಡು ಅಪಗಂಡ ಕಾಲಿ 14 ವರ್ಷವರೆ ಮುಟ್ಟ ಮಾತ್ರ ಮುಲ್ಪ ಪೂಜೆ ನಡಪುನತ್ತೆ 100 ವರ್ಷ ಅತ್ತೆ
ಸತ ಸಾವಿರ ಕಾಲವರೆ ಮುಟ್ಟಲ ಮುಲ್ಪ ಧರ್ಮನು ಒರಿಪೊಡು ಪನ್ಪಿನ ನೆಲೆಕಟ್ಟು ದಿವನ್ನಂಚಿನ ಆ ವೀರ ಕೇಸರಿ ಕೂಟ ಅನಾದಿ ಕಾಲೊಡ್ದು ಬತ್ತಿನಂಚಿನ ಕಟ್ಲೆ ಹೋಗುಂಡ ಅವು ಸೂರ್ಯ ಚಂದ್ರರು ಎಪ್ಪು ನಾಡೆ ಮುಟ್ಟಲ ಆ ಸೂರ್ಯ ಚಂದ್ರರು ಏಪೊವರೆ ಮುಟ್ಟ ಮುಲ್ಪ ಧರ್ಮನು ಪಟ್ಟನು ವೇರ ಆಡೆ ಒರೆ ಮುಟ್ಟಲ ಈ ವೀರ ಕೇಸರಿ ಪನ್ಪುನ ಕೂಟ ಒಟ್ಟುಗಾದೆ ಏಕ ಚಿಂತನೆ ದಿವದ್ದು ಒಂಜೇ ಅಪ್ಪೆ ಜೋಕುಲೆಲಕ ಇಪ್ಪಡು ಪನ್ಪಿನೇನೆ ಯಾನಿ ಪೊರ್ತುಡು ನಟ್ಟನುವೆ ಬಂದುಳೆ ಅಪಗಂಡ ಖಾಲಿ ಕೂಟ ಕಟ್ಟಿನ ಮಾತ್ರ ನಮ್ಮ ಸಮಾಜದ ಧರ್ಮಲು ಒರಿಪುಂಡು ನಮ್ಮನ ಕಟ್ಟುಕಟ್ಲೆಲು ಒರಿಪುಂಡು ನಮ್ಮನ ಸಂಸ್ಕೃತಿಲು ಒರಿಪುಂಡು ಪನ್ಪಿನ ಪಾತ್ರತ್ತೆ ನಮ್ಮ ದಾಯಿಗ ಆಲೋಚನೆ ಮಲ್ಪುಡು ನಮಕ್ ಸರಿಯಾಯಿನ ವಿಚಾರಧಾರೆಗಳು ನಮಕ್ ಮಾತ್ರೆಗಳ ಏರೆಗಳ ತಿಕ್ಕದಜಿ ಇನೇ ನಮ್ಮ ಒಂಜಿ ಶಾಲಾ ಕಾಲೇಜಿಗೆ ಪೋವುಡುಂದಾಂಡ ಎಂಕ್ ಬೊಟ್ಟು ದಿಯರ ನಾಚಿಕೆ ಆವೊಂದುಂಡು ಎಂಕ್ ಎನ್ನ ಕೆಕ್ಕಲಿಡೆ ಕರಿಯಮಣಿ ಪಾಡ್ಯರ ಎಂಕ ನಾಚಿಕೆ ಆವೊಂದುಂಡು ಅಂಡ ನಮ್ಮ ಅವೇನು ಮಾತ ಪಿದ ಇದೀತೆ ನಮ್ಮ ಮಲ್ಪಿನ ವಿಚಾರದಾದ ಪಲ್ಲೆಗೆ ಒವೋ ಒಂಜಿ ಬೊಡ್ಚಂದಿನಂಚಿನ ಬೇಲೆಗೆ ಜತ್ತೊಂದು ತಾನು ಬೇತಕ್ಲಿನ ಸಂಸ್ಕೃತಿನ ಮಾತ ತನ್ನ ಜೀವನಡು ಬುಳೆಪ ಒಂದು ಅವೇನು ದುಂಬಪ್ಪ ಕೊನೊಪೊಲ್ಪಿನಲ್ಪ ನಮ್ಮ ಆಲೋಚನೆ ದೀಪ ತಂದೆ ಇನ್ನು ಕೆಕ್ಕಲಿಡಿತಿನ ಕರಿಯನಿನ ಕಡತ್ತ ಅವೇನ ಬದಲೇ 10 ರೂಪಾಯಿದ ಒಂಜಿ ಪಟ್ಟೆ ನುಲುದೆ ತಂದು ಐನ ಕಾರದ ಕೊಡಿಕೆ ಕಟ್ಟದೆ ನಮ್ಮ ಪ್ಯಾಷನ್ ಪನ್ನದು ಜೀವನ ಕರಿಪ ಹೊಂದಿತ್ತಂಡ ನಮ್ಮ ಎಂಚ ಸಂಸ್ಕೃತಿನ ಒರಿಪಾವಳಿ ಬಂದುಳೆ ಈ ರೀತಿಡು ಮಾತ ಆಲೋಚನೆ ದಿವೊಂದು ಪೊಂಡೊಂದಿತ್ತಂಡ ಒರಿ ಆಣ ಸಂಸಾರ ಪಂಡ ಒಂಜಿ ಆಣು ಬಾಲೆ ಯಾವಡೆ ಆತನ ಆಂಜೋವುಗು ಸರಿಯಾತು ಮುಂಡು ತುತ್ತದ ದೇವಸ್ಥಾನಗೂ ಪೋಪು ನಲ್ಪ ನಮಕ್ ಅಂಚಿತ್ತಿನ ವಿಚಾರಧಾರೆಗಳು ನಮ್ಮ ಮನಸ್ಸಿನ ಬರ್ಪುಜ ಅಪಗಂಡ ನಮ್ಮ ತೂವಡಾಯಿನ ಆಲೋಚನೆ ಒಬ್ಬಂದು ಕೆಂಡ ಇನಿ ನಮ್ಮ ಒಲಾಂಡಲ ತುಂಡು ತುತ್ತೈತಲ ಆತಂಡ 3/4 ಎಂಚಿನಾಂಡಲ ನಮ್ಮ ಪಾಡೊಂದು ಇಂಚಿತ್ತಿನ ಪೊರ್ಲ ಲೇಸಿಗೆ ನಮ್ಮ ಬತ್ತಂದಿತ್ತಂಡ ದೇವೇರಿನ ಮಿತ್ತು ನಮಕ್ ಸುಗಿಪ್ಪು ಬರ್ಪುಜಿ ನಮ್ಮನ ಮಾತ ಆಲೋಚನೆ ಒಲ್ಪ ಪಲ್ಲೆಗೆ ನಮ್ಮನ ತುತ್ತೈತದ ಮಿತ್ತಿಪ್ಪುಂಡು ಎನ್ನ ತುಂಡು ತುತ್ತೈತ ಎಂಚ ಉಂಡ ಅವೆನ ಮಿತ್ತು ನಮ್ಮನ ಭಾವನೆಲು ಬರ್ಪ ಅವೆನ ಮಿತ್ತು ನಮ್ಮನ ಆಲೋಚನೆ ಪೋವೊಂದುಂಡು ನಾಂಡ ನಮ್ಮ ದಾಯಿಗ ಆ ದೇವೇರಿನ ಸುಗಿಪ್ಪುನು ಅಪಗಂಡ ನಮ್ಮ ಮಲ್ಪೊಡ ಏನ ಗೀತೆ ನಮ್ಮ ಹಿರಿಯಕಲು ವಾರೀತಿದ ತುತ್ತೈತ ಮಲ್ತೊಂದಿತ್ತೇರೆ ನಮ್ಮ ಹಿರಿಯಕಲು ವಾರೀತಿದ ಆಚಾರ ವಿಚಾರಗಳಿನ ಮಲ್ತೊಂದಿತ್ತೇರ ಅವೇನು ನಮ್ಮ ದುಂಬಪ್ಪ ಕೊನಪೋಯಿ ಅಂದಿತ್ತಂಡ ಖಂಡಿತ ಬಾತ್ಲ ನಮ್ಮ ಸಂಸ್ಕೃತಿ ಒರಿಪುಂಡು ನಮ್ಮ ಕಟ್ಟುಕಟ್ಲೆಲು ಒರಿಪುಂಡು ಪನ್ಪಿನ ಪಾತ್ರ ಸತ್ಯ ಇತ್ತೆ ನಮ್ಮ ಓಲೆ ಪೋಂಡಂದಿತ್ತಲ್ಲ ನಮ್ಮ ಮುರಾನಿ ಕೆಲವೊಂಜಿ ವಿಚಾರಗಳಿನ ತೆರಿಯ ಆ ದೇಶ ಮಿತ್ತು ಉಂಡು ಈ ದೇಶ ಮಿತ್ತುಂಡು ನಮ್ಮ ಪಗಪಗ ಪಾತ್ರಕ್ಕೆ ಏನೊಂದಿಲ್ಲ ಅಂಡ ನಮ್ಮನ ದಾದನ ಶಾಪನ ದಾದನ ತೆರಿಯಂದೆ ಏರ ಒರಿ ಓಲಾಂಡಲ ಪೊಸತ್ತುನು ಒಂಜಿ ಪಾಡಿ ಎಂದಿತ್ತಂಡ ಅವೇನು ಸುರುಕು ಕಲ್ಪನಂಚಿನ ಒಂಜಿ ಸಮಾಜವು ಒಂದಕೆಂಡ ಅವು ನಮ್ಮ ಸಮಾಜಗೆ ನಮ್ಮ ಮಾತಿರ್ಲ ಒಯ್ಟ್ ಬಿಸಿ ಇಲ್ಲ ಅಂದಕೆಂಡ ಇನ್ಸ್ಟಾಗ್ರಾಮ ಫೇಸ್ಬುಕ್ ರೀಲ್ಸ್ ತೂವೊಂದು ಅವೇನು ನಮ್ಮ ತೂಪಿನೆಟೆ ಕಾಲ ಕರಿಯೊಂದಿಲ್ಲ ತಂದೆ ನಮ್ಮ ವಾರೀತಿದ ಬೇತೆ ದೇಶದ ಚಿಂತನೆಡವಡೆ ನಮ್ಮ ಸಮಾಜದ ಚಿಂತನೆಡ ನಮ್ಮ ಪೋಬೊಂದಿಜ್ಜ ಅಪಗಂಡ ನಮ್ಮ ಕಟ್ಲಿನ ಒರಿಪಾವುಡುಂದಂಡ ನಮ್ಮ ಅವೇನು ನಮ್ಮ ಒರಿಪ ಒಂದು ಬತ್ತಂದಿತ್ತಂಡ ನಮ್ಮ ನನ್ನ ವಾ ದೇಶಲು ಮಾತ ಉಲ್ಲನ ಐಕದ್ದು ಎದುರಾತು ಉಂತುಂದು ಆನಿತ ದಿನ ಒಂಜಿ ಕಾಲ ಇತ್ತಂಡಿಗೆ ಇಡೀ ಜಗತ್ತಿನೇ ಕಾಪು ನಂಚಿನ ಒಂಜಿ ದೇಶ ಇತ್ತಂಡ ಅವು ಭಾರತ ದೇಶ ಆದಿತ್ತಂಡಿಗೆ ಅಪಗಂಡ ಆ ಶಕ್ತಿ ಭಾರತ ದೇಶದ ಶಕ್ತಿ ಹೋಗುಂಡ ಅವು ಇಡೀ ಜಗತ್ತಿನ ತಿರುಗದೆ ಕೂಡ ನಮ್ಮ ಭಾರತದಂಚಿ ಬರೋಂದುಂಡು ನಮ್ಮ ಮಾತಿರ್ಲ ಕುಡರ ವಿಶ್ವಗುರು ಸಾನುಡು ಕುಲ್ಲು ನಂಚಿನ ಅವಕಾಶ ನಮಕ್ ಬರೋಂದುಂಡು ಪನ್ಪಿನೇನೆ ನಮ್ಮ ಮಾತಿರ್ಲ ತೆರಿಯೋ ನಡಾಪುಂಡು ಅಪಗಂಡ ನಮ್ಮ ಮಾತಿರ್ಲ ವಾ ರೀತಿದ ಕಟ್ಲೆಲಿತ್ತ ಇನಿ ನಮ್ಮ ಸೊಂಟಡೊಂಜಿ ಒಕ್ಕ ನೂಲ ಇತ್ತಂಡೆ ಆ ಸೊಂಟದ ಒಕ್ಕ ನೂಲು ನಮ್ಮ ಹಿರಿಯಕಲು ನಮ್ಮನ್ನು ತೊಟ್ಟಿಲಿಡು ಪಾಡ್ನಗನೆ ನಮಕ್ ಸೊಂಟಗು ಒಕ್ಕ ನೂಲು ಕಟ್ಟುದುಪ್ಪಿರೆ ದಾಯಿಗ ಕಟ್ಟುದುಪ್ಪಿರು ಪಂಡ ಎಂಕುಲು ಮಲ್ಲೆ ಪೋನಗ ಎಂಕ್ಲಕ್ಲೆನ ಒಟ್ಟುಗುಪ್ಪುಜ ಆಂಡ ಆ ಸೊಂಟೊಡಿತ್ತಿನ ಒಕ್ಕ ನೂಲು ಆಯನ ಕಾತೊಂದು ಬರ್ಪುಡು ಪನ್ಪುನಂಚಿನ ಒಂಜಿ ನಂಬಿಕೆ ಇತ್ತಂಡೆ ಅಂಡ ಆ ಸೊಂಟದ ಒಕ್ಕ ನೂಲ ಓಡೆಗೆ ಎತ್ತಂಡೆ ಅವಿತೆ ಕಾರ ಮುದಲಿಗೆ ಎತ್ತಂಡೆ ದಾಯಿಗೆ ನಮ್ಮ ಆಣ್ ಜೋಕುಲಾದಪ್ಪು ಪೊಣ್ಣು ಜೋಕುಲಾದಪ್ಪು ಪಾಡು ನಂಚಿನ ಪ್ಯಾಂಟ್ ಹೋಗುಂಡ ಅವು ಓಡೆ ಮುಟ್ಟ ಬತ್ತನೆಂದು ನಮ್ಮ ತೆರಿಯೋ ನಡಾಪುಂಡು ನಮ್ಮ ಓಲಾಂಡ್ಲ ಎಲ್ಲಿಯ ಶಾಲೆಗೆ ಪೋವೊಂದೊಪ್ಪನಾಗ ಒಂಜಿ ತುಂಡು ಕಾರದ ಅತಂಡ ನಮ್ಮದಾದ 3/4 ಒಂದು ಪನ್ಪನ ಅವೇನು ಓಲಾಂಡ್ಲ ಪಾಡೊಂದು ಪೋಂಡೊಂದಿತ್ತಂಡ ನಮ್ಮ ಇಲ್ಲಡೆ ಶಾಲೆ ಅತಂಡ ಇಲ್ಲಡೆ ಹಿರಿಯಕಲು ಅತ್ತಂದಿತ್ತನ ಶಾಲೆದ ಮಾಸ್ಟ್ನಕಲು ಪಂಡೊಂದಿತ್ತೇರೆ ಈ ದಾನೆ ಆಯನ ಅಂದಕ್ಕೆ ಏನೊಂದಿತ್ತೇರೆ ಅಪಗಂಡ
ಅಪಗಂಡ ಇತ್ತೆ ನಮಕ್ ಅವೇ ಫ್ಯಾಷನ್ ಬೈದನೆ ಅಪಗಂಡ ನಮ್ಮ ವಾರೀತಿದ ಆಲೋಚನೆ ದಿವೋಡು ನಮ್ಮ ಹಿರಿಯಕ್ಲು ವಾರೀತಿದ ಕಲ್ಪನೆ ದಿವೊಂದು ಬೈದೇರೆ ಅವೇನೆ ನಮ್ಮ ಒರಿಪ ಒಂದು ಬರೋಡಾಂಡೆ ಅಪಗಂಡ ಇತ್ತೆ ನಮ್ಮ ಆಲೋಚನೆ ದೀತಿನ ಇತ್ತೆ ನಮ್ಮ ಮಾತ ದೂರನ ಓಲುಂದು ಕೆಂಡ ನಮ್ಮ ಜೋಕುಲ ನಡೆಗು ದೂರನ ಎಂಕ್ಲಂಚಿನ ಭಾಷಣ ಮಲ್ಪಿನಕ್ಲು ಪನ್ಪಿನದಾದಂದು ಕೆಂಡ ಸಂಸ್ಕೃತಿ ಒರಿಯೋಡು ಸಂಸ್ಕಾರ ನಮ್ಮ ಜೋಕುಲಿಗೆ ಪುಟ್ಟಾವೋಡು ಯಾನು ಒಲಾಂಡಲ ಒಂಜೆ ಪತ್ತಿ ಇಲ್ಲಡೆಗೆ ಪೋತು ಕೇನೆಂದಿತ್ತಂಡ ಅಂದು ನಮ್ಮ ಜೋಕ್ಲಿಗೆ ಸಂಸ್ಕಾರ ತಿಕ್ಕೊಡು ನಮ್ಮ ಜೋಕ್ಲಿಗೆ ಸಂಸ್ಕಾರ ತಿಕ್ಕೊಡೊಂದು ಪನ್ಪ ಅಂಡ ಅಪ್ಪ ಅಮ್ಮನ ಒರಟು ಇತ್ತಿನ ನಮ ಆ ಜೋಕುಲಿಗೆ ಏತ್ ನಮ ಇಲ್ಲಡ ಪಂಡಿತು ಕೊರ್ಪ ಪನ್ಪಿನೇನೆ ನಮ ಒರ ಆಲೋಚನೆ ಮಲ್ಪಡು ಒರ ಆಲೋಚನೆ ಮಲ್ಪುಲೆಗೆ ನಮ್ಮ ಎಲ್ಯ ಪ್ರಾಯೋಡು ಪುನಗ ಅಮ್ಮೆರು ಓಲಾಂಡಲ ಪುಳಿತ ಅಡರಡೆ ಪಿಂಕಾನಿಗೆ ರಡ್ಡು ಪೆಟ್ಟು ಪಾಡಿಯರಿಂದಿತ್ತಂಡ ಕಣ್ಣಿಡೆ ಕಣದುಕ್ಕದಿಡೊಂದು ಕಣ್ಣೀರು ದಿವೊಂದು ನಮ್ಮ ಓಡೆಗೆ ಬಲಿತೊಂದಿತ್ತ ಅಟಿಲದ ಕೋನಿಡಿತ್ತಿನ ಅಪ್ಪೆನ ಸೀರೆ ಸೆರಂಗದ ಉಲ ಇಡ್ಪೋತು ದೆಂಗು ಒಂದಿತ್ತ ಆ ಅಪ್ಪೆನ ಸೀರೆ ಸೆರಂಗಡಿ ದೆಂಗುನ್ನೆ ತಡ ಅಲ್ಪನೆ ಅಪ್ಪೆ ದಾದ ಮಲ್ತೊಂದಿತ್ತಲೆ ಅಪ್ಪೆ ದೆಂಗಡಿತ್ತಿನ ಒವ್ವೊ ಒಂಜಿ ಬೆಲ್ಲದ ತೊಂಡುನು ಬಾಯಿಗೆ ಪಾಡದೆ ಪೋಲ ಬಾಲೆ ಅಲ್ಪ ಕೈತಲ್ತ ಇಲ್ಲದಾಯೆ ಒಟ್ಟುಗುಲ್ಲೆ ಆಯನೊಟ್ಟಿಗೆ ಗೊಬ್ಬೊಂದಿಪ್ಪುಲ್ಲ ಅಂದ ಕಲ್ಪೋವಲೆ ಅಂಡ ಇತ್ತೆದ ಕಾಲ ಎಂಚ ಉಂಡು ಪಲ್ನೆಗೆ ಅಂಚಿತ್ತಿನ ಇತ್ತೆ ಬುಡ್ಲೆ ಅಟಿಲ್ದ ಕೋನಿಡೆ ಸೀರೆ ಸೆರಂಗೆ ತೋಜುಜಿ ಆಂಡಲ ಅಪ್ಪೆ ಅಲ್ಪಾಡಿಗೆ ಬಾಲೆ ಓಲಾಂಡಲ ಬುಳಿತೊಂದು ಬತ್ತೆ ಆತನ ಬುಳಿತೊಂದು ಬತ್ತಳಂದಿತ್ತಂಡ ಅಪ್ಪೆ ಮಲ್ಪುನ ಬೇಲೆ ಒವ್ವು ಪಲ್ಲೆಗೆ ಇಂದ ಮಗ ಯಾನ ಮುಲ್ಪ ರೀಲ್ಸ್ ತಗೊಂದುಲ್ಲೆ ಒಂದೇ ರೀಲ್ಸ್ನೆ ಈಲ ಪೋತು ಸಿಟೌಟ್ ಕುಲೊಂದು ತೂಲ ಅಂದು ಪಂಡಿದೆ ಆ ಜೋಕ್ಲೆನ ಕೈಟ್ ಮೊಬೈಲ್ ಕೊರುದು ನಮ್ಮ ದೂರ ಮಲ್ತೊಂದುಲ್ಲಾಂಡ ಆ ಜೋಕ್ಲೆನ ಸಮಾಧಾನ ಮಲ್ತೊಂದುಲ್ಲ ಅಂದ ಪಂಡ ನಮ್ಮ ವಾರೀತಿರಿ ನಮ್ಮ ಜೋಕ್ಲೆಗೆ ಸಂಸ್ಕಾರ ಕೊರ್ಪಂದ ಪನ್ಪಿನೇನೆ ನಮನೆ ಆಲೋಚನೆ ಮಲ್ಪೋವಡಾಪುಂಡು ಬಂದುಳೆ ಅಪ್ಪಗಂಡ ಅಪ್ಪೆನೆ ಸುರುತ ನಮಕ್ ದೇವರಿಗೆ ಅಂಚಿತ್ತಿನ ಅಪ್ಪೆ ನಮ್ಮ ಇಡೀ ಕುಟುಂಬನು ಕಾಪುನಾಲಿಗೆ ಆಲ್ ಸರಿಯಾಯಿನ ಸಂಸ್ಕಾರ ಕೊರಿಯಲಂದಿತ್ತಂಡ ಅಮ್ಮೇರನ ಬೆರಿಬಲ ಇತ್ತನದೆತ್ತಂಡ ಆ ಮಗೆ ಯಾಪಲ ಅಧರ್ಮದ ತಾದಿ ಪತ್ಯರ ಸಾಧ್ಯನೆ ಇಜ್ಜಿ ಯಾಪಲ ಅಸತ್ಯದ ಸಾಧಿನ ಪತ್ಯರ ಸಾಧ್ಯನೆ ಇಜ್ಜಿ ನಮಕ್ ಬೋಡಿತ್ತಿನ ಏತೆ ಧರ್ಮ ಒರಿಯೋಡು ನಮ್ಮ ಸನಾತನವಾಯಿನ ಕಟ್ಲೆ ಓವುಂಡ ಅವೇನು ಮಾತೆಲ್ಲ ಒರಿಪ ಒಂದು ಬರಡು ನಮಕ್ ಮಾತೆರೆಗಳ ಗೊತ್ತುಂಡು ಈ ಭಾರತ ದೇಶದ ಮಣ್ಣು ಓವುಂಡ ಈ ಮಣ್ಣೆ ಇಡೀ ಹಿಂದೂ ಸಮಾಜಗ ಅಪ್ಪೆ ಮಣ್ಣು ಪನ್ಪಿನ ನಮ್ಮ ಮಾತೆರ್ಲ ತೆರಿಯೋ ನಡಾಪುಂಡು ಇಂಚಿತ್ತಿನ ಅಪ್ಪೆ ಮಣ್ಣೆ ಭಾರತ ಮಾತೆನ ಮಟ್ಟಿಲಿಡೆ ನಮ್ಮ ಮಾತೆರ್ಲ ಜೋಕುಲು ಪನ್ಪಿನ ನಮ ತೆರಿಯೋ ನಡಾಪುಂಡು ಆ ನಿಲೆಟ್ಟೆ ನಮ್ಮ ಮಾತೆರ್ಲ ಏಕರಾಶಿದ ಚಿಂತನ ನಮ್ಮ ಬುಳೆಪ್ಪ ಒಂದು ಪೋಯಂದೆತ್ತಂಡ ಇಡೀ ಲೋಕಡು ಧರ್ಮನು ಬಯಕುನ ಒಂಜಿ ಸಂಸ್ಕೃತಿ ಇತ್ತಂಡ ಇಡೀ ಲೋಕಡು ಧರ್ಮನೇ ಕಾಪುನಂಚಿನ ಒಂಜಿ ಸಮಾಜ ಇತ್ತಂಡ ಅವು ನಮ್ಮ ಸನಾತನ ಹಿಂದೂ ಸಮಾಜ ಅಂದ ಪನಿಯರ ನಮ್ಮ ಮಾತೆರ್ಲ ಪೆರ್ಮೆ ಪಡೆವಡಾಪುಂಡು ಬಂದುಳೆ ಆ ನಿಲೆಟ್ಟೆ ನಮ್ಮ ಹಿರಿಯಗುಲು ಕಟ್ಟಿದಿನ ಕನವು ಉಂಡ ಆ ಕನನು ಒಟ್ಟು ಸೇರವನಲ್ಪ ನಮ್ಮ ಮಾತೆರ್ಲ ಜಾತೀಯತೆ ನಮ್ಮ ಮಾತೆರ್ಲ ಭೇದ ಭಾವಲೇನು ಮಾತ ದೂರದೇತೆ ಒಂಜಪ್ಪೆ ಜೋಕುಲೆಲೆಕ ನಮ್ಮ ಒಟ್ಟು ಸೇರುಗ ಪನ್ಪಿನ ಪಾತೆರದ ಒಟ್ಟುಗೆನೆ ನನ್ನ ದುಂಬುಗುಲ ಮುಲ್ಪ ಧರ್ಮದ ಬೇಳೆ ನಡತೊಂದು ಬರಡೆ ಮುಲ್ಪ ಪೋಯಿನಲ್ಪ ಬತ್ತಿನಲ್ಪ ಒವೇ ಒಂಜಿ ಕುಂದು ಕೊರಂತೆ ದಾತೆ ಒಂಜಿ ಪೊರ್ಲ ಕಂಟದ ಸುಸಂಸ್ಕೃತವಾಯಿನ ಸಮಾಜ ಕಟ್ಟುನಲ್ಪ ನಮ್ಮ ಮಾತೆರ್ಲ ಒಟ್ಟುಗಾ ಒಡಾಪುಂಡು ನನೊಂಜಿ ಪಾತಿರ ನಂಬುಡೆ ಆಪುಂಡು ದಾದಂದು ಕೆಂಡ ಯುವ ಸಮುದಾಯ ತಂಡ ಯುವ ಜನಾಂಗದ ಮಿತ್ತೆ ಉಪ್ಪುನಂಚಿನ ಆರೋಪ ದಾದಂದು ಕೆಂಡ ನಮ್ಮ ಸಮಾಜದ ಮಿತ್ತೆ ಅಕ್ಲು ಒಂಚೂರು ಮದ್ಯಪಾನ ಮಲ್ಪಿರೆ ಅಕ್ಲಿಗೆ ಬುಡ್ಚಂದನ ಬುದ್ಧಿಲುಂಡು ಒಂದು ನಮ್ಮ ಆಲೋಚನೆ ಮಲ್ಪುಡು ಅಂಚಿತ್ತಿನ ದುಶ್ಚಟದ ಬುದ್ಧಿ ಓವುಂಡ ಅವೇನು ಪಿದೈ ನೂಕೊಡಾಪುಂಡು ವಾ ಕಾರಣಗಳ ದುಶ್ಚಟ ಮುಕ್ತವಾಯಿನಂಚಿನ ಒಂಜಿ ಸಮಾಜನು ಕಟ್ಟುಡೆ ಪನ್ಪಿನ ಆಲೋಚನೆ ದಿತ್ತು ನಮ್ಮ ಆಲೋಚನೆ ದಿವೋಡು ಹೊರ ನಿಕಲ ಆಲೋಚನೆ ಮಲ್ಪುಲೆಗೆ ಈತ ಏರು ಮಾತ ಗಂಗಸರ ಪರ್ಪೆರ ಆ ಗಂಗಸರನು ನಮ್ಮ ಇಲ್ಲ ಜಾಲ ಬರಿಟೆ ಕಟ್ಟದ ನಂಚಿನ ನಾಯಿದ ಬಟ್ಟಲಿಡು ಪೋತು ಪಾಡ್ಲೆಗೆ ಆ ನಾಯಿ ಐನ್ ಮೂಸುತ್ತಲ ತೂಪುಜಿ ಅಪಗಂಡ ಆ ನಾಯಿಗೆ ಬೊಡ್ಚಂತಿನಂಚಿನ ಗಂಗಸರಾವಡೆ ಆ ನಾಯಿಗೆ ಬೊಡ್ಚಂತಿನಂಚಿನ ಅಫೀಮ್ ಆವಡೆ ಆ ನಾಯಿಗೆ ಬೊಡ್ಚಂತಿನಂಚಿನ ಆ ಡ್ರಗ್ಸ್ ಆವಡೆ ಓವುಲ ನಮ್ಮ ನರಮಾನ್ಯ ಹೊರತ ಜೀವಗು ಬೋರ್ಡ ಪಂದ ನಮ್ಮ ಆಲೋಚನೆ ಮಲ್ಪೊಡು ಅಪಗಂಡ ನಮ್ಮ ಬದುಕು ಎಂಚ ಇಪ್ಪುಡು ನಂಡ ದೇವೇರು ಕೊರ್ನ ನರಮಾನ್ಯನ ಬದುಕದೆಲಕ ಉಪ್ಪೊಡ ತಂದೆ ನಾಯಿದೆಲಕಂದನ ಬದುಕು ನಮಕ್ಕೆ ಬೋಡ್ಚಿ ಬಂದುಳೆ ಆ ನಿಲೆಟ್ಟೆ ದುಶ್ಚಟ ಮುಕ್ತವಾಯಿನ ಸಮಾಜನು ಕಟ್ಟುಡು
ಪಂಡ ಆತು ಪೊರ್ಲದ ಒಂಜಿ ಸಮಾಜನು ಕಟ್ಟುಡು, ಸುಸಂಸ್ಕೃತವಾಯಿನ ಸಮಾಜನು ಕಟ್ಟುಡು. ನಮ್ಮ ಮಾತೆರ್ಲ ಒಂಜಪ್ಪೆ ಜೋಕುಲೆಲಕ ಏಕರಾಶಿದ ಚಿಂತನೆ ದಿವನುಡು. ಯಾಪ ಒರೆ ಮುಟ್ಟ ನಮ್ಮ ಹಿಂದೂ ನಮ್ಮ ಯಾಪ ಒರೆ ಮುಟ್ಟ ನಮ್ಮ ಮಾತೆರ್ಲ ಒಂಜಿಂದು ಪನೊಂದು ಬರ್ಪನ ಆನಿ ಒರೆಗೆ ಮುಟ್ಟಲ ಸನಾತನ ಹಿಂದೂ ಸಂಸ್ಕೃತಿಗೆ ಒವೇ ರೀತಿದ ನಾಶಲ ಆಪುಜಿ ಒವೇ ರೀತಿದ ಕುಂದು ಕೊರತೆಲ ಬರ್ಪುಜಿ ಪನ್ಪಿನ ಪಾತೆರ ಸತ್ಯ. ಆ ಪ್ರಕಾರವಾದ ನಮ್ಮೊಂದು ಬತ್ತಿನ ಸತ್ಯಲು ಏರೊಲ್ಲೆರ ಆ ಸತ್ಯಲು ನಮಕು ಒವೇ ಒಂಜಿ ಕುಂದು ಕೊರಂತೆ ದಾಂತೆ ಸರ್ವ ರೀತಿಲ ನಮ್ಮನ್ನು ಕಾಪುದೀತೆ ಕಾತೊಂದು ಬರಡೆ ಇನಿ ನಮ್ಮ ಮುಂಡುಗು ಪಾಡಿನ ಬೊಟ್ಟ ಅವಡೆ, ನಮ್ಮ ಕೈತ ಕಾಜಿ ಅವಡೆ, ಆತನ ನಮ್ಮ ಮಾನ ಅವಡೆ, ನಮ್ಮ ಘನ ಅವಡೆ ಅವೇನಕ್ಕೆ ಓವೆಕ್ಕಲ ಕುಂದು ಕೊರಂತೆ ದಾತೆ ನಮ್ಮುದಿನ ಸತ್ಯ ಸರ್ವ ರೀತಿಲ ಕಾಪುದೀತೆ ಕಾತೊಂದು ಬರಡು ಪನ್ನೊಂದು ಎನ್ನರಡ್ಡೆ ಈ ಪಾತೆರನೆ ಯಾನು ನಂಬೊಂದು ಬತ್ತಿ ಪಂಜುರ್ಲಿ ಅಂಚೆ ಅಪ್ಪೆ ಭಾರತ ಮಾತೆಗಳ ಭಗವಾನ್ ಶ್ರೀರಾಮ ದೇವರ ಪಾದ ಪುರ್ಪಲೆಗೆ ಅರ್ಪಣೆ ಮಲ್ತೊನ್ವೆ. ಸರ್ವೇ ಜನ ಸುಖಿನೋ ಭವಂತು. ಜನನಿ ಜನ್ಮಭೂಮಿಶ್ಚ ಸ್ವರ್ಗಾದಪಿ ಗರಿಯಸಿ. ಜನ್ಮ ಕೊಡಂಚನ ಅಪ್ಪೆ ಅಂಚನೆ ನಮ್ಮನ್ನು ಕಾಪುನಂಚಿನ ಈ ಭೂಮಿ ಅವು ಸ್ವರ್ಗಗೂ ಸಮಾನ ಅಂತ ಪಂತೇರಿ. ಅಂಚನೆ ಈ ಭೂಮಿಡು ಧರ್ಮ ಸಂರಕ್ಷಣೆ ಎಂಚ ಸಂಸ್ಕೃತಿಗೆ ಪಂಡದಾದ ಆ ಸಂಸ್ಕೃತಿನಿಗೆ ಎಂಚ ನಮ್ಮ ಒರಿಪಾವಡು ಐನ ನಮ್ಮ ಜೋಕಲಿಗೆ ಎಂಚ ಐನ ಮನನ ಮಲ್ತು ಕೊರಡು ಪನಪನಂಚಿನ ಪೂರಾ ವಿಚಾರಗಳನ್ನ ಬಹಳ ಸರಳವಾದ ಭಾರಿ ಪೊರ್ಲು ಪೊಲಿಕೆಡು ಇಂಕಲ್ನ ಊಡಳ ದಿಂಜಾದ ಬುಡ್ನಂಚಿನ ಇಂಚಿನ ಇನ್ನಿತ ಧಾರ್ಮಿಕ ಉಪನ್ಯಾಸಕರ ಏನಂಚಿನ ಶ್ರೀ ಡಾಕ್ಟರ್ ರವೀಶ್ ಪಡುಮಲೆ ದೈವ ನರ್ತಕೆರೆ ಅಂಚನೆ ಇಂಜಿನಿಯರ್ ಬೇರೆಗೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಎಲ್ಲ ತೆಗೆದಂಡು ಬೇರೆಗೆ ನಮ್ಮ ವೀರಕೇಸರಿ ಬಳಗದ ಪರವಾದ ಸೊಲ್ಮೆನ ಸಂದಾಯಿತ ಮಲ್ತೊಂದಿಲ್ಲೆ. ಅಂಚನೆ ಈ ಸಂದರ್ಭಡು ಶ್ರೀ ರಮೇಶ್ ವರಪಾದೆ ಉದ್ಯಮಿಗಳು ದುರ್ಗಾಂಬ ಮೋಟರ್ಸ್ ಬಿಟ್ಲ ಬೇರೆ ಗೌರವ ಉಪಸ್ಥಿತಿಯನ್ನು ಕೊರೊಂದುಲ್ಲೇರು. ಆರಿಗೆ ವೀರಕೇಸರಿ ಬಳಗದ ಪರವಾದ ತುಂಬು ಹೃದಯದ ಸ್ವಾಗತನು ಮಲ್ತೊಂದು ಆರಿಗೆ ರಮೇಶ್ ವರಪಾದ ಇವರಿಗೆ ಪ್ರದೀಪ್ ರೈ ಪಟ್ಲ ಇವರು ಶಾಲು ಹಾಕಿ ಸ್ವಾಗತಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಇಂದಿನ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಗಳಂತಹ ಶ್ರೀ ರಮೇಶ್ ವರಪಾದೆ ಉದ್ಯಮಿಗಳು ದುರ್ಗಾಂಬ ಮೋಟರ್ಸ್ ಬಿಟ್ಲ ಕೊಡುಗೈ ದಾನಿಗಳು ಇವರು ಮುಖ್ಯ ಅತಿಥಿಗಳ ಭಾಷಣವನ್ನು ಮಾಡಬೇಕು ಅಂತ ಈ ಸಂದರ್ಭದಲ್ಲಿ ಕೇಳ್ಕೊಳ್ತಾ ಇದ್ದೇವೆ. ಶ್ರೀ ರಮೇಶ್ ವರಪಾದೆಯವರು ವೇದಿಕೆಯಿಂದಲೇ ಕಾರ್ಯಕ್ರಮಕ್ಕೆ ಶುಭವನ್ನು ಕೋರಿದ್ದಾರೆ. ಅವರಿಗೆ ಮತ್ತೊಮ್ಮೆ ವಂದನೆಗಳನ್ನು ಸಲ್ಲಿಸುತ್ತಾ ಇನ್ನು ಮುಂದೆ ಶ್ರೀ ಶ್ರೀಧರ ಮಲ್ಲಿ ಪೆರುವಡಿಬೀಡು ಬಿಸಿ ರೋಡು ಇವರು ಸುಮಾರು 16 ವರ್ಷಗಳಿಂದ ಈ ಒಂದು ಮೈದಾನವನ್ನು ಶನೀಶ್ವರ ಪೂಜೆ ಹಾಗೂ ಇತರ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳಿಗಾಗಿ ವೀರಕೇಸರಿ ಬಳಗಕ್ಕೆ ಉದಾರವಾಗಿ ನೀಡುತ್ತಾ ಬಂದಿದ್ದಾರೆ. ಉದಾರಿಗಳಾದ ಇವರಿಗೆ ಇಂದು ಪೂಜೆಗೊಂಡಂತಹ ಶ್ರೀ ಶನೀಶ್ವರ ದೇವರು, ನಮ್ಮ ಕ್ಷೇತ್ರದ ಆರಾಧ್ಯರಾದಂತಹ ಶ್ರೀ ಪಂಚನಗೇಶ್ವರ ದೇವರು ಹಾಗೂ ಮದರಾಯ ದೇವಂಗಳು, ಶ್ರೀ ಮುಕಾಂಬಿಕಾ ಅಮ್ಮನವರು ಆಯುಷ್ಯ ಆರೋಗ್ಯ ಸುಖ ಸಂಪತ್ತನ್ನು ಕರುಣಿಸಲೆಂಬುದಾಗಿ ಸಂದರ್ಭದಲ್ಲಿ ಪ್ರಾರ್ಥಿಸುತ್ತಾ ಅವರಿಗೆ ವೀರಕೇಸರಿ ಬಳಗದ ವತಿಯಿಂದ ಗೌರವಾರ್ಪಣೆಯನ್ನು ಮಾಡಲಿಕ್ಕಿದ್ದಾರೆ. ಅವರಿಗೆ ಸನ್ಮಾನ ಬರ್ತಾ ಅವರಿಗೆ ಸನ್ಮಾನವನ್ನು ಮಾಡುವಂತಹ ಒಂದು ಕಾರ್ಯಕ್ರಮ ಇದು ನಡೆಯಲಿಕ್ಕಿದೆ. ಉದಾರಿಗಳು ಕೊಡುಗೈದಾನಿಗಳಾದಂತಹ ಶ್ರೀ ಶ್ರೀಧರ ಮಲ್ಲಿ ಪೆರುವಡಿಬೀಡು ಬಿಸಿರೋಡು ಇವರು ಸನ್ಮಾನ ಪೀಠವನ್ನು ಅಲಂಕರಿಸಬೇಕು ಅಂತ ಈ ಸಂದರ್ಭದಲ್ಲಿ ಕೇಳಿಕೊಳ್ತಾ ಇದ್ದೇವೆ. ವೇದಿಕೆಯಲ್ಲಿರುವಂತಹ ಎಲ್ಲ ಗಣ್ಯರು ಅವರನ್ನು ಸನ್ಮಾನಿಸಬೇಕು. ಅದಕ್ಕಿಂತ ಮೊದಲಾಗಿ ಈಗ ವೀರಕೇಸರಿ ಬಳಗದ ಸದಸ್ಯರಂತಹ ಶ್ರೀ ಸಂತೋಷ್ ಪಟ್ಲ ಇವರು ಅವರ ಸನ್ಮಾನ ಪತ್ರವನ್ನು ವಾಚಿಸಬೇಕೆಂಬುದಾಗಿ ಕೇಳಿಕೊಡ್ತಾ ಇದ್ದೇನೆ. ಓಂ ಗಂ ಗಣಪತೆ ನಮಃ. ಶ್ರೀ ಪಂಚಲಿಂಗೇಶ್ವರ ನಮಃ. ಶ್ರೀ ವಾರಾಯಿ ಪ್ರಸನ್ನ. ಓಂ ಶ್ರೀ ಶನೇಶ್ವರಾಯ ನಮಃ. ವೀರಕೇಸರಿ ಬಳಗ ರಿಜಿಸ್ಟರ್ಡ್ ಬಾಯರ್ ಪೆರುವಡಿ ಇದರ 16ನೇ ವರ್ಷದ ಸಾಮೂಹಿಕ ಶ್ರೀ ಶನೇಶ್ವರ ಪೂಜೆ ಹಾಗೂ ನೂತನ ಕಟ್ಟಡ ಉದ್ಘಾಟನೆ. ಈ ಸಂದರ್ಭದಲ್ಲಿ ದಿನಾಂಕ 23/11/2024 ಶನಿವಾರ ಶ್ರೀ ಶ್ರೀಧರ ಮಲ್ಲಿ ಪೆರುವಡಿ ಬೀಡು ಇವರಿಗೆ ಗಣ್ಯರ ಸಮಕ್ಷಮದಲ್ಲಿ
ಗೌರವಪೂರ್ವಕವಾಗಿ ಸಮರ್ಪಿಸುವ ಸನ್ಮಾನ ಪತ್ರ. ಸನ್ಮಾನ್ಯರೇ, ಬಂಟ್ವಾಳ ತಾಲೂಕಿನ ಬಡಿಲಗುತ್ತು ಮನೆತನದಲ್ಲಿ 1946 ಆಗಸ್ಟ್ 25 ಶುಭ ದಿನದಂದು ಬಡಿಲಗುತ್ತು ತಿಮ್ಮಪ್ಪ ಮಲ್ಲಿ ಮತ್ತು ಪೆರೋಡಿಬೀಡು ಕುಸುಮಾವತಿ ಟಿ ಮಲ್ಲಿ ದಂಪತಿಗಳಿಗೆ 2ನೇ ಮಗುವಾಗಿ ಜನಿಸಿರುವಿರಿ. ತಾವು ತಮ್ಮ ಪ್ರಾಥಮಿಕ ವಿದ್ಯಾಭ್ಯಾಸವನ್ನು ಸರಕಾರಿ ಪ್ರಾಥಮಿಕ ಶಾಲೆ BC ರೋಡು, ಪ್ರೌಢಶಾಲಾ ವಿದ್ಯಾಭ್ಯಾಸವನ್ನು ದೀಪಿಕಾ ಪ್ರೌಢಶಾಲೆ ಮಡಂಕಾಪು ಹಾಗೂ ಪದವಿ ವಿದ್ಯಾಭ್ಯಾಸವನ್ನು ಮಂಗಳೂರು ಸರಕಾರಿ ಕಾಲೇಜಲ್ಲಿ ಪೂರ್ಣಗೊಳಿಸಿರುವಿರಿ. ತಾವು ತಮ್ಮ ವಿದ್ಯಾಭ್ಯಾಸದ ಜತೆಗೆ ಪಠ್ಯೇತರ ಚಟುವಟಿಕೆಗಳಲ್ಲಿ ತಮ್ಮನ್ನು ತೊಡಗಿಸಿ ತಾವು ಜಿಲ್ಲಾ ಮಟ್ಟದ ವಾಲಿಬಾಲ್ ಪಂದ್ಯಾಕೂಟದಲ್ಲಿ ತಮ್ಮ ಕಾಲೇಜು ತಂಡದ ಕಪ್ತಾನನಾಗಿ ಪಂದ್ಯವನ್ನು ವಿಜಯಿಗೊಳಿಸುವಲ್ಲಿ ಸಫಲರಾಗಿದ್ದೀರಿ. ಮುಂದೆ ಬರುವ ಮಾದರಿ ಉದ್ಯಮಿ, ಕೃಷಿಕರಾಗಿ ತಮ್ಮ ಜೀವನವನ್ನು ರೂಪಿಸಿಕೊಂಡಿರುವಿರಿ. ಆದರ್ಶಗಳು ಪ್ರತಿದಿನ ಪಠನ ಮಾಡಬೇಕಾದ ಗೊಡ್ಡು ಮಂತ್ರಗಳಲ್ಲ, ಅದು ಜೀವನದ ಉಸಿರು ಎಂಬ ಕುವೆಂಪು ಅವರ ವಾಣಿಯಂತೆ ತಮ್ಮ ವೈಯಕ್ತಿಕ ಜೀವನದ ಜೊತೆ ಸಾಮಾಜಿಕ, ಧಾರ್ಮಿಕ, ರಾಜಕೀಯ ಕ್ಷೇತ್ರಗಳಲ್ಲಿ ಒಬ್ಬ ಆದರ್ಶನಾಗಿ ತಮ್ಮನ್ನು ತೊಡಗಿಸಿರುವಿರಿ. ಬಂಟ್ವಾಳ ನಗರ ಪಂಚಾಯತಿನ ಸದಸ್ಯನಾಗಿ ಹಾಗೂ ಸ್ಥಾಯಿ ಸಮಿತಿ ಅಧ್ಯಕ್ಷನಾಗಿ ತಾವುಗೈದ ಸೇವೆ ಶ್ಲಾಘನೀಯ. ಚಂಡಿಕೇಶ್ವರ ದೇವಸ್ಥಾನ BC ರೋಡ್, ರಕ್ತೇಶ್ವರಿ ದೇವಸ್ಥಾನ BC ರೋಡ್, ಹೀಗೆ ವಿವಿಧ ಧಾರ್ಮಿಕ ಕ್ಷೇತ್ರಗಳಲ್ಲಿ ಪದಾಧಿಕಾರಿಯಾಗಿ ಧಾರ್ಮಿಕ ಮುಂದಾಳಾಗಿ ಗುರುತಿಸಿಕೊಂಡಿರುವಿರಿ. ಮಾತ್ರವಲ್ಲದೆ ಶಾಲೆ, ಸಂಘ, ಸಂಸ್ಥೆಗಳಲ್ಲಿ ತಮ್ಮನ್ನು ತೊಡಗಿಸಿಕೊಂಡು ಜನಾನುರಾಗರಿರಿ. ರಾಜಕೀಯವಾಗಿ ಭಾರತೀಯ ಜನತಾ ಪಕ್ಷದ ಒಬ್ಬ ಕಾರ್ಯಕರ್ತನಾಗಿ ಬೆಳೆದು ಮುಂದೆ ಬಂಟ್ವಾಳ ತಾಲೂಕು ಯುವ ಮೋರ್ಚಾದ ಅಧ್ಯಕ್ಷರಾಗಿ ಒಬ್ಬ ಉತ್ತಮ ಸಂಘಟಕನೆಂದು ಗುರುತಿಸಿರುವಿರಿ. ಗೌರವಾನ್ವಿತರಿ, ತಾವು ಪ್ರಸ್ತುತ ತಮ್ಮ ಪತ್ನಿ ಸುನಂದ ಎಸ್ ಮಲ್ಲಿ ಮತ್ತು ಮಕ್ಕಳ ಜತೆಗೆ ಸುಖ ಸಂಸಾರವನ್ನು ಸಾಗಿಸುತ್ತಾ ತಮ್ಮ ವೀರಕೇಸರಿ ಬಳಗದ ಜೊತೆ ಪ್ರತಿಯೊಂದು ಕಾರ್ಯಕ್ರಮಕ್ಕೂ ನಮ್ಮೊಂದಿಗೆ ಸಹಕರಿಸುತ್ತಾ ಬಂದಿರುವಿರಿ. ಈ ಸಂದರ್ಭದಲ್ಲಿ ತಮ್ಮ ಸಹೋದರಿ ಮಾಲತಿ ಬಾಲಕೃಷ್ಣ ಶೇರ್ವೆಗಾರ್ ಮತ್ತು ನಿಮ್ಮ ಸಹೋದರರಾದ ದಿವಂಗತ ಶ್ರೀನಿವಾಸ ಮಲ್ಲಿ ಮತ್ತು ದಿವಂಗತ ದಿನೇಶ್ ಮಲ್ಲಿ ಅವರು ನಮ್ಮಿ ಬಳಗಕ್ಕೆ ನೀಡಿದ ಸಹಕಾರವನ್ನು ಸ್ಮರಿಸುತ್ತಾ ನಿಮಗೆ ಹಾಗೂ ನಿಮ್ಮ ಸಕುಟುಂಬಕ್ಕೂ ಬಂಧು ಮಿತ್ರರಿಗೂ ದೇವರು ಶುಭ ಆಶೀರ್ವದಿಸಲಿ ಎಂದು ಪ್ರಾರ್ಥಿಸುತ್ತೇವೆ. ಅಧ್ಯಕ್ಷರು, ಪದಾಧಿಕಾರಿಗಳು ಮತ್ತು ಸದಸ್ಯರು, ವೀರಕೇಸರಿ ಬಳಗ, ರಿಜಿಸ್ಟರ್ ಬಾಯರ್ ಪೆರೋಡಿ, ಬೇರಿಪದವು ಅಂಚೆ 671322. ಸನ್ಮಾನ ಪತ್ರ ವಾಚಿಸಿದಂತಹ ಸಂತೋಷ್ ಪಟ್ಲ ಇವರಿಗೆ ವಂದನೆಗಳು. ಇನ್ನು ಮುಂದೆ ವೇದಿಕೆಯಲ್ಲಿರುವಂತಹ ಗಣ್ಯರು ಶ್ರೀ ಶ್ರೀಧರಮಲ್ಲಿ ಪೆರೋಡಿ ಬೀಡು BC ರೋಡ್ ಇವರಿಗೆ ಶಾಲು ಹೊದಿಸಿ ಸ್ಮರಣಿಕೆಯನ್ನು ಕೊಟ್ಟು ಸನ್ಮಾನ ಪತ್ರವನ್ನಿತ್ತು ಫಲ ವಸ್ತುಗಳನ್ನು ಸಮರ್ಪಿಸಿ ಗೌರವಿಸಬೇಕು ಎಂಬುದಾಗಿ ಈ ಸಂದರ್ಭದಲ್ಲಿ ಕೇಳಿಕೊಡ್ತಾ ಇದ್ದೇವೆ. ತಲೆಗೆ ಪೇಟವನ್ನಿಟ್ಟು ಸ್ಮರಣಿಕೆಯನ್ನು ಕೊಟ್ಟು ಹಾರಾರ್ಪಣೆ ಮಾಡುವ ಮೂಲಕ ಫಲವಸ್ತುಗಳನ್ನು ಕೊಟ್ಟು ವೇದಿಕೆಯಲ್ಲಿರುವಂತಹ ಗಣ್ಯರು ಗೌರವಿಸ್ತಾ ಇದ್ದಾರೆ. ಗೌರವವನ್ನು ತರಂತಹ ಶ್ರೀ ಶ್ರೀಧರಮಲ್ಲಿ ಪೆರೋಡಿ ಬೀಡು BC ರೋಡ್ ಇವರಿಗೆ ಆರಾಧ್ಯ ಮೂರ್ತಿ ಶ್ರೀ ಪಂಚಲಿಂಗೇಶ್ವರ ದೇವರು ಹಾಗೂ ಮಲರಾಯ ದೈವಗಳು, ಇಂದು ಪೂಜೆಗೊಂಡಂತಹ ಶನೀಶ್ವರ ದೇವರು ಆಯುಷ್ಯ, ಆರೋಗ್ಯ, ಸುಖ ಸಂಪತ್ತನ್ನು ಕರುಣಿಸಲಿ. ಇವರ ಉದಾರ ಕೊಡುಗೆ ಇನ್ನು ಮುಂದೆಯೂ ಕೂಡ ನಿರಂತರವಾಗಿ ನಡೀತಾ ಇರಲಿ. ಸಮಾಜ ಸೇವೆ ಇವರ ಹವ್ಯಾಸವಾಗಿ ಬೆಳೆಯಲಿ ಎಂಬುದಾಗಿ ಈ ಸಂದರ್ಭದಲ್ಲಿ ಪ್ರಾರ್ಥಿಸುತ್ತಾ
ಮತ್ತೊಮ್ಮೆ ಮಗದೊಮ್ಮೆ ಇವರಿಗೆ ವಂದನೆಗಳನ್ನು ಸಲ್ಲಿಸ್ತಾ ಇದೆ. ಸನ್ಮಾನ ಗೌರವಾರ್ಪಣೆ ಸ್ವೀಕರಿಸಿದಂತಹ ಶ್ರೀಧರ ಮಲ್ಲಿ ಪೆರುವಡಿಬೀಡು ಇವರ ಒಂದು 2 ಮಾತುಗಳ ಮೂಲಕ ಶುಭ ಕೋರಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ವೀರಕೇಸರಿ ಬಳಗ ರಿಜಿಸ್ಟರ್ ಬಾಯಾರು ಇದರ ಶನೀಶ್ವರ ಸಭಾಂಗಣವನ್ನು ಇಂದು ಉದ್ಘಾಟನೆಗೊಂಡಿರುತ್ತದೆ. ಈ ಭವ್ಯವಾದ ಮಂದಿರವನ್ನು ಕಟ್ಟಲು ಸಭಾಂಗಣವನ್ನು ಕಟ್ಟಲು ಇವರು ಬಹಳ ಕಷ್ಟಪಟ್ಟಿರ್ತಾರೆ. ಅವರು ಅಭಿನಂದನಾರ್ಹರು. ಹಾಗೆ ಶನೀಶ್ವರ ಪೂಜೆ ಮಾಡುವುದರಿಂದ ನಮ್ಮ ಎಲ್ಲ ಸಂಕಷ್ಟಗಳು ದೂರವಾಗಿ ಅವರ ಭಜನೆಯಿಂದ ನಮ್ಮನ್ನು ಸಂತೃಪ್ತರಾಗಿ ಮಾಡಲು ಸಾಧ್ಯವಿದೆ. ಹಾಗೆಯೇ ಈ ಸಭಾಂಗಣವನ್ನು ಸಾರ್ವಜನಿಕರು ಉಪಯೋಗಿಸಿ ಅದರ ಮೂಲಕ ಇದರಲ್ಲಿ ಸಣ್ಣ ಪುಟ್ಟ ಕಾರ್ಯಕ್ರಮಗಳನ್ನು ನೆರವೇರಿಸಿ ಒಳ್ಳೆಯ ರೀತಿಯಲ್ಲಿ ಮಾಡಬೇಕಾಗಿ ನನ್ನ ವಿನಂತಿಸಿಕೊಳ್ಳುತ್ತೇನೆ. ಸನ್ಮಾನವನ್ನು ಸ್ವೀಕರಿಸುವ ಮೂಲಕ ಶುಭಾಶಂಸನೆಯನ್ನು ನೀಡಿದಂತಹ ಶ್ರೀಧರ ಮಲ್ಲಿ ಪೆರುವಡಿಬೀಡು ಬೀಸಿರೋಡು ಇವರಿಗೆ ವಂದನೆಗಳು ಸಲ್ಲಿಸುತ್ತಾ ಇನ್ನು ಮುಂದೆ ಇಂದಿನ ಕಾರ್ಯಕ್ರಮಕ್ಕೆ ಗೌರವ ಉಪಸ್ಥಿತಿ ನೀಡಿದಂತಹ ಶ್ರೀ ರಘುನಾಥ್ ಶೆಟ್ಟಿ ಕುಳ್ಯಾರು ಬಾಯಾರು ರಘುನಾಥ್ ಶೆಟ್ಟರು 1-2 ಮಾತುಗಳ ಮೂಲಕ ಶುಭಾಶಂಸೆ ನೀಡಬೇಕು ಅಂತ ಕೇಳಿಕೊಡ್ತಾ ಇದ್ದೇನೆ. ವೇದಿಕೆಯಿಂದಲೇ ಕಾರ್ಯಕ್ರಮಕ್ಕೆ ಶುಭವನ್ನು ಕೋರಿದ್ದಾರೆ. ರಘುವಣ್ಣ 1-2 ಮಾತುಗಳನ್ನು ಆಡಬೇಕು ಅಂತ ಕೇಳಿಕೊಡ್ತಾ ಇದ್ದೇನೆ. ವೀರಕೇಸರಿ ಬಳಗ ಬಾಯಾರು ಪೆರುವಡಿ ಹಾಗೂ ಶನೀಶ್ವರ ಪೂಜಾ ಸೇವಾ ಸಮಿತಿ ಇವರ ಪದಾಧಿಕಾರಿಗಳಿಗೂ ಸರ್ವ ಸದಸ್ಯರಿಗೂ ಹಾಗೂ ವೇದಿಕೆಯಲ್ಲಿದ್ದಂತಹ ಎಲ್ಲ ಗಣ್ಯ ವ್ಯಕ್ತಿಗಳಿಗೂ ಅಭಿನಂದನೆಯನ್ನು ಸಲ್ಲಿಸ್ತಾ ಇದ್ದೇನೆ. ಈ ಸಂದರ್ಭದಲ್ಲಿ ಈ ವೇದಿಕೆಯಲ್ಲಿ ನನಗೊಂದು ಅವಕಾಶವನ್ನು ಕೊಟ್ಟಿದ್ದಾರೆ, ಆಸನವನ್ನು ಕೊಟ್ಟಿದ್ದಾರೆ, ಅದನ್ನು ಸ್ವೀಕರಿಸಿದ್ದೇನೆ. ಬಹಳ ಸಂತೋಷದ ವಿಷಯ. ಆದರೆ ನನಗೆ 2 ಭಾಗ್ಯ ಬಂತು ಇವತ್ತು. ಒಂದು ಸತ್ಯನಾರಾಯಣ ಪೂಜೆಯ ಪ್ರಸಾದ ಸ್ವೀಕಾರ, ಇವತ್ತೊಂದು ಶನೀಶ್ವರ ಪೂಜೆಯ ಪ್ರಸಾದದ ಸ್ವೀಕಾರ. ಇದಕ್ಕೆ ಯೋಗ ಅಂತ ಹೇಳ್ತಾರೆ. ಆ ಯೋಗ ನನಗೆ ಇವತ್ತು ಬಂದೊದಗಿತು. ಸಂತೋಷದ ವಿಷಯ. ಆದರೆ ಈ ವೇದಿಕೆಯಲ್ಲಿ ಯಕ್ಷಗಾನ ಕಲಾವಿದನೊಬ್ಬ ಹಿರಿಯ ನನ್ನನ್ನು ಗುರುತಿಸಿ ಇಲ್ಲಿ ಕರೆತಂದು ಈ ಚಾವಡಿಯಲ್ಲಿ ನನ್ನನ್ನು ಕೂತುಗೊಳಿಸಿದೆ. ಇದಂತಹ ಎಲ್ಲ ವ್ಯಕ್ತಿಗಳಿಗೂ ನಾನು ಚಿರಋಣಿಯಾಗಿದ್ದೇನೆ. ಶನೀಶ್ವರ ಪೂಜೆ ಇದು ಒಳ್ಳೆಯದೇ, ಸಾಮೂಹಿಕ ಶನೀಶ್ವರ ಪೂಜೆ. ಒಂದು ಊರಿನಲ್ಲಿ ಇಂಥ ಪೂಜೆ ಮಾಡಿದರೆ ಅಲ್ಲ ಮಾಡಿಸಿದರೆ ಊರಿನ ಜನಗಳಿಗೂ ಬರುವಂತಹ ಯಾವ ಶನಿಯ ಕಾಟ ಇದೆಯೋ ಅದು ದೊಡ್ಡ ಮಟ್ಟಿಗೆ ಬರುವುದು, ಅದು ಸಣ್ಣ ಮಟ್ಟಿಗೆ ಬಂದು ಹೋಗುತ್ತದೆ. ಅಂದರೆ ಅವರ ಜೀವನದಲ್ಲಿ ಪೂಜೆ ಮಾಡಿದವರಿಗೆ, ಪೂಜೆ ಮಾಡಿಸಿದವರಿಗೆ ಎಲ್ಲವರಿಗೂ ಶನಿಯ ಕಾಟ ಇದ್ದರೆ ಅದು ಅದರ ಭಾರವನ್ನು ಇಳಿಸ್ತದೆ. ಈ ಪೂಜೆಯ ಫಲ ಅದು. ಅಂತಹ ಈ ಯೋಗ ಈ ಪೆರುವಡಿ ಬೀಡು ಅಲ್ಲ, ಈ ಪೆರುವಡಿ ಎಂಬಲ್ಲಿ ನಡೆದಂತಹ ಈ ಒಳ್ಳೆಯ ಕಾರ್ಯಕ್ರಮ ನೋಡಿ ಸಂತೋಷವಾಯಿತು. ಆಹ್ವಾನಿಸಿದ್ದೀರಿ, ಅದರಲ್ಲಿಯೂ ಸಂತೋಷ. ಈ ನಾಡಿನವರಿಗೆ ಅಲ್ಲ, ನಮ್ಮ ಊರಿನವರಿಗೆ, ಇಲ್ಲಿ ನೇರಿದಂಥ ಪದಾಧಿಕಾರಿಗಳಿಗೆ ಎಲ್ಲವರಿಗೂ ಆ ಶನೀಶ್ವರ ಮಾತ್ರವಲ್ಲ, ನಮ್ಮ ಊರಿನ ಪಂಚಲಿಂಗೇಶ್ವರ ದೇವರು, ಮಲರಾಯ ದೈವ, ಅದೂ ಅಲ್ಲದೆ ಈ ಸ್ಥಳದಲ್ಲಿ ವಾಸವಾದಂಥ ಶನೀಶ್ವರ ಮಾತ್ರವಲ್ಲ, ಈ ಸ್ಥಳದಲ್ಲಿ ವಾಸವಾದಂಥ
ಸಮಸ್ತ ದೈವ ದೇವರುಗಳು ಈ ವೀರಕೇಸರಿ ಬಳಗದ ಸರ್ವ ಸದಸ್ಯರಿಗೂ ಮಾತ್ರವಲ್ಲ, ಇಲ್ಲಿ ಬಂದು ನೆರೆದಂತಹ ಭಗವದ್ಭಕ್ತರಿಗೂ ಆಯುಷ್ಯ ಆರೋಗ್ಯ ಭಾಗ್ಯವನ್ನು ಕೊಟ್ಟು ಇನ್ನು ಮುಂದೆಯೂ, ಈಗ 16 ವರ್ಷ, ಇನ್ನು ಮುಂದೆಯೂ ಒಂದು 100 ವರ್ಷ ಕಾಲ ಶನೀಶ್ವರನನ್ನು ಪೂಜಿಸುವಂತಹ ಯೋಗ ಭಾಗ್ಯವನ್ನು ಇದೇ ಸ್ತರದಲ್ಲಿ ಕರುಣಿಸಲಿ ಎಂಬ ಹಾಗೆ ಆ ಭಗವಂತನಲ್ಲಿ ನಾನು ಪ್ರಾರ್ಥಿಸಿಕೊಳ್ತೇನೆ. ಕಾರ್ಯಕ್ರಮಕ್ಕೆ ಶುಭ ಕೋರಿದಂತಹ ಶ್ರೀ ರಘುನಾಥ್ ಶೆಟ್ಟಿ ಕುಳ್ಯಾರು ಇವರಿಗೆ ವಂದನೆಗಳನ್ನು ಸಲ್ಲಿಸುತ್ತಾ, ಇನ್ನು ಮುಂದೆ ಪ್ರತಿ ವರ್ಷವೂ ಕೂಡ ನಮ್ಮ ಈ ಕಾರ್ಯಕ್ರಮ ಅನ್ನದಾನ ಸೇವಾಕರ್ತರ ಆ ಒಂದು ಉದಾರ ಕೊಡುಗೆಯ ಮೂಲಕ ನಡೆಯುತ್ತದೆ. ಇದೀಗ ಶನೀಶ್ವರ ಪೂಜೆ ಮುಕ್ತಾಯ, ಸಭಾ ಕಾರ್ಯಕ್ರಮ ಮುಕ್ತಾಯದ ಕೂಡಲೇ ಭೋಜನದ ವ್ಯವಸ್ಥೆ ಇದೆ, ಅನ್ನದಾನದ ವ್ಯವಸ್ಥೆ ಇದೆ. ಹಾಗೆ ಈ ವರ್ಷವೂ ಕೂಡ ಅನೇಕ ಮಂದಿ ಉದಾರವಾಗಿ ಅನ್ನದಾನಕ್ಕಾಗಿ ವಿಶೇಷವಾದಂತಹ ದೇಣಿಗೆಯನ್ನು ಕೊಟ್ಟಿದ್ದಾರೆ. ಅವರನ್ನು ಪ್ರತಿ ವರ್ಷವೂ ಕೂಡ ವೇದಿಕೆಯಲ್ಲಿ ಗೌರವಿಸುವಂತಹ ಒಂದು ಕಾರ್ಯಕ್ರಮ ಇದೆ. ಹಾಗೆ ಇದೀಗ ಅನ್ನದಾನ ಸೇವಾಕರ್ತರ ಹೆಸರನ್ನು ಓದಿ ಹೇಳಲಾಗುತ್ತದೆ. ಅವರು ವೇದಿಕೆಗೆ ಬಂದು ಈ ಒಂದು ಗೌರವವನ್ನು ಸ್ವೀಕರಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಮೊದಲನೇದಾಗಿ ಶ್ರೀಮತಿ ಮತ್ತು ಶ್ರೀ ನಾರಾಯಣ ಬೆಳ್ಚಪ್ಪಾಡ ಸರವು ಹಾಗೂ ಶ್ರೀಮತಿ ಮತ್ತು ಶ್ರೀ ಬಾಲಕೃಷ್ಣ ಭಂಡಾರಿ ಪೆರವಡಿಬೀಡು ಇವರು ವೇದಿಕೆಗೆ ಬಂದು ಈ ಗೌರವವನ್ನು ಸ್ವೀಕರಿಸಬೇಕು. ಶ್ರೀಮತಿ ಮತ್ತು ಶ್ರೀ ನಾರಾಯಣ ಬೆಳ್ಚಪ್ಪಾಡ ಸರವು ಹಾಗೂ ಶ್ರೀಮತಿ ಮತ್ತು ಶ್ರೀ ಬಾಲಕೃಷ್ಣ ಭಂಡಾರಿ ಪೆರವಡಿಬೀಡು ಇವರ ಮನೆಯವರು, ಇವರು ವೇದಿಕೆಗೆ ಬಂದು ಈ ಒಂದು ಗೌರವವನ್ನು ಸ್ವೀಕರಿಸಬೇಕೆಂಬುದಾಗಿ ಕೇಳಿಕೊಡ್ತಾ ಇದ್ದೇವೆ. ಅನ್ನದಾನಕ್ಕಿಂತ ಇನ್ನೂ ದಾನಗಳಿಲ್ಲ, ಅನ್ನಕ್ಕೆ ಮಿಗಿಲು ಇನ್ನಿಲ್ಲ ಜಗದೊಳಗೆ, ಅನ್ನವೇ ಪ್ರಾಣ ಸರ್ವಜ್ಞ ಅಂತ ಸರ್ವಜ್ಞನ ವಚನವಿದೆ. ಯಾವುದೇ ಒಂದು ಕಾರ್ಯಕ್ರಮ ಯಶಸ್ವಿಯಾಗಬೇಕಾದರೆ ಅಲ್ಲಿ ನಡೆಯತಕ್ಕಂತಹ ಅನ್ನದಾನದ ವ್ಯವಸ್ಥೆ ಅದು ಸರಿಯಾಗಿದ್ದರೇನೆ ಆ ಒಂದು ಕಾರ್ಯಕ್ರಮಕ್ಕೆ ಪರಿಪೂರ್ಣತೆ ಬರಲಿಕ್ಕೆ ಸಾಧ್ಯ ಇದೆ. ಈ ಒಂದು ಉದ್ದೇಶವನ್ನು ಇಟ್ಟುಕೊಂಡು ಪ್ರತಿ ವರ್ಷವೂ ಕೂಡ 16 ವರ್ಷಗಳ ಕಾಲ ಈ ಒಂದು ಪುಣ್ಯಪ್ರದವಾದಂತಹ ಸ್ಥಳದಲ್ಲಿ ಅನ್ನದಾನ ಸೇವೆ ನಿರಂತರವಾಗಿ ನಡೀತಾ ಬರ್ತಾ ಇದೆ. ನಿಜವಾಗಿಯೂ ಕೂಡ ಈ ಭೂಮಿಯಲ್ಲಿ ಭಗವಂತನ ಸಾನ್ನಿಧ್ಯವಿದೆ ಎಂಬುದಕ್ಕೆ ಹೇಳುವುದಕ್ಕೆ ನಮಗೆ ಹೆಮ್ಮೆ ಅನ್ನಿಸ್ತಾ ಇದೆ. ಗೌರವಾರ್ಪಣೆ ಸ್ವೀಕರಿಸಿದಂತಹ ಶ್ರೀ ನಾರಾಯಣ ಬೆಳ್ಚಪ್ಪಾಡ ಸರವು ಇವರ ಮನೆಯವರಿಗೂ, ಶ್ರೀ ಬಾಲಕೃಷ್ಣ ಭಂಡಾರಿ ಪೆರವಡಿಬೀಡು ಇವರ ಪರವಾಗಿ ಶ್ರೀಮತಿ ರಮಾರಂಜನಿಯವರು ಸ್ವೀಕರಿಸ್ತಾ ಇದ್ದಾರೆ. ಇವರಿಗೂ ಕೂಡ ವಂದನೆಗಳು, ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಾ ಕ್ಷೇತ್ರದ ಇವತ್ತು ಪೂಜೆಗೊಂಡಂತಹ ಶ್ರೀ ಶನೀಶ್ವರ ಸ್ವಾಮಿ ಅವರಿಗೆ ಆಯುಷ್ಯ ಆರೋಗ್ಯ ಸುಖ ಸಂಪತ್ತನ್ನು ಕರುಣಿಸಲಿ. ನಮ್ಮ ಗ್ರಾಮದ ದೈವ ದೇವರುಗಳು ನಿರಂತರವಾಗಿ ಅವರಿಗೆ ಒಳ್ಳೆಯ ಸುಖ ಸಂಪತ್ತನ್ನು ಕರುಣಿಸಲಿ ಎಂಬುದಾಗಿ ಶುಭ ಸಂದರ್ಭ ಪ್ರಾರ್ಥಿಸುತ್ತಾ, ಇನ್ನು ಮುಂದಕ್ಕೆ ಶ್ರೀಮತಿ ಕುಮುದ ಈಶ್ವರ್ ಕುಲಾಲ್ ಕಲ್ಲಗದ್ದೆ ಹಾಗೂ ಶ್ರೀಮತಿ ಚಂದ್ರಾವತಿ ಎಸ್ ನಾಯ್ಕ್ ಪೆರವಡಿಬೀಡು ಇವರು ವೇದಿಕೆಗೆ ಬಂದು ಗೌರವವನ್ನು ಸ್ವೀಕರಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಶ್ರೀಮತಿ ಕುಮುದ ಈಶ್ವರ್ ಕುಲಾಲ್ ಕಲ್ಲಗದ್ದೆ ಹಾಗೂ ಶ್ರೀಮತಿ ಚಂದ್ರಾವತಿ ಎಸ್ ನಾಯ್ಕ್ ಪೆರವಡಿಬೀಡು. ವೇದಿಕೆಯಲ್ಲಿರುವಂತಹ ಗಣ್ಯರು ಇವರಿಗೆ ಗೌರವಾರ್ಪಣೆ ಮಾಡಬೇಕು ಅಂತ ಕೇಳಿಕೊಡ್ತಾ ಇದ್ದೇವೆ. ಪೆರವಡಿಬೀಡು ದಿವಂಗತ ಸಂಕಪ್ಪ ನಾಯ್ಕರವರ ಧರ್ಮಪತ್ನಿ ಶ್ರೀಮತಿ ಚಂದ್ರಾವತಿ ಎಸ್ ನಾಯ್ಕ ಪೆರವಡಿಬೀಡು. ಈ ಸಂದರ್ಭದಲ್ಲಿ ಶ್ರೀ ದಿವಂಗತ ಎಸ್ ಸಂಕಪ್ಪ ನಾಯ್ಕರನ್ನು ನಾವು ಸ್ಮರಿಸುವಂತಹ ಒಂದು ಸಂದರ್ಭ ಇದು. ಅವರು ಈ ಒಂದು ವೀರಕೇಸರಿ ಬಳಗಕ್ಕೆ ಉದಾರವಾದಂತಹ ಕೊಡುಗೆಯನ್ನು ಕೊಟ್ಟಿದ್ದಾರೆ. ಅವರ ನಿರ್ದೇಶನದ ಮೂಲಕ ಈ ಕಾರ್ಯಕ್ರಮ ನಡೀತಾ ಇತ್ತು.
ಗೌರವಾರ್ಪಣೆ ಸ್ವೀಕರಿಸಿದಂಥ ಶ್ರೀಮತಿ ಚಂದ್ರಾವತಿ ಎಸ್ ನಾಯಕ್ ಪೆರುಡಿಬೀಡು ಹಾಗೂ ಶ್ರೀಮತಿ ಕುಮುದಾ ಈಶ್ವರ ಕುಲಾಲ್ ಕಲ್ಲಗದ್ದೆ ಇವರಿಗೆ ವೀರಕೇಸರಿ ಬಳಗದ ವತಿಯಿಂದ ಅನಂತಾನಂತ ಧನ್ಯವಾದಗಳು. ಪೂಜೆಗೊಂಡಂತಹ ಶ್ರೀ ಶನೀಶ್ವರ ದೇವರು ಇವರಿಗೆ ಆಯುಷ್ಯ ಆರೋಗ್ಯ ಸುಖ ಸಂಪತ್ತನ್ನು ಕರುಣಿಸಲೆಂಬುದಾಗಿ ಈ ಸಂದರ್ಭದಲ್ಲಿ ಪ್ರಾರ್ಥಿಸ್ತಾ ಇದ್ದೇವೆ. ಇನ್ನು ಮುಂದೆ ದಿವಂಗತ ಮನೋಹರ್ ರೈ ಸ್ಮರಣಾರ್ಥ ಇವರ ಪತ್ನಿ ಹರಿಣಾಕ್ಷಿ ಎಂ ರೈ ಪೆರುಡಿಬೀಡು ಹಾಗೂ ಕೀರ್ತನಾ ಕೆ ಶ್ರೀ ಮುರಳೀಧರ ಮತ್ತು ಮನೆಯವರು ಸುದೆಂಬಳ. ದಿವಂಗತ ಮನೋಹರ್ ರೈ ಸ್ಮರಣಾರ್ಥ ಇವರ ಪತ್ನಿ ಹರಿಣಾಕ್ಷಿ ಎಂ ರೈ ಪೆರುಡಿಬೀಡು ಹಾಗೂ ಶ್ರೀ ಮುರಳೀಧರ ಮತ್ತು ಮನೆಯವರು ಸುದೆಂಬಳ. ದಿವಂಗತ ಮನೋಹರ್ ರೈ ಅವರ ಸುಪುತ್ರಿ ಹರ್ಷಿತಾ ರೈ ಅವರು ವೇದಿಕೆಗೆ ಬಂದು ಈ ಒಂದು ಗೌರವಾರ್ಪಣೆ ಸ್ವೀಕರಿಸಬೇಕು ಅಂತ ಕೇಳಿಕೊಡ್ತಾ ಇದ್ದೇವೆ. ಅಶಿಕಾ ಇವರು ಈ ಒಂದು ಗೌರವಾರ್ಪಣೆಯನ್ನು ಸ್ವೀಕರಿಸಬೇಕು ಅಂತ ಕೇಳಿಕೊಡ್ತಾ ಇದ್ದೇವೆ. ಅದೇ ರೀತಿಯಲ್ಲಿ ಮುರಳೀಧರ್ ಮತ್ತು ಮನೆಯವರು ಇವರು ಕೂಡ ಗೌರವವನ್ನು ಸ್ವೀಕರಿಸ್ತಾ ಇದ್ದಾರೆ. ಶನೀಶ್ವರ ದೇವರು ಇವರಿಗೆ ಆಯುಷ್ಯ ಆರೋಗ್ಯ ಸುಖ ಸಂಪತ್ತನ್ನು ಕರುಣಿಸಿದ ಜೊತೆಗೆ ಮುಂದೆಯೂ ಕೂಡ ಇಂತಹ ಉದಾರ ಕೊಡುಗೆಯನ್ನು ನೀಡುವಂತೆ ಅನುಗ್ರಹಿಸಲಿ ಎಂಬುದಾಗಿ ಶುಭ ಸಂದರ್ಭದಲ್ಲಿ ಪ್ರಾರ್ಥಿಸ್ತಾ ಇದ್ದೇವೆ. ಗೌರವಾರ್ಪಣೆ ಸ್ವೀಕರಿಸಿದಂತಹ ಅಶಿಕಾ ರೈ ಹಾಗೂ ಮುರಳೀಧರ್ ಸುದೆಂಬಳ ಇವರಿಗೆ ವಂದನೆಗಳನ್ನು ಸಲ್ಲಿಸುತ್ತಾ ಇನ್ನು ಮುಂದೆ ಕೀರ್ತನಾ ಕೆ ಕೃತಿಕ್ ಯಾದವ್ ಮತ್ತು ಮನೆಯವರು ಪೆರುವಾಯಿ ಹಾಗೂ ಶ್ರೀ ಅಶೋಕ್ ಮತ್ತು ಮನೆಯವರು ಕೊಜಪ್ಪೆ. ಕೀರ್ತನಾ ಕೆ ಕೃತಿಕ್ ಯಾದವ್ ಮತ್ತು ಮನೆಯವರು ಪೆರುವಾಯಿ, ಶ್ರೀ ಅಶೋಕ್ ಮತ್ತು ಮನೆಯವರು ಕೊಜಪ್ಪೆ ಇವರು ಕೂಡ ಅನ್ನದಾನಕ್ಕೆ ಉದಾರವಾದಂಥ ಕೊಡುಗೆಯನ್ನು ಕೊಟ್ಟಿದ್ದಾರೆ. ವೀರಕೇಸರಿ ಬಳಗದವರು ಇವರನ್ನು ಗೌರವಿಸುವಂತಹ ಒಂದು ಪುಣ್ಯಪ್ರದವಾದ ಕೆಲಸದಲ್ಲಿ ತಮ್ಮನ್ನು ತೊಡಗಿಸಿಕೊಂಡಿದ್ದಾರೆ. ವೇದಿಕೆಯಲ್ಲಿರುವಂತಹ ಗಣ್ಯರು ಇವರನ್ನು ಶಾಲು ಹೊದಿಸಿ ಸ್ಮರಣಿಕೆಯನ್ನು ಕೊಟ್ಟು ಇವರನ್ನು ಗೌರವಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ವೇದಿಕೆಯಲ್ಲಿರುವಂತಹ ಗಣ್ಯರು ಗೌರವಾರ್ಪಣೆ ಮಾಡ್ತಾ ಇದ್ದಾರೆ. ನಾವು ನಂಬಿಕೊಂಡು ಬಂದಂತಹ ಎಲ್ಲ ದೈವ ದೇವರುಗಳು, ವಿಶೇಷವಾಗಿ ಇವತ್ತು ಆರಾಧನೆಗೊಂಡಂತಹ ಶ್ರೀ ಶನೀಶ್ವರ ದೇವರು ತಮಗೆಲ್ಲರಿಗೂ ಕೂಡ ಸುಖ ಸಂಪತ್ತನ್ನು ಕರುಣಿಸಲೆಂಬುದಾಗಿ ಪ್ರಾರ್ಥಿಸ್ತಾ ಇದ್ದೇವೆ. ಅದೇ ರೀತಿಯಲ್ಲಿ ಅನ್ನದಾನ ಸೇವಾಕರ್ತರು ಶ್ರೀಮತಿ ಮತ್ತು ಶ್ರೀ ಪದ್ಮನಾಭ ಶೆಟ್ಟಿ ಕುಳ್ಯಾರ್ ಹಾಗೂ ಶ್ರೀಮತಿ ಮತ್ತು ಶ್ರೀ ಶಿವರಾಮ ಶೆಟ್ಟಿ ಬಳ್ಳೂರು ಕಾಯರಡ್ಕ ಇವರು ಕೂಡ ಉದಾರವಾದಂತಹ ಅನ್ನದಾನ ಸೇವೆಗೆ ಸಹಕರಿಸಿದ್ದಾರೆ. ಅವರ ಅನುಪಸ್ಥಿತಿಯಲ್ಲಿ ಅವರಿಗೆ ತುಂಬು ಹೃದಯದ ಧನ್ಯವಾದವನ್ನು ಸಮರ್ಪಿಸುತ್ತಾ ನಮ್ಮ ಆರಾಧ್ಯರು ಇಂದು ಪೂಜೆಗೊಂಡಂತಹ ಶನೀಶ್ವರ ದೇವರವರಿಗೆ ಆಯುಷ್ಯ ಆರೋಗ್ಯ ಸುಖ ಸಂಪತ್ತನ್ನು ಕರುಣಿಸಲೆಂಬುದಾಗಿ ಪ್ರಾರ್ಥಿಸ್ತಾ ಇದ್ದೇವೆ. ಎಲ್ಲರಿಗೂ ಮತ್ತೊಮ್ಮೆ ವಂದಿಸುತ್ತಾ ಇನ್ನು ಮುಂದೆ ಇಂದಿನ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿದಂತಹ ಶ್ರೀ ಜಿ ವಸಂತ ಪಂಡಿತ್ ಗುಂಪೆ ಇವರು ಅಧ್ಯಕ್ಷೀಯ ಭಾಷಣವನ್ನು ಮಾಡಬೇಕು ಅಂತ ಈ ಸಂದರ್ಭದಲ್ಲಿ ಕೇಳಿಕೊಳ್ತಾ ಇದ್ದೇವೆ. ಧಾರ್ಮಿಕ ಮುಂದಾಳುಗಳು, ಕೊಡುಗೈ ದಾನಿಗಳು ಎಲ್ಲರ ಜೊತೆಗೆ ಬೆರೆಯುವಂತಹ ಆದರ್ಶ ವ್ಯಕ್ತಿತ್ವವನ್ನು ಹೊಂದಿದಂತಹ ಶ್ರೀ ಜಿ ವಸಂತ ಪಂಡಿತ್ ಗುಂಪೆ ಇಂದು ಅಧ್ಯಕ್ಷರಾಗಿ ಬಂದದ್ದು ನಮಗೆಲ್ಲರಿಗೂ ಕೂಡ ಬಹಳ ಸಂತೋಷದ ವಿಚಾರ. ಅವರು ಒಂದೆರಡು ಮಾತುಗಳನ್ನು ನಮ್ಮೊಂದಿಗೆ ಹಂಚಿಕೊಳ್ಳಬೇಕು ಅಂತ ಈ ಸಂದರ್ಭದಲ್ಲಿ ಪ್ರಣಾಮಪೂರ್ವಕವಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಮೊದಲಾಗಿ
ಮೊದಲಾಗಿ ಪಂಚಲಿಂಗೇಶ್ವರ ದೇವರ ಪಾದಾರವಿಂದಕ್ಕೆ ಪಡಮಟ್ಟು ಶನೇಶ್ವರ ದೇವರ ಅನುಗ್ರಹವನ್ನು ಪಡೆದುಕೊಂಡು ವೇದಿಕೆಯಲ್ಲಿರುವಂತಹ ಧಾರ್ಮಿಕ ಭಾಷಣವನ್ನು ಮಾಡಿದಂತಹ ಡಾಕ್ಟರ್ ರವೀಶ್ ಪಡುಮಲೆಯವರೇ, ಮುಖ್ಯ ಅತಿಥಿಯಾಗಿರುವಂತಹ ರಮೇಶ್ ವರಪಾದೆ ಮತ್ತು ಹಿರಿಯರಾದಂತಹ ರಘುನಾಥ ಶೆಟ್ಟಿ ಕುಳ್ಳಿಯಾರು ಮತ್ತು ಶ್ರೀಧರ ಮಲ್ಲಿ ಪೆರವೋಡಿ ಮತ್ತೋರ್ವರು ಶ್ರೀಮತಿ ಕಮಲಾ ಪಿ ಪೆರವೋಡಿ, ವೈದಿಕರಾದಂತಹ ತಂತ್ರಿವರ್ಯರು ಮತ್ತು ಇಲ್ಲಿ ನೆರೆದಿರುವಂತಹ ಎಲ್ಲ ಭಗವದ್ಭಕ್ತರು, ಮಾತೆಯರು, ಪುಟಾಣಿಗಳು ಎಲ್ಲರಿಗೂ ನನ್ನ ಮೊದಲನೇ ವಂದನೆಯನ್ನು ಸಲ್ಲಿಸುತ್ತಾ, ನಾನು ಇವತ್ತು ಬಂದದ್ದು ಒಂದು ಇಲ್ಲಿ ಇವರ ಒಟ್ಟಿಗೆ ಕುಳಿತು ಮೆಲ್ಲ ಎದ್ದುಕೊಂಡು ಹೋಗುವ ಅಂತೇಳಿ ಬಂದದ್ದು. ಆದರೆ ಇವತ್ತು ನಾನು ಬರುವಾಗಲೇ ಅಲ್ಲಿ ದಾರಿಯಲ್ಲಿ ಅರ್ಧದಲ್ಲಿ ನಿಲ್ಲಿಸಿ ನೀವೊಂದು ಅಧ್ಯಕ್ಷರಾಗಬೇಕು ಅಂತೇಳಿ ಹೇಳ್ತಾ ಇದ್ದರು. ನಾನು ಹೀಗೆ ಮಾತಾಡದೇ ಹೋಗುವ ಅಂತೇಳಿ ಆಲೋಚನೆ ಮಾಡಿ ಬಂದವ. ಇಲ್ಲಿ ನನ್ನನ್ನು ಇಲ್ಲಿ ಹಿಡಿದಿಟ್ಟು ಇಲ್ಲಿ ಅಧ್ಯಕ್ಷ ಸ್ಥಾನವನ್ನು ಕೊಟ್ಟಿದ್ದೀರಿ. ನಮ್ಮ ಧಾರ್ಮಿಕ ಭಾಷಣದವರು ಹೇಳಿದ ಹಾಗೆ ಬಸ್ಸಿನಲ್ಲಿ ಹೋದ ಅನುಭವ ಆಯಿತು. ಈ ಡ್ರೈವಿಂಗ್ ಗೊತ್ತಿಲ್ಲದವ ಈ ಡ್ರೈವಿಂಗ್ ಸೀಟ್ನಲ್ಲಿ ಕೂತ ಹಾಗೆ ಆಯಿತು. ಈಗ ಹಾಗೆ ರವೀಶ್ ಪಡುಮಲೆಯವರು ನಮ್ಮ ಧರ್ಮದ ಬಗ್ಗೆ ಮತ್ತು ಧಾರ್ಮಿಕ ಆಚರಣೆಗಳ ಬಗ್ಗೆ ಮತ್ತು ಹಿಂದೂ ಧರ್ಮದಲ್ಲಿ ಇರುವಂಥ ಎಲ್ಲ ವಿಷಯಗಳನ್ನು ಎಳೆ ಎಳೆಯಾಗಿ ಹೇಳಿದ್ದಾರೆ. ಇನ್ನು ನಮಗೆ ಏನು ಮುಂದೆ ಹೇಳಲಿಕ್ಕೆ ಏನು ಬಾಕಿ ಇಲ್ಲ, ಎಲ್ಲ ಅವರು ಬೇಕಾದಷ್ಟು ಹೇಳಿ ಆಗಿದೆ. ಹಾಗೆ ಅದಲ್ಲದೆ ಇವರು ಶ್ರೀಧರ ಮಲ್ಲಿಯವರ ಹತ್ರ ನಾನು ಅಲ್ಲಿ ಮಾತಾಡ್ತಾ ನೀವು ಏನು ಮಾಡ್ತಾ ಇದ್ದೀರಿ ಅಂತ ಕೇಳಿದ್ದೆ. ಆಗ ಅವರು ಹೇಳಿದರು, ನಾನು ಏನೂ ಇಲ್ಲ, ಹೀಗೆ ಇದ್ದೇನಷ್ಟೇ ಅಂತ. ಆದರೆ ಅವರ ವ್ಯಕ್ತಿ ಪರಿಚಯವನ್ನು ಹೇಳ್ತಾ ಹೋದಾಗೆ ಉದ್ದ ತುಂಬ ಎಲ್ಲ ವಿಷಯದಲ್ಲಿ ಅವರು ತೊಡಗಿಸಿಕೊಂಡು ನಾನು ಏನೂ ಅಲ್ಲ ಅಂತ ಹೇಳುವಂಥ ರೀತಿಯಲ್ಲಿ ಹೇಳಿದ್ದಾರೆ. ಈ ತುಂಬಿದ ಕೊಡ ತುಳುಕುವುದಿಲ್ಲ ಅಂತ ಹೇಳಿದ ಹಾಗೆ ಅವರು ಎಲ್ಲದರಲ್ಲಿಯೂ ಇದ್ದಾರೆ. ಆದರೆ ನಾನು ಏನೂ ಇಲ್ಲ ಅಂತ ಹೇಳುವಂಥ ಸ್ಥಿತಿಯಲ್ಲಿ ನಮಗೆ ತೋರಿಸಿಕೊಂಡ್ರು. ಮತ್ತೋರ್ವರು ಹಿರಿಯರಾದಂತಹ ರಘುನಾಥ ಶೆಟ್ಟಿಯವರು, ಅವರು ಅಲ್ಲಿ ನಾನು ಏನು ಮಾತಾಡೋದಿಲ್ಲ ಹಾಗೆ ಹೀಗೆ ಅಂತ ಹೇಳಿದರು. ಇಲ್ಲಿ ಬಂದು ಒಂದು ಉತ್ತಮವಾದ ನಮಗೆ ಎಲ್ಲರಿಗೂ ಒಂದು ಸಂತೋಷ ತರುವಂತಹ ಒಳ್ಳೆ ಒಂದು ಮಾರ್ಗದರ್ಶನ ಮತ್ತು ಆಶೀರ್ವಾದವನ್ನು ಮಾಡಿದರು. ಹೀಗೆ ಎಲ್ಲರೂ ನನ್ನಿಂದ ಉತ್ತಮ ರೀತಿಯಲ್ಲಿ ಇಲ್ಲಿ ಇದ್ದಾರೆ. ಅವರಿಂದ ಕೆಳ ಮಟ್ಟದಲ್ಲಿರುವಂಥ ನಾನು ಇಲ್ಲಿ ಅಧ್ಯಕ್ಷ ಅಂತ ಹೇಳುವಂಥದ್ದು ನನಗೆ ಇದು ಒಂದು ಈ ವೀರಕೇಸರಿ ಬಳಗ ಒಂದು ಕೊಟ್ಟ ಒಂದು ಗೌರವ ಅಂತ ಹೇಳಿ ನಾನು ನೆನೆಸ್ತೇನೆ. ಪ್ರತಿ ವರ್ಷ ವೀರಕೇಸರಿ ಬಳಗದವರು ಬರಲಿಕ್ಕೆ ಹೇಳ್ತಾರೆ. ನಾನು ಕಳೆದ 11ನೇ ವಾರ್ಷಿಕೋತ್ಸವಕ್ಕೆ ಬಂದಿದ್ದೆ. ಆಗ ಇದು ಕಾರ್ಯಾಲಯದ ಕಟ್ಟಡ ಆಗಿರಲಿಲ್ಲ.
ಆದರೆ ಈಗ ಈ 16ನೇ ವರ್ಷ ಬರುವಾಗ ಅದೊಂದು ಶುಭ ಒಂದು ಸುದ್ದಿಯನ್ನು, ಅದು ಉದ್ಘಾಟನೆಯಾದ ಒಂದು ಹೊತ್ತಿನಲ್ಲಿ ನನ್ನನ್ನು ಇಲ್ಲಿ ಕರೆಸಿಕೊಂಡದ್ದು ನನಗೆ ತುಂಬ ಸಂತೋಷವಾಯಿತು. ನನಗೆ ಹೆಚ್ಚೇನು ಹೇಳಲಿಕ್ಕೆ ನನಗೆ ಗೊತ್ತಿಲ್ಲ, ನಾನು ಹೆಚ್ಚೇನು ಹೇಳೋದಿಲ್ಲ. ಇನ್ನು ಮುಂದೆ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಎಲ್ಲ ಇರ್ಬೋದು. ಆದರೆ ಒಂದು ಮಾತಾಡಿ ಮತ್ತೆ ನಾನು ನನ್ನ ಭಾಷಣವನ್ನು ನಿಲ್ಲಿಸ್ತೇನೆ. ನಮ್ಮ ಸಂಸ್ಕೃತಿ, ಧಾರ್ಮಿಕ ಚಿಂತನೆ ಎಲ್ಲ ಮುಂದುವರಿಯುತ್ತಾ ಹೋಗಬೇಕು, ಉಳಿಸಿಕೊಳ್ಬೇಕು ಅಂತ ಹೇಳುವಂಥ ನಮ್ಮ ಆಶಯ ಒಳ್ಳೆಯದು. ಆದರೆ ನಮಗೆ ಮೂಲಭೂತವಾದ ಅಲ್ಲದ್ರೆ ಅದರ ಮೂಲಭೂತವಾದಂತಹ ಹಿಂದೂ ಧರ್ಮದ ಬಗ್ಗೆ ನಮಗೆ ಎಷ್ಟು ಜನರಿಗೆ ಗೊತ್ತಿದೆ? ನಮಗೆ ಅದರ ಈ ಸಣ್ಣ ಮಕ್ಕಳಿಂದ ನಮಗೆ ಅದರ ವಿದ್ಯಾಭ್ಯಾಸವನ್ನು, ಅದರ ಅರಿವನ್ನು ಹೇಳಿಕೊಡುವಂಥ ಯಾವೊಂದು ವ್ಯವಸ್ಥೆ ನಮ್ಮ ಸಮಾಜದಲ್ಲಿಲ್ಲ. ನಮಗೆ ಅದು ಖಂಡಿತವಾಗಿಯೂ ನಮಗೆ ಸಣ್ಣ ಮಕ್ಕಳಿಂದಲೇ, ಈಗ ಇಲ್ಲಿ ತುಂಬ ತಾಯಂದಿರಿದ್ದಾರೆ, ತಾಯಂದಿರು ಹೇಳಿಕೊಡ್ಲಿಕ್ಕೆ ತಾಯಂದಿರಿಗೆ ಗೊತ್ತಿರಬೇಕಲ್ಲ. ಹಾಗೆ ಆ ಮೂಲಭೂತವಾದಂತಹ ಕೆಲವು ಸಂಗತಿಗಳನ್ನು, ಹಿಂದೂ ಧರ್ಮ ಏನು, ಅದರ ಆಚರಣೆಗಳೇನು, ಅದರಲ್ಲಿರುವಂಥ ಧಾರ್ಮಿಕ ನಂಬಿಕೆಗಳು, ಹಿರಿಯರ ಬಗ್ಗೆ ಹೇಗೆ ವರ್ತನೆ ಮಾಡಬೇಕು, ದೇವರುಗಳನ್ನು ಹೇಗೆ ಆರಾಧಿಸಬೇಕು ಅಂತ ಹೇಳುವಂತಹ ಒಂದು ಸಣ್ಣ ಒಂದು ಶಿಕ್ಷಣ ನಮ್ಮ ಸಮಾಜಕ್ಕೆ ಸಿಗಬೇಕು. ಆದರೆ ಮಾತ್ರ ನಾವು ಹಿಂದೂಗಳು ಇನ್ನು ಮುಂದಕ್ಕೆ ನಮ್ಮ ಹಿಂದೂ ಸಂಸ್ಕೃತಿಯಲ್ಲಿ ಮುಂದೆ ಹೋಗುವಂಥ ಇದು ಕಾಣ್ತದೆ. ಅಲ್ಲದೆ ಇಲ್ಲೇ ಇದ್ದರೆ ನಮಗೇನೂ ಗೊತ್ತಿಲ್ಲ. ಒಬ್ಬ ಮಾಡಿದ ಅಂತೇಳಿ, ಒಬ್ಬ ಅಡ್ಡ ಬಿದ್ದ ಅಂತೇಳಿ ನಾವು ಹೋಗಿ ಅವನ ಹಿಂದೆ ಅಡ್ಡ ಬೀಳ್ತೇವೆ, ಅವ ಮತ್ತೊಬ್ಬ ಮಾಡಿದ ಹಾಗೆ ಮಾಡ್ತೇವೆ ಅಂತ ಹೇಳಿದೆ. ಅಲ್ಲದೆ ನಮಗಾಗಿ ಅದನ್ನು ಯಾಕೆ ಮಾಡಬೇಕು, ಏನು ಮಾಡಬೇಕು ಅಂತ ಹೇಳುವಂಥ ಅರಿವು ನಮ್ಮ ಯಾರಲ್ಲಿಯೂ ಇಲ್ಲ, ಹೆಚ್ಚಿನವರಲ್ಲಿಲ್ಲ. ಆದರೆ ವೈದಿಕ ಕಲಿತವರಿಗೆ ಇರ್ಬೋದು. ಆ ಅರಿವನ್ನು ನಮ್ಮ ಮಕ್ಕಳಿಂದಲೇ, ಇಲ್ಲದ್ರೆ ಈ ಆದವರಿಗೂ ಸಹ ಆ ಅರಿವನ್ನು ಅವರವರ ಮನಸ್ಸಿನಲ್ಲಿ ಅವರಿಗೆ ಶಿಕ್ಷಣವನ್ನು ಕೊಟ್ಟು, ಇಲ್ಲದ್ರೆ ಆ ಒಂದು ವ್ಯವಸ್ಥೆಯನ್ನು ನಾವು ತೊಡಗಿಸಿಕೊಂಡು ಮುಂದೆ ಹೋದರೆ ನಮ್ಮ ಸಂಸ್ಕೃತಿ, ನಮ್ಮ ಹಿಂದೂ ಧರ್ಮ ಮುಂದಕ್ಕೆ ಸದೃಢವಾಗಿ ಉಳಿಯಬಲ್ಲದು ಅಂತ ಹೇಳುವಂಥ ನನ್ನ ಒಂದು ಆಶಯ. ನಾನು ಈ ಕಾರ್ಯಕ್ರಮಕ್ಕೆ ನಾನು ಹೆಚ್ಚು ಮಾತಾಡೋದಿಲ್ಲ. ಈ ಕಾರ್ಯಕ್ರಮಕ್ಕೆ ನನ್ನನ್ನು ಕರೆಸಿ ಇದಂತಹ ವೀರಕೇಸರಿ ಬಳಗ ಪೆರುವೋಡಿ, ಈ ಬಳಗಕ್ಕೆ ಇನ್ನು ಮುಂದೆ ಹೆಚ್ಚೆಚ್ಚು ಸಾಮಾಜಿಕ ಮತ್ತು ಧಾರ್ಮಿಕ ಎಲ್ಲ ಕಾರ್ಯಗಳನ್ನು ಮಾಡುವಂತಹ ಬಲವನ್ನು ಭಗವಂತನು ಕೊಡಲಿ ಅಂತ ಹೇಳುತ್ತಾ, ನನ್ನನ್ನು ಇಲ್ಲಿ ಕರೆಸಿ ನಿಮ್ಮೆಲ್ಲರ ಎದುರು ಈ ಅವಕಾಶವನ್ನು ಮಾಡಿಕೊಂಡಂತಹ ವೀರಕೇಸರಿ ಬಳಗ ಸದಸ್ಯರು ಮತ್ತು ನಿಮ್ಮೆಲ್ಲರಿಗೂ ನನ್ನ ಕೃತಜ್ಞತೆಯನ್ನು ಸಲ್ಲಿಸುತ್ತಾ ನನ್ನೆರಡು ಮಾತುಗಳನ್ನು ನಿಲ್ಲಿಸುತ್ತೆ. ಜೈ ಹಿಂದ್. ಇಂದಿನ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸುವ ಮೂಲಕ ವಿಶೇಷವಾಗಿ ಧರ್ಮ ಸಂಸ್ಕೃತಿ ಇದರ ಶಿಕ್ಷಣವನ್ನು ಕೊಡುವ ಮೂಲಕವಾಗಿ ಇದನ್ನು ಬೆಳೆಸಲು ಸಾಧ್ಯವಿದೆ. ಅಂತಹ ಕೆಲಸ ನಮ್ಮ ಹಿಂದೂ ಸಮಾಜದಲ್ಲಿ ಆಗಬೇಕು ಎಂಬುದನ್ನು ಮತ್ತು ಒತ್ತಿ ಹೇಳಿದ್ದಾರೆ ನಮ್ಮ ವಸಂತ ಪಂಡಿತರವರು. ಈ ಕಾರ್ಯ ನಡೆದರೆ ಮಾತ್ರ ನಮ್ಮ ಮುಂದಿನ ಪೀಳಿಗೆ ಧರ್ಮ ಸಂಸ್ಕೃತಿಯ ಬಗ್ಗೆ ಹೆಚ್ಚಿನ ವಿಚಾರವನ್ನು ತಿಳಿದು ಮುಂದುವರಿಯಲು ಸಾಧ್ಯ ಇದೆ. ಈ ಬಗ್ಗೆ ಮಾತೆಯರು ನಿಜವಾಗಿಯೂ ಕೂಡ ಅಭಿನಂದನಾರ್ಹರಾಗಬೇಕು. ಅದಕ್ಕೋಸ್ಕರವಾಗಿ ಪ್ರಯತ್ನ ಮಾಡುವಂಥ ಒಂದು ಕೆಲಸ ಆಗಲಿ ಎಂಬುದಾಗಿ ಈ ಸಂದರ್ಭದಲ್ಲಿ ಬಹಳ ಕಳಕಳಿಯಿಂದ ಕೇಳಿಕೊಂಡಿದ್ದಾರೆ ಶ್ರೀ ವಸಂತ ಪಂಡಿತ್ ಗುಂಪ ಇವರು.
ಧನ್ಯವಾದಗಳು ಸರ್. ಇನ್ನು ಮುಂದೆ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ನಡೆಯಲಿಕ್ಕಿದೆ. ಕಳೆದ 17ನೇ ತಾರೀಕಿನಂದು ವೀರಕೇಸರಿ ಬಳಗದ ವತಿಯಿಂದ ನಡೆದಂತಹ ವಿವಿಧ ಆಟೋಟ ಸ್ಪರ್ಧೆಗಳು, ಅದರಲ್ಲಿ ವಿಜೇತರಾದವರಿಗೆ ಬಹುಮಾನಗಳನ್ನು ವಿತರಿಸುವಂತಹ ಕಾರ್ಯಕ್ರಮ ಇನ್ನು ಮುಂದೆ ನಡೆಯಲಿಕ್ಕಿದೆ. ಈ ಸಂದರ್ಭದಲ್ಲಿ ಈ ಆಟೋಟ ಸ್ಪರ್ಧೆಗಳಿಗೆ ತೀರ್ಪುಗಾರರಾಗಿ ಸಹಕರಿಸಿದಂತಹ ಮಹನೀಯರನ್ನು, ಅವರಿಗೆ ಸ್ಮರಣಿಕೆಯನ್ನು ಕೊಟ್ಟು ಅವರನ್ನು ಗೌರವಿಸುವಂತಹ ಒಂದು ಕಾರ್ಯಕ್ರಮ ಇದೀಗ ವೇದಿಕೆಯಲ್ಲಿ ನಡೆಯಲಿಕ್ಕಿದೆ. ಹಲೋ, ಇಲ್ಲಿ ನಡೆದಂತಹ ಸ್ಪರ್ಧೆಗಳಿಗೆ ತೀರ್ಪುಗಾರರಾಗಿ ನಮ್ಮೊಂದಿಗೆ ಸಹಕರಿಸಿದಂತಹ ಪ್ರಸಾದ್ ಕೊಜಪ್ಪೆ, ಜಿತೇಶ್ ಕಲ್ಲಗದ್ದೆ, ದೇವದಾಸ್ ಬೆರಿಪದವು ಇವರಿಗೆ ವೇದಿಕೆಯಲ್ಲಿ ವೀರಕೇಸರಿ ಬಳಗದ ವತಿಯಿಂದ ಸ್ಮರಣಿಕೆ ನೀಡಲಾಗ್ತದೆ. ಆದಷ್ಟು ಬೇಗ ಬಂದು ಈ ಸ್ಮರಣಿಕೆಯನ್ನು ಪಡ್ಕೊಳ್ಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಪ್ರಸಾದ್ ಕೊಜಪ್ಪೆ ಹಾಗೂ ಜಿತೇಶ್ ಕಲ್ಲಗದ್ದೆ, ದೇವದಾಸ್ ಬಿರಿಪದವು ಇವರು ಬಂದು ವೀರಕೇಸರಿ ಬಳಗದ ವತಿಯಿಂದ ಕೊಡುವಂತಹ ಸ್ಮರಣಿಕೆಯನ್ನು ಸ್ವೀಕರಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಇಂದಿನ ಧಾರ್ಮಿಕ ಭಾಷಣವನ್ನು ಮಾಡಿದಂತಹ ಡಾಕ್ಟರ್ ರವೀಶ್ ಪಡುಮಲೆಯವರು ಬಹಳ ಮನಮುಟ್ಟುವ ರೀತಿಯಲ್ಲಿ ಧಾರ್ಮಿಕ ಭಾಷಣವನ್ನು ಮಾಡಿದ್ದಾರೆ. ಅವರು ಅನಿವಾರ್ಯ ಕಾರಣದಿಂದ ವೇದಿಕೆಯಿಂದ ನಿರ್ಗಮಿಸಿದ್ದಾರೆ. ಅವರು ಶನೀಶ್ವರ ದೇವರ ಪ್ರಸಾದವನ್ನು ಸ್ವೀಕರಿಸಿ ಇಲ್ಲಿಂದ ತೆರಳಲಿಕ್ಕಿದ್ದಾರೆ. ಅವರಿಗೆ ವೀರಕೇಸರಿ ಬಳಗದ ವತಿಯಿಂದ ಅನಂತ ವಂದನೆ ಸಲ್ಲಿಸ್ತಾ ಇದ್ದೇವೆ. ಅದೇ ರೀತಿಯಲ್ಲಿ ಇಂದು ಗೌರವಾರ್ಪಣೆ ಸ್ವೀಕರಿಸಿದಂಥ ಶ್ರೀ ಶ್ರೀಧರ ಮಲ್ಲಿ ಪೆರುವಡಿ ಬೀಡು ಬಿಸಿ ರೋಡು ಇವರು ಕೂಡ ಅನಿವಾರ್ಯ ಕಾರಣಗಳಿಂದಾಗಿ ವೇದಿಕೆಯನ್ನು ತೆರವುಗೊಳಿಸ್ತಾ ಇದ್ದಾರೆ. ಅವರು ಕೂಡ ಶನೀಶ್ವರ ದೇವರ ಪ್ರಸಾದವನ್ನು ಸ್ವೀಕರಿಸಿ ತೆರಳುವವರಿದ್ದಾರೆ. ಅವರಿಗೂ ಕೂಡ ವೀರಕೇಸರಿ ಬಳಗದ ವತಿಯಿಂದ ತುಂಬು ಹೃದಯದ ಅನಂತ ವಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಜಿತೇಶ್ ಕಲ್ಲಗದ್ದೆ, ದೇವದಾಸ್ ಬೆರಿಪದವು ಇವರಿಗೆ ರಮೇಶ್ ವರಪಾದ ಇವರು ಸ್ಮರಣಿಕೆ ನೀಡಬೇಕಂತ ಕೇಳಿಕೊಳ್ತಾ ಇದ್ದೇವೆ. ದೇವದಾಸ್ ಬೆರಿಪದವು ಮುಂದೆ ಇಲ್ಲಿಯ ಇತರ ವ್ಯವಸ್ಥೆಗಳಿಗೆ ಸಹಕರಿಸಿದಂತಹ ಪ್ರದೀಪ್ ರೈ ಪಟ್ಲ, ಮೋಹನ್ ದಾಸ್ ನೆತ್ತರಗುಳಿ ಇವರು ವೇದಿಕೆಗೆ ಬಂದು ಸ್ಮರಣಿಕೆಯನ್ನು ಪಡಿಬೇಕು. ಇವರಿಗೆ ನಮ್ಮ ಸಮಿತಿ ಅಧ್ಯಕ್ಷರಾದಂಥ ದಿನೇಶ್ ಶೆಟ್ಟಿಗಾರ್ ಸ್ಮರಣಿಕೆ ನೀಡಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಭಕ್ತ ಬಂಧುಗಳ ಅವಗಾಹನೆಗೆ ಇಲ್ಲಿ ನಡೆಯುವಂಥ ಎಲ್ಲ ಕಾರ್ಯಕ್ರಮ ಇವತ್ತು ನಮ್ಮ ಮೀಡಿಯಾ 24x7 ಈ ಚಾನಲಲ್ಲಿ ನೇರವಾಗಿ ಪ್ರಸಾರ ಆಗ್ತಾ ಇದೆ. ಎಲ್ಲರೂ ನೋಡಬಹುದು. ಮೋಹನ್ ದಾಸ್ ನೆತ್ತರಗುಳಿ ಎಲ್ಲಿದ್ರು ವೇದಿಕೆಗೆ ಬರಬೇಕು. ಮುಂದೆ ಭರತ್ ಮತ್ತು ಬಳಗ, ನಮಗೆ ಚೆಂಡೆಯಲ್ಲಿ ಸಹಕರಿಸಿದಂಥ ಭರತ್ ಮತ್ತು ಬಳಗ ಇವರು ವೇದಿಕೆಗೆ ಬರಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಸ್ಮರಣಿಕೆಯನ್ನು ಪಡ್ಕೊಳ್ಬೇಕು. ಈ ಸ್ಮರಣಿಕೆಯನ್ನು ರಘುನಾಥ್ ಶೆಟ್ಟಿ ಬಾಯಾರು ಇವರು ನೀಡಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಚೆಂಡೆಯಲ್ಲಿ ಸಹಕರಿಸಿದಂತಹ ಭರತ್ ಮತ್ತು ಬಳಗ ಭ್ರಾಮರಿ ಇವೆಂಟ್ಸ್ ಸಾಲೆತ್ತೂರು ಪೂಜಾ ವೇದಿಕೆಯ ಅಲಂಕಾರ ಇವರಿಗೂ ಕೂಡ ಸ್ಮರಣಿಕೆ ಇದೆ. ಈ ಸ್ಮರಣಿಕೆಯನ್ನು ರಘುನಾಥ್ ಶೆಟ್ಟಿ ಬಾಯ್ ಅವರು ನೀಡಬೇಕು. ಭ್ರಾಮರಿ ಇವೆಂಟ್ಸ್ ಸಾಲೆತ್ತೂರು ಇದರ ಸದಸ್ಯರು
ಭರತ್ ಮತ್ತು ಬಳಗ ಚೆಂಡೆಯಲ್ಲಿ ಸಹಕರಿಸಿದವರು. ರಘುನಾಥ್ ಶೆಟ್ಟಿ ಬಾಯಾರು ಇವರು ಸ್ಮರಣಿಕೆ ನೀಡಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಹಲೋ, ಭ್ರಾಮರಿ ಇವೆಂಟ್ಸ್ ಸಾಲೆತ್ತವರು ಪೂಜಾ ವೇದಿಕೆ ಅಲಂಕರಿಸಿದವರು. ಇವರಿಗೆ ಸ್ಮರಣಿಕೆ ನೀಡಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ವಸಂತ್ ಪಂಡಿತ ಗುಂಪೆ ಇವರು ಸ್ಮರಣಿಕೆ ನೀಡಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಹಲೋ, ಶ್ರೀ ಲಕ್ಷ್ಮಿ ಲೈಟ್ಸ್ ಅಂಡ್ ಸೌಂಡ್ಸ್ ಧರ್ಮಡ್ಕ ಇವರು ವೇದಿಕೆಗೆ ಬರಬೇಕು. ಇವರಿಗೆ ವಸಂತ್ ಪಂಡಿತ್ ಗುಂಪೆ ಇವರು ಸ್ಮರಣಿಕೆ ನೀಡಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಅದೇ ರೀತಿ ಕೆಲವು ವರ್ಷಗಳಿಂದ ಇಲ್ಲಿ ಕಾರ್ಯಕ್ರಮ ನಡೀತಾ ಇದೆ. ಈ ಕಾರ್ಯಕ್ರಮಕ್ಕೆ ನಮಗೆ ನಿರೂಪಕರಾಗಿ ಪ್ರತಿ ವರ್ಷ ಭಾಗವಹಿಸಿದಂತಹ ಶೇಖರ್ ಶೆಟ್ಟಿ ಕುಳ್ಯಾರು ಇವರಿಗೂ ಕೂಡ ಸ್ಮರಣಿಕೆ ನೀಡಬೇಕು. ಇವರಿಗೆ ದಿನೇಶ್, ನಮ್ಮ ಸಮಿತಿ ಅಧ್ಯಕ್ಷರಾದಂತಹ ದಿನೇಶ್ ಶೆಟ್ಟಿಗಾರ್ ಇವರು ಸ್ಮರಣಿಕೆ ನೀಡಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಮುಂದೆ ಇಲ್ಲಿ ನಡೆದಂಥ ಸ್ಪರ್ಧೆಗಳಲ್ಲಿ ವಿಜೇತರಾದವರಿಗೆ ಬಹುಮಾನ ವಿತರಣೆ. ಹೆಸರನ್ನು ಓದಿ ಹೇಳಿದ ತಕ್ಷಣ ತಮ್ಮ ಬಹುಮಾನವನ್ನು ಪಡ್ಕೊಳ್ಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಸ್ಪರ್ಧೆಗಳ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ವೇದಿಕೆಯಲ್ಲಿ ನಡೆಯುತ್ತದೆ. ಹೆಸರು ಹೇಳಿದ ಕೂಡಲೇ ಎಲ್ಲರೂ ಬಂದು ಸ್ವೀಕರಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಲಿಂಬೆ ಚಮಚ ಓಟ ಮಕ್ಕಳ ಸ್ಪರ್ಧೆ, ಪ್ರಥಮ ಭೂವಿಕಾ ಕಲ್ಲಗದ್ದೆ, ದ್ವಿತೀಯ ಅನನ್ಯ ಕೋಡಿಚಾಲು. ಹೆಸರು ಹೇಳಿದ ಮಕ್ಕಳು ಕೂಡಲೇ ವೇದಿಕೆಗೆ ಬಂದು ಬಹುಮಾನವನ್ನು ಪಡ್ಕೊಳ್ಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಪ್ರಸಾದವನ್ನು ಸ್ವೀಕರಿಸುವಂತಹ ಭಕ್ತಾದಿಗಳು ಪೂಜಾ ಮಂಟಪದ ಬಲಭಾಗದಿಂದ ಸಾಲಾಗಿ ಬರಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಪ್ರಥಮ ಸಾಲಾಗಿ ಬನ್ನಿ. ಭೂವಿಕಾ ಕಲ್ಲಗದ್ದೆ, ದ್ವಿತೀಯ ಬಹುಮಾನ ಅನನ್ಯ ಕೋಡಿಚಾಲು. ಕೂಡಲೇ ಬಂದು ಅಧ್ಯಕ್ಷರು ಕೊಡಬೇಕು ಅಂತ ಕೇಳಿ, ಸಭಾಧ್ಯಕ್ಷರು ಬಹುಮಾನ ವಿತರಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ದ್ವಿತೀಯ ಬಹುಮಾನ ಅನನ್ಯ ಕೋಡಿಚಾಲು. ಲಿಂಬೆ ಚಮಚ ಓಟ ಹುಡುಗರಿಗೆ ಪ್ರಥಮ ಬಹುಮಾನ ನಂದನ್ ಬದಿಯಾರು. ದ್ವಿತೀಯ ಬಹುಮಾನ ಮಣಿಕಂಠ. ದ್ವಿತೀಯ ಬಹುಮಾನ ಮಣಿಕಂಠ. ಮುಂದಿನ ಸ್ಪರ್ಧೆ ಕೊಡಪಾನಕ್ಕೆ ಚೆಂಡು ಎಸೆಯುವುದು. ಶ್ರೀಕಾಂತ್ ಬೆರಿಪದವು. ಲಿಂಬೆ ಚಮಚ ಓಟ ಮಹಿಳೆಯರಿಗೆ ಪ್ರಥಮ ಬಹುಮಾನ ಗಣ್ಯಶ್ರೀ ಸೇಂದ್ರೆ ಪಾಲು. ಗಣ್ಯಶ್ರೀ ಸೇಂದ್ರೆ ಪಾಲು ಪ್ರಥಮ ಸ್ಥಾನ. ಲಿಂಬೆ ಚಮಚ
ಥ್ರೋಬಾಲ್ ಮಹಿಳೆಯರಿಗೆ ಶುಭಲಕ್ಷ್ಮಿ. ಶುಭಲಕ್ಷ್ಮಿ ಶ್ರೀ ಬಪ್ಪನಾಡು ಮೇಳದ ಯಕ್ಷಗಾನ ಪ್ರದರ್ಶನ ಈ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ನಡೆಯಲಿಕ್ಕಿದೆ. ಇದೀಗ ಅಲ್ಲಿ ಚೌಕಿ ಪೂಜೆ ನಡೆಯುತ್ತಾ ಇದೆ. ಭಕ್ತ ಬಂಧುಗಳು ಸಹಕರಿಸಿ ಕೇಳಿಕೊಡ್ತಾ ಇದ್ದೇವೆ. ಸಂಗೀತ ಗುರುಜಿ ಮಕ್ಕಳು ಹರ್ಷಿತಾ. ಸಂಗೀತ ಗುರುಜಿ ಮಕ್ಕಳು ಹರ್ಷಿತಾ. ಪ್ರಥಮ ಹರ್ಷಿತಾ, ದ್ವಿತೀಯ ಅನ್ವಿಕಾ ಎಸ್ ಪಟ್ಲ. ಸಂಗೀತ ಗುರುಜಿ ಮಹಿಳೆಯರಿಗೆ ಪ್ರಥಮ ಶ್ರುತಿ, ದ್ವಿತೀಯ ಖುಷಿ. ಪ್ರಥಮ ಶ್ರುತಿ, ದ್ವಿತೀಯ ಖುಷಿ. ಸಂಗೀತ ಗುರುಜಿ ಮಹಿಳೆಯರಿಗೆ ಪ್ರಥಮ ಶ್ರುತಿ, ದ್ವಿತೀಯ ಖುಷಿ. ಬೇಗ ಬನ್ನಿ. ಮುಂದೆ ಸೂರ್ಯ ನಮಸ್ಕಾರ ಸ್ಪರ್ಧೆ ಮಕ್ಕಳಿಗೆ ಪ್ರಥಮ ಮನ್ವಿತ್, ಪ್ರಥಮ ಮನ್ವಿತ್, ದ್ವಿತೀಯ ಹರ್ಷಿತ. ಪ್ರಥಮ ಮನ್ವಿತ್, ದ್ವಿತೀಯ ಹರ್ಷಿತ. ಮಡಿಕೆ ಒಡೆದದ್ದು ಗಣ್ಯಶ್ರೀ. ಗಣ್ಯಶ್ರೀ ಬೇಗ ಬನ್ನಿ. ಮಡಿಕೆ ಒಡೆಯುವ ಸ್ಪರ್ಧೆ ಗಣ್ಯಶ್ರೀ. ನೀರಿಗೆ ನಾಣ್ಯ ಹಾಕಿದ್ದು ಸೂರ್ಯ ಪೆರ್ವಡಿ. ಸೂರ್ಯ ಪೆರ್ವಡಿ ನೀರಿಗೆ ನಾಣ್ಯ ಹಾಕುವ ಸ್ಪರ್ಧೆ. ನೀರು ಕುಡಿಯುವ ಸ್ಪರ್ಧೆ. ನೀರು ಕುಡಿದದ್ದು ಪ್ರದೀಪ್ ರೈ ಪಟ್ಲ. ಇಪ್ಪತ್ತು ಗ್ಲಾಸ್ ನೀರು ಕುಡಿದ ಪ್ರದೀಪ್ ರೈ ಪಟ್ಲ ಪ್ರಥಮ. ಕಬಡ್ಡಿ ಪ್ರಥಮ 7 ಬ್ರದರ್ಸ್ ಬಾಯರ್. 7 ಬ್ರದರ್ಸ್ ಬಾಯರ್. ಸೆವೆನ್ ಬ್ರದರ್ಸ್ ಬಾಯಾರ್. ಈ ಬಹುಮಾನವನ್ನು ಇಂದಿನ ಮುಖ್ಯ ಅತಿಥಿಗಳು ರಮೇಶ್ ವರಪಾದ ಇವರು ನೀಡಬೇಕು ಅಂತ ಕೇಳಿಕೊಡ್ತಾ ಇದ್ದೇನೆ. ಕಬಡ್ಡಿ ಪ್ರಥಮ ಸ್ಥಾನ, ಬೇಗ ಬನ್ನಿ. 7 ಬ್ರದರ್ಸ್ ಬಾಯಾರ್. ದ್ವಿತೀಯ ಸ್ಥಾನ ಜೋಬಾಯ್ ಅಡ್ಯನಡ್ಕ. ಜೋಬಾಯ್ ಅಟೇಕರ್ಸ್ ಅಡ್ಯನಡ್ಕ. ದ್ವಿತೀಯ ಬಹುಮಾನ ಜೋಬಾಯ್ ಅಡ್ಯನಡ್ಕ. ಜಿಗಿದು ಬಾಳೆಹಣ್ಣು ತಿನ್ನುವುದು. ಜಿಗಿದು ಬಾಳೆಹಣ್ಣು ತಿಂದದ್ದು ಮನೀಶ್ ಕಲ್ಲಗದ್ದೆ. ಮನೀಶ್ ಕಲ್ಲಗದ್ದೆ. ಹಗ್ಗ ಜಗ್ಗಾಟ ಸ್ಪರ್ಧೆ ಪ್ರಥಮ ಸ್ಥಾನ ಭಾರತಿ ಮತ್ತು ಬಳಗ. ಮಹಿಳೆಯರದ್ದು ಹಗ್ಗ ಜಗ್ಗಾಟ ಸ್ಪರ್ಧೆ ಪ್ರಥಮ ಭಾರತಿ ಮತ್ತು ಬಳಗ. ಇದನ್ನು ಕಮಲ ಟೀಚರ್ ಕೊಡಬೇಕು ಅಂತ ಕೇಳಿಕೊಡ್ತಾ ಇದ್ದೇವೆ. ಈ ಬಹುಮಾನವನ್ನು ಕಮಲ ಟೀಚರ್ ಅವರು ವಿತರಣೆ ಮಾಡಲಿಕ್ಕಿದ್ದಾರೆ. ಬೇಗ ಬನ್ನಿ. ಭಾರತಿ ಮತ್ತು ಬಳಗ ಪ್ರಥಮ ಸ್ಥಾನ. ದ್ವಿತೀಯ ಸ್ಥಾನ ಅಕ್ಷತ ಮತ್ತು ಬಳಗ. ಹಗ್ಗ ಜಗ್ಗಾಟ ಮಹಿಳೆಯರಿಗೆ ಪ್ರಥಮ ಭಾರತಿ ಮತ್ತು ಬಳಗ. ದ್ವಿತೀಯ ಸ್ಥಾನ ಅಕ್ಷತ ಮತ್ತು ಬಳಗ. ಹಗ್ಗ ಜಗ್ಗಾಟ ಪುರುಷರಿಗೆ ಪ್ರಥಮ ಸ್ಥಾನ ಓಂ ಶ್ರೀ ಬೆರಿಪದವು. ದ್ವಿತೀಯ ಸ್ಥಾನ ವೀರಕೇಸರಿ ಬಳಗ. ಇದನ್ನು ವೀರಕೇಸರಿ ಬಳಗದ ಅಧ್ಯಕ್ಷರಾದ ದಿನೇಶ್ ಶೆಟ್ಟಿಗಾರ್ ನೀಡಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಪ್ರಥಮ ಸ್ಥಾನ ಓಂ ಶ್ರೀ ಬೆರಿಪದವು. ದ್ವಿತೀಯ ಬಹುಮಾನ
ವೀರಕೇಸರಿ ಬಳಗ. ಬಹುಮಾನವನ್ನು ವಿತರಿಸಿದಂತಹ ಎಲ್ಲ ವೇದಿಕೆಯ ಗಣ್ಯರಿಗೆ ಅಭಿನಂದನೆಗಳು ಹಾಗೂ ವಂದನೆಗಳು ಸಲ್ಲಿಸ್ತಾ ಇದ್ದೇವೆ. ಅದೇ ರೀತಿಯಲ್ಲಿ ಬಹುಮಾನ ಪಡೆದಂತಹ ಎಲ್ಲ ವಿಜೇತರಿಗೆ ಪ್ರತ್ಯೇಕವಾದಂತಹ ಅಭಿನಂದನೆಗಳು. ಕಾರ್ಯಕ್ರಮದ ಕೊನೆಯ ಹಂತಕ್ಕೆ ಮುಡ್ತಾ ಇದ್ದೇವೆ. ಇದೀಗ ಸಭಾ ಕಾರ್ಯಕ್ರಮದ ಧನ್ಯವಾದ ಸಮರ್ಪಣೆ ಮನುಕುಮಾರಿ ಬರಿಂದ. ಹಲೋ, ಇದೀಗ ವೇದಿಕೆಯಲ್ಲಿ ಪುಟಾಣಿ ಮಕ್ಕಳ ನೃತ್ಯ ವೈವಿಧ್ಯ ಕಾರ್ಯಕ್ರಮ ಮುಗಿದ ನಂತರ ಬಪ್ಪನಾಡು ಮೇಳದವರಿಂದ ಯಕ್ಷಗಾನ ಬಯಲಾಟವಿದೆ. ಅಲ್ಲಿ ಚೌಕಿ ಪೂಜೆಗೆ ಕಾಯ್ತಾ ಇದ್ದಾರೆ. ಭಕ್ತಾಭಿಮಾನಿಗಳೆಲ್ಲರೂ ಕೂಡ ಆ ಕಡೆ ತೆರಳಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಶ್ರೀ ಗಣಪತಿಯ ನಮಃ, ಶ್ರೀ ಪಂಚಲಿಂಗೇಶ್ವರಾಯ ನಮಃ, ಶ್ರೀ ಶನೈಶ್ಚರಾಯ ನಮಃ. ವೇದಿಕೆಯಲ್ಲಿ ಆಸೀನರಾಗಿರುವ ಹಿರಿಯರೇ, ಗಣ್ಯರೇ ಹಾಗೂ ಇಲ್ಲಿ ಸೇರಿರುವ ಸಜ್ಜನ ಬಂಧುಗಳೇ, ಮಾತಾ ಭಗಿನಿಯರೇ ಹಾಗೂ ಪುಟಾಣಿಗಳೇ, 16ನೇ ವರ್ಷದ ಸಾಮೂಹಿಕ ಶ್ರೀ ಶನೈಶ್ಚರ ಪೂಜೆಯು ಧಾರ್ಮಿಕ ಸಭೆಯ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸಿದ ಶ್ರೀ ಜಿ ವಸಂತ ಪಂಡಿತ್ ಗುಂಪೆ ಇವರಿಗೆ ವೀರಕೇಸರಿ ಬಳಗದ ಪರವಾಗಿ ಧನ್ಯವಾದಗಳು. ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಧಾರ್ಮಿಕ ಭಾಷಣ ಮಾಡಿದ ರವೀಶ್ ಪಡುಮಲೆ ದೈವ ನರ್ತಕರು ಮತ್ತು ಇಂಜಿನಿಯರಿಂಗ್ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ಇವರಿಗೆ ವೀರಕೇಸರಿ ಬಳಗದ ಪರವಾಗಿ ಧನ್ಯವಾದಗಳು. ಮುಖ್ಯ ಅತಿಥಿಯಾಗಿ ಆಗಮಿಸಿದ ಶ್ರೀ ರಮೇಶ್ ಹೊರಪಾದೆ, ಉದ್ಯಮಿ ದುರ್ಗಾಂಬ ಮೋಟಾರ್ಸ್ ವಿಟ್ಲ ಇವರಿಗೆ ವೀರಕೇಸರಿ ಬಳಗದ ಪರವಾಗಿ ಧನ್ಯವಾದಗಳು. ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಗೌರವ ಉಪಸ್ಥಿತಿಯಾಗಿ ಆಗಮಿಸಿರುವ ಶ್ರೀ ರಘುನಾಥ ಶೆಟ್ಟಿ ಕುಳ್ಯಾರು, ಹಿರಿಯ ಯಕ್ಷಗಾನ ಕಲಾವಿದ, ಶ್ರೀ ಶ್ರೀಧರ ಮಲ್ಲಿ ಪಿರುವಡಿ ಬೀಡು ಬಿಸಿ ರೋಡ್, ಶ್ರೀಮತಿ ಕಮಲಾ ಪಿ ಪಿರುವಡಿ ಪೈವಳಿಕೆ ಗ್ರಾಮ ಪಂಚಾಯತ್ ಸದಸ್ಯರು 6ನೇ ವಾರ್ಡ್ ಇವರಿಗೆ ನಮ್ಮ ವೀರಕೇಸರಿ ಬಳಗದ ಪರವಾಗಿ ಧನ್ಯವಾದಗಳು. ನಮ್ಮ ಈ ಸಾಮೂಹಿಕ ಶ್ರೀ ಶನೈಶ್ಚರ ಪೂಜೆಯ ಪೌರೋಹಿತ್ಯವನ್ನು ವಹಿಸಿದ ಬಾಯಾರು ಶ್ರೀ ಅನಲತ್ತಾಯ ಶ್ರೀ ಶ್ರೀನಿವಾಸ್ ತಂತ್ರಿ ಮತ್ತು ಬಳಗದವರಿಗೂ ವೀರಕೇಸರಿ ಬಳಗದ ಪರವಾಗಿ ಧನ್ಯವಾದಗಳು. ನಮ್ಮ ಈ ಸಾಮೂಹಿಕ ಶ್ರೀ ಶನೈಶ್ಚರ ಪೂಜೆಯ ಅನ್ನದಾನ ಸೇವಾಕರ್ತರು ನೀಡಿದ ಮಹನೀಯರಾದ ಶ್ರೀಮತಿ ಮತ್ತು ಶ್ರೀ ನಾರಾಯಣ ಬೆಲ್ಚವಾಡ ಸರಾವು, ಶ್ರೀಮತಿ ಮತ್ತು ಶ್ರೀ ಬಾಲಕೃಷ್ಣ ಭಂಡಾರಿ ಬಿರುವಡಿ ಬೀಡು, ಶ್ರೀಮತಿ ಕುಮದಾ ಈಶ್ವರ ಕುಲಾಲ್ ಕಲ್ಲಗದ್ದೆ, ಶ್ರೀಮತಿ ಮತ್ತು ಶ್ರೀ ಪದ್ಮನಾಭ ಶೆಟ್ಟಿ ಕುಳ್ಯಾರು, ಶ್ರೀಮತಿ ಚಂದ್ರವತಿ ಎಸ್ ನಾಯ್ಕ್ ಪೆರುವಡಿ ಬೀಡು, ದಿ ಮನೋಹರ್ ರೈ ಸ್ಮರಣಾರ್ಥ ಇವರ ಪತ್ನಿ ಹರಿನಾಕ್ಷಿ ಎಂ ರೈ ಪೆರುವಡಿ ಬೀಡು, ಕೀರ್ತನಕ್ಕೆ ಕೃತಿಕ್ ಯಾದವ್ ಮತ್ತು ಮನೆಯವರು ಪೆರುವಾಯಿ, ಶ್ರೀ ಅಶೋಕ್ ಮತ್ತು ಮನೆಯವರು ಕೊಜಪ್ಪೆ, ಶ್ರೀ ಮುರಳೀಧರ ಮತ್ತು ಮನೆಯವರು ಸುದೆಂಬಳ, ಶ್ರೀಮತಿ ಮತ್ತು ಶ್ರೀ ಶಿವರಾಮ್ ಶೆಟ್ಟಿ ಬಳ್ಳೂರು ಕಾಯರಡ್ಕ ಬೆಜ್ಜ ಇವರಿಗೆ ನಮ್ಮ ವೀರಕೇಸರಿ ಬಳಗದ ಪರವಾಗಿ ಧನ್ಯವಾದಗಳು. ನಮ್ಮನ್ನು ಸಾಮೂಹಿಕ ಶ್ರೀ ಶನೈಶ್ಚರ ಪೂಜೆ ಆಮಂತ್ರಣ ಪತ್ರಿಕೆಯಲ್ಲಿ ಹಾಗೂ ಲಕ್ಡಿ ಕೂಪನ್ನಲ್ಲಿ ಜಾಹೀರಾತು ನೀಡಿ ಸಹಕರಿಸಿದ ಎಲ್ಲ ಬಂಧುಗಳಿಗೂ ಧನ್ಯವಾದಗಳು. ಈ ಕಾರ್ಯಕ್ರಮಕ್ಕೆ ಪಾತ್ರ ಸಾಮಾನುಗಳನ್ನು ಒದಗಿಸಿದ ಶ್ರೀ ಮೂಕಾಂಬಿಕಾ ಭಜನ ಮಂದಿರ ಬೆರಿಪ್ಪದವು ಹಾಗೂ ಶ್ರೀ ಪಂಚಲಿಂಗೇಶ್ವರ ದೇವಸ್ಥಾನ ಬಾಯರು ಇದರ ಆಡಳಿತ ಮಂಡಳಿ ಹಾಗೂ ಸೇವಾ ಸಮಿತಿಯವರಿಗೆ ವೀರಕೇಸರಿ ಬಳಗದ ಪರವಾಗಿ ಧನ್ಯವಾದಗಳು. ಈ ಕಾರ್ಯಕ್ರಮಕ್ಕೆ ಶುಚಿರುಚಿಯಾಗಿ ಅಡುಗೆಯನ್ನು ತಯಾರಿಸಿದ ಮುರಳೀಧರ್ ಭಟ್ ಮತ್ತು ಬಳಗದವರಿಗೂ ವೀರಕೇಸರಿ ಬಳಗದ ಪರವಾಗಿ ಧನ್ಯವಾದಗಳು. ಅದೇ ರೀತಿ ಈ ಕಾರ್ಯಕ್ರಮದ ಪೂಜಾ ಮಂಟಪವನ್ನು ಅಲಂಕಾರ ಮಾಡಿಕೊಟ್ಟ ಶ್ರೀ ಬ್ರಾಹ್ಮರಿ ಡೆಕೋಟರ್ಸ್ ಸಾಲೆತ್ತೂರು ಇವರಿಗೂ ವೀರಕೇಸರಿ ಬಳಗದ ಪರವಾಗಿ ಅನಂತ ಧನ್ಯವಾದಗಳು. ಅದೇ ರೀತಿ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಪ್ರಸಾದ ಚೀಲವನ್ನು ಸಹಕರಿಸಿದ ಅಕ್ಷಯ್ ಎಸ್ ಭಂಡಾರಿ ಪಟ್ಲಗುತ್ತು ಇವರಿಗೆ ವೀರಕೇಸರಿ ಬಳಗದ ಪರವಾಗಿ ಧನ್ಯವಾದಗಳು. ನಮ್ಮ ಈ ಕಾರ್ಯಕ್ರಮವನ್ನು ನಡೆಸಲು ಸಲಾಕಾಶವನ್ನು ನೀಡಿದ ಶ್ರೀ ಶ್ರೀಧರ ಮಲ್ಲಿ ಹಾಗೂ ಕುಟುಂಬಸ್ಥರು ಪೆರುವಡಿ ಬೀಡು ಬಿಸಿ ರೋಡ್ ಇವರಿಗೂ ವೀರಕೇಸರಿ ಬಳಗದ ಪರವಾಗಿ ಧನ್ಯವಾದಗಳು. ನಮ್ಮ ಶನೈಶ್ಚರ ಪೂಜೆಯಾಗಿ ನಡೆದ ಕ್ರೀಡಾಕೂಟದ ದಿನದ ಅನ್ನದಾನ ನೀಡಿ ಸಹಕರಿಸಿದ ಶ್ರೀಮತಿ ಮತ್ತು ಶ್ರೀ ನಾರಾಯಣ ನಾಯ್ಕ ಪೆರುವಡಿ ಇವರಿಗೆ ವೀರಕೇಸರಿ ಬಳಗದ ಪರವಾಗಿ ಧನ್ಯವಾದಗಳು. ಅದೇ ರೀತಿ ಇಂದು ನಡೆದ ಪೂಜಾ ಕಾರ್ಯಕ್ರಮಕ್ಕೆ ಭಜನಾ ಸೇವೆಯನ್ನು ನೀಡಿದ ಶ್ರೀ ದುರ್ಗಮ್ಮ ಭಜನಾ ಮಂದಿರ ದಳಿಕೊಕ್ಕು ಇವರಿಗೂ ವೀರಕೇಸರಿ ಬಳಗದ ಪರವಾಗಿ ಧನ್ಯವಾದಗಳು. ನಮ್ಮ ಈ ಸಭಾ ಕಾರ್ಯಕ್ರಮದ ಅತಿಥಿಗಳಿಗೆ ಶಾಲನ್ನು ಒದಗಿಸಿಕೊಟ್ಟ ಹರೀಶ್ ನಾಯ್ಕ್ ಪಿರುವಡಿ ಇವರಿಗೂ ಧನ್ಯವಾದಗಳು. ನಮ್ಮನ್ನು ಕಾರ್ಯಕ್ರಮಕ್ಕೆ ನೀರು ಹಾಗೂ ಇನ್ನಿತರ ವ್ಯವಸ್ಥೆಗಳನ್ನು ಮಾಡಿಕೊಟ್ಟ ನಾರಾಯಣ ಪೂಜಾರಿ ಮತ್ತು ಮನೆಯವರಿಗೆ ಧನ್ಯವಾದಗಳು. ಈ ಕಾರ್ಯಕ್ರಮ ನಡೆಸಲು ಅನುಮತಿ ಕೊಟ್ಟ ಕಾಸರಗೋಡು ಜಿಲ್ಲಾ ಪೊಲೀಸ್ ಅಧಿಕಾರಿ ಹಾಗೂ ಸಿಬ್ಬಂದಿ ವರ್ಗದವರಿಗೆ ಧನ್ಯವಾದಗಳು. ನಮ್ಮ ಈ ಕಾರ್ಯಕ್ರಮದ ಅಂಗವಾಗಿ ನಡೆದ ಕ್ರೀಡಾಕೂಟದಲ್ಲಿ ತೀರ್ಪುಗಾರರಾಗಿ ಸಹಕರಿಸಿದ
ದಿಶಿತ್ ಕಲ್ಲಗದ್ದೆ, ದೇವದಾಸ್ ಬೆರಿಪದವ್, ಪ್ರಸಾದ್ ಕೊಜಪ್ಪೆ ಇವರಿಗೂ ಕೂಡ ಧನ್ಯವಾದಗಳು. ನಮ್ಮ ಈ ಕಾರ್ಯಕ್ರಮ ನಡೆಯುವ ಸ್ಥಳವನ್ನು ಸ್ವಚ್ಛತೆ ಮಾಡಿಕೊಟ್ಟ ಪ್ರದೀಪ್ ರೈ ಪಟ್ಲ, ಮೋಹನ್ ದಾಸ್ ನೆತ್ರಗೋಡಿ ಇವರಿಗೂ ಧನ್ಯವಾದಗಳು. ಈ ಕಾರ್ಯಕ್ರಮಕ್ಕೆ ಉದಾರವಾಗಿ ವಾಹನ ವ್ಯವಸ್ಥೆಯನ್ನು ನೀಡಿ ಸಹಕರಿಸಿದ ಸುರೇಶ್ ಮಣಿಯನಿ, ರಾಘವೇಂದ್ರ ಕಲ್ಲಗದ್ದೆ, ಅನಿಲ್ ನಾಯ್ಕ್ ಪೇರೋಡಿ ಇವರಿಗೂ ಧನ್ಯವಾದಗಳು. ಅದೇ ರೀತಿ ನಮ್ಮ ಕಾರ್ಯಕ್ರಮಕ್ಕೆ ಧ್ವನಿವರ್ಧಕಗಳನ್ನು ಅಚ್ಚುಕಟ್ಟಾಗಿ ನಿರ್ವಹಿಸಿಕೊಟ್ಟ ಶ್ರೀ ಲಕ್ಷ್ಮೀ ಲೈಟಿಂಗ್ಸ್ ಹಾಗೂ ಸೌಂಡ್ಸ್ ಬಾಯರು ಧರ್ಮತಡ್ಕ ಇವರಿಗೂ ಧನ್ಯವಾದಗಳು. ಈ ಕಾರ್ಯಕ್ರಮದ ಅಂಗವಾಗಿ ನಡೆದ ಲಕ್ಕಡಿ ಕೂಪನ್ನು ಆಕರ್ಷಕ ಬಹುಮಾನ ನೀಡಿ ಸಹಕರಿಸಿದ ಅನಿಲ್ ನಾಯ್ಕ್ ಪಿರೋಡಿ ಇವರಿಗೂ ಕೂಡ ಧನ್ಯವಾದಗಳು. ನಮ್ಮನ್ನು ಈ ಕಾರ್ಯಕ್ರಮದ ಪೂಜಾ ಮಂಟಪಕ್ಕೆ ಹಲಗೆ ಕೊಟ್ಟು ಸಹಕರಿಸಿದ ಸುವರ್ಣನಾಥ್ ಕುದ್ರೇಡ್ಕ ಇವರಿಗೂ ಧನ್ಯವಾದಗಳು. ನಮ್ಮ ವೀರಕೇಸರಿ ಬಳಗದ ಎಲ್ಲ ಮಹಿಳಾ ಕಾರ್ಯಕರ್ತೆಯರಿಗೂ ಕೂಡ ಧನ್ಯವಾದಗಳು. ನಮ್ಮ ಕಟ್ಟಡ ಪರಿಸರವನ್ನು ಸಮತಟ್ಟು ಮಾಡಿಕೊಟ್ಟ ಶ್ರೀ ಶ್ರೀಧರ JCB ಬದಿಯರು ಇವರಿಗೂ ಕೂಡ ಧನ್ಯವಾದಗಳು. ಇಂದಿನ ಕಾರ್ಯಕ್ರಮಕ್ಕೆ ಪಾನೀಯದ ವ್ಯವಸ್ಥೆಯನ್ನು ಒದಗಿಸಿದ ಸಂದೀಪ್ ರೈ ನೀರ್ಚಾಲು ಇವರಿಗೂ ಧನ್ಯವಾದಗಳು. ಇಂದಿನ ಕಾರ್ಯಕ್ರಮಕ್ಕೆ ಸಲಾವಕಾಶವನ್ನು ಕೊಟ್ಟ ಮ್ಯಾನೇಜ್ಮೆಂಟ್ ಹಾಗೂ ಸಿಬ್ಬಂದಿ ವರ್ಗ ALP ಶಾಲೆ ಕುದ್ರಡ್ಕ ಇವರಿಗೂ ಕೂಡ ವೀರಕೇಸರಿ ಬಳಗದ ಪರವಾಗಿ ಧನ್ಯವಾದಗಳು. ಇಂದಿನ ಕಾರ್ಯಕ್ರಮದ ನೇರ ಪ್ರಸಾರವನ್ನು ನೀಡುತ್ತಿರುವ ನಮ್ಮ ಮೀಡಿಯಾ 24x7 ಮಂಗಳೂರು ಇವರಿಗೂ ಕೂಡ ಧನ್ಯವಾದಗಳು. ಇಂದಿನ ಪೂಜಾ ಕಾರ್ಯಕ್ರಮಕ್ಕೆ ಚೆಂಡೆವಾದಗಳನ್ನು ನಡೆಸಿಕೊಟ್ಟ ಭರತ್ ಮತ್ತು ಬಳಗ ಇವರಿಗೂ ಧನ್ಯವಾದಗಳು. ನಮ್ಮ ಕಾರ್ಯಕ್ರಮದ ಆಮಂತ್ರಣ ಪತ್ರಿಕೆಯಲ್ಲಿ ಮನೆ ಮನೆಗೆ ತಲುಪಿಸಲು ಹೋದಂಥ ನಮ್ಮ ಕಾರ್ಯಕರ್ತೆಯರಿಗೂ ಹಣದ ರೂಪದಲ್ಲಿ ಹಾಗೂ ವಸ್ತು ರೂಪದಲ್ಲಿ ಸಹಾಯ ಮಾಡಿ ಊಟೋಪಚಾರವನ್ನು ನೀಡಿ ಪ್ರೀತಿಯಿಂದ ನಮ್ಮೊಂದಿಗೆ ಸಹಕರಿಸಿದ ಊರ ಹಾಗೂ ಪರ ಊರ ಸಜ್ಜನ ಬಂಧುಗಳಿಗೂ ನಮ್ಮ ಸಮಿತಿಯ ಪರವಾಗಿ ಅನಂತನಂತ ಧನ್ಯವಾದಗಳು. ಅದೇ ರೀತಿ ಈ ಕಾರ್ಯಕ್ರಮಕ್ಕೆ ನಿರೂಪಣೆ ನೀಡಿ ಸಹಕರಿಸಿದ ಶೇಖರ್ ಮಾಸ್ಟರ್ ಬದಿಯಾರ್ ಇವರಿಗೂ ಕೂಡ ವೀರಕೇಸರಿ ಬಳಗದ ಪರವಾಗಿ ಅನಂತನಂತ ಧನ್ಯವಾದಗಳು. ನಮ್ಮ ಈ ಕಾರ್ಯಕ್ರಮವನ್ನು ಯಶಸ್ವಿಯಾಗಿ ನಡೆಸಲು ಅದೆಷ್ಟೋ ಮಂದಿ ಪ್ರತ್ಯಕ್ಷ ಹಾಗೂ ಪರೋಕ್ಷವಾಗಿ ಸಹಕರಿಸಿದ ಎಲ್ಲ ಮಹನೀಯರಿಗೆ ಹೃತ್ಪೂರ್ವಕ ಧನ್ಯವಾದಗಳು. ಅಧ್ಯಕ್ಷರ ಅನುಮತಿ ಮೇರೆಗೆ ಈ ಕಾರ್ಯಕ್ರಮ
ಆತ್ಮೀಯ ಭಗವದ್ಭಕ್ತ ಬಂಧುಗಳೇ, ಶ್ರೀ ಮಲ್ಲರಾಯ ದೈವದ ಮೂಲಸ್ಥಾನ ಸುದೆಂಬಳ, ವೈವಿಧ್ಯ ಕಾರ್ಯಕ್ರಮ ನಡೆಯಲಿಕ್ಕಿದೆ. ಮೊದಲನೇ ನೃತ್ಯ ವಿಘ್ನ ನಮಕ್ಕೆ ಬನ್ನಗ. ಈ ನೃತ್ಯದಲ್ಲಿ ಭಾಗವಹಿಸುವಂತಹ ಪುಟಾಣಿಗಳು ಶ್ರೇಯಸ್, ನಿತೀಶ್, ಪವನ್. ವೇದಿಕೆಯಲ್ಲಿ ಈಗ ಪುಟಾಣಿ ಮಕ್ಕಳಿಂದ ನೃತ್ಯ ವೈವಿಧ್ಯ. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. जय गणपति बप्पा मोरिया, मंगल मूर्ति मोरिया. बोलो गणपति बप्पा मोरिया, मंगल मूर्ति मोरिया. ವಿಘ್ನನಂಕ ಬನ್ನಗ ಕಷ್ಟ ನಷ್ಟ ಅನಗ ಸುರುತ ನಿಂಪು ನಿನ್ನ ಗಣಪ ಕಾಪುಲ. ಲಗ್ನಗಳಿಗೆ ದೀನಗ ಕೆಲಸ ಭಗ್ನ ಅನಗ ಧೂಪ ದೀಪ ನಿಕ್ಕು ಬನಕ ಕಾಪುಲ. ಅಚ್ಚಿ ಬೆಲ್ಲ ಇಷ್ಟನ ಮಂಜು ಮಲ್ಲಾಯ್ಕೆನ ಮಾಮಲ್ಲ ಮಹಿಮೆದ ಕೀರ್ತಿ ನಿನ್ನನ. ಗಣಪತಿ ಬಪ್ಪ ಮೋರಿಯ, ಮಂಗಳ ಮೂರ್ತಿ ಮೋರಿಯ. ಗಣಪತಿ ಬಪ್ಪ ಮೋರಿಯ, ಮಂಗಳ ಮೂರ್ತಿ ಮೋರಿಯ. ಶುಕ್ಲದ ಚೌತಿ ಪತ್ತುಂಡು ಕರಂಬು ಮೂಡೆ ಕೊಟ್ಟಿಗೆನು ನಿಕ್ಕು ತೀತುಂಡು. ಪಂಚ ಕಜ್ಜಾಯದ ಕಿನ್ಯ ಸೇವೆಡು ಮಲ್ಲ ಮಲ್ಲ ಸಂಕಷ್ಟನು ದೂರ ಮಲ್ಪೊಡು. ಕೋಟಿ ಕೋಟಿ ಮಿತ್ತು ಇಷ್ಟ ದೇವೆರುಲ್ಲೆರು ಸುರತ ಪೂಜೆ ನಿಕ್ಕು ಪಣದು ಶಿವನೆ ಪಂಡೆರು. ಕೋಟಿ ಕೋಟಿ ಮಿತ್ತು ಇಷ್ಟ ದೇವೆರುಲ್ಲೆರು ಸುರತ ಪೂಜೆ ನಿಕ್ಕು ಪಣದು ಶಿವನೆ ಪಂಡೆರು. ಗಣಪತಿ ಬಪ್ಪ ಮೋರಿಯ, ಮಂಗಳ ಮೂರ್ತಿ ಮೋರಿಯ. ಗಣಪತಿ ಬಪ್ಪ ಮೋರಿಯ, ಮಂಗಳ ಮೂರ್ತಿ ಮೋರಿಯ. ವಿಘ್ನ
విఘ్ననంకు బన్నగ కష్ట నష్టానగ ಸುರುತ ನಿಂಪು ನಿನ್ನ ಗಣಪ ಕಾಪುಲ ಲಗ್ನಗಳಿಗೆ ದೀನಗ ಕೆಲಸ ಭಗ್ನಾನಗ ಧೂಪ ದೀಪ ನಿಕ್ಕು ಬೆನಕ ಕಾಪುಲ ಹಲೋ ಹಲೋ ಧನ್ಯವಾದಗಳು ಪುಟಾಣಿಗಳೇ. ಸಮಾಜಕ್ಕೆ ಆ ಘನ ಕಾರ್ಯಕ್ರಮವನ್ನು മൈക്കുറുമ്പിയെ മേയ്ക്കും മൈക്കറുമ്പിയം പെണ്ണേ കാത്തു നിൽക്കാതെവിടെ പോയടി കണ്ണൻ നറുവെണ്ണിലാവു പോലെ നീ വിരിഞ്ഞു നിൽക്കയല്ലേ മൈക്കറുമ്പിയം പെണ്ണേ കാത്തു നിൽക്കാതെവിടെ പോയടി കണ്ണൻ గోకుల పాల బాలగా గోపిక మరుడగాముగా ఉన్ని కన్నావాయం నున్ని కన్నావా పటముడుత వల్లభ కపట నాట్య సూత్రగా ఉన్ని కన్నావాయం నున్ని కన్నావా വെണ്ണകട്ട കുറുമ്പനായി തലമുടച്ച കറുമ്പനായി കാലിക്കോലും കയ്യിൽ കൊണ്ടേവാ ഓടത്തണ്ട ചുണ്ടിൽ ചേർത്തേവാ കള്ളക്കണ്ണ ഗോകുല പാല പാലക ഗോപികമാരുടെ കാമുക ഉണ്ണി കണ്ണാവാ പടമുടുത്ത വല്ലഭ കപട നാട്യ സൂത്രക ഉണ്ണി കണ്ണാവാ എന്നുണ്ണി കണ്ണാവാ ശൃംഗാരക്കാർ വർണ്ണൻ അണിഞ്ഞൊരുങ്ങി കൃഷ്ണ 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 മന്ദാരപ്പൂമണം നിറഞ്ഞു തിങ്ങി കൃഷ്ണ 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 പ്രകൃതിയും ഒടുത്തൊരുങ്ങി വികൃതികൾ അവൻ തുടങ്ങി തകൃതിയിൽ തലകിലും നീ മുളങ്കുഴൽ വിളി തുടങ്ങി യമുനയാകവെ കുളിരണിഞ്ഞിതാ മദന കൃഷ്ണനെ കാത്തിരുന്നിതാ രാസകേളിയായേ ഹേ ശൃംഗാരക്കാർ വർണ്ണനണിഞ്ഞൊരുങ്ങി കൃഷ്ണ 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 മന്ദാരപ്പൂമണം നിറഞ്ഞു തിങ്ങി കൃഷ്ണ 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 കൃഷ്ണ
ಧನ್ಯವಾದಗಳು. ಪ್ರಾರ್ಥನಾ ಕಾವ್ಯಶ್ರೀಕ್ಕೆ ಪೂರ್ಣಿಮಾ, ಪೂಜಾ, ರಕ್ಷಿತಾ, ನಿಶ್ಮಿತಾ, ವಿಘ್ನೇಶ್ವರಿ. ಮುಂದಿನ ನೃತ್ಯ ಜಯಕೃಷ್ಣ ಕೃಷ್ಣ. ಭಾಗವಹಿಸುವಂತಹ ಪುಟಾಣಿಗಳು ಅನನ್ಯ, ಚಾರ್ವಿ, ಶ್ರೇಯಸ್, ರಶ್ಮಿತಾ, ಕೀರ್ತನ, ಹರ್ಷಿಣಿ. ಮುಂದಿನ ನೃತ್ಯ ಜಯಕೃಷ್ಣ ಕೃಷ್ಣ. ಒಂದು ಸೂಚನೆ, KL14J 4070 ಎನ್ನುವಂತ ಓಮಿನಿ ಅಲ್ಲಿ ದಾರಿಗೆ ಅಡ್ಡವಾಗಿ ನಿಲ್ಲಿಸಿದ್ದಾರಂತೆ. ದಯವಿಟ್ಟು ಆ ಗಾಡಿಯನ್ನು ಅಲ್ಲಿಂದ ತೆರವುಗೊಳಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. KL14J 4070 ಓಮಿನಿ ದಯವಿಟ್ಟು ತೆರವುಗೊಳಿಸಿ. जय कृष्ण कृष्ण हे गोविंद, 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 जय कृष्ण कृष्ण, जय कृष्ण कृष्ण, जय कृष्ण कृष्ण. गोपाल कृष्णुडम्मा लोकाल कृष्णुडम्मा अदि गदि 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 गो చూడమ్మా మన అలికిడి వినబడితే రాడమ్మా గోపాల కృష్ణుడమ్మా లోకాల కృష్ణుడమ్మా అది గది గది గదిగో చూడమ్మా మన అలికిడి వినబడితే రాడమ్మా జయ కృష్ణ కృష్ణ హే గోవింద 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 తిల్లన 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 నాదదాన తిల్లన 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 నాదదాన హై హో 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 హై హో హో నాదదాన నాదదాన హై హో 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 హై హో హో నాదదాన నాదదాన ఘల్లు ఘల్లు ఘల్లుమంటూ నల్లనయ్య మువ్వ సవ్వడి వింటే సరి అణువణు అణువున విరియద నెమలిపురి ప్రతి వారి ఊపిరిలో పిల్లంగో విరాగాలు ప్రతి వారి చూపులో ఎన్నో వేల స్వప్నాలు రాసలీల ఆడే వేళలో జయ కృష్ణ కృష్ణ హే గోవింద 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 గోపాల కృష్ణుడమ్మా లోకాల కృష్ణుడమ్మా అది గది గది గదిగో చూడమ్మా మన అలికిడి వినబడితే రాడమ్మా జయ కృష్ణ కృష్ణ హే గోవింద జయ కృష్ణ కృష్ణ హే గోవింద జయ కృష్ణ కృష్ణ జయ కృష్ణ కృష్ణ జయ కృష్ణ కృష్ణ చల్లు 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 మట్టు కన్ని కొట్టి తుళ్ళి పడగా కను విందగా నల్లమకు కిందకొచ్చి అందే కట్టి ఆడుతుండగా ప్రతి కన్నె గోపికల ప్రతి కన్ను దీపికల ప్రతి తల్లి యశోదల ప్రతి ఇల్లు పూపొదల మారిపోయి మురిసే వేళ
ಜಯ ಕೃಷ್ಣ ಕೃಷ್ಣ ಹೇ ಗೋವಿಂದ ಜಯ ಕೃಷ್ಣ ಕೃಷ್ಣ ಹೇ ಗೋವಿಂದ బాలకృష్ణుడమ్మ లోకాలకిష్టుడమ్మ అదిగదిగదిగదిగో చూడమ్మా మన అలికిడి వినబడితే రాడమ్మా ಧನ್ಯವಾದಗಳು ಪುಟಾಣಿಗಳೇ. ಮುಂದಿನ ನೃತ್ಯ ತುಳು ಅಪ್ಪೆ. ಭಾಗವಹಿಸುವಂತಹ ಪುಟಾಣಿಗಳು ಅಶಿತಾ, ನವ್ಯ, ಕಾವ್ಯ, ಯಶಿತಾ, ಹರ್ಷ, ಭುವಿಕಾ. ತುಳು ಅಪ್ಪೆ ಮುಂದಿನ ನೃತ್ಯ ವೇದಿಕೆಯಲ್ಲಿ. ಹಲೋ ಮೂಡಾಯಿ ಬಾನುಡು ಸೂರ್ಯನ ರಂಗು ಡಿನ್ನನ ಡಿನ್ನ ಡಿನ್ನನ ಡಿನ್ನ ಬೆತ್ತಕ್ಕೈ ಕಂಜಿ ಪಕ್ಕಿದ ಸ್ವರ ಡಿನ್ನನ ಡಿನ್ನ ಡಿನ್ನನ ಡಿನ್ನ ಮೆಲ್ಲನೆ ಬಿಜುನ ಗಾಳಿ
ಧನ್ಯವಾದಗಳು ಪುಟಾಣಿಗಳೇ. ಶ್ರೀ ವಿವೇಕಾನಂದ ಸಾಂಸ್ಕೃತಿಕ ಕೇಂದ್ರ, ವಿವೇಕಾನಂದ ಜ್ಞಾನ ಮಂದಿರ, ಬಾಯಾರು ಪೆರುವಡಿ, ಸ್ವಸಹಾಯ ಸಂಘಗಳು ಬಾಯಾರು ಪೆರುವಡಿ ಇದರ ಸಹಭಾಗಿತ್ವದಲ್ಲಿ ದಿನಾಂಕ 11/1/2025 ಶನಿವಾರದಂದು ಸಂಜೆ ಗಂಟೆ 3ರಿಂದ ಹಿಂದೂ ಧರ್ಮವನ್ನು ಜಗತ್ತಿನಾದ್ಯಂತ ಬೆಳಗಿಸಿದ ವೀರ ಸನ್ಯಾಸಿ ಶ್ರೀ ವಿವೇಕಾನಂದ ಜಯಂತ್ಯುತ್ಸವವು ಸಾಮೂಹಿಕ ದುರ್ಗಾ ಪೂಜೆಯೊಂದಿಗೆ ಬಹಳ ವಿಜೃಂಭಣೆಯಿಂದ ಜರುಗಲಿಕ್ಕಿದೆ. ಈ ಕಾರ್ಯಕ್ರಮದ ಅಂಗವಾಗಿ ಪೂರ್ವಾಹ್ನ ಗಂಟೆ 9ಕ್ಕೆ ಸರಿಯಾಗಿ ಗಣಹೋಮ, ಸಂಜೆ ಗಂಟೆ 4ರಿಂದ ಭಜನೆ ಹಾಗೂ ದುರ್ಗಾ ಪೂಜೆ ಆರಂಭ, 5:30ರಿಂದ ಬಾಲಗೋಕುಲ ಮಕ್ಕಳಿಂದ ಸಾಂಸ್ಕೃತಿಕ ಕಾರ್ಯಕ್ರಮ, ಅನಂತರ ಊರ ಹಾಗೂ ಪರವೂರ ಸುಪ್ರಸಿದ್ಧ ಕಲಾವಿದರ ಕೊಡುಗೆಯಲ್ಲಿ ಯಕ್ಷಗಾನ ಬಯಲಾಟ, ಶ್ರೀ ಕಟೀಲು ಕ್ಷೇತ್ರ ಮಹಾತ್ಮೆ ಎನ್ನುವಂಥ ಯಕ್ಷಗಾನ ಬಯಲಾಟ ಕೂಡ ನಡೆಯಲಿಕ್ಕಿದೆ. ಈ ಎಲ್ಲ ಕಾರ್ಯಕ್ರಮಕ್ಕೆ ತಾವೆಲ್ಲರೂ ಕೂಡ ಆಗಮಿಸಿ ಕಾರ್ಯಕ್ರಮವನ್ನು ಯಶಸ್ವಿಗೊಳಿಸಬೇಕು ಅಂತ ಕೇಳಿಕೊಳ್ಳುತ್ತಾ ಇದ್ದೇವೆ. ಮುಂದೆ ವೇದಿಕೆಯಲ್ಲಿ ಕುಣಿತ ಬಜಾಯಿಸುವಂತಹ ಪುಟಾಣಿಗಳು ಪ್ರಾರ್ಥನಾ, ಕಾವ್ಯಶ್ರೀಕೆ, ಪೂರ್ಣಿಮಾ, ಪೂಜಾ, ನಿಶ್ಮಿತಾ, ರಕ್ಷಿತಾ, ವಿಘ್ನೇಶ್ವರಿ. ಮುಂದೆ ಕುಣಿತ ಭಜನೆ. മുരുക മുരുക ധർമ്മം കാക്കും നീയേ. ഇത് കടലോരോ കോവിൽ കെട്ടി കേൾക്കും ശൂരൻ കഥ ആടി മണ്ണിൽ വേലായുധൻ. സർപ്പക്കാവടി സ്കന്ദദേവ മുരുകദേവ ചെന്തൂരിൽ വേലലിന്ന് തിരിതെളിക്കാം. കാവടിയാം കാവടി മുരുകനുള്ള കാവടി താളം കൂട്ടി ആടിടുമ്പോൾ ഭസ്മക്കാവടി തുടി തുടിപ്പ് കാവടിയാം തുടി തുടിപ്പ് കാവടിയാം കാവടി മുരുകനിന്നു കാവടി താളമിട്ടു പാട്ടുപാടി സ്വപ്ന കാവടി സെന്തൂരിൽ സരവണന് സമ്മോദമായി എങ്ങും ശിവവൈഭവ ഗാനങ്ങൾ ആലാപമായി. നീയേ മുരുക എൻ പ്രാണൻ പൊരുളായി വേലായുധ എന്റെ സർവേശ്വര.
ಧನ್ಯವಾದಗಳು ಪುಟಾಣಿಗಳೇ. ಶ್ರೀ ಪಂಚಲಿಂಗೇಶ್ವರ ದೇವರು ಮತ್ತು ಮಲ್ರಾದೇವಂಗಳ ಭಂಡಾರ ಬಾಯಾರು ದಿನಾಂಕ 25/11/2024 ಸೋಮವಾರದಂದು 108 ತೆಂಗಿನಕಾಯಿ ಗಣಪತಿ ಹವನ ಹಾಗೂ ಶತರುದ್ರಾಭಿಷೇಕ ಕಾರ್ಯಕ್ರಮ ನಡೆಯಲಿಕ್ಕಿದೆ. ಭಕ್ತಾಭಿಮಾನಿಗಳೆಲ್ಲರೂ ಕೂಡ ಈ ಪುಣ್ಯ ಕಾರ್ಯಕ್ರಮದಲ್ಲಿ ಪಾಲ್ಗೊಂಡು ಶ್ರೀದೇವರ ಕೃಪೆಗೆ ಪಾತ್ರರಾಗಬೇಕಾಗಿ ವಿನಮ್ರವಾಗಿ ವಿನಂತಿಸಿಕೊಳ್ತಾ ಇದ್ದೇವೆ. ವೀರಕೇಸರಿ ಬಳಗ ಬಾಯಾರು ಈ ತಂಡದ ಎಲ್ಲ ಸದಸ್ಯರಲ್ಲಿ ಉದ್ಯಾಪನೆ. ಎಲ್ಲ ಕಾರ್ಯಕರ್ತರು ಕೂಡ ಆದಷ್ಟು ಬೇಗ ಪೂಜಾ ಮಂಟಪದ ಬಳಿ ಬರಬೇಕೆಂದು ಕೇಳಿಕೊಳ್ತಾ ಇದ್ದೇವೆ. ವೀರಕೇಸರಿ ಬಳಗ ಬಾಯಾರು ಬೇರುಡಿದರೆ ಎಲ್ಲ ಸದಸ್ಯರು ಕೂಡ ಪೂಜಾ ಮಂಟಪದ ಕಡೆ ಬರಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ವೇದಿಕೆಯಲ್ಲಿ ಮುಂದಿನ ನೃತ್ಯ ತೆನೆಗೆ ತೆನೆ ಭಾಗವಹಿಸುವಂತಹ ಪುಟಾಣಿಗಳು ಅನನ್ಯ, ಚಾರ್ವಿ, ಹರ್ಷಿಣಿ, ರಶ್ಮಿತಾ, ಕೀರ್ತನ. ತೆನೆಗೆ ತೆನೆ. ತೆನೆಗೆ ತೆನೆಯ ಸಿಹಿ ಮುತ್ತು ಹೊಸ ಗಾಳಿ ಬೀಸುವಾಗ ಬೆವರ ಬೆಲೆ ನಮಗೆ ಗೊತ್ತು. ತೆನೆ ತೂಗಿ ಆಡುವಾಗ ರೈತ ನಮ್ಮ ತಾಯಿಯಂತೆ ಅವನಾಸ್ತಿ ನೇಗಿಲು. ನಮ್ಮ ಸಾಕೋ ಭೂಮಿ ತಾಯಿ ನನ್ನ ನಿನ್ನ ತಾಯಿಗಳು. ನಮ್ಮ ಸಂತೋಷ ನಮ್ಮ ನಂದ. ಈ ಹಸಿರಿನ ಜೊತೆಗೆ ಈ ಹಸಿರಿನ ಒಳಗೆ ಜೈ ಭೂಸಿರಿಯ ಜೈ ಮಳೆ ಹನಿಯ ಜೈ ಎನ್ನುವುದು ಜೀವರುಣ. ಜೈ ರೈತನಿಗೆ ಜೈ ಈ ನೆಲಕ್ಕೆ ಈ ಭೂರಮೆಯ ಜನುಮದಿನ. ಜೈ ಭೂಸಿರಿಯ ಜೈ ಮಳೆ ಹನಿಯ ಜೈ ಎನ್ನುವುದು ಜೀವರುಣ. ಜೈ ರೈತನಿಗೆ ಜೈ ಈ ನೆಲಕ್ಕೆ ಈ ಭೂರಮೆಯ ಜನುಮದಿನ. ಬೆವರಿನ ಹನಿಗಳ ಪ್ರತಿಫಲವೇ ಧವಸದ ರಾಶಿಯು. ನೆಲದಲೆ ಅಡಗಿದ ರೈತನಿಗೆ ಮಥುರೆ ಕಾಶಿಯು. ತೆನೆ ತೆನೆ ಹಿಡಿ ಹಿಡಿ ಕೊನೆ ಕೊನೆ ಕಡಿ ಕಡಿ ತಮಟೆಯ ಹೊಡಿ ಹೊಡಿ ಚಿಂತೆಯೆಲ್ಲ ಸುಡಿ ಸುಡಿ ದುಡಿದ ಕೈಗೆ ಕಡಗ ಹಾಕೋ ಭೂಮಿ. ಜೈ ಭೂಸಿರಿಯ ಜೈ ಮಳೆ ಹನಿಯ ಜೈ ಎನ್ನುವುದು ಜೀವರುಣ. ಜೈ ರೈತನಿಗೆ ಜೈ ಈ ನೆಲಕ್ಕೆ ಈ ಭೂರಮೆಯ ಜನುಮದಿನ. ಜೈ ಭೂಸಿರಿಯ ಜೈ ಮಳೆ ಹನಿಯ ಜೈ ಎನ್ನುವುದು ಜೀವರುಣ. ಜೈ ರೈತನಿಗೆ ಜೈ ಈ ನೆಲಕ್ಕೆ ಈ ಭೂರಮೆಯ ಜನುಮದಿನ. ಹಾಲ್. ಧನ್ಯವಾದಗಳು ಪುಟಾಣಿಗಳೇ. ದೀಪಾವಳಿ ಸೇವಾ ಸಮಿತಿ
ಬೆರಿಪದವು ಹಾಗೂ ಶ್ರೀ ಮೂಕಾಂಬಿಕಾ ಭಜನಾ ಮಂದಿರ ಬೆರಿಪದವು ಇದರ ಸಹಭಾಗಿತ್ವದಲ್ಲಿ ದಿನಾಂಕ 1/2/25ರಂದು ಶ್ರೀ ಜ್ಞಾನಶಕ್ತಿ ಸುಬ್ರಹ್ಮಣ್ಯ ಸ್ವಾಮಿ ಕೃಪಾಪೋಷಿತ ಯಕ್ಷಗಾನ ಮಂಡಳಿ ನಾಗಬ್ರಜ ಕ್ಷೇತ್ರ ಪಾವಂಜೆ ಇವರಿಂದ ಯಕ್ಷಗಾನ ಬಯಲಾಟ ನಡೆಯಲಿಕ್ಕಿದೆ. ನೂತನ ಪ್ರಸಂಗ. ಅದೇ ರೀತಿ 2/2/25ರಂದು ಕೂಡ ಶ್ರೀ ಕೋದಂಡರಾಮ ಕೃಪಾಪೋಷಿತ ಯಕ್ಷಗಾನ ಮಂಡಳಿ ಹನುಮಗಿರಿ ಮೇಳ ಇವರಿಂದ ಯಕ್ಷಗಾನ ಬಯಲಾಟ ನಡೆಯಲಿಕ್ಕಿದೆ. ನೂತನ ಪ್ರಸಂಗ. ಈ ಎಲ್ಲ ಕಾರ್ಯಕ್ರಮಕ್ಕೆ ತಾವೆಲ್ಲರೂ ಕೂಡ ಆಗಮಿಸಿ ಕಾರ್ಯಕ್ರಮವನ್ನು ಯಶಸ್ವಿಗೊಳಿಸಬೇಕು ಅಂತ ಮತ್ತೊಮ್ಮೆ ನಿಮ್ಮಲ್ಲಿ ಕೇಳಿಕೊಳ್ತಾ ಇದ್ದೇವೆ. ವೇದಿಕೆಯಲ್ಲಿ ಮುಂದಿನ ನೃತ್ಯ ರಾಮ ರಾಮ ಹಾಡಿರೋ. ಭಾಗವಹಿಸುವಂತಹ ಪುಟಾಣಿಗಳು ಉತ್ತಮ್, ಜೀವನ್, ಯಜ್ಞೇಶ್. ರಾಮ ರಾಮ ಹಾಡಿರೋ. ಭಾಗವಹಿಸುವಂತಹ ಪುಟಾಣಿಗಳು ಉತ್ತಮ್, ಜೀವನ್, ಯಜ್ಞೇಶ್. भद्राय रामचंद्राय वेदसे रघुनाथाय नाथाय सीताय पतये नमः. ರಾಮನಾಮ ಹಾಡಿರೋ ರಾಮ ಬರುವನು, ಅವನ ಹಿಂದೆ ಹನುಮನು ಇದ್ದೇ ಇರುವನು. ಸೂರ್ಯ ದಂಪತಿಗಳು ಎಲ್ಲಿದ್ರು ಕೂಡ ಆದಷ್ಟು ಬೇಗ ಪೂಜಾ ಮಂಟಪಗಳಿಗೆ ಬರಬೇಕು. ಸೂರ್ಯ ದಂಪತಿ. ವಿಶ್ವಕ್ಕೆಲ್ಲ ಮಮ ಮಾದರಿ ಶ್ರೀರಾಮನು. ವೇದ ವೇದಾಂತ ಓಂಕಾರ, ರಾಮನಾಮ ಎಲ್ಲೆಲ್ಲೂ ಸಂಚಾರ. ಹಾಡೋ ಹಾಡೋ ಜಯಕಾರ. ಓ ರಾಮನಾಮ ಹಾಡಿರೋ ರಾಮ ಬರುವನು, ಅವನ ಹಿಂದೆ ಹನುಮನ ಇದ್ದೇ ಇರುವನು. ಗುರಿಯನೆಂದು ತಪ್ಪಿಲ್ಲ ಬಿಟ್ಟಿರುವ ಬಾಣ, ಹನುಮಂತ ಸೀತಮ್ಮ ಲಕ್ಷ್ಮಣನೇ ಪ್ರಾಣ. ಏನಾದರೂ ತಪ್ಪಲಿಲ್ಲ ಕೊಟ್ಟಿರುವ ಮಾತು, ಎಂಜಲನ್ನೇ ತಿಂದವನು ಭಕ್ತಿಗೆ ಸೊತ್ತು. ದಶ ದಿಶೆಯಲ್ಲೂ ಇವ ಮಹಾರಾಜ, ಯುಗ ಪುರುಷನೇ ಈ ಗುಣ ತೇಜ. ಜಯ ಶ್ರೀರಾಮ ಎಂದು ಬರೆದಾಗ ಪ್ರತಿ ಜನುಮಾನು ಶುಭಯೋಗ. ನಂಬಿ ಬಂದವರ ಆಧಾರ, ರಾಮ ಅಂದ್ರೆ ಪಾಪಗಳ ಪರಿಹಾರ. ಬಾರೋ ಹಾಕೋ ಜೈಕಾರ. ಜೈ ಶ್ರೀರಾಮ ರಾಮ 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 ರಾಮ. ಜೈ ಶ್ರೀರಾಮ ರಾಮ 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 ರಾಮ. ಜೈ ಶ್ರೀರಾಮ ರಾಮ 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 ರಾಮ. ಜೈ ಶ್ರೀರಾಮ ರಾಮ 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 ರಾಮ. ಓ ರಾಮ ಬಿಟ್ಟ ಬಾಣಕ್ಕೆ ಸತ್ತ ರಾವಣ, ಆಂಜನೇಯನಲ್ಲವೇ ಗೆದ್ದ ಕಾರಣ.
ಧನ್ಯವಾದಗಳು ಪುಟಾಣಿಗಳಿಗೆ. ಬಂಧುಗಳೇ, ಶ್ರೀ ಸದಾಶಿವ ಶೆಟ್ಟಿ ಸೇವಾ ಅಭಿಮಾನಿ ಬಳಗ ಬಾಯಾರು ಪೆರಿಬದವು ಇದರ ವತಿಯಿಂದ 29/12/2024 ಆದಿತ್ಯವಾರ ಬೆಳಿಗ್ಗೆ 9 ರಿಂದ ಮಧ್ಯಾಹ್ನ 1 ತನಕ ಉಚಿತವಾದ ವೈದ್ಯಕೀಯ ಶಿಬಿರ ಹಾಗೂ ರಕ್ತದಾನ ಶಿಬಿರ ನಡೆಯಲಿದೆ. ಈ ಕಾರ್ಯಕ್ರಮದ ಎಲ್ಲ ಸದುಪಯೋಗವನ್ನು ಊರ ಬಾಂಧವರು ಸದುಪಯೋಗ ಪಡೆದುಕೊಳ್ಳಬೇಕಾಗಿ ವಿನಂತಿಸ್ತೇನೆ. ಈ ಶಿಬಿರದಲ್ಲಿ ವೈದ್ಯಕೀಯ ವಿಭಾಗ, ಕಣ್ಣಿನ ವಿಭಾಗ, ಎಲುಬು ಕೀಲು ವಿಭಾಗ, ಕಿವಿ, ಮೂಗು, ಗಂಟಲು, ಚರ್ಮರೋಗ, BP, ಮಧುಮೇಹ ತಪಾಸಣೆ, ಹೃದ್ರೋಗ, ವೈದ್ಯರ ಸಲಹೆ ಮೇರೆಗೆ ECG ಅನ್ನು ಮಾಡಿಕೊಡಲಾಗುವುದು. ಈ ಎಲ್ಲ ಉಪಯೋಗವನ್ನು ಊರ ಬಾಂಧವರು ಪಡೆದುಕೊಳ್ಳಬೇಕಾಗಿ ವಿನಂತಿಸ್ತೇನೆ. ಮುಂದಿನ ನೃತ್ಯ ತುಳು ರಿಮಿಕ್ಸ್. ನೃತ್ಯಿಸುವ ಪುಟಾಣಿಗಳು ಪ್ರಾರ್ಥನಾ, ಪೂಜಾ, ಪೂರ್ಣಿಮಾ, ಕಾವ್ಯಶ್ರೀ ಕೆ, ರಕ್ಷಿತ್, ನಿಶ್ಮಿತಾ, ವಿಘ್ನೇಶ್ವರಿ. ತುಳು ರಿಮಿಕ್ಸ್. ನೃತ್ಯಿಸುವ ಪುಟಾಣಿಗಳು ಪ್ರಾರ್ಥನಾ, ಪೂಜಾ, ಪೂರ್ಣಿಮಾ, ಕಾವ್ಯಶ್ರೀ ಕೆ, ರಕ್ಷಿತಾ, ನಿಶ್ಮಿತಾ, ವಿಘ್ನೇಶ್ವರಿ. ಸಂಪಿಗೆ ಜಾಜಿ ಮಲ್ಲಿಗೆ ಕಮ್ಮೆನಗೆ ತುಳುವೆರೆ ಬಂಗಾರ ಮನಸ್ಸು ತಮ್ಮನ ಮಲ್ಮಾಡದ ಪೊರ್ಲು ತುಲೆ ನುಡು ಪೊರ್ಲು ಪೊರ್ಲು ಈ ತುಳುನಾಡು ಸಾರ ಎಸಳುತ್ತ ತಾಮರ ನಮ್ಮ ಭಾಷೆ
ಧನ್ಯವಾದಗಳು ಪುಟಾಣಿಗಳೇ. 16ನೇ ವರ್ಷದ ಸಾರ್ವಜನಿಕ ಶ್ರೀ ಶನೈಶ್ಚರ ಪೂಜೆಯ ಪೂಜಾ ಕಾರ್ಯಕ್ರಮಕ್ಕೆ ನಮ್ಮೊಂದಿಗೆ ಸಹಕರಿಸಿದಂತಹ ಮಹನೀಯರು ಜಯಲಕ್ಷ್ಮಿ ಮುಳಿಗದ್ದೆ, ಉಷಾ ಮುಳಿಗದ್ದೆ, ರಮೇಶ್ ಸುಣ್ಣಾಡ, ಸತೀಶ್ ಬಾಯಾರು, ರವೀಂದ್ರನಾಥ್ ಸುಣ್ಣಾಡ, ಸದಾನಂದ ಬಾಯಾರು, ರೋಹಿಣಿ ಗುರುನಿಲಯ ತಲೆಂಗಳ, ಆನಂದ ಗಾಳಿಯಡಿಕ, ಶಂಕರ್ ಮಾಸ್ ಚೇರಾಲ್, ಉದಯ್ ಕುಮಾರ್ ಗುತ್ತು, ಸತ್ಯನಾರಾಯಣ ಭಟ್ ಓಟೆತಿಲ್ಲ, ನಾಗೇಶ್ ಭಟ್ ಓಟೆತಿಲ್ಲ, ಸದಾನಂದ ಚೇರಾಲ್, ಐತಪ್ಪ ಮೂಲ್ಯ ಸುದೆಂಬಳ, ರಾಘವ ಬಳ್ಳಾಳ್ ಬಳ್ಳೂರು, ಪಾರ್ವತಮ್ಮ ಬಳ್ಳೂರು, ರಮೇಶ್ ನಾಯ್ಕ್ ಬಳಕ್ಕ, ಪುಷ್ಪರಾಜ್ ಶೆಟ್ಟಿ ಪೆರುವಡಿ, ಶ್ರೀನಿವಾಸ ಭಟ್ ಸುದೆಂಬಳ, ಕೃಷ್ಣ ದೇವಾಡಿಗ ಸುದೆಂಬಳ, ರಾಮ್ ಭಟ್, ವಿಶ್ವನಾಥ್ ಭಟ್, ಚೌಕರ್ ಪಾದೆಕಲ್ಲು, ಸುಶೀಲ, ವೇಣುಗೋಪಾಲ ಕಲ್ಲಗದ್ದೆ, ಕೇಶವ ಕಲ್ಲಗದ್ದೆ, ರಾಮಕೃಷ್ಣ ಭಟ್, ದಿನೇಶ್ ಮುಳಿಗದ್ದೆ, ಕೃಷ್ಣಮೂರ್ತಿ ನೆತ್ತರಗುಳಿ, ಬಾಲಕೃಷ್ಣ ಶೆಟ್ಟಿ ಕುಳ್ಳಿಯಾರು, ಮಹೇಶ್ ಬಾಯಾರು, ಶೇಖರ್ ಶೆಟ್ಟಿ ಬದಿಯಾರು, ಪ್ರವೀಣ್ ಕುಮಾರ್ ಬದಿಯಾರು, ಪುಷ್ಪರಾಜ್ ಅಂಗಡಿಮಾಡು, ರವಿ ದೇವಡಿಗ ನೆತ್ತರಗುಳಿ, ರಾಮಣ್ಣ ಶೆಟ್ಟಿ ನೀರ್ಚಾಲು, ರೋಹಿತ್ ಶೆಟ್ಟಿ ಕುಳ್ಳಿಯಾರು, ಕುಮಾರ್ ಸೇಲನ್ ಮುಳಿಗದ್ದೆ, ಶಿವರಾಮ್ ಶೆಟ್ಟಿ ಕಲ್ಲಗದ್ದೆ, ಸತೀಶ್ ಶೆಟ್ಟಿ ಸೇನೆರಪಾಲು, ಮೀನಾಕ್ಷಿ ಭಟ್ ಪಟ್ಲ, ಪದ್ಮನಾಭ ಶೆಟ್ಟಿ ಕಲ್ಲಗದ್ದೆ, ಶಿವಕೃಷ್ಣ ಹೊಳ್ಳ ಬದಿಯಾರ್, ರಾಜೇಶ್ ರೈ ತಾಮಲಚಿಲ್ ವರ್ಕಾಡಿ, ಸುಮನ ರಾಜೇಶ್ ರೈ ತಾಮಲಚಿಲ್ ವರ್ಕಾಡಿ, ಸೋಹನ್ ಶೆಟ್ಟಿ ನೀರ್ಚಾಲು, ಕಿಶೋರ್ ಶೆಟ್ಟಿ ಕುಳ್ಳಿಯಾರ್ ಬದಿಯಾರ್, ವಿನೋದ್ ಮುಳಿಗದ್ದೆ, ಮೋಹನ್ ದೇವಡಿಗ ಕೋಡಿಚಾಲ್, ಸಂದೀಪ್ ರೈ ನೀರ್ಚಾಲು, ಸ್ನೇಹಲತಾ ಪಟ್ಲ, ಪ್ರಭು ಹೋಮ್ ಇಂಡಸ್ಟ್ರೀಸ್ ತೋರಣಗಟ್ಟೆ, ಮಾನಸ ದುರ್ಗಶ್ರೀ ಪಟ್ಲ, ಅನ್ವಿಕಾಸ್ ಪಟ್ಲ, ಊರ್ಮಿಳಾ ಜೆ ಭಂಡಾರಿ ಪೆರುವಡಿ ಬೀಡು, ಸದಾನಂದ ಆಳುವ ಪೆರುವಡಿ ಬೀಡು, ರಾಧಾಕೃಷ್ಣ ರೈ ಪೆರುವಡಿ, ಜಗದೀಶ್ ಶೆಟ್ಟಿ ಕಲ್ಲಗದ್ದೆ, ಪ್ರವೀಣ್ ರೈ ಪಟ್ಲ, ಕಿಶೋರ್ ನಾಯಕ್ ಪೆರುವಡಿ ಬೀಡು, ರಾಘವೇಂದ್ರ ಕಲ್ಲಗದ್ದೆ, ಸಂತೋಷ್ ಭಂಡಾರಿ ಪಟ್ಲ, ನಾರಾಯಣ ಪೂಜಾರಿ ಪೆರುವಡಿ, ದಿನೇಶ್ ಶೆಟ್ಟಿಗಾರ್ ಪೆರುವಡಿ, ಚೆನ್ನಪ್ಪ ಟೈಲರ್ ಪೆರುವಡಿ, ಹರೀಶ್ ಶೆಟ್ಟಿ ಸೇನೆರಪಾಲ್, ಸುಬ್ರಹ್ಮಣ್ಯ ಭಟ್ ಆಬಳ, ರವೀಂದ್ರ ಕುದ್ರಡಿಕ, ಮುರಳಿ ಕಲ್ಲಗದ್ದೆ, ಕಮಲಾದಾನಂದ ಪೆರುವಡಿ, ಯಶೋಧ ಪೆರುವಡಿ, ಐತಪ್ಪ ಪೂಜಾರಿ ಪೆರುವಡಿ, ಕುಮದ ಸದಾನಂದ ಎಸ್ ಭಂಡಾರಿ ಕುಡಾಲು, ಯಶೋಧರ ಕಲ್ಲಗದ್ದೆ, ರಮಾನಾಥ ಭಂಡಾರಿ ಪೆರುವಡಿ ಬೀಡು, ದುರ್ಗಾಂಬ ಭಜನಾ ಮಂದಿರ ದಳಿಗುಕ್ಕು, ಸುದೀಶ್ ಶ್ರುತಿ ಕಾಂಬೋಡಿ, ರಾಜಗೋಪಾಲ ರಜತಾದ್ರಿ ತಾಳ್ತಾಜೆ, ಗಂಗಾಧರ ದೇವಡಿಗ ಕಲ್ಲಗದ್ದೆ, ಶ್ರೀನಾ ಪೆರುವಡಿ, ಶೇಖರ ಬಿರಿಪದು, ರವಿ ಕಸ್ತೂರಿ ನಂದಿಹಿತಿಲು, ರಾಜೇಶ್ ಕುಮಾರ್ ಸುಣ್ಣಾಡ, ಕೃಷ್ಣಮೂರ್ತಿ ಶಾಂತಿಮೂಲೆ. ಮುಂದಿನ ವೃತ್ಯ ಕೇಲೆ ಬೇಲ್ವಿ. ವೃತ್ತಿಸುವ ಪುಟಾಣಿಗಳು ನವ್ಯ, ಭುವಿಕಾ, ಹರ್ಷ, ಕಾವ್ಯ, ಅಶಿತಾ, ಯಶ್ವಿತಾ. ಕೇಲೆ ಬೇಲ್ವಿ. ಕೇಲೆ ಚೆಲ್ವಿ. ನೀನು ಮೆನು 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 ಗೋತಾರೆ, ಜುಳು ಜುಳು ಹರಿಯುವ ರಸ ಜಲಧಾರೆ, ನನ್ನ ಕಣಕಣದಲ್ಲೂ ನೀನೇ ನೀನೇ ತುಂಬಿರುವೆ ಮನಸಾರೆ, ಬಡು ಕಾಡಿ ನೀ ಬರುವಾಗ ಸ್ವರ್ಗವೇ ನಾಡುತ್ತಿದೆ, ಎಡೆ ಚೆಲುವೆ. ಹಂಸಗಮನೆಯೇ ನಿನ್ನ ಹಂಸದ ನಡಿಗೆಗೆ ನಡಿಗೆಗೆ ಸೋತೆ ಸೆಳೆಯುವ ಮಧುರ ಮಾತಿನ ಸೊಗಡಿಗೆ ಬೆಡಗಿಗೆ ನೀನು ನಿಂತಲ್ಲೇ ನಿಲ್ಲದೆ ಅಲ್ಲಿ ಕೆಂಪನೆ ಕಳ್ಳವಗಿಲ್ಲಿ ನೋಡದಲೇ ಕೊಡುವಾಗ ತಲ್ಲಣವಾಗುತ್ತಿದೆ. ಎಡೆ ಚೆಲುವೆ.
ಕೆಣಕಿದೆ ಕೆಣಕಿದೆ ಕೇಶರಾಶಿಯು ಇರುಳು ಆದರೆ ಮೊಗದಲ್ಲಿ ಬೆಳಕಿದೆ ನಿನ್ನ ಮಾತಿನ ಪ್ರವಾಹದಲ್ಲಿ ಸುಳ್ಳಿನ ಪ್ರಭಾವ ಚೆಲ್ಲಿ ಹೋಗಲಿಕ್ಕೆ ನೀ ಸುರಿವಾಗ ನಂಬಲು ಆಗುವುದೇ ಎಡಚಲುವೆ ಧನ್ಯವಾದಗಳು ಪುಟಾಣಿಗಳೇ. ನಮ್ಮ ಇಂದಿನ ಕಾರ್ಯಕ್ರಮವು ನಮ್ಮ ಮೀಡಿಯಾ 24x7 ಈ ಚಾನಲ್ನಲ್ಲಿ ನೇರ ಪ್ರಸಾರಗೊಳ್ತಾ ಇದೆ. ಎಲ್ಲರೂ ಕೂಡ ಇದರ ಸದುಪಯೋಗವನ್ನು ಪಡ್ಕೊಳ್ಬಹುದು. ಅದೇ ರೀತಿ ದಿನಾಂಕ 25/11/2024 ಸೋಮವಾರದಂದು ಶ್ರೀ ಪಂಚಲಿಂಗೇಶ್ವರ ದೇವರು ಮತ್ತು ಮಲ್ಲರಾದೇವಿಗಳ ಭಂಡಾರ ಬಾಯಾರು ಇಲ್ಲಿ 108 ತೆಂಗಿನಕಾಯಿ ಗಣಪತಿ ಹವನ ಮತ್ತು ಶತರುದ್ರಾಭಿಷೇಕ ಕಾರ್ಯಕ್ರಮ ನಡೆಯಲಿಕ್ಕಿದೆ. ಈ ಪುಣ್ಯ ಕಾರ್ಯಕ್ರಮದಲ್ಲಿ ತಾವೆಲ್ಲರೂ ಕೂಡ ಭಾಗಿಗಳಾಗಬೇಕಾಗಿ ನಿಮ್ಮಲ್ಲಿ ಕೇಳಿಕೊಳ್ತಾ ಇದ್ದಾವೆ. ಮುಂದಿನ ನೃತ್ಯ ವೇದಿಕೆಯಲ್ಲಿ ಭಂ ಭಂ ಭೋ ಭಾಗವಹಿಸುವಂತಹ ಪುಟಾಣಿಗಳು ಪವನ್, ನಿತೀಶ್, ಉತ್ತಮ್, ಜೀವನ್, ಯಜ್ಞೇಶ್. ಭಂ ಭಂ ಭೋ.
ಧನ್ಯವಾದಗಳು ಪುಟಾಣಿಗಳೇ. 14ನೇ ವರ್ಷದ ಸಾರ್ವಜನಿಕ ಶ್ರೀ ಶನೈಶ್ಚರ ಪೂಜೆಯ ಪೂಜಾ ಕಾರ್ಯಕ್ರಮಕ್ಕೆ ನಮ್ಮೊಂದಿಗೆ ಸಹಕರಿಸಿದಂತಹ ಮಹನೀಯರು ಸತೀಶ್ ಎಚ್, ಅಶ್ವಿನಿ ನಂದಿಹಿತ್ತಲು, ಬಾಲಮುರಳಿ ಬದಿಯಾರ್, ರಾಜೇಂದ್ರನಾಥ್ ಪೆರುವಾಯ್, ಸತೀಶ್ ಬೆರಿಪದವು, ಜಗದೀಶ್ ಆಚಾರ್ಯ ಕೊಜಪ್ಪೆ, ಶಿವಪ್ಪ ಜೋಗಿ ಬದಿಯಾರ್, ಚಿನ್ಮಯ್ಯ ಕಲ್ಲಗದ್ದೆ, ಹರೀಶ್ ಆಚಾರ್ಯ ಜತ್ತಿ. ಮುಂದಿನ ನೃತ್ಯ ವೇದಿಕೆಯಲ್ಲಿ ಮೂಕಾಂಬಿಕಾ ಶ್ರೀಪದಂ ಭಾಗವಹಿಸುವಂತ ಪುಟಾಣಿಗಳು ಕಾವ್ಯಶ್ರೀ ಕೆ, ವಿಘ್ನೇಶ್ವರಿ, ಪೂರ್ಣಿಮಾ, ಪೂಜಾ, ರಕ್ಷಿತಾ. ಶ್ರೀ ವಿವೇಕಾನಂದ ಹಲೋ ಚೆಕ್. ಶ್ರೀ ವಿವೇಕಾನಂದ ಸಾಂಸ್ಕೃತಿಕ ಕೇಂದ್ರ, ವಿವೇಕಾನಂದ ಜ್ಞಾನ ಮಂದಿರ, ಬಾಯಾರು ಬೆರೋಡಿ, ಸ್ವಸಹಾಯ ಸಂಘಗಳು ಬಾಯಾರು ಬೆರೋಡಿ ಇದರ ಸಹಭಾಗಿತ್ವದಲ್ಲಿ ದಿನಾಂಕ 11/1/2025 ಶನಿವಾರದಂದು ಸಂಜೆ ಗಂಟೆ 3ರಿಂದ ಹಿಂದೂ ಧರ್ಮವನ್ನು ಜಗತ್ತಿನಾದ್ಯಂತ ಬೆಳಗಿಸಿದ ವೀರ ಸನ್ಯಾಸಿ ಶ್ರೀ ವಿವೇಕಾನಂದ ಜಯಂತ್ಯುತ್ಸವವು ಸಾಮೂಹಿಕ ದುರ್ಗಾ ಪೂಜೆಯೊಂದಿಗೆ ಜರುಗಲಿಕ್ಕಿದೆ. ತಾವೆಲ್ಲರೂ ಕೂಡ ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿದ್ದು ತನುಮನಗಳಿಂದ ಸಹಕರಿಸಬೇಕಾಗಿ ವಿನಂತಿ. ಕಾರ್ಯಕ್ರಮಗಳು ಪೂರ್ವಾಹ್ನ ಗಂಟೆ 9ಕ್ಕೆ ಸರಿಯಾಗಿ ಗಣಹೋಮ, ಸಂಜೆ ಗಂಟೆ 4ರಿಂದ ಭಜನೆ ಹಾಗೂ ದುರ್ಗಾ ಪೂಜೆ ಆರಂಭ, 5:30ರಿಂದ ಬಾಲಗೋಕುಲ ಮಕ್ಕಳಿಂದ ಸಾಂಸ್ಕೃತಿಕ ಕಾರ್ಯಕ್ರಮ, ಅನಂತರ ಊರ ಹಾಗೂ ಪರವೂರ ಸುಪ್ರಸಿದ್ಧ ಕಲಾವಿದರ ಕೊಡುಗೆಯಲ್ಲಿ ಯಕ್ಷಗಾನ ಬಯಲಾಟ, ಶ್ರೀ ಕಟೀಲು ಕ್ಷೇತ್ರ ಮಹಾತ್ಮೆ ಎನ್ನುವಂಥ ಯಕ್ಷಗಾನ ಕೂಡ ನಡೆಯಲಿಕ್ಕಿದೆ. ತಾವೆಲ್ಲರೂ ಕೂಡ ಈ ಕಾರ್ಯಕ್ರಮಕ್ಕೆ ಬಂದು ಕಾರ್ಯಕ್ರಮವನ್ನು ಯಶಸ್ಸುಗೊಳಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ವೇದಿಕೆಯಲ್ಲಿ ಮುಂದಿನ ನೃತ್ಯ ಮೂಕಾಂಬಿಕಾ ಶ್ರೀಪದಂ ಭಾಗವಹಿಸುವಂತಹ ಪುಟಾಣಿಗಳು ಕಾವ್ಯಶ್ರೀ ಕೆ, ವಿಘ್ನೇಶ್ವರಿ, ಪೂರ್ಣಿಮಾ, ಪೂಜಾ, ರಕ್ಷಿತಾ. ಹಲೋ Small group from SETI, S-E-T-I, Search for Extraterrestrial Intelligence, used the radio dishes of Arecibo to send out a message including structure of human DNA, map of our solar system. In January 1993, Arecibo received a message back.
കുടജാദ്രി മുടിമീതെ കുടിയിരിക്കും ദേവി കുവലയ മലർനയനെ ശ്രീ മൂകാംബികേ ത്രിവിധം വിരമവി ദർശനമരുളും നീയേ ആദിപരാശക്തിയെ സർവേശ്വരിയേ ನಮಸ್ತೆ ಮಹಾಮಾಯೇ ಶ್ರೀಪೀಠೆ ಸುರಪೂಜಿತೆ ಶಂಖಚಕ್ರಗದಾಹಸ್ತೆ ಮಹಾಲಕ್ಷ್ಮೀ ನಮೋಸ್ತುತೆ കാലം നവരാത്രി കാലം നവനവം സ്തുതികൾ പാടിടും കാലം നവമൂർത്തിയായി ദേവി ഓരോ ദിനത്തിലും എത്തിടുപൊരുൾ സഹകാലം കലകളറുപതും നാളും വായിക്കുന്നൊരമ്മ കലയേതിലും കലാംശമാകുന്നൊരമ്മ കലയും അവിടുത്തെ തിരുമുന്നിൽ നൈവേദ്യമർപ്പിക്കിലെ ഞങ്ങൾ തൃപ്തരാകൂ ആദ്യാക്ഷരമധുരമുണ്ടു നുണയുവാനായിരങ്ങൾ എത്തുന്ന നിൻ തിരുസന്നിധിയിൽ ആത്മ പാടുന്ന വാണി ശ്രീ സരസ്വതി പാൽക്കടൽ മാനിനിയും പരമേശ്വരിയും നീ ശ്രീ മൂകാംബികേ ಧನ್ಯವಾದಗಳು. ಅನ್ನದಾನ ಸೇವೆ ನಡೀತಾ ಇದೆ. ಎಲ್ಲ ಭಕ್ತಾಭಿಮಾನಿಗಳು ಕೂಡ ಅನ್ನದಾನವನ್ನು ಸ್ವೀಕರಿಸಿಕೊಳ್ಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಅದೇ ರೀತಿಯಲ್ಲಿ ನಮ್ಮ ಈ 16ನೇ ವರ್ಷದ ಶನೀಶ್ವರ ಪೂಜಾ ಕಾರ್ಯಕ್ರಮಕ್ಕೆ ಶುಭ ಕೋರುವಂತಹ ಶ್ರೀದೇವಿ ಜನರಲ್ ಸ್ಟೋರ್ ಬಾಯಾರು ಪಿರೋಡಿ, ಸೌಪರ್ಣಿಕ ಕಲಾ ಆರ್ಟ್ಸ್ ಸಹಕಾರಿ ಕಟ್ಟಡ ಬೇರಿಪದವು, ಶ್ರೀ ಕಟಿಲೇಶ್ವರಿ ಕನ್ಸ್ಟ್ರಕ್ಷನ್ ಕಲ್ಲಗದ್ದೆ, ಪ್ರಧಾನಮಂತ್ರಿ ಭಾರತೀಯ ಜನೌಷಧಿ ಕೇಂದ್ರ ಬಾಯಾರು, ಭಾರತ್ ಮೆಷಿನ್ ಟೂಲ್ಸ್ ಸರ್ವಿಸ್ ಸೆಂಟರ್ ಪೈವೇಳಿಕೆ, ಶ್ರೀ ನಿತ್ಯಾನಂದ ಮೊಬೈಲ್ ಸೆಂಟರ್ ಉಪ್ಪಳ, ಪ್ರಜ್ವಲ್ ಕುಮಾರ್ ಎಕೆ ಬಾಯಾರ್, ಬಳ್ಳಾಲ್ ಇಂಜಿನಿಯರಿಂಗ್ ವರ್ಕ್ಸ್ ಬಾಯಾರ್ ಪದವು, ಮುಕಾಮಿಕಾ ಟ್ರೇಡರ್ಸ್ ಬೆರಿಪದವು, ಶ್ರೀ ಮುಳಿಯಾ ಜ್ಯುವೆಲ್ಲರಿ, ಮುಳಿಯಾ ಪ್ರಾಪರ್ಟೀಸ್, ಶ್ರೀ ಪಾರ್ವತಿ ಫಾರ್ಮ್ಲ್ಯಾಂಡ್ಸ್ ಮುಳಿಯಾ. ವೇದಿಕೆಯಲ್ಲಿ ಮುಂದಿನ ನೃತ್ಯ ವೈಭವ, ತುಳುನಾಡ ವೈಭವ. ಭಾಗವಹಿಸುವಂತಹ ಪುಟಾಣಿಗಳು ವಿಘ್ನೇಶ್ವರಿ, ಪ್ರಾರ್ಥನಾ, ಪೂರ್ಣಿಮಾ, ಪೂಜಾ, ರಕ್ಷಿತಾ, ನಿಶ್ಮಿತಾ, ಉತ್ತಮ್, ಪವನ್, ಯಜ್ಞೇಶ್, ನಿತೀಶ್, ನವ್ಯ, ಜೀವನ್, ಹರ್ಷಿತಾ. ಭಕ್ತಾಭಿಮಾನಿಗಳದ್ದು ವಿಜ್ಞಾಪನೆ, ನಮ್ಮ ಕೌಂಟರಲ್ಲಿ ನಮ್ಮ ಈ ಕಾರ್ಯಕ್ರಮದ ಬಗ್ಗೆ ಆಯೋಜಿಸಿದಂತಹ ಲಕ್ಕಡಿ ಪುಸ್ತಕ ಇದೆ. ಎಲ್ಲರೂ ಕೂಡ ಇದನ್ನು ಪಡ್ಕೊಂಡು ನಮಗೆ ಸಹಕಾರಿಯಾಗಬೇಕು ಅಂತ ನಿಮ್ಮಲ್ಲಿ ಮತ್ತೊಮ್ಮೆ ಕೇಳಿಕೊಳ್ತಾ ಇದ್ದೇವೆ. ಕೂಪನ್ ಒಂದರ ಬೆಲೆ 20 ರೂಪಾಯಿ ಕೌಂಟರಲ್ಲಿ ಲಭಿಸ್ತಾ ಇದೆ. ದಯವಿಟ್ಟು ಇದನ್ನು ಪಡ್ಕೊಂಡು ನಮ್ಮೊಂದಿಗೆ ಸಹಕರಿಸಬೇಕು ಅಂತ ನಿಮ್ಮಲ್ಲಿ ಮತ್ತೊಮ್ಮೆ ಕೇಳಿಕೊಳ್ತಾ ಇದ್ದೇವೆ.
ಭೋಜನವನ್ನು ಸ್ವೀಕರಿಸಲು ಬಾಕಿ ಇರುವಂತಹ ಭಕ್ತ ಅಭಿಮಾನಿಗಳಿದ್ರೆ ಆದಷ್ಟು ಬೇಗ ಸ್ವೀಕರಿಸಿಕೊಳ್ಬೇಕು ಅಂತ ನಿಮ್ಮಲ್ಲಿ ಕೇಳಿಕೊಳ್ತಾ ಇದ್ದೇವೆ. ಹಾಲ್ 14ನೇ ವರ್ಷದ ಸಾರ್ವಜನಿಕ ಶ್ರೀ ಶನಿಶ್ಚರ ಪೂಜೆಯ ಪೂಜಾ ಕಾರ್ಯಕ್ರಮಕ್ಕೆ ನಮ್ಮೊಂದಿಗೆ ಸಹಕರಿಸಿದಂತಹ ಮಹನೀಯರು ಜಯಲಕ್ಷ್ಮಿ ಮುಳಿಗದ್ದೆ, ಉಷಾ ಮುಳಿಗದ್ದೆ, ರಮೇಶ್ ಸುಣ್ಣಾಡ, ಸತೀಶ್ ಬಾಯಾರು, ರವೀಂದ್ರನಾಥ್ ಸುಣ್ಣಾಡ, ಸದಾನಂದ ಬಾಯಾರು, ರೋಹಿಣಿ ಗುರುನಲಯ ತಲೆಂಗಲ, ಆನಂದ ಗಾಳಿಯಡಿಕ, ಶಂಕರ್ ಮಸ್ತೇರಾಲ್, ಉದಯ್ ಕುಮಾರ್ ಗುತ್ತು, ಸತ್ಯನಾರಾಯಣ ಭಟ್ ಒಟ್ಟೆತಿಲ್ಲ, ನಾಗೇಶ್ ಭಟ್ ಒಟ್ಟೆತಿಲ್ಲ, ಸದಾನಂದ ಚೇರಾಲು, ಐತಪ್ಪ ಮೂಲ್ಯ ಸುದೆಂಬಳ, ರಾಘವ ಬಳ್ಳಾಲ್ ಬಳ್ಳೂರು, ಪಾರ್ವತಿಮ್ಮ ಬಳ್ಳೂರು, ರಮೇಶ್ ನಾಯ್ಕ್ ಬೆಳಕ, ಪುಷ್ಪರಾಜ್ ಶೆಟ್ಟಿ ಪೆರುವಡಿ, ಶ್ರೀನಿವಾಸ್ ಭಟ್ ಸುದೆಂಬಳ, ಕೃಷ್ಣದೇವಾಡಿಗ ಸುದೆಂಬಳ, ರಾಮ್ ಭಟ್, ವಿಶ್ವನಾಥ್ ಭಟ್, ಚೌಕಾರ್ ಪಾದಿಕಲ್ಲು, ಸುಶೀಲಾ, ವೇಣುಗೋಪಾಲ್ ಕಲ್ಲಗದ್ದೆ, ಕೇಶವ ಕಲ್ಲಗದ್ದೆ, ರಾಮಕೃಷ್ಣ ಭಟ್, ದಿನೇಶ್ ಮುಳಿಗದ್ದೆ, ಕೃಷ್ಣಮೂರ್ತಿ ನೆತ್ತರಗುಳಿ, ಬಾಲಕೃಷ್ಣ ಶೆಟ್ಟಿ ಕುಲ್ಯಾರ್, ಮಹೇಶ್ ಬಾಯಾರು, ಶೇಖರ್ ಶೆಟ್ಟಿ ಬದಿಯಾರು, ಪ್ರವೀಣ್ ಕುಮಾರ್ ಬದಿಯಾರು, ಪುಷ್ಪರಾಜ್ ಅಂಗಡಿ ಮಾಗರು, ರವಿ ದೇವಾಡಿಗ ನೆತ್ತರಗುಳಿ, ರಾಮಣ್ಣ ಶೆಟ್ಟಿ ನೀರ್ಚಾಲು, ರೋಹಿತ್ ಶೆಟ್ಟಿ ಕುಲ್ಯಾರು, ಕುಮಾರ್ ಸೆಲ್ ಮುಳಿಗದ್ದೆ, ಶಿವರಾಮ್ ಶೆಟ್ಟಿ ಕಲ್ಲಗದ್ದೆ, ಸತೀಶ್ ಶೆಟ್ಟಿ ಸೇನೆರಪಾಲು, ಮೀನಾಕ್ಷಿ ಭಟ್ ಪಟ್ಲ, ಪದ್ಮನಾಭ ಶೆಟ್ಟಿ ಕಲ್ಲಗದ್ದೆ, ಶಿವಕೃಷ್ಣ ಹೊಳ್ಳ ಬದಿಯಾರ್, ರಾಜೇಶ್ರೈ ತಾಮಲಚಿಲ್ ವರ್ಕಾಡಿ, ಸುಮನ ರಾಜೇಶ್ರೈ ತಾಮಲಚಿಲ್ ವರ್ಕಾಡಿ, ಸುಹಾನ್ ಶೆಟ್ಟಿ ನೀರ್ಚಾಲು, ಕಿಶೋರ್ ಶೆಟ್ಟಿ ಕುಲ್ಯಾರ್ ಬದಿಯಾರ್, ವಿನೋದ್ ಮುಳಿಗದ್ದೆ, ಮೋಹನ್ ದೇವಡಿಗ ಕೊಡಿಚಾಲು, ಸಂದೀಪ್ ರೈ ನೀರ್ಚಾಲು, ಸ್ನೇಹಲತಾ ಪಟ್ಲ, ಪ್ರಭು ಹೋಮ್ ಇಂಡಸ್ಟ್ರೀಸ್ ತೋರಣಗಟ್ಟೆ, ಮಾನಸ ದುರ್ಗಾಶ್ರೀ ಪಟ್ಲ, ಅನ್ವಿಕಾ ಎಸ್ ಭಟ್ಲ, ಊರ್ಮಿಳಾ ಜೆ ಭಂಡಾರಿ ಬೆರುವಡಿಬೇಡು, ಸದಾನಂದಾಳುವ ಪೆರುವಡಿಬೇಡು, ರಾಧಾಕೃಷ್ಣ ರೈ ಪೆರುವಡಿ, ಜಗದೀಶ್ ಶೆಟ್ಟಿ ಕಲ್ಲಗದ್ದೆ, ಪ್ರವೀಣ್ ರೈ ಪಟ್ಲ, ಕಿಶೋರ್ ನಾಯಕ್ ಪೆರುವಡಿಬೇಡು, ರಾಘವೇಂದ್ರ ಕಲ್ಲಗದ್ದೆ, ಸಂತೋಷ್ ಭಂಡಾರಿ ಪಟ್ಲ, ನಾರಾಯಣ ಪೂಜಾರಿ ಪೆರುವಡಿ, ದಿನೇಶ್ ಶೆಟ್ಟಿಗಾರ್ ಪೆರುವಡಿ, ಚನಿಯ ಪಟೇಲರ್ ಪೆರುವಡಿ, ಹರೀಶ್ ಶೆಟ್ಟಿ ಸೇನೆರಪಾಲು, ಸುಬ್ರಹ್ಮಣ್ಯ ಭಟ್ ಆವಳ, ರವೀಂದ್ರ ಕುದೋಡಿಕ, ಮುರಳಿ ಕಲ್ಲಗದ್ದೆ, ಕಮಲಾದಾನಂದ ಪೆರುವಡಿ, ಯಶೋಧ ಪೆರುವಡಿ, ಐತ ಪೂಜಾರಿ ಪೆರುವಡಿ, ಕುಮದಾಸಾನಂದೇಶ್ ಭಂಡಾರಿ ಕುಡಲು, ಯಶೋಧರ ಕಲ್ಲಗದ್ದೆ, ರಮಾಂತ ಭಂಡಾರಿ ಪೆರುವಡಿಬೇಡು, ದುರ್ಗಾಮ ಭಜನಾ ಮಂದಿರ ನೆಳಿಗುಕ್ಕು, ಸುಧೀರ್ ಶೆಟ್ಟಿ ಕಾಂಬೋಡಿ, ರಾಜಗೋಪಾಲ ರಜತಾದ್ರಿ ತಾಳ್ತಾಜೆ, ಗಂಗಾಧರ ದೇವಳಿಗ ಕಲ್ಲಗದ್ದೆ, ಶೀನಾ ಪೆರುವಡಿ, ಶೇಖರ ಬೆರಿಪದು, ರವಿ ಕಸ್ತೂರಿ ನಂದಿ ಹಿತ್ತಲು, ರಾಜೇಶ್ ಮಾರಸುಣ್ಣಾಡ, ಕೃಷ್ಣಮೂರ್ತಿ ಶಾಂತಿಮೂಲೆ, ಸತೀಶ್ ಸಿಯತ್, ಅಶ್ವಿನಿ ನಂದಿ ಹಿತ್ತಲು, ಬಾಲಮುರಳಿ ಬದಿಯಾರ್, ರಾಜೇಂದ್ರನಾಥ ಬಿರುವಾಯಿ, ಸತೀಶ್ ಬೆರಿಪದವು, ಜಗದೀಶ್ ಆಚಾರ್ಯ ಕೊಜಪ್ಪೆ, ಶಿವಪ್ಪ ಜೋಗಿ ಬದಿಯಾರ್, ಚಿನ್ಮಯ ಕಲ್ಲಗದ್ದೆ, ಹರೀಶ್ ಆಚಾರ್ಯ ಜತ್ತಿ. ಮುಂದಿನ ನೃತ್ಯ ವೇದಿಕೆಯಲ್ಲಿ ತುಳುನಾಡ ವೈಭವ ಭಾಗವಹಿಸುವಂತವರು ವಿಘ್ನೇಶ್ವರಿ ಪ್ರಾರ್ಥನಾ ಪೂರ್ಣಿಮಾ ಪೂಜಾ, ರಕ್ಷಿತಾ ನಿಶ್ಮಿತಾ ಉತ್ತಮ್ ಪವನ್, ಯಜ್ಞೇಶ್ ನಿತೀಶ್ ನವ್ಯ, ಜೀವನ್ ಲಶಿತಾ. ತುಳುನಾಡು ಬೇರ್ಗದ ಬೀಡು ಅಂಗಾಯನ ಧರ್ಮ ನೇಮಲ ಆಟ ಕೂಟಲ ಜಾತ್ರೆ ಕಂಬುಲ ಕೋಲರ. ತುಳುನಾಡು ಬೇರ್ಗದ ಬೀಡು ಅಂಗಾಯನ ಧರ್ಮ ನೇಮಲ ಆಟ ಕೂಟಲ ಜಾತ್ರೆ ಕಂಬುಲ ಕೋಲರ. ಧರ್ಮ ಜಾಗೃತಿ ನೀತಿ ಸಂಸ್ಕೃತಿ ವೇದ ಪುರಾಣ ನಿತ್ಯ ಸತ್ಯಲ ಒರಿದು ತೋಜುನ ಭವ್ಯ ಪರಂಪರೆನ ನಾಗಬೆಮ್ಮೆರೆ ಒರಿದಿ ಮದಿಪೊಡೆ ಮೆರೆಯುಂಡು ಈ ತುಳುನಾಡು. ನಾಗಬೆಮ್ಮೆರೆ ಒರಿದಿ ಮದಿಪೊಡೆ ಮೆರೆಯುಂಡು ಈ ತುಳುನಾಡು.
ಪಂಪಿನ ಮಹಾತಪಸ್ವಿ ಜಮದಗ್ನಿ ಪಂಪಿನ ಮಹಾತೇಜಸ್ವಿ ಮಹಾಪತಿವ್ರತೆ ಸದ್ಗೃಹಿಣಿ ಒಡೆದಿರೇಣುಕೆ ಪೋಪಲ ಕನಯರೆ ಪೂಜೆಗೆ ನೀರ್ನೇ ಪೊಯ್ಯ ಬಿಂದಿಗೆ ಮಲ್ತ್ ಕನಯರೆ ನೀರಿನ ಸುದೆ ದಂಡೆ ಸೇರ್ವಲು ಗಂಧರ್ವರಾಜನ ಸುದೆ ದಂಡೆಡಿತು ತೂಯಲ ರೇಣುಕೆ ಅತಿ ಸುಂದರ ನೋಟೊಡೆ ಒಂಜಿ ಕ್ಷಣ ಮರತಲು ತನನು ತಾನೇ தத்தண்டு பூஜைக்கு நேமகு கோபையேரண்டு தாபசிகு கந்த பாடின ஓனெடு உஞ்சலன் ರೇಣುಕೆ ತನ್ನ ಪತಿನೆದುರು ಕಡುಕೋಪಿ ಜಮದಗ್ನಿ ಪಿರ್ಸಿಡು ತೂದು ಲೆಕ್ಕೆರೆ ತನ್ನ ಜೋಕೆನೆ ಲೆಕ್ಕೆರೆ ತನ್ನ ಜೋಕೆನೆ ಲೆಕ್ಕೆರೆ ತನ್ನ ಜೋಕೆನೆ ಜೋಕ್ಲೆ ನಿಕ್ಲೆನ ಅಪ್ಲೆ ರೇಣುಕೆ ಅಪಚಾರ ಮಲ್ತಲ್ ಐ ಕಾದು ನಿಕ್ಲು ಅಲೆನ ರುಂಡನು ಕಡ್ಪುಲೆ ಅಪ್ಪಣೆ ಅಯ್ಯ ಈರಿನ ಆಜ್ಞೆಗೆ ತಿರಸ್ಕಾರ ಇಚ್ಚಿ ಆಂಡ ಎಂಕ್ಲೆಡ್ದು ಈ ಘೋರ ಅಪರಾಧ ಸಾಧ್ಯನೇ ಇಚ್ಚಿ ಎನ್ನ ಪಾತೆರನು ನಡಪಾವಂದಿನ ನಿಕ್ಲು ಭಸ್ಮಾದು ಪೋಲೆ ರಾಮ ಪರಶುರಾಮ ಕೈಲಾಸಡು ಪರವು ಕಲ್ಪಿನ ಪರಶುರಾಮಿನ ಜನ್ಮದಾತನ ಲೆಪ್ಪುಗುವಾಯೇ ಓ ಕೊಂಡೆನ ಲೆತ್ತಿ ಸಾಟಿಗೆ ಬತ್ತು ಉಂತಿಯೇ ಜನ್ಮದಾತನ ಎದುರೆನ ದಾದಪ ತೆರ ಪಲ್ಲೆ ಅಪ್ಪ ಪಂಡು ಕೇಂಡೆನ ರಾಮಿ ಪಂಡು ಕೇಂಡೆನ ಪರಶುರಾಮ ನಿನ್ನ ಅಪ್ಪೆ ರೇಣುಕೆನ ರುಂಡನು ಕಡ್ಪು ಅಪ್ಪಣೆಯ ಲಕ್ ದರ್ಪುಡು ಬತ್ತು ಉಂತಿಯನಾ ಕುಡರಿ ರಾಮೆಲ ಜನ್ಮದಾತನ ಎದುರೆನಾ ಒತ್ತಿ ಅಪ್ಪಣೆ ಯಾನ ನಡಪಾಯ ಎನ್ನ ಪಾತೆರ ಒರಿದೆನ ಕರಿದು ಪೋಯಿನ ಎನ್ನ ಬಂದುಲೆ ಜೀವ ಎಂಕ್ ಪಿರ ಕೊರ್ಲೆ ಪಾತೆರ ತಪ್ಪಂದೆ ಎನ್ನ ಕೋರಿಕೆನ ಈರು ನಡಪಾದು ಕೊರ್ಲೆ ಈರು ನಡಪಾದು ಕೊರ್ಲೆ ಈರು ನಡಪಾದು ಕೊರ್ಲೆ ವೈದಿ ಪಾತಿರ ಕೇಂದ್ರ ತಾಪಸಿ ಜತ್ತು ಗುಡಿಯನ ಕೋಪನ ಕೊರಿತು ಕೊರಿಯನ ಮಾತ ಜೀವನ ಪೌರುಷದ ಪುಣ್ಯಾತ್ಮಲ ಮೆಚ್ಚಿದರ ಕೊರಿಯ ಮಗತಲ ತಾಪಸಿ ಜಮದಗ್ನಿಲ ಕೆಚ್ಚಿದ ವೀರೆ ಬಗೆರ ಆಮೆಲ ಶೂರ ಕೊಡರಿ ರಾಮೆಲ
ಕ್ಷೇತ್ರ ಬಪ್ಪನಾಡು ಶ್ರೀ ಕ್ಷೇತ್ರ ಬಪ್ಪನಾಡು ಶ್ರೀ ಕ್ಷೇತ್ರ ಬಪ್ಪನಾಡು ಶ್ರೀ ಕ್ಷೇತ್ರ ಬಪ್ಪನಾಡು ಲೋಕಕಂಟಕೆ ದಾರಿಗಾಸುವೆ ಅಟ್ಟಹಾಸೊಡೆ ಮೆರೆತೆ ಮರ್ಜಿಡೆ ಮಿತ್ತ ಮಿಡಿಯೋ ಕೊನೆ ಗೆಲ್ತಿ ಗರ್ಜಿಡೆ ದಿಕ್ಕುಪಾಲಾಯ ದೇವ ದೇವತೆಲು ಗಂಧರ್ವೇರು ಗತಿದಾಂತನೆ ಶ್ರೀ ಹರಿಡ ನಟ್ವೇರು ಭೂಮಿಗ ಬೂರಿ ಬಿಂದು ಕಣ ನೀರು ಆ ಒಂದೇ ಪೋಡು ಬಜಿ ನೀರು ಉಂಡಾಯಿ ಏಳುವೆರೆ ದೈವಲು ಸಪ್ತ ಮಾದರಿಗೆ ಆಯರು ಶ್ರೀಹರಿಗ ಜನ್ಮದ ವಿಷಯನು ತಿಳಿವೆರೆ ನಡತಿ ಕತೆ ಕೊಂಚಿ ಸಾವಿನ ನಾಡ್ವೆರೆ ತಾದಿಡು ದಿಕ್ಕುವೆರು ಪಂಚೊಲ್ಲಿ ಗುಳಿಗೆಲ ಸತ್ಯುಲು ಒಟ್ಟಾಯರ ದಾರಿಗನ ಅವಸಾನಗು ಸತ್ಯುಲು ಒಟ್ಟಾಯರ ದಾರಿಗನ ಅವಸಾನಗು ಸತ್ಯುಲು ಒಟ್ಟಾಯರ ದಾರಿಗನ ಅವಸಾನಗು ಶ್ರೀರಾಜರಾಜೇಶ್ವರಿ ಶ್ರೀ ಭ್ರಮರಾಂಬಿಕೆ ಶ್ರೀ ದುರ್ಗಾ ಪರಮೇಶ್ವರಿ ಅಮ್ಮ ಭಗವತಿ ದೇವಿ ಜಲದುರ್ಗೆ ಶ್ರೀ ಅನ್ನಪೂರ್ಣೆ ಜಯ ರಕ್ತೇಶ್ವರಿ ಎಲೆಯಾಯರು ಏಳು ಕ್ಷೇತ್ರಗಳು ಏಳುವೆರ ದೈವಗಳು ಏಳುವೆರ ದೈವಗಳು ಏಳುವೆರ ದೈವಗಳು ಮಲ್ಲ ಬ್ಯಾರೋದ ಬಪ್ಪ ಬ್ಯಾರಿ ಉಲ್ಲೆ ಮೂಲಿಕೆಡು ಜತೆಟೆ ಉಲ್ಲೆ ಆಯನ ಬಂಟೆ ಉಸ್ಮಾನ್ ಬ್ಯಾರಿ ಆಲೋಚನೆ ಮಲ್ಪ ಮಂಜಿ ಜಬ್ದಾಯರೆ ಶಾಂಭವಿ ಸುದೆಟ್ ಜಪಡಾದ ಮಾಲ ಕನಯರೆ ಓ
ಮಂಜಿಗ ತಾಗಂಡು ಒಂಜಿ ಕಲ್ಲಿಗೆ ತಾಗಿ ಜಾಗಿಡು ಬತ್ತಿ ನೆತ್ತೆರು ತೂದು ಆಯರು ಚೋದಿಗ ಕೈನು ಮುಗಿಪೆರು ದಾದ ಪನ್ಪೆರು ತಪ್ಪು ಕ್ಷಮಿಸಾಲೆ ಎಂಕ್ಲಿನ ಆವಡು ಎಂಕ್ಲಿಡ ಮೂಲು ನನ ಔದಾದನ ಕೇಳಿ ಅಳಲನು ದೇವಿ ಶಾಂಭವಿ ಒಲಿದು ಭಪ್ಪಗು ತೋಜ್ವಲು ಭಕ್ತಿ ಬಪ್ಪಡ ಕ್ಷೇತ್ರ ನಿರ್ಮಾಣವು ಅನುವು ಆಳು ಕೊರುವಲು ಊರುದ ಮಾತೆರೆಗ್ಲ ಅನುಗ್ರಹ ಮಲ್ಪಲು ಕ್ಷೇತ್ರ ನಿರ್ಮಾಣ ಮಲ್ತಿ ಬಪ್ಪನ ನೆನ್ಪುಗು ಬಪ್ಪನಾಡೆಂದು ಪುದರ ದೀಪಲು ಬಪ್ಪನಾಡೆಂದು ಪುದರ ದೀಪಲು ಎನ್ನ ಸತ್ಯನು ತೆರಿದು ಬಪ್ಪ ಬ್ಯಾರಿ ಕಟ್ಟಾಯನ ಈ ಸ್ಥಳವು ಬಪ್ಪನಾಡೊಂದು ಪುದಾರಾವಡು ಬಪ್ಪನಾಡೊಂದು ಪುದಾರಾವಡು ತುಳುನಾಡು ಬೆಟ್ಟದ ಬೀಡು ಅಂಕಾಯನ ಧರ್ಮ ನೇಮಲ ಆಟ ಕೂಟಲ ಜಾತ್ರೆ ಅಂಬುಲ ಕೋಲಲ ತುಳುನಾಡು ಬೆಟ್ಟದ ಬೀಡು ಅಂಕಾಯನ ಧರ್ಮ ನೇಮಲ ಆಟ ಕೂಟಲ ಜಾತ್ರೆ ಅಂಬುಲ ಕೋಲಲ ಸೋತಿ ಟಿಪ್ಪುಗೂ ಕ್ಷಮಿನ ಕೊರಿಯರು ತುಳುನಾಡ ಜನಕುಲು ಸೋತಿ ಟಿಪ್ಪುಗೂ ಕ್ಷಮಿನ ಕೊರಿಯರು ತುಳುನಾಡ ಜನಕುಲು ಸೋತಿನಾಯದ ಕ್ಷಮಿನಿ ಖಂಡಿತ ನಮ ಮಾತ ಮುಂಜೆ ನಿಷ್ಠಿತ ಸೋತಿನಾಯದ ಕ್ಷಮಿನಿ ಖಂಡಿತ ನಮ ಮಾತ ಮುಂಜೆ ನಿಶ್ಚಿತ ಹಿಂದೂ ಮುಸ್ಲಿಂ ಕ್ರೈಸ್ತ ಬಾಂಧವ್ಯರು ಒಂಜತ್ತ ತುಳುನಾಡು ಬೆಟ್ಟದ ಬೀಡು ಅಂಕಾಯನ ಧರ್ಮ ನೇಮಲ ಆಟ ಕೂಟಲ ಜಾತ್ರೆ ಕಂಬುಲ ಕೋಲಲ ಕಂಬುಲ ಕೋಲಲ ಕಂಬುಲ ಕೋಲಲ ಧನ್ಯವಾದಗಳು. ಇಲ್ಲಿಗೆ ನೃತ್ಯ ವೈವಿಧ್ಯ ಕಾರ್ಯಕ್ರಮ ಮುಕ್ತಾಯಗೊಂಡಿದೆ. ಇಂದಿನ ಈ ನೃತ್ಯ ಕಾರ್ಯಕ್ರಮಕ್ಕೆ ವೇಷಭೂಷಣಗಳನ್ನ ಒದಗಿಸಿಕೊಟ್ಟಂತಹ ಸೌಪರ್ಣಿಕ ಕಲಾರ್ಟ್ಸ್ ಬಿರಿಪದವು ಇವರಿಗೂ ಕೂಡ ಧನ್ಯವಾದಗಳು. ಇದೀಗ ವೇದಿಕೆಯಲ್ಲಿ ಈ ಪುಟಾಣಿಗಳಿಗೆ ನೃತ್ಯವನ್ನ ಕಲಿಸಿಕೊಟ್ಟಂತಹ ಶೋಭಿತಾ ಸ್ವಪ್ನ ಇವರನ್ನ ಸ್ಮರಣಿಕೆ ಹಾಗೂ ಫಲಪುಷ್ಪವನ್ನು ನೀಡಿ ಗೌರವಿಸಲಿದ್ದೇವೆ. ಇದಕ್ಕಾಗಿ ಯಮುನಾ, ಸುಮಿತ್ರಾ, ಶಾರದಾ ಇವರು ವೇದಿಕೆಗೆ ಬರಬೇಕೆಂದು ಕೇಳಿಕೊಳ್ತಾ ಇದ್ದೇವೆ. ಶೋಭಿತಾ ಸ್ವಪ್ನ ಇವರನ್ನ ಸ್ಮರಣಿಕೆ ನೀಡಿ ಗೌರವಿಸೋಕ್ಕಾಗಿ ಯಮುನಾ, ಸುಮಿತ್ರಾ, ಶಾರದಾ ಇವರು ವೇದಿಕೆಗೆ ಬರಬೇಕು. ವೇದಿಕೆಯಲ್ಲಿ ನೃತ್ಯಾಭ್ಯಾಸವನ್ನು ಕಲಿಸಿಕೊಟ್ಟಂತಹ ಶೋಭಿತಾ ಸ್ವಪ್ನ ಇವರನ್ನ ಸ್ಮರಣಿಕೆ ನೀಡಿ ಗೌರವಿಸ್ತಾ ಇದ್ದಾರೆ ಯಮುನಾ, ಶಾರದಾ, ಸುಮಿತ್ರಾ ಇವರಿಗೂ ಧನ್ಯವಾದಗಳು.
ಹಾಗೂ ಮಕ್ಕಳಿಗೆ ನೃತ್ಯವನ್ನು ಕಲಿಸಿಕೊಟ್ಟಂತಹ ಶೋಭಿತಾ ಸ್ವಪ್ನ ಇವರಿಗೂ ಕೂಡ ವೀರಕೇಸರಿ ಬಳಗದಿಂದ ಧನ್ಯವಾದಗಳು. ಅದೇ ರೀತಿ ಈ ನೃತ್ಯ ಕಾರ್ಯಕ್ರಮಕ್ಕೆ ವೇಷಭೂಷಣವನ್ನು ಒದಗಿಸಿಕೊಟ್ಟಂಥ ಸೌಪರ್ಣಿಕಾ ಕಲಾ ಆರ್ಟ್ಸ್ ವಿರಿಪದವು ಹಾಗೂ ಅವರ ಜೊತೆಯಲ್ಲಿ ಸಹಕರಿಸಿದ ಎಲ್ಲರಿಗೂ ಕೂಡ ಮತ್ತೊಮ್ಮೆ ಧನ್ಯವಾದಗಳನ್ನು ಅರ್ಪಿಸ್ತಾ ಇದ್ದೇವೆ. ಅದೇ ರೀತಿಯಲ್ಲಿ ಭೋಜನ ಪ್ರಸಾದವನ್ನು ಸ್ವೀಕರಿಸಲು ಬಾಕಿ ಇರುವಂಥ ಮಹನೀಯರಿದ್ದರೆ ಆದಷ್ಟು ಬೇಗ ಭೋಜನವನ್ನು ಸ್ವೀಕರಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಅದೇ ರೀತಿ ಇದುವರೆಗೆ ವೇದಿಕೆಯಲ್ಲಿ ನೃತ್ಯ ವೈದ್ಯವನ್ನು ನಡೆಸಿಕೊಂಡಂತಹ ಪುಟಾಣಿಗಳಿಗೆ ಬಹುಮಾನವನ್ನ ನೀಡಲಿಕ್ಕಿದ್ದಾರೆ ನಮ್ಮ ಸಮಿತಿ ಅಧ್ಯಕ್ಷರಾದ ದಿನೇಶ್ ಶೆಟ್ಟಿಗಾರ್. ಭಾಗವಹಿಸಿದಂತ ಎಲ್ಲ ಪುಟಾಣಿಗಳಿಗೆ ಆದಷ್ಟು ಬೇಗ ಮಕ್ಕಳು ಬಂದು ಈ ಬಹುಮಾನವನ್ನು ಪಡೆದುಕೊಳ್ಳಬೇಕು. ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಶುಭ ಕೋರಿದಂತ ಶ್ರೀ ದೇವಿ ಜನರಲ್ ಸ್ಟೋರ್ ಪೆರುವಡಿ, ಸೌಪರ್ಣಿಕಾ ಕಲಾ ಆರ್ಟ್ಸ್ ಬಿರಿಪದವು, ಶ್ರೀ ಕಟಿಲೇಶ್ವರಿ ಕನ್ಸ್ಟ್ರಕ್ಷನ್ ಕಲ್ಲಗದ್ದೆ, ಪ್ರಧಾನಮಂತ್ರಿ ಭಾರತೀಯ ಜನೌಷಧಿ ಕೇಂದ್ರ ಬಾಯಾರು, ಭಾರತ್ ಮಿಷನ್ ಟೂಲ್ಸ್ ಸರ್ವಿಸ್ ಸೆಂಟರ್ ಪೈವಳಿಕೆ, ಶ್ರೀ ನಿತ್ಯಾನಂದ ಮೊಬೈಲ್ ಸೆಂಟರ್ ಉಪ್ಪಳ, ಪ್ರಜ್ವಲ್ ಕುಮಾರ್ ಎಕೆ ಬಾಯಾರ್, ಬಳ್ಳಾಲ್ ಇಂಜಿನಿಯರಿಂಗ್ ವರ್ಕ್ಸ್ ಬಾಯಾರ್ ಪದವು, ಮುಕಾಮಿಕಾ ಟ್ರೇಡರ್ಸ್ ಬಿರಿಪದವು, ಮುಳಿಯಾ ಜ್ಯುವೆಲ್ಲರಿ ಪುತ್ತೂರು, ಮುಳಿಯಾ ಪ್ರಾಪರ್ಟೀಸ್ ಪುತ್ತೂರು. ಹಲೋ, ನೃತ್ಯ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿದ ಪುಟಾಣಿಗಳು ಆದಷ್ಟು ಬೇಗ ಬಹುಮಾನವನ್ನು ಪಡೆದುಕೊಂಡು ನಮ್ಮೊಂದಿಗೆ ಸಹಕರಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಅದೇ ರೀತಿ ಭೋಜನ ಪ್ರಸಾದವನ್ನು ಸ್ವೀಕರಿಸಲು ಬಾಕಿ ಇರುವ ಮಹನೀಯರು ಆದಷ್ಟು ಬೇಗ ಭೋಜನ ಪ್ರಸಾದವನ್ನು ಸ್ವೀಕರಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಇನ್ನು ಕೆಲವೇ ಕ್ಷಣಗಳಲ್ಲಿ ಹಲೋ, ಇದೀಗ ಕೆಲವೇ ಕ್ಷಣಗಳಲ್ಲಿ ಬಪ್ಪನಾಡು ಶ್ರೀ ದುರ್ಗಾ ಪರಮೇಶ್ವರಿ ಕೃಪಾಪೋಷಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಇವರಿಂದ ಭಂಡಾರ ಚಾವಡಿ ಎನ್ನುವಂತ ಯಕ್ಷಗಾನ ಬಯಲಾಟ ಕೆಲವೇ ಕ್ಷಣಗಳಲ್ಲಿ ಆರಂಭವಾಗಲಿದೆ. ಎಲ್ಲ ಕಲಾಭಿಮಾನಿಗಳು ಈ ಒಂದು ಕಥಾನಕವನ್ನ ವೀಕ್ಷಿಸಬೇಕು ಅಂತ ನಿಮ್ಮಲ್ಲಿ ಮತ್ತೊಮ್ಮೆ ಕೇಳಿಕೊಳ್ತಾ ಇದ್ದೇವೆ. ದಿನಾಂಕ 1-2-2025 ದಿನಾಂಕದಂದು ಶ್ರೀದೇವಿ ದೀಪಾವಳಿ ಸೇವಾ ಸಮಿತಿ ವಿರಿಪದವು ಹಾಗೂ ಮುಕಾಂಬಿಕಾ ಭಜನಾ ಮಂದಿರ ವಿರಿಪದವು ಇದರ ಸಹಭಾಗಿತ್ವದಲ್ಲಿ ಶ್ರೀ ಜ್ಞಾನಶಕ್ತಿ ಕೃಪಾಪೋಕ್ಷಿತ ಯಕ್ಷಗಾನ ಮಂಡಳಿ ಸುಬ್ರಹ್ಮಣ್ಯ ಕ್ಷೇತ್ರ ನಾಗರವಜ ಸುಬ್ರಹ್ಮಣ್ಯ ಕ್ಷೇತ್ರ ಪಾವಂಜೆ ಇವರಿಂದ ನೂತನ ಪ್ರಸಂಗ ಯಕ್ಷಗಾನ ಬಯಲಾಟ ನಡೆಯಲಿದೆ. 2-2-25 ಕೂಡ ಶ್ರೀ ಕೋದಂಡರಾಮ ಕೃಪಾಪೋಷಿತ ಯಕ್ಷಗಾನ ಮಂಡಳಿ ಹನುಮಗಿರಿ ಇವರಿಂದ ಕೂಡ ಯಕ್ಷಗಾನ ಬಯಲಾಟ ನಡೆಯಲಿಕ್ಕಿದೆ. ಎಲ್ಲ ಕಾರ್ಯಕ್ರಮಕ್ಕೆ ಊರಾಗೂ ಪರವೂರ ಕಲಾಭಿಮಾನಿಗಳು ಆಗಮಿಸಿ ಕಾರ್ಯಕ್ರಮವನ್ನು ಯಶಸ್ವಿಗೊಳಿಸಬೇಕು ಎಂದು ನಿಮ್ಮಲ್ಲಿ ಮತ್ತೊಮ್ಮೆ ವಿನಮ್ರವಾಗಿ ವಿನಂತಿಸಿಕೊಳ್ತಾ ಇದ್ದೇವೆ. ಹಲ್ 14ನೇ ವರ್ಷದ ಸಾರ್ವಜನಿಕ ಶ್ರೀ ಶನೀಶ್ವರ ಪೂಜೆಯ ಪೂಜಾ ಕಾರ್ಯಕ್ರಮಕ್ಕೆ ನಮ್ಮೊಂದಿಗೆ ಸಹಕರಿಸಿದಂತಹ ಮಹನೀಯರು ಜಯಲಕ್ಷ್ಮಿ ಕಲ್ಲಗದ್ದೆ, ಉಷಾ ಮುಳಿಗದ್ದೆ, ರಮೇಶ್ ಸುಣ್ಣಾಡ, ಸತೀಶ್ ಬಾಯಾರು, ರವೀಂದ್ರನಾಥ ಸುಣ್ಣಾಡ, ಸದಾನಂದ ಬಾಯಾರು, ರೋಹಿಣಿ ಗುರುನಾಲಯ ತಲೆಂಗಳ, ಆನಂದ ಗಾಳಿಯಡಿಕ, ಶಂಕರಮಾಸ್ ಚೇರಾಲ್, ಉದಯ್ ಕುಮಾರ್ ಗುತ್ತು, ಸತ್ಯನಾರಾಯಣ ಭಟ್ ಒಟ್ಟತಿಲ್ಲ, ನಾಗೇಶ್ ಭಟ್ ಒಟ್ಟತಿಲ್ಲ, ಸದಾನಂದ ಚೇರಾಲ್, ಐತಪ್ಪ ಮೂಲ್ಯ ಸುದೆಂಬಳ, ರಾಘವ ಬಳ್ಳಾಲ್ ಬಳ್ಳೂರು, ಪಾರ್ವತಿಮ್ಮ ಬಳ್ಳೂರು, ರಮೇಶ್ ನಾಯಕ್ ಬೆಳಕ, ಪುಷ್ಪರಾಜ್ ಶೆಟ್ಟಿ ಪೆರುವುಡಿ, ಶ್ರೀನಿವಾಸ್ ಭಟ್ ಸುದೆಂಬಳ,
ಕೃಷ್ಣದೇವಾಡಿಗ ಸುದೆಂಬಳ, ರಾಮ್ ಭಟ್, ವಿಶ್ವನಾಥ ಭಟ್, ಚೌಕಾರ್ ಪಾದಿಕಲ್ಲು, ಸುಶೀಲ, ವೇಣುಗೋಪಾಲ ಕಲ್ಲಗದ್ದೆ, ಕೇಶವ ಕಲ್ಲಗದ್ದೆ, ರಾಮಕೃಷ್ಣ ಭಟ್, ದಿನೇಶ್ ಮುಳಿಗದ್ದೆ, ಕೃಷ್ಣಮೂರ್ತಿ ನೆತ್ತರಗುಳಿ, ಬಾಲಕೃಷ್ಣ ಶೆಟ್ಟಿ ಕುಳ್ಯಾರ್, ಮಹೇಶ್ ಬಾಯಾರು, ಶೇಖರ್ ಶೆಟ್ಟಿ ಬದಿಯಾರು, ಪ್ರವೀಣ್ ಕುಮಾರ್ ಬದಿಯಾರು, ಪುಷ್ಪರಾಜ್ ಅಂಗಡಿಮಾರು, ರವಿ ದೇವಾಡಿಗ ನೆತ್ತರಗುಳಿ, ರಾಮಣ್ಣ ಶೆಟ್ಟಿ ನೀರ್ಚಾಲು, ರೋಹಿತ್ ಶೆಟ್ಟಿ ಕುಳ್ಯಾರು, ಕುಮಾರ ಸೆಲ್ವನ್ ಮುಳಿಗದ್ದೆ, ಶಿವರಾಮ್ ಶೆಟ್ಟಿ ಕಲ್ಲಗದ್ದೆ, ಸತೀಶ್ ಶೆಟ್ಟಿ ಸೇನೇರಪಾಲು, ಮೀನಾಕ್ಷಿ ಭಟ್ ಪಟ್ಲ, ಪದ್ಮನಾಭ ಶೆಟ್ಟಿ ಕಲ್ಲಗದ್ದೆ, ಶಿವಕೃಷ್ಣ ಹೊಳ್ಳ ಬದಿಯಾರ್, ರಾಜೇಶ್ ರೈ ತಾಮಲಚ್ಚಲ್ ವರ್ಕಾಡಿ, ಸುಮನ್ ರಾಜೇಶ್ ರೈ ತಾಮಲಚ್ಚಲ್ ವರ್ಕಾಡಿ, ಸುಹಾನ್ ಶೆಟ್ಟಿ ನೀರ್ಚಾಲು, ಕಿಶೋರ್ ಶೆಟ್ಟಿ ಕುಳ್ಯಾರ್ ಬದಿಯಾರ್, ವಿನೋದ್ ಮುಳಿಗದ್ದೆ, ಮೋಹನ್ ದೇವಾಡಿಗೆ ಕೊಡಿಚಾಲು, ಸಂದೀಪ್ ರೈ ನೀರ್ಚಾಲು, ಸ್ನೇಹಲತಾ ಪಟ್ಲ, ಪ್ರಭು ಹೋಮ್ ಇಂಡಸ್ಟ್ರೀಸ್ ತವರಣಗಟ್ಟೆ, ಮಾನಸ ದುರ್ಗಾಶ್ರೀ ಪಟ್ಲ, ಅನ್ವಿಕಾ ಎಸ್ ಪಟ್ಲ, ಊರ್ಮಿಳಾ ಎಸ್ ಭಂಡಾರಿ ಪೆರುವಡಿಬೀಡು, ಸದಾನಂದ ಆಳ್ವ ಪೆರುವಡಿಬೀಡು, ರಾಧಾಕೃಷ್ಣ ರೈ ಪೆರುವಡಿ, ಜಗದೀಶ್ ಶೆಟ್ಟಿ ಕಲ್ಲಗದ್ದೆ, ಪ್ರವೀಣ್ ರೈ ಪಟ್ಲ, ಕಿಶೋರ್ ನಾಯಕ್ ಪೆರುವಡಿಬೀಡು, ರಾಘವೇಂದ್ರ ಕಲ್ಲಗದ್ದೆ, ಸಂತೋಷ್ ಭಂಡಾರಿ ಪಟ್ಲ, ನಾರಾಯಣ ಪೂಜಾರಿ ಪೆರುವಡಿ, ದಿನೇಶ್ ಶೆಟ್ಟಿಗಾರ್ ಪೆರುವಡಿ, ಚೆನ್ನಪ್ಪ ಟೈಲರ್ ಪೆರುವಡಿ, ಹರೀಶ್ ಶೆಟ್ಟಿ ಸೇನರಪಾಲ, ಸುಬ್ರಹ್ಮಣ್ಯ ಭಟ್ ಆವಳ, ರವೀಂದ್ರ ಕುದರಡಿಕ, ಮುರಳಿ ಕಲ್ಲಗದ್ದೆ, ಕಮಲಾದಯನದ ಪೆರುವಡಿ, ಯಶೋಧ ಪೆರುವಡಿ, ಐತಪ್ಪ ಪೂಜಾರಿ ಪೆರುವಡಿ, ಕುಮುದಾ ಸದಾನಂದ ಎಸ್ ಭಂಡಾರಿ ಕುಡಾಲು, ಯಶೋಧರ ಕಲ್ಲಗದ್ದೆ, ರಮನಾಥ ಭಂಡಾರಿ ಪೆರುವಡಿ ಬೀಡು, ದುರ್ಗಾಂಬ ವಿದ್ಯಾಮಂದಿರ ದಳಿಗುಕ್ಕು, ಸುಧೀರ್ ಶ್ರುತಿ ಕಂಬೋಡಿ, ರಾಜಗೋಪಾಲ ರಜತಾದ್ರಿ ತಾಳಿತಾಜೆ, ಗಂಗಾಧರ ದೇವಾಡಿಗ ಕಲ್ಲಗದ್ದೆ, ಶ್ರೀನಾ ಪೆರುಡಿ, ಶೇಖರ ಬೆರಿಪದವು, ರವಿ ಕಸ್ತೂರಿ ನಂದಿತ್ಲು, ರಾಜೇಶ್ ಮಾರು ಸುಣ್ಣಾಡ, ಕೃಷ್ಣಮೂರ್ತಿ ಶಾಂತಿಮೂಲೆ, ಸತೀಶ್ ಸಿಎಚ್, ಅಶ್ವಿನಿ ನಂದಿತ್ಲು, ಬಾಲಮರಳಿ ಬದಿಯಾರ್, ರಾಜೇಂದ್ರನಾಥ್ ಪೆರುವಾಯ್, ಸತೀಶ್ ಬೆರಿಪದವು, ಜಗದೀಶ್ ಆಚಾರ್ಯ ಕೊಜಪ್ಪೆ, ಶಿವಪ್ಪಜೋಗಿ ಬದಿಯಾರ್, ಚಿನ್ಮಯ ಕಲ್ಲಗದ್ದೆ, ಹರೀಶ್ ಆಚಾರ್ಯ ಜತ್ತಿ. विघ्नोर्ग प्रकुल प्रचंड पवनो विघ्नेश्वर भागिनो गजमुखद वगे गणपगे चलुव त्रिजगावो दितने गारते यत्तिरे गजमुखद वगे गणपगे करदलु परश भाषा कुशधारी गजमुख नानिन्न
ಒಂದೇ ದೇವರ ದೇವ Tunga tunga kata denote. ಕೈಗೊಳ್ಳೋಣ ಜಗದಂಬಿಕೆ ನಮಗೆ ಸ್ವಾಮಿ ಗಣಬನು ದುಂಬುದುಗಿ ಭುವ ಜಂಬುನೇ
ರಳೆ ಕರ್ಮುನ ಕೊರದು ಅಂಬೆ ಕಾಲದ ಬಾಲೆ ಬಗದಿಗೆ ಕಂಬ ಬುಡದ ಭಕ್ತಿ ದೇವರೇ ನಂಬುಗಡಿನಿ ಕೊರುವೆ ಯಕ್ಷಗಾನಡು ಸ್ವಾಮಿ ಬೆಂಬಲ ಹಿರೇ ರಕ್ಷಣೆ ಮಲ್ಪುಲೆ ಮೂಡಾಡಿ ಉದಿತನಂಚಿನ ನೇಸರ ದೇವರ ಬಲ್ಪುದ ಆಸರೆ ಈ ಭೂಮಿ ಅಪ್ಪನ ಮೇಲಿಗೆ ಊರಿನಂಚಿನ ಬರ್ತದೆ ಲಕ್ಕನಂಚಿನ ಯಾನ ನಿತ್ಯ ಕಜ್ಜೊಲೆನ ಮಾತ ಮುಗಿತದು ಪಟ್ಟದ ಮನೆ ನೀ ಏರ್ನಗ ಆಲೋಚನೆ ಮಲ್ಪುನು ಮುಂಡದ ಮಿತ್ತು ಮುತ್ತದ ಮುಂಡಾಸನ ದೀದು ಪಟ್ಟದ ಮನೆ ನೀ ಏರ್ದು ಯಾನಿ ಏರು ಗೊತ್ತುಂಡ ಪಡೆದು ಬಕ್ವರಿಯಡಕ್ಕೆ ನಂಡ ಯಾವುಜಿ ಮುತ್ತುದ ಮುಂಡಾಸದ ಬಿಲೆದಾನೆ ಪಟ್ಟದ ಮನೆತ ನೆಲೆದಾನೆ ತಾನು ಮಲ್ಪುಡ ಏನಂಚಿನ ಕಜ್ಜದಾನೆ ಉದೇನ ತೆರೆದು ಬದುಕಡೆ ನಡತನಾಂಡ ಮಾತ್ರ ಒಂಜಿ ಸಾಧನೆದ ತಾದಿನ ಮುಟ್ಟರ ಸಾಧ್ಯ ಉಂಟು ಅಂಚನೆ ಈ ಮಣಿಮಾರ ಬೂಡುಡು ಅರಸು ಕುಲೊಟ್ಟು ಹುಟ್ಟುದು ಮುಲ್ತ ಅರಸುವಾದ ಇತ್ತೆಯಾನ ಮೆರೆಯುವುದಿಲ್ಲ ವಿರೂಪಾಕ್ಷ ಪನ್ಪುಣಂಚಿನ ಪುದರಡೆ ಪೊರ್ಲುಡೆ ಆಳ್ವಿಕೆನ ಕೊರ್ನಿರ್ದಾರ ಜನ ಮಂದೆಲ್ಲ ಭೂಗರ್ಭದ ಪಾತೆರ 4 ಕೊರ್ಮೆಲಾಕಿ ಏನೊಂದುಂಟು ಅಪಗ ಅಣ್ಣಣ್ಣ ನಮ್ಮನೆ ನಂಬುದುಪ್ಪುನಂಚಿನ ಜನಮಂದೆಲಗೆ ಗೋಡಾಯಿನಂಚಿನ ರಾಜಕೀಯ ವ್ಯವಸ್ಥೆನ ನಮ್ಮ ಒದಗಾದು ಕೊರ್ತಾ ಪನ್ಪು ನಡೆಗೆ ನಮಕ್ಕಲ ನೆಮ್ಮದಿ ಉಂಟು ಸಂಸಾರದ ಬಗ್ಗೆ ಆಲೋಚನೆ ಮಂತನ್ನ ಅಂಡ ಬೇಗಲೇ ಪನ್ಪುನಂಚಿನ ಪೊಣ್ಣನು ಮದಿಮೆಯಾದ ಉಯತೋ ಸಮಯ ಕರೀಂಡಿ ಪೊಣ್ಣು ಬಾಲೆಗೆ ಜನ್ಮಲ ಕೊರಿಯಲು ಭಾವನಾ ಅಂದಲೇನೆ ಪುದರ್ದೀದು ಹೈಕುಲ ಮಠಕ್ಕೆ ಕಡಪುರದು ಕೊರತೆ ಬರ ಉಸರವನು ಕಲ್ತೊಂದುಲ್ಲ ಪೊರ್ತುಗಾಪುನಂಚಿನ ಸಂಸ್ಕಾರ ಜೋಕಲಿಗೆ ಒದಗಾದು ಕೊರ್ತುನಲ ನೆಮ್ಮದಿ ಅಂಚಾದು ಒವೇ ರೀತಿಯ ಕುಂದು ಕೊರತೆ ಇಜ್ಜಿ ಇನಿ ಸಭೆಗೆ ಬತ್ತನಂಚಿನ ಜನಮಂದೆಲನ ಕಷ್ಟಗಳನ್ನು ಮಾತ ಬಿಂದೊಂದು ಐಕಬೋಡ ಆಯ್ನಂಚಿನ ವ್ಯವಸ್ಥೆಲೇನು ಮಾತ ಮಲ್ಪದು ಕೊರತೆ ನನಗೇರಲ್ಲ ಬತ್ತನಾಂಡ ಪುಣ್ಯಪದಗೂ ಸೊನ್ನೆ ಸಂದಾಯ ಮಂತೆ ಲಕ್ಕೋನು ದೇವರೆಡ್ಡೆ ಮಲ್ಪಾಡು ಏರ್ಲ ಸಮಸ್ಯೆ ಇತ್ತಂಡ ಈ ಸಭೆಗೆ ಬತ್ತ ಪನೋಲಿ ಒಂಜಿ ಪಾತ್ರೆನ ಬಂಡಾರ ಮುಕ್ತವಾಯಿನ ಅವಕಾಶ ಉಂಡು ಬಂಡೆ ಅಂಚ ಬಣ್ಣದ ಈ ಬತ್ತನ ಬಾರಿ ವಿಶೇಷ ತೋಜು ದಾಯಗೋ ನಿಕ್ಕ ಸಮಸ್ಯೆ ಇತ್ತನ್ನ ಅಂಡ ಎನ್ನ ಬಡಿದಿ ಇಲ್ಲದೊಲ ಇಲೆ ಕುಲೊಂದು ಪನೋಲಿ ಈ ಸಭೆಗೆ ಬರ್ಪುನಂಚಿನ ಅಗತ್ಯ ಇಜ್ಜಿತುಲ ಅವಂದು ಮೂಲು ಬರ್ಪುನು ಊರ್ದ ಕುಲ ಮಾತ್ರ ಹಾಕಲ್ಲ ಕಷ್ಟವನ್ನು ಪನೋಂಡ್ರೆ ಅಂಚ ಬಣ್ಣದ ಈ ಬತ್ತದ ಉಂತ್ಯ ಬಾರಿ ವಿಶೇಷ ತೋಜುಂಡು ದಾಯಗ ಬತ್ತನ ಕಾರಣ ಉಂಡು ಅಂತಪುರ ತುಲೆ ಕುಲೊಂದೇ ಪಾತೆರ್ದೋಲಿ ಅಲ್ಪ ಪಾತೆರ್ ನಗೀರ್ ದಾನೆ ಬನ್ಪರು ಒಂಜಿ ವಿಷಯ ಇಂಚಿನ ಪಂಡೆಂದಂಡ ಇತ್ತೆ ತುಕ್ಕ ಬೊಕ್ಕ ತುಕ್ಕ ಎಲ್ಲಂಜಿ ತುಕ್ಕ ಪನ್ಪುನಂಚಿನ ಹಾರಿಕೆದ ಉತ್ತರನೇ ಬರ್ಪುಂಡು ಒಂಜಿ 4 ಜನ ಸೇರ್ನಲ್ಪ ಬತ್ತದ ಯಾನ್ ಪಂಡೆಂದಂಡ ಇರೇಕಲ ಆಪುಜಿಂದ ಪನಿಯರಿಜ್ಜತ್ತೆ
ನಾಲು ಜನ ಸೇರ್ದನಂಚಿನ ಸಭೆಕ್ಕೆ ಬರ್ತದ ಪಂಡ ಅನ್ನಾಂಡ ಬಡಿದಿ ಬಂದ್ಪುಡ ಪಾತೆರ ನಿಮೆ ಇಂಕಾರ ಮಲ್ತೆಯಿಂದ ಅಕುಲು ಬಂದ್ಪೇರ ಬಣದು ಯಾನ್ ಆಲೋಚನೆ ಮಲ್ತದೆ ನಿಕ್ಕೊಂಜಿ ಸಾದಿ ಮಲ್ತು ಕೊರುವೆ ಬಣದು ನಿನ್ನ ಆಲೋಚನೆ ಸತ್ಯ ತಪ್ಪೊಂದತ್ತು ಕೆಲವರ ಅಂಚ ಆಲೋಚನೆ ಮಲ್ಪಡ ಸರಿ ಅಪಗಂಡ ದಾಯಕ ಬರ್ತಾ ಅಂದೇ ಎಂಕುಪ್ಪನೆ ಒರಿಯೇ ಒರಿ ಮೆಗ್ಗೆ ಭೋಜರಾಜ್ ಅಂದಪ್ಪ ದಾನೆ ಇನಿಕ ಎಂಚ ಉಲ್ಲೇನು ಲೆತ್ತಗೆ ಎಂಡರೆ ಇರು ಎಂಚ ಉಲ್ಲೆ ಮಣ್ಣಂಡ ದಲ ಸೀಕುವ ಇದನ್ನಾಗಿ ಅಂಚತ್ತಿ ಆಯ ಆರೋಗ್ಯ ಸಮಸ್ಯೆ ಉಂಡು ಅದು ಪ್ರಾಯಭರ್ತಿಯಾಗಿ ಆ ವಿಷಯತ್ ಇನಿಕ ಅನಗ ಆಯ ಜವನೇರ್ನ ಕೊಟ್ಟಂತೆ ಹೆಚ್ಚಿಗೆ ಆತಂಡಿಗೆ ಕಟ್ಟ ಕಂಬುಲ ಪಂಡದ ಇಂಚನೆ ಹಾಡು ಸಾದಿದೆ ಪೋಂದುಲ್ಲೆ ಜವನೇರ ಕೂಟ ಹೆಚ್ಚಿಗೆ ಅನ್ನ ತಪ್ಪತ್ತು ಆಂಡ ಎಂಚಿನ ಜವನೇರನೊಟ್ಟಿಗೆ ಸೇರುವೇರಿ ಅವು ಆಲೋಚನೆ ಅವು ಇಮಿತ್ತೇನೆ ಎಡ್ಡೆ ಜವನೇರನೊಟ್ಟಿಗೆ ಸೇರುಂಡ ಎಡ್ಡೆ ಸಾದಿಗೆ ಬೋಪೇರು ಬುಡ್ಚನ್ನ ಜವನೇರನೊಟ್ಟಿಗೆ ಸೇರುಂಡ ಬುಡ್ಚನ್ನ ಸಾದಿಗೆ ಸೇರುವೇರು ಅವತ್ತೆ ಬಂದು ಜವನೇರ ಕೂಟ ಅಂತೂ ಇಪ್ಪುಂಡು ಅಮಲ ಸಂಗತಿ ಅತ್ತು ಅಂದ ಮೀತಿ ಎಂಚಿನ ಜವನೇರನೊಟ್ಟಿಗೆ ಸೇರ್ದಿ ಬೊಡ್ಚಾನಿನ ಜವನೇರನೊಟ್ಟಿಗೆ ಮೇವುಲ್ಲೆ ಅಂದ ಇಮೆ ಇತ್ತ ಸಾರಿ ದತ್ತೆಂದ ಅಂಡ ಎಲ್ಲ ಪುಲ್ಯಾನಗ ಎಂಚಿನಲ ಒಂಜಿ ಬೊಡ್ಚಾನಿನ ಬೇಲೆ ಮಂತೆಂದೆ ಎನ್ನಿಲೆ ಪನ್ಪುನ ಏರಿಗೆ ಜನ ಐಬೇತೇರ್ಲತ್ತಿಗೆ ಮಣಿಜಾರ ಅರಸುನ್ನ ಬಾವೆಗೆ ಎನ್ನ ಮೆಗ್ಗೆಗೆ ಈ ಮತ್ತೆ ಅಪ್ಪ ಕೀರ್ತಿ ನಮಕ್ಕ ಬೋಡ ಐಕಿ ಯಾನೊಂದು ತೀರ್ಮಾನಕ್ಕೂ ಬೈದೈತೆ ಮೇಘಲೆ ಓ ಅವೇನು ಮತ್ತೆ ಈ ಪನ್ಪುನ ಸರಿ ಅಪ್ಪನ ಜಾಗೆಡಿ ಉಂತಿ ಬಕ್ಕ ಮೆಗ್ಗೆನ ಬಗ್ಗೆ ಈ ಒಂಚೂರು ಆಲೋಚನೆ ಮಲ್ಪಡಾಪುಂಡು ಆಂಡ ದೇರ್ನಂಚಿ ಬೋಯ್ಜಿಡ ಅವು ಬೋಯ್ನಂಚಿ ದೇರೋಡಾಪುಂಡು ಅವಂದು ಇಲ್ಲೆಡೆ ಬಗ್ಗ ಹೊಡಿತೀನಿ ಮಲ್ಲಾಯಿ ಬಕ್ಕ ಬಗ್ಗವೇ ಅಂತ ಬಂದಂಡ ಅವಕೇನು ಜಿನ್ನಂಡ ದಾದ ಮಲ್ಪೆರ ಒಂದು ಯಾನೊಂಜಿ ಪಲಿಯತ್ತೆ ಯಾಕೊಂಜಿ ಸಲಿಗೆ ಉಂಡು ಈರಂಚತ್ತೊಂಜಿ ಬಾವೆತ್ತ ಇರಗೊಂಜಿ ಬೇತನೆ ಮರ್ಯಾದೆ ಕೊರುವೆ ಅಂಚೆ ಯಾನು ವೈತನ ತೀರ್ಮಾನದಾದೆ ಗೊತ್ತುಂಡೆ ಒರಿಯೇಡ ಕೊರುವೆ ಅಂಚೆ ಯಾನೊಂದು ತೀರ್ಮಾನವೂ ಗೊತ್ತುಂಡೆ ఆయన ఇడగలు ఎప్పును ఎత్తుదాలు నమ్మ ఇల్లడైన కుల్లేరా పూజి బతుక దాయ పండు నన్న మక్కలు ఒట్టి మగలు భావన ఎల్ల పుల్యానాలిಗೆ ಮದಿಮೆ ಹಾಕ್ಬಿಡು ಮದಿಮೆ ಹಾಕ್ನಾಗ ಇಮ್ಮೆ ಮೂಲು ಇತ್ತೆಂದಂಡ ಉಂದಿಯರಿಗೆ ಆಯ್ದನೆಗೆ ಮೂಲು ಇಂಚಿತ್ತನ ಮಗ ಪಾತೆರೋಳು ಬರ್ಪ ಮಾಮಣ್ಣನ ಜಾಗೆ ಹಿಡಿತನಾಯಿ ಅವಮಲ್ಲ ಸಂಗತಿ ಅತ್ತು ಆಂಡ ನಮ್ಮ ಕೂಡುಡು ಪಾಡ್ನಗನೇ ಆಲೋಚನೆ ಮಲ್ಪೋಡು ಒಂದು ಪೂಂಜೆ ಎಂಚಿನ ಮೂನ್ ಆಲೋಚನೆ ಅಂಡನಿಕ್ಕೆ ಅಂಚ ಬಂಡದ ಐಕ್ಕು ಬೋಡಾದೆ ಈತ ನೆಟ್ಟ ಪಂತಜಿ ಅಂತ ಇಡಗಿಲೆತ್ತೊಂದು ಬಲ ಮೂಲೆ ಕುಲ್ಲಾಡು ಅಂದ್ ಐತೆ ವ್ಯವಸ್ಥೆ ಮನ್ಪು ಪಂಡು ಇಲ್ಲು ಕಟ್ಟಾದು ಕೊರ್ಕದ ಆಗ ಬಂಡ ಎಲ್ಲ ಪುಲ್ಯನಾಗ ಆಗ್ಲ ಮತ್ತೆ ಮೇಪ ಆಗ್ಲ ಸಂಸಾರ ಹಾಕೊಂಡು ಅಂದೆ ಅತ್ತೆ ಅಂಚ ಆಗ ಇಲ್ಲು ಕಟ್ಟನ ಒಂಜಿ ವ್ಯವಸ್ಥೆ ಮಂತು ಕೊರ್ಲಿ ಏನ್ ಮನ್ಪುನೆ ಆಯನ ಬದುಕು ಒಂಜಿ ನೆಲೆ ಹಾಕೊಂಡು ಭದ್ರವಾಯಿನಂಚಿನ ಒಂಜಿ ವ್ಯವಸ್ಥೆನು ಮಲ್ಪುಗ ನೀ ಪನ್ಪಿನಿ ಈ ಪಂಡಿಲಕ್ಕನೆ ಮಲ್ಪಲಿ ಅಣ್ಣ ಒಂಜಿ ಸಂಗತಿ ಉಂಡಿಯ ದಾನೆ ಏತ್ ಜಾಗೆ ಉಂಡು ಅವೇನು ಪೂರ ಪಡಿಲಿ ಒಂದು ಬುಡ್ದು ಕೊಡ್ತೇನೆ ಬಿನಿಯರೆ ನಮ್ಮ ಜನಕಲಿಗೆ ಅಂದ ಕಾಲಿತ್ತಿನಂಚಿನ ಜಾಗೆ ಇಜ್ಜಿ ಅವಾಗ ನನ್ನ ಆಗ ಓಲು ವ್ಯವಸ್ಥೆ ಮಲ್ಪಡು ಒಂದು ಎಡ್ಡೆ ವಿಷಯ ಅಂಡಿ ದುಂಬರಿ ಬೊಲ್ಲೆನೈನ ಅಂಗೈಟದಿ ಒಂದು ಊರವರ ಮೇಲೆ ನೈಕಾಲತ್ತೆಗೆ ಅಂಚ ಅಂಡೊಂದು ಉಂಡತೆ ಮುಲ್ಪನೆ ಬೋರ್ತಿನಾತ್ ಓಲಿಯ ದೇ ಈ ತರೆದು ಆ ತಾರೆ ಮುಟ್ಟ ಆತಮಲ್ಲ ಬಂಡಾರ ಚಾವಡಿ ಉಂಡು ಹೌದಾದೆ ಕಾತಮಲ್ಲ ಬಂಡಾರ ಚಾವಡಿ ಸುಡುಪರೆ ಅಪ್ಪನವ ಅವೇನ್ ದರ್ತ ದೊಪ್ಪುಗ ಐತಡಿಕೆ ನಮ್ಮ ಮೆಗ್ಗೆ ಗೊಂಜಿಲ್ಲ ಕಟ್ಟದ ಕೊರ್ಲಿ ಒಕ್ಕ ಇಟ್ಟಿತ್ತಿನಂಚಿನ ಪಾಪೆನೋ ಒಂಜಿ ನಾಲು ಕರ್ಸಲೆನೋ ಅವೇನ್ ಮತ್ತೊಂಜಿ ಬೈಟೊಂಜಿ ಕೊಟ್ಟೆಡ ಬರ್ತದ ಈಕ ಎಂಚ ಆವಂದ ವ್ಯವಸ್ಥೆ ಎಲ್ಲಿನ ಬಾತಿರುವ ಬಂಡಾರ ಚಾವಡಿಡುಂಡು ಸತ್ಯದ ಮೊದಲಿಗೆ ಈ ಗಿಂಡೆ ಬೇರದ ಲೆಕ್ಕಗೇಡಿ ಈ ಗಿಂಡೆ ಬೇರದ ಲೆಕ್ಕಗೇಡು ಉಂಡುಂಡು ತರಣಿ ಬಂಡೆ ಕಲ್ಲಿಗೆ ತಾಯಿ ಉಂಡೊಂದು ತರಣಿಯೇ ಬಂಡೆ ಕಲ್ಲಿಗೆ ಬದುಕಡು ನಮ್ಮೊಂದು ಬತ್ತನಂಚಿನ ಈ ತುಳುವನಾಡದ ಜನಕುಲು ಬದುಕಡು ನಮ್ಮೊಂದು ಬತ್ತನಂಚಿನ ಈ ತುಳುವನಾಡದ ಜನಕುಲು ಇನಿ ಮುಟ್ಟಲ ಹಾಲಾತಿಜೆ ಮಾತ್ರ ಈ ತುಳುವನಾಡು ಒವ್ವೇ ರೀತಿಯ ಕಂಟಕ ಒದಗದ ಬೈಜಿ ಕಾರಣ ನಮ್ಮ ನಂಬುವೊಂದು ಬತ್ತನಂಚಿನ ಸತ್ಯಲು ದೈವಲು ಅತ್ತ ಅಂಚಿನ ಹಾಲು ನೆಲ ಆತನಂಚಿನ ಆ ಭಂಡಾರ ಚಾವಡಿನ ಜರಿತದು ಇನ್ನ ಮೆಗ್ಗಿಯಾಗಿ ಇಲ್ಲು ಮಲ್ಪು ಆ ಪೂಜ ಪೂಜ ಕಡೆ ಮಾತಾಡಿ ಕೊಂಡೆ ಮೊದಲು ದಾರಿ ಏನ ಒಂದು ಲಕ್ಷಣ ಒಳ್ಳೆ ಒಂದು ಬಲ್ಪೆ ಎತ್ತಬೇಕಲ್ಲಿ ಬಂಡಳ ಅದೇ ಎಂಚಿನ ಆತ್ಮಲ್ಲಿ ಇಡ ಕುಂಬುಡ ಕೆಂಡೇನು ಎಲ್ಲ ಮೆಗ್ಗೆ ಕೊಂಚ ಇಲ್ಲು ಕಟ್ಟದು ಕೊರ್ಲಿ ಅಂದ್ ಬನ್ನಿ ಒಂಜಿನ ಅರಸು ಬೀಟನ್ನು ಬಿಡ್ದು ಕೊರ್ಲೆ ಒಂಜಿ ಊರನ್ನು ಬಿಡ್ದು ಕೊರ್ಲಿ ಅಂದ್ ಬಂದ್ ಕೇಂಡೆ ನಾನು ಇಜ್ಜತ್ತೆ ಬೊಕ
ಬಂಡಾರ ಚಾವಡಿ ಏನಿಕ್ಕೆ ತಿಕ್ಕಿನ ಮಂಡೆ ಗಟ್ಟಿಂಡೊಂದು ಕಲ್ಲಿಗೆ ಹಾಕುನ ಅತ್ತಮ್ಮ ಗೊತ್ತಾಂಡ ಆಲೋಚನೆ ಮಲ್ಪಡ ಅವು ಎಂಚಿನ ದಾನೆ ಅಂತ ಗೊತ್ತಾಂಡ ನಿನ್ನ ಮೆಗ್ಗಿಯಾಗಿ ಇತ್ತೆ ಪನ್ಪೇಕೇನು ಜಾಗ ಇತ್ತುಂಡಲ್ಲ ಒಂಜಿ ತುಂಡು ಜಾಗ ಮುಲ್ಕೊರೆ ನಾನು ಅಲ್ಪೋಯಿ ನಮಸ್ಕಾರ ಪೋಲೆ ಬತ್ತಿನ ಪೊನ್ನು ಅಧಿಕ ಪ್ರಸಂಗ ಪಾತ್ರ ಬಲ್ಲಿ ಗೊತ್ತಾಂಡ ಇನ್ನ ಅಮ್ಮ ಉಳಿತಂದ ಲೆತ್ತದ ಕುಲ್ಲವು ಎನ್ನಮ್ಮನ ಸುದ್ದಿ ಎನ್ನಮ್ಮನ ಜಾಗೆಗೆ ಈ ಕಣ್ಣು ಬಾಡ್ರೆ ಬರುಚ್ಚಿ ಈ ಅಮ್ಮನ ಜಾಗ ನನ್ನ ಮರಂಗ ಜಪ್ಪುಲೆ ಜಪ್ಪರೆ ಈ ಪಣುಚ್ಚ ಹೆಂಗ್ ಗೊತ್ತುಂಟು ನನ್ನ ಪೋ ಜಪ್ಪುನೆ ಜಪ್ಪುನೆ ಯಾರು ಪೋಯ್ ಬಕ್ಕ ಅಧಿಕ ಪ್ರಸಂಗ ಪಾತ್ರ ಜಾಗ್ರತೆ ರೂಪ ಮುಸುಂಟೆ ಪರಪು ಪರಬೆ ಈ ನಮ್ಮನೆ ಮರ ಕಟ್ಟುವೆ ನಿಜಿ ದೇವರೇ ಆಪೂಜಿ ಬಂಡದಾನೆ ಮಂತು ಕೊಜ್ಜು ಪಾವುಡ ಐಕ್ಕ ಬಂದ್ಪುರು ಸಾಧನೆ ಬಂಡದಂದು ದಾನಿ ಮನ್ಪುನು ಆಲೋಚನೆ ಮಂತೆ ಅಂದ ಸರಿ ನೆಕ್ಕೋರಿ ಸರಿಯಾಗಿ ನಂಚಿನವ್ರು ಜನ ಉಲ್ಲೆ ಪೂರದಲ್ಲ ಬರ್ಕತ್ತದ ಹೊತ್ತು ಒಂಜಿ ಸ್ವಲ್ಪ ಕೊರುಂದಾಂಡ ಎಂಚಿನ ಬೆಲೆಲ್ಲ ಬಂದ್ಪು ಪಾತ್ಯರ್ನಾಗ ಬಂದ್ಪೆ ಇತ್ತೆ ನಮ್ಮ ಪುಡು ಬಕ್ಕಿರ ಅಣ್ಣಂದು ಕದ್ರೆಡು ಕರ್ತದೆ ಬಾಯಿ ಎರಡು ಬಲ್ತದೆ ಅಂತ ಬಂದ್ಪೆ ಸರಿ ಆ ಏನೇ ಇಡಿಗೆ ಬರಿಯರೆ ಬಂದ್ಪೆ ಒಕ್ಕ ದಾದಾಪುಣ ತುಕ್ಕು
ಈ ಪೊರ್ತು ಕಾಳಗ ಆಟಿದ ಒಂಜಿ ತಿಂಗಳು ಕರಿಪೆರೆ ಬಾಡಾದು ಗಟ್ಟಕ ಸೇರಣಕ ಬೀದಾಡಿಗಾರ ಇಂಚನೆ ಕೊಂಡಾವ ನಮ್ಮ ಪೋಪನೆ ಕೊಂಚಿ ಕ್ರಮ ಉಂಡು ಆ ಕ್ರಮದ ಲೆಕ್ಕನೆ ಕೈಟ್ಲ ಪಂಚಾಯತಿಗೆ ಬಂದದ್ದು ವಿಧಾನ ಹೋಯ್ಬಲಿ ಮಾನವ ಜನ್ಮ ದೊಡ್ಡದು ಹಾಳು ಮಾಡದಿರಿ ಹುಚ್ಚಪ್ಪಗಳಿರೋದು ನೆತ್ತ ಅರ್ಥದ ಗೊತ್ತಂದೆ ನರಮಾನ್ಯನ ಜನ್ಮ ಬಂಪು ಬಾರಿ ಮಲ್ಲವು ನೂದು ಜನ್ಮಡು ಪುಣ್ಯ ಮಲ್ತನದ ಫಲವಾದ ಒಂಜಿ ಜನ್ಮಡು ನರಮಾನ್ಯ ಅದು ಬುಟ್ಟುನಿ ಅಂಚಿತ್ತನ ಜನ್ಮನು ಹಾಳು ಮಲ್ತೋ ನೋಡ್ಚಿ ಬುಟ್ಟುದು ಸೈತನ್ಯ ಕುದುಂಬು ದಾದಾಳ ಒಂಜಿ ಎಡ್ಡೆ ಮಲ್ತಿರ್ಲಿ ಅಂದಕ್ಲಂಚ ಬನ್ನೆ ಎಡ್ಡೆ ಮಲ್ಪೋಡು ಮಾಲ್ಪೋಡು ನಮ್ಮ ಮೂಲಗಳೊಂದು ಬನ್ನೋಡು ಆತನ್ನ ಎಡ್ಡೆ ಮಲ್ಪೇರೆ ಜನಕ್ಕುಲಿಗೆ ಆಪುಜಿ ದಯ ಬನ್ನಿ
ಪುರ್ಸೊತ್ತು ಜೊತೆ ಐತೆ ಪುರ್ಸೊತ್ತು ಮಾಲ್ಪೋಡ ಬಲ್ಪುರ್ದು ಬಯ್ಯ ಮುಟ್ಟ ಪುರ್ಸೊತ್ತು ದಿನ ಹತ್ತಿ ಇತ್ತದ ಜನಕ್ಕಳೇನು ತೂತಾರ ಇಲ್ಲ ಪುರ್ಸೊತ್ತು ದಿನ ಬಂಡ ಎಂಚ ಗೊತ್ತು ಇಡೀ ಒಂಜಿ ದಿನಟ್ಟು ಪುರ್ಸೊತ್ತು ದಿನ ಹತ್ತಿ ಒಂಜಿ ನರಮಣಿ ಎಡ್ಡೆ ಬದುಕೆ ನಡ ಏತ್ ವರ್ಷ ಬದುಕಂಡೆ ಆರೋಗ್ಯ 100 ವರ್ಷ ಬದುಕು ಪ್ರತಿ ಒಂಜಿ ನರಮಣಿ 100 ವರ್ಷ ಬದುಕೇಂದಂಡ ఆయన ಅರ್ಧವಾಸಿ ಬಂಡ 5 ವರ್ಷ ನಿದ್ರೆಗೆ ಪೋಂಡು ಪಗೇಲ್ದಾತೆ ರಾತ್ರಿ 5 ವರ್ಷ ನಿದ್ರೆಗೆ ಪೋಂಡು ಒಂಜಿ 15 ವರ್ಷ ಅಂಚಿಂಚಿ ಜೋಕ್ಲಟಿಗೆ ಮತ ಕಲ್ಪಿಯರೆ ಆಯ್ತು ಅಂತ ಪೋಂಡು ಏತಾಂಡಿ 25 ಬುಕೊಂಜಿ 10 ವರ್ಷ ಆಟೋಗೆ ಹೋಯರ್ನ ನೇಮೋಗೆ ಹೋಯರ್ನ ಉಳಿಯರ್ನ ದೆಪ್ಪುಲಿ 75 ಕುಡಂಜಿ 5 ವರ್ಷ ಇದಕ್ಕೆ ಇಪ್ಪಡು ಒಯ್ಕಾಲ ಚೊರೆ ಆಳ್ಪೇರೆ ಅಲ್ಪಣ್ಣ ಅಲಿಪ್ಪೇರೆ ತಿನಿಯರೆ ಚರ್ಮುರಿ ತಿನಿಯರೆ ದೆಪ್ಪುಲಿ ಏತಾಂಡಿ ಎನ್ಪಾಂಡ್ ಬರ್ತಿ ಒಂಜಿ ನರಮಣಿ 100 ವರ್ಷ ಬದುಕೆಲ್ಲ ಆಗಿ ಬದುಕೇರೆ ದಿಕ್ಕುನೆ 20 ವರ್ಷ ಅಂದೆ ಅತ್ತ ಬುಕ ಈ 35 ಪೋಪಣ ಮತ್ತೊಂದು ಮಾತ ಮರ್ತಲ ಏತಿ ಎಡ್ಡೆ ಮಾಡ್ತಾರೆ ಕೂರ್ಸೋತಕ್ಕೆ ಓಡೆ ಎಡ್ಡೆ ಮಾಡ್ಕೊಂಡು ಮಾಡೋಕ್ಕಿಲ್ಲ ಓಡೆ ಎಡ್ಡೆ ಅಂಚ ಜನ ಯಾರು ಗೊತ್ತಾಡೆ ಯಾನೆ ದೇಬೇರ್ ನಾಜ ಬನ್ಪೆನ್ನೆರೆ ಯಾನ್ ಎನ್ನ ಇಲ್ಲದ ಮಂಡೆ ಚೊಡೆ ಮುಳ್ಪಕುಳೊಂದು ಪಾತೆರ್ನು ನಾಲ ಇದ್ದಿ ಪಾತೆರಂಗಿ ನಾಲೈ ಮಾತ್ರ ಈ ತುದ್ದದ ಉಂಡು ನಮಡ ಬುಕ ಪೊದುಂಕುಲ್ಲ ಸತ್ಯ ಅಂದಾಗಿ ಯಾನ ಬಲಿ ಮೇದ ಸೂರಪ್ಪನ ಮಗೆ ಸೂರಪ್ಪನ ಮಗನೇ ತೊಲೆ ಅಂಗಿ ಮಾತ ಬಾಡಂಬೈದಿ ಅಂತ ಅಂಗಿ ತುನಗಿರೆಗಾವ್ ಮೇಡ ಅಂತ ಉಂಡು ಓಲು ಕಾಸು ಪೊಕ್ಕಡೆಲ್ಲ ಏರ ಭಾಗತಿರ ಅರ್ಧದ ಬಾಡ್ನೇನು ಅಲ್ಪಡ್ಡೆ ಕಂಡದ ಬಾಡಂಬೈದಿ ಆರ್ನ ಗತಿ ಅತ್ತ ಅರ್ಧ ಬೇತೆಪ್ಪು ಅಂಚ ಸೂರಪ್ಪನ ಮಗೆ ನಿಕ್ಕಿದಾನೆ ಮಾರೆ ಕಮ್ಮಿ ತಾರೆ ಮುಟ್ಟ ಬಂಡಸಾಲೆ ಬಂಡಸಾಲ ಕಟ್ಟದ ಬಾಡಿ 14 ರೂಪಾಯಿ ಕೋಣಂಡಿ ನಮ್ಮೆರಿಗೆ ಬಾಡಿಗೆ ಕೊರ್ಪು ನಾವು ಒಂದೊಂದು ಬೊಕ್ಕ ಕಾಸು ಪಡ್ನೆ ಉಂಡ ಬುಕ್ಕ ಅಂಜಿನ ಬುಕ್ಕ ಮುರನ್ ಶುಕ್ರವಾರದಲ್ಲಿ ತೂಯಿದಾಲ ಜನ ಸೇರ್ದಿದ್ದ ನಲ್ಪ ಬಲಿಮೆಗೆ ಓಳು ನಿನ್ನ ಇಲ್ಲ ಈ ತರ ಹಿಡ್ದು ಆ ತಾರೆ ಮುಟ್ಟ ಮುರನ್ ಶುಕ್ರವಾರ ಪತ್ನೇಲೆ ತಾನಿ ಆನಿ ಪತ್ನೇಲೆ ಕಥ ಗುರುವಾರದ ಮನದಾನಿ ಶನಿವಾರ ತುಮ್ಮನ ಶುಕ್ರವಾರ ತಾನಿ ಅವು ಬಲಿಮೆ ಕೇನ್ಯರೆತ್ತಿ ಅವು ಎನ್ನ ಅಮ್ಮೆರೆಗ ಬಲಿಮೆಯನ್ನ ತಾತದಿನದು ನೋಪಿಯರ ಜನ ಎಂಚಿನ ಹತ್ಯೆ ಇಡೀ ಕತೆ ಗೊತ್ತು ನೆನ್ನೆ ಇದೇ ಐತನೇ ಅಂಗಾರೆ ದಾನಿ ಅವೇ ಹೊರಡು ಅಂಗಾರೆ ದಾನಿ ಒಂದು ಪೊಂಜು ಬಲಿಮೆ ನಿರ್ವಹಿಸಿ ಬರ್ತನ ಜನಕ್ಕೂ ಎನ್ನ ಅಮ್ಮೆರಿಂಚ ಆಡಿಗೆ ಮರುವಾಯ್ತಿದ್ ಗೈನೆ ಕವಡೆ ಎಡ್ಡೆ ಬಲಿಮೆ ದಾಕಲ್ನ ಎನ್ನಮ್ಮೆ ಮರುವಾಯ್ದೊಟ್ಟೆ ಬಲಿಮೆ ಅವಳ ಒಲ್ಪಾರ್ದು ದುಡ್ಡು ವರ್ದು ಕೊಣತ್ತನ ಆಕಲ್ ಮಾರ್ಗದ ಬೇಲೆ ತಕಲಿ ಅಲ್ಪ ಕೊಣತ್ತದು ಪೊಯ್ಯ ರಾಸಿ ಬಾಟ್ ನೆಟ್ಟು ಮರುವಾಯ್ದೊಟ್ಟೆ ಹೋಗ್ತೀನಿ ಬೊಕ್ಕ ಮರುವಾಯ್ತಿರ್ಗದೆ ಆ ಪೊಂಜೋಡ ಬಣ್ಣೆಗೆ ಅಕ್ಕೆ ಇರ್ದಲ್ಲ ಮಂಡೆ ಚಾಲ್ ಪಡ್ಚಿ ಆಯ್ನತ್ ಬೇಗ ಈರೆ ಕೊಂಚ ಆಣ್ಬಾಲೆ ಹಾಪನು ಪೊಂಜೋ ಐನೂದು ಪೊಂಜೋಡದೆ ತಂದು ನಿನ್ನ ಅಮ್ಮೆ ಪೊಂಜೋ ಬಲಿಮೆ ಕೆಂಡು ಪೋನು ಶುಕ್ರವಾರದಲ್ಲಿ ಬಣ್ಣಗ ಅಮ್ಮೇರಿ ನೇಲೆಮ್ಮೇರಿ ಸಿದ್ದಮ್ಮೇರಿ ಪಿದ ಇವ್ರದ ಸಮ್ಮಲೇನ್ ಮತ್ತಲೆ ಬಲಿಮೆ ಬಣ್ಣ ಖುಷಿಯಾದ ವೆಚ್ಚ ಅದು ನೋಪೇರ್ಲೆ ತುಂಬ ಒಣ್ಣನ ಅಮ್ಮೆ ಒಂಜೆ ಬಣ್ಣತ್ತ ಒಣ್ಣನ ಅಮ್ಮೆಲ್ಲ ಐನೂದು ತಂದು ನಿನ್ನ ಅಮ್ಮೆ ಸುರುಟು ತಂದು ಬಂದು ನೀರ್ ಮುರನಿ ಅಂಗಾರಿದ ನಿನ್ನ ಮಗಳಿಗೆ ಬಲಿಮೆ ಅಂತರ್ಗೆ ದಂಜಿನ ಅಂತಾರೆ ಆಯ್ತಂದ್ ಮನ್ಪುನ ಈರ್ನ ಮಗಳಿಗೆ ಆಯ್ನಾತ್ ಬೇಗೊಂಜ ಆಣ್ ಬಾಲೆ ಹಾಪುನು ಪಂಡದ ಬಾಯಿ ಮುಚ್ಚೋಟನ ಪೊಣ್ಣ ನಮ್ಮ ನಮ್ಮನ ಕೆಪ್ತಾನೆ ಪಟಾಲ ಒಂಜೆ ಚೊರತೆ ಅಜಂತ ಪೊಣ್ಣ ನಮ್ಮೇರ್ ನಾವು ಅಲ್ಲ ಕಂಡನಿ ತೀರ್ಪೋದ್ರ ಅಡ್ಡು ತಿಂಗೊಲ್ಲ ಹತ್ತಜಿ ಆಣ್ ಬಾಲೆ ಇಚ್ಚಾಪು ಬಾಕಲಿ ಬಾಕಲಿನ ತಜಪ್ಪೆ ನೀನು ಬಾಕಲಿ ಎಂಚಿನ ಪೆಟ್ಟು ಬೇರೆ ಮಾತ ಊರ್ದಾಕಲಿಸಲ ಸೇರ್ದು ನೋಡ್ತೀನಿ ಎಲ್ಲ ಇಡಿಯಟ್ರ ಅಡ್ಡು ಆಕೆರ ಒಂದು ಅವು ಸಾರ್ವಜನಿಕರನ್ನು ಒಟ್ಟು ಸೇರ್ದು ಹಾಕೊಂಡ ದೋಸೆ ಪಟ್ಟು ಹೋಗ್ಬಿಡತ್ತೆ ಎಂಚಿನ ಬಾಡಿಗೆ ಎಂಕ್ ಬುಕ್ಕ ಪನ್ನೊಂದು ಬೋಂಡ ಹೆಚ್ಚ ಯಾನ ಪಾತಿರ್ನ ಆರಿಗೆ ನಮ್ಮೆರಿಗೆ ಸರಿಗಟ್ಟು ತೋಜಿ ಇಂದೇ ಈ ರೀತಿ ಬಾಡಿಗೆ ತಗೊಂಡು ಪನ್ಪುನತ ಎನ್ನಮ್ಮೆರು ಬಾರಿ ಬಲಿಮೆಗೆ ದಿಕ್ಕನಗಳಿಗೆ ಮಾತಾ ನೂಳುಗಟ್ಟು ಬೇರೆ ದಿಕ್ಕನ ಗಾಡಿಗೆ ಕಲ್ಲಿಗೆ ಮಣ್ಣಿಗೆ ಮರ ಪ್ರತಿ ಒಂಜೆಕ್ಲ ನೂಳುಗಟ್ಟು ನಿಂದೆ ಲೆಕ್ಕ ನಮ್ಮ ಹಿಂದೂ ಧರ್ಮ ಉಂಡ ಎಂಚಿನ ಹಿಂದೂ ಧರ್ಮದ ಮಹತ್ವವನ್ನು ತೆರೆಯೋಡು ಕೆಲವು ಜನಕ್ಕಳು ತುಲೆ ಹಿಂದೂ ಧರ್ಮ ಬಂಡ ಕಲ್ಲುಡು ಮಣ್ಣುಡು ಪೊಯ್ಯಡು ಮರೊಟ್ಟು ಸುದೆಟ್ಟು ಜೋಡುಡು ಪೊನ್ನಡು ಪ್ರತಿ ಒಂಜೆಟ್ಲ ದೇವರನ್ನು ತೋಯಿನಂಚಿನ ಒಂಜಿ ಪವಿತ್ರ ಧರ್ಮ ಅಂದಿತ್ತು ನಾವು ನಮ್ಮ ಹಿಂದೂ ಧರ್ಮ ಅಂಚಿತ್ತಿನ ಧರ್ಮದ ಈ ಕೆಲವು ಎನ್ನ ಅಮ್ಮಲೆ ಕತ್ತನ ಕಲುವ ಬಲಿಮೆದಕ್ಲ ಅಂಚಿತ್ತಿನ ಧರ್ಮದ ಮರ್ಯಾದೆ ಪುನತಿ ಅದೇ ಈ ಜನ ಎಂಚಿನಿ ಕೂಡ ವಾಸ್ತು ಎಂಕಲ್ನ 14 ರೂಪಾಯಿ ಕೋಣೆ ಇದ್ಯಾ ಐತ 14 ರೂಪಾಯಿ ಕೋಣೆದಲ್ಲ
ಬಾಕಿಲಿ ತೆನ್ಕಾಯಿ ಬುಕ್ಕ ವಾಸ್ತು ತೆನ್ಕಾಯಿ ಗೊಂಜಿ ಇಲ್ಲದ ಅದು ವಾಸ್ತು ಅಣ್ಣಗಾರು ವಾಸ್ತು ಸರಿ ಜನಾರು ಬಟ್ಟು ಅರೆ ಮೆರೆಗಾಪು ಜೊತೆ ಮೆರೆಗ್ಲ ಮೆರೆಗ್ಲ ಮಚ್ಚ ಮಚ್ಚ ಬಂದ್ರಿ ಅಂಡ ಕೋಣೆದ ಬಾಕಿಲ್ ಮಾತ್ರ ತೆನ್ಕಾಯಿ ಅತಿ ತೆನ್ಕಾಯಿ ಬೇರೆ ಊರದ ಪ್ರತಿವರ್ಯನ ಇಲ್ಲದಲ್ಲ ಕಂಡಿಗಾರ್ ಪದಾಂಡ್ ಮಾತ ಒಂಜಿ ಇಲ್ಲದ ಕಂಡಿನ 5 ಸರ್ತಿ ಗರ್ಪಾದ ಕಡೆ ಕಾರಣ ಇಲ್ಲ ಕಂಡಿ ಎದಿತ್ತು ಜನ ಅರ್ ಬುಕ್ಕ ಮಾತ ಕಲ್ಲಿಡು ಮುಚ್ಚಿದೆ ಉಡಿ ಬಾಕಿಲ್ ಮಾತ್ರ ಗಾಳಿ ಬುಕ್ಕ ಇಂಚಿನನ್ನೇರೆ ಇಂದೆ ಅವು ಕೋಣೆ ಉಂಡತಿ ಕೋಣೆ ತೂತಾರ ಈತಿ ತೆಲಿಯ ನಾಯ್ದ ಗುಡು ಸಮೇತ ಅಂತ ಮಲ್ಲೆಪ್ಪುಂಡೆ ಇಂಚಿನ ಬಾಡ ಇದೆ ಒಂಜಿ ಸಾರ ಬಾಡಿಗೆ ತೊಂಜ ರಡ್ಡು ಕಂಡನಿ ಬಿಡಿದು ತೋರದ ಬತ್ತನ ಕಂಡನಿ ಜಾಲಿ ಜೆಪ್ಪು ಜಾಗಿ ಪಿಜಿರಿಯರೆ ಅವು ಬುಟ್ಲೆ ಅಟಿಲ್ದ ಕೋಣಿಡಿ ಬೆಂದಿರು ಮಾತು ಅಟಿಲ್ದ ಕೋಣಿಡಿ ಯಾನ ಅವನೇನೆ ಪುನತ್ತಿ ಒಳ್ಳ ಬುಡೆದ್ದಿ ಮುಲ್ಪ ಒಯ್ಕಾಲ ಪಾಡ್ಯಾರೆ ಒಗರ್ನೆ ಕಳತೊಂದು ಪುನಗ ಕಂಡನಿ ಬೆಂದಿರ್ಗೆ ಹೋದಂಜಿ ಮಲ್ಲೇಡು ಸ್ವರ ಮಲ್ತಿನ ಒಗರ್ನೆ ಅಂಕಂಡ ಕೋಣೆದ ವಿಷಯ ಅಂಚ ತುಳಿ ಇಲ್ಲಿ ಕೊಚ್ಚ ಬಲಿಮೆ ಅನ್ಪುಣ ಮಂತ್ರ ಅನ್ಪುಣ ಮಲ್ಪುಣಕಲ ಇಲ್ಲಲ್ಲ ಒಂದೊಂದು ಪುಂಡು ಇಕ್ಕಲ ಬರ್ಚನ್ನ ತುಳಿ ಅಕ್ಕಲ ಮಲ್ತನ ಹತ್ರ ಅನ್ನ ಜೋಕ್ಲೆ ಎತ್ತಿಕೊಂಡು ಎಂಚ ಕತ್ತಿ ಉಂಟ ಯಾನ್ ಅಂದಾಯಿ ನೀನು ಪನ್ಪೆತ್ತ ಅಂದಾಯಿ ನೀನು ಪನ್ಪುಣೆ ಜನಕ್ಕೆ ಬೆಚ್ಚಾಪುಡು ಐಕತ್ತೆ ಎಣ್ಣನ ಇಲ್ಲಾರ್ದು ಬಿದಾಡ್ದಿನಿ ಎಣ್ಣನ ಮಂಜು ಆರಣ್ಯ ನಾನು ಇಲ್ಲಡೆ ಒಂದೆ ಎಂಡ ಅಂತ ಎಣ್ಣ ಬಗ್ಗೆ ಭಾರಿ ಅಪಪ್ರಚಾರ ಅನ್ಪ ಮಗ ಮುಟ್ಟಿಗಲ್ಲು ಕಾಡ್ತಾನ ಕಾರು ಮುದ್ದೆಯಲ್ಲಿಡ್ದು ಕಾಡ್ಪೆ ನಿನ್ನ ಮೂಜಿಗಾಲ ಬತ್ತೆ ಬಿಡ್ತು ಬೇರೆ ನಾವು ಆತ ಎಂದೆ ಎಣ್ಣ ಕತೆಗೆ ಎಣ್ಣ ಮುಗಿಯಾಡು ಬುಕ್ಕ ಹಾಕಲ್ನ ಸುರುಕು ನಮ್ಮ ಸಮಿತಿ ದಕ್ಲಿಗೆ ಬುಕ್ಕ ಬಿದ್ದಾಯ್ತ ಎಣ್ಣ ಯಾ ಬಿಡ್ತು ಅತ್ತೈತಿ ಯಾ ನಮ್ಮ ಮಾಡ್ಬಿಡಿಯೇ ಎಂಕ 1000 ಅಮ್ಮಲ್ಲು ತಿಕ್ಕಿ ಅಂಚತ್ತೆ ಎಂಕತ್ತೆ ಯಾನು 1000 ಜನ ನಮ್ಮೇನ್ ಮನ್ವೆ ಎನ್ನ ಲೆಕ್ಕತ್ತ ನಮ್ಮ ಮಗೇಂದಿ ಜನ ಕೇರಳ ತಿಕ್ಕುವೇರ ಮಗೆ ಅಂತ ಮೂಂಕು ಮುಂದೆ ದರ್ತು ಐಕ್ ಬಂದು ಪುಟ್ಟಿ ಅಮೃತ ಅತ್ತೆ ಯಾನ ಬೇಲೆಗೆ ಸೇರ್ಗಾನ್ ಬೇಲೆ ಮಲ್ಪುನು ಇತ್ತೆ ಎಂಕ್ ಕಲ್ಲು ದೇರ್ ಪೇರ್ಲ ತೀರುಜಿ ಬೇಲೆ ಒಳ್ಳ ಬೇಲೆಗೇರ್ನ ನಮ್ಮೆ ಒಟ್ಟಿಗೆ ಹೋಗಿ ಬಂಡ ಒಂಜಿ 10 ಲೆಕ್ಕದ ಕಲ್ಲು ನನ್ನ ಗೋಣಿ ಹಿಡ್ದಿದ್ದು ಹೋಯ್ತು ನನ್ನ ಗೋಣಿ ಬಯ್ಯ ಮುಟ್ಟನಗ ಕಲ್ಲು ದೇರ್ತೊಂಬ ಹೋಯ್ಚ ಸಾರನೇ ಒಟ್ಟಿಗೆ ಕೂಡ ಯಾನೈಕೊಂದು ಸುಲಭದ ಬೇಲೆ ನಾಡಿ ಭಾರಿ ಸುಲಭ ಹೊಡ್ತು ಬೇಲೆ ಅಂಡ ಒಂಜೇ ಬೇರೆ ಯಕ್ಷಗಾನ ಆಟದ ಮೇಳ ಭಾರಿ ಸುಲಭ ಬಂಗ ಮಾತ ಬಂಗದ್ದಿ ಆಟ ಅಯ್ಯೋ ದೇವರೇ ಆಟೋಡು ಭೂತದ ಸಾಲ್ಪುಣ ಭಾರಿ ಸುಲಭ ನಾಲೈನು ಭೂತ ಒಟ್ಟು ಬರ್ತದೆ ಆ ಕತ್ತಿ ಇತ್ತು 9 ಇಂಚ ಬರ್ತದೆ ಡೆಂಗರ್ ಸುತ್ತ ಎಲ್ಲೆಲ್ಲೇ ಭೂತೋಳು ಮಾತ ಮುಲ್ಪ ಲಾಗಿನಾಗ ಅಲ್ಪ ಮಲ್ಲ ಭೂತದ ಜನ ಕಿರೀಟ ಕಟ್ಟೋದು ಅಕ್ಕೆ ಪಾತೆರ ಗೊತ್ತು ಪಡಂದಿ ಮಲ್ಲ ಮೀಸೆ ಕಟ್ಟೋದು ಓ ಅಂಡ ಬಣ್ಣಾಡಿಯರ ಗೊತ್ತು ಪಡಂದಿ ಎನ್ಮ ಬಿರಿಯಲ್ಲ ಬಣ್ಣದಾರಿಗೆ ಕರೆಂಟ್ಗೆ ಮುರ್ಕೊಂಡು ಹೋಯ್ತು ಬೆಂದಿರ್ಗು ಸೂವಾಟಿಯರ ಬಿದ್ದರ್ ಲೆಕ್ಕ ಸೂಟೆ ಬಾತೊಂಡು ಮಾಡಲಿ ಇಡೀ ಕಬೋದು ತಿಕ್ಕನಕಲ್ಲ ಎಡ್ಡೆ ಸೀರೆಯನ್ನು ಮುಂಡು ಮಾತ ಹೊಟ್ಟೆ ಹೊಲ್ತೊಂದು ಮೇಲೊಂದು ಪೇರು ಮುಲ್ಯ ಮುಟ್ಟ ಸಾಹಿತ್ಯ ಬಂತು ಬಂಗ ನಿಜವಾದಲ ಉಂಡು ಬಂಗ ಪ್ರತಿಯೊಂದು ಬೇಲೆಲ್ಲ ಬಂಗ ಉಂಡು ಸುಲಭ ಓಪಲ್ಲಿ ಸುಲಭದ ಒಂಜು ಆಟೋಡ್ಲ ಧರ್ಮಗು ತಿಕ್ಕನ ಪಾಯಸೋಡು ಮೂಜಿ ಸರ್ತಿ ತಿಂದದು ಬರೀಟು ಕುಲೊಂದು ವಿಮರ್ಶೆ ಬರೀಪುಣೆ ಆಟದ ಭಾರಿ ಸುಲಭ ಇಲ್ಲ ಬುಡದಿ ಜಪ್ಪೆರಡನ್ನ ಕರ್ಮ ಬತ್ತು ಕುಲೋಡು ಅಲ್ಪ ಪಾಯಸ ಪುಣೆ ಮೊರ್ಲು ತಿಂದೆ ಬರೀ ಅವ ನಿನ್ನೆ ಹಾಗೆ ಮಾತಾಡಿದ್ದಾನೆ ಇವ ನಿನ್ನೆ ಹೀಗೆ ಪದ ಹೇಳಿದ್ದಾನೆ ಅವ ನಿನ್ನ ಚೆಂಡೆಯನ್ನು ತಿರುಗಿಸಿ ಬಡ್ದಿದ್ದಾನೆ ಅವೇ ಬೆಲೆ ಪಣ್ಪುಣೆ ಪಣುಂದು ಇಪ್ಪೆನ್ನೆರೆ ಪಣ್ಪುಣಕಲು ಮಾತಲ್ಲ ಕೆಲೆಂಜಿದೆ ಲೆಕ್ಕ ದಯಬಲ್ನಿ ಕೆಲೆಂಜಿ ಇಡೀ ನಮ್ಮ ಶರೀರ ಏತು ಬೊರ್ಲುತ್ತುಲ್ಲ ಓದು ಕುಳ್ಳುನೆ ಒಲ್ಪನ್ಲ ಗಜ್ಜಿತ್ತಿನಿಟ್ಟು ಮಾತ್ರ ಅಂಚನಿ ಮುಟ್ಲೆ ಉಯ್ಪಾಡಿ ನಾನು ಆಟೋಗೆ ಪೋಯನಾ ಆಟೋಗೆ ಪೋಯಿಂದೆ ಯಕ್ಷಗಾನ ಬಂಡ ಎಂಚಿನ ಕರಾವಳಿದ ಗಂಡು ಕಲೆ ಬಂಡ ಅವು ಯಕ್ಷಗಾನ ಗಂಡು ಕಲೆಂದೇ ಯಕ್ಷಗಾನನು ದಯ ಬಂಡೇದು ಈತ ಕಲೆಕ್ಕಳು ಮಾತ ಇಜ್ಜನ ಐತ ನಡುಟ್ಟು ಮಾತೆರಡದಲ್ಲ ಒಂಜಿ ಆನು ಮಗ ಲೆಕ್ಕ ತೋಜುನ ಕಲೆ ಬಂಡ ಯಕ್ಷಗಾನ ತುಲೆ ಬಯ್ಯ ಒಂದು ಬರ್ಪುನ ಬರ್ತುಡು ಬತ್ತನಕ್ಲೆಗೆ ಮಾತೆರೆಗಳು ಒಂಜಿ ಒಣಸು ಮಾತ ಕೊರ್ತು ದೇವರನಲ್ಲಿ ಒಂಜಿ ಬಾರಿ ಪೊರ್ಲುಡು ಪೂಜೆ ಮಾತ ಆದಿ 5 ಬುಕ್ಕ ಪೊರ್ತು ಕಂತನಗ ಶುರುವಾಯಿನ ಒಂಜಿ ಕಾರ್ಯಕ್ರಮ ಬೊಲ್ಪು ಮುಟ್ಟ ಉಂತಂದೆ ನಿರಂತರ ನಡಪುನ
ಯಕ್ಷಗಾನ ಮಾತ್ರ ಬೇತ ಒಬ್ಬನಂಚಿ ಒಂಜಿ ರಾತ್ರಿ ಬಲ್ಪ ಹೊಡೆದುಂಬು ಗಾಯನ ವಾದನ ಭಾಷಣ ಸಂಭಾಷಣ ವೇಷಭೂಷಣ ಇಂಚಿನ ಐನು ಸೇರ್ನ ಕಲೆವು ಕೆಂಡ ಯಕ್ಷಗಾನ ಮಾತ್ರ ಒಂಜಿ ರಾತ್ರಿ ಬಲ್ಪ ಹೊಡೆದುಂಬು ದೇವಿ ಪುರಾಣ ಶಿವಪುರಾಣ ಗರುಡ ಪುರಾಣ ಇಂಚಿತ್ರ ಮತ ಪುರಾಣಲೇನೆ ಜನಕುಲೆಗೆ ಸುಲಭ ಏರ್ಪವನ ಕಲೆವು ಕೆಂಡ ಯಕ್ಷಗಾನ ಮಾತ್ರ ಒಂಜಿ ರಾತ್ರಿ ಬಲ್ಪ ಹೊಡೆದುಂಬು ನಮ್ಮ ದೈವದೇವರಾಯನ ಕೊಡಮಂದಾಯೆ ಮೈಸಂದಾಯೆ ಜಾರಂದಾಯೆ ಕೋರ್ದಪ್ಪು ಮಂತ್ರ ದೇವತೆ ಹೊರಗಜ್ಜೆ ಮುಕ್ಕುಲ ಮತ ಕಥೆಕುಲೇನೆ ಜನಕುಲೆಗೆ ಸುಲಭ ಏರ್ಪವನ ಕಲೆವು ಬಂಡವ ಯಕ್ಷಗಾನ ಒಂಜಿ ರಾತ್ರಿ ಬಲ್ಪ ಹೊಡೆದುಂಬು ನಮ್ಮ ಐತಿಹಾಸಿಕ ವೀರರಾಯನ ಕೋಟಿ ಚೆನ್ನೈಯಲ್ಲಿ ಕಾಂತಬಾರೆ ಬುಧಬಾರೆ ದೇವು ಪುಂಜೆ ತುಳುನಾಡ ಸಿರಿ ಮುಕ್ಕುಲ ಮತ ಕಥೆಕುಲೇನೆ ಇತ್ತದ ಜೋಕ್ಲೆಗೆ ಸುಲಭ ಏರ್ಪವನ ಕಲೆವು ಬಂಡ ಅವು ಯಕ್ಷಗಾನ ನನ್ನಲ ಒಂಜುಂಡು ಗೊತ್ತುಂಡಿ ಒಂಜಿ ರಾತ್ರಿ ಬಲ್ಪ ಹೊಡೆದುಂಬು 4 ಕೋಟಿಗೆ ಪೋದು ಮೂಜಿ ಮೂಜೇ ಪದ ಬಂಡು 5,000 ಕಲೆ ಓಲನ್ನ ಏನು ಮೂಜತ್ತು 13 ಕೋಟಿಗೆ ಬಂಡಲ್ಲ ಮುನ್ನೂದೇ ಹೆಚ್ಚಿನ ಏರ್ಟವನ್ಪುಣೆ ನೆನಪುಣ ತುಯ್ಯರೆ ಮಾತ್ರ ನಮ್ಮ ಅವಶ್ಯ ಕುಂಬುಡ ಗುರಿ ಲೆಕ್ಕ ಆಂಡ ಅತ್ತತ್ತೆ ಅವು ವಿಷಯ ಗೊತ್ತುಂಡಿ 8 ಕೋಟಿಗಳ ಪೋವಡು ಅವು ಯಕ್ಷಗಾನದ ಒಂಜಿ ಬಿಲೆಟ್ ಎನ್ನೆರೆ ಅಂಚ ಯಕ್ಷಗಾನದ ಬಗ್ಗೆ ಬಂದ್ಪುಣ್ಣ ಅಂಚ ಬೇರೆ ಬೊಕ್ಕ ಎನ್ನ ಪಾತ್ರ ಪುನಗ ಒಡೆಗ ಪೋಟು ವಿಷಯ ಅನ್ನೆರೆ ನಮ್ಮೆದುರು ನೀರು ಪದಮಿನಿ ಪಂಡ್ರೆ ನಮ್ಮೆ ಒಬ್ಬ ಭಯಂಕರ ಪದ ಪನ್ನೋಡನ್ನು ಭಯಂಕರ ಅಪಾಯಕಾರಿ ಮನುಷ್ಯ ಈ ಜನತೆ ಮನಿಪಂದೆ ಅಂತೀರ ಕಾರಣ ಇರು ಎನ್ನಮ್ಮೆ ಎಕಡೆ ಬಂಡೈತೆ ಇದಂತ ಬಾರಿ ಮಲ್ಲ ಕತೆ ಬೇರೆ ಚೂರ ಅಧಿಕ ಪ್ರಸಂಗಿ ಬೇರೆ ದುಂಬುಡ್ದಿ ಅಂಚ ಆಂಡ ಆ ರೀತಿ ಒಂಜಿ ದಿನ ಒಡೆಗೆ ತಾಳ ಮದ್ದೊಳಿದು ಹೋಗ್ನೆ ಮಧ್ಯಾಹ್ನ ಎನ್ನಮ್ಮೆ ಬಳಿಮೆದತ್ತ ಒಂದು ಅಂಗಿದೆತ್ತದು ಅಂತ ಒಂದು ನೊಂಜಿ ಮುರಾಣಿ ಒಂಜಿ ಒಳ್ಪಡ್ದ ಕಮ್ಮಿದ ಕಾಯ್ದ ಮಾಲೆ ತರ್ಪದಲ್ಲಿ ಅವು ಚೇರ ಅಣ್ಣ ಕೊಣತದ್ದು ಕೊರ್ನೆ ಆನಲ್ ಐನು ಕೊಣತದ್ದು ಕೊರ್ನೆ ಒಳ್ಪಡ್ದ ಭಕ್ತೇರ್ನ ಅಮ್ಮೇರ್ನ ಆಂಡ ಆ ಮಾಲೆಯನ್ನು ಪಾಡ್ದ ಅವು 4 ಜನಕ್ಕೂ ತೋಜೊಡ್ಚ ಐಕ ಅಂಗಿದೆತ್ತದ ಇಂಚ ಒಂದು ಬಾಕಿ ಈ ಜನಕ್ಕೆ ಎನ್ನಿಗೋ ಸುರ ಬನ್ನಿ ಎಂಚಲ್ಲಾರಿ ಅಂಗಿ ಅರ್ಥದ ಮಾಡ್ದಾರ ಅಂತ ಅಮ್ಮೇರೆ ಬೆಚ್ಚ ಏನಂತ ಉಳಾಯ್ ಬೋಯ್ನ ಕೈ ಕರ್ದಕ್ಕನೆ ಮರುವಾಯ್ತಿರ್ಗಾಯ್ ಆರಲ್ಪ ಮರುವಾಯ್ತಿರ್ಕಣಗ ಬೇರೆ ಮುಂಡು ಮರ ತಗೊಳ್ಳು ಕೂಡ ಮರುವಾಯ್ 40 ಇಂಚಿರ್ಗಾಯ್ ಬೇರೆ ಅಂಗಿ ತಾರೆದ ಈಗ ನೋಡುದಾರೆ ದಾಲಜ್ಜಿ ಬುಕ ಯಾನ್ ಬೋದಲ್ಪ ಒಣಸಲ್ಪ ಅಟ್ಟು ಪಾಲೆದ ಬಟ್ಟಲ್ ಕೊಡ್ತದ ಈ ಜನ ಇಂಚ ಮಾಡ ಮುಚ್ಚೋಚ್ಚ ಇಂಚ ಪಾತೊಣ್ಣಿ ಚಕ್ರ ತಲೆದೆಲಕ ಪಾತ ಐದಕ್ಕ ಮಣಿಪುಣ್ಯ ಗೊತ್ತಿದೆ ಇತ್ತ ಬೊಲ್ತಂಗಿ ವಾಡ್ನೆ ಉಂಟದೆ ಬೊಲ್ತಂಗಿ ವಾಡ್ನ ಅವ್ರಿಗೆ ಎನ್ನ ಅಮ್ಮೇರ್ ಮಾರೋಯ್ತಿರ್ತಾರೆ ಅಂಚ ಈರ್ಲಾತಿ ಎನ್ನ ಅಮ್ಮೇರ್ನ ಎದುರು ಮಿನ್ನಿನಂತೆ ಪದ ಮಿನಿ ಬನಚ್ಚಿ ಓ ಓಲ್ಲ ಎನ್ನ ಅಮ್ಮೇರ್ನ ನೀರು ಪದ ಬನ್ಪುನ ಕೇಂಡ ಮರುವಾಯ್ ಮಿನಿ ತಿರ್ಗ ಏರ್ನ ಈರ್ನ ಸ್ವರ ಬೇರ್ನ ಚೆಂಡೆ ಈರ್ನ ಬುಗೆಟ್ಟು ಈರ್ನ ಸ್ವರ ಬೇರ್ನ ಈರೈ ಕೊಂಚಿ ಪದ ಬಲ್ನಿ ಪದ ಬಲ್ನಿ ಸಂಪಾದನೆಗೆ ಬಿನಿ ದಾಲ ಬೋಡತ್ತೆ ದಾಯ್ತಾನ್ಲ ಪಲ್ನಿ ಪನ್ಪರ್ನೆ ಇಷ್ಟ ಪಲ್ನೆ ಗೊತ್ತು ಸೀದಾ ಆಟದಡಿ ಬಲಿ ಬತ್ತು ದೋಲ್ಪಂಜಿ ಕೆಂಪುದ ಗಾಡಿ ಉಂಡು ಆ ಗಾಡಿದೊಲೆ 4 ಪುಡಿತಲ ಕನ್ನಡಿ ಬಾಡ್ದು ಕುಳ್ಳುಲಿ ಬಕ್ಕುಳ್ಳುದು ಏತ್ತು ಜೋರು ಬೋಡು ಆತು ಜೋರು ಅರಬ್ಬ ಇದ್ದೀಲಿ 4 ಪೋನಗ 4 ಪದ ಬಂಡದೆ 5,000 ಪತ್ತು ಸೀದಾ ಇದೆ ಭತ್ತದ ಪದ ಅಲ್ಲಿ ರೇಖೆ ಹಾಕಜೋರಿದ್ದೇನೆ ಅನ್ನೊನ್ನೆ ಬಿಡ್ಪುಣ ತಲ್ಪ ಅಕ್ಕೆ ಜಪ್ಪೆ ರೋಡಿ ಎಂಜನ ಅಂದ ಓ ಅಕ್ಕೆ ಅನ್ನೋನಾಗ ಹೆಂಗ್ ಕೊಂಜಿ ಏನೊಂಜಿ ಪೊಂಜು ಬರ್ರೆ ಎಂಜಿನ ಸಾಧಾರಣ ಆ ಜನ ಇಕ್ಕ ಪಕ್ಕ ಜುವಾನ್ ತಪ್ಪೆನ್ನು ಚೆನ್ನ ಪೊಂಜೋ ಬಂಡ ಏರಿ ಊರ್ದ ದನಿಕುಲ್ನ ಬಿಡೇತಿ ಆ ಪೊಂಜೋಳ ಮಲ್ಲ ಸುಖತ್ತ ಎಲ್ಲೇ ಮಲ್ಲ ಸುಖತ್ತ ಪೊಂಜೋ ಒಂಜಿ ಸುತ್ತು ಕಮ್ಮಿ ಹೊರರ ಪಾತೆರ್ನ ಕೊಂಚ ಪೆಟ್ಟು ಕಮ್ಮಿ ಲೆಕ್ಕನೆ ಪಾತೆನ ಮಲ್ಲ ಅಂಚಂದು ಉಂಡತಿ ಕಂಡ ನೆನ್ತುಂಡ ಅಪ್ಪಜಿ ಪೊಂಜು ಎನ್ನಟ ಬಾರಿ ಎಡ್ಡೆ ಮಂಡೆ ಎಡ್ಡೆನಾರ ಮನೆ ಎತ್ತಿ ಯಾನ ಬುಕ್ಕೊಂಜಿ ಎಲ್ಲೊಂಜಿ ಕ್ರಮ ಉಂಡನೆ ಎಂಚ ಬಾಯಿಡಿ ಏತೆ ಒಂಜಿ ಬಜಾವು ಬೆಂದಿರ್ದಿ ಕೆಲ್ಗ ಬರ್ಲಿಕ್ಕೆ ಬಾರ ಬಾರ ಬನಾಡಿ ಮನಸ್ಸೆಡ್ಡೆ ಎಂಡ ಮತ್ತೆ ಒರಿಯರಿಗೆ ಕೆಲವು ವಿಷಯ ಪನ್ಪಿರತಿ ಯಾನ ತತ್ತದಿಲ್ಲ ಬುಕ್ಕೋರೆಡ ಬನೆ ಎಣ್ಣ ಕರ್ಲುದು ಅತ್ತಿರ್ನಲ್ಲ ಯಾನ ಪನೆ ಅಂಚೆತ್ತ ನಂಚಿ ನೀಯತ್ತದ ಮನಸ್ಸಿ ಪಣ ಎಂದೆ ಎಣ್ಣೆಡಿ ಒಳ್ಳ ಸ್ವಲ್ಪ ಪರ್ಂಡ ಊರಿಡಿಕ ಬನ್ನಿಯರ್ಲ ಓಪನ್
ಒಂಜೊಂಜತ್ತ ಮುಗ ಉಂಡು ಈತತ್ತು ಮಲ್ಲವು ಸಿಗಲೆ ಬುಡಾದು ಮಾರ ದಯೆ ಒಟ್ಟು ಬರ್ಪಿನೇನಾ ಬೊಕ ಶಬ್ದ ಬಂತದ್ದು ಬರಿಯರ ಈತ ಶಬ್ದಾನಗಳ ಇರಿಗೆ ಎಚ್ಚರಿಕೆ ಆಯ್ತಿನ ಮಂಗೊಂಡು ನಾನು ಅಂಚತ್ತು ಮಾರ ಬೊಕ ಏನ್ ಆಲೋಚನೆ ಬೇತ ಕಡೆ ಇಟ್ಟಿತ್ತು ನಿಂದು ಅಂದ ಹಾ ಒಂದು ದನಕ್ಕೆ ಬರಿಯರಂಡರ್ಗೆ ಈ ಬತ್ತನ ನೇರ್ಲ ತುಯ್ಯರ ಬಳ್ಳಿತ್ತನ ಹಿಂದು ಮಾರೆಯ ಕೈ ರೆಂಚಿನ ಸುರುಟು ಅಂತಿರ್ನ ಕತ್ತಲೆ ಆಯ್ಬುಕ್ಕನೆ ಬೈದು ಉಳಲೆ ಪರ ಅರ್ಪಣೆ ಅಂಚತ್ತಿ ಏರ್ಲ ತೂಪು ಜೇರ ತಬ ಕತ್ತಲೆ ತೋಜ್ಜತ್ತ ಸೀದಾ ಬೈದು ಅಂಚತ್ತಿಯ ಕೆಲಸ ಕೆಟ್ಟು ಬಂದ್ಕೊಂಡ ಕಾರಣ ಹೋಗ ಬನ್ನಿ ಏ ಮುಂದಾನೆ ಮಾರೆಯ ಕುಜಾಲ್ ಬಿಡ್ತ ಕುಜಾಲು ಅಮ್ಮೆ ಸೈಯಂದ ದೆಪ್ಪವ ಏನ ಆಜ ಆಡ್ದೆ ಅಂಚ ಬಲಿಯರ ಬಲ್ಲಿ ಮಾರೆ ದಾನೆ ಮನೆಯರಲ್ಲಿ ಮುರಾಣಿ ಕೇಂದ್ರ ದಾನೆಂಬೆ ಕುಜಾಲ್ ಬಿಡ್ತ ದೆಪ್ಪ ಎರೆ ಪುರುಷತ್ತು ಜಮ್ಮೆರೆ ಬಂದೆ ಅಪ್ಪಗ ಪೆದಂಬೋತಿರ್ನೆ ನಾನು ಸೈತು ನಾನು ದೆಪ್ಪಲ್ಲ ನಾನು ಜೋಕಲ್ನೆ ಬೊಚ್ಚನ್ನ ತರ್ನೆ ಏನ್ ಜೋಕಲತ್ತ ಎಂಕ ಮತ ಅಂದಾಜಾಪುಂಡ ಬೊಡ್ಚಂದಿನ ಮತ ಬೇಗ ಅಂದಾಜಾಪುಂಡು ಬೊಚ್ಚನ್ನ ಆತ ದಿನ ಟೋರನ್ ಅಂದಾಜಾಜಿನ ಗಡಂಗದಾಗ ಬೇರೆ ಅವಡ್ಚ ಅಂಚ ಕುಜಾಲಿಗೆ ಎಂಚಿನ ಮಾಡುವ ಇಂದು ಲೇಖ ಬೃಂಗ ಬೇಕಾ ಕುಜಾಲ್ಗೆ ಬೀಜದೆನ್ನೆ ಮಾಡಿರಪ್ಪನ ಸಾರೈದೆನ್ನೆ ಒಂದು ಎಟ್ಟೆತ್ತನ ಮಾರೆ ಕೇಂಡ ಎಟ್ಟೆ ಹಂಚಿ ನಾವು ಅವು ಬಾಡ್ರೇನು ಕುಜಾಲು ಕೈ ಇಟ್ಟು ಮಾಡಿರಪ್ಪನ ಅವು ಗೊತ್ತುಂಡು ಎಂಕಲ ಬೊಕ್ಕ ಬೊಕ್ಕ ಎಂಚಲ್ಲ ಒಳ್ಳೆ ಇನಿಮಟ್ಟ ಸಮ ಒಳ್ಳೆ ನನ್ನ ಇರು ಕೇಂದಿ ಎಲ್ಲದಾನೆ ಅಪ್ಪನ ತೋಡ ಊರವ್ರ ಮೇ ಹೊಸ ಹೊಸ ಸೀಕ್ ಮತ್ತೆ ಜೈದುಂಡು ಅಂಚಕ್ಕೆ ಏನೇನ ಹೊಸ ಸೀಕ್ ಜತ್ತ ನಾವು ಎಣ್ಣೆ ಇಲ್ಲ ವಾಕಿಲಿಗೆ ಬರೋಡುದುಂಡ ಸುರು ಕೀರ್ನಿಲ್ಲದೆ ಬರಿಯರಲ್ಲಿಂದುಂಡ ಕೊಂಚ ಜ್ವರ ಆತನ ಈತ ಮಾತ್ರ ಕೊಂಡಪ್ಪೆ ಮಾರೆ ಆ ಪಂಜವು ಹೊಸ ಸೀಕು ಆತನ ಏನ್ ಚೊಲ್ಲ ಕೇಳು ಅಂದ್ರೆ ಬಾತೆರಡ್ಚಿ ಹೊರ್ತಂತನಾಗ ಕೊಂಚ ಎಡ್ಡೆಪ್ಪಗೆ ಬಿಲ್ ಎಡ್ಡೆಪ್ಪ ನಿನ್ನ ಕರ್ಮದ ಎಡ್ಡೆಪ್ಪವು ಬುಡು ಬುಡ್ಕ ಸೈಯಡೆ ಸೂದಿಲ್ಲ ದ್ವಿಕ ಏಪ್ಪ ಶೂ എങ്ങനെ ഷൂതിത്തിന്റെ എന്റെ പാത്തിരണ്ട ആയിജ് മാറേ ഇത് തല പാടിയന പാടോട് തലപ്പൊക്കണ്ണേരിയേരി ഇത്തന്നെ പാടൊచ్చు ನಾನು ಎಂಚೆಂಚಿನ ಬಾತಿರೊಚ್ಚು ಪಾಡ್ಬೋದು ಅಕ್ಕಡ ಬಾತಿರ ಬಣ್ಣಗ ಬುಕ್ಕ ಪಾಡೊಂಪೊಲ್ಲ ಮಾತ ಮುಗಿದು ಬಂಜಿಗೆ ಅಲ್ಲ ಪಾಡಿಯನ ಬಂಜಿಗೆ ವನ್ನೈತೆ ಪೋನಗ ಪಾಡಿಯರಣ್ಣ ಪತವೈತೆ ಅಂಚನ ಬುಕ್ಕ ಬುಡಿದೆ ಚೊಲ್ಲ ಬುಡಿದೆ ಇಪ್ಪಳು ಎರ್ನಲೊಟ್ಟು ಈ ದಾದ ಸೊಯ್ದಾಂದಿಲಕ ಬಾತಿರುವ ಮಾರೆ ಬುಕ್ಕ ಹೆಂಗ ಮದಿಮೆ ಆತನ ಬುಕ್ಕ ಬರಿತೆಲ್ಲ ದಾನ ಬುಡಿದೆ ಎನ್ನೊಟ್ಟಿಗೆ ಅರಿಯದ ನನ್ನ ಮಂಡೆಗೆ ಮರ ಬರುದುನ ಇಂದ ಮಾರೆ ಮುರನಿ ಬಾಯರ್ದಲ್ಲಿ ಪತ್ತು ಒಂಜಿ ಪೊಂಜಿನ ಪುಗಿಲು ಕೈ ಪಾಡ್ತು ಅಂತ ಏಪ ಮುರನಿ ಜಾತದಲ್ಲಿ ಇದೇ ಪನೊಚ್ಚಕ್ಕೆ ಏರ್ಡಲ್ಲ ನನ್ನ ದುಂಬೆ ಕಾತೊಂದುಲ್ಲೇರ ಅಪಪ್ರಚಾರ ಮಲ್ಪೇರೆ ಕೊಂಚ ಒತ್ತಾವು ಅವು ಈರು ಎದುರುಡ್ತು ಇನ್ನ ಪಿರ ಉಡ್ತು ಇನ್ನ ಕುಜಾಲ್ ಎತ್ತಂಡು ಓ ದೇವರ ಅವು ಪೊಂಜೋ ಲೆಕ್ಕ ಕುಜಾಲ್ ಬುಡ್ನ ಅಂಜೋಯಿ ಎದುರುತು ತರ ಎದುರುಡ್ತಲ್ಲ ಈ ತುದ್ದ ಗಡ್ಡಲ ಇತ್ತಿಂದು ಪೊಂಜೆ ಪೊಂಜೋಗ ಗಡ್ಡ ಅರ್ಪಣ ಗಡ್ಡ ಉನ್ನ ಅಂಜೋವು ಎದು ಗಡ್ಡಲ ಕುಜಾಲ ಬಿಡ್ತೀನಿ ಬೊಕ ಹಿಂಗ ಗೊತ್ತಾಯ್ತು ಬೊಕ ಎಂಕ್ಲ ಇಂಚಿನ ಸೈಪುನಕ್ಕೆ ನಿಕ್ಲ ಮಾತ ಪೊಂಜ ನಕ್ಲ ಈ ತುದ್ದ ಕುಜಾಲತ್ತ ನಾನು ಕತ್ತೇರ್ದು ಪುಚ್ಚದ ಬೆಳೆದ ಲೆಕ್ಕ ಬುಡ್ಪರತ್ತ ಆಯ್ಕೆ ಎಂಕ್ಲ ಬುಡ್ಕಾದ್ ಮಂದು ಬುಡ್ಪು ಉದ್ದದ ಅಂಗಿ ಮತ ಪಾಡ್ನು ದಯ ಗೊತ್ತು ನಿಕ್ಲನ ಸಾಧಾರಣ ಕೆಲವು ಪಣ್ಣುಲ್ಲ ಇಡೆ ಮುಟ್ಟ ಎತ್ತದಿಂಡೆ ಅಂಚದು ಎಂಕ್ಲ ಉದ್ದದ ಪಾಡ್ಗಾನ್ ಕೆಲವು ತೂಡಕ್ಕೆ ಈತತ್ತು ಇಡೆ ಮುಟ್ಟ ಎತ್ತದಿನಿ ಅವಳ ಇಲ್ಲ ಅಲ್ಲಿ ನೆರ್ಪೇರ್ತೋ ಜೋಡಿ ಜಿನ್ನದ ಎತ್ತು ಕೈಟೇ 25 ಅಕ್ಕೆ ಎಂಕ್ಲಂಗೆ ಆನುಲ್ಲ ನೀ ಎತ್ತಿಡುಪ್ಪು ಕತ್ತು ಕತ್ತಿಲಿ ಇಂದ ಮಾರೆ ಐಡ್ದಾತ ನಿಕ್ಕದಲ್ಲ ಸಮಸ್ಯೆ ಅಂಡ ಎಂಕ ಸಮಸ್ಯೆ ಆಪುಣ್ಣ ಸೈತ್ತುದ್ವೆ ಮುರಾನಿ ಗೊತ್ತುಂಡಿ ಶಾನೊಂದು ಗಾಡಿಡು ಪೋಯ್ನಕ್ಕೆ ಏಪಲ ನಡತೋಪುನತ ಗಾಡಿಡು ಪೊನಗ ಮಾತ ಪಿರೌಡ್ದು ಬಂದಿರು ಎದುರು ದುಂಪಾಲೆ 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 ತೂನಗ ಎನ್ನ ಎದುರೊಂಜಿ ಅಂಜೋ ಉಂಟು ನನಗೆ ನಾನು ಮೆಲ್ಲ ಬೇರಿಕ್ ಬೊಟ್ಟದು ಬಂಡೆ ಇಂಚ ಪುಗೇಲು ಬೊಟ್ಟದು ಅಣ್ಣ ಒಂಜಿ ಚೂರು ದುಂಬು ಬೋಲೆ ತಿರ್ಗಂಡತ್ತಿರತ್ತ ಎದುರುದು ತೂಪಕ್ಕೆ ಪೊಂಜು ಎಂಕ ಅಂದ ಜಾತ್ರೆ ಈ ಮಂಡ್ಯನ ಮಾತ ಪರಂಗೆಲಕ ಇದೆಲಕ ಕೆತ್ತಾದು ಇಂಚೊಂಜಿ ಬೆಚ್ಚ ಮಾತ ತಲ್ಲೆಲ ಕೆತ್ತನ ಅಂಗಿ ಮಾತ ಪಾಡ್ದು ಮುಲ್ಪ ಕೈಟ್ಟಿ ಚಿತ್ರ ಮಾತ ಬುಡ್ಪಾದು ಒಂಜಿ ಚೀರ ಪಡದು ತೋಂದು ನಿಂಚ ಅಂತಂದು ಹಾ ದೇಯ ಸಾಧಾರಣ ಏತು ವರ್ಷ ಸಾಧಾರಣ ಒಂಜಿ ಎಲ್ಪ ವರ್ಷದ ದಾದ ಪಾತಿರುವನ ಮಾರೆ ಅಂತಪ್ಪ ಇತ್ತ ಎಲ್ಲೆಲ್ಲಿ ಪಣ್ಣುಳು ಮಾತ ಅಂಚ ಏಸಾತ್ನ ಕಮ್ಮಿ ರಡ್ ಜೋಕಲ್ನ ಅಪ್ಪೆಲ್ಲಿ ಮುಸುಂಟುಗು ಮಾತ ತಾಲ್ ತೋಡೆಕ್ತಿದ್ದು ಈತ್ಗೈ ತಂಗಿ ಮಾತ ಪಾಡು ಬಳಿ ಬರ್ತು ಅಕ್ಕೆ ದೇಬೇರ್ ದೇಟಿ ಅನಿಂಚ ಬುಗೆಲ್ಗೆ ಬೊಟ್ಟು ನೆಟಾಂಡು ಯಾನು ಒಳ್ಳೆ ಇಂಚ ಬೆರಿಕ್ ಬೊಟ್ಟು ಬೇ ಗಾಡಿ ಇಡ್ತನ ಮಾತ ಸೇರ್ದಿಂಕ್ ಬೊಟ್ಟು ಬಾಟವ ಕಾತೊಂದುಲ್ಲೇರಿ ಬೊಕ್ಕ ಕಲ್ಲುವತ್ತೊಂದು ಕಾತೊಂದುಲ್ಲೇರಿ ಇದು ಜನ ಇಜ್ಜತ ಮರೆ ಜನ ಇಜ್ಜ ಬೊಕ್ಕ 3 ಕೋಟೆ ಎಲ್ಲ ದನಿಕುಲು ಬಂಡೇರಿ ಈ ಸರ್ತಿ ಜನ ಹೆಚ್ಚೊಂಡು ನನ್ನ ಎನ್ಪಡ್ದು ಒಂಜಿ ರುಯಿ ಕಮ್ಮಿದ ತೊಂಡ ಸಲ ಹಾಕುದು ಪುಡಾನ್
ಮಂತೇರಿಗೆ ಎಡ್ಡೆ ನನ್ನ ಅಕ್ಲೆಗೆ ಹೊರಪುನತ್ತ ಎಂಕ್ಲೆಗೆ ಎಲ್ಲ ಕೊರ್ಪು ಜರಕ್ಕೆ ಎನ್ಪತ್ತೈದು ಮಲ್ಪ ಎಲ್ಲ ಜಿಡ್ಡು ಹಂದ ಆದಿಪ್ಪು ಅಲ್ಲ ಪನ್ನೀರ ಉಲತ್ತುಲೆ ದಿವಸ ಜನ ಇಜ್ಜಿ ನನ್ ಬರ್ಬೇಕು ಅಂಚತ್ತಿಯ ಏನ ಕಂಡ ನಿಜ್ಜೇರಿಂದ ಬನ್ನಿ ಕಂಡ ನಿಜ್ಜೇರ ಇತ್ತೆ ಕಂಡ ನಿದ್ದೆ ಅನ್ನಕ್ಕೆ ನನ್ನ ಬರ್ಯಾರಣ್ಣ ದಾಲ ಕಾಡು ಬತ್ತು ನೆಲಕ್ಕಾಗೆ ಮಗನಿ ನಾನು ಗೊತ್ತಾಂಡ ದಾಲ ಪಾತೇರಿಯರೆ ಗುಟ್ಟು ದಶೆ ಪಾತೇರ್ರೆ ಕಂಡ ನಿದ್ದಿಂದ ಬರ್ಯಾರಣ್ಣ ಅವು ಎಂತ ದಾನಕ್ಕೆ ಕೋಚು ಓ ಎಂಚಿನ ಪನ್ಪುನ್ ಮಾರೆ ಎಂಚಿನಲ್ಲ ಪಳ್ಳಿ ನೆಂಜು ಬಲ್ಪ ಒಟ್ಟು ಸುಖ ಇಜ್ಜಿ ಮಾರೆ ಇದನ್ನ ಕಂಡ ನೆಡ ಬಳ್ಳಿತಿ ಊರ್ದಾಗ್ಲೆ ಮಾತ್ರ ಸುಖ ಕೊರ್ಪುನಾರತೆ ಒಂಜಿ ವ್ಯವಸ್ಥೆ ಮಲ್ಪೇರು ಜಯ ತಿಳಿಪುನಿ ತೆಲಿಪಂದೆ ಬಕ್ಕ ಎಂಚಿನಕ್ಕೆ ನಿಖಲಿನ ಮತ್ತ ತೂನಗ ಎಂಕ್ ನಿಜವಾದಲ ತೆಲಿಕೆ ಬರ್ಪುಂಡು ತುಲೆ ಈ ಪ್ರಪಂಚೋಡು ಕಾಸು ಕೊರ್ದು ಕೊರ್ಗ ದೆತೊನೆರ ಅಂದ ಮೂಜಿ ಮಾತ್ರೆ ತೆಲಿಕೆ ನೆಮ್ಮದಿ ನಿದ್ರೆ ಅವು ಎಂಚ ಮಂಡ ತುಲೆಕ್ಕೆ ಕಾಸು ಹೆಚ್ಚ ಒಂದು ಪೋಯ್ಲೆಕ್ಕನೆ ನೆಮ್ಮದಿ ತಪ್ಪುಂಡು ನೆಮ್ಮದಿ ತತ್ತನ ತೆಲಿಕೆ ಬರ್ಪುಜಿ ತೆಲಿಕೆ ಬರ್ಪುಜ ನಿದ್ರೆ ಎಲ್ಲ ಬರ್ಪುಜಿ ಸಾಮ ಆಯ್ತು ಎಂಕ್ಲೇನು ಪಾಪದಕ್ಲೇನು ತುಲೆ ಕೈಟ್ ಮುಕ್ಕಾಲಿದ್ದೆ ಅನ್ನಕ್ಲೇನು ಆಹಾ ವಾ ನೆಮ್ಮದಿ ವಾ ನಿದ್ರೆ ವಾ ತೆಲಿಕೆ ಎಂಚ ಮಂಡ ಎಂಕ್ಲ ಏಳ್ನುದೆತ ಬೆಂದಣ್ಣ ಒರ್ಂಬಣುದೆತ ಬರ್ಪ ಒರ್ಂಬಣುದೆತ ಬರ್ಪ ಇರ್ನುದು ಕಡಂಗಡ ಸಾಲ ಅನ್ಪಣೆ ಬರ್ಪಿಯವರ ಕೊರ್ಪೆ ಅಂಡ ಆತ ಪರ್ದು ಬಣ್ಣಗನೆ ತೇಳೊಂದೇ ಬರ್ಪುಣ ಆಹಾ ವಾ ನೆಮ್ಮದಿ ಅಯ್ಯೋ ಅಂಚ ನೆಮ್ಮದಿ ಬರ್ತದ ಇಲ್ಲೇ ಹೊಡಂದದ್ದಿ ಮಾರ್ಗದ ಬರಿ ಕಣಿತ ಬರಿ ಓಲ್ಲಪ್ಪುನು ಉಜ್ಜಪ್ಪುನು ವಾ ನಿದ್ರೆಕ್ಕೆ ನಿದ್ರೆ ಬತ್ತನ ತೂತಾರ ನಾಯಿ ಬತ್ತದ ಎಂಕ್ಲನ ಮೋನೆ ನಾಕೋಡ್ನದ್ದಿ ಮುಸುಂಟು ನಾಯಿ ಐತೆ ಬಣ್ಣಗನೆ ಎಂಕ್ಲಲ್ಲಿ ಹಾಕೊಂಬೋದು ನಕ್ಕೇರೆ ಸುರು ಮಲ್ಪ ಪಿಲಿಯಸದ ಆತ ಆಂಡ ಪಕ್ಕ ಮನದನಿ ಏನೇನು ತುಣಗಳ ವಾತಿಲಿಕೆ ಎಂಕೆಲ್ಲರಣ್ಣ ಒಂಜಿ ನೂದುತ್ತುನ ಕೊರ್ಲೆ ಶನಿವಾರ ಹೊರಪೇರು ಶನಿವಾರ ಆಯ್ತಾರಲ್ಲ ಅಂಚ ನೆಮ್ಮದಿ ನೆಮ್ಮದಿ ಬೋಡ್ದಂಡ ಕೈಟ್ ಕಾಸ ಯಾರಲ್ಲಿ ಮಾನಸಿಕ ನೆಮ್ಮದಿ ಎಂಕಿನಿಗೆ ದಾಂತೆ ಬೋಂಡತ್ತಮ್ಮ ದಾನ್ಯಂಡಕ್ಕೆ ಬೇತೆ ದಾಲತ್ತಿ ಬಕ ಎನ್ನಾರಡ ಇಂಕ ಪಾತೇರ್ನೇ ಗೊತ್ತುಜ್ಜಿಂದು ಕೆಬಿಗೆ ನಿಜ ಕೆಬಿಕೇನು ಜಿಂದ ಅತ್ತ ಮಾರಯ್ಯ ಬಕ ಪಾತೇರಿ ಬಿಟ್ಟಿಗೆ ಮೇಲಿಗೆಲ್ಲ ಆಗಿನ ಬುಲ್ಪುಗಳ ಹುಲ್ಲೆಗಂಡೆಲ್ಲ ಆಗಿ ಬೇರಾ ತುಲೆ ಬಯ್ಯಾಡ್ ಮಾತಾಡಿ ಕೆಲವು ಆಂಜನಕ್ಲ ಕೆಲಸದ ಒತ್ತಡ ಬತ್ತದಿದ್ದಲ್ಲ ಬುಡೆ ದಿಪಾತೇರ್ ನಗದಲ್ಲ ನೋಪಿಯರ್ ಅರ್ಪೇರಿ ಬೊಲ್ಪುಗೆ ಕಂಡನಿ ಗಲಾಟೆ ಮಲ್ಪೇರೆ ಸುರು ಮಲ್ಪೇಂದಂಡ ಕಂಡ ಬುಡೆ ದಿನ ಮನಸ್ಸು ದಿನ ಬೆಂಜ ನಡು ಕಲ್ಲು ದಿಕ್ಕದಿನ ಮಂಟೆಗೆ ತುಂಬೋರಿ ಅಂಚನೆ ಹೆಚ್ಚಿನ ಸಾಜನ ಕೊಲ್ಲ ತಾಗದಿನ ಬೇತೆ ಮೀನು ತಾಗು ನುಂದು ಬಾಂದ್ ಕಲ್ಲು ತಾಗು ನಂಡ ದಾಲ ಒಂದು ಎಣ್ಣೆ ಕೂಡ ಪುರ ಗಾಡಿ ತಾಗುಡು ದಡೋ ಈ ಒಂದು ಆಂಜನ ಸಮ ತೂತಾನ ದಡಕ್ಕೆ ಒಂದು ಕಡೆಪ್ಪಿ ಕಲ್ದಲ್ಲ ಕತೆ ಇಂಚಿನ ಒಂಜಿ ರೂಪದ್ಯತೆ ಅದೇ ಒಂಜಿ ಅಜ್ಜೇನು ಗುಡು ಬರ್ಕೊಂಡು ಒಂಜಿ ತೊಟ್ಟೆಡ ಅಂಚತೆ ಒಂಜಿ ಬಿಡ ñakke ಅದು ಒಂಜಿ ಅಗೆಲ ಅದು ಇಂಚ ಒಟ್ಟಾರೆ ತಿನ್ಕೊಂಡು ದುಡ್ಡು ವರ್ಣ ಮಾರ್ಕೋಗು ಅದೇ ಒಂಜಿ ಆಯ ಆಕಾರ ಬಂದಿದೆ ಅಂತ ಒಂಜಿ ಗೋಧಿದ ಹೊಡಿತ ಉಂಡೆ ಅಂತ ರಡ್ಡು ಚೀಂಕಿರಿ ಗುತ್ತಲೆಕ್ಕ ಇಂಚೊಂತು ನಿನ್ನ ಕಂಚಲ್ದೆ ಪನ್ಪೆ ದಾನಕ್ಕೆ ನನಗೆ ಎಡ್ಡ ಪನರ ಪೂರ್ತಿ ಏಬೆ ಅಂದೆ ಈ ಚಿಪ್ಪುಗೆ ನಾರ್ನಟ್ಟು ಬೋಪಿನೇ ಉಂಟಾದತ್ತೆ ತನಗೆ ಖರ್ಚು ಅಂಚತ್ಯ ಈ ಊರುಡೆ ಪೋನಗ ಮಾತ ಜನಕ್ಕಳು ಮತ್ತೆ ಇಂಚಿನ ಅನ್ಪುನ ಉತ್ತುಂಡ ನನಗೆ ಅಮ್ಮೆಲ ಮಗಲ್ಲ ಪೊಯ್ಲ ಕಾಪುನ್ಗೆ ಅಂತ ಆನೆಲ ಏಡಲ ಪೊಯ್ಲ ಕಾಪುನ್ಗೆ ನಾಕ ನಾಚಿಗೆ ಮರೆ ಅದಾಯಕ್ಕೆ ಅಂಚ ಅನ್ಪನಕ್ಲಿ ಏ ಅಕ್ಕಲ್ ಮತ್ತೆ ತೂಯ್ನಕ್ಲಿ ಏನಾದ್ರು ಮಲ್ಲತ್ತಯ್ಯ ಪ್ರಾಯಡ್ದು ಇದು ಇರೋದು ಪ್ರಾಡ್ ಮಸ್ತ್ ಮಲ್ಲ ಪಾರಬಿ ಅಂತ ಅಚ್ಚಕ್ಕೆ ಇದು ಇರ್ಗ ಆರು ಇರೋದು ಮಸ್ತ್ ಪ್ರಾಡ್ ಮಲ್ಲತ ಇರಗ ಮದಿಮೆ ಆಡ್ದು ಕಣ್ಣು ಪುಡಾದಿತ್ತನ ಅಂದೆ ಒಂಜಿ ಎಲ್ಲಿ ಒಂಜಿ ಏಳ್ನೇದ ಎಣ್ಮೂನೇದ ಹುಡುಗನ ಮೀನು ಯಾತೋಡು ಕೈಟ್ ಬತ್ತೊಂಬೋತೆಲ್ಲ ತೋಯ್ನಕ್ಲು ಬಂತರು ಓ ಅಪ್ಪೆಲ್ಲ ಬಗೆಲ್ಲ ಹೋಗುದು ಎಟ್ಟೆ ಹತ್ರ ತೇರೆಗೆ ಯಾನೊಂಜಿ ಒಂಜಿ ಆತ್ಮೀಯ ಬಣ್ಣದ ಹೆಚ್ಚಿನ ಆತ್ಮೀಯ ಇಟ್ಟು ಆಂಜನಕ್ಲಿನ ಎಲ್ಲಿ ಅಲ್ಪೇರುಂಡ ಯಾನ್ ಅನ್ನತ್ತ ಎಲ್ಲ ಎಣ್ಣ ಬಿಡತ್ತಿಲ್ಲ ಅಂಚ ಅಂಡ ಸೈ ಎಡ್ಬಿಡು ಅತ್ತೆ ಭಾರಿ ಮಲ್ಲ ಕತೆ ನಡೆಸ್ತಾನೆ ಎಂಕದ ಹೇಳ್ತಿದ್ದಾರೆ ಸತ್ಯನಾರಾಯಣ ಕತೆ ಸತ್ಯನಾರಾಯಣ ಕತೆ ಅಕ್ಕ ಮಾರಯ್ಯ ಸನಿಗತೆ ಮಲ್ಲ ವಿಷಯ ನಡತನ್ ಕೋಡೆ ಅಂದು ದಾಚು ಶೇಕೆ ಬೇತೆ ದಾಲತ್ತಿ ಮಾರಯ್ಯ ಹೆಂಗ್ ಕುಪ್ಪುನೆ ಉರಿಯೇ ಮೆಜ್ಜಿ ಆಯ್ತನಿ ಕಟ್ಟ ಕಂಬಳ ಪಂಡದಂತ ಜವನರ ಕೂಟ ಮತ್ತೆ ಹೆಚ್ಚಿಗೆ ಆತ ಭೋಜೆ ಇರತ್ತ ಅಂದಿಯ ನೀ ಗೊತ್ತಿಜ್ಜ ಅಂಚ ಯಾನ ಪಂಡೆ ಅಂಚನೆ ಬುಂಡಾಯ ಹಾಳಪ್ಪೆ ಇಡಿಲ್ಲ ತೊಂದು ಬರ್ಕ ಇಲ್ಲ ಅಡ್ಕೊಳ್ಳೋನ ಪುಡ್ಚಾಗ ಬೇತನ ಇಲ್ಲಿ ಕಟ್ಟದ ಕೋರ್ಲೆ ಎಂದು ಜಾಗಿಜ್ಜಿ ಬನ್ನಿ ತಂಜು ಅಂತ ಜಾಗ ಓಳು ಕಾನಿ ಮತ ಪಾಪದಕ್ಲೆ ಮತ ಲೆತ್ತು ಮತ ಕೊರ್ತಿಜ ಯಾನ್ ಪಂಡೆ ಯಾನ್ ತೋಜಪ್ಪ ಅದು ಕೊರ್ಪೆ ಅಲ್ಪಂಡಲಿ ಕಟ್ಟದ ಕೊರಲಿ ಓ ಜಾಗ ತೋಜಾರಿ ಅಪ್ಪನ ಕಟ್ಟದ ಕೊರಲಿ ತಾರ ನಿಂಚಿ ನಾಟ ಆತ ಬುಕ್ಕ ಓಲ್ ಪಂದಿಗೆ ಎಂಡೆ ಈ ತರ ಆ ತರ ಮುಟ್ಟ ಆತ್ಮಲ್ಲ ಬಂಡಾರ ಚಾವಡಿ ಉಂಡು ಆತ್ಮಲ್ಲ ಬಂಡಾರ ಚಾವಡಿ ದಾಯಗ್ ಅವೇನು ಪುಡತ್ತು ದೊಪ್ಪು ಗಲ್ಪಾರ್ದು ಆಯ್ತ ಇಟ್ಟು ಒಂಜಿ ನಮಗೆ ಒಂಜಿ ಇಲ್ಲಿ ಕಟ್ಟ ಕೊರ್ಲೆ ದರ್ತಿ ದೆಪ್ಪುಗ ಅದೆತ್ತ ನಾ ಮುಖಮೂರ್ತಿ ಮತ್ತೆ ಜೈಂಡಾನೆ ಅನ್ಪುಣೆ ಐಕ್ಲ ವ್ಯವಸ್ಥೆ ಬಂಡೆ ಒಂಜಿ ರಡ್ಡು ಇದು ಉದ್ದದ ಕರ್ಸಲಿಗೆಲ್ಲ ಒಂಜಿ ಅಂಗಯಾಗಿ ಎಲ್ಲ ರಡ್ಡು ಮುಗೋಕುಲ ಆತ್ಮಲ್ಲ ದಾಯಗ್ ಅವಿಂದ ಬರಿಟ್ಟು ಕೊಟ್ಟೆಡು ಬಾರ್ಗ ಬಂಡೆ
ಆಯ್ತು ವ್ಯವಸ್ಥೆ ಓ ಎಂಕೊಂದು ತರಕೆ ಗೊತ್ತಿಜಿ ಅಚ್ಚಕ್ಕೆ ಇತ್ತ ದೈವದ ಮುಖ ಮೂರ್ತಿ ಮತ ಕೊಟ್ಟೆಗೆ ಬಾಡ್ದಿಕ್ಕ ಬರಿಟ್ಟಿ ಆತ ಅವನಿ ನಾಲ್ ಕಡ್ಸಲೆಗೆ ನಾಲ್ ಮುಗಕ್ಕ ಆತ್ಮಲ್ಲ ಭಂಡಾರ ಚಾವಡಿದಾಯಿ ಐನು ದರ್ತದ ಐನು ಕೊನದಲ್ಪ ಕೊಟ್ಟಾಡ್ದಿಯಾರ ಇನ್ನ ತರೆ ಕಂಡಲ ಬೋಪುಂಡು ಅಚ್ಚಕ್ಕೆ ಈರೆಗೆ ಇರ್ನ ಮಗಳಿಗೆ ಇರ್ನ ಕಂಡನ್ಯಾಗ ನಿಕ್ಲೆ ಮೂಜಿ ಜನಕ್ಕೂ ಮೂಜಿ ಮಾಲಿಗೆ ದಿರ್ಲಿದಾಯಿ ಐನು ನಿಕ್ಲ ಮೆಗ್ಗಿಯ ಬುಡ್ದು ಹೊರದು ನಿಕ್ಲೆ ಕೊಟ್ಟಾಡ್ ಗುಳ್ಳಿಯರ ಸಂಕಟ ಅಂದೆ ದೈವ ದೇವರೇ ಕೊರಡಿಯೇ ದೈವ ದೇವರೇ ಕೊರನ ದೈವ ದೇವರ ನಂಗೆ ಕೊರ್ಪ ಒಕ್ಕಂಜಿ ಒಂಜಿ ದೈವ ದೇವರ ಮತ್ತೆ ದಂಟೇರಲ್ಲಿ ದಂಟನೇ ಅಲ್ಪ ಒಳ್ಳ ಬಾಗಿನ ನೀರಿದ್ದ ಮಾರ್ಗದರ್ಶಿ ಸೈಪುನ್ ಬುಕ್ಕ ವಾ ದೈವ ದೇವರಿಯ ವಾ ದೈವ ದೇವರಿ ದೈವ ದೇವರಿಜ್ಜ ಎಂಚಿನ ಅವು ಮಾತ ಮೂಢನಂಬಿಕೆ ಮಾರಯ್ಯ ಮೂಢನಂಬಿಕೆ ಇದು ಏರ್ ಬಣ್ಣಕ್ಕೆ ಕಾಸು ಮನ್ಪುನ ಸುಲಭ ಸಾದಿ ಹೋಗ್ಯಂಡ ಈ ದೈವ ದೇವರನ್ನು ದುಂಬುದಿದ್ದು ಐತ ಪಿರೋಡ್ ಕೈ ಕಟ್ಟು ಕುಂತೋ ನೋಡು ಅಕ್ಕೆ ಕಸ ಅಕ್ಕೆ ಮೂಢನಂಬಿಕೆ ಅದ್ ಬಣ್ಣ ಸರಿ ಅನು ಒತ್ತೊಂಡ್ಬೆ ಮೂಢನಂಬಿಕೆ ಬಂದ್ಪುನ ಅಮ್ಮೆ ಬಂಡಿಲ್ಲ ಮೂಢನಂಬಿಕೆ ಅವೀರೇ ಗೊತ್ತುಂಡ ಅವು ಅಪ್ಪೆ ಬಂಡದ್ದು ನಂಗೆ ಗೊತ್ತಾಪನೆ ಎಂಬಿಯೇ ನಿನ್ನ ಅಮ್ಮೆ ಎಂದು ಅಂಚಂದು ಮೂಢನಂಬಿಕೆ ಅಂದ್ರೆ ಮೂಲನಂಬಿಕೆ ಅಂದ್ರೆ ನಮ್ಮ ನಂಬು ಜನ ಹಿಂದುಲ ಅಂಚನೆಕ್ಕೆ ಅಮ್ಮೆ ಮನ್ಪುಡ ಮೂಢನಂಬಿಕೆ ಅಂದ್ರೆ ಬರಿತೆಲ್ಲದ ಅಮ್ಮೆ ನೇರಪ್ಪು ಜತ್ತ ಹಿಂದುಲ ಅಂಚನೆ ಮೂಢನಂಬಿಕೆ ಅಂಡಲ್ಲ ಮೂಲನಂಬಿಕೆ ನಮ್ಮ ಹಿರಿಯರು ನಮ್ಮೊಂದು ಗೊತ್ತನ ನಂಬೋಡು ನಮ್ಮ ನಾಪುಜೋಂಡ ದಾನಾಪುಜವು ಬೊಕ ಪಾತೆರಟಿಗೆ ಬರೀ ದೈವ ದೇವರ ಬಂಡ ಎಂಚಿನ ತುಕ ಎಂಚಿನ ದೈವ ದೇವರ ಅಂಚಿನದಾಯ್ತ ಅಂತ ನೀರೈತೆ ಯಾನ್ ಒಂಜಿ ಪನೋಡ ಇತ ಒವೇ ಒಂಜಿ ದೈವ ದೇವರೆಲ್ಲ ಬೋಡಂಡ ಆವಡ ಮಲ್ಲೈನ ಬೆರಿಪತ್ತೊಂದು ಪೂತಿನ ಉಂಡ ಅವು ಪಾಪದಾಯನ ಬೆರಿಪತ್ತ ದೇ ಬರ್ಪುನು ಲಕ್ಕರ ತೀರಂದಿನ ಅಂದ ಒಂದು ಪಾಪದ ಒಂದು ಸೌಖ್ಯದಂತ ಬುರಿ ಅಂದ ಅಂಡ ಒಂಜಿ ಬಲಿಮ ದಾಟಿ ಬೋದು ಕೇನ್ವೆ ಅನ್ನ ಇಂಚ ಸೌಖ್ಯ ಜಿಯಾಪತ್ತು ನಾಗಲ ದಾದ ವಿಷಯ ಅಂದ ಅಪ್ಪ ಅನ್ಪುನ ನೆಪಿರೋಡು ಒಂಜಿ ಭೂತ ಬೈದನು ಏವೆ ನಂಬೋಡುಂದು ಎಂಕಿತ ನಂಬರ ಸಾಧ್ಯ ಇಜ್ಜಿ ಅಪ್ಪನ ತಾರಾಯ್ಡ ಅಂಡಲ ಒಂಜಿ ನಂಬುಲ ಬಂಡದುಂದು ಅಂಡ್ ಪಣ್ಯ ಕರ್ಮ ಗೊಂಜಿ ತಾರಾಯ್ಡ ನಮ್ಮುಡು ವರ್ಷ ಒಂಜಿ ಆವಡುಂದ ಅಂಡ ಮನೆ ಮಂಚ ಆವಡುಂದ ಅಂಡು ಮನೆ ಮಂಚವಲ ಮಂತೆ ಆಂಡ ಬೊಕ್ಕೊಂತೆ ಸಮಯ ಪುನಃ ದರ್ಶನ ಆವಡುಂದ ಅಂಡು ಸಾಲ ಮೂಲ ಮಂತೆ ಮನೆ ಚಿರು ಕುಂತಾಯಿ ದರ್ಶನ ದಯ ಬಂಡೆ ಒಂಜಿ ವರ್ಷ ಆವಡುಂದ ಅಂಡ ಪೇರ್ ಕೊರಡು ಅಂಡ ಕೋಲ ಕೊರಡು ಆಯ್ ಬೊಕ್ಕಲ ಸಾಲ ಮಂತದ ಬೂರ್ಲು ಗುರಿಕೆತ್ತ ಮಾರೆ ಆಯಟ್ಟೆ ಅಪ್ಪೇನ ಅಕ್ಕೆ ದೈವ ದೇವರ ನಕಲು ಮಲ್ಲಕ್ಕಲನ ಒಟ್ಟಿಗೆ ದಯ ಪೋಪು ಜೇರು ಪಾಪದಕ್ಲೇನೆ ದಯ ನಾಡಂ ಪೋಪೇನ ಅವು ಗೊತ್ತುಂಡೇರಿಗೆ ಮಲ್ಲಕ್ಲೇನು ಕೆಲವು ಸರಿಯಾದ ತೂಲೆಕ್ಕೆ ಬೇಲೆ ದಯನೊಟ್ಟಿಗೆ ಜೋಕ್ಲೇನು ಬುಡ್ಪುನು ಜೆಪ್ಪೇರೆ ಮುಕ್ಕುಲು ಬೋದು ನಾಯಿನ ಬತ್ತೊಂಬೋದು ಹಾಸಿಗೆದ ಮಿತ್ತು ಜೆಪ್ಪುನು ಪುಲ್ಯ ಕಾಂಡೆ ಜೋಕುಲು ಬೇಲೆ ದಯ ಇಲ್ಲ ತೊಂದು ಪೋಪುನು ಸಾಲೆಗೆ ಮುಕ್ಕುಲು ನಾಯಿನ ಬತ್ತೊಂದು ಮಾರ್ಗದವರಿಗೆ ಬಲಿ ಬರ್ಪುನು ನೆನ್ನು ತನಕ ಭೂತೋಲೆಗೆ ದೈವಲೆಗೆ ಲಾಪುನು ಚೆಕ್ಕಿ ನಾಯ್ದ ಬೀರಿಯ ತಿರುಗುನಾಯನೊಟ್ಟಿಗೆ ಯಾಂಡಯ ಪೋಡು ಪಾಪದಯ ಅಂಚತ್ತಕ್ಕೆ ಆಡ ಉನಿಯ ಕಾಸುತ್ತಿಲ್ಲ ಸಂಕ್ರಾಂತಿ ದಾನಿ ಸಾಲ ಮಲ್ತದಲ್ಲ 20 ರೂಪಾಯಿ ಸೇವಂತಿಗೆ ಕೊಡ್ತು ಮಾಡ್ಬೇಕು ಗೊತ್ತು ದೈವ ದೇವರಿಗೆ ಫಲ ಆಡಂಬರದ ಭಕ್ತಿ ಬೊಡ್ಚಿ ನಿಷ್ಕಲ್ಮಶವಾಯಿನಂಚಿನ ಭಕ್ತಿ ತಿಕ್ಕುನ ಪಾಪ ದಾಖಲ ಇಲ್ಲ ಕೋಟಿದ ಇಲ್ಲುಂಡತೆ ಒಂಜಿ ಇಲ್ಲದ ಗೋಡೆ ನನ್ನ ತೂತಾರೆ ಮನೆ ಮಂಚ ಉಂಡ ದಾಯಜ್ಜಿ ఆయన ಗೋಡೆ ಅಲ್ಲ ನಾನಿ ಬೊಟ್ಟುಂಡ ಪಾಪ ದಾಖಲ ಇಲ್ಲ ತುಳಿ ಆಯಕ ಗೋಡೆ ಮುಖ್ಯ ಅತ್ತಿ ಪ್ರತಿ ಇಲ್ಲದ ಗೋಡೆ ಎಲ್ಲ ಮನೆ ಮಂಚ ಉಂಡು ದಾಯೆ ಆಯ ದೈವ ಮುಖ್ಯ ಆಯಗ ಬೊಕ ನಿಕ್ಲೆಗೆ ಏರ್ ಬಂದ್ಪುಣ್ಣ ನಿಕ್ಲೆ ಬಂಡನ ಬೊಕ ಈಗ ನಮ್ಮೇನ ಅತ್ತತ್ತ ಅತ್ತಿಗೆ ಅತ್ತತ್ತೆ ಅತ್ತತ್ತ ಬುದ್ಧಿ ರೀತಿ ಬಾಕಿ ನೇರು ಅಮ್ಮೇರು ಮಾತ್ರ ನೋಡು ಆತೆ ನಿನ್ನೆ ಎಂಚಿನ ಬೇಲೆ ಮಾತೆರ್ಲ ಅಮ್ಮೇರೆ ಮಾತೆಲ್ಲ ಅಮ್ಮೇರೆ ಒಂದು ಪೇರು ಕುಳ್ಳುಂಡ ಆಪು ಜಕ್ಕೆ ಜೀವನ ಹಾಲು ಆಪುಂಡು ಅಂದ ಮಾತೆಲ್ಲ ಅಮ್ಮೇನೆ ಅನ್ ಪೇರ ಯಾನಂತೂ ನೀನು ಮತ್ತೆ ನಂಬುಜಿ ಎಂಕ್ ನಂಬಿಕೆ ಇಜ್ಜಿ ಬಲವಂತವಾದ ನಿಕ್ಲವಿನ ಹೇರ್ ನಲ ಬರ್ತೀನಿ ತಾಂಡ ಬುಡ್ಲೆಕ್ಕೆ ನಮ್ಮ ನಕ್ಲಿಂದ ಆಯ್ತು ಅನ್ಪೇರ ದೈವನೇ ಬುದ್ಧಿಯವರು ನಿಕ್ಲಿ ಆ ಸಾದಿವಲ್ಲ ಒಂದು ನಡ್ದು ನಿಂಗಿತ್ತು ಉಪಕಾರ ದಾಯ್ತ ಅವಡಕ್ಕೆ ಯಾನ ಐಕ್ಯ ಪುಣ್ಗೆ ಐಕ್ಯತೆ ನಾನು ಬರ್ರೇವಂತ ಇದು ನಿನ್ನ ಅಮ್ಮ ಎಡ್ಡೆ ಬಲಿಮೆ ಅನ್ಪೆಗೆ ನಿನ್ನ ಅಮ್ಮ ಎಡ್ಡೆ ಬಲಿಮೆ ಅನ್ಪೆಗೆ ಇರು ಎಂಕ್ ನೆರ್ಲಿ ಎನ್ನ ಅಮ್ಮನ ಮೀನು ಎನ್ನೆದ್ರು ಪುಕಾರ್ ನಾನು ಸೀದಲಕ್ಕೊಂದು ಪೋವೆ ಬೊಕ್ಕ ಇರಕ್ಕೆ ದೈವ ದೇವರನ್ನ ನಂಬ್ಯಾರ ಅಪ್ಪುಜಿ ಎನ್ನ ಅಮ್ಮನ ಪೊಟ್ಟು ಬಲಿಮೆ ನಂಬೋರೆ ಇರು ಎಂಚಿನ ಬಾತೇರು ಎನ್ನ ಅಮ್ಮೇರ ವಿಷಯ ಗೊತ್ತು ಜಕ್ಕೆ ಇರಿಗೆ ಆ ಜನ ಕಳುವೆ ಪನ್ಪುಣೆ ಬಾಯಿ ದೆತ್ತಿನ ಕಳುವ ಎಂಚಿನ ಕಳುವ ಒರಿ ನಟ್ಟುನೇ ಬತ್ತಲ್ಲ ಸುರುಕು ತೂಯಿ ಬೆಟ್ಟಿಗೆ ಅನ್ಪುಣೆ ನಿಕ್ಕು ಬಲಿಮೆ ನೋಡ ನಿಕ್ಕು ಬಲಿಮೆ ನೇರ ಅಪ್ಪುಜಿ ನಿನ್ನ ಬಂಜಿಡು ಮರ್ದುಂಡು ಪೋದು ಕಾಕಾದ್ವಲ್ಲ ಎಂಚಿನ ಅಜಿಪ್ಪ ಅಜಿಪ್ಪತ್ತು ಸ್ವಲ್ಪ ನಟ್ಟುನೆ ಬಂಜಿಗೆ ಮರ್ದು ವಾಡ್ ನೈಡ್ದು ಮಲ್ಲ ನಟ್ಟುನೆ ಏರಿ ಏರಿ ಆಡ ಕಕ್ಕ ಸರಿಯಪ್ಪ ಉಂಡು ಬಂಡೇರಿ ಕಕ್ಕಾದ ಬಲ ಅಂತ ಪಂಡು ಪಂಡದಾಯಿ ಬೆಟ್ಟಿಗೆ ಇಂಚಿನ ಜಾಗಿಗೆ ಪೋದು ಕಕ್ಕಾದ ಬಲ ಅನ್ಕೊಂಡು ಹೌದೇ ಬಂಡ ಕಕ್ಕವನ ಐನುದ್ದೆ ತುಂbi ಇರ್ನುದೆ ನಮ್ಮ ಕೊರ್ಪಿ ಇಲ್ಲಿ ಬರೆದು ಕೊರ್ರೆಂಡು ಎಂಜು ಕಾಕಾಜಿ ಇಂಚಿನ ಸೂರಪ್ಪೆ ಗಡ ಪುಣ್ಯ ಐನ ಆ ಜನ ಅಲ್ಪ ತೋದು ದುಡ್ಡು ಬೇರೆ ಕೊರ್ನು ಹತ್ತಕ್ಕೆ ಸರಿ ಈ ಜನ ಅಂಚನೆ ಒಂಜಿ ಊರನ್ನು ಉದ್ಧಾರ ಮಾಡ್ಕೊಂಡು ಈ ಜನ ಕೂತುನ ಕಕ್ಕ ಹೊಡೆದೇ ಇತ್ತಿನ ಅಕ್ಕಲ್ಡನೆ ಪನ್ಪುನೆ ನಿಕ್ಕಲ್ನ ಬಂಜಿನ ಮರ್ದುಂಡು ನಿಕ್ಕಲು ಕಕ್ಕಲಿ ಒಲ್ಪ ಬೋಡನ ಕಕ್ಕಲೆ ಬಂಡ ಈ ಪಾಪದ ಕಾಸಿದ್ದ ನಕ್ಕಲಿ ದುಮ್ಮನಾನಿ ಬೈಯಾಡು ಪರ್ನಗಣೆ ಒಂಜಿ ಕುಪ್ಪಿ ಹೆಚ್ಚ ಬರ್ದು ಅಲ್ಪನೆ ಕಕ್ಕದು ಬರ್ಪುಜೇರ ಆ ಅಲ್ಪ ಪರ್ ಎಲ್ಲ ದುಡ್ಡು ಕೊರಡು ಮನದರಿಬೋದು ಮೇನಲ್ಪ ಕಕ್ಕಿ ಎಲ್ಲ ದುಡ್ಡು ಕೊರಡು ಮರ್ಲ
ಅಂದೆ ಬಾಲಿಮೆ ಬಂಡ ಅಂಚೆನೆ ಲೆಕ್ಕೊರ್ದೆಚ್ಚ ಕಕ್ಕನ್ನ ಬಂಜಿ ಮಲ್ಲೆ ಅಪ್ಪನಿಗೆ ಎಂಕಲ್ ನೆಟ್ಟು ಕೆಲವ್ದ ಉಳ್ಳಕ್ಕೆ ಕಕ್ಕುದು ಈತು ಮಲ್ಲೆ ಆತನ ಬಂಜಿ ಲಕ್ಕಿರೇರಿ ನೀರಾಣಿ ಜಲಕ ಮುರಾಣಿ ಅಂಜಿ ಜನ ಮುರಾಣಿ ಬುಧವಾರದನಿ ಲಕ್ಕೆರೆದಿರಂದು ಜತ್ತು ನಲ್ಪನೆ ಕೂಡ ಕಕ್ಕೊಂಡು ಮಧ್ಯಾಹ್ನ ನನಗೆ ಪೋದು ತೂಪಕ್ಕೆ ಈತುದ್ದ ಕಾರಲು ಬಿದ್ದಾಯಿ ಉರ್ದು ಬೊಕೆ ನನಗೆ ತಲಕ್ಕೆ ಆಡುತ್ತದೆ ನಾನು ಇರಲ್ಲ 11 ಒಬ್ಬ ನೋಡ್ತೀನಿ ಕುಟ್ಟುದು ಲೈ ಬಾಜಿ ಈಗಲ್ಲ ಕಟ್ಟನ್ ಬಾಡಿ ಕಲ್ಲನ್ನು ಮತ್ತೆ ನಂಬೊಚ್ಚಕ್ಕೆ ಎಂಕ್ ನಂಬಿಕೆ ಉಂಟು ಬಲಿಮೇಡು ಇಲ್ಲೆತ್ತೊಂದು ಪೋಪನ ಇದ್ದೆ ನಾನು ಇಂದೇ ಅಕ್ಕೆ ಯಾನ ನನಂಜಿ ತೇಪಂತೆ ಲೆಕ್ಕೊರ್ದೆಚ್ಚ ಬಲಿಮೆ ಮಾಟ ಮಂತ್ರ ಅಂದೇನು ಮತ್ತೆ ನಂಬೊಡ್ಚಿ ಎನ್ನ ಅಮ್ಮೆ ಬಜಿ ಕಲು ಬನ್ಪುನು ಈರೆಗ್ ಗೊತ್ತುಜ್ಜಕ್ಕೆ ಪೊಕ್ಕಡೆ ಪನ್ನಗ ಈರೆಗಿಂದು ಅವು ಎಂಚಿನ ಕಲು ಬನ್ಪುನಿಯ ಎಂಚಿನ ಕಲು ಅನ್ಪಣ ಕಲುವೆ ಅನ್ಪಣೆ ಬೊಕ್ಕ ಚಿಕ್ಕನಾಗ ಮಾತ ಬನ್ನೇನೆ ಅನ್ಪುಣಿ ಈರೆಗ ಗೊತ್ತುನಾ ಕುಟುಂಬದ ಬಗ್ಗೆ ನಿಖಲ್ನ ಕುಟುಂಬದ ದೈವ ಸರಿದಿ ಕುಟುಂಬದ ಭೂತ ಸರಿದಿ ಎದುರು ಮರ ಉಂಡ ಇಲ್ಲದೆದುರು ಮರದ್ದೆ ಇಲ್ಲು ಪುಂಡಕ್ಕೆ ಮರತ ಮುದ್ದೆ ಕಲ್ಲುಂಡಕ್ಕೆ ಒಂಜಿ ಮರತ ಮುದ್ದೆ ಕಲ್ಲಿದ್ದೆ ಕೈ ಜಟ್ಟ ತಿಗಾಲೆಡಿ ಕಲ್ಲು ಪುಣ್ಣ ಅಂದ ಅನ್ಪಿ ಅಂದ ಇಲ್ಲ ಒಕ್ಕಡೆ ಅನ್ನಡೆ ಕಾಪಾದು ಚಿಕ್ಕನ ಮಾತ ಬಣ್ಣ ಕಾಯಿಗೆ ಬಡಿ ಪುಡೋರ ಲಕ್ಕದ ಹೋಗಿ ಮುಡ್ಪಾಡ್ದು ಲಕ್ಕ ಬೋಪಿ ಅಡೆ ಮಗಿನಿ ಈತನ ಲೆತ್ತೊಂದು ಪೋಪನ ಇಜ್ಜೆ ಅವು ಲೆತ್ತೊಂದು ಪೋಪೆಕ್ಕೆ ಒಂಜಿ ಸೇಮಲ್ಪಿ ಮಾತ್ರ 300 ಎಚ್ಚದಿ ಓಡಿಸಿ ಹೌದೇ ಆ ಜನ ಪರದ್ದು ಕಾಸಾಲು ಮಾಡ್ಕೊಂಡು ಯಾನ ಲೆತ್ತೊಂದು ಹತ್ತನೇ ನೋಡ್ಚಿ ಈಗ ಬಲಿ ಮೇನಂದು ಏನನ್ನು ತುಂಡ ಹಾಪು ಜಾರಿಗೆ ಏನು ಪಡಿತಾಲ್ ಪಂತ ಇರು ಉಳ್ಳ ಬದುಕಿ ಅನ್ಬಲ್ಲ ಅಂದ ಚಾವಡಿಡ ಅನ್ಯಾಯ ಒಂದುಂಡು ಅನಾಚಾರ ಒಂದುಂಡು ದೈವಲನೆ ನಮ್ಮನೆ ಮರತೊಂದುಳ್ಳೇರು ಜನಗಳು ಸರಿಯಾಯಿನ ಶಾಸ್ತಿ ಲಾವಡು ಇದಾಡುಗ ಬೈವಲಿ ಬರ್ತಾನೆ ಮಾರೆ
ಬಾರಿ ಜನ ಎತ್ತಿತ್ತೇರು ಮಾರ ಅವಳು ಒಂತೇನಾ ಎಷ್ಟು ಜನ ಎತ್ತೀರಿ ಸುಮಾರು ಜನ ಎತ್ತೇರು ಪನ್ನಡ ನೀರು ಊರ್ದ ಮಾರ ನೀ ಬಿಡ್ಲಿ ಅಂತ ಬಿಟ್ಟು ಜರಪ್ಪ ಎನ್ನ ಲಕ್ಕಲೊಂಜಿ ಬಂಗೋಡೆ ಬತ್ತ ನಕ್ಕಲತ್ತ ಅತ್ತ ಅಂದಪ್ಪ ಈಗಲೇ ಬಲಿ ಮೇದಲ್ಪ ಮತ್ತೆ ಬಂಗಾಡು ಬತ್ತ ನಕಲ್ದು ಕಾಪುವರು ಮಲ್ಲ ಮಲ್ಲ ದೇವಸ್ಥಾನ ಏಳ್ನುದು ಕೊರ್ದು ಸುರುಕು ವಿಶೇಷ ದರ್ಶನ ಬೋಪಾರು ಅಲ್ಪ ಬಲ್ನಿ ಪಾಪದ ಉಳ್ಳೆ ಬಿರಾವುಡು ಪುರ್ಸೊತ್ತು ಪೂಜೆ ಹೆಚ್ಚಿನ ಪುರುಷೋತ್ತ ಪೂಜೆ ಅಲ್ಪ ಪಾಪ ದಕ್ಕಲು ಮೂಜಿ ದಿನ ಸಾಲುಂತುದು ಕಡೆಗೆ ದೇಬೇರ್ ನಾಡೆತ್ತನಿಗೆ ಅನ್ನ ನಟ್ಟೇರೆ ಒತ್ತದ ನೆಂಚಿನಿಂದ ಮರಪು ಕೂಡ ದೇಬೇರ್ ಬರ್ಪಿರ್ಸ ಬರ್ಪಂಡು ಸೀದಾ ಅಯ್ಯ ಕೂಡ ಬರ್ಪಿರ್ಸ ಕೂಡ 16,000 ಕೊಡು ಗಾಡಿಗೆ ಯಾ ನಂಚತ್ತೆ ಈಗ ಪ್ರತಿಯೊಬ್ಬರ ಕಷ್ಟ ಅರ್ಥ ಒಂದಪ್ಪ ಅತಿಯ ದನಂಡೆ ನಮ್ಮಿ ಮರ್ಯಾದೆ ಕೊರು ದನಂಡೇರಿ ಒಂದು ದೀರಾಸಿಗೆ ಪಣ್ಯತ್ತ ದನಿಗೆ ಬಂಡಾರ ಚಾವಲಿ ದತ್ತ ದೊಪ್ಪೊಲಿಗೆ ಓ ಅಕ್ಕೆ ಎನ್ನ ಅಮ್ಮಿರನ ಪಾತೆರಕ್ಕೆ ಏನೋಡ್ಚಕ್ಕೆ ಆ ಜನ ಪೊಕ್ಕಡೆ ಕಾಲು ಬಲಿ ಮಾಡಿ ಈರೆಲ್ಲ ನಾ ದೈವನ ನಿಕ್ಲೇನ ಪತ್ತದ ಬಾರ್ನು ಪೊಕ್ಕಡೆ ಧರ್ಮ ಅಲ್ಮಾಲ್ ಪೊಡ್ಚಕ್ಕೆ ಜೀವನ ಹಾಲಾವು ಒರೆ ಮನ್ಪಂದ ಕೊಲ್ಲಿಯ ಜರಿ ಪೊಡಿ ನಂಡಿರ ಪಂಡ್ಯರಿಂದ ಈರಂಜಿ ಸ್ಯಾನ್ಸ್ಲೆಕ್ ನನ್ನೂರು ಪುಡಿ ನನ್ನೂರು ಪೋದು ಬಲ್ಲಿ ಜರಿಪು ಎಂಕ್ಲೆಲ್ಲ ಅಂಜಿ ಎಂಕ್ಲ ಐಕೊಂಜಿ 3 ತಮಲ್ ಪೆರ ಒಂಜಿ ರಡ್ಡು ಪಿಕ್ಕಾಸ್ ಬಾಡ್ರೆ ಈರಿ ಬರೋಡುಂದು ಆ ಜರಿ ಪಿಕ್ಕಾಸ್ ಬಾಡ್ರೆ ಕೆಸರ್ಗಲ್ಲ ಬಾಡ್ರೆ ಒಪ್ಪುನು ನೆನ್ನಿ ಜರಿಪೆರೆ ಬರಂದ 3 ತಮಲ್ ಪೆರೆ ಲೆಪ್ಪುಲಿ ಉಪಕಾರ ಹೆಂಗೆ ಉಪಕಾರ ಉಪಕಾರ ಒಲ್ಲ ಬಂಡಾರ ಚಾವಡಿ ದಾಲ ಒಂದೇ ಆ ಜನ ಧರಿತಿಂದಂಡ ಈರೆಗೆ ಉಪಕಾರ ಪೂಜ ಜರಿಪುನ ಕೊಲ್ಲದ ಅದನ್ನ ಉಪದ್ರ ದೈವ ದೇವರ ಮಿನಿ ಪೆಟ್ಟುವಾಡ್ದ ಸೈತ್ಯ ನೆಂಕ್ ಉಪಕಾರ ಪೂಜ ಉಪಕಾರ ಉಪಕಾರ ನಮ್ಮನ ಮಿತ ಬಗ್ಗೆ ಮಾರ ಬಗ್ಗೆ ಅತ್ತಿ ಬೊಕ್ಕ ಎಂಚಿನ ಪೊಕ್ಕಡಿಂಜಿ ಜೀವನ ಹಾಲ್ ಮಲ್ಪೆರೆ ಅಲ್ಲಿ ಏರ್ನಲ್ಲ ಈ ವಾರ ಬನ್ನಿ ಪನ್ನಿ ಕುಲ್ಲು ದನೆಗೆ ಏನ್ ಕೊಂಚ ಮನಸ್ಸು ಪೋಡಿಗೆ ಮಾರ ಎಂಚಿನ ಎನ್ನ ಉರ್ಕೆ ಉಂತುಜು ಮಾರೇದು ಅಮ್ಮೇರ ಘಟನೆ ಹತ್ತವು ನಿಕ್ಲ ಉರ್ಕುದ ಮರಲು ಉರ್ಕುದ ಮರಲದಲ್ಲತ್ತವು ಬೊಕ್ಕಡೆ ಉರ್ಕತ್ತವು ಅಂಚ ಏನು ಉಂತಾಯಿನಿ ಇರ್ಮೂಲೆತ ಬರಿ ಚೋಲ್ಪನ ಅತ್ಯ ವಿಷಯ ಒಂದು ಒಂದು ಇಂಕೊಂಚ ಮನಸ್ಸು ತೊಲಜಿ ಪೋಡಿಗೆ ಮಾರ ಪೋಡಿಗೆ ಭೂತದ ಭೂತದ ಇಂಚಿನ ಪೋಡಿಗೆ ವಾ ಭೂತ ಇವರ ಮನ್ಪಣ್ಣಗಳು ಈರೆಡ್ದು ಮಲ್ಲ ಭೂತವು ಬಂಡಾರ ಜಾಡಿ ಜಾರಿಪೇರೆ ದಾಡ್ತ ನಮ್ಮನೆ ಭೂತ ಬುಕ್ಕ ಪೋಡಿಗೆ ದಾದ ಬಂಡ ಇತ್ತೆ ದಿನೋಲ ಪರ್ಪುನಾಯ್ ಒಂಜಿ ದಿನ ಪರಂದೆ ದಂಟದ ಬುರಿ ಅಂದಾಂಡಲ್ಲ ತೂಪಿನ ಜನಕುಲ್ ದಾನೆ ಅಂತ ಜನಕುಲ ಒಟ್ಟು ಗುತ್ತು ನಕ್ಲೆ ಅನ್ಪೇರಿ ಬಾಬಾ ಆಯನ ಕೈತಾಲ್ ಉಂತುದು ಪಾತೆರ್ರೆ ಅಪ್ಪಜಿ ನಾದಿರಟೆ ಎಂಚಿನ ಪರ್ತೆ ಮಾರಿ ಹಣಮನ ಕುಟ್ಟು ಏರೆ ಅಂತ ಈ ಅತ್ತಂಚ ಬಂದ್ಪೇರು ಒಟ್ಟು ಗುತ್ತು ನಕ್ಲಿ ಇತ್ತೆ ಎನ್ನವಲ ಗ್ರಾಚಾರ ಮಿನಿ ತಿರ್ಗುದು ಯಾನ್ ಬಂಡಾರ ಚಾವಡಿನ ದರ್ತೆ ಅಂತ ಬತ್ತಗ ದರ್ತೆ ಅಂತ ಮನದ ಇಂಚನೆ ನಡತೊಂದು ಫೋನಾಗ ಯಾನೊಂಜಿ ದಂಟದ ಬೂರಿ ಅಂದೇ ಬತ್ತಗ ದಂಟದ ಬೂರ್ನದಲ್ಲ ಅಪ್ಪಜಿ ಲಾಕೊಂಬರ್ ಪುಜಾರ ಇರಲ್ಲ ಗೂಯಲ್ಗೆ ಮಿನಿ ಬೂರಿಯ ಲಕ್ಕದ ಬರ್ರೆ ಜೊತೆ ಸೈತ 4 ಜನಕ್ಕೂ ಗೊತ್ತಾಂಡು ಅವು ಇರ್ಲಿಕ್ಕೆ ದಾನಾಡಿಗೆ ಪೊಂಜೋಗು ಆಪುನಂಚಿನಿಗೆ ಬಂಡಾರ ಚಾವಡಿನ ಜರ್ತಿನ ಗುಯಲ್ ಗುರುತು ಸೈತಿನಿ ಬೋಡ ಜತ್ರ ಬಾಟೆ ನೋಡ್ತಿ ಜತ್ರ ದಿನಕ್ಕೆ ಬೇಜಾರೇ ತಾವು ಅದೇ ಸೈತಿಬೇಕು ಆ ಬೇಜಾರಿಯ ಓ ಆತ ಅಂಚ ಐಕೆ ಅನ್ಪಣ್ಣಿಗೆ ಬೋಡಿಗೆ ಹಾಕೊಂಡು ದಾದಂಡ ಕೊರ್ಲೆ ವೆಂಡ ಐಕೆ ಪ್ರಸಾದ ಮತ್ತೆ ಕಟ್ಟಾರ ಮತ್ತೆ ಶುರು ಮಂತೀರು ಅವು ಮತ್ತೆ ಹಿಂಗೆ ದಾಲ ಗುರ್ಚಿ ವೆಂಡ ಇಂಕೊಂದು ಎಡ್ಡೆ ತಗಡಿತ್ತು ನಗುರ್ಲೆ ವೆಂಡ ತಗ ಈರೆಗೆ ಮರಲತ್ತಕ್ಕೆ ಪೋದು ಪೋದು ಎನ್ನ ಅಮ್ಮೇರ ದಾಯ ತಗಾಡಿಕೆ ಎಂದಾರೆ ಮುರಾಣಿಯ ಎಣ್ಣೆತ್ತದ ಎಂಕ ತಗಾಡ್ಬೋಡು ಮಾಡ್ಕೊಂಡು ಯಾನೀರಲ್ಲಿ ತೊಂಬೋದು ಗುಜ್ಜಿರ್ದು ಎಡ್ಡೆಡ್ಡೆ ತಗಾಡ್ ತಿಕ್ಕೊಂಡು ಪಾರ್ದು 1 ವರ್ಷ ಸಾವಂದನ ತಗಾಡ್ ಮತ್ತೆ ಎತ್ತನ ಅರ್ಧ ಕಿರೆ ಅಕ್ಕಲೆ ಕೊನತ್ತು ಪಾರ್ದು ಓಪೇರಿ ಅವಳ ಮಿತ್ತ ಮೇಯಿ ಕೆಂಪು ತೀರ್ಥ ಮೇಯಿ ಬೊಲ್ದುತ್ತನ ತಗಾಡು ಎಟ್ಟೆ ಅರ್ಪುಂಡು ಗಂಗಾ ನೀನ ಗಂಗಾ ತುಂಬ ಎಟ್ಟೆ ಅರ್ಪುಂಡು 12 ಬರಡಿ ಪಾಡದೀರು ಬಜ್ಜೆ ನುಂಗ ಅವನಡಿ ಅವನ ದೂಪೇಗೆ ಪಾಡ್ಬೋದು ಎಡ್ಡೆಡ್ ಪನೊಂದುಲ್ಲೆ ಮಂತ್ರದ ತಗಡಿಯ ಒಂಜಿತ್ ಮಲ್ಲ ಎಲ್ಲೇ ತಗಾಡ ಅಂದು ಅತ್ತ ಯಾನ್ ಬಂದಿರ ಮಲ್ಲ ತಗಾಡೋಲ ಅಂಡ ಅವು ಕಷ್ಟತೆ ಈರೆಗ್ಲ ಬೆಂದಿರ್ಗ ಮತ್ತ ಪೋಣಗ ಬೆಂದಿರದ ಬಾಕಿಲಿ ಇಲ್ಲತೆ ವರ್ಧ ಮಲ್ತ ಮತ್ತ ಪತ್ತೊಪ್ಪು ಇಂಚ ಮತ್ತ ತಿಕ್ಕ ನಕಲ ಮುಸುಂಟು ಗೋರೆಸೋ ಪುಣ್ಯಾತ್ಮ ಎಲ್ಲೇ ತಗಾಡ ಪಂಡತ್ತೆ ಎಲ್ಲೇ ತಗಾಡ ಮಂತ್ರದ ಅಂದು ಓ ಮಂತ್ರದ ಎಲ್ಲೇ ತಗಾಡತೆ ಮಲ್ಲವ್ ತೂಪೆಗೆ ಮುಚ್ಚುನ ಹೆಚ್ಚಿನ ಪಾತಿರುವ ಮಾರ ಅಂಚೆ ತೊಂಡವು ನಿಕ್ಲೆಟ್ ಮಿನಿ ಉಂಡ ನಾನು ಹೆಂಗೆ ಗೊತ್ತು ಎಂಕ್ಲೆಟ್ ದೂಪೆಗೆ ಮುಚ್ಚು ಜೇರಿ ತಗಾಡ್ ಮತ್ತ ನಿಕ್ಲೆಟಲ್ಲಿ ಕೆಲವು ಜನ ದೂಪೆಡು ಕೋಟೆ ಗುತ್ತುನು ಇಂಚನೆ ಕೋಟೆ ಗುತ್ತು ಎಂಕ್ಲೆಟ್ ತರೋಲಿಗೆ ತಪ್ಪು ಗುತ್ತುನ್ನೇ ಬಂಗ್ಮೂಡು ಕೋಟೆ ಗುತ್ತದ್ದು ಎತ್ತಿ ಪಾತಿರುವ ಮಾರ ಇಂಕಂದ ಜಾಪುಜುಲ ಅಂಚ ಕೊರಿಯರ ತಗಡು ಬುರ್ಚಿ ಬಂಡೆ ಅವು ಬಂಗಾವು ಇಂಕ್ ಅಂಚಿಂಚಿ ಮತ್ತೆ ಫೋನ್ ಈ ಪನ್ಲೆ ಕನೆ ಕಷ್ಟ ಅಂದ್ ಐಕ ಅವು ಬುರ್ಚಿ ಬುಕವತ್ತಿಯರ್ಲು ತುಣ್ಣನೆ ತಗಡ್ದ ಒಂದು ಹೋಗತ್ತೆ ಅಡ್ಡ ಬುದಾರ್ಲ ನೀರು ಬಣ್ಣ ದೂರ ಹೊಡ್ದೆ ತಗಡ ಬತ್ತನಿಗೆ ಬೊಂಜೋಣ ತಗಡು ಅಂದ್ ಐ ಕೊಂಚ ಉರ್ಕು ಕೊರ್ಲೆ ಆಂಡ ಊರ್ ದಕ್ಲೆ ಮಾತ ಉರ್ಕು ಕೊರ್ದ ನೀರೆಗ್ಲ ಕೊರ್ದ ಆಂಡಾಡಿ ಕ್ಲಿ ಮಾರ್ಲಿ ಓ ಉರ್ಕು ಹೆಂಗೆ ಕೊರ್ತು ನೀರೇ ಕೊರ್ತುನ ಹೆಂಗೆ ಕೊತ್ತಜಿ ಎಂಡೆ ಹೊರ್ತನ ತೀರ್ಲು ಹೊರ್ತನಿ ಹೆಚ್ಚಿನಂತ ಬಿರ್ಕದ ಕೊಡಿ ಇಜ್ಜಿನ ಇಂಚ ಬಿಂದಿರಿ ಹೊತ್ತಿರ್ತಾರೆ ಇಜ್ಜಿ ಉಂಡಿಯಾ ಸೊಂಟೋ ಕಟ್ಟಿದ್ದೀರಾ ಕಟ್ಟಿದ್ದೀನಿ ಅತ್ತಿಯ ಅವು ತಿಕ್ಕಲ್ಪ ಐ
ಐನು ತುಣಗನೆ ಇರೆಗೆ ಗೊತ್ತಾಪು ಜಾಕೆ ಎನ್ನ ಅಮ್ಮನ ಏತಮಲ್ಲ ಡೋಂಗಿದ ಮಂತ್ರ ಅಂದೆ ತುಲೆ ಮಾತಿರಲ್ಲ ಉರ್ಕುಗು ಕಪ್ಪುದ ಪಟ್ಟೆ ನುಳ್ಪಾಡು ಎನ್ನಮ್ಮೆ ಬೊಲ್ತುದ ನುಳ್ಪಾಡ್ದು ಕೊಡ್ತೀನಿ ಎಂಚಿನ ಪೆತ್ತೋಗಟ್ಟೆ ಉರ್ಕು ಕೊಡ್ತೀನಿ ಅದನ್ನು ಐಟದಾಲ ಎಜ್ಜಿ ಮಾರಯ್ಯ ಆಯ್ತಾ ಉಲಾಯಿ ಉಪ್ಪುನು ಉಲಾಯಿ ಎಂಚಿನಂಡುಗೆ ಭಸ್ಮ ಉಂಡು ಏರ್ವಣ್ಣೆ ಭಸ್ಮ ಉಂಡು ಉಲಾಯಿಡು ಬೊಣ್ಣೆ ಅಪ್ಪುನೆ ಭಸ್ಮ ಮಾರೆ ಎಂಚಿನ ಭಸ್ಮ ಮಾರೆ ಮುರಾಣಿ ಕರಿನ ಶುಕ್ರವಾರದಲ್ಲಿ ಪೋದು ಪುಂಚಿತಾರನಿ ಇಲ್ಲ ಒರ್ಂಬ ಗೋಣಿ ಬೊಣ್ಣೆ ಅವತ್ತೊಂದು ಸೂಂಟಾಡಿದ ಅವು ಇರೇ ಬಂತೇನೆ ಇದ್ದ ತೋಟಗ ತಿರುಚಿನ ದುಡ್ಡು ತೊಂಜಾರ ಐಕ್ ಇಲ್ಲ ಕಂಚಾಡ್ ಪೆಜ್ಜಿ ಐಕೆ ಫೇರ್ ಅರಿಪ್ಪು ನೆಟ್ಟಿಂಚ ಬೊಟ್ಟುದು ಐತ ಉಲಾಯಿ ತಲ್ಲಿದು ಬೂಚಿಬಾರ್ದು ಕೊಟ್ಟು ಮಂತಿರ್ದು ಬಾರ್ದಿನ ಏರ್ವನ್ನೇ ಮಂತ್ರ ಏರ್ಗೆ ಅಂತ ಅಮ್ಮ್ಯಾರೆ ಕಲ್ಪದಿನಿ ಮಂತ್ರ ಎಂಚಿನಕ್ಕೆ ಈ ಜನಕ್ಕೂ ಎರಡೆರಡ್ಲಿ ನಾಕೊಂದು ಯಾನ್ ಬಂಡದು ಕೊರ್ಪುನು ಬಕ ಮುರಾಣಿ ಬಂದ್ಬಿಟ್ಟು ಮೂರ್ಲಿ ಚಾರ್ಲಿ ಕೊರ್ಪುಳು ಮಂತ್ರ ಏನು ಮೂರ್ಲಿ ಚಾರ್ಲಿ ಅಂತ ಲೆಕ್ಕ ಆಡ್ಕೊಂಡು ಯಾನು ಲೆಕ್ಕ ಅನ್ಕೊಂಡು ಗೊತ್ತುಂಡೆ ಬುಕ್ಕ ಬೇರೆ ಒಲ್ಪ ಬೇರೆ ಮಂತ್ರ ಆಡ್ಕೊಂಡು ಮಾರಯ್ಯ ಆರು ಹಿಮಾಲಯಡು 25 ವರ್ಷ ಗೌರ್ನಕಲ್ಟುಗು ತಪಸ್ಸು ಮಂತದ ಬತ್ತಿನಾರ್ಗೆ ಹಿಮಾಲಯಡು 25 ಸರ್ತಿ ಗೋರಿ ಹೋಗುದು ತಪಸ್ಸು ಮಂತದಿಂದ ಈರ್ ಕುಲ್ಲೆ ಕಾಜನ ಪನ್ಪುಣ ಮಾತಕ್ಕೆ ನೋಡ್ತಿ ಒಂಜಿ ಚೂರು ತೆರಿನಕಲಿರ್ಗಳ ಕೇಳಿ ಎಂಚಿನ ಹಿಮಾಲಯ ಅಂಡ ಅವು ಚೌಲಿತ್ತಿನ ಜಾಗತ್ತ ಬೇರೆಗೆ ಒಂಜಿ ರಟ್ಟು ಪನಿತಪ್ಪಗ ಪಿದಾಯ್ಕೊಂಡ ಒಯ್ಪು ನಾವು ಸಾಧಾರಣ ಮುಳ್ಪಾಡ್ದು ಆನೆ ಅಲ್ಲಿಗೆ ಏನು ಗೊತ್ತುಂಡೆ ಎಂಕ ನಿದ್ರೆ ದಿನ ಅನ್ಬೇಕ ಕೊಂಡೋದು ದಿಕ್ಕೇಲ್ಗೆ ನಾಳು ಮುಂಚಿಬಾರ್ದು ಮಂಡೇನು ಬತ್ತೊಂದು ದಿಕ್ಕೇಲ್ಗೆ ಒಂತ ಕರದು ಜಪ್ಪಾಡು ಬೊಕ ಈ ಜನ ಹಿಮಾಲಯ ಉಂಡ ಬಂಗುಡೆ ಒದಿಲೆ ಕಾವು ಬೊಕ ಸಿದ್ಧಿ ಉಂಡು ಯಾರ್ಡ ಸಿದ್ಧಿ ಅತ್ತೆ ನೇಲೆಮ್ಮೆಪ್ಪುನೆ ಸಿದ್ಧಿ ಈರ್ ಬೊಕ್ಕಡೆ ಮಾತ ಕೇನೊಡ್ಚೀರಿ ಆಜನ್ ಬಾಜಿ ಕಲುವೆಕ್ಕೆ ಬಣ್ಣಗ ಇರಾಂಡು ಜನ ಎಲ್ಲಿ ಎಪ್ಪುನಗನೆ ಕಲ್ತದೇನು ಅಂದಿಗೆ ಹೆಚ್ಚಿದಂದಿಗೆ ಯಾನು ಸಾಧಾರಣ ಮಲ್ಯ ನೆಟ್ಟ ತೋಟ ಗೊಬ್ಬರ ಬೇರೆ ಓದುತ್ತೀರಿ ಇತ್ತೆ ಮುರಣಿ ಏರನ ಮಗ್ಗಿ ಉತ್ಸವ ಅಂತಂದು ಮಂತ್ರ ಅಂತ ಮಾಡಿದ್ರೆ ಇತ್ತೆ ಊರು ಬೊಳ್ಳಿದೊಂದು ಏರನ್ನೇ ಬೊಳ್ಳಿ ಮೂಜಿ ಸಾರ ಮರ್ಲತ್ತ ಇರಿ ಬೊಳ್ಳಿದ ತಕ್ಕೆ ಬೊಳ್ಳಿದ ಬಣ್ಣದ ತಗಡು 500 11 ವರ್ಷ ಆಯ್ತಾ ಒಂಟೆದ್ದೆ ಅವು ಎಂಚಿನದ ಒಂಟೆ ಲಕ್ಷ್ಮಿ ಆಟ ಹಾಕಿದ ಒಂಟೆ ಬೊಕ್ಕ ಅಂಗಡಿ ಪೂಜೆದಪ್ಪಾಗ ಮೂಜಿ ದಿನ ಬಳಿಮೆ ಇಲ್ಲ ಅಲ್ಪ ಬರೆದು ಬಾಡು ಅವು ಅಂಗಡಿ ಅಲ್ಪ ಮತ್ತೆ ಪಟಾಕಿ ಹೊಡ ಪೂಜಾರ ಆಯ್ತಾ ಒಂಟೆ ವೆಜ್ಜೆ ರಜೆ ಇಂದು ಬುಕ್ಕಂದು ತಗಡುವ ಒಂದು ಅವಳ 500 ತಗಡತ್ತಿ ಇಂದು ಆ ಒಣಸಾರಪ್ಪನೆ ಕೊಂಚ ಬೇಗಡೆ ಮುಚ್ಚೊಂಬರ್ ಪೂಜಾರ ಐನು ಮುದ್ದೆ ಆಲ್ತದೆ ಆಡೆಗೆ ಬಲ್ಲಿಡು ಕಟ್ಟದು ಕೊಡ್ತದೆ ಅತ್ತೆ ಕ್ಯಾನಿಲ್ ಏನೋಡ ಅಕ್ಕೆ ಇಡೀ ತುಳುನಾಡಿನ ಕಾಪುನಂಚಿನ ಮೈಸಂದಾಯ ಎನ್ನ ಅಮ್ಮನ ಈ ತುದ್ದದ ಉರ್ಕು ನಾಟು ಈರು 3000 ಕೊರ್ದು 511 ಬರ್ಪು ಹಿಡಿದು ಒಂಜಿ 300 ಕೊರ್ದು ರಡ್ಡು ಚೆಂಡು ಮಲ್ಲಿಗೆ ಕೊಣದು ಅಲ್ಪ ದೈವದೇ ದುರ್ದಿದ್ದು ಎನ್ನ ಮೆಗ್ಗೆಗೆ ಬರ್ಪೇರ್ಸೋದು ಮುಂಜಿ ಇಲ್ಲ ಹೊಡೆದು ಮಂಡೊಂಜಿ ತನ್ನಾತೆಗೆ ಇಲ್ಲ ಒಂದಕ್ಕೆ ನಮ್ಮ ಹಿಂದೂ ಧರ್ಮ ಹಾಲಾಪುನು ಒಯ್ಟು ಗೊತ್ತುಂಡಕ್ಕೆ ಪನ್ನಕ್ಕೆ ನನ್ನ ಜೋಕುಳು ಬೇಲೆಗೆ ಬಂದ ಕಂಡನಿ ಲೆಕ್ಕೊಡ್ದೆಚ್ಚ ಮಂತ್ರ ತಂತ್ರ ಅಂತ ತಿರುಗುಣ ಬಿಡೆದ್ದಿ ಇಂದು ಮೂಜಿತ್ತು ನಂಡ ವಾ ಕಾರಣಗಳು ಇಲ್ಲಿ ಉದ್ದಾರ ಪೂಜಕ್ಕೆ ಪನ್ನಕ್ಕೆ ನನ್ನ ಜೋಕುಳು ಒಳ್ಳದಿಂಜ ಜನ ಸೇರ್ನಲ್ಪ ಇತ್ತಿನ ಹತ್ರ ಮಲ್ತೊಂದೆಪ್ಪನ ಏತು ಬಂಡಲ ಕೇನುಜಿ ಅಪಗ ಸೇರ್ನೆಟ್ಟು ಒರಿಯಾನ್ಲಕ್ಕೇನು ಏರ್ನ ಮಗೆ ಯಾವು ಇಂಚಿನ ನಮಗೆ ಇಲ್ಲದ ಮರ್ಯಾದೆ ಬೋಂಡ ಕಂಡನೇನೇನೆ ಬೆನ್ಪುಣ್ಯದ್ದೆ ಉರುಡಿಕ ಸಾಲ ಮಲ್ತದ ಪರ್ದ ಲೇಲೆ ಬಾಡೊಂದು ಪುವೆ ಅಪಗ ಏರ್ಗೆಂಬಿಯೆ ಇಂಚಿನೆಲ್ಲದಾಗೆ ಇಲ್ಲದ ಮರ್ಯಾದೆ ಬೋಂಡ ನನೊಂಜಿ ಮಲ್ಲ ಕೆಲವು ಪುಂಜನಕಲ್ನ ಸೀಕಪ್ಪೆ ನಮ್ಮ ಹಿಂದೂ ಧರ್ಮದವು ತಿಕ್ಕಿನ ಕಂಡನಿ ಬೇಲೆಗೆ ಪೋಯಿ ಬೆಟ್ಟಿಗೆ ಪೀದಾಡೊಂದು ಮಂತ್ರ ತಂತ್ರ ಅವಳ ಪೋದು ಕೆಲವುದಕ್ಕೆ ಮಂತ್ರ ಪಡ ಈ ಕೆಲವು ಗಾಡಿ ದಾಖಲೆ ಕೊಂಚ ಅಭ್ಯಾಸ ಉಂಟು ಒಂಜಿ ಓಲ್ಪಡ್ದ ಅಕ್ಕೆ ದೂರ ಏನೆ ಯಾನಂದ ಮರೆ ಓ ಮುಲ್ಪ ನಮ್ಮ ಮುಳಿಗದ್ದೆದಲ್ಲಿ ಒಂಜಿ ಮಂತ್ರ ಉಂಡತ್ತ ಆಡೆ ಪೋಯಿನಿ ಒಂಜಿ ಮಂತ್ರ ಅದಿ ನಡಿ ಆಯ್ ಸಪ್ರದೆ ಆಯೇ ಕಲುವೆ ಅನ್ಪುನತ್ತ ಇಂದೆ ಓ ಮುಲ್ಪ ಬಾಯಾರು ಪದೌಡು ಎಡ್ಡೆ ಮಂತ್ರದ ಇಲ್ಲಿ ಅಂದ ತಿರ್ಗಾವು ಗಾಡಿ ತಿರ್ಗಾಡಿ ಪದ ಹೋಗ್ಕೊಂಡು ಅಲ್ಪ ಪದನಗ ಆಯಕ್ಕೆ ಮಾತು ಬರ್ತು ಇಂಚು ಬಣ್ಣ ಕುಡೋರಿ ಗಾಡಿ ದೇಕೆಂಡು ಅಕ್ಕೆ ದೂರ ಬೈನೆ ಯಾನಿ ಬಾಯಾರು ಪದೌಡು ಬೋಯ್ನ ಆಯ್ ಕುಜಲ್ದೆ ಕಲುವೆ ಬನ್ಪುನತ್ತ ಮುಲ್ಪ ಪಯ್ಯೋಲಿಕೆ ದಲ್ಪ ಭಾರಿ ಎಡ್ಡೆ ಮಂತ್ರ ಆದಿಲ್ಲ ಅಂದ ತಿರ್ಗಾವು ಗಾಡಿ ಸಾಧಾರಣ ಬಯ್ಯ ಮುಟ್ಟ ಬಯ್ಯೋಲಿಕೆ ಅಂಚಿರ್ದು ಕಾಯರ್ಗಟ್ಟೆ ಇಂಚ ಪೋದು ಉಪ್ಪಳ ಕುಂಬುಳೆ ಕಾಸರೋಡ್ಗೆ ಎತ್ತದನಕ ಕತ್ತಲ್ಲ ಬತ್ತೀರಿ ಆಕಲು ಕೊರನ ತಗಾಡಿ ಉರ್ಕೊಂಡು ಕೊಣತದ ಹಾಸಿಗೆ ದಡಿಟ್ಟು ಮಂದಿರದೊಳೆ ಕಂಡನೆನ ಮುಂಡುದೊಳೆ ಮತ್ತದಿ ಕಂಡನಿ ಮಾನಸಿಕ ಅದು ತಿರ್ಗ 100 ಬಳಿ ಬರ್ತದೆ ಮರ್ಯಾದೆ ಉಂತುನಕ್ಕೆ ಇಲ್ಲದ ದಾಯ ನಿಕ್ಕಲು ತೇರಿನಕ್ಕಲು ಇಂಚ ಮಲ್ಪ ನಡೆದು ನಿಕ್ಕಲು ಪೊಕ್ಕಡೆ ಯಾನ್ ಪಂಡೆ ನಮ್ಕಲೆ ಅಧಿಕಾರ ಸಂಘ ನನ್ಪ ಎಡ್ಡೆ ನನ್ನ ಮತ ಸರಿಯಾ ಈರೆಗೆ ಸರಿಯಿಂದ ತೋರುಡ ಎಂಕ ನಂಬಿಕೆ ನಾಂಡ ಸಯ್ಯ ಈತು ಬಂಡದಾನೆ ಏಸಿಗಂಡು ತಿನ್ನೋಡು ಚೆನ್ನ ಮೂರ್ಖ ತಿರ್ಬೆ ಅಂತ ಯಾನ್ ಓಯ್ ಓ ಒತ್ತು ಕತ್ತಲೆ ನಮ್ಮ ಕತ್ತಲೆಗೆ ಅಂತ ಒಂದು ಬಾತೇರೊಂದು ಪುಣ್ಣ ಬೇಗ ಪೋಯ್ ಮಾರಿ ಓಡಿಯೋ ಬೋಪುಣ್ಣ ಅಣ್ಣ ಓಡಿಯೋ ಒಬ್ಬನೇ ಇಲ್ಲಡೆ ಬಕೋಡೆ ಏರ್ನಿಲ್ಲಡೆ ಒಬ್ಬ ಎಂಪೋಡಿಗೆ ಒಬ್ಬನು ಹಿಂಗೆ ಮರೆಯಲ್ಲ ಬರ್ತೀರಿ ಮರೆಯಲ್ಲ ಗೊತ್ತಿರಿ ಒಟ್ಟು ಮೂರು ಕತ್ತಲೆಗೆ ಓಡಿಯೋ ಒಬ್ಬನೇ ತಾಂಡ ಮೊಂಡ ಆಗುತ್ತೆ ಅಂದಾಜು ಅಂದಾಜು ಉಂಟು ಅಲ್ಪ ಗುರಿ
ಉಂಟು ಪೂರ್ತಿ ಗೊಲ್ಪುಂಡು ಸೈತಿನ ಮಲ್ಲೈ ಸೇತ ಕೈಕಾರ್ ಬಳ್ಳಿ ನೇರ್ ಕೊನಪುನು ಬುಕ್ಕ ಇಡೀ ಅಪ್ಪ ಪ್ರಚಾರ ಬಂದೋನು ಒಡೆಗಲೆ 90 ರಾತ್ರಿ ಅದು ಗುಡಿಕ್ಕೆ ಬರುದು ಕೈಕಾರ್ ಬಳ್ಳಿ ತಿನ್ಗೆ ಇಂಚ ಉಂಡ ಕೈ ಬಿಡ್ಪಾನ ಇಚ್ಚೆ ಮಂಡ್ಯ ಚಲ್ಪಡಿ ಜಾನುಲ್ಲೆತ್ತ ನಮ್ಮ ಚಿಪ್ಪು ನಂಗೆ ಬಜಕ್ರೇನು ಮತ್ತು ಅಂಚಿಂಚಿ ಮಲ್ತದೆ ನಮ್ಮ ಮೂಳೆ ಜಪ್ಪುಗ ಪುಲ್ಯ ಕಂಡೆಲ್ಲ ಕೊಂಪೈ ಎಂಕು ತುಲಿ ಒಣಸು ಬೊರ್ತು ತಿಕ್ಕಿಜಿಲ್ಲ ಮಿಂಕು ಮಂಡೆ ಚಾಪಜಕ್ಕೆ ನಿದ್ರೆ ಪಂಡ್ಕೊಂಡು ಇಂಕ ಬೊರ್ತು ಕಣಗ ಆವಡಕ್ಕೆ ಮಧ್ಯಾಹ್ನ ಉಂಡು ದೊಡ್ಡ ಜಪ್ಪಿಯರಡು ರಾತ್ರಿ ಬೇಜಾರ ಬಗ್ಗೆ ಮಲ್ಪೋದು ದಯ ಗೊತ್ತಿಲ್ಲ ಎಂಕಿಂದೆ ತೂಲೆ ಕೋಡೆತ್ತು ಮುರಾಣಿ ಮುಟ್ಟಲ ಕಾರ್ಯಕ್ರಮ ಎಲ್ಲ ಒಂಜ ಆಟ ಉಂಡು ಮಧ್ಯಾಹ್ನದ ಕೊಂಜಿ ಯಕ್ಷಗಾನ ರಾತ್ರಿ ಒಂಜಿ ಬಯಲಾಟ ಮೂಜೆಗೆ ಹೋದ ಎಲ್ಲ ಬೊಲ್ಪುಗು ಹಾಸ್ಯ ವೈಭವ ಮಧ್ಯಾಹ್ನ ಗಾನ ವೈಭವ ಅಂಚ ಮತ್ತೆ ಸುಮಾರು ಉಂಡಕ್ಕೆ ಅಂಚ ಪುನಗ ಎನ್ನಾಡ್ದು ಬಿಲ್ಕುಲ್ ನೋಡು ಎನ್ನಾಡ್ದ ಮುಲ್ಪ ಎಂಚ ಮಾರೆ ಜೊಪ್ಪುನು ಓ ಇರೇ ಮುಲ್ಪ ಜಪ್ಪೆರ ಕಲ್ಲು ಮುಳ್ಳು ಮಾತಾಡ ಈರಪ್ಪಗ ಮಿತ್ತು ಜಪ್ಪಲಿ ಯಾನ್ ತೀರ್ಥ ಜಪ್ಪು ಓಲೆ ನಿದ್ರೆ ಪುಡಿಯಾಡ್ದು ಮಿತ್ತಿರ್ತು ಬೂರಿಯೇ ಒತ್ತ ಹೆಂಗ್ ಪುಡಿಯಾಡ್ನ ಅಭ್ಯಾಸ ಉಂಟು ಪುಡಿಯ ತೀರ್ಥದ್ದು ಕೊಟ್ಟಾಯಟ್ನ ತೊಂದರೆ ಕೈಕಾರ್ ಬಳಿಂದ ಈಗ ಛತ್ರಪತಿ ಛತ್ರತ್ ಮುಂದಾಲೋಚನೆ ಅಪ್ಪ ಒಂದು ವಿಷಯ ಅನ್ಬಿಡಿ ಈರ್ ತೀರ್ಥ ಜಪ್ಪಲಿ ಯಾನ್ ಮಿತ್ತು ಜಪ್ಪು ದಾದಾ ಈರು ತಿರ್ತು ಜಪ್ಪಲಿ ಮರತ ಮುದಿಯಲ್ಲಿ ಯಾನ ಮಿತ್ತು ಜಪ್ಪುವೆ ಆಂಡ ಈರು ಬುಕ್ಕ ಮುಲ್ಪಡ್ದು ತಿರ್ತು ಅಂಡ ಮಿತ್ತು ಜೆತ್ತನ ಪುರೇಲ್ದು ತಿರ್ತು ಬುರ್ಜಾರ ತಿರ್ತು ಜೆತ್ತನ ಪುರೇರ್ಲೆತ್ತ ಏತು ಪುರೇಲ ಬೋಂಡಲ್ಲ ಕನ್ಯಾನರ್ದಂಡ ಲಕ್ಕ ಪೋಲೆತ್ತ ನಂಗೆ ಯಾನ್ ಎಟ್ಟೆ ಬನ್ನೆ ಬುಕ್ಕ ಈರೇಗ್ ಬಿಡ್ ನಾವು ಪುಣ್ಯಾತ್ಮ ಎಂಕ್ ನಿದ್ರೆ ಬೆಂಡ ಕಡಂಬರಡು ನಡ್ಕೊಂಡು ಹೋಗ್ನ ಅಭ್ಯಾಸ ಉಂಟು ಅಂದ ನಡ್ತ ಲಕೊಂಬೋಪರ ಲಕೊಂಬನ್ನೇನೆಲ್ಲ ಬೆನಿ ಪ್ಲೇನ್ ಆರ್ಪೆ ಹೆಚ್ಚಿನ ಜಪ್ಪುಲೆಕ್ಕೆ ಜಪ್ಪುಗ ಇದುಲೆ ಈರೆಗೆ ಎಚ್ಚರಿಕೆ ಈರೆ ನನ್ನ ಲೆಪ್ಪುಲಿ ಎಂಕೆ ಎಚ್ಚರಿಕೆ ನಾನು ಈರೆಲ್ ಲೆಪ್ಪೆ ರದ್ದ ಜನಕ್ಕಳು ಎಚ್ಚರಿಕೆ ಇದ್ರೆ ಜಪ್ಪುಗ ಮೀನುಗೊಂಡು ಪುನಃ ಸಾಯ್ಬೇರಲ್ಲ ಮೆನಿಪೇರಿ ಒಕ್ಕ ಪೋಯಿ ಆಂಡತಿ ಜಪ್ಪಲಿ ಕಡಿಲ ಗಟ್ಟಿ ಜಿನಿಕ್ ಮತ್ತೆ ಇಜ್ಜಿ ಬಂದ್ಲಕ್ಕ ಮುಲ್ಪ ಕೊಟ್ಟಿಗೆ ಜಾಗ್ರತೆ ಈರೇನಲ್ಲ ತುಂಬುಡ ಏನೇ ಕಟ್ಟಿಪುಗು ತುಂಬ ನಾವು ಕುದಕ್ಕೆ ಈರೇನು ಓಡೆ ತುಂಬುನು ಕುದಕ್ಕೆ ಕೊಂಡೊಂಡೆಲ್ಲ ಅರ್ಧ ಪಿರೋಣ ಎಂಕಿ ಇರ್ನುದು ಕೊಡ್ದು ಬನು ಎಂಕು ಬಿಡ್ತು ಮರ ಈ ಕೊಂಡು ಇರಂತೆ ಮರ ಮುಲ್ಪ ಎಂಚ ಜೊಪ್ಪುನು ಬಾ ಮುಲ್ಪ ಜೊಪ್ಪುನು ಎಂಚಯ ಎಪ್ಪಲ ಇಂಚನೆ ಬುಕ್ಕಂಜಿನ ಹೊಡಿರೇಗಿ ದಾನ ಹಾಪುಂಡು ಒತ್ತುಂಡ ಬೊಕ್ಕ ಅಪ್ಪ ಇಲ್ಲಿ ಸುರುಕೆ ಬಂತರ್ನೆ ಅಲ್ಪ ಪೋದು ಒಲ್ಪಡ್ದಲ್ಲ ಒಂಜಿ ನೀರು ದಾಸಿಗೆ 95 ಆಯ್ತಾ ವಾತ ದಕ್ಕಲು ಜಪ್ಪುನ ಒತ್ತುನೆಕಿ ಕಾಟಿಡ್ ಏರಿ ಎಣ್ಣ ಅಮ್ಮೆಲ್ಲೆನ ಒತ್ತು ನೆನ್ ಮಾತ ಕೊಟ್ಟುಡು ಕೇರೆತ್ತಿದ್ದು ಎಂಚಿನುಂಡು ಮುಲ್ಪ ಹೊರದಟ್ಟೊಂಡ ಕಲ ಮಲ್ತುಗೋರೆ ಚಪ್ಪಲಿ ತರೇನು ಕೊಡೋದು ಅಲ್ಪ ಮೂಜಿ ಮಾರ್ಗದಲ್ಲಿ ಪದಿಲ್ಲ ಎಲ್ಲ ಗಾಡಿ ತಕ್ಕ ಲಾಪ ಬೋಡ ఒక ತರೆಯಿಂದ ಕಿದಕಿಲಟ್ಟು ದಿಯರಪ್ಪನ ತರೆ ಹೊಳು ಪದಿಪ್ಪನೆ ಇರೇ ಎಂಚಿ ನೋಡು ತರೆಗೆ ಎಂಚಿ ನೋಡು ತಲೆಗೆ ತಲೆ ಬಗದ ತಲೆಂಬೋಡ ತಲೆಂಬುದ್ದೆ ಯಾ ನಡ್ಡೆ ಜಪ್ಪು ಎನ್ನ ಬಂಜಿಡ್ತಾನೆ ನೀನ ಕೆಟ್ಟಿ ನಾನು ಚಲಿ ಅಪ್ಪನದಿ ನಿನ್ನ ಮುನೆ ಬಾ ಅಂದಿಯ ಜೋರುಂಡ ಚಲಿ ಅನ್ನು ಪನಿಪುರುಂಡು ಅಂದ ಅಪ್ಪಗಂಡ ಇರಿನ ಸೆರಂಗದ ಕೊಡಿಕು ಸೂಕೋರ್ಕ ಬೆಚ್ಚಾಪು ಐಕನಿಗೆ ತಲೆಗೆ ಸೂಕೋರ್ನ ತಲೆಕ್ಕು ಸೂಕೋರ್ಪಣೆ ಎಂಚಿನ ಹೋಗು ತಲೆಕ್ಕು ಸೂರೆ ಮಾಲೆ ಅಟ್ಟಕ್ಯ ಬಕ ಚಲಿ ಆಪುನು ಜಬ್ಬೆ ರತ್ತುಂಡು ಈರು ಮಂದಿರಿ ಆಸಿಗಾತ ನೀರು ಮುಳ್ಳಯ್ಯನಗಿರಿಕೆ ಪ್ರವಾಸ ಆರ್ಪು ನೀರು ಜಬ್ಲೆ ಪಕ್ಕಡೆಲ್ಲ ದಾದಾ ಅನ್ಕೊಂಡ ಗುಂಬರ್ತಿ ಬಂತಲ್ಗೆ ಎಂಜಿನ ಅಂತಲ್ಗೆ ಎಂಜಿನ ಬಂತಾಲಂದು ಬಂದಿರಾಂಡ ಬದುಕೇನು ಏರು ಬಂತನಲ್ಲಿ ಏರಿ ಶುಭಗೆ ಸೊಬಗಿ ಶುಭ ಶುಭ ಕೊಡಬದೌದ ಕೊಡಬದೌದ ಶುಭ ಅಂದ ಕೊಡಬದಾದ ಸುಬಾನ ಪೆರ್ಮುದದ ಸುಮಾನ ಮಲ್ಲೆದ್ದಿ ಒಂದು ನೆನ್ನೆ ಸೈಯಾಡಿ ಈಯನ ಬಲತ ಕಾರುಂಡ ತೊಟ್ಟೆಡೆ ಬಟ್ಟು ಮಾರೆ ತೊಟ್ಟೆಡು ಬತ್ತು ನೈಕೊಂತೆ ತಾರೆ ಇದ್ದೇನೆ ಬುಜಿ ಅಪ್ಪ ತೊಟ್ಟೆಡು ಬತ್ತುಜಿ ಪೊಟ್ಟೆ ಪೊಟ್ಟೆ ಅಂದೆ ಅವೇ ಅಂಚಿತನ ಬೆಳಕಾಯ್ದ ಮಾಯನೇ ಬತ್ತುಜಿ ತಾರೆ ಇದ್ದೇನೆ ಬುಜಿಲ್ಲ ನನಗೆ ಪೊಟ್ಟೆ ಬತ್ವಾ ಓದು ಮುದ ನಿಂಡೆ ಪಾತಿರ್ಬೇಕು ಗಂಟು ಉಂಡತ್ತ ಒಂಜೇ ನಮ್ಮನೆ ಬುಲೆಪ್ಪುನ ಮಾರೆ ಅಂದ ಗಂಟಿಡಿದೆ ಕರ್ತದ ಕೊಡು ಪುಲೇರ್ ನಿಜ ಮತ್ತೆ ಬೋಪಿನ ಒಲ ಪಾತಿರ್ಬೇಕು ಇದು ಮಧ್ಯರಾತ್ರಿ ಮರಲ ಇರಿ ಅಪ್ಪನ ಅಪ್ಪನ ಪಾತಿರ್ಲಿ ಅಯ್ಯ ಇಂಚಿನ ಮಾರೆ ಪುಂಜು ಮಾರೆ ಓ
ಒಲ್ಲ ನಮ್ಮ ಉಳ್ಳೆಂದೆ ಉಲ್ಲತ್ತ ಬರಲು ಶುರು ಉಂಟು ಪೊಂಜಿ ಹೋಗು ಅಂಚತ್ತು ಮಾರೆ ಅದು ಸುತ್ತಲ ತೂಲಗೆ ಎಂಚಡ ಮಾಟೆ ತೋಜೊಂದುಂಡು ಮಾರೆ ಮಾಟೆ ತೋಜಿಂಡ ತರ ಪರಪ್ಪುನ ಬತ್ತುಂಡ ಪರಪ್ಪುನ ಬತ್ತನ ಬಲ್ಲೆ ಈ ನಿತ್ಯ ಬಲ್ಪುಟ್ಟು ಎಂಕ್ಲೆ ಪರಪ್ಪಿಯರುಂಡು ನಿಕ್ಲೆ ಎಲ್ಲ ಪರಪ್ಪಲೆ ನಾವು ಮಾಟೆ ತಲೆ ಪಾಪ ಎಲ್ಲ ಪರಪಾಡು ಚತ್ತಿಯ ದಾಳ ಮೀನು ಕಂದೋಡಿ ಮೀನು ಬತ್ತುಂಡ ಎಂಚ ದಾಳ ಕಂದೋಡಿ ಬತ್ತುಂಡ ಈರ್ನ ಈ ಅವತಾರ ತೊದೀರ್ನ ಖಂಡನೆಯೇ ಕಾಯ್ತಾಡೆ ಅರ್ಪುಜಿ ನನ್ನ ಕಂದೋಡಿ ಬರುವ ಎಪ್ಪಲೆ ಒಕ್ಕಡೆ ಓಕೆ ದಾದ ಮನೆ ಅಂದಾಜಿ ಮನ್ಪು ಈರೇಗದ ಆಯ್ತೆ ಕಂದು ನಮ್ಮ ಒಂಜೆ ಪುಡಿಯಕ್ಕೆ ತಾನೆ ಬಾಡ್ದು ಜಪ್ಪುನ ಬೊಚ್ಚಿ ದಯ ಬಂಡೊಂಡತಿ ಅವು ಮೊನೆ ಮೊನೆ ತೂವೊಂದು ಪಾತೇರ ರಾಪುಜಿ ಯಾನ್ ಇಂಚಿತಾರೆ ಬಡ್ಲಿ ಈರಂಚಿತಾರೆ ಬಡ್ಲಿ ಎಂತೆಂದು ಜಪ್ಪುನಗೆ ಎಂಚೆ ತೋಜಿನಕ್ಕೆ ಆ ಮಹಾರಾಷ್ಟ್ರ ಪೋಪುನ ಮತ್ಸ್ಯ ಗಂಧಾಡಿ ಚೆತ್ತಲಕ್ಕೆ ಮತ್ತೆ ಹೊತ್ತನಿಗೆ ಎಲ್ಲ ಬರೇ ಇರತ್ತ ಬರ್ಬೇರೆ ಏರ್ ಚಿತ್ತದು ಪುಣ ಬಂದು ಕಾರ್ ಗಂಡ ಕತ್ತಲಿಯೇ ಗಗ್ಗರದ ದಾಡ ವಿಚಿತ್ರ ದೇವರಂತೆ ಜೆತ್ತಿತ್ತಿನಂಚಿನ ಪುರ್ತು ಗಗ್ಗರದ ಅಜನೆ ತಾಸೆದ ಬೆಟ್ಟು ಮೂಜು ಬೊಬ್ಬೆ ದಾಯಿಗಿಂಚ ಓ ಒಂದು ಇಂಚ ಯಾನ್ ಬತ್ತುಂತಿನಂಚಿನ ಜಾಜನೆ ಒಂದು ಭಂಡಾರ ಚಾವಡಿ ದೂರೋಡು ಬರೆದಬಾರ್ದೆ ಮಹಿಳೆಯರಿಗೆ ಪ್ರವೇಶವಿಲ್ಲ ಪೊಂಜೋಲ ಕಾಸಾಪುಂಡು ಈ ಬೂತೋಲಿಗೆ ಪೊಂಜೋಲು ಮಾತ್ರ ಉಲಾಯ ಪೋರೆ ಬೆಲ್ಲಿಗೆ ಪೊಂಡೆದಾನೆ ಅಪ್ಪುಂಡು ಆಪು ನಾವು ದಾಲಜಿ ಒಕ್ಕಡೆ ಪೊಡಿಪಾದಿತ್ತು ನಾವು ಆತೆ ಅಂಚಂದ್ ದುಂಬ ಬಿರದು ಪೂಜಿ ಭಂಡಾರ ಚಾವಡ್ದುಲೆ ಕಾರ್ದಿಪ್ಪೆಗೆದು ಅನ್ಯಾಯ ಮಲ್ತ ಅಧರ್ಮದ ಸಾಧೀನ ಬತ್ತೊಂಡ ಭಂಡಾರ ಚಾವಡಿದವಲೈ ಕಾರ ದಿಯನ ಈ ಭಂಡಾರ ಚಾವಡಿದವಲೈ ಕಾರ ದಿಯನ ಮೈ ಸಂದೇಯಾನಿ ಜನನ ದಂಟುನದ್ದು ಶಕ್ತಿ ನಿನ್ನಡ ಉಂಡಾಯ ಭಂಡಾರ ಚಾವಡಿದವಲೈ ನೂರ್ದು ಕುಲ್ದು ಯಾನ್ ಮೈ ಸಂದೆ ಎಂದು ಬಂದ್ಪತ್ತ ಓ ಕಲುವ ಅಂದೆಯ ಕಜ್ಜಿ ಕೊಡಂಜಿ ಬೂತಲೊಂಜಿ ನರಮನ್ನ ಕಣ್ಣೆದುರು ತೋಜಿದ ಬರಿಯರ ಸಾಧ್ಯ ಉಂಡ ತೋಜಿದ ನಾಡಲ ನರಮನಿ ಬರಿಯರ ಸಾಧ್ಯ ಉಂಡ ಎಡ್ಡೆ ಬಾತೇಡು ಬಂದ್ಪೆ ಪೋಯ ಪೋಯ ಇಂಡ ಕೆಕ್ಕಿಲುಗ ಕೈ ಪಾರ್ಜ
ಕಂಡಡಿ ಎಡ್ಡೆದು ನಾಯೇ ಧರ್ಮಿಷ್ಠ ಬರಬರ ಕಾಲ ನೋಡಿದವರ ಮುಟ್ಟ ಮನೆ ಬಂದ ಕುಳ್ಳಿ ಎನ್ನ ಕೆಕ್ಕಿನ ಕೈ ಬಾರ್ದು ನೂಕ್ವನ ಎನ್ನ ಕೆಕ್ಕಿನ ಕೈ ನಿನ್ನ ಬರ್ತದ ಎತ್ತುವ ಒಂಜಿ ಪಾತ್ರಕ್ಕೆ ತಾನೇ ಹುಲ್ಲು ಬಂಡಲ ಒಂದು ನಂಬುಲಕ್ಕ ಬೋಡು ಪಜ್ಜಿ ಕೊಡಿ ಕಲ್ಲಿದಕ್ಕಿಲ ಕಪ್ಪೋಡು ಓಲಾ ಒಂಜಿ ಬಾಡದ ಜೌಲಿನ ಕಟ್ಟೊಂದು ಬರ್ತದ ಮೈಸಂದ ಎಂದು ಪನ್ಪತ್ತ ಓಜಿನ ದಂಡ ಓರಿ ಪೂಜೆಂಕಿ ದಕ್ಕಿಲಕ್ಕ ನೀನು ತಕ್ಕದು ಬಿಡುವೆ ಮುಟ್ಟುವ ಮುಟ್ಟದ ತೀರುವ ಒಳಗೆ ಅಯ್ಯೋ ಅಯ್ಯೋ ದೇವ್ರೆ ಮೈಕದಾಯನ್ ಕೆರ್ಪೆ ಮೈಕದಾಯನ್ ಕೆರ್ಪನು ಆಯನ್ ಕೆರ್ಲಿ ಏನಂತ ಎನ್ನ ಗೊತ್ತ ಏನಂತ ಮೈಕದಾಯ ಲೆಕ್ಕ ತೋಚ ನಾವು ವಾದ್ಯದಾಯ ಲೆಕ್ಕ ತೋಚ ಒಬ್ಬ ಕೊಚ್ಚು ಓ ಯಾನು ಓಲ್ಲಯ್ಯ ಇರಿ ಪೆರುವಡಿ ಅತ್ತೆ ಓಲ್ ಉಲ್ಲಂದೆ ಅಂದ ಜಾಪುಜಿ ಎಂಕಲ ಅಂದ ಜಾಪುಜಕ್ಕೆ ಒಂದು ಜೈದಿನ ಒಂಜಿ ನೆನೆಪುಂಡು ಮಾರೆ ಎಂಕಲಾತೆ ಜೈದಿನ ಒಂಜಿ ಗೊತ್ತುಂಡು ಕಣ್ಣು ಬುಳ ತುಪ್ಪೆ ಈರೆನ್ನ ಮೇಲ್ಡುಲ್ಲದೆ ಓಡುಂದು ಅತ್ತ ಮಾರೆ ಬೊಕ್ಕ ಕೊಂಚ ಕನಬೂರ್ನ ಎಂದು ಓದಿಯಾರೆ ಕನಕ ಊರ್ನ ಕನ ಓಡ್ಪಡ್ದು ಈ ಮಧ್ಯರಾತ್ರಿ ನಾನು ಕಣಪುನು ಇತ್ತೆ ಕಣ್ಣಂದ ಇತ್ತೆ ಮಾತ ಬಾಕಿಲ್ಲ ಅಡಿಯರ್ಲಂಡಿ ಕನ ಮಾರೆ ಕನಬೂರು ಜನ ಮನುಷ್ಯ ಕನಕಟ್ಟಿನಿ ಮಾರೆ ಅಕ್ಕನೊಟ್ಟು ಏರ್ತೀರಿ ಒಂಜಿ ಭೂತಯ ಅಕ್ಕನೊಟ್ಟುಗು ಕನೊಟ್ಟು ಒಂಜಿ ಭೂತ ಬರ್ತನೆ ಓ ಅಲ್ಪ ಕನೊಟ್ಟು ಭೂತ ಮೈಸಂದೆಗೆ ಯಾನ್ ಬುಡ್ಜತ್ತ ಪೊರ್ಲು ದೆಕ್ಕಿನಿ ಈರ್ ದೆಕ್ಕಂದಿರಗೆ ದೆಕ್ಕದ ಅಭ್ಯಾಸ ಇದ್ದೆ ಬಾಜನ ಅಂಚತ್ತಿಯ ಭಾರಿ ವಾಚಟ್ಟ ವಾಚಗಟ್ಟಿಯರ ವಾಚಟ್ಯ ಆತು ವಿಷಯ ಬತ್ತನಲ್ಪ ಅಂದಪ್ಪ ತೀಕಿಲಕ ತಾರ ಕಾರ್ ವಾದ ಮಾಡ್ತಾರ ಅಂದ್ ಬೊಕ್ಕ ಬುಡ್ಬೆ ನಾನು ಕರೆಂಡ ನಮ್ಮರೆ ಸುರು ಕೊಂಚ ಮೂಜಿ ಒಬ್ಬೆಗೆ ಉಂಡು ಬೊಕ್ಕ ಗಗ್ಗರ್ದ ಅಜನೆ ಬೊಕ್ಕ ತಾಸದೆ ಪೆಟ್ಟು ಮಾರೆ ಆಯ್ತು ಬೊಕ್ಕ ರಡ್ ಇಂಚ ಜೀಟಿಗೆ ತೋಜಿನ ಜೀಟಿಗೆ ಬರ್ತದೆ ನಿಂಗೆ ಭೂತ ಬೆರಿಬಾರ್ದು ಇಂಚ ಗಿಜಿಕ್ ಪೋಪುನ ತೋಜಿನ ಸಮ ಸೀದಾ ಬಲ್ತಿನ ಗಿಜಿ ಬಲ್ತಂಜಿ ಕಾಡ್ದ ನಡುಕು ಬೋಂಡ ನಡುಕು ಬೋದು ಇಂಚ ಒಂಜಿ ಸುತ್ತು ತಿರ್ಗಂಡ ತಿರ್ದು ಓ ಬೇಡ ಸಮ ಬೊಕ್ಕ ಬಣ್ಣ ಕಾಂತಾರ ತುದು ಬೈದಾರೆ ಓಕೆ ನಿದ್ರೆ ಅಲ್ವ ಅವು ಈರೆಗಂದತ್ತು ಸಾಧಾರಣ ಒಂಜಿ ವರ್ಷ ಹೋಗು ದುಂಬ ತೂತೋಡು ಇಡೀ ತುಳುನಾಡಿಗೆ ಮಾತ ಅವೇ ಗಣ ಕಟ್ಟೋದಿತ್ತು ಕೋಚು ತಪ್ಪು ನಿನ್ನತ್ತು ಬೊಕ್ಕ ತಪ್ಪು ಎನ್ನ ದಯತೆ ಈ ನಡು ರಾತ್ರಿಗೆ ನಿನ್ನೊಟ್ಟಿಗೆ ಇಡೀ ಮುಟ್ಟ ಬತ್ತೆತ್ತ ಅತ್ತ ಐಕ ನೋಡತ್ತೆ ಅವು ನಿಜವಾದಲ ಅಂದಕ್ಕೆ ಅವಳ ಈರಾನ್ಲಂಜಿ ಮಗಳಕ್ಕೆ ನಾನು ಲೆತ್ತೊಂಬತ್ತೀನಿ ನಿಜವಾದಲ ತಪ್ಪುನು ಒಲ್ಪ ಗೊತ್ತುಂಡಿ ನಮ್ಮ ಕೆಲವು ಪೊನ್ನುಳು ತಪ್ಪುನು ಯಾನು ಏರ್ನ ಒಟ್ಟಿಗೆ ಓಡೆ ಪೋಂದುಲ್ಲೆ ಅಂತ ತೆರಿಯಂದೇನೆ ತಪ್ಪುನಕ್ಕೆ ಇತ್ತೆ ತೂತಾರ ಮಾತಾಡ್ತ ಕೆಲವು ಜನ ತೂತಾರ ಪುಲ್ಯ ಕಾಂಡೆ ಓಡೆಗಳ ಪೋನಾಗೆ ಏನು ತೂಪೆ ಬೇಲೆಗೆ ಓಪುನ ಅಕ್ಲಿಗೆ ಶಾಲೆಗೆ ಓಪುನ ಉಂಡೆ ಬೇಲೆಗೆ ಓಪುನ ಪುಲ್ಯ ಕಾಂಡೆ ಐನರತೆ ಬರ್ತುಡು ಇಂಚ ಪತ್ರ ಬೊಬ್ನೆ ಓ ಬಾಬಾ ಪುಟ್ಟ ಬೊಲ್ಪುಗಿಯ ಕತ್ತಲೆ ತಲೆ ಪುನಕ ಏರ್ಡ ಪುಟ್ಟು ಮಾರ್ನಾಡ ಬದ್ಯಾಡ್ಕದಾಡ ಬಾತಿರ್ ಬರ ಅಂಚತ್ತಿಯ ಓಲ ದಿಕ್ಕೇಳಿದಾಲ ದೀದು ಬತ್ತಿಪ್ಪೋಡು ಜಾರ ನೆನೆಪಿಜ್ಜಿ ಬಗದಾನೆ ಅನ್ಕುನು ಕೆಲ್ಪ ಹೊಡತ್ತ ಯಾಕಲು ಇಲ್ಲಲಿದ್ದೆ ಬತ್ತಿನ ಜಾತ ದೀದು ಬರಿಯರ ಸಂಕಟ ನಮ್ಗೆ ನೆನೆಪಿಜ್ಜಿಡ್ದಾನೆ ನೆನೆಪುಜ್ಜಿನೆಲ್ಲ ಕಂಡನೆಡ ಆತು ಬರ್ತು ಎಂಚಿನ ಬಾತಿರ್ನು ಸಾಧಾರಣ ಇಲ್ಲಲಿಡ್ದು ಗಾಡಿ ದಾಡೆ ಮುಟ್ಟ ಬಾತೀರಿ ಪೋಯರ ಹೋದು ಪಿರ ಬಣ್ಣಗ ಗಾಡಿ ಹಿಡ್ದು ಜತ್ತದು ಕುಡ ಇಲ್ಲಡೆ ಮುಟ್ಟಲ್ಲ ಬಾತಿರ್ ಬೋಣ ಪಾತಿರ್ ನಿಂಚ ಗೊತ್ತುಂಡಿ ಪಾತಿರ್ ಕೇನಿ ಅಷ್ಟಮಂಗಲದಿಂದೆಲ್ಲ ಗೊತ್ತಾವ ಎಂಚಿನ ಬಾತಿರ್ದೇರಿ ಮಕ್ಕಳು ಅವು ಪಾತ್ರೆ ನಂಬಲಾಗಲ್ಲ ಕೇನ್ ನಾಯಕಲ್ಲ ಮಾತ್ರ ಗೊತ್ತಕ್ಕೆ ಎಂಚಿತ್ತನ ಮಾತನಾಡಪ್ಪುಡತೆ ನಮ್ಮ ಪ್ರಪಂಚ ಈ ಪೊಕ್ಕಾಡೆ ಪೊಣ್ಣುಲ ಬಗ್ಗೆ ಬೊರ್ಚಾಂದಿನ ಪಾತಿರೊಳಿಸಿ ನಿಕ್ಕು ದುಂಬೆ ಒಂಜಿನ ಬಗ್ಗೆ ಅಪಪ್ರಚಾರ ಉಂಟು ಎಂಚಿನ ಪೊಣ್ಣುಲೆ ಮತ ಬೊರ್ಚಾಂದಿನ ಬಂಪೆಂದು ಅಂದು ನಿಕ್ಕೊಂದು ಮತ ಬೋಡ ಅಕ್ಕೆ ಯಾನು ಮಾತ ಪೊಣ್ಣುಲೆಗೆ ಬಂತನತ್ತಿ ಎಡ್ಡೆನ್ನಕ್ಲಿಗೆ ಮರ್ಯಾದೆ ಕೊರ್ಪ ಗೌರವ ಕೊರ್ಪ ಕೈ ಮುಗಿಪ ಅಂಚೆ ಕೆಲವು ದೆತ್ತು ಬಾಡ್ನೆತ ಬಗ್ಗೆ ಪಂಪೆ ನನಲವನ್ ಪೇಟೆ ತಿನ್ಪ ಆಂಡ ಒಂಜಿ ವಿಷಯ ನೆನೆಪುದಿಲಕ್ಕೆ ಯಾನ್
ದಾನಿ ಇಂಚ ಬಾತಿರ್ನತಿ ಕೆಲವು ನಮ್ಮ ಧರ್ಮೋಣರಿ ಪೇರೆ ಮಲ್ಲ ಮಲ್ಲ ವೇದಿಕೆ ಏತೇತು ಗೊತ್ತು ಬಾತಿರ್ಬೇರಿ ಏತೇತ್ ಬಗ್ಗೆ ಬುಡ್ಪದ್ ಬನ್ಪೇರಿ ಅಕ್ಕಳು ಎಂಕ್ಲ ಮತ ಈತು ಬಣ್ಣನ್ಲ ಅಲ್ಪ ಏರವರಿ ಲೇತೊಂದು ಬೋದು 35 ತುಂಡು ಮಲ್ತದ ದಕ್ಕದಿನೇ ನಮ್ಮ ಹಿಂದೂ ಬಣ್ಣನಕ್ಕೆ ಅಲ್ಪ ಅಲ್ಪ ಗಾಡಿ ಅಕ್ಕನೊಟ್ಟಿಗೆ ತಿಕ್ಕದು ಬೂರುಲ್ಲ ನಮ್ಮ ಹಿಂದೂ ಬಣ್ಣುಳೆ ಅಕ್ಕೆ ಎಂಕ್ಲ ಈತು ಪಂಡದೇ ಏರೇರ್ನೊಟ್ಟಿಗೂ ನಮ್ಮ ಹಿಂದೂ ಬಣ್ಣುಳು ತಿಕ್ಕದು ಬೂರ್ಬಾ ಏರಾನ್ಲ ಮನಿ ಪಂದೆ ಒಂಜಿ ವರ್ಷ ಕುಳ್ಳುಂಡ ಯಾವು ಮಾತ ಅಕ್ಕನ ದಿಕ್ಕೆ ದಲ್ಪ ನಮ್ಮ ಹಿಂದೂ ಬಣ್ಣುಳ ಮಂಡೆನೇ ಇಪ್ಪವೆ ಸುರು ಕೈನ ಆಲೋಚನೆ ಮಲ್ಪೋಡು ದನೆ ಕೈ ಟೈನಿ ಬಿರಿಯಲು ಉಂಡು ಒಂಜೆಲ ಕೆತ್ತನ ಬಾಯಿಗೆ ಬರ್ಬೋದು ನೇರಾಪುನ ಒಂಜಿ ಬಿರಿಯಲ್ಲಿ ಮುಂಕುದಟ್ಟೆ ಬಗ್ಗುಜ ಲೋಕಲ್ ಸರಿ ಮನ್ಪರೆ ನಮರ್ದ ಆಪುಂಡ ಅತ್ತ ನಮ್ಮ ಇಲ್ಲಲೇ ಸಮಾಧಿ ಬುಕ್ಕ ನಮ್ಮ ಅಕ್ಲೇ ಬಣ ಕುಳ್ಳುಂಡ ಆಪುನ ಸೈಯಾಡ್ ಬಿಡ್ಲಿ ಹೋಯ್ತು ಬಾಯ್ ಬುಕ್ಕದಾಯ್ತು ಅನ್ಮನಿ ಆಂಡ ಒಂಜಿ ವಿಷಯಕ್ಕೆ ಈ ರೀತಿ ಒಂದು ಹುರ್ಕೊಂಡ ಈ ಅಬತಾರ ಓಡೆ ಪೋಣ ಅಂದ ತಾಸಿದ ಮಗು ಮೂಜಿ ಸಾರ ನೀರು ಕೊಡ್ಲೆ ಕಾಯಿ ಅತಿ ನಿಕ್ಲಿ ಎಂಕ್ಲೇ ತಿನ್ಪುಣಕ್ಲೇ ಕೊರ್ರಿ ಕಂಚ ಕೊಣ ಅಕ್ಕೆ ನೀರು ಇಲ್ಲಡಿ ಪುಳ್ಳಿ ಯಾ ನೀರಿನ ಒಟ್ಟಿಗೆ ಬರ್ಪುಜಿ ಬುಳ್ಳಿ ಒಂದು ಬರ್ತಂದು ಒಳ್ಳಲ್ಪ ತೂನು ನನ್ನ ಈರಿನ ಕಂಡನಿಯನ್ನು ತರ ಆಡ್ಪೀರಿ ಯಾ ನೀರಿನ ಮಿಗ್ಗಿಯ ನಡಿ ಪೋಪೆ ಹೋದು ಪನ್ಪೆ ನನ್ನ ಎಂಚಿನತ್ತಲ್ಲ ಅಕ್ಕೆ ಈ ಸೈಡ್ ಇಜ್ಜೇರಿಗೆ ನನ್ನ ಎಂಚಿನತ್ತಲ್ಲ ಈರೇ ದೇತೋ ನೋಡಿಗೆ ಅಂತ ಪನ್ಪೆ ಆ ಒಂದ ಬುಕ್ಕ ಬರ್ಪೆ ಜೀವಮಾನದ ಬದುಕೋಡು ನನ್ನದಾದ ಮಲ್ಪೋಡು ಕಾಸ ಮಲ್ಪೋಡು ನನ್ನದಾದ ಮಲ್ಪೋಡು ಬೆನೋಡು ಒಂದು ಬಂಡೇನೆ ಅಂದೇ ಬೆಂದನಾಗಿತ್ತದ ಕಾಲಡು ಕಾಸಾಪುಡ ಬೆಂದನಾಗಿ ಬೆಲ್ಪುಳ ಎಂದು ಫಲ್ಪೇರು ಹೊರತು ಕಾಸುದ ಎಂದು ಏರ್ಲ ಫಲ್ಪುಜೆ ಅಪಗದನ ಕಾಸ ಮಲ್ಪೋಡು ನಾಂಡ ಬೇತೆ ಉಪಾಯನೆ ಮಲ್ಪೋಡು ಅಲ್ಪ ಅಲ್ಪ ಕಾರ್ಯಕ್ರಮ ಆಯೋಜನೆ ಮಲ್ತದೆ ಪಣವು ಸಂಪಾದನೆ ಮಲ್ಪುಡು ಮಲಮಲ್ಲಕ್ಕನಾಡೆ ಪೋಪುಡು ಅಲ್ಪರ್ದು ಪಣವು ಕೊರ್ಪುಡು ಪಣವು ಗೆತ್ತೊಂಡು ಏರು ಕಾರ್ಯಕ್ರಮ ಕೊರಿಯರು ಮತ್ತೆ ಕಲಾವಿದರಿಗೆ ಆಕಲಿಗೆ ಒಂತೊಂದೆ ಪಟ್ಟುಂಡು ಬಾಕಿದೇನು ನಮ್ಮ ದೀವೊಂದು ಇಂಚಿನ ವ್ಯವಹಾರ ನಿಯಾನ ದೀವೊಂದುಲೆ ಪಾನಿಯರ ಒಂಜಿ ಬಾರಿ ಮಲ್ಲಾರ ಸಬ್ಬೆನ ಪಲ ಮಿಗ್ಗೆ ಏರೆಗೆ ಕೊದಿಕ್ಕು ಮಾಡ್ತಿರ್ಪುನೆ ಈರ್ನಾತಿಗಂತ ಒಂದು ಆಯ್ತಾಡಿರಿ ಒಲಿತಾಯಿ ಒಲಿತಾ ಯಾನು ಒಲಿತೆ ಬಂಡ ಯಾವ ಒಂದು ಕತೆ ನೆತ್ತೆಣ್ಣ ಯಾನು ಈರ್ನ ಅಕ್ಕಲ್ನೆ ತೊಂದು ಒಂದು ಕಾಡಿಡೆ ಪೋಯ್ನೆ ಏರೆಲ್ಲೆ ತೊಂದು ಅಕ್ಕಲ್ನೆ ತೊಂದು ಎನ್ನ ಅಕ್ಕಲ್ನೆ ಈ ಹಾ ಅಕ್ಕನೆಲ್ಲ ಎತ್ತು ಬಂದಿರಿ ಮೆಗ್ಗಿ ಆಗುತ್ತೆ ಇಲ್ಲ ಅವಡು ಬಂದ್ಪೆ ಬಂಡರ ಚಾಟ್ ನಂಜಿ ದರಿಪೋಡು ಅದಕ್ಕೆ ಎನ್ನ ಮೆಂಜುಂಡತ್ತೆ ಬಲಿಮೆ ಅನ್ಪುಣ ಆಜಂತ ಕೈತಲ್ಲೇ ತೊಂಬೋಲ್ಲ ಅಂದ ಮನಸ್ಸು ಜನ ಬತ್ತೇರಿ ಅಲ್ಪ ಪೋದು ಬಲಿಮೆಕೆ ಎಂದು ಪಿರವನ್ನ ಕತ್ತೆಲಂಡಿ ಕತ್ತೆಲದಂಚ ಕಾರ್ದ ನಟ್ಟು ಜೆತ್ತದನಗ ಮಧ್ಯರಾತ್ರಿ ಆತ ನನ್ನ ಈರಿನ ಅಕ್ಕಲ ಅಕ್ಕದ ಎನ್ನ ನಾಲ್ಡಿ ಒತ್ತನತಿ ಓ ದೇವರೇ ಕತ್ತಲೆಗೆ ಮಧ್ಯರಾತ್ರಿ ನಿಕ್ಲು ಇರುವೆ ಜೆತ್ತದಾರು ನಿನ್ನಗೆ ಕಿಲ್ಲು ಬರ್ತೇನೆ ಅಂದು ಸರಿ ತೂತಲ್ಲ ಎನ್ನ ಅಕ್ಕನ ಸರಿ ತೂತೆ ಬುಕೇರಿ ಅಕ್ಕ ದಿಪ್ಪಂದವು ಅಕ್ಕನೆ ಬುಕೇರಿ ಏರಲ್ಲ ಬೇತೆ ಮಿನಾದಿ ಬೇತೆ ಗುರ್ತೇಕು ಈರಿನ ಅಕ್ಕನೆ ಅಕ್ಕ ಬಕ್ಕ ಅಕ್ಕದ ನಿನ್ನ ಕೆಕ್ಕಿಂಡು ಬರ್ತೇನೆ ಅವೇ ಕಡೆಗೆ ಅವನು ಬೊಬ್ಬೆ ಅಡಿಯಲ್ಲಿ ಹಾಕಲ್ತು ನಗಾರೆ ಕಣ ಅಟ್ಟನಿಗೆ ಕಣ ಭೂತದ ಕಣ ಅಣ್ಣ ಭೂತದ ಕಣ ಕಟ್ಟಿನಟ್ಟು ಎನ್ನ ನಾಲ್ಡಿ ಬತ್ತದು ಒಂದು ದಿಯರು ಒಳ್ಳೆ ಎಣ್ಣ ಸೋಳುಗು ಪಿಳಿತ ಮಿನಿ ಕಣ ಕಟ್ಟುಂಡು ಎನ್ನ ಅರ್ಧ ತಿಂತೋಯ್ರ ಅವೆ
ಅವಳ ಮಿತ್ತಿರ್ತ ತಿಂತುಳ್ಳ ತೊಂದರೆ ದಿನಾಡ ತಪ್ಪೋತೊಳಿ ತೀರ್ಥರ್ತ ತಿಂತುಳ ಹೆಂಗ ಕಾರೆ ಎಂಚೋ ಬಾಬುನೇ ಓ ನಥಿಂಗ್ ಹೆಚ್ಚಿನ ಮಣ್ಣೆ ಅತ್ತೆ ನಥಿಂಗ್ ಎಂಡ ಅರ್ಥ ಎಂಚಿನ ಒಂಜಿ ಪನ್ಪರೆ ಅಂಚ ಒಂಜಿ ನೆರ್ಪುನ ಶಬ್ದoluಂಡು ಒಂಜಿ ಬೊಕ ನಥಿಂಗ್ ಏತಿಂಗ್ ಹೊಸತ್ತದಲ್ಲ ನಾಟ್ಲಿ 2024 ನಾಟ್ಲಿ ದುಂಬುದ ಪರತ್ತನೆ ನಾಡು ನತ್ತಿ ಓ ತಾರೆ ಕುಜಾಲ ಬುಡ್ಲೆ ದಾನೆ ಅವು ಎಡ್ಡೆ ಮಣ್ಣೊಚ್ಚಿ ಸಾಹಿತ್ಯ ಮುಕ್ಕ ಪುಣನೆ ಅಪ್ಪಗ ಪುನಕು ಒಂಚಿನ ಬೋಡಾಯಿನಿ ಜೀವೈಜ ಅಂದ್ರೆ ಪುಣ ಇರ್ಲೆಕ್ಕ ಎಕ್ಕ ಜೀವೈಜ ಹೆಚ್ಚ ಮಂಡೆ ಎನ್ನ ಲೆಕ್ಕ ನಿನ್ನ ಲೆಕ್ಕ ನಿಕ್ಕಿಲ ಜೀವ ಉಂಡ ಅಂಚ ಪನ್ಪೇರು ಕೆಲವು ದಕ್ಕಲಿ ಜೀವಚ್ಛವ ಎಣ್ಣೆ ನೀರಿನ ಪನ್ಪುನಕ್ಕೆ ಈರಿದ್ದನ್ನಪ್ಪಗ ಈರಿನ ಬಾವಿ ಪನ್ಪುನು ಈರಿನ ಅಕ್ಕಡ ಅನ್ಪುನು ಪುನಃ ಒಳ್ಳೆ ನಮಗೆ ಅಂಚ ಬನ್ನಿ ಪನಾಡಿಯ ಪಾಂಡನ ನಮಕ್ ದಾನೆ ನಮ್ಮ ಬೆಂತ ಬಿರೌಡಿ ಏನುಳ್ಳ ಅಕ್ಕ ಇಜ್ಜರ ಅಕ್ಕ ಇಪ್ಪುನಟ್ಟು ನಂಗೆ ವಾ ಪೋಟಿಗೆಲಜ್ಜಿ ಆಂಡ ಅಕ್ಕೊಂಜಿ ವಿಷಯ ಬಂತಿ ತುಳ ನನ್ನ ಯಾನು ಬೆಂಡರ ಚೌಡ ಪಿರೌಡೆ ಬೋಯರಪ್ಪ ಜಿಂಕ್ ಬೋಡಿಗೆ ಹಾಪುಂಡು ಮೆಗ್ಗಿಯಡ ಬಂದು ಎಂಚಿನ ಬೋಡು ಆಯ್ ಕುತ್ತ ಗಂಟೆಲಾಗಿದ್ದಾವೆ ಆಯ್ ನಿದ್ದೆ ನಾಡು ಆತ ಮಂಡಲತ್ತ ಆತ ಮಂಡಲ ಬಿಡು ಅಣ್ಣ ದಾದ ಮಲ್ಪುನು ಮಾರೆ ಆಯ್ತ ವ್ಯವಹಾರ ಪೋಡ್ದ ನಮ್ಮ ಕೈಟ್ದಲ್ಲ ಬೊಡ್ಚ ಅಂದ ಪೊಲ್ಲ ಭೂತಲ ಅಕ್ಕದುಂತು ನನ್ನ ಮಣಿಪಂದುಳ ಎರಡ್ಲ ಕಾಸು ಬೊಡ್ಚ ಬೊಡ್ಚ ಅಂಚನ್ನ ಮಾಡದಲ್ಲ ಮುಚ್ಚಿ ಮುಕ್ಕಾಲುಂಡ ದಾಯ್ತಾನ ಮನೆ ಎಂಡಲಜ್ಜಿ ನಿಂಡಲಜ್ಜಿ ತಾಳ ಮಾಡುವ ತಾಳ ಮಾಡಿ ಆದ್ರೂ ತುಪ್ಪ ತಿನ್ನು ಹೆಚ್ಚಿನ ತುಪ್ಪ ತಿನ್ನು ಅವು ತುಪ್ಪ ತುಪ್ಪ ಅಂದ್ರೆ ತುಪ್ಪ ಉಂಟು ಒಂತೆತ್ತನ ದಿಂಜತ್ತನ ಜಾರುಜ ತುಪ್ಪ ತುಪ್ಪ ಆವಾಡು ನಿನ್ನ ನಿನ್ನಡೆ ವಿಮರ್ಶಿಜ್ಜಿ ಅಣ್ಣ ಒಂಜಿ ಬೇಲೆ ಸಾಲ ಮಂತಲೆ ಕೊರೋಡ್ಚ ಓ ಮತ್ತೆ ಕೊರಿಯರ್ ಅಲ್ಲಿ ಕಂಡುಗ ಕೊರಿಯರ್ ನಿದ್ದೆ ಕಂಡು ಉಳಾಯ್ ಬುರುಜಾ ಬಿದ್ದಾರ್ಕ ಜನ ಇದ್ದೀರ ದುವೆ ಬೇಲೆಲ್ಲ ಉಳಾಯ್ ಬೋಪುಡು ಬಿದ್ದಾರ ಅವೇ ಬೇಲೆಲ್ಲ ಅಂಚಾರಲ್ಲಿ ಮರ್ಯಾದೆ ಕೊಂಡಿ ಕೊರಿಯರೆಲ್ಲ ಕೆರ್ದು ಉಳಾಯ್ ಬೋಲಿಗೆ ವಿದಾಯ ಬತ್ತಿ ಬುಕ್ಕ ಅಲ್ಪಲ ಬ್ರಹ್ಮಾಳಸದಲ್ಪ ಜಾತ್ರೆದಲ್ಪ ಆಟದಲ್ಪ ಮುಖ್ಯ ಭಾಷಣಕಾರಿಣಿ ಇದು ಗೊತ್ತುಂಡಿ ಅದ ಉಂಡ ಅವು ಪ್ರಪಂಚಕ್ಕೆಲ್ಲ ಒಂಜಿ ಬೊರ್ತೆಂಚತ್ತನ ಗೊತ್ತುಂಡಿ ಊರುಡೋರಿ ಕೆರಿಯಂದಂಡ ಆಯನ ಊರು ಆಯನ ಕುಟುಂಬನೇ ಊರುದು ಪಿದಾಯ್ ದೀಪುನ ಕಾಲತ್ತಂಡಿ ಬಹಿಷ್ಕಾರ ಇತ್ತೆ ಕೆರ್ನಾಗ ಮರ್ಯಾದೆ ಹೆಚ್ಚ ಒಂಜಿ ವರ್ಷ ಕರಿನಾಗ ಆಯನ ಪೀಲಿಲ್ಲ ಜಾಪುಂಡು ದಾಯ್ತಾ ಅಂದು ಐಕದಾಲ ಮಲ್ ಪೆರಾಬಿ ಅಣ್ಣ ನಮ್ಮ ಅಂಚ ನಮ್ಮ ಒಂತೆ ಬದಲಾವಣೆ ಬಿಡು ನೆನ್ಪುಗ ಎಂಚ ಮಲ್ಪುಗ ಎಂಚ ಅನ್ಪುಗ ಒಂಜಿ ಆಲೋಚನೆ ಅಲ್ಪುಗ ಆಲೋಚನೆ ಎಂಚ ಒಂಜಿ ದಾದಾನ ಒಂಜಿ ಸ್ಪರ್ಧೆ ದಿಂಡು ಎಂಚ ಸ್ಪರ್ಧೆ ದಿನಂತೆ ಬಂಗಾವ ಅಂದೆ ಅಪಗ ಪರಂದೆ ದಿಕ್ಕ ಅವು ಅತ್ತು ಪರ್ದೆ ದಿನದ ನಮ್ಮ ಹೆಂಚಿನ ಮಲ್ತದ ನಂಗೆ ಗೊತ್ತುದ್ಯತ್ತ ಮನದನಿ ಎರಡು ಪಂತ ಜನ ನೆನಪುದ್ದೆ ಪೆಟ್ಟುಗಾಲಟೆ ಅಣ್ಣ ಬುಕ್ಕ ಓ ಮಂಡ ಸಮಾಧ ಅಂತಿನ ಸ್ಪರ್ಧೆ ದಿಕ್ಕ ಅನ್ನತ್ಯ ಸ್ಪರ್ಧೆ ಅಂಚಂಡ ಸ್ಪರ್ಧೆ ಬಂಡ ಎಂಚಿನ ಒಂಜೇ ಕಲೆನ್ ರಡ್ಡು ವಿಭಾಗಡೋ ಅಥವಾ ಏತ ವಿಭಾಗಡೋ ಅಕ್ಕ ನಲಿಪುನು ಐತಿ ಏರಿ ಪ್ರಥಮ ಆಯ್ಕೆ ದ್ವಿತೀಯ ಆಯ್ಕೆ ತೃತೀಯ ಆಯ್ಕೆ ಅಂಚ ಬಹುಮಾನ ಕೊಡ್ದು ಮರಲ್ಲ ಈರೆಗಿ ಈರಿತೆ 1 ಲಕ್ಷ ದೆತೊಂದು ಅಲ್ಪ 1 ಲಕ್ಷ ನಮ್ಮ ಒಟ್ಟು ಅಲ್ಪ ಆಯ್ತು 75,000 ಬಹುನಾಮಗು ಒಣಸಗಂದ್ ಕುರಿಯರೆ ಮರಲ್ಲ ಈರೆಗಿ ಈರೆಗಿ ಯಾನೊಂಜಿ ಬನ್ಪೇಸ ನನ್ನ ತೂಳಿ ನಮ್ಮ ಕಾರ್ಯಕ್ರಮ ಉಂಡು ಒಂದು ದೆತೊನ್ನೇರ ಶುರು ಮಲ್ಪುಗ ತಿಕ್ಕನಕಲ ಮಾತ ನಮ್ಮ ಕಾಸು ಒಟ್ಟು ಮಲ್ಪುಗ ಒಟ್ಟು ಮಲ್ಪುನಾಗ ಒಂಜಿ ನಮ್ಮೊಂಜಿ ಆಲೋಚನೆ ಅಲ್ಪುಗ ಇತ್ತೆ ಕಾರ್ಯಕ್ರಮದ ಪುದಾರ್ ಮಾತ್ರ ಇಂಚಿನ ಕಾರ್ಯಕ್ರಮ ಅಂದ್ರೆ ಮಿತ್ ದಿನಾಂಕ ಬರೆಪುನ ಜಾಗಲ ಸ್ಥಳ ಖಾಲಿ ಬುಡ್ಕ ಹೌದೇ ದಯನ್ ಮಂಡ ಖಾಲಿ ಸಾಧಾರಣ ನಮ್ಮ ಬೋಡನಾತು ದುಡ್ಡು ದೆತ್ತೊನ್ಗ ಐದು ಬುಕ್ಕ ನಮ್ಮ ಬರೆದು ಬಾಡ್ಗ ಕಾರಣಾಂತರದಿಂದ ನಮ್ಮ ಕಾರ್ಯಕ್ರಮವನ್ನು ರದ್ದುಗೊಳಿಸಲಾಗಿದೆ ದುಡ್ಡು ಅರಿವು ಜಾ ಮಗ್ರು ನೋಡ್ಸಗುಂದುವೆ ಕಾಕ ಜಾಪುಜಾ ಬೇತಂಜಿ ಜಾಗಡ್ ಮಲ್ಪೇರಪ್ಪ ಸ್ವಲ್ಪ ಬರೆದು ಕೊಂಡಾಣ ಅಂದಂದು ಆ ಜಾಗಕ್ಕೆ ಬರ್ತದೆ ಕಲ್ಲು ದಕ್ಕೆರ ಶುರು ಮಾಡ್ಬೇಕು ಕಂಜಿ ಸೇವಲ್ ಬುಗ ಕಲ್ಲು ದಕ್ಕಂಡ ಇಲ್ಲು ಗಟ್ಟುಗ ಕಲ್ಲು ಗಣಪನ ಬೇಲಿಯವರಿಗೆ ಒಂಜಿ ಕಲ್ಲಿಗೆ 29 ತೊಂದಿರಿ ಮರಲ್ಲ ನಂಗೆ ಗೊತ್ತಿಲ್ಲ ಆತ ಈ ಮೂಲಿಪೇರಲ್ಲಿ ಈ ಅವನು ಮಿತ್ತಿ ಪೋಡಿತು ಮಿತ್ತಿ ಪೋಡುಂದುಲ್ಲೆ ಬುಡ್ಪುಜೇರಿ ಕಾರು ಗೊತ್ತು ನೇಲ್ಬಿ ಅಂದಂದು ಬುಡುವೆ ಅಣ್ಣ ನಮ್ಮ ಇಂಚ ಅಲ್ಪುಗ ಇತ್ತೆ ನಮ್ಮ ಮಲ್ಲಕ್ಲಿನ ನಲಿಪಂಡ ತಕ್ಲಿ ದುಡ್ಡು ಕೊರಡೈನೆ ಒಂಜಿತ್ತೆ ಮೇಳದಕ್ಲಿನ ಪಂಡ ತಕ್ಲಿಗೆ 80,000 ಕೊರಡೈನೆ ನಮ್ಮ ಜೋಕುಲ್ನ ಕಾರ್ಯಕ್ರಮ ಮಲ್ಪುಗ ಜೋಕುಲಿನ ಒಂಜಿ ನಲಿಪ ಉಂಡು ನಾಂಡ ಜೋಕುಲಿಗೆ ದಲ ಕೊರಿಯರಿದ್ದಿ ಗೆಲ್ತು ನಾನು ಒಂಜಿ ಲೋಟೆ ಕೊರನ ಮಂಗೆ ಅದು ಜೋಕುಲ್ ಪತ್ತೊಂಪಪ್ಪ ಇಲ್ಲ ದಕ್ಕಲೆ ದುಡ್ಡು ಕೊರ್ಪೇರಿ ನನ್ನ ಮಗಳಿನ ನಲಿಪ 50,000 ಪತ್ತೊಲ್ಲಿ 1 ಲಕ್ಷ ಪತ್ತೊಲ್ಲಿ ಪೋಯಿ ಒಂಜಿ ಬಾಳೆದ ಅಮ್ಮೇರ್ನ ಮಂಡೆಗೆ ಇಂಚಿತ್ತಿನ ಕುಂಟುದ ಮಾತಪಾಡ್ಗ ಆಯ್ತಾ ಈರು ಕೊರಡು ಒಂಜಿ ಬಾಳೆದ ಅಮ್ಮೇರಿಗೆ ಅಡಿಕೆದ ಕೊರ್ಲಿ ಅನ್ಕ ಒಂಜಿ ಬಾಳೆದ ಅಮ್ಮೇರಿಗೆ ಪೂತ ಖರ್ಚು ಬಾಡ್ಗ ಒಂಜಿ ಬಾಳೆದ ಅಮ್ಮೇರಿಗೆ ಕನಕದ ಖರ್ಚು ಬಾಡ್ಗ ಒಂಜಿ ಬಾಳೆದ ಅಮ್ಮೇರಿಗೆ ಕುಂಟುದ ಖರ್ಚು ಬಾಡ್ಗ ಆಡಿಗೆ ಈರೇನೊಂಜಿ ಧರ್ಮಕ್ಕೆ ಮುಗಿಜ ಆತನತ್ತಿ ಬುಕ್ ಅಕಲ್ ಒಂಜಿ ಆ ಖರ್ಚಿನ ಬರಡೆ ಬುಕ್ ಊರು ಡಿಪ್ಪುನಂಚಿನ ಮಲಮಲ್ಲ ಅಕ್ಲು ಅಂತ ಪಣವ ಕೊರ್ಪುನಕ್ಲು ಅಕಲ್ ನಡೆ ಬೋಡು ನಿಕೇರ್ನಲ್ಲ ಗುರ್ತೊಂಡೆ ಓರೆ ಗುರ್ತೊಂಡು
ಈರ್ ಬಂತಾರೆ ಏರ್ಲ ಮಲ್ಲ ಮಂಡೆ ಉಂಡ ಎನ್ನೊಟ್ಟಿಗೆ ಎತ್ತನ ಮತ್ತೆ ಎಂಡನ ಇರುವ ನಟ್ಟನು ಯಾನು ಏರ್ನ ಮಲ್ಲ ಮಂಡೆ ಅತ ಏರ್ಲ ಬೇತೆ ಮಲ್ಲ ಮಂಡೆ ಏರ್ಲಿ ಅಣ್ಣ ಎಂಕು ಗೊತ್ತಿಪ್ಪು ಒಂಜಿ ಮಲ್ಲ ಮಂಡೆ ಉಂಡ್ಯ ಮಲ್ಲಂಡ ಮಲ್ಲ ಮಂಡೆನ ಮಲ್ಲ ಮಂಡೆ ಉಂಡ ಬೆಂದಿರದ ಮಂಡೆ ಮಲ್ಲ ಜನ ಏರಿ ಮತ್ತೂರುದ ಸಾಯಿನಾಥೇರಿ ಸಾಯಿನಾಥೇರಿ ಸತ್ತೂರ್ದ ಮತ್ತೂರುದ ಸಾಯಿನಾಥೇರಿ ಸತ್ಯನಾಥೇರಿ ಸತ್ಯನಾಥಿ ಸತ್ಯನಾಥಿ ಸರ್ವನಾಥೇರಿ ಸರ್ವನಾಥೇರಿ ಹತ್ತು ಬಾರ ಸತ್ಯನಾಥೇರಿ ಸತ್ಯನಾಥೇರಿ ಅದು ಬಾರಿ ಒಂಜಿ ಬಾರಿ ಅಡ್ಡೆ ಜನ ಸತ್ಯನಾಥ ಸಾಯಿನಾಥ ಮತ್ತು ಸರ್ವನಾಥ ವಿಷಯ ಬಾರಿ ಎಡ್ಡೆ ಜನಗೆ ದುಡ್ಡು ಬರ್ಬೇರ ಆರು ಜನ ತುಯರ ಮಲ್ಲೆ ಕಲೆಕ್ಷನ್ ಕೊರ್ಬೇರ ಕಲೆಕ್ಷನ್ ಕೊರ್ಪೇರ ಅಂಚತ್ತೆ ಕಲೆಕ್ಷನ್ ಕೊರ್ಪೇರ ಅಂದ್ ಕೆಲವ್ದು ಅಂಚತ್ತು ಒಣಸಿಗೆ ಮಾತ್ರ ಕೊರ್ಪುನು ಯಾನ ಐಕ್ ಮಾತ್ರ ಕೊರ್ಪುನು ಕಲೆಕ್ ಮಾತ್ರ ಕೊರ್ಪುನು ಬೇರೆ ಕಲೆಕ್ಷನ್ ಕೊರುವೇರ ಕಲೆಕ್ ಸನ ಕೊರುವೇರ ಕೊರ್ಪೇರ ಐನು ಉಂತ ಉಂಟದ ಪನ್ನು ಮಾರ ಉಂಟದ ಪನ್ನು ಇದ್ರ ನಿನ್ನೊಟ್ಟಿಗೆ ಎಲ್ಲ ತಿನ್ ಪೈಸ ಅವ ಕೊರುವೇರು ಪನ್ಪುನ ನಂಬಿಕೆ ಕೊರ್ಪೇರಿಗೆ ಬಾರಿ ಮಲ್ಲ ಸುದ್ದಿ ಉಂಡು ಆಯ್ನ ಹೇಳಿದ್ರೆ ಆರು ನಡೆ ಪೋಯ್ ಅಣ್ಣ ಜನ ಎಂಚ ಜನ ಭಾರಿ ಅಟ್ಟೆ ಜನ ಐನೂದು ಕೊರ್ಪುನ ಅక్కడ 5,000 ಯಾನು ಬೀಳ್ಕೊಂಡು ಸತ್ಯ ಧರ್ಮದ ಅರಮನೆ ಎಂಗಳೊಂದು ಮತ್ತೂರು ಮುಲ್ಪ ಧರ್ಮೋಡು ಧರ್ಮರಾಯಿ ಸತ್ಯೋಡು ಹರಿಶ್ಚಂದ್ರಿ ಇಂಚ ಬಾಯಡ್ದು ಪುಗರ್ತ ಪಾತ್ರಿಕೆ ಎಣ್ಣಾರಿ ಎಣ್ಣ ಮೇರೆ ಸತ್ಯನಾಥಿರಿ ಆರ್ನ ಮೋಕಿದ ಮಗಳಿಯಾನೆ ನೇತ್ರಾಪಣದಿಂದ ಪುದರಿ ಗುರುಮಠಕ್ಕೆ ಪೋಯೆ ವಿದ್ಯೆ ಕಳತೆ ವಿದ್ಯೆ ದೊಟ್ಟುಗು ಭರತನಾಟ್ಯ ಕಲ್ಪಡ ಮನದಾಸಿ ಆಂಡಿ ಗುರುಕುಂಡ ಕೆಂಡೆ ಭರತನಾಟ್ಯ ಎಲ್ಲ ಕಲ್ತೆ ಭರತನಾಟ್ಯ ಪ್ರವೀಣೆ ಪರಪುರಿಸಿದ ಪುದರ್ನಿ ಯಾನು ಪಡೆಯೊಂಡೆ ಗುರುಮಠಕ್ಕೆ ಬರ್ತದ ಮಸ್ತ್ ಸಮಯ ಅದು ಪೋಯ್ತಿರಣ್ಣಪ್ಪ ಅಪ್ಪಾಜಿನ ತೋಡ್ ಆಸೆ ಆಂಡಿ ಅಪ್ಪ ನಿನ್ನ ಗುರುಕುಂಡ ಪಡೆಯೊಂಡೆ ಅರಮನೆಗೆ ಬತ್ತೆ ಆಂಡ ಇನ್ನ ಅಮ್ಮೇನ ಒಲ್ಲೇರು ಸ್ವಲ್ಪ ತೋಜ್ಯರತ್ತ ಲಕ್ಕನ್ ಮಗ ಭತ್ತನ ಮಗ ಅಂದಿ ನೀನನ್ನು ತೂದು ಪೇರು ಪರ್ನಾತು ಸಂತೋಷ ಎಂಕಲ ಅಂಚನೆ ಎನ್ನ ಉಡನ ಜಿಂಜಿನಪ್ಪೆ ಎನ್ನ ಕಣ್ಣು ನಿನ್ನನ್ನು ನಾಡದಿತ್ತನು ಈ ಏಪ ಬರ್ಪ ಉಂತೆ ಪಾತ್ರಿತ್ತನು ಅಂದಿ ನಿನ್ನ ಸಾಧಿನೇ ಕಾತೈತಪ್ಪೆ ಓಹೋ ಅಪ್ಪೆ ದಾದ ಮೇರೆ ನಿನ್ನ ಒಂಜಿ ವಿಷಯ ಕೇಳ ಮಗ ಅಲ್ಲಿ ಬೇತದಾಲತ್ತು ನನ್ನ ನಾನ ದಿನಟ್ಟು ನಮ್ಮ ಊರುಡು ಭಾರೀ ಮಲ್ಲೊಂದು ಒಂಜಿ ಭರತನಾಟ್ಯ ಸ್ಪರ್ಧೆ ನಡಪೆರಂಡು ಅಂದಿ ಕೆಲಸ ಪೊಂಡು ಜೋಕು ಮಾತ ಬರ್ಪೇರು ಐಟ್ಲ ಎನ್ನ ಪಗಿಮಾನಿಜ್ಜೇನ ಏ ವಿರೂಪಾಕ್ಷೆ ಆಯನ ಸುದ್ದಿದ್ದಾಯ ಅಪ್ಪರೆ ಮುಲ್ಪ ಅಪ್ಪೆ ಓ ಪಂಡಿರ
ಬೇರೆ ಕಾರಣ ಉಂಡು ದಾನೆ ಆಯ್ ಕೊಟ್ಟಿ ಮಗಲು ಭಾವನ ಅಂದು ಆಲಲ್ಲ ಆ ನಾಟ್ಯ ಸ್ಪರ್ಧೆ ಬತ್ತು ಭಾಗವಹಿಸಲು ಅಂದಿ ನೀನ ಪಂಪು ಒಂದು ವಿಷಯ ಬೇತಾಲತ್ತು ಆಲ ಎದುರು ನಾಟ್ಯ ಸ್ಪರ್ಧೆ ಈ ಭಾಗವಹಿಸಲು ಭಾವನೆ ದಿಡ ಯಾನ ದಾದಾ ಮೇರೆ ಒಂದು ಆಮೇಲೆ ಭಾವನೆ ಎದುರು ನರ್ತನ ಮಲ್ಪಡ ಬಣ್ಣದ ಈರ ಪಂಡರ ದಂಡ ದಾಯಗೋ ದಾನ್ನ ಎಂಕ ಭಾಗವಹಿಸಾರ ಮನಸ್ಸು ಇಜ್ಜ ಮೇರೆ ಕಾರಣ ಉಂಡು ಗುರುಮಠ ಎಂಕಲು ಒಟ್ಟಿಗೆ ವಿದ್ಯೆ ಕಲ್ತೊಂದು ಉಪ್ಪನ ಆಮೇಲೆ ಆಲನೆ ಯಾನೆ ಏತು ಮೋಕೆಡ್ದು ಉಪ್ಪೇನ ಏತು ಪ್ರೀತಿಡ್ದು ಉಪ್ಪೇನ ಆತೆ ಕಟು ವಿರೋಧವಾದಿ ಎನನಾಲು ತೂವೊಂದುಳ್ಳಲೆ ಸರಿ ಆಲು ಭೂಮಿ ಬಣ್ಣಗ ಪೊಣ್ಣು ಪನ್ಪುಣ ಒಂಜಿ ಭಾವನೆ ಪನ್ಪುಣ ಆಲು ದೀವೊಂದು ಬತ್ತದ ಜಾಲ ಕೇವಲ ಪೊಣ್ಣನ ಒಂಜಿ ಸ್ವರೂಪ ಮಾತ್ರ ಎಡ್ಡೆ ಮನಸ್ಸು ಎಡ್ಡೆ ಗುಣ ಪನ್ಪುಣ ವಾಲೆಡೆ ಇಜ್ಜ ಮೇರೆ ಅಂಚಿನ ಮತ್ಸರಿ ಪೊನ್ನನ ಎದುರು ಭರತನಾಟ್ಯ ಮಲ್ಪೊಡು ಬನ್ ಭಂಜನ ಆಸೆ ಇಂಕ ಖಂಡಿತವಾದ ಇಜ್ಜಿ ಬೇತೆ ಏರನೇ ತಿರುಗಿ ಅನುಪೋಡು ಒಲ್ಪನ ಅರ್ಥನ ಮಲ್ಪಡು ಪಲ್ಲೆ ಆಡಿ ಅನುಪೋಪೆ ಭಾವನೆ ಎದುರಿಗೆ ಮಾತ್ರ ನರ್ತನ ಮಲ್ಪರೆ ನಮ್ಮ ಸಾಕ್ಷಿ ನಿನ್ನ ಬಾಡಿ ಇಂಚಿನ ಪಾತ್ರದ ಬತ್ತು ನಂಗೆ ಗೊತ್ತುಂಡು ಕೆಲವು ದಿಕ್ಕಡು ನಾಟ್ಯ ಸ್ಪರ್ಧೆಗಳು ಎದುರಿ ಸೋತ್ತ ಐನೇ ಮನಸ್ಸು ದೀವಂದ ಒರ ಸೋತ್ರದಾನಪ್ಪೆ ಒಕ್ಕರ ಗೆಲ್ಪಿನ ಬರ್ಲಿದಾನತ್ತ ಅಂಚ ಸೋಲೆ ಗೆಲುವಿನ ಮೂಲ ಐಡ್ದಾರದ ನಡೆಯನ್ನು ಪಡೆದುಳ್ಳೆ ಈ ಪೋವಡೆ ಭಾಗವಹಿಸೋಡೆ ಬಲಕರಣ ಇರಿನ ಅಬೇರೆ ಈರ ಆತಜಿ ಸ್ವಾರ್ಥದ ಜಬರನ ಇತ್ತಂಡ ಯಾಲ ಮುಲ್ಪ ಇರಿಡ ಪಾತಿರುಡ ಈರ್ನ ಸ್ವಾಭಿಮಾನ ಇರಿಗೆ ಮಲ್ಲೆ ಅಂದಂಡ ಎನ್ನ ಸ್ವಾಭಿಮಾನ ಎಂಕ ಮಲ್ಲೆ ಅಮ್ಮೇರೆ ಓವೇ ಕಾರಣಗಳ ಆಲಯದ ಎಂಕ ಮನಸ್ಸು ಒಪ್ಪು ಜಮ್ಮೇರೆ ನೀ ನಮ್ಮ ಇರಿ ಕೈ ಮುಗಿದ ಬನಪ್ಪೆ ಆಲನ ಎದುಡು ಎಂಕ ನರ್ತನ ಮಲ್ಪೆರೆ ಮನಸ್ಸು ಇಜ್ಜಮ್ಮೇರೆ ಒತ್ತೆ ಮಲ್ಪುಡ್ಚಿ ಒಂಜಿ ಮೇಲೆ ಯಾನು ಸೋತೆ ನಿತ್ತಂಡ ಅಂಡ ಎಲ್ಲ ತನಗೆ 4 ಜನ ತೋಜವೇರೆ ಬೆರೆಲೆಂಚ ಬಲ್ಲೆ ಸತ್ಯನಾಥಿರ್ನ ಮಗಳು ನೇತ್ರ ಭಾವನೆ ನರ್ತನ ಸೋತದು ಪೋಂದುಳ್ಳ ಅಲ್ಲಿಂದ 10 ಜನ ಎದುರಿನ ತರೈ ತಗ್ಗವನಂಚಿನ ಬೇಲನೆ ಇರಗೆ ಯಾನು ಮಲ್ಪಡೆ ಆಲೋರ್ತಿ ಎಡ್ಡೆಂದಲ್ಲ ಅತ್ತ ಮೇರೆ ಹಾಳು ಸ್ವಭಾವದಲ್ಲಿ ಎಂಕ ಮನಸ್ಸು ಇಚ್ಛ ಮೇಲೆ ತೀರ್ಮಾನ ನಾನೈತೆ ಒಂಜೇ ತೀರ್ಮಾನ ಯಾನ್ ನರ್ತನ ಮಲ್ಪುಜಿ ಬಲಾತ್ಕಾರನೇ ತೋಜ ಬರದಂಡ ಯಾನ್ ಹಿಡಿಜಿ ಪಾತೆರ ಪನುಡೆ ಆಮೇಲೆ ಯಾನು ಒಂಜಿ ತೀರ್ಮಾನ ದೇತೋನ್ವೆ ಎಂಚ ಯಾನು ಒಡೆಗಣ್ಣಲ ಪೋದು ಸಾಯಿಪ್ಪೆ ನಿನ್ನ ಬಾಯ್ದಿಂಚಿನ ಪಾತ್ರ ಬರೆಯರ ಬರಲಿ ಮಗ ಯಾನು ನನ್ನ ಬದುಕುದೊರಿದೆ ಅಂಚಿನ ಪರಿಸ್ಥಿತಿ ನಿಕ್ಕ ಬರೆಯರ ಬರಲಿ ಎನ್ನ ಮಿತಿ ವಿಶ್ವಾಸ ಉಂಡ ಇರಿ ನಾ ಬೇರತ್ತಿ ಭರವಸೆ ಉಂಡತ್ತ ಖಂಡಿತ ಈ ಎಲ್ಲ ಪೋಲ ಭಾಗವಹಿಸಲ್ಲ ಐದು ಮುಖದ ವಿಷಯ ಎಂಕುಡು ಎಂಕ ಧೈರ್ಯ ಕೊಡ್ಪಾರ ಯಾನು ಸರಿ ಅಮ್ಮೇರೆ ಇತ್ತೆ ಎಂಕಲ ಧೈರ್ಯ ಬತ್ತಂಡೆ ಇರಿನ ಪಾತ್ರೆಗೆ ಯಾನು ಮೋಸ ಮಲ್ಪನಲತ್ತಿ ಸೋಲು ಗೆಲುವು ಪನ್ಪುಣ ಪ್ರತಿ ಕ್ಷೇತ್ರದ ಪ್ರತಿ ಜಾಗದ ಮಾತ್ರೆಗಳು ಇತ್ತನವೆ ಸರಿ ಅಲ್ಲೇ ಇದ್ರೆ ನರ್ತನ ಮಲ್ಪುವೆ ಅಮ್ಮೇರೆ ಆವು ಧೈರ್ಯ ಇರಿಗೆ ಕೊರ್ಪೆ ಭಾವನೆ ಇದ್ರೆ ನರ್ತನ ಮಲ್ಪರೆ ಸರಿ ಕಾಸು ಮಾಡೋದು ಈತು ದೂರ ಬರೋದು ಮತ್ತೂರ್ದ ಸತ್ಯನಾಥ ತೂತಾನ ಬೇರೆ ಕುತುಜಾನೆ ಜಲದುಲ್ಲ ಓ ಮೇರಾ ಪುತ್ತೂರ್ದಾರೆ ಪುತ್ತೂರ್ದಾರ ಮತ್ತೂರ್ದ ಬರ್ಪುಣ ಒಂಜಿ ಎಡ್ಡೆ ಜಾಗ ಪೋಡಿ ಇಂದ ದುಡ್ಡು ಕೊರ್ಪುಣ ಜನ ಕಾರಣ ಮೋನೆ ತುನಗಡೆ ಒಂಜಿ ಇಡ್ಲಿ ಇಂದ ಒಂಜಿ ಲೋಟ ನೀರು ಬರ್ದು ಕಂಕಣ ಜಪ್ಪುನ ಕೊರೆಪ್ಪಟ್ಟು ನರಮಣಿ ಅಗೆಲ್ಲ ಮೋನೆ ದಕ್ಕ ದುಡ್ಡು ಕೊರ್ಪುನು ಕಮ್ಮಿ ದುಡ್ಡು ಮೊತ್ತ ಕೊರ್ಪುನು ಏರಿ ಎಣ್ಣೆ ಲೆಕ್ಕ ñಕ್ಕೆ ಪೊರ್ಲು ಮೋನೆ ದಕ್ಲಿ ಎಂಕ್ಲ ಮತ್ತೆ ಸರ್ವಸ್ವಲ ಕೊರ್ಪ ಗೊತ್ತಿನಿ ಮತ್ತೆ ದುಡ್ಡು ಕೊರ್ಪುನ ಬಂದ ದಾರಿಗೆ ಸಂಕ ಇಲ್ಲ ಬಕ ಹೋಯ್ ಮರಗೋಯ್ ಒಂದು ಲೇರ ವಾಯಿಂಬ್ಯಾ ಚಿಪ್ಪಿದಿ ಕೇಳ್ಕೊಡ್ಲಿಕ್ಕೆ ಕೇಳು ವಾಯಿಂಬ್ಯಾ ಸ್ವರ ಇಲ್ಲಿ ಬರುತ್ತಿಲ್ಲ ಕೇಳು ಸ್ವರ ವೈಟ್ ಅರ್ಪಣೆ ಸ್ವರ ಯಾವ ಹೊಟ್ಟೆಡಿ ಒಂದು ಹೊಟ್ಟೆಡು ಇರ್ನ ಮೂಕುಡ್ದು ಚಿರ್ತ ಹೊಟ್ಟೆಡಿ ಮೂಕುಡ್ದು ಚಿರ್ತಟ್ಟೆ ಬಾಯತವು ಚಿರ್ತತ್ಯ ತೀರ್ಥ ತೀರ್ಥ ಅಂದ ಬಾಯತವು ಬಾಯಿಡಿ ಅರ್ನ ಬಾಯಿಡಿ ಅರ್ಪಣು ನಿನ್ನ ಇಟ್ಟು ಅರ್ಪಣು ಸ್ವರ ನಿನ್ನ ಇಟ್ಟಿಯ ಬೆರಿ ಬುಟ್ಟಿ ರಾತ್ರಿಗೆ ಬರ್ಬೇರೆ ರೆಂಕೆ ಬಂದು ಕೋಚಿ ಬೇಚೆ ಬೇಚೆ ನೆಟ್ಟವು ಗೆಜ್ಜೆದ ಉಜಿಡಿ ಇಂದು ಕೋಚಿ ಕೋಚೆ ಯಾನು ಬೋಜೆ ಬೋಜೆ ದಾವತ್ತರಿಯ ಇಂಚನೆ ಬತ್ತನೆ ಇಂಚ ಬಂಡ ಇಂಚನೆ ಬತ್ತನೆ ಪಾತೆರ್ದು ಹೋಯ್ ತೂದು ಹೋಯ್ದು ಮಂಡು ತೂಯಾತ ಮಲ್ಪನ್ ಜನ ಉಂಟು ಯಾರು ಹತ್ತನೆ ಯಾರನ್ಯ ಆರು ಸೈತ್ ಬೋತೀರಿ ಸೈತ್ ಬೋತಿರುತ್ತಾ ಸೈಪನ
ಸತ್ಯನಾಥೆ ಅವ್ ನಿನ್ನ ಅಮ್ಮೆ ಸತ್ಯನಾಥೀರ ಏರು ಏರಿ ಸೈತಿನೇರಿಯಾ ಮತ್ತೆ ಯಾರು ಬಂಡೇರಿ ಸಾಯಿನಾಥಿ ಸರ್ವನಾಥಿ ಎಂಜಿನ ಸರ್ವನಾಥೈ ಸತ್ಯನಾಥಿ ಯಾನೆ ಇರೇನ ಅವಣ್ಣ ನಮಸ್ಕಾರ ಅಣ್ಣ ಕೈ ಮುಗಿಯಣ್ಣ ಬೇರೆ ಭೋಜೇನ್ ಯಾನು ಕೋಚೇನ್ ಎಂಕ್ಲ ಇಂಚನೆ ಬತ್ತನಣ್ಣ ಎಂಕ್ಲೊಂಜಿ ಕಾರ್ಯಕ್ರಮ ಮಲ್ಪನೆ ಎಂದಿಗ ಅಂತ ಮಲ್ತದ ಅಂಚ ಎಂಕ್ಲೆಗ ಐಕೊಂಜಿ ಚೂರು ಒಂಚೂರು ದಾಲ ದುಡ್ಡು ದಾಲ ತಿಕ್ಕುವ ಅಂಚ ಕೇನ್ಗ ಅಂತ ಬತ್ತನೆ ಅಂಚ ಈರ್ನಲ್ಲೇ ಕೊಡಿ ಏತ್ ಬರೆಕ್ಕಂದಿರೊಂಜಿ ಪಂಡರ್ನ ಬರೆಪ್ಪ ಅಂಚ ಎಂಕ್ಲಂಜಿ ಬರೆಕ್ಕಂದ ಕಾರ್ಯಕ್ರಮ ಅಂದಿ ಕಾಸು ಕೊರಡ ಅಂದಿ ಇನ್ನು ಮೊನ್ನೆ ಸರಿ ದುಃಖ ನಾನು ಪಂಜಿಗೆ ಬಿಟ್ಟಿದ್ದಾನೆ ದುಡಿದು ಮಾರ್ಬ ಕಾಸು ನಿಕ್ಕು ಮೂಜಿ ಕಾಸ ಮಾನಸಿಕ ಈಗ ಬಲ ಮರೆ ದುಡ್ಡು ಕೊಡ್ತಿದ್ದ ಎನ್ನ ಸೇವೆ ಬಲ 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 ಇದು ಯಾನುಲ್ಲ ಮಾರ ಬಲ ಇದೆ ಬಲ ಮಾನಸಿಕ ನೀವು ಸಿದ್ಧ ಮರ ಬಲ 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 ಯಾನುಲ್ಲತ್ತ ಬಲ ಕೈ ಬಗೆ ಬಲ ನುಂಬು ನಿಕ್ಕು ದಾಳವಾಡು ಬಿಡ್ತಿ ಕಾಸು ವಾಡ ನಿಕ್ಕು ನಾಚಿಗೆ ಮಾನ ಮರ್ಯಾದಿ ಓಲಯ್ಯ ಜನ್ಮಾತ ಪಾಲೇಡ್ ಬಿಡ್ತೆ 6 ಬಜೆಟ್ಟೆ ಬಿಡ್ತೀರಿ ಅಲ್ಲ ಕಾಸು ನಿಕ್ಕ ಆತ ಗತಿ ಕಟ್ಟಿದ್ದಿಲ್ಲ ಕೈ ಕಾರು ಕುಂಟು ಕಟ್ಟುದು ಸ್ವಲ್ಪ ಮೂಚಿ ಸಾಧಿಸಿ ಸ್ವಲ್ಪ ಕುಲ್ಯ ಕುಲ್ಲೋಡು ನುಂಡೆಣ್ಣ ಎಂಡ ಇಪ್ಪುನ ಕುಂಟು ಎಲ್ಲಿ ಅವು ಐಕೆ ಅವ ಆಕು ಆರ್ಗ ಸ್ವಲ್ಪ ಚೂರು ಸಪುರಾವು ಅಂಚ ಕಾರು ಉಂಡೈತಿ ಈತು ತೋರ ಆನೆದಾಗ ಅರ್ಧೆಲೆ ಸ್ವಲ್ಪ ಸುತ್ತದ ಆಯ್ತಾ ತೀರ್ನ ಎನ್ನ ಕಾರು ಎಂಚ ಕಾರು ಒಂಜಿ ಚೂರು ತೋರೊಂಡತಿ ಎಂಡಪ್ಪನ ಕುಂಟೆ ಎಲ್ಲಿ ಅಂದು ಎಕ್ಕನ್ನು ಎಂಕಂಚಿನ ಗತಿ ಕಟ್ಟಿ ಬರ್ತೀವಿ ನಿಕ್ ಬನ್ನಿ ನಾನು ಅದೇ ಏತು ಸತ್ತಿಗೆ ಕಾಸು ಕಾರ್ಗೆ ಕುಂಟಾಟನೈತೆ ದುಡ್ಡು ಬಾಡ್ಬಾರ್ಯಾ ಕುಲ್ಲು ಹಣ ಜಾಗಡು ಕುಲ್ಲೋಡು ಸ್ವಲ್ಪ ಮೂಜಿ ಸಾಧಿಸಿ ಸ್ವಲ್ಪ ಕುಲ್ಲು ಜನಕ್ಕೆ ಮತ್ತೊಂದೇ ಪೇರಲ್ಪ ಅವೇ ಜಾಗನ ಎರಡಕ್ಕೆ ಏನು ಮನೆ ಯಾರು ಕುಳ್ಳುದಿತ್ತೇನಂತ ಅವೇ ಇದು ಕುಳ್ಳು ಅಂತ ಯಾ ಬಂದುತ್ತಾ ಅದಕ್ಕೇನೆ ಕಣ್ಣು ಗೊತ್ತದಪ್ಪ ಮಗ್ಗ ಅವು ಮತ್ತೆ ಮಾತಾಡ ಗೊತ್ತಾಗುತ್ತೆ ಎಣ್ಣ ಶರೀರ ಇಡೀ ಇಪ್ಪನೆ ರಡ್ಡು ಸರಿ ತಂದಂತ ಕಣ್ಣು ಮಾತ್ರ ನನ್ನ ಇಲ್ಲ ಕುಟ್ಟದೆ ಯಾಕೆ ಸರ್ತಿ ನಿಕ್ಕು ಕಾಸು ಹೊರ್ಪನೆ ನಿಕ್ಕು ಯಾಕೆ ಸರ್ತಿ ಕಾಸು ಹೊರ್ಪನೆ ಯಾಪ ಬರ್ತಾರಿ ನಾ ಪಾತ್ರಕ್ಕೆ ಮಾತಾಡು ಸಿಕ್ಕು ತುಂಬಲ ಮಾಹಿತಿಲ್ಲ ನಾ ಆ ನಿಮಿಷ ನಿಕ್ಕೊತ್ತಿಜಿ ಇನ್ನಿ ಕೋಡತ್ತು ಬುಕ್ಕ ಒಂತೆ ಸಮಯ ದುಮ್ಮೋಜಿ ಮಾನವಿ ಇನ್ನು ಪರ್ಬವತ್ತಿಜ ಅಪ್ಪ ಹೆಚ್ಚಿನ ಅಂಶ ಮಾಮಿಗೆ ಇಲ್ಲ ಅಪ್ಪನು ಮಾಮಿನಾಡಿ ಮುರನಿ ಕರ್ಬ ಹತ್ತು ಜಗನ್ನ ಕರ್ಬ ಮಾತ್ರ ನಿನ್ನ ತಿಗಲ್ದ ಕಟ್ಟ ಪೊಯ್ಯ ಅಂದ್ ಪೊಯ್ಯಗ 17,000ಗೆ ಜಲ್ಲಿಲ್ಲ ಇದನ್ನ ಕರ್ಬತ್ಯ ಮಾಮಿನ ಪರ್ಬ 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 ಮಾರ್ಲೇಮಿ ನವರಾತ್ರಿ ಅವು ತೋರತ್ತ ದೊಡ್ಡೆ ಅಂಚವು ಸ್ವರ ಅಗೇಲಾಡ್ ಬರ್ಬೇಕು ಕೊರ್ಬ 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 ಸ್ವರ ಮಾತ್ರ ತೋರಣ ದೊಡ್ಡೆ ನಾಲಿ ಬಾಕಿದ ಓಲ್ ಬಾಕಿದ ನಾಲಿ ತೋಜೋಡೆ ನಾಲಿ ಐದ್ಯ ಜನకు ತಿಗಲೆಡ್ಕ ಮಂಟೆ ನವರಾತ್ರಿ ಅಪ್ಪಗೈಮೆ ಬರ್ತಿದೆ ಎಂಚ ಗೊತ್ತಿನ ಆ ಮಂಜದ ಅಂಗಿ ಪಾಡು ಯಾನ್ ಹತ್ತಿಯವು ಯಾನಂಚ ಮಾತಣ್ಣ ಜಾಗ್ರತೆ ತರ ಕೊಂಚ ಕಪ್ಪದ ಮಂಡ ಪಾಡೊಂದು 4 ಜನ ಬೊಟ್ಟಿನ ಕೃತ್ಯರು ಬತ್ತಿಯನ್ನ ಇದು ಅಲ್ನಲ್ತೇಮೆ ಕುಸಿ ಅನೆಂಕು ದೆತ್ತ ಐನದು ಕೊರಿ ಅಟ್ಟೆ ಜನ ಮಾರೇ ಬೇರೆ ಒಬ್ಬ ಪಿಲಿಯೋಸೋಗ 500 ಕೊಡ್ತೇನೆ ನಂಗೆ ಕೊಂಚ 5,000 ಅಂಡ ತಿಕ್ಕ 500 ಕೊಡ್ನೆಟ್ಟು ನಾನದು ಪಿರೋದೆ ತೊಂದೆ ಬೇ ಕುರೆ ಮಾರೇ ಜನ 5 ಮತ್ತದು ಪೋಯನೆ ಯಾನೆನ್ನೆ ನನ್ನ ಇಂಚಿಯರ ಬರೇಂದು ಮಧ್ಯಾಹ್ನ ಪಿರ ಹೊತ್ತೆ ಅವು ಹೆಚ್ಚಿನ ಅಂಶ ತಿರ್ಗಾಯರ ಜಾಗ ಇದ್ದಾನೆ ಮಧ್ಯ ಪಿರ ಪಿರ ಹೊತ್ತನಿಗೆ ಏನು ನಿನ್ನ ಅಮ್ಮೆನ ಪುನಃ ತಗಾಡಿಯ ತಿರ್ಗಾಯರ ಜಾಗ ಇಜ್ಜಿ ಅದೇ ಹಣ ಬೇರೆ ಕಟ್ಟಿನ
ಪಿರ ಮತ್ತೆ ಅಂದು ಮಧ್ಯಾಹ್ನ ಕೂಡೋರ ಮತ್ತೆ ನನರ ಮತ್ತೊಮ್ಮೆ ಕೂಡೋರ ಇನ್ನೊಮ್ಮೆ ಮಗದೊಮ್ಮೆ ಹಾಗೆ ಮತ್ತೆ ಭತ್ತ ಹಿಂಗೆಲ್ಲ ಕಲ್ತದೆ ಕಲ್ಕನ್ನ ಹೌದೇನೆ ಕಲ್ತದೆ ಅಂದು ಎಡೇನೆ ಕಲ್ತದೆ ಬೊಲ್ಪು ಮಂಡದಿತ್ತೇನ ಆ ಮಂಡೆನ ಬೊಕ್ಕರಿಯ ಮಂಡೆಗೆ ಮಾಡಿ ಹಿಂಗೆ ಬೊಟ್ಟಿಯರು ಸುಡು ಮತ್ತೆ ಬೊಟ್ಟೊಂದಿತ್ತೆ ಸೈಯಡ್ ವರ್ಷ ಗೊರತ್ತ ಎಂಚಲ ಬತ್ತಿರತ್ತ ಒಂಜಿ ನೂದೆತ್ತು ಕೊರಿ ಆಯ್ತ ಇವ ಬಿರೇ ತೊಂದರ ಇಚ್ಚಿಯ ಐನು ಪತ್ತೊಂದು ಪೋಯ್ ನನ್ನ ಸನಿ ಪೋಂಡು ಪಂಡಿಗೆ ನಾತಿಗೆ ಅನುಕೂಲ ದಿಪ್ಪಾಗ ಬಯ್ಯ ನನಗೆ ಬರೋಳ ಬಣ್ಣ ಕೆಂಚವತ್ತೆ ಬೊಲ್ಪು ಮಂಡೆ ಹೊಡೆದಿತ್ತೆ ಮಧ್ಯಾಹ್ನ ಬೊಟ್ಟದಿತ್ತೆ ಬಯ್ಯ ನನಗೆ ಕೈಟ್ ಒಂಜಿ ಬತ್ತೊಂದು ಬತ್ತೆ ದೂರತ್ತ ಈ ಜನ ಕಲ್ಪಡ್ದು ಓಳು ಚಿಕ್ಕನೊಂದು ಗೊತ್ತಿದ್ದಿ ಆಯ್ಕೆ ಆಡ ದುಡ್ಡು ಕೊಡ್ತೀನಿ ಮಧ್ಯಾಹ್ನ ಬತ್ತನ ಆಡ ಬೈಯಾಡ್ ಬಣ್ಣ ಬತ್ತಲ್ಲ ಬೈಯಾಡ್ ಬತ್ತಮ್ಮ ಇದೆ ವೈನಿಗೆ ವೈನ್ ಮತ್ತೆ ಓವೆನಿಯಾ ನಮ್ಮ ಗೊತ್ತಿದ್ದಿ ಬತ್ತೊಂಬತ್ತೆ ಅವು ಹತ್ತಿಯ ಬುಕ್ಕ ಪರ್ಪುನ ಹತ್ತಿಯ ಆ ಉದ್ದದ ಆಕಳು ನಲಿಪುಳಗೆ ಇಂಚ ಮತ ಬತ್ತವೆ ಅಂದು ಡೇರಿ ಡೆಂಗ್ ಬಂದೂಕು ಬತ್ತದ ನೂಕು ನಾನು ಬಂದೂಕು ಬಂದೂಕು ಐನು ಬತ್ತೋತ್ತೆ ಎಂಕ ಇಂಬೇನ ತೂನಗ ನೆತ್ತನೆ ಖುಷಿ ಆಯ್ತು ನೆತ್ತನೆ ವೆಚ್ಚ ಸುರಾಣ ನಾಚಿಗೆ ಉರ್ಬಿಲಿಲ್ಲ ನಾಚಿಗೆ ಇಮ್ಮೇನ ಸನಿ ಬುಡ್ ಪೌಡೊಂದು ಇಮ್ಮೇನ ಕೈಟಿಯಾದ ಪತ್ತನಗ ಎನ್ನ ಕೈಕ್ ನಾಯ್ದಳಕ ಚುಟ್ಟು ನಿಮ್ಮೆ ಬಲ್ತಿನಾಯಿ ಆನಿ ಬಲ್ತಿನಾಯಿ ಇನ್ನಿ ಬತ್ತೆ ಯಾನ್ ಅಷ್ಟೇ ಬಕ್ಕಡೆ ಪ್ರಚಾರ ಪಡ್ತೀನಿ ನಮಗೆ ಗೊತ್ತಾಗುತ್ತೆ ಎಂಕ ನವರಾತ್ರಿ 9 ದಿನ ಯಾನಿದ್ಯಾನು ದೂರೋದಿತ್ತ ಯಾನೆ ಎಂಕಲ ಬೇರೆಗ್ಲ ಬೇತ ಒಂದೊಂದು ದಿನ ಮೂಜಿ ಕಾರ್ಯಕ್ರಮ ಆಯತ್ತ ಆ ಪಣಿ ಎಂಕಲ ಬೇತೆ ಎಂಕಲ ಎಂದು ನಾಟ್ಯ ಸ್ಪರ್ಧೆ ನಾಟ್ಯ ಸ್ಪರ್ಧೆ ಅಂತ ನಾಟ್ಯ ಸ್ಪರ್ಧೆ ಜವನೇರ್ನಲ್ಲಿ ಏರ್ತು ಪೇರು ಪಂಡು ಪೊಣ್ಣೋಳಿಗ ಜವನ ಪೊಣ್ಣು ಮತ್ತೆ ಅಂದ ಎಡ್ಡೆ ಹಾಕೊಂಡು ಅಕ್ಲಿಗೆ ಮತ್ತೆ ಬೊಮ್ಮ ಮಾಡಿದ ಅಂದ ಮಸ್ತ್ ಕಾಸು ಹಾಪುಣತ್ತೆ ಅಂಡೋಟೆ ಹಾಕೊಂಡು ಕಾಸಿನ ಮತ್ತೆ ಕಾಸಿನ ಮತ್ತೆ ಎಂಕ್ಲ ಕೊನದು ಮತ್ತೆ ಅವು ಎಂಕ್ಲ ಸನ್ಮಾನ ಮತ ಅಲ್ಪ ಅಂದ ಅವು ಏರಿಗೆ ಬಂದ ಊರುಡು ಮತ್ತ ಎಡ್ಡೆ ಏರಿ ಸಾಧನೆ ಮಲ್ತನ ಅಕ್ಲಿನ ಮತ್ತೆ ನಾಡ್ದು ಎಂಕ್ಲ ಸನ್ಮಾನ ಅಂದ ಮತ್ತೆ ಆದರ್ಶ ಬಂಡನ ತುಳಿ ಇತ್ತೆ ಮಾರ್ಗದ ಬರಿಟ್ಟು ದೈನಾಡ್ದು ಮಾತೆರೆಗಳು ನೀರಿನ ನಕ್ಲಿಗೆ ಪದ್ಮಭೂಷಣ ಕೊಡ್ತಿದ್ಯ ಚಿತ್ತುಪುಲಿ ಮಾರ್ದು ಶಾಲೆ ಕಟ್ಟಾದು ಕೊಡ ನಕ್ಲಿಗೆ ಪದ್ಮಭೂಷಣ ಕೊಡ್ತಿದ್ಯ ಅಂಚನೆ ಎಂಕ್ಲೆ ಮತ್ತೆ ಆದರ್ಶ ಹಾಕಲು ಮಿತ್ತದಾಕ್ತು ಎಂಕ್ಲ ಅಂಚನೆ ಜೋಕ್ಲಿಗೆ ಮತ್ತೆ ಎಲ್ಲ ಸಾಧನೆ ಮಲ್ತ ನಕ್ಲು ಊರುಡುತ್ತನ ಎಂಕ್ಲ ಲೆತ್ತೊಂಬೋದಾಕ್ಲಿಗೆ ಎಂಕ್ಲ ಸನ್ಮಾನ ಮಲ್ತನ ಐದು ದನ ಬುಕ್ಕೋರಿಗೆ ಹಾಪ್ನಿ ಎಂಕ್ಲ ಸಾಧನೆ ಮಲ್ಪೋಡು ಹಾಗೆಲ್ಲ ಕೊಡ್ಪೇರಿ ಅಂಚ ಮತ್ತ ಊರುಡು ಮತ್ತೆ ನಮ್ಮ ಇತ್ತೆ ತುಳಿ ಒಂಜಿ ಇಲ್ಲೆಡ್ಡಾಂಡ ಊರೆಡ್ಡೆ ಹಾಪುಡು ಊರೆಡ್ಡಾಂಡ ರಾಜ್ಯ ಎಡ್ಡೆ ಹಾಪುಡು ರಾಜ್ಯ ಎಡ್ಡಾಂಡ ದೇಶನೇ ಎಡ್ಡೆ ಅಂಚ ಅಪ್ಪನ ಊರಿಡಿ ನಿಕ್ಲೇನು ಪುಗಾರ್ನೇರಿ ಕೆಲವು ಜನ ಮತ್ತೆ ನೆರ್ಪೇರಿ ಮಾರ್ಗದಟ್ಟು ದೈನಾಡ್ ನಕ್ಲಿಗೆ ಪದ್ಮಭೂಷಣ ಕೊಡ್ತೇರಿ ಯಾನ್ 1,000 ದೈನಾಡ್ತೆ ಎಂಕ್ ನನ್ನೆಲ್ಲ ತಿಕ್ಕಿಜಿಂದ ಮೂರ ನಿಜ ಜಿರ್ಬ ಬೇಡ್ದಿ ಅಂದೆ ನಿಜವಾದ ಅರೆ ಕೊರಡಿ ಆರಿಗಿಂಚಿನಿ ಕೊರ್ಪು ನನ್ನ ಏರೇನ ಜಾಗ ಉಳೈಬಾರ್ದು ಕಂಗದಾಗಿ ನಡ್ನಾಗ ಪದ್ಮಭೂಷಣ ಕೊಡ್ನೆ ಅಂಚತ್ತು ಸಮಾಜ ಸೇವೆ ಮಲ್ತು ನಕ್ಲೆ ಆ ಪರಬೆ ಉಂಡ ಸೈತು ಉಂಡು ಎಂಕು ತುಯರ ನೀರೇನಕೇನೊಂದುಂಡು ಅಂಚಿನ ಮತ್ತೆ ಕೊರಿಯರ ಬಲ್ಲಿ ಅಪನಕ್ಲಿ ಎಡ್ಡೆ ಬೇರೆ ಬಿದ್ದಾಡ್ದ ಏನೋ ತಾನೆ ಅವಳು ಈ ಎಂಕ್ಲೆ ಗೊಂಜಿ ಒಂಜಿ ಎಂಕ್ಲೆ ಗೊಂಜಿ ಮಲ್ಲಿಗೆ ನೀರಿನಲ್ಲಿ ಕೊಡು ಮಲ್ಲಿಗೆ ದೈವದಲ್ಲಿ ಮಲ್ಲೆಡಿಕೆ ಮಲ್ಲಡಿ ಅದ ಎಂಕ್ಲೆ ದಿಂಜದಲ್ಲ ಬೋಡ್ಚಿ ಬೇರೆ ಎಂಕ್ಲೆ ಗೊಂಜಿ 10 ಲಕ್ಷ ಕೊಡ ಆಡು ಮಾರೆ ಧರ್ಮ ಬುಡಾನೇನು ಕೊಡಪು ನನ್ನ ಮುಳ್ಪಾಡ್ದು ನೇನು ಅವ ಬುಡಾನು ಒಂಜಿ ಬುಡಾನು ನನ್ನ ತೆನ್ನೇನು ಪುತ್ತೂರು ಕೊನೆ ರೆಂಜಿನ ಗಾಡಿ ತಗರ್ತಿಲ್ಲ ನಮ್ಮನೆ ಅಲ್ಕೊಡು నేను బుక్కొని చేసే అనుకోక మళ్ళా గాడి కొనేరల్లి నేను మర్ర వైపు నేను కొత్త పత్తం మరు ఇచ్చిన కై గాడి పడుతు నువ్వు కొనిపోయి అనకో నేను బుక్క అయితే దాదను తిగలబేనా ఇలా కాపు తిగలబేనా పునా బెళతబడేనా ఎడతబడేనా బెళతబడే అంటే వాయింట ఎడతబడే ములు ఎడతబడే ಅವ್ರ ಹೃದಯ ಚುಂಬನ ಚುಂಬನ
ಹೃದಯ ಚುಮ್ಮನ ತಿಗಲೆ ಉಂಟುನೆ ಅಂದ ಬದುಕುವ ಅವೆಂಜಿನ ಅನ್ಬೇಕು ಹೃದಯ ಸ್ತಂಭನ ಅವೇ ಐಟಿ ಬದುಕೋಲೆ ಕೋಡಿ ಬದುಕುನೆ ಅವುಂಡತಿ ಅವು ಹೃದಯ ಸಂಬಂಧ ತಿಗಲಿಗೆ ಹೃದಯಗೂ ಬರ್ಪುಣ ನೆತ್ತೇರು ಬರ್ಪುಣ ನರ ಮುñಕ್ಕೆ ಅಂತ ನಮ್ಮ ಇಟ್ಟೇನೆ ಕೊಂಡ ಅಗಲಲ್ಪ ಅಲ್ಪಡ್ದು ಮುಲ್ಪಡ್ದು ನರ ಮುಣಿಂಚ ಕತ್ತೆ ಇರ್ತದೆ ಒಯ್ಪೀರು ಒಯ್ತು ಉರಿತಿದ್ದ ñಕ್ಕೆ నేను ಸರಿ ಮಲ್ತ ಕೊಡತಿ ಕಲ್ತು ಬಿಟ್ರು ಪುಣಿ ಯಾನು ಮೂಲ ಉರಿತಿಲ್ಲ ಈರೆಂಚಿನ ಪುಗ್ಗಿಯರಿ ಪುಣ್ಣ ಉರಿಪೇರೆ ಅವು ಈರತ್ತ ಮಕ್ಕಳು ಉರಿಪಿನಕ್ಕಳು ಮರ ಹೊರೆಯ ನನ್ನ ತತ್ಪೋಲ ಮರ ಎಂಕ್ ಬದುಕೊಡ್ದು ಆಸೆ ಆಸೆ ದಾದ ಅನ್ಪೇರೆ ಈರಗಾಂಡ್ ಪೊರ್ತು ಮೀರ್ದ ನನ್ನ ಬದುಕೊಡ್ಬೇಕು ಹೊರಟುವಾಡೆ ಕೊಂಡು ಪುಣೆ ಈರೇನು ಕೊಂಡ ಗಾಡಿ ಚಕ್ರ ಬಿಡಾವು ಕಲ್ಲದ ತೇರ್ಕೊಂಡು ಇಲ್ಲಕ್ಕ ಈರೇನು ನನ್ನ ಬೇರೆ ಕೈ ಗಾಡಿ ಬೇಡ ಹೋಯ್ ಅಲ್ಲ ಹೌದಾ ಕೈ ಗಾಡಿ ಹೌದಾ ಈಗ ಕೈಗಾಡಿ ಕನಕದ ಪುದೆ ಕೂದೆಗೊಂಡು ಇಲ್ಲ ಕಣ್ಣುಕೊಂಬು 5 ಲಕ್ಷ ಸುಲಭ ಉಂಡು ಹೋಗಿ ಎನ್ನ ಕಾರುಗು ರಡ್ಡು ಉಣಿಕೆಲ್ದ ಮೀನು ಕಟ್ಟು ಒಯ್ತಂದೇ ಪೋ ನಾಯಿ ನೀರೇನು ನಾಯಿ ಹೊಡೆ ಇಪ್ಪುಡು ನೀರೇನು ಪಿಲಿ ಇಪ್ಪುಡು ಹೌದಾ ಚೂಂಡೆ ಮಲ್ಲೆ ಒಬ್ಬ ಪಗಡಿಕ್ಕೆ ಮರಲ ಒಂಜಿ ಕೇನ್ನೆ ಕರ್ತ ಇದ್ದೆ ಒಂಜಿ ತಿಳಿ ಎಂತ ಮತ ಒಂಜಿ 500 ಏನು ಕೊರ್ಪೆ 500 ಮತ ಎಂಚಿನ 500 ವದ್ದು ಕುಡಾಯ್ತು ನಾನು ಬಿರಗೆ ನಾಯರೆ ಹೌದಾ ಅದಕ್ಕೆ 500 ಮತ ಒಂಜಿ ಲಕ್ಷ ಅಂದ ಇನ್ನಲೆ ಕೊಡಲಿ ಅಂದ್ರೆ 1 ಲಕ್ಷ ಆತು ಖರ್ಚು ಉಂಟು ಖರ್ಚು ಕಂಡಾಟು ಬತ್ತನಕ್ಲೆ ಮಾತ ಒಣ ಮಾತ ಕೊರಿಯರು ಅಂಚಾದೆ ಅತ್ತ 1 ಲಕ್ಷ ಕೊರ್ಪೆ 1 ಲಕ್ಷ ತಾಗುನು ಅಪ್ಪಾಡ ಪಂಡಿ ಪಾತ್ರೆ ಅನುವರಿಪ ನಿಕ್ಕಡದ ಒಂಜಿ ಬೇಲೆ ಕಾವಡು ಎಂಜಿನ ಆಲ್ಬೋಡು ಪಂಡಿ ಲೆಕ್ಕರಿಗೆ ಏನು ಬರುತ್ತೆ ಅಂದೆ ಎಲ್ಲಂಜಿ ಕಾರ್ಯಕ್ರಮಕ್ಕೂ ಮಸ್ತ್ ಜೋಕ್ಲು ಬರ್ಪಿದ್ದಾರೆ ಅಂಡಾಟೆ ಜೋಕ್ಲು ಬರ್ಪ ಒಂದು ಜೋಕ್ಲು ಮಾತ ಜೋಕ್ಲು ಏನು ಬಂತೆಂತ ಮಸ್ತ್ ಜನ ಪುದರ್ ಕೊಡ್ತಾರೆ ಮಸ್ತ್ ಪುದರ್ ಕೊಡ್ತೀರಿ ಐಕೆ ಎನ್ನ ಮಗನ ಪುದರ್ ಉಂಡ ಇಲ್ಲ ಮಗಲ್ಲ ಏರಿ ಬತ್ತೀಗ ಇಲ್ಲ ಮಗಲಿ ರೆಂಗ್ಲು ನೇತ್ರ ನೇಂದ್ರ ಮಗಳು ನೇಂದ್ರಗೆ ಮಗೆ ಕದೋಲಿಯ ನಿನ್ನ ಸಿದ್ಧಮ್ಮೆ ಕಾದೋಳಿ ಮಗೆ ಕಾದೋಳಿ ಮುಕ್ಕಲ್ನ ಬಾರೆ ತಗೊಟ್ಟು ನಾನು ಎನ್ನ ಬಾರೆ ಕುರ್ಲೇನ ಕೇರ್ ಬಂದ್ ಬಾರೆ ನೇಂದ್ರ ಓ ಪುಣ್ಯಪ್ಪ ನೇತ್ರ ಮಾರೆ ನೇತ್ರ ನಾವು ಸುರುತ ರಡ್ಡೆ ಬುದಾರೆ ನಾವು ಉಂಡ ಸುರುತ ಬುದಾರ ಭಾವನ ಇಂಜಿನ ಭಾವನ ಏರಿ ಸುರುತ ಬುದಾರ ಭಾವನ ಅಂತ ರಡ್ನೆ ಬುದಾರ ನೇತ್ರ ಎಲ್ಲ ಪಗಿ ಬನಿ ಬರ್ಬೇರೆ ಯಾರು ಆ ಮನಿ ಮಾಜಾಡಾಯ್ ಯಾರು ಆಂಡ್ ಮುಂಕುದಟ್ಟೆ ಮಲ್ಲೆ ಅಂಡಿ ಈ ಜನ ಪೆಂಚಿನ ಮಾತ್ರ ಸಿಲ್ಕೊಂಡು ಮಾರ ಹೊರೆ ನಮ್ಮೇಲೆ ನೊಂದು ಉರ್ಕು ಕಟ್ಟವು ವಿರೂಪಾಕ್ಷ ಬರ್ಬೋಣ ಏರೆ ವಿರೋಧ ಪಕ್ಷದ ಬರ್ಪೇನೆ ವಿರೋಧ ಪಕ್ಷ ಏರಿನ 10 ಜಿಂಬೇರೆ ನಾನಲ್ಲ ಅವತ್ಯ ಮಣಿ ಮಾರ್ದ ಅರಸು ಮಣಿ ಮಾರ್ನಕ್ಲು ಬರ್ಪೇರು ಅಕ್ಕಲ್ ಮತ್ತೆ ಬರೋದು ಪೇರಿ ಜಾತ್ರೆ ಹತ್ರ ಮತ್ತೆ ಮುರಾಣಿ ತೇರಕ್ಲು ಮುರಾಣಿ ಜಾತ್ರೆ ಮಣಿ ಮಾರ್ನಕ್ಲಿಗೆ ಅವು ಉರ್ದ್ರಾಸಿ ಮತ್ತೆ ಮಾರು ಇರತ್ತ ರುದ್ರಾಕ್ಷಿ ಪುಣ್ಯ ಅವು ಎಡ್ಡೆನ್ನ ಒಂದು ಮತ್ತೆ ಕಮ್ಮಿ ಅದಕ್ಕೆ ನೆನಪೆ ಜೊಂದರ್ಪು ಅಂದ ಅವಳ ಪಕ್ಕಳು ನಿಂಚ ಮಲ್ತೊಂದು ಪೇರಿ ಕಟ್ಟಾಡೊಂದು ಮಂದಿರಿ ಅಡಿಕೊಡ್ದು ಅವಳ ಇತ್ತೆ ಆಯೇ ಅಂಜನಕ್ಲು ಕಡಿಮೆ ಅವು ಒಂಜಿ ಹಬ್ಬಳ ಒಂಜಿ ದೊಡ್ಡಲ್ಲ 2 ಜನಕ್ಕಳು ನಿಂಚ ಕಟ್ಟೋ ಅಗಳ ಕಲ್ಲು ಮಾತ ದಿಕ್ಕೊಂಡು ಅಂದ ಒಂಗಿಲೋ ಬಣ್ಣ ಕಲ್ಲು ಮಾತ ಜಾತಿ ಕಲ್ಲು ನಡೆದು ಕೊರ್ಪೇರಿ ಅದ್ರ ಮಿನಿ ಕಲ್ಲು ಜೊತೆ ಅವು ಮತ್ತೆ ಕುಪ್ಪಿ ತೊಟ್ಟಿನ ತರಿತಿದ್ದ ಕಲ್ಲೊಂದು ಕೊರ್ಪುನತ್ತ ಅಂದ ಈ ಜಾತ್ರೆ ದಲ್ಪ ಮಾರು ಇರುತ್ತೆ ಅಕ್ಕಳ ಮತ್ತೆ ದಾಳ ಜೊತೆ ನಚ್ಚಿ ಅರೆ ಈರೆಗೆ ಕಲ್ಲು ಬೋಡ ಈರೆಗೆ ಕಲ್ಲು ಅವ್ರ ಇರ್ಡನೆ ಹಾಕೊಂಡು ನೀರು ಬರಂದೆ ಕುಳ್ಳುಲೆ ತನ್ನಾಚೆಗೆ ಆನೆ ಬೇರೆ ಗೆಟ್ನೆ ಏನಾದ್ರು ಕೆರ್ಪಾನ ಏನಾದ್ರು ನಿಕ್ಕ ಭಾಗ್ಯ ಉಂಡೆ ಪಣದುಲ್ಲ ಆಡಿರೆಗ್ ನನ್ನ ಬೋಡ್ಚಿಂದು ಆಕಾದ ಪೆಟ್ಟಿನ ಪೂಜೆ ಈ ಸರ್ತಿ ಅವತ್ಯ ಬುಕ್ಕ ಮಣಿಮಾರನ ಎಂಕ್ಲೆ ಊರು ಮಣಿಮಾರು ಓ ಮಣಿಮಾರು ವಿರೂಪಾಕ್ಷಿ ಬರ್ಬರೆ ಕುಡ ಮುಂಕು ದೊಟ್ಟೆ ಮಲ್ಲೆ ನಮ್ಮ ಪೋಲ್ ಮಾಡಿ ಬರಡು ಆ ಒತ್ತಿ ಮಗನ ಜಲ ಭಾವನ ಬರ್ಪಲ ಬರಡು ಹರಿ ಕೇಳೆ ನಾನು ಎಂಕ ತೆರಿಯಂದೆ ದಾಲ ಗೊತ್ತು ಚಂದ ಇದು ಹೋಟೆಲ್ ದೊಂಕೊಂಡ್ ಬರ್ತಾರ ಮಾಡಿ ಬರಡಿಯ ಎಲ್ಲ ನೀನು ಅಡುಪುರ ನಾಟ್ಯ ಸ್ಪರ್ಧೆಡು ಎಲ್ಲ ಮಗನ ಎದುರು ಹಾಲು ಗೆಲ್ಪಿರಬಲ್ಲಿ ಮುಂಕುದೊಟ್ಟೆ ಮಲ್ಲೆ ಮಾಡಿ ಎಂಚ ಆಪುಣ ಜಬಣು ಅಂಚೆ ಮತ್ತ ಆಪುಂಡಿ ಇರೇ ತರೆದಾರಿಂದ ಆ ಜನ ಬಂಡನು ದಿತ್ತೆ ನಮ್ಮಂಜಿ ದುಡ್ಡು ಕೊರ್ದು ಮತ್ತ ಈರ್ನ ಭಾವನ ಮಗಳನ್ನ ಸೋಪಣ್ಣ ಎಂಚಾವು
ಕೊಡ್ಜಾವ ಮತ್ತೆ ಬೊಕ್ಕಡೆ ಬೇಜಾರು ಈಜಂತ ದುಡ್ಡು ಕೊಟ್ಟಿ ನಮ್ಮ 1 ಲಕ್ಷ ದಯ ನಮ್ಮ ಮರ್ಯಾದಿನ ಬಲ್ಲ ನಮ್ಮ ಇತ್ತೆ ದಾದ ವ್ಯವಹಾರ ಹೆಂಚಿನಾತು ನಮ್ಮ ವ್ಯವಹಾರ ಅಂಚಾತು ತಲೆ ತೀರ್ತಾತು ಆರ ಮಿತ್ತಾತು ಮಾವನ ಮಗಳನ್ನು ನಮಕ್ ತಾನೆ ನಮಕ್ ಬೋಡ ಇನಿ ಪಣವತ್ತ ಕೊಂಚ ವ್ಯವಸ್ಥೆ ಮಲ್ಪುಗ ಈ ಮಂಡೆ ಚಲ್ ಪೋಚಿ ದುಡ್ಡು ದುಡ್ಡು 1 ಲಕ್ಷ ಹಾಕಿ ಆಪನು ಎನ್ಕ್ಲೆ ಅಬಿಜೆ ಬಲ ಆಬುಡ ಅಡಿಬಿಡಿ ಅಂತಾನ ತಾಗಣ ತಾಗಣ అంటే దానికి అయితే ఇన్న మగళ్ళు అల్ప గెందా ఇంకా గెందా పూర్తి జవాబారి ఇంకల్ ಸತ್ಯನ ನಿಗಂಟ ಸರಿ ಏನಂತ ದಾನ ಮಾಡು ಬಂದೆ ಈರ್ಜ ದಾಲದ್ದಿ ಅವನ್ ತೈಕಿತ್ತಂತ ಅಂಚಿಂತ ಖರ್ಚು ಆಪ್ನು ಖರ್ಚಿ ಪಂಡತ್ತೆ ಅಲ್ಪ ಮತ್ತೆ ಕುಳ್ಳು ಇರುತ್ತೆ ಮತ್ತೆ ಅಂಕ ಬಾಡಿಯರ್ ಮತ್ತೆ ಅಕ್ಲ ಮತ್ತೆ ಚೂರು ಚೂರು ಮತ್ತೆ ಕೊರಿಯುಡು ఒక ಮಲ್ಲ ಕಾರ್ಯಕ್ರಮ ಆವಡು ಮಸ್ತ್ ಸಭೆ ಸೇರುಡು ದಾತೆ ಗೊತ್ತುಂಡೆ ನಮ್ಮ ಚೂರು ಅಂಚಿಂಚಿ ಎಡವಟ್ಟಾಂಡಲ್ಲ ಆ ಕಾರ್ಯಕ್ರಮ ಮತ್ತೆ ತೂದಾನಗ ಅವು ಒಂದೆತ್ತೊಟ್ಟಿಗೆ ಆಡಿಗೆ ಒಯ್ಟಿ ಪೋತುನದು ಗೊತ್ತಾಯರೆ ಅತ್ತ ನಮ್ಮ ಮಕ್ಕಳಿಗೆ ಬಹುಮಾನ ಕೊರನೆ ಒಂದು ಬುಕ್ ಆಕಳಿಗೆ ಕೊರನೆ ದುಡ್ಡು ಎತ್ತು ಕೊರನೆ ಗಲಾಟೆ ಅಪ್ಪನಿ ಐನು ಬುಕ್ ಒಂಜೆಟ್ಟು ನಮ್ಮ ದಿಂಜಾದ್ ಬಿಡು ಖರ್ಚಿ ಏಟಾನ ತೊಂದರೆ ಒಂತೆ ಇರು ಕೊರಡಾಪು ನಿತ್ತೆ ಒಂತೆ 1 ಲಕ್ಷ ಕೊರ್ಪೆ ಅಂಡರೆ ಒಂಚೂರು ಹೆಚ್ಚ ಕೊರಡಾಪು ಕೊರ್ಪಾರ ಒಂಚೂರು ಹೆಚ್ಚ ಒಂತೆ 1 ಲಕ್ಷ ಬಣ್ಣ ತೀರ ಒಂತೆ ಹೆಚ್ಚ ಕೊರ್ನೆ ಏತು 25 ಲಕ್ಷ ಕೊರ್ನೆ ದಾದ ಮರ ಏನಡ ಉಂಡುದಕ್ಕೆ ಎಂಟ್ಲೆ ಬೇತೆ ಮೇಲೆ ಹೋಗಪ್ಪ ಕೊರ್ಪೆ ಈ ಬೇತ ಪೋವನೆ ಎಕ್ಕ ಮೂಲು ಬೋಡಿ ಕೊರ್ಪ ತಾಗಣ ಕೊರ್ಪೆ ಅಂಡ ಅದು ಖರ್ಚು ಉಂಡ ಮರೇದ ಖರ್ಚಿದ್ದೆ ಪ್ರಚಾರಕ್ಕೆ ಆತು ಅಂದ ಈರ್ನ ಕಾರ್ಯಕ್ರಮದ ವೈಟ್ ಈರ್ನ ಚಿತ್ರ ಬಾಡ್ದೆ ಎಂಕಲ ಪ್ರಚಾರ ಭಾವಚಿತ್ರ ಇಮಾಂಡ್ ಇಮಾನಡು ಇರುಕೊಳ್ಳುನತ್ತ ಈರ್ನ ಇಂತನೆ ಚಿತ್ರ ಮಲ್ತದ ಇಮಾನದ ಅಡಿಕ್ ಪತ್ತಾವು ಈರ್ನ ಮಂಡೆ ಇಮಾನದ ಮುಸುಂಟು ಇಂಚ ಆಂಡ ಈರ್ನ ಕಾರ್ ಇಮಾನದ ಅವು ಬೇರೆ ಉಡುಪುನ ತೆರೆಂಕೆ ಹೈಟ್ ಈರ್ನ ಕೈ ಇಮಾನದ ರೆಂಕೆ ಇಂಚ ಇಂಚ ಈರ್ ಕಂಕಣ ಜೆತ್ತನ ಚಿತ್ರ ಬಾವಳಿದೆಲಕ ತಿರ್ತಿರ್ದ ಮಾತ ತೂಡು ತೋಜುಂಟು ರಾಜ ಇಮಾನದ ಬಂಜೆಡಿ ಈರ್ನ ಬಂಜಿ ಇಂಚ పొర్లు తోజు పొర్లు తోజు ఇంకు ఇంకు భవిష్య ఉండతే భవిష్య ఉండు ಆತೇನಾ ತಿನ್ಯರೆ ವೈಕಲ್ ತೊಂದರೆ ಉನಿಯರೆ ಮತ ಭಯಂಕರ ನಲಿಪುನ ವೇದಿಕೆಡಿ ಈರ್ನ ಚಿತ್ರನೇ ಹೌದು ನಲಿಪುನ ಜೋಕ್ಲ ಈರೇನ್ ತೂಂದು ಈರ್ನ ತಿಗಾಲೆ ನಲಿಪೆ ಕಾಸ್ಕೊಂಡು ಏರುತ್ತಾ ಇನಿ ಪೋಯರುತ್ತಾ ಓ ಪುಣ್ಯ ಇನಿ ಓಡೆಗೆ ಹೋಯ್ನಿ ಅಂಚತ್ತೆ ಐಡ್ದೇನ ಜೆತ್ತದ ಏನ ತಿಗಾಳು ಜಪ್ಪು ಅಂಚತ್ತೆ ಅವು ಮತ್ತೆ ವ್ಯವಸ್ಥೆ ಐದು ಬುಕ್ಕ ನನ್ನಲ್ಲ ಉಂಟು ಬತ್ತಿನ ಮಾತ ತಿನಿಯರೆ ಉನಿಯರೆ ನಿರಂತರ ನಡ್ಕೊಂಡೆ ಬೇರೆ ಅಂದ ಇದು ಎಂಚಿನವು ತಿನಿಯರೆ ನೀನು ತಿನಿಯರೆ ಮತ ತಿನ್ನರೆ ಉಂದಾವು ಕಜ್ಜಿಗೆ ತಜ್ಜಿಗೆ ಜನ ಏಕಾದಶಿ ಉಂಟು ತಜ್ಜಿಗೆ ತಜ್ಜಿಗೆ ನೀರ್ ದೋಸೆ ಬೊಕ್ಕ ಪುಂಡಿ ಮತ್ತ ಮಾಮೂಲಿ ಐತೆ ಈರ್ನೇಕ ನೀರ್ ದೋಸೆ ಅನ್ಪಗ ನಮ್ಮ ಎಲ್ಲ ನೀರ್ ದೋಸೆ ಬೋಡ್ಚಿಯ ಬೋಡು ಅವು ಕೈಕ್ ಮಾತ ಅಂಟು ಅಂಟೆರದಾಲದ್ದಿ ಅಂಟಿನ ಚಟ್ನಿ ಮಾಡ್ತಿ ತಿಂದ ನಾನು ಅಂಟುಂಡಿಯ ಅಂಟೆರ ಎಂಚಿನನ್ನ ಈರ್ನೆಲ್ಲದಲಕ ಕಮ್ಮಿ ದಾರಿಟ್ಟು ಮಲ್ಪುಂಡು ಒಂದು ಎಡ್ಡೆ ಅರಿಟ್ಟು ಮಲ್ಪುಂಡಿ ಅನ್ನ ಬಗ್ಗೆ ಧರಿಸತ ಇರಲಿಲ್ಲ ಅಂದಿಗೆ ಅಂಚತ್ತಿ ಆ ದೋಸೆ ಮತ್ತೆ ಕೊಂಡ ಚಟ್ನಿ ಕೊಂಡ ಅವು ಮತ್ತೆ ಕುರ್ಜರು ಮತ್ತ ತಿಕ್ಕಿನಾಡಿಗೆ ಮತ್ತೆ ಉರ್ದು ಬೇರೆ ದಿನ ಬೆಲಕಾಯಿ ದಂಡೆ ತಿಂತೇವಿಯ ಇಡೀ ಕೈಟ್ ಬತ್ತ ತಿನ್ನು ಕಮ್ಮಿ ದೋಸೆ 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 ಅವಳ ಎಂಚ ಅವಳು ಬತ್ತ ನಕ್ಲೆ ಮಾತ ಅವ್ನು ಹೆಣ್ಮ ಕಾವಲಿದ್ದ ದೋಸೆ ಅನ್ಪ ನಕ್ಲೆ ಬರ್ಪೇರು ಹೆಣ್ಮ ಕಾವಲಿಗೆ ರಡ್ಡು ಬಾವಡೆ ನಿಕ್ ಮರ್ಲನಾಯ್ ಚುಚ್ಚುದೆ ಮರ್ಲನಾಯ್ ಚುಚ್ಚುನ ತೂತಾರ ದೋಸೆ ಅಲ್ಪ ಅಂಚ ಎಂಚ ಒಂಜಿ ಬಂದ ಒಂಜಿ ಚೌಂಟು ಬಂದದೆತ್ತೇನ ಹೆಣ್ಮ ಕಾವಲಿಗೆಲ್ಲ ಮೈಪೇಜ್ ಐದುಕ ಇಂಚ ಬಾವಡೆ ದಿಪ್ಪೆ ನಿಂದೆತ್ತಿಂದೆ ಗೊಬ್ಬದು ಈ ತಟ್ಟಿ ದೋಸೆ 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 ಐದು ಬೊಕ್ಕ ಎಂಚಿ ನಾವು ಬೊಕ್ಕೊಂಜಿ ಬತ್ತು ನಕ್ಲ ಒಂಜಿ ಬಿಡಟ್ಟೆ ದೋಸೆ ಉಂಡು ಬೊಕ್ಕೊಂಜಿ ನನಂಜಿ ಮೇಟ್ ನೀರ್ಲಿ ಬಜೆ ತಿನ್ನೊಂದು ನನಂಜಿ ಮೇಟ್ ಪೋಡಿ ಬೊಕ್ಕೊಂಜಿ ಮೇಟ್ ಬೋಳಿ ಮಗ್ಗಿ ಗೋಳಿ ಬಜೆ ಎಕಡಿಂಚೋಣ್ಣಿ ಗೋಳಿ ಬಜೆ నేను పుల్ల సామానే అంత తోజు బనే అంత తోజు బనే నిన్న గోలి బజే అదకు దొంకే రెండు మగ్గ నేను పైకు తు అకేద
ಗೋಲಿ ಬಜೆ ಬೆದಂಬೆ ಅತ್ತಿ ಗೋಲಿ ಬಜೆ ಐದು ಬುಕ್ಕ ಒಣಗ್ಸು ಮೆತ್ತನೆ ಬೋಡ ಮೆತ್ತನೆ ಪುಂಡು ಅವು ಇರ್ನ ತೆಪ್ಪು ಆಡ ಐದು ಬುಕ್ಕ ವೇದಿಕೆ ಅದೇ ಹೆಚ್ಚಿನ ಪಾತ್ರ ಬರೆಂಡ ಬುಕ್ಕ ವೇದಿಕೆ ವೇದಿಕೆ ಬತ್ತನಲ್ಪ ಇರಲ್ಪ ಬತ್ತದ ಕುಳ್ಳಡ್ಚ ಭಯಂಕರ ವೇದಿಕೆ ಭಾರಿ ಮಲ್ಲವು ಹೌದೇ ಜನ ಬಣ್ಣಗ ಇರ್ನೊಟ್ಟಿಗೆ ಜನ ಪಿರೌಡು ಬತ್ತದ ಅಂಗರಕ್ಷಕೆ ಅಂಗರಕ್ಷೆ ಬತ್ತದ ಕುಳ್ಳಿಯರೆ ಇರು ಒರಿಯ ಬೇರೆ ವೇದಿಕೆ ಬಣ್ಣ ಒರಿಯ ವೇದಿಕೆ ಹೌದೇ ದಯವಂಡ ಞಾರ್ಕೊಳ್ಳ ಪೋಲಿಂಡ ವೇದಿಕೆ ಅದೇ ಅಜ್ಜದ ಪಣಿಯರವಲ್ಲಿ ಈರಂಚ ಕುಳ್ಳ ಕುಳ್ಳದು ಪೂ ಮೆತ್ತನದ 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 ಎತ್ಕೊಂಡ ಇರು ಕುಳ್ಳುದು ಇರು ಕಾರ್ಯಕ್ರಮ ಮುಗಿನಟ್ಟಂಚ ಆಟೊಂದು ಅಂಚ ಅಂಚ ಅಂಚಿತ ಬುಕ್ಕ ನಿಲೀಕೆ ಪೂಪಾಡೋಡು ಪೂರ್ತಿ ಪೂಪಾಡ್ನು ಮೂಂಕು ರಡ್ಡು ಬರ್ತಿದ್ದಿತ್ತು ಅವು ಪುಣಕತೆ ಅವು ಪೂತ ಕ್ರಿಮಿಕ್ಕುಲು ಮಾತ ಮೂಂಕು ಪೋಂಡ ಈರಗೊಲ್ಲ ಅಕ್ಷಿ ಬತ್ತನ ವೇದಿಕೆ ಮಗರಿಂದ ಅಂಚ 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 ಪೂರ್ತಿ ಕುಳ್ಳದು ಒಂದೇನು ದೆಪ್ಪಲ್ಲಿ ಅಪಗ ಅಪಗ ಅದೇ ಈರ ಬರ್ತಿದ್ದ ಉಂಡೆನ ಗುರ್ದ್ರು ಬೇರೆ ಪೋಟನ ಗತಿಯಲ್ಲಿ ಕೊಡ್ತಂತೆ ಐದು ಬುಕ್ಕ ಒಣಸು ಬತ್ತನಕ್ಲೆ ಮಾತ ಒಣಸು ಬಾಡೆ ಪೂರಿ ಪೂರಿ ಮಾಮೂಲಿ ನಮ್ಮ ನೇತನ ಪೋಂಡ್ಬುಗ ಪೂರಿ ಭೋಜನ ಮಾತೆರೆಗಳು ಒಣಸು ಸರಿ ಗಮ್ಮತ್ತು ಒಣಸ ಚಟ್ಟ ಮಾಡಿದ್ ಬಿಡ್ಚ ಚಟ್ಟ ಮಾಡಿ ಒಂದು ಈರೆ ಕೊರಂಬೋಯರೆ ನಿಕ್ಕು ಮರಲೆ ಚಟ್ಟಂಬಡಿ ಅವು ಸಾವುದಾನ್ಯತೆ ಈರು ಎಂಕನಿರ್ಲಿ ಚಟ್ಟ ಮಾಡಿದ್ದಲ್ಲ ಬಣ್ಣ ಚೇನ್ ಬುಕ್ಕ ಗಲಾಟೆ ಅಂತ ಹೌದಾನೆ ಬೊಕ್ಕ ನಿನ್ನ ಕುಟುಂಬದ ಆಯ್ತು ಚಟ್ಟ ಮಾಡಿಗೆ ರಿಂಚ ಬಂಡರ್ನ ಬೇಜಾರ ಅಂದ ಅವು ಬಂದಂತ ಮಾರೆ ಬೇಜಾರ ಬೊಕ್ಕ ಆಯ್ಕೊಂಜ ಅರ್ಥಂಡಿ ಚಟ್ಟ ಮಾಡಿ ಅವ್ನು ನಿಕ್ಕಲು ಬಂಡನೆ ಚಟ್ಟ ಮಾಡಿ ಸಾವುದ ತಿಂಡಿ ಚಟ್ಟ ಮಾಡಿ ಬೋಡು ಬಾಯ್ ಆವ ಈರಿನ ಕಾರ್ಯಕ್ರಮ ಚಟ್ಟ ಮಾಡಿ ಈರೆ ಕೊರಂಬರೋಡಿಂಚ ಹೌದೇ ಅವು ದಯಪಂಡ ಎನ್ನ ಕಾರ್ಯಕ್ರಮದ ಚಟ್ಟ ಮಾಡಿ ಚಟ್ಟ ಮಾತಿರ್ಲಿ ಕೊರಂಬ ಹೌದಾ ಯಾನೇ ದಯಪಂಡ ಎಲ್ಲ ಈರಿನ ಇಲ್ಲ ದಕ್ಕಲು ಕೊರ್ಪುನತ ಇಂದು ಈರೆ ಕೊರಂಬೋಪುನತ ವ್ಯತ್ಯಾಸ ಜನಕ್ಕೆ ಬೇತಕ್ಕೆ ಎಲ್ಲ ಯಾರು ರೂಪೆ ಎಲ್ಲ ಈರಲ್ಲ ಇಜ್ಜರ್ನ ರಜೆ ಎತ್ತಿನ ರಜೆ ನಾನು ಸಾಲೆಗೆ ಹೋಗ್ನ ಬತ್ತು ಜರ್ನ ಮಿನ್ ಬೇತೆ ಕಾರ್ಯಕ್ರಮ ಇತ್ತು ಅಂಚ ಬುಕ್ಕ ಒಣಸು ಮತ ಆಯ್ನ ಹಿಡಿದು ಬುಕ್ಕ ಆಡಿಗೆ ಮತ ಭಕ್ಷ ಭಕ್ಷ ಏರ್ನ ಇರ್ನುಂಡ ಎನ್ನ ಲೆಕ್ಕದೊಂದು ಜನ್ ಮಲ್ಪ ಎಲ್ಲ ಉಂಟು ಇರ್ನುಂಡ ಎಲ್ಲ ಬಡಿ ಜೋಕುಲು ಮುದರುಂಟು ಬುಡೆ ದಿನ ರಡ್ಡು ಜೋಕುಲ್ನಲ್ಲ ಅಂದ ರಡ್ಡು ಒಟ್ಟಿ ಬರು ಒಂಜಿ ಒಂಜಿ ಮಗಲ್ನ ಎಂಚಿನ ಮಗಲ್ನಿಂಚಿನ ಮಗಲ್ನಲ್ಲಿ ಕೊಡಿಂಚಿನ ಹೋಳಿಗೆ ಹೋಳಿಗೆ ಬುಡೆ ದಿನ ಲೆಕ್ಕಡು ಪೂರಿ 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 ಅರಿತ ಪೂರಿ ಅರಿತವ ಹಾವು ಅಂಚ ಈರಿನಲ್ಲಿ ಕೊಡು ಅಂಚ ದಿಂಜ ಬಗ್ಗೆ ಎತ್ತ ಕೊರ್ಪು ಜರಿ ಈರಿನ ಕಾರ್ಯಕ್ರಮ ಕೊರ್ನೇನು ಮತ್ತೆ ಇಂಚ ತೊಟ್ಟೇರು ಪಾಡ್ದು ಕೊಟ್ಟು ಮಾಮೂಲಿ ಅವು ಎಲ್ಲ ಅಂಚ ಮತ್ತೆ ನಮ್ಮಂಜಿ ಇಸೆ ಮಾಡ್ಪ ಒಂಜಿ ಬುತ್ತಿಡು ಪಾಡ್ದು ಬುತ್ತಿ ಪಾಡ್ದು ಕೊರ್ಪುನೆ ಅವಳ ಈರೇ ಕೊರ್ಪು ಎನ್ನ ಕಾರ್ಯಕ್ರಮದ ಪತ್ತೊಂಡೆ ಎನ್ನ ಕಾರ್ಯಕ್ರಮದ ಬುತ್ತಿ ಅಂಚ ಅವು ತಿರ್ತು ಬರೇರುಂಡು ಇವರ ಸಂಸ್ಮರಣೆ ಪ್ರಯುಕ್ತ ಬುತ್ತಿ ಕೊಡಲಾಗುವುದು ಮಸ್ತು ಜನ ಸೇರು ಜನ ಕಂಡಾಟ ಸೇರಿ ಅವೇ ಈರಿನಲ್ಲಿ ಕೊಡು ಸಾರಿ ಎಡ್ಡೆ ವಿಷಯ ಮಾರ ಭಾರಿ ಖುಷಿ ಇತ್ತೆ ಬುತ್ತಿಡು ಮಾತೇನು ಬಾಡು ಚಿಪೆದ ಬಾಡು ಈ ಒಂಜಿ ಬೇರೆ ಅನ್ಬಿಡು ನಿನ್ನ ಅಮ್ಮೆ ಈಶ್ವರ ಶೆಟ್ಟಿಗಾರನ ಪರ ಭಾವಚಿತ್ರ ಉಂಡ ಐನು ಪತ್ತೊಂದು ಬಲ್ಲ ಬುತ್ತಿದ ಮುಚ್ಚಳದ ಮಿತ್ತ ಐನು ಪತ್ತಾಗ ಅಮ್ಮೆನು ಶೆಟ್ಟಿಗಾರನ ಐನು ನಿನ್ನ ಕೈಟು ಕೊಡ್ದು ಈಯೇ ಪೋದು ಮಾತಾಡೋಳು ಎನ್ನ ಅಮ್ಮೆ ಈಶ್ವರ ಶೆಟ್ಟಿಗಾರನ ಕಾರ್ಯಕ್ರಮದ ಎನ್ನ ಅಮ್ಮೆ ಈಶ್ವರ ಚಟ್ಟಂಬಡಿ ಆಯ್ತು ಉಳೆ ಪಾಡು ಕೈಟು ಪತ್ತ ಚಟ್ಟಂಬಡಿ ಕೈಟು ಕೊಡು ಅವ ಮಗ್ಗ ನಿನ್ನ ಮೂಜುಂಡದ ಗೊಬ್ಬು ಏನಡ ಈರೆ ಗೋಡೆನ್ನ ಮೂಜುಂಡೆ ಇರಗೊಂದು 7 ಉಂಡೆ ಅಲ್ಲ ಕೊಡು ಯಾವನ್ನು ಮೂಜುಂಡೆ ಹೋ ಕೊರವ ಜಾಗ್ರತೆ ಚಟ್ಟಂಬಡ ಅವು ಬುತ್ತಿ ಅವು ಶೆಟ್ಟಿಗಾರ ಆವಿ ಆವಿ ಅವು ಗೋಡೆ ಮುಟ್ಟದ ಪೆದಮ್ಮು ಮಾರಿ ಅದು ಯಾವನೊಂದು ಆಲೋಚನೆ ಆಗ್ಬಿಡಿ ಈ ಜನ ಮಲ್ಪವನ ಕಾರ್ಯಕ್ರಮಡು ಕೊರ್ಪುನ ಬುತ್ತಿಗೆ ಎನ್ನಮ್ಮೇರ್ನ ಭಾವಚಿತ್ರ ಪಾಡೋಡ್ದಂಡ ಈ ಜನ ಎನ್ನಮ್ಮೇರ್ನ ಮಲ್ಲಮಗೇನೆ ಅವಡ್ಚ ಮಲ್ಲಗಿ ದುಡ್ಡು ಮೆರೆತು ಬೆಳಗಡೆ ನಮ್ಮ ಕೊರ್ಲ ತೊಡುವೆರೆ ಸರ್ವ ಜನವದರಿನ ಒಂದು ಪುಣ್ಯ ಒಂದು ಪುಣ್ಯ ಪುಣ್ಯ ನಮ್ಮ ತುಳುವನಾಡೆ ಏತು ಪುಣ್ಯ
ನಮ್ಮ ತುಳುವ ನಾಡು ಏತು ಪೊಯ್ಯ ನಮ್ಮ ತುಳುವ ಗೂಡು ಏತು ಪೊಯ್ಯ ನಮ್ಮ ತುಳುವ ಗೂಡು ಏತು ಪೊಯ್ಯ ನಮ್ಮ ತುಳುವ ನಾಡು ಏತು ಪೊಯ್ಯ ನಮ್ಮ ತುಳುವ ಗೂಡು ஏத்து பொய்ய நம்ம உடலி ராமநாடியா ஏத்து பொய்ய நம்ம உடலி ராமநாடியா உடலி ராமநாடியா உடலி ராமநாடியா ಜಾತ್ರೆ ಕೋಲ ಯಕ್ಷಗಾನ ಮಲ್ಲ ಪರ್ಬಯ ಜಾತ್ರೆ ಕೋಲ ಯಕ್ಷಗಾನ ಮಲ್ಲ ಪರ್ಬಯ ಏತು ಪೊಯ್ಯ ನಮ್ಮ ತುಳುವ ನಾಡು ಏತು ಪೊಯ್ಯ ನಮ್ಮ ತುಳುವ ಗೂಡು ತುಳುವ ನಾಡು ನಮ್ಮ ತುಳುವ ಗೂಡು ಸರ್ವಧರ್ಮ ಬೆಳಗುಣ ಒಲುವೆ ಕಂಗಣ ಏತು ಪೊಯ್ಯ ನಮ್ಮ ತುಳುವ ನಾಡು ಏತು ಪೊಯ್ಯ ನಮ್ಮ ತುಳುವ ಗೂಡು ಏತು ಪೊಯ್ಯ ನಮ್ಮ ತುಳುವ ಗೂಡು ಮಂತ್ರ ದೇವತೆ ಕೊರಗಚ್ಚ ಮಂತ್ರ ದೇವತೆ ಮಂತ್ರ ದೇವತೆ ಕೊರಗಚ್ಚ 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 ಮಂತ್ರ ದೇವತೆ ಕೊರಗಚ್ಚ ಉಳಿಗನ ಸಿರಿತಾಣ ಮಂತ್ರ ದೇವತೆ ಕೊರಗಚ್ಚ ಉಳಿಗನ ಸಿರಿತಾಣ ಪನೊಲಿ ಬೈಲದ ಕಲ್ಲುಂಟಿ ಅಪ್ಪನ ಪನೊಲಿ ಬೈಲದ ಕಲ್ಲುಂಟಿ ಅಪ್ಪನ ಕಾರಗಿಚ್ಚಿ ದುಲಿಪು ಕಾರಗಿಚ್ಚೆ ದುಲಿಪು ಕಾರಗಿಚ್ಚೆ ದುಲಿಪು ಕಾರಗಿಚ್ಚೆ ದುಲಿಪು ಪನೊಲಿ ಬೈಲದ ಕಲ್ಲುಂಟಿ ಅಪ್ಪನ ಕಾರಗಿಚ್ಚೆ ದುಲಿಪು ಕಾರಗಿಚ್ಚೆ ದುಲಿಪು ಕಾರಗಿಚ್ಚೆ ದುಲಿಪು ಸನ್ನಿಧಾನ ಏತು ಪೊಯ್ಯ ನಮ್ಮ ತುಳುವ ನಾಡು ಏತು ಪೊಯ್ಯ ನಮ್ಮ ತುಳುವ ಗೂಡು ಏತು ಪೊಯ್ಯ ನಮ್ಮ ತುಳುವ ನಾಡು ಏತು ಪೊಯ್ಯ ನಮ್ಮ ತುಳುವ ಗೂಡು ಏತು ಪೊಯ್ಯ ನಮ್ಮ ಕುಡಲಿ ರಾಮನಾರ್ಯ ಜಾತ್ರೆ ಕೋಲ ಯಕ್ಷಗಾನ ಪರ್ಪಯ್ಯ ಏತು ಪೊಯ್ಯ ನಮ್ಮ ತುಳುವ ನಾಡು ಏತು
ಒಟ್ಟಿಗೆ ವಿದ್ಯಾಭ್ಯಾಸ ಅರಸ ಜೋಕಲಾಯಿನ ನಮ್ಮ ಕಲ್ತ ಖಂಡಿತವಾದ ಅಂಚನೆ ಪುಲ್ಯ ಕಾಣ ನಮ್ಮ ಲಕ್ಕದ ಸುಗಿಪುನ ಏರನಿಕೇನಿಗೆ ಆ ಶಾರದಾ ದೇವಿ ಖಂಡಿತವಾದ ಆರೆ ನಮ್ಮೊಟ್ಟಿಗೆ ನೆಲೆಯಾವಡು ಪನ್ಪುನ ಆಸೆಡೆ ಆರೆಡೆ ಸುಗಿತದ ನಿತ್ಯಲ ನಮ್ಮ ವಿದ್ಯಾಭ್ಯಾಸ ಪ್ರಾರಂಭ ಮಲ್ಪುನ ಖಂಡಿತವಾದ ಆ ವಿಚಾರದ ಆಲೋಚನೆ ಮಲ್ತಂಡ ನಮ್ಮ ಈರ್ವೇರೆಲ್ಲ ಗುರುಕುಲೆ ಬೇರಿ ಬೊಟ್ಟದು ಬಂದೇರಿ ಜೋಕುಲೆ ಕಲ್ಪುನ ನಿಗ್ಲಿ ಭಾರಿ ಹುಷಾರಿಲ್ಲ ಅಂಚಾದಿಪ್ಪುನಗ ಈ ನಿಕ್ಕ ನಿಕ್ಲ ವಿದ್ಯಾಭ್ಯಾಸದ ಅವಧಿ ಮುಗಿದಂಡು ನಿಕ್ಲ ನಿಕ್ಲ ಅರಂತ ನನಗೆ ಸೇರನೋಲಿ ಖಂಡಿತ ಈ ಪೊರ್ತುಗಾನಗ ನಿನ್ನ ಪಂಪಿನದಾದ ಗೊತ್ತಾದವು ಭಾವನ ಈ ಪ್ರಕೃತಿನವರ ಸರಿಯಾದ ತೂಲಗೆ ತೂವೊಂದುಲ್ಲೆ ದಾದ ಒಂದುಂಡು ತೂಲಗೆ ಒಂಜಿ ವಿಶೇಷವಾಯಿನ ಬದಲಾವಣೆ ಇತ್ತು ಒಂದಿಜ್ಜ ಖಂಡಿತವಾದಿಲ್ಲ ನೇಸರ ದೇವರು ಉದಿತೊಂದು ಬನ್ನಗನೆ ಪುರ್ಪೊಲು ಪುರ ಅರಲದು ಅಂತಿ ಕ್ರಮತ ಆ ಪೊರ್ತುಗು ದುಂಬಿಲು ಪೂರ ಆಯ್ತ ಕೈತಡೆಗೆ ಬರೊಂದು ಖಂಡಿತ ಹೌದಾ ಈಗ ಅವಿಟ್ಟಿತ್ತು ನಂಚಿನ ಪರಿಮಳಗೆ ಆಕರ್ಷಣೆ ಅದು ಬರ್ಪ ಖಂಡಿತವಾದ ಆತೆ ಐದ ತಿಗಿನ ತಿನಿಯರೆ ಪಕ್ಕಿಲು ಪೂರ ಕೊಂಜೆ ಕೊಂಜಿ ತನ್ನ ಮೋಕೆನ ಪಟ್ಟೊಂದಿಲ್ಲ ಖಂಡಿತ ದಾಯಿ ಬಡದು ದಾಯಿಗೆ ಐನ ಮನಸ್ಸದ ಭಾವನೆಯನ್ನು ತೆರಿಪಾರ ಒಂಜಿ ಸಾಧಿ ಖಂಡಿತ ಅಂಚನೆ ಎನ್ನ ಮನಸ್ಸದ ಆಸೆಯನ್ನ ತೆರಿಪಾರ ಅವೇ ಉದಾಹರಣೆ ಕೊರ್ದು ಪಂಡನಿಗೆ ಅರ್ಥ ಆವು ಖಂಡಿತವಾದ ದಾಯಿ ಗೊತ್ತಾನೆ ಇಂಚ ಪನೊಂದಿಲ್ಲ ಗುರುಮಠೊಡಿಪ್ಪು ನಂಜಿನ ಪೊರ್ತನೆ ನಿನ್ನ ಮಿತ್ತಿ ಹಿಂಗೆ ಮಸ್ತ್ ಮೋಕೆ ಇತ್ತಡೆ ಅಂದಪ್ಪ ಆ ಮೋಕೆನ ನಿನ್ನ ತೆರಿಪಾವಡು ಅಂತ ಆಸೆ ಅಡಿತ್ತು ನಾಯಿ ಇನ್ನಿತ್ತುಲ್ಲ ಅವಕಾಶ ಬರ್ತದೆ ನಾನು ಈ ತಿಕ್ಕೋನ ಇಜ್ಜ ಗೊತ್ತಿಜ್ಜಿ ಬಂದ್ರ ಅಂಡ ನೀನು ಮಸ್ತ್ ಮೋಕೆ ಮಾಡ್ತಂದಿಲ್ಲ ಏನೇನೆ ನಿನ್ನ ಏನೇನೆ ಶ್ರೀಕಾಂತ
ಶ್ರೀಕಾಂತ ನಿನ್ನ ಪರ್ಲದ ಪಾತ್ರನಕ್ಕೆ ನಗ ಉಡಲ ದಿಂಜಿದ ಬತ್ತಂಡೆ ಸರಿ ಗುರುಮಠ ಇಪ್ಪನಿಂಚಿನ ಪೊರ್ತುಡು ಎನ್ನ ಮನಸ್ಸದ ಆಸೆ ಅವೇ ಆದಿತ್ತಂಡ ಅಪಗಾಂಡ ಎನ ನೀ ಕಡೆ ಮುಟ್ಟ ಬುಡಾಯ ಅಪಗಾಂಡ ನಿನ್ನ ಬುಡದಿಯಾದ ಯಾನ ಬರೋಡು ನಾಂಡ ಮುಂದೆ ಇಂಕ ಸಂತೋಷ ಎನ್ನ ಕೈ ಬುಡಯತ ಖಂಡಿತವಾದತ ಅಪಗಾಂಡ ಕಾರು ತಿರ್ತಾಗೊಂಡು ಮಿತ್ತು ಬರ್ಪುಜವು ಮೂಲೆಡೆ ಬರ್ಪುಜಿಗೆ ಅಂಚ ಮಾರ್ಗದರ್ಶಿ ಉಂಟದಿ ಅಲ್ಪ ದೀವಟ್ ಜಾಗ್ರತೆ ಅಲ್ಪ ಮಾಮಣ್ಣ ಎದುರುಂತದ ಕಾರು ಉಂಡು ಕೇಂಡಾಪುಡ ಕೇನ್ನಿ ಇರ್ನ ಕಾರಿಗೆ ಪುಗ್ಗೆ ಪಾಡುಂಡೆ ಎಂಚ ಪಾಡುಂಡ ಕಾರಿಗೆ ಪುಗ್ಗೆ ಪಾಡುಂಡೆ ಕೈ ಮುಗ್ಗೆ ಉಂಡೆ ನಮಸ್ಕಾರ ಮಲ್ತುಂಡೆ ಒಂಜತೆ ಬಾರಿ ಸಂತೋಷ ಒಂದುಂಡು ಗುರುಮಠಗೆ ಐವತ್ತರಂದು ಗೊತ್ತಾಂಡೆ ಹಿರೇಗ್ಲ ಕಲ್ಪೆರೆ ಉಂಡ ಅಂದ ಕಲ್ತನ ಕಮ್ಮಿ ಆತು ನಂಚ ಒಂದು ಹೆಚ್ಚ ಮಲ್ಪ ಕಲ್ಪನೆ ನಾನೆಲ್ಲ ಧೂಪದ ಮಜಾ ಅಲ್ಲಿ ಕಲ್ಪನೆ ಹಿರೇಗರಿಗ ಅನ್ನದೆ ಮಾಮಣ್ಣ ಅಂಚತ್ತ ಕುಸಲ ಕೇಂಡೆ ನೀಗ್ಲು ಬತ್ತಿನೋ ಇಂಕ ಭಾರಿ ಖುಷಿ ಅಂಡ್ ತುಲೆಗೆ ಗುರುಮಠ ನಮ್ಮ ಇಂಚೆಲ್ಲ ತುಲೆಗೆ ಈ ಅಂಚನೆ ಉಲ್ಲ ಅಂದ ಬಾರಿ ಖುಷಿಟ್ಟುಲ್ಲ ದಾನೆ ವಿಷಯ ತಾನೆ ಬಾರಿ ಐತಾದ್ ಬರ್ತಾರೆ ನಾನು ಇಂಚೆ ಪುರ ಆದ್ ಬರ್ತೀನಿ എനിക്ക് മതിമേ ഗട്ടാത്ത മാമണ്ണ ഏപ്പ മതിമേ മാമണ്ണ ಇವತ್ತು ಪೊಂಡು ಈಗಲೇ ಭಾರಿ ಖುಷಿ ಅಂಡ್ ಈತ ಪ್ರಾಯ 45 ನನ್ನ ಮದ್ವೆ ತಿಂಜಾಂಡಿರಿ ಒಂಜಿ ಆಪುಂಡತ್ತ ಎನ್ನ ಪ್ರಾಯದ ಬಗ್ಗೆ ಮೂಲೆಗೆ ಮಂಡೆಚ್ಚ ಅಂಚತ್ತಿ ಗುರುಮಠಕ್ಕೆ ನಂದಾಯ ಕಡ್ಪುಡ್ನಿ ಕಲ್ಪೆರೆ ಆಂಡ ಕಲ್ತದ ಪೂರ ಇರೇನು ಕಲ್ಪೆರೆ ಕಡ್ಪುಡ್ ನೀರು ಮುಳ್ಪೆಂಜಿನ ಅಲ್ಪನಿ ಕಲ್ತೊಂದುಲ್ಲೆ ಗೊತ್ತಾಂಡಿ ಪಾಠ ಹೊಡ್ತನಂತೆ ಕಲ್ತೀರಿ ಇಂದು ಮತ್ತೆ ಪಾಠ ಹೊಡುದ್ಯ ಅಂದನ ಅವೆಂಚಿನವು ಅವೆಂಜಿನ ಪಡಿಕೇತರ ಎಂಜಿನ ಪಂಪೇರೆ ಚಟುವಟಿಕೆ ಪಠ್ಯೇತರ ಚಟುವಟಿಕೆ ಅವೇನು ತಿಂಡಿದ ಹಾಕಿದ್ದು ಓದನೆ ಅವ ಹತ್ತು ಜಾಗ ಎಣ್ಣೆದ ಬಸೆ ಟೆಂಚಿನಂದು ಗೊತ್ತಾಗಿ ಅಂಚ ಚಟುವಟಿಕೆ ಮಾಮಣ್ಣ ವಿದ್ಯಾಭ್ಯಾಸ ಬೋರ್ಡ ಕಲ್ಪೆರೆ ಬೋರ್ಡ ಅದಿಡಿ ಬತ್ತಿನಾಲಿ ಯಾನು ಅಂಡ ಅವು ಪೂರ ಕಲ್ತದ ಅಂಡ್ ಇರ್ದಾನ ಇಂಚಿಗೆ ಬತ್ತರಂದು ಗೊತ್ತಾಯಿ ಇಂಚಿಗೆ ಬತ್ತ ನಿನ್ದಾನ ವಿಶೇಷದಾನೆ ವಿಶೇಷ ಇನ್ನು ಗುರುಮಠ ನಗದು ಬೋಪಣಂಚಿನ ದಿನ ಅಂದ ಐಕ್ ನಿನ್ನಲ್ಲಿ ತುಂಪಾರಂದೇ ಬತ್ತೀನಿ ಅಂದ ಇದು ಬೋಪಣ ಇತ್ತೆ ಅಂದ ಇತಿ ಇದು ಬೇಗ ಏನನ್ನು ಇರ್ಲಿ ತುಂಬೋಪಣ ಬರ್ಚ ಇದು ಪೋಪಿನ ಅಂಡ ಒಂಜಿ ಉಂಡು ಇರಿತ ಪೋಪುನಲ್ಲಿ ತಂದು ಬರ್ಚ ಅಂದೆ ಮಾಮಣ್ಣ ಮೋಲೆಂಚಿದ ಸೋಗಲ ಅಂಚತ್ತ ಎಂಕ ಇರಡು ಒಂಜಿ ವಿಷಯ ತೆರಿಪಾರ ಇತ್ತುಂಡು ದಾದಾ ಅಂಡ ಎಂಕ ಪೋಡಿಗೆ ಆಪುಂಡು ಓಡಿ ಅವರತ್ತದ ಬೋಡನ್ನ ಕಣ ತೋರ್ಪೇನ್ ರಡ್ಡು ಬಾಜ ನಡ್ಕೊಂಡು ತೀರ್ತೀರಿ ಒಂಜಿ ಎಲ್ಲಿಯ ತೋಪುಡು ಒಂಜಿ ಮಲ್ಲ ಕಟ್ಟಾರ ಬೋಡನ್ನ ಕೊರ್ಕ ಪಾಪ ಒಂಜಿ ಕಟ್ಟದಲ್ಲ ಕೊರ್ಕ ಚಾಚೌಡಿ ಬಡಾಪುಡ ಅಂಚತ್ತೆ ಬುಕ್ಕ ಈರಡ ಪನ್ನಗ ಇಂಕ ಪೋಡಿಗೆ ಆಪುಂಡು ಈರಡ ಇಂಚ ಪನ್ಪುಣ ಈತೆ ಗುರುಮಠ ಪೂರ ಕಲ್ತದ ಪೂರ ಆಯ್ಜ ನನ್ನ ಪಿದಾಡ್ನೆತ್ತ ನಿನ್ನ ಏರು ನಿನ್ನ ಒಟ್ಟು ಕಲ್ತನ ಮೊತ್ತ ಪಂಡನ ಪೂರ ಪಂಡದ ಪೂರ ಅಂಡತ ಪೂರ ಪಂಡ ಈರ್ ಕಲ್ಪೇರ ಈರಿತೆ ಗುರುಮಠ ಹೊಡ್ದ ಪಿದಾಡ್ನೊಂದು ಮನ್ಪರತ್ತ ಈರ್ ದುಮ್ಮು ಪಿರ ನರ್ಗುಂಡ ನಿಂಗೆ ಗೊತ್ತಾಂಡೆ ಆ ಏರವರಿಯನ್ನು ಒಟ್ಟಿಗೆ ಕೈಟ್ ಬತ್ತೊಂದು ಲೇಲೆ ಬಾಡೊಂದು ಉಳ್ಳಾರತ್ತ ನಿಕ್ಕಲು ಗುರುಮಠಕ್ಕೂ ಕಲ್ಪೇರ ಅರ್ಪಣ ಇಂಚಿತನ ಹತ್ರೋಣ ಮಾಡ್ಪೇರ ಅಂಚತ್ತು ಕೋಚಣ್ಣ ವಿಷಯ ಬೇತೆ ಉಂಡು ಈರ್ ಹಾಕಿರ ಬಲ್ಲಿ ನೋಪೆರಲ್ಲಿ ಜೋರ ಅಲ್ಪೆರಲ್ಲಿ ಇದು ಮಲ್ಪ ಇಜ್ಜೆತ್ತ ಮಾಮಣ್ಣ ಅಲ್ಲಿ ಅಲ್ಪ ಒಂಜಿ ಜನ ಕುಲೊಂದುಂಡತ್ತ ಅರ್ನ ಪುದರಿಂಚಿನ ಗೊತ್ತಾಂಡ ಶ್ರೀಕಾಂತ ಶ್ರೀಕಾಂತೆ ಅಂದ ಆರ್ಲ ಯಾನ್ಲ ಒಟ್ಟಿಗೆ ವಿದ್ಯಾಭ್ಯಾಸ ಮಲ್ಪುಡು ಕಲ್ಪನಾಕಲು ಗುರುಮಠ ಏತು ಜೋಕ್ಲುಲ್ಲ ಕಲ್ಪುರ ನಿದ್ರಡು ಪೋಯ ಆಮೇಲೆ ಇಜ್ಜಿ ಮಾತ ಕಲ್ಪರನೆ ಬತ್ತೀನಿ ಐಟು ಮೇಲ್ ಬಿರ್ಸೆ ಅಂದ ಪುನಃ ಇಟ್ಟು ಮಾಮಣ್ಣ ಯಾನ ಅರೇನು ಅರೇನು ಯಾನ ಈ ಕಕ್ಕಿಗೆ ಸಂಕಾಸನ ತಿಂತೆ ಬುಕ್ಕ ಕಕ್ಕನ್ನೆ ಗುಳ್ಳು ಅಂಚತ್ ಯಾನ ಅರೇನು ದುಂಪೋಪು ಜಾವು ಅಂಚತ್ ಅರೇನು ಯಾನ ಮೋಕೆ ಮಲ್ತೊಂದುಲ್ಲ ವಿಷಯ ರಜ್ಜನಕ್ಲ ತಾಗುಂಡ ಮಂದಿಗೆ
ಓಕೆ ಅಲ್ಮುನಿಗೆ ಅಂದಿ ಆಯ್ತು ಪುಲ್ಲ ಈಗ ಇರ್ದೆ ಹೇಳ್ತೀನಿ ಹಣ ಆಯ್ತು ಮರ್ಲೆ ಅಂತ ಇದಾಯ್ತು ಪುಣ್ಯ ಯಾನ್ ಇರ್ದೆ ಹೇಳ್ತಾರೆ ಅಂತ ಹೇಳ್ತೀನಿ ಅಪ್ಪ ಯಾಂದ ಹೇಳ್ತೀನಿ ಈರೆಗ್ಲ ಮಾರ್ಲಿ ಇಲ್ಲ ಮಂಡ ಸಮಾಜನೆ ಎಂಟ್ಲಾಗ ಮಾರ್ಲು ನಿಕ್ಕು ಯಾಂತ ಹೇಳ್ತೀನಿ ಅಂತ ಹೇಳ್ತೀನಿ ನಾ ಮೋಕೆ ಪನ್ಪುರ ಶಬ್ದದ ಅರ್ಥ ಗೊತ್ತು ನನಗೆ ಯಾನ್ ಈ ಪನ್ಪುಲೆ ಕೊಡುದಲ್ಲ ಊರ ಬರ್ಕೊಂಡು ಊರ ಉಪನ್ಯಾಸ ಕೊರ್ಪೇದ ಆಲೋಚನೆ ಮಾಡ್ತೀನಿ ನಿಗಲು ಗುರುಮಠ ಮಲ್ಪುಳ ಮೋಕೆನಾ ಮೋಕೆ ಎತ್ತವು ಆಕರ್ಷಣೆ ಆಕಸ್ಮರಣೆ ನಿನ್ನವು ಆಕರ್ಷಣೆ ಒಂಜಿ ಗಳಿಗೆದ ಆಕರ್ಷಣೆ ಮಾತ್ರ ಹದಿಹರೆಯದುಂಟು ಹದಿಹರೆಯ 11 12 13 14 15 16 17 18 19 20 21 22 ಲೆಕ್ಕ ಬಂದಿರಿ ಹದಿಹರೆಯ ಬಂದವು 16 ವರ್ಷದ ಬುಕ್ಕ 19 ವರ್ಷ ಮುಟ್ಟ ಹೊನ್ನುಲೆನ 16 ಏರೆಲ್ನ ತೂದವು ಆಪುನವು ಮೋಕೆ ಪ್ರೀತಿಯತ್ ಪ್ರೇಮತ್ ಅವು ಆಕರ್ಷಣೆ ನಕಲು ಬಂಡನೆ 20 ವರ್ಷ ಕರಿಯೋಡು ಪೊನ್ನಾಗ ಸ್ವತಂತ್ರತೆ ಸ್ವಾತಂತ್ರ್ಯ ಕನ್ನಡೋಡು ಬಣ್ಣ ತುಳುಟು ಸ್ವತಂತ್ರತೆ 20 ವರ್ಷ ಕರಿಯೋಡು ಗೊತ್ತುಂಡ ಈ ಓದಿನಂಚಿನ ತುಳು ಲಿಪಿ ಎಂಕ್ ತೆರಿಯಂದಮ್ಮ ಆಕರ್ಷಣೆ ಮಾತ್ರ ಇದೆ ನಾನು ಮೂಕೆ ಮಲ್ತಿನ ಜನ ತುಳು ಕೇರಳ ದಾಖಲೆ ಎಂತೂ ಇಲ್ಲ ಕೇರಳ ಅಂಚಿ ಕಡೆಗೆ ಎಂದು ಗಡಿನಾಡು ಅಂಚಿ ಕಡೆ ಅಂಚಿ ಕೇರಳ ಅಂಚ ಅಂಚ ಅಂಚಿ ದಾಖಲೆಂತೂ ಇಲ್ಲ ಕಾಪುಂಡು ಆಯ್ ಏರಿದಾನೆ ಎಂದು ಗೊತ್ತುಂಡ ಆಯ್ ನೀರು ಮೋಕೆ ಅನ್ಪೆ ಬನ್ಪರತ್ತ ಆಯ್ತು ಎಲ್ಲ ಜಲ್ಪ ಅಂಚೆ ಪೊಣ್ಣಾಣಿದ ಅಂಚಿರಿಯಲ್ಲಿ ತೊಂದ್ಬೋದು ಈರಿನ ಮಂಡೆಗೆದಲ್ಲ ಭಸ್ಮ ಬಾಡ್ದೆ ಕಡೆ ಕನಗೇರಿನ 35 ತುಂಡು ಮಲ್ತು ತೊಟ್ಟೆಡು ಬಾಡ್ದು ಏರಿಲ್ಲ ಮಾರಿ ಅನ್ನದ ಆಯ್ತು ಅನ್ಪರಕ್ಕೆ ಅಂಚ ಅಂಚ ಗೊತ್ತಂಡೆ ವಾಜಾತಿದೆ ಧರ್ಮದ ಏರಿ ಅರಸು ಮಗೇನ ಮಂತ್ರಿನ ಮಗೇನ ಅತ್ತೆ ಏರ್ನಲ ಏರೆ ಬುಕ್ಕ ಏರಿ ಅರಸು ಮಂತ್ರಿ ದಲವಾಯಿನ ಮಗೇನ ಕೋತ್ವಾಲನ ಮಗೇನ ಮಾಲ್ವಾಲನ ಮಗೇನ ಏರ್ನ ಮಗೇನ ಅಂಚ ಏರ್ನ ಮಗೆ ಎಂದು ಗೊತ್ತುನ್ನ ವಾ ಜಾತಿದ ಎಂದು ಗೊತ್ತುನ್ನ ವಾ ಧರ್ಮದ ಎಂದು ಗೊತ್ತುನ್ನ ಏರೆಂದು ಗೊತ್ತುನ್ನ ತುಕ ಜಾತಿ ಭೇದ ಜಾತಿ ಭೇದ ಕೈ ಪಕ್ಕೈಯಾಡು ನೀತಿ ಮಂದಿಯನ ಕಳ್ಳೆ நீதி வந்தே கண்ணு கண்ணு யானி கண்ணையா जाती जान पड़ मात पड़ गोंजे बंद जाती रक्त आल पड़ आल जाती रजती ज्ञान पड़ माता पड़ गोंजे बंद जीत तेरी दिनार प्रीति गोजी कोरडु माने ಪ್ರೀತಿ ಗೋಜಿ ಕೊರಡು
ಕೊರಡು ಮಂಡ್ಯಗ ಒಳಗೆ ಜಾತಿ ಅಯ್ಯ ಗೊಂಜಿ ಕೊರಡು ಹೆಂಚಿನ ಪ್ರೀತಿ ಗೊಂಜಿ ಕೊರಡು ಕುಲ್ಲೆರ ಮನೆ ಕೊರಡು ಮಾಮಣ್ಣ ಇರದಾದ ಪಂಡರ್ ಜಾತಿ ಭೇದ ಮೂಲ ದಾಯಿಗೆಂದಕ್ಕೆ ದಾಯಿಗೆ ಈ ಲೋಕುಡು ಜಾತಿ ಭೇದ ಪನ್ಪಿನವು ನಮ್ಮ ತಾರತಮ್ಯ ಪನ್ಪಿನವು ಖಂಡಿತವಾದ ಮಲ್ಪೆರ ಬಲ್ಲೆ ಬ್ರಹ್ಮದೇವರು ಒಂದು ದಿನ ಗೇತ ಸೃಷ್ಟಿ ಮಲ್ಪೇರಿ 93 ಲಕ್ಷ ಹೌದಾನ ಹೆಚ್ಚಾಯಿಲೆ ಅವು ಸ್ವಲ್ಪ ಮುಂಜಿ ಲಕ್ಷದ 84 ಲಕ್ಷ ದುಂಬುಲ ಆತೈತಿ ರೀತಿ ಹೆಚ್ಚಾತ ನಾ ಹೆಚ್ಚಬೋದಾರಡಕ್ಕೆ ನೋಡತ್ತೆ ಲೆಕ್ಕ ಅಪ್ಪ ಇರ್ನ ಸಂಬಳ ಹೆಚ್ಚಾಪುಂಡು ವರ್ಷ ವರ್ಷ ಆರ್ನ ಸೃಷ್ಟಿ ಹೆಚ್ಚಾಪುಜ ಹೊರ ಪೋದು ಬಲ ಎಲ್ಲ ಕೇಳಿದ್ವಿ ಬರ್ಲಿ ಪಾಮಣ್ಣ ಪುಟ್ಟಿನಂಚಿನ ನರಮನೆಕ್ಲು ಈ ಲೋಕೊಡೆ ಜೀವನನು ಮಲ್ಪೇರು ಜೀವನ ಪನ್ಪಿನು ಕಡೆಯಾನಗ ತೋಜುನಂಚಿನ ಮಣ್ಣುಡೆ ಮಣ್ಣಾದ ಪೋಪೇರು ಅಂಚಿನಲ್ಪ ಜಾತಿ ವೇದ ಪನ್ಪಿನು ಈ ಲೋಕಡು ದಾಯಿಗಂದಿಯಾನ ಕೇಂಡೆ ಕಾರಣದಾದೆ ಈರು ಪನ್ನಂಚಿನ ಪಾತಿರ ಸತ್ಯ ಇಲ್ಲದ ಜೋಕುಲ ಸಪ್ಪದ ಸಾದಿನ ಪತ್ಯರ ದಾಂಡ ಸರಿ ಸಾದೆ ಕನೇರ ಬೋಡ ಅದು ಬುದ್ಧಿದ ಪಾತನ ಪನ್ಪುನವು ಇಲ್ಲದ ಹಿರಿಯಕ್ಕೆ ನಾವು ಬೇಲೆ ಅಂದ್ ಅವಿಕೆ ಅನ್ನ ತರನ ತಗ್ಗಾವೆ ಜಾತಿ ಭೇದ ಪನ್ಪಿನು ಖಂಡಿತವಾದ ದೇವಿರು ಮಂತದ ಇತ್ತೇಜೆ ಅಂಚಾಂದೆ ದೇವಿರು ಪಾತ್ರ ಪಂಡರಿಗೆ ಸದಾಚರಣ ತತ್ಪರ ಹಾಂದ್ ಒಂಜೊಂಜಿ ವರ್ಣಾಶ್ರಮ ಧರ್ಮದಕ್ಲು ಇವನು ಒಂಜೊಂಜಿ ವಿಂಗಡನ ಮಲ್ಪೆರಿಗೆ ಸುರುಕಾದ ಬ್ರಾಣಿರು ಸದಾ ಆಚರಣ ತತ್ಪರ ಹಾಂದೆ ತೊಂಡೇರು ಐಬಕ್ಕ ಕ್ಷತ್ರಿಯರು ಸದಾಚರಣ ತತ್ಪರ ಹಾಂದೆ ತೊಂದೇರು ಐಬಕ್ಕ ಶೂದ್ರೇರು ಸದಾಚರಣ ತತ್ಪರ ಹಾಂದೆ ತೊಂಡೇರು ಮಾಮಣ್ಣ ಒಂದು ಪುರ ಮಂತಿನಿ ಏರಂದು ಕೇಂಡ ನರಮನಿ ಆಯ್ನಂಚಿನ ನಮನೆ ನಮ್ಮ ಅಂತೊಂದು ಪೋಯ ದೈಗಿ ಈ ಲೋಕುಡು ಬದುಕೇನೆ ಬೋಡಾದು ಯಾನ ಮಿತ್ತ ಜಾತಿ ದಾಯಿ ಯಾನ ತೀರ್ಥ ಜಾತಿ ದಾಯಿ ಇಂಬೆ ಇಂಚೆ ಇಪ್ಪುಡ ಅಂಚೆ ಇಪ್ಪುಡು ಮಂತೊಂದಿನಿ ಏರಂದು ಕೇಂಡ ನಮಕ್ ನಮನೇ ಮಲ್ತೊಂದಿನಿ ಮಾಮಣ್ಣ ಅಂಚಿನಲ್ಪ ఆయన ಜಾತಿ ಎಂದಕ್ಕೆ ಏನೊಂದು ಪೋಯರು ದೇವರಿಗೆ ಜಾತಿ ಉಂಡ ಖಂಡಿತವಾದಿಜ್ಜಿ ದಾಯಿಗೆ ಈ ಲೋಕಡು ಬಲ್ಪುನು ಕೊರ್ಪುನಾರಿ ಏರು ಸೂರ್ಯ ದೇವರು ಅತ್ತ ಪಾಪದಕ್ಲೆ ಒಂಜಿನ ಮನದ ಬಲ್ಪುನು ಕೊರಿಯರು ಅತ್ತು ಮಲ್ಲಕ್ಲೆ ಒಂಜಿನ ಮನದ ಬಲ್ಪುನು ತೋಜಾಯರು ಖಂಡಿತವಾದಿಜ್ಜಿ ಮಾತೆರೆಗಳ ಸಮಾನ ದೃಷ್ಟಿ ಸೂರ್ಯ ದೇವರ ಆಯಗೆ ಮೇಗ ಭೇದ ಆಳ್ತ ನಾರೇನು ಸೂರ್ಯದ ಅನ್ಪೇರ ಬಲ್ಪು ಸರಿ ಅನ್ಪುಣೆ ಬಲ್ಪು ಸರಿ ಮನ್ಪುಣೆ ಓ ಬೊಲ್ಪುತೋ ಜಾವನಂಚಿನ ಸೂರ್ಯ ದೇವರು ಅಂಚನೆ ಆತೆ ದಾಯ ಮಾಮಣ್ಣ ಈ ಲೋಕಡು ಗಾಳಿ ದೇವರ ಗಾಳಿನ ಸೃಷ್ಟಿ ಮಲ್ತೇರು ಹಿರೇಗೊಂಜಿ ಗಾಳಿ ಎಂಕೊಂಜಿ ಗಾಳಿ ಮಾಮಣ್ಣ ಗೊಂಜಿ ಗಾಳಿ ಅರೆಗೊಂಜಿ ಗಾಳಿ ಅಕ್ಲೆ ಗೊಂಜಿ ಗಾಳಿ ಎಂದು ದಿನಕ್ಕೂ ಹೊರಿಯರಿಯ ಗೊಂಜಂಜಿ ನಮ್ಮನಿದ ಗಾಳಿಂದ ಅರೆ ದೇವರಿಂದ ಅನ್ಪೇರ ಗಾಳಿ ವಾಟುನೆ ಅಂಚಾನೆ ಈ ಲೋಕಕ್ಕೂ ಬರ್ಸನ ಕೊರಿಯ ದೇವರು ಬುಲೈನು ಬುಲಾಯರೆ ಅಪಗಾಂಡ ಪಾಪದಕ್ಲೆಗೆ ಬರ್ಸನ ಕೊರ್ದು ಮಲ್ಲಕ್ಲೆ ಬರ್ಸನ ಕೊರಂದ ಕುಲ್ಲಿರ ದೇವರು ಅಂಚ ಬಂಡಾರಿನ ದೇವರಿಂದ ಅನ್ಪೇರ ನೀರು ಹುಡುಕನೆ ಅನ್ಪಿದ್ದೇರ ಅಂಚನೆ ಮಲ್ಲಜ್ಜಿ ಬುಡ್ಲೆ ಈ ಲೋಕೋಡು ರಕ್ತ ಸಂಬಂಧ ಅಂದು ಪಂಡೇರು ಕತ್ತಿಡಬಹುದು ನಮ್ಮ ಒಂಜಿ ಮಲ್ಲಯ್ಯನ ಕಡ್ತಂಡ ಸೈಪಿ ಕತ್ತಿ ಪರಪ್ಪುನಂಚಿನವು ನೆತ್ತೆರು ಆ ನೆತ್ತೆರು ಎಂಚೆ ಇಪ್ಪುಂಡು ಕೆಂಪು ಅವೇ ಮಲ್ಲಾಯನ ಕಡ್ತಂಡ ಅಂಡಲ್ಲ ಕೆಂಪು ಪಾಪದಾಯನ ಕಡ್ತಂಡಲ್ಲ ಕೆಂಪೆ ಅಂದ ಅಂಚನೆ ಪನ್ನಿಯಾನ ಮಾಮಣ್ಣ ಅಂಚನೆ ಯೋಚನೆ ಮಲ್ತಂಡ ಖಂಡಿತವಾದಿಜ್ಜಿ ಮಲ್ಲಜ್ಜಿ ಬುಡ್ಲೆ ಬಟ್ರನ್ನ ಇಲ್ಲಡೊಂಜಿ ಪಾರಿವಾಳ ತಾಂಕುವೆರು ಅವು ಪಾಪ ಏರೋ ಶೂದ್ರನ್ನ ಇಲ್ಲದ ಜಾಲ್ಡು ಪೋದು ಬಾರ ಪೇಜದು ತಿನ್ಪುಂಡು ಐಕೆ ಜಾತಿ ಭೇದ ಉಂಡ ಬಾರಡು ಜಾತಿ ಭೇದ ಬಾರಡು ಎಂಚಿನಲ್ಲ ಜಾತಿ ಭೇದ ಅನ್ನ ಅನ್ಬೋದು ಅದು ಅನ್ನ ಅಂತೆ ಐಟ ಸುದ್ದಿ ಅಪ್ಪ ಅನ್ನ ಅಂತೆ ಬೋಡೈನ ಒಂಜಿಲಾಗೆ ಎಂದಿದೆ ಬಾರಡು ಭೇದ ಉಂಡಗೆ ಅನ್ನ ಅಂತೆ ಬಾರಡವೆ ಕೋರಿ ಬಾರಡು ಎಂಜಿನಲ್ಲ ಅತ್ತೆ ಮಲ್ಲ ಇಜ್ಜಿ ಶೆಟ್ರನ ಇಲ್ಲಡೊಂಜಿ ಪೆತ್ತ ತಾಂಕ್ವೇರು ಅವು ಬಟ್ರನ ಇಲ್ಲದ ಜಾಲ್ಡು ಪೋದು ಬಜಿರ್ನ ಮೇಯ್ಪುಂಡು ಐಕ ಅವು ಬಟ್ರನ ಇಲ್ಲ ಏರ್ನೆ ಬಜಿರ್ ಮೇಯ್ಪುಂಡು ಪೇರ್ ಕೊರ್ಪುಂಡು ಪೇರ್ ಕೊರಿಯರನ್ನ ಬರ ಪೇರ್ ಕೊರಿ ಪುಳತೆ ಏನನ್ನ ಮೆತ್ತಿರ್ತವ ಐಕ ಜಾತಿ ಭೇದ ಉಂಡ ಅವು ಏರ್ನ ಇಲ್ಲಂದು ಗೊತ್ತುಂಡ ಅವು ಶೆಟ್ಟಿಗಾರನ ಇಲ್ಲ ಬಟ್ರನ ಇಲ್ಲ ಶೆಟ್ರನ ಇಲ್ಲ ಗೊತ್ತುಂಡ ಏರ್ನ ಇಲ್ಲಂದು ಗೊತ್ತಿಜ್ಜಿ ಗೊತ್ತಿತ್ತು ನಾಯಿ ನೀ ನರಮಣಿ ಅನ್ಪಿದೆ ಪೆತ್ತ ಅನ್ಪೇರ ಅತ್ತೆ ಶೆಟ್ಟಿಗಾರನ ಇಲ್ಲ ಮಾಮಣ್ಣ ಯಾನ ದಾಯಿಗೆ ಈತನ ಪೂರ ಪಂಡೆ ಆರ್ನ ಜಾತಿ ಒಂದು ಇರು ಕೆನ್ನೆಕ್ ಈ ತೀರ ಉತ್ತರ ಕೊರ್ನಿಯಾನ ಐಕ ಬೋಡಾದ ಜಾತಿ ಪನ್ಪನ ಈ ಲೋಕಡು ಮುಖ್ಯ ಅತ್ತ
ದಯಗ್ ಆ ಜಾತಿ ಈ ಜಾತಿ ಎನ ಬೇಡ ಜಾತಿ ಹೀನನ ಮನೆಯ ಜ್ಯೋತಿತಾ ಹೀನವೇ ದೇವನೊಲಿದಾತನೇ ಜಾತನು ಒಂಜಿ ಪಾತೆರ ಉಂಡು ಕಲ್ಪವೃಕ್ಷಾಯ ನಮತಾಂ ಕಾಮ ಮಂತ್ರಾಲಯ ಬಿದ್ದಾಡ್ನೆ ಆರ್ಬೋದು ಬರ್ತೀರಿ ನಾನೇ ಇತ್ತೆ ಬರ್ತಿ ಆದ್ಯಗಳು ಬಿಡ್ದು ಮಾಮಣ್ಣ ಐಗೋಡ್ ಬನ್ನೊಂದುಲ್ಲೆ ಆರ್ನ ಜಾತಿನಿ ಯಾನ ಮುಖ್ಯವಾದ ಯೋಚನೆ ಮಲ್ಪುಜಿ ಆರಡ ಎಡ್ಡ ಮನಸ್ಸುಂಡು ನೀತಿ ಉಂಡಾರಡ ಆರಣ ಯಾನ ಮೋಕೆ ಮಲ್ತದ ಮದ್ವೆನ ಮಲ್ಪಾಲೆ ಮಾಮಣ್ಣ ಇತ್ತೆ ಮೋಕೆ ಆಡು ಮಾತುಂಡು ಮೋಕೆ ಆಡ್ದು ನನ್ನ ಮದಿಮೆ ಮದಿಮೆ ಮದ್ಮೆನೆ ಮದಿಮೆನೆ ಮಲ್ಪಾಲೆ ಕೋಚಾ ನಮ್ಮ ಎಣ್ಣೆ ನಡೆದು ಚೂರು ದುಂಪು ಹೊತ್ತನತೆ ನಮ್ಮ ಮುಪ್ಪಡು ಸೊಂಡು ಪಡುವ ಇಡಲಿ ಆದ್ರೆ ಅಣ್ಣನ ಪರವಾದ ಏನ್ ಮನ್ ಪ್ಯಾರ್ ಬುಕ್ಕಾನೆ ರಿಸೈಕಲ್ನಕ್ಕೆ ಯಾನಿರೆ ನೀ ಎಲ್ಲಿ ಹಿಡ್ದಿಲ್ಲ ತೂಯಿನ ಒಂಜಿ ಮನುಷ್ಯ ಖಂಡಿತ ಅಂಚಾದಿ ಅನ್ ಪನ್ಪುನ್ ಎಂಕದಾಲ ನಿಖಲ್ನ ಲಾಭಲದ್ದಿ ನಿಖಲ್ನ ನಷ್ಟಲದ್ದಿ ನಿಖಿಲೆಗೆ ಲಾಭ ಹತ್ರ ನಿಖಲ್ನ ಇಲ್ಲಡಿ ನಿಖಿಲೆಗೆ ನಷ್ಟ ಅನ್ನ ನಿಖಲ್ನ ಜೀವನವು ಎಂಕದಾಲ ಉಂಡ ಬನ್ನಿ ಅಕ್ಕೆ ಆಂಡ ಈ ರೀತಿ ಬನ್ನೆಕ್ಲ ಯಾನೊಂಜಿ ಉತ್ತರ ಕೊರ್ಪೆ ಜಾತಿ ಭೇದ ಪನ್ಪುನ ದೇವೇರಿಗೆ ಅಂಚಂದ ದೇವೇರೇನು ತೂತಾರ ಇಜ್ಜತ ಅಪ್ಪಗಾಂಡ ನಮ್ಮ ನರಮಣಿಯರು ಮಲ್ತೊಂಪಾಡು ಬತ್ತದಿನ ದಾಯ ಪಂಡ ಜೀವನ ನಡಪೋಡು ಪಂಪಂಚಿನ ಉದ್ದೇಶೋಡು ಜಾತಿ ಭೇದ ಮಲ್ತೀರ್ ಆಯ ಮಿತ್ತು ಆಯ ತೀರ್ತು ಪಂಡದು ನಾನೊಂಜಿ ನೆನಪುದಿಲಕ್ಕೆ ಇರ್ ನೆತ್ತೇರ್ದ ವಿಷಯ ಕೇಂದ್ರ ನೆತ್ತೇರ್ ಕೆಂಪು ಪಾಡ್ ನಾಯಕ ಕರ್ತನ ಆಯನ ಮೇಟ್ ಕಪ್ಪು ಪಾಡ್ದಿಂದ ಕಪ್ಪು ನೆತ್ತೇರ್ ಬರ್ಪುಜಿ ಕೆಂಪು ಪಾಡ್ದಾರ ನಂದು ಹೀರೆ ಕರ್ತನ ಈರ್ನ ಮೇಟಿ ಕೆಂಪು ನೆತ್ತೇರ್ ಬರ್ಪುಜಿ ಆಯ ಪಚ್ಚೆ ಪಾಡ್ದಿಂದ ಆಯನ ಕರ್ತನ ಪಚ್ಚೆ ನೆತ್ತೇರ್ ಆಡ ಬರ್ಪುಜಿ ಆಯನ ನೆತ್ತೇರ್ ಪಚ್ಚೆ ಹೊಡೆದ ನಾಯಕ ಉಚ್ಚೆ ತುಚ್ಚೋಡ್ಚ ಅತ್ತ ಅಂಚಾದ ನೆತ್ತೇರ್ ದೇವೇರಿನ ಸೃಷ್ಟಿ ವೈಟ್ ಬನ್ನೋಡು ಬದಲಾವಣೆ ನನೊಂಜು ತುಳಿ ಜಾತಿ ಬಣ್ಣ ಪ್ರತಿ ಒಂಜೆಟ್ಲ ಉಂಡು ಈರೊಂಜು ಕೋರಿದ ಬಣ್ಣ ತುಂಡಲ ಇಟ್ಟು ಜಾತಿ ಉಂಡು ಅತ ಅದೇ ಕರ್ಬೊಳ್ಳೆ ಮಂಜಳೆ ಮೈಲೆ ಕುಪ್ಪುಳೆ ಅವು ಎಂಜಿನ ಕಂಡ ಕೋರಿದ ಜಾತಿ ಅಂದ ಪೆತ್ತನು ತುಂಡ ಪೆತ್ತೊಡ್ಲ ಜಾತಿ ಎರ್ಮೆನು ತುಂಡ ಎರ್ಮೆಟ್ಲ ಜಾತಿ ಉಂಡು ಎರ್ಲೆನು ತುಂಡಲ ಎರ್ಲೆಟ್ ಜಾತಿ ಉಂಡು ನಾಯಿಲೇನು ತುಂಡ ಇಟ್ಲ ಜಾತಿ ಉಂಡು ನನೊಂಜಿ ಕೇಳಲಿಕ್ಕೆ ಜಾತಿ ಬಣ್ಣ ದಯ ಮಲ್ತಿರ್ ಬಂಡ ಅವ ವರ್ಗನು ಐತತ್ತ ಒಟ್ಟಿಗೆ ವಿಂಗಡಣೆ ಮಲ್ತದೆ ಪ್ರಪಂಚ ಪೊರ್ಲು ನಡಪಡು ಪನ್ಪುನಂಚಿನ ಉದ್ದೇಶ ಒಂದು ವಿಷಯ ಮುಖ್ಯವಾದ ತೆರೆ ನೋಡು ಪೆಲಕ್ ಪೆಜ ಜಾತಿದೇನ ಮರನು ಒಟ್ಟು ಬಾಡಿಯರೆದ್ದಿ ತಾರೆಗ್ ತಾರಿನ ಒಟ್ಟು ಬಾಡಿಯರೆದ್ದಿ ಅಂಜು ಮರನು ಒಟ್ಟು ಬಾಡ್ನಲ್ಪನೆ ನಮ್ಮ ಹಿರಿಯ ಕ್ಲಾತ ಆಲೋಚನೆ ಮಲ್ತದಿರ್ ಬಂಡ ನರಮಣಿಯನಿಗೆ ಜಾತಿ ದಯ ಮಲ್ತಿರ ನಮ್ಮ ಯೋಚನೆ ಮಲ್ಪೆರಿದ್ದಿ ತುಳೆ ಹಿರಿಯಕ್ಲು ಮಲ್ತಿರ ವಿಮರ್ಶೆ ಮಲ್ಪೆರೆ ನಮ್ಮ ಜನತ್ತಿ ಒಂದು ಅಂಗಿನ ಉದಾಹರಣೆ ತುಣಕ ಹಿರಿಯಕ್ಲು ಒಂದು ಅಂಗಿ ಪೊಳ್ಳಿಯರು ಅಂಗಿ ಪೊಳ್ಳುನಾಗ ಎಡಂದಿ ಎಂಚ ಎಡತ ಬಿಡೆಟ್ಟು ಗುಬ್ಬಿದೊಟ್ಟೆಲ್ಲ ಬಳತ ಬಿಡೆಟ್ಟು ಗುಬ್ಬಿದಿಯರಿ ಬಳತ ಕೈಕ ತ್ರಾಣ ಎಚ್ಚ ಪಾಡಿಯರ ದೆಪ್ಪೇರು ಸುಲಭವಾದ ಪನ್ಪುನ ಉದ್ದೇಶ ಎಡತ ಬಿಡೆಟ್ಟು ಕಿಸೆದಿಯರಿ ದಾಯಗಿ ಹಾಗೆ ಬೋಟನ ಮೂಲ ಬಳತ ಬಿಡೆಟ್ಟು ಕಿಸೆದಿಯರ ಬಲ್ಲಿತ್ತು ಬಳತ ಕೈಕ ತ್ರಾಣ ಎಚ್ಚ ದೆಪ್ಪೇರ ಪಾಡಿಯರ ಸುಲಭವಾದ ಪನ್ಪುನ ಉದ್ದೇಶ ಒಂದು ಅಂಗಿ ಪೊಳ್ಳು ನಲ್ಪನೆ ನಮ್ಮ ಹಿರಿಯಕ್ಲು ಆತು ಯೋಚನೆ ಮಲ್ತಿದ್ದೀರಿ ಒಂಜಿ ಮದಿಮೆ ಮಲ್ಪ ನಲ್ಪ ಹಿರಿಯಕ್ಲು ಯೋಚನೆ ಮಲ್ತದ ಪೂಜರ ತೂಲೆಕ್ಕೆ ಮದಿಮೆಡ್ಲ ಕೆಲವು ನಮೂನೆ ಉಂಡು ಕೆಲವು ಜಾತಿ ದಕ್ಕಲ ಮದಿಮೆ ಕೆಲವು ನಮೂನೆ ಡಾಪು ಕೆಲವು ಜನತ ಮದಿಮೆಗೆ ಕನ್ನಡಿ ತೋಜದ ಮದಿಮೆ ಅಲ್ಪೆರಂಡು ಕೆಲವು ಜನಕ್ಕೂ ಕುಂಟಾಡ್ಡ ವತ್ತದ ಮದಿಮೆ ಅಲ್ಪೆರಂಡು ಕೆಲವು ಜನಕ್ಕೆ ರಡ್ಡು ಪೂತಮಾಲೆ ಭಾಗತ್ತದ ಮದಿಮೆ ಅಲ್ಪೆರಂಡು ಕೆಲವು ಜನಕ್ಕೆ ನಾಲದ್ದಿ ಕಂಡನಿ ಪಿದೆರಡು ಕೊಳ್ಳುದು ಬುಡೆದಿ ಮುಲ್ಪ ಕೊಳ್ಳುದು ಇಂಚ ಖಾಲಿ ಪಂಡ್ರೆ ನಡೆ ಮದಿಮೆ ಲಾಪುಡು ಮೂಜಿ ಸರ್ತಿ ಬೇತೆಂಜಿನ ಮಣ್ಣಡೆ ಬುಡುಕಟ್ಟು ಲಾಪುಡು ನಮ್ಮ ಅಂಚತ್ತತಿ ನಮ್ಮ ಒಂಜಿ ಎಡ್ಡೆ ಧರ್ಮೋಡು ಬುಟ್ಟನಕ್ಲಿ ಅಂಚಾದ ಪುನಕ ಎಡ್ಡೆನ್ನೇ ಮಲ್ಪೋಡು ಮುಖ್ಯವಾದ ಪನ್ನಡಕ್ಕೆ ಎನ್ನ ಮಗಳು ಕಲ್ತದ ಮಲ್ಲ ಜನಾವುಡು ಬಂಡದ ಹಿರಿಯ ಗುರು ಮಟ್ಟಕ್ಕೂ ಈರು ನಮ್ಮೆ ಕಡಪುಡ್ದೇರಿ ಅಂದ ಈರು ಮುಲ್ಪತ್ತೆ ಏರೋರಿ ಗುರ್ತದ್ದೆನ್ನ ಏನು ಮದಿಮೆ ಆಪಾರು ಮದಿಮೆ ಅದು ಈರು ಪೋಪಾರು ಪೋಯಿನಡ್ದು ಬುಕ್ಕ 4 ಜನತ ಎದುರು ನ್ಯಾಯದ ಕಟ್ಟೆಡಿ ಈರು ನಮ್ಮೆ ಕುಳ್ಳುದು ಈ ಮಲ್ಪನ ಸರಿ ತಪ್ಪುಂದು ಏರೋರಿ ಮೂಂಕುಮುಟ್ಟ ಪರ್ನಾಯಕ ಪನ್ನಗಾಯ ಲಕ್ಕದುಂತದ್ದು ಕೇನ್ವಿ ಯಾನಿ ಎಂಚಿನೆಲ್ಲ ಮಲ್ಪಾಡು ನಿನ್ನ ಮಗಳು ದಾನೆ ಮಲ್ತಾಲ್ದು ಕೇಂದ ಈರು ನಮ್ಮೆ ಬುಕ್ಕ ಇಸಬರಡಪ್ಪೆ ಅಂಚಾದ ಪುನಗ ಇಲ್ಲದಕ್ಕಲ ಮರ್ಯಾದೆಪ್ಪನ ಬೇಲೆ ಮಲ್ಪೊಡ್ಚಿ ಒಂಜಿ ದಿನತ ಸುಖಕ್ಕೂ ಬೋಡದು ಜೀವನದ ಪೂರ್ತಿ ಸುಖ ನೀರು ಕಲೆವನ್ನಡ್ಚಿ ಎಡ್ಡೆಡು ಬಣ್ಪೆ ಇಂಚಿತನ 1000 ತಿಕ್ಕುಂಡು 1000 ಬರ್ಪುಂಡು ಒಂಜಿ ಬೊಲ್ಲ ತುಲಿ ಬೊಲ್ಲೋಡು 1000 ನಮನೆದ ಕಣಕ್ ಬೆಲಕಾಯಿ ತಾರಾಯಿ ಪೊಟ್ಟು ತಾರಾಯಿ ಮಾತ ಅಂಚಪ್ಪುನಗ ತಿಕ್ಕಿನೇನೆ ದೆತ್ತೊಂಬೊಪ್ಪನ ಎಡ್ಡೆನ್ನೇನೆ ನಮ್ಮ ದೆತ್ತೋ ನೋಡು ಜಾಗ್ರತೆ ಅನ್ಪಲೆಕ್ಕೆ ಪೊಕ್ಕಡಿನ ಮಾತ ಬೋಡ ಬೋಡ ಬಿಡಿ ಬಿಡಿ ಒಂಜಿ ಇತ್ತು ಅವೇ ಪ್ರೀತಿ ಮಾತ ಉಲ ಬಡ್ಜಿ ಪುರ ಅರ್ಥಾನ್ ಮೋಕೆ ಪ್ರೀತಿ ಮಾತ ಉಲ ಬಡ್ಜಿ ಅರ್ಥಾನ್ ಮಾಮ ಅರ್ಥಾನ್ ಎನ್ನೊಟ್ಟಿಗೆ ಬಿದ ಪೋಯ್ ಪೋಯ್ ನಮ್ ಪೋಯ್ ಮಾಮಣ್ಣ ಅರೆ ಒಂಜಿ ಪಾತ್ರ ಪನ್ರೆ ಪೋಯ್ ಪನ್ನಿ ಪನ್ನಿ ಈರು ಎಡ್ಡೆ ಪರ್ನ ಒಂಜಿದೆ 1000 ವನ್ ಕೋಚಣ್ಣ ಇರ್ ಪನ್ನವೇಂ ಕರ್ತಾನ್ ಬಕ ಇತ್ತೇಂ ಕರ್ತಾನ್ ಕೋಚ ಈ ಅಲ್ಪ ಪೋದು ಚೋಚ ಅವ ಬೋಡ ಎನ್ನ ಒಂಜಿ ಬಿಟ್ಟತ್ತ ಉತ್ತರವು ಒಂಜೇ ಮಾಮಣ್ಣ ಯಾನೊಂಜಿ ನಿರ್ಧಾರಕ್ಕೆ ಬತ್ತದಾತನು ಅರನೇ ಮದುವೆ ಆಗುಂದು ತಿರುನಕಲೊಂಜಿ ಪಾತ್ರ ಪಂಡಿರಿ ಪ್ರೀತಿ ಮಾಡಬಾರದು ಮಾಡಿದರೆ ಜಗಕ್ಕೆ ಹೆದರಬಾರದು ಪ್ರೀತಿ ಮಾಡಬಾರದು ಜಗಕ್ಕೆ ಹೆದರಬಾರದು ಪಣ್ಣ ರವಿಚಂದ್ರಿ ದುಡ್ಡು ಮಲ್ಪೆರೆ ಬರೆದು ಬರ್ತೀನಿ ಆಯನ ಮಗಳೇನ ಆಯನ ಜಾತಿದಾಗಿ ಕೊಡ್ತೆ ಬೇತೆ
ಬೇರಿಂಡ ಕಾಕಾಜೆ ಚಂಡಿ ಅವು ಪೇರ್ದಿಕ್ಕಂದು ನೆನೆಪುದಿಲಿ ಮಾಮಣ್ಣ ಎನ್ನ ನಿರ್ಧಾರ ಒಂಜೆ ಶ್ರೀಕಾಂತನ ಒಟ್ಟಿಗೆ ಎನ್ನ ಮದ್ಮೆ ನೀರು ಮಲ್ಪಾವಡು ಒಂಜಿ ವೇಳಿ ಆಪುಜಿಯಿಂದ ಬಂಡರ್ದಾಂಡ ಯಾನು ಸೈಪೆ ಮಾಮಣ್ಣ ಸೈಪಾಲ್ ಗೆತ್ತ ಸೈಪಲ್ ಗೆತ್ತ ಒಂದು ಸೈಪಾಲ್ ಗೆತ್ತ ಒಂದು ಸೈಪಲ್ ಗೆತ್ತ ಯಾನು ಸೈಪೆ ಮಾಮಣ್ಣ ಸೈಪಲ್ ಗೆತ್ತ ಸೈಪಲ್ ಗೆತ್ತ ಯಾನು ಸೈಪೆ ಒಂದು ಸೈಪಲ್ ಗೆತ್ತ ತಾನೇ ಹಾಕುತ್ತೆ ಸೈಪಲ್ ಗೆತ್ತ ಅವೇ ಯಾನಿ ನನಗೆ ಪೊಂಡು ಸೈಪಾಲ್ ಗೆತ್ತ ಮದ್ಮೆ ಅಣ್ಣ ಇತ್ತೆ ತುಳಿ ಕಡಲಿಡು ನಂಗೆ ಮೀಯರಿಂದೆ ಬೇತೆ ತೆರೆ ಬರ್ಪುಜಿ ತೆರೆ ಬತ್ತನೇಟು ನಮ್ಮ ಮೀಯರು ನಮ್ಮ ಈತ ಬಂಡಲ ಆ ಪೊಣ್ಣಾಗ ಮಂಡಿಗೆ ಹೋಪುಜಿ ಎಣ್ಣ ಅದ್ರಲ್ಲಿ ಮಾತಾಡ್ಲ ಕತ್ತುಂಡ ನಮ್ಮ ದನ ಅಲ್ಪೆರ ಸೈಪುಂಡ ಸೈಯಾಡು ಮದಿಮೆ ಮಲ್ಪುಗ ಐತ ಒಟ್ಟುಗು ಪೋಪುನ ಗಾಡಿತ್ತಿನ ನಮ್ಮ ಒಂದು ಕಟ್ಟಿನ ಏರದು ಬುಡ್ಕ ನಮ್ಮ ದುಡ್ಡು ಮಲ್ಪೆರ ಬಿದ್ದಾರ್ದಿನ ಎಲ್ಲ ನಿನ್ನಲ್ಲಿ ಇಪ್ಪು ನಲ್ಕೊಂಡು ಬೇರೆ ಬರ್ಪುಜಾರ ಈ ವಿಷಯ ಎದುರಿದಿದೆ ಶ್ರೀಕಾಂತ ಚೂರು ಪಿಜಿರ ಗೊತ್ತು ಮಾರ್ಲಿಗೆ ಮಣ್ಣು ವಾಡ್ಯಾರೆ ಪಿಂಚಿತ್ತಿನ ಕೆಲವು ಪೊಣ್ಣುನ ಅವಸ್ಥೆ ಗೊತ್ತುಂಡೈ ತೂಲೆ ಓಳುಂದಿದ್ದಿ ಏರು ತೂಪೇರಿಂದಿದ್ದಿ ಮಾರ್ಗದ ಬರಿಂದಿದ್ದಿ ತರ್ಕದ ಬತ್ತೊಂದು ಉಪ್ಪರಿ ತುಂಬಿನ ಅವಸ್ಥೆ ತೂವಡು ಅಯ್ಯೋ ಇತ್ತೆ ಕೆಲವ್ದ ಇಟ್ಲ ಕೆಲವ್ದ ತೂವಡು ಬೇರೆ ಒಂಜ ನಾನು ಮುರಾಣಿ ಅಲ್ಪ ಬೈಕ್ ಕಟ್ಟೆಡು ಪೋಪೆ ಬೈಕ್ ಕಟ್ಟೆಡು ಪೋಪೆ ಬೇರೆ ಗಾಡಿಡು ಒರಿ ಪೋಂದುಲ್ಲಿ ಕೊಂಡನುಕುಲ ಅವಳ ಎಂಚ ಇತ್ತೆದ ಗಾಡಿ ತುತ್ತಾರ ಆಯೇ ತೋಜುಜೆ ಗಾಡಿಯೇ ತೋಜು ನಿಂಚ ಕುತ್ತದ ಆಯೆ ಜೇತೊಂದು ಇಂಚ ಪತ್ತೊಂದೆ ಮುಂಬಾಲ ಇಂಚ ಪಿರಾವುಡು ಉಂತೊಂದು ಮೇನು ಪತ್ತಿನ ಪೆಟ್ಟಿನ ಮೇನ ಕರ್ಲು ಬಾಯಿಡೆ ತೋಜೊಂದು ಆ ನಮೂನೆ ಅಯ್ ಕೊಂಚ ಅರ್ಥ ಉಂಡ ಏರ್ಲ ತೂಪೇರು ತೂಪು ಜಂತ ಕೋಚಣ್ಣ ಇರೆಗ ಆಸೆ ಅಂಡ ಆಸೆ ಒಂದೇ ಎಂಕ ಈತ ಪ್ರಾಣಿ ಎಂಕಲ ಅಂಚಿನೆಂತುನಗ ಬೋರ್ಡಿಂದ ಇರೆಗ ಅಂಚಿನವಿ ಬೋಡ ಅಂಚಿನವಿ ಮಾಮನ್ಯವರಿ ಉಂತುದೆ ಎಂದು ಗೊತ್ತು ಜಪೋದಾನೊಟ್ಟಿಗೆ ಶ್ರೀಕಾಂತ ನಮ್ಮ ಇರುವಿರ್ಲ ಸೈಕೋಯ ನಿಕ್ಕಿದ್ದೆ ಮೋನೆ ತೂನಾಗ ಗೊತ್ತಾಗ್ಬಿಡು ಸೈಕೋ ಇತ್ತ ಪ್ರೀತಿ ಬಂತಾರ ಮಾಮಣ್ಣ ಓ ಮದ್ವೆ ಆಜಿನಂಡ ಎಂಗ್ಲು ಸೈಪ ಓರಂ ಕಾಣಿಜನ ಮುಳುಜುವಪ್ಪ ಮದುವೆ ಮದಿಮೆ ಸೈಬೇರ್ಗೆ ಅವೇ ದಾಳ್ತಾನ ನಾಟಕ ಉಪಾಯ ಇತ್ತೆ ಈ ನಿಕ್ಕ ಮದಿಮೆ ಅವಡು ನಿಕ್ಕ ಆಯಬೋಡು ఆయన ಬುಡ್ದು ಇಜ್ಜ ನಿನ್ನ ಬುಡ್ದು ಆಯ್ಜೆ ಸರಿ ನಿನ್ನ ಮದಿಮೆನ ಯಾನು ಎದುರು ಅಂತ ಅದು ಮಲ್ಲ ಸತ್ಯ ಮದುವೆ ಶ್ರೀಕಾಂತ ಸರಿ ನಡುವೆಂಚ ತುಂಡಾಡು ವೀರರ್ಮ ಕಾಲಗಡು ಗರ್ಗಸುಡು ಕೊಡ್ಲೆ ಕಾಡು ಅದೇ ಅಣ್ಣರೇ ಒವ್ವಂಜಿ ಏನು ಸುರತ ಸೇದಾಟ ತೋತನೆ ಬದ್ಬೇರು ಸಭೆಗೊಬ್ಬುಗ ಅಸಮಯದಾಗ ಮಾಮಣ್ಣ ಆಪಂಡತೆ ಆತಜಿ ನಿನ್ನ ಮದಿಮೆನ ಯಾನು ಎದುರು ಉಂತಾದು ಆಯಲ ಒಟ್ಟುಗಿತ್ತದು ಎಂಕುಲು ನಿನ್ನ ಮದಿಮೆನ ಮದಿಮೆ ಆವಡಂಡ ಎಂಕುಲು ಪಣ್ಣೊಂಜಿ ಬೇಲೆ ಅವಡು ದಾದಾ ಹಾತೆ ಒಂಜಿ ದಾನೆ ಮಾಮಣ್ಣ ನೂದು ಪನ್ಲೆ ಯಾನು ಮಲ್ಪೆ ನಿಗಾಂಟು ಖಂಡಿತ ನಿಗಾಂಟು ಮದ್ಮೆ ಆಪುಂಡು ನಾನು ಮಲ್ಪೆ ಕೋಚ ಈ ಪನ್ಪನ ಯಾನು ಪನ್ನೋಡ ತೀರ್ನೇಸಗ ಬೇಳೆ ದಿನ ಇನ್ನ ಈ ಒಟ್ಟುಗಿತ್ತಾನ ಎಂಕವು ತೊಂದರೆ ನಿಂಚ ಗೊತ್ತು ನಿಂಕವು ಭಾವನ ಎಂತು ಗುರು ಮಾತಾಡ್ತು ಈ ಊರುಗು ಬಿದ್ದಾಡ್ದು ನಾನು ಏಸಗಟ್ಟರು ಒಪ್ಪರ ಏನಿ ಗುರು ಮಾತಾಡ್ದು ಈ ಸನ್ನಿವೇಶಕ್ಕೂ ಬೇಳೆ ದಿನ ಗುರು ಮಾತಾಡ್ದು ಇಲ್ಲ ಬಿದ್ದಾಡ್ ನಾನು ಅಂದೆ ದಾದ ವಿಶೇಷ ಉಂಡು ಈ ನೀ ವಿಶೇಷ ಮಸ್ತುಂಡು ಅರಮನೆ ಅವತ್ತು ಐದು ಮಲ್ಲ ವಿಶೇಷ ಉಂಡು ಒಣಸು ವನಸತ್ತು ಎಲ್ಲ ನಿಜ ಕಾರ್ಯಕ್ರಮ ಉಂಟು ನಾಟ್ಯ ಸ್ಪರ್ಧೆ ಅತ ಅಂದೆ ಐಟ್ ಈಲ ಭಾಗವಹಿಸುವೆ ಮಾಮ ಗೆಂದು ನನ್ನ ಯಾನೆ ಎತ್ತ ಅಂದ ಅಕ್ಕ ಇರೇ ಗೊತ್ತಿಜ್ಜ ಗೊತ್ತುಂಡು ಅಲ್ಲ ಕೊಚ್ಚಣ್ಣ ಗೆಂದು ನಮ್ಮನೆ ಎತ್ತ ನಿನ್ನ ವಿದ್ವತ್ತದ ಬಗ್ಗೆ ಎಂಕೂವೆ ಸಂಶಯ ಇಜ್ಜಿ ಅಂದ ಆ ನಾಟ್ಯ ಸ್ಪರ್ಧೆ ಈ ಗೆಂಜರ ಬಲ್ಲಿ ಸೋಪೊಡು ದಾದ ಪಾತಿರೊಂದುಲ್ಲ ರೀ ಏನಡ್ದ ಬಂತು ನೀನಾಡ್ದೆ ಸಾಧ್ಯನೇ ಇಜ್ಜಿ ನೀನಾಡ್ದೆ ಏನಡ್ದ ಆಪುಜಿ ಆಪುಜ ಆಪುಜಿ ಅಪಗಾನ ಪಿಲ ಕಾಣ್ಬಿಡ್ಲೆ ಮದಿಮೆ ಬರ್ಜಿ
ಆಪುಜಿಂದ ಮದಿಮೇಲ ಇಜ್ಜಿ ಅದಾನೆ ನಿಕಲ್ಲ ಇಂಚ ನವಂಚನಿ ಮಾಮಣ್ಣ ಇನಿ ಮುಟ್ಟಲು ಒವಿ ಒಂಜಿ ಕಾರ್ಯಕ್ರಮ ಪೋಪುನ ನಾಂಡಲ ಗೆಂದೋಡೊಂದು ಪನ್ಪುಣಂಚನ ಈರಿನಿ ಸೋಪುಲಂದ ಪನಂದುಲ್ಲರತ ಏನಡ್ದು ಸಾಧ್ಯ ಇಜ್ಜಿ ಸೋಪೆರೆ ಯಾನ ಗೆಂದು ನೆನೆ ಮದಿಮೇಲ್ ಪೆರ್ಲ ಆಪುಜಿ ಕಷ್ಟ ಜಾತಿ ದಾದ ಮಾಮಣ್ಣ ಸೋಪರ್ ನನ್ನ ಜಾತಿ ನಿಕ್ ಮದಿಮೆ ಬೋಡ ನಾಟ್ಯ ಸ್ಪರ್ಧೆ ಗೆಂದುನ ಬೋಡ ಎಂಕ್ ಗೆಂದೋಡು ಮದಿಮೆ 5 ರೂಪಾಯಿಗೆ 10 ರೂಪಾಯಿಗೆ 4 ಚಿತ್ತ ಪುಲ್ಲಿಲ ಬೋಡು ಚೀಪೆಲ್ಲ ಓಡುದು ಮಂದಾಯಿ 10 ರೂಪಾಯಿಗೆ 4 ತಿಕ್ಕೊಡ್ದು ಪುಲ್ಲಿಲ ಉದ್ಕೊಂಡು ಚೀಪೆ ತಾನೆ ಬೋಡ ಒಂಗೆ ಒಂಜ ಅವ್ವ ಅಪ್ಪ ಬೋಡ್ ಜಾಗ ಕೊಂಡು ಇದು ಯಾನು ಸೋಪುಡನಾ ಆಯ್ಡು ಒಂಜಿ ಪಾತ್ರಕ್ಕೆ ಆಯ್ಡು ನೀನು ಕೆಣ್ಣೆ ಕರ್ಮೋಡಿ ಕೆಣ್ಣ ಆಯ್ಡು ಆಯ್ತು ಕೆಣ್ಣೆ ನಾನು ಇಪ್ಪಳ ಈ ಆಯ್ಡ ಉಚ್ಚೆ ಮೀನೋನೆ ಯಾರು ಉಂಡ ಅಂದೆ ಉಚ್ಚೆ ಅಂಚೆತ್ತನ ಬುಚ್ಚೆತ್ತನ ಈ ಸಾವಿರದ ಕೇರೋಡು ಅದಾನೆ ಬರಬೇಕು ಏನು ಜಾಡಿ ಕರ್ಮೋಡಿ ಕೆಣ್ಣ ಶ್ರೀಕಾಂತ ಭಾವನ ಎನ್ನ ಮಾಮಣ್ಣೆ ಪನ್ನಂಚಿನ ಪಾತ್ರಕ್ಕೆ ನಿನ್ನ ಮೂಕೆ ಮಲ್ತೊಂದುಲ್ಲೆ ಅಂದಿ ಅನ್ಪ ಸ್ವರ ಅಂತ ಏರ್ನ ಸೋಪುದ ಸ್ವರ ಶ್ರೀಕಾಂತ ಮಾಮಣ್ಣ ಪನ್ನಚಿನ ಪಾತ್ರಕ್ಕೆ ನನಗೆ ಇಂಕ ಪೋಡಿಕೆ ಕುಲ್ಲ ದಾಯಿಗೆ ಇನಿ ಮುಟ್ಟಲ ಒವೇ ಒಂಜಿ ಕಾರ್ಯಕ್ರಮಡಿಯನ್ನು ಭಾಗವಹಿಸಿಂದಾಂಡಲ ಈಲ ಇಂಕ ಪ್ರೋತ್ಸಾಹ ಮಲ್ತೊಂದಿತ್ತ ಎನ್ನ ಮಾಮಣ್ಣೆಲ್ಲ ಅಕಲ್ಲ ಪ್ರೋತ್ಸಾಹ ಮಲ್ತೊಂದಿತ್ತೇರು ಅಕಲ್ನ ಬಾಯ್ಡ ಆ ಪಾತ್ರಕ್ಕೆ ನಿಂಗೆ ಪೋಡಿಗೆ ದಾಯಿ ಗೊತ್ತುಂಡ ಒಂಜಿ ನೆನಪು ನಿಂಚಿನ ಕಾರ್ಯಕ್ರಮ ಈ ಸೋಪೋಡು ಸೋತಿನಿ ಅನ್ನಂದಾಂಡ ನಿಕ್ಕ ಪೂರಲ ತಿಕ್ಕೊಂಡು ಅಂಡೆ ಈಲ ನಿನ್ನ ಒಟ್ಟಿಗೆ ನ ಮದ್ವೆನ ಮಲ್ಪ ಅವರಿಗೆ ಉದಾಂಡಲ ಯಾನ ಗೆಂದೆಂದಾಂಡೆ ಈ ಎನ್ನ ಪಾದಗೆ ತಿಕ್ಕುಜಗೆ ದಾದ ಮಲ್ಪುಡೆಯ ಎನ್ನ ತೀರ್ಮಾನ ಒಂಜೆ ನಿಕ್ಕ ಕೂಡಾದ ಯಾನ ಸೋಪಡ ಆಪುಂಡಿಯ ಭಾವನ ಈ ದಾದ ಪಾತೆರೊಂದುಲ್ಲಯ ಈ ಪಾತೆರ್ನಗೆ ಅರ್ಥ ಉಂಡಯ ಪಾತೆರಗೆ ಅರ್ಥ ಪದಕ್ಕೂ ಮಾತ್ರ ಅರ್ಥ ದಾದಯ ಗುರು ಮಠಡು ಒಟ್ಟಿಗೆ ವಿದ್ಯೆಯನ್ನು ಕಲ್ತಿನಕ್ಲಿ ನಮ್ಮ ಗುರುಕುಲೆ ನಂಗೆ ಪಂಡದು ಕೊಡ್ತು ಜರ ಒಬ್ಬೇ ಕಾರಣಕ್ಕೂ ಒಲ್ಪಲ ನಮ್ಮ ಸೋಪಿಯರ ಬಲ್ಲಿ ಖಂಡಿತ ಆತೆ ಎತ್ತು ಗೆಂದುನ ಪ್ರಯತ್ನ ಮಲ್ಪುಡು ಆತೆ ಎತ್ತು ಈ ವಿದ್ಯಾಧೀಶ್ವರಿ ಒಲಿದು ಕೊರ್ನಂಚಿನ ಕಲೆ ನೆಕ್ ಏಪಲ ಉಂಡು ಬೆಲೆ ಇಂದು ಸ್ಫೂರ್ತಿದ ಸೆಲೆ ಈ ನಮ್ಮನೆ ಪಾತ್ರ ನಾಪುನು ನಿನ್ನ ಕೊಲೆ ಸೂಪೇನ್ ಭಾವನ ಈಯೇ ಎನ್ನ ಜೀವನ ಈ ಇಜ್ಜೆಂಡ ಎಂಕ ಇಜ್ಜಿ ಜೀವನ ಇಂಚ ಪಾತ್ರದ ಮುಳ್ಪಾಡ್ದು ಪೋವನ ಯಾರು ಪೋವೆ ಆತ ತಾಕತಿ ಎಂಕೊಂಡು ಭಾವನ ವಾ ಕಾರಣಗ್ಲಿ ಸೋಪ್ಯರ ಬಲ್ಲ ಮಗ್ಗ ನಿನ್ನ ಪ್ರಾಸ ಪದ ಮುಳು ಜೀವನ ಕಲ್ಲೆ ಕೊಲ್ಲೆ ಎಂಜಿನ ಮುಳು ಭಾಷಣ ಗುಂತದೆ ಆಲೋಚನೆ ಅಂತಾನೆ ಪೊರ್ಕು ಎಂಗ್ಲಿ ಏರ್ನ ಗೊತ್ತನ ಮಿನಿಕ್ಕೆ ಏರಿ ಸ್ವರ ಎರಡು ಪೂರಾಣಿತ ಬರ್ಸೋಗು ಕೂತಿನ ಲಾಂಬು ಲಾಂಬು ಅಂತ ಗಟ್ಟಿ ಪುಣ್ಣು ಬೇಗ ಗೊತ್ತೋನೇರಿ ಇರ್ಜಿ ಅದೇ ಎಂದೇ ಅಣ್ಣ ಬೇಗ ನಮ್ಮ ಬೆಲೆ ಗೊತ್ತುದ್ದಿ ನಂಬೆ ಓ ಕಳುವ ಈ ಏಪಂ ಬೆಲೆ ಇರ್ತೀನಿ ಗುರುಮಠ ಬತ್ತಿ ಗುರುಮಠ ಬತ್ತಿ ಬುಕ್ಕತ್ತ ಎಂಕ್ಲಂಬೇರೆ ಬೇರೆ ಅಪ್ಪನ ಬಂಜಿಗೆ ಪುನಗನ ಎಂಕ್ಲ ತೂತ ಅವು ಸಾಧ್ಯ ನಾನೇ ಸಾಧ್ಯತೆ ಬಯಕೆ ಯಾನೆ ನೀರು ಕೊರಂಬೋತೀನಿ ಸಭೆಗೆ ಉಣ್ಯರೆ ಉಳ್ನಕ್ಲಿಗೆ ಅಪ್ಪಾಗ ಫೋನ್ ಬೇರೆ ಅಲ್ಪಡ್ದೇನೆ ಕೋಚಾಮು ಯಾನ್ ನೋಡ್ರಲ್ಲೇ ಎಲ್ಲಂಜಿ ಬಪ್ಪೆ ಬಪ್ಪೆ ಅಂದಿನ ಬಂದೆ ಇವತ್ತು ನಮ್ಮ ಹಂಗೆ ಆಂಡ ಈತೆ ಮುರಣಿ ತೂದಿತ್ತು ಮಾಡ್ಪುಣತ್ತ ಇಂದು ಏರಮ್ಮ ನಿನ್ನ ಲೆಕ್ಕ ಕಾಣಿ ಧರ್ಮದ ವಿದ್ಯಾರ್ಥಿ ವೇತನ ಜೊತೆ ಕಲ್ಪಿಯರ ಬತ್ತನ ಪೊಣ್ಣತ್ತು ಗುರುಮಠ ಏರ್ನ ಇಂದು ಸಾರ್ವಜನಿಕ ಶೌಚಾಲಯ ಗುರುಮಠದ ಲೆಕ್ಕ ನಮ್ಮ ಮಂಗ ನಿಕ್ಲೆ ಕಲ್ಪೆರ ಬಿಟ್ಟೆ ಮುಕ್ಕಳು ಇಂಚ ಬಾಗುಳ್ನೆ ಒಂದು ಗುರುಮಠ ಎಂಕಲ್ ನಾವು ಆಂಡ ಬೇರ್ನ ಅಪ್ಪಾಜಿ ಕಟ್ಟಾಯಿನ ಆರ್ನ ಅಪ್ಪಾಜಿ ಆಂಡ ಆರು ಬೇರೆ ಜವಾಬ್ದಾರಿ ಕೊಡ್ತೇನೆ ಮುಲ್ಪ ನಡಪನ ಮಾತ ಪ್ರತಿ ಒಂಜಿಲ್ಲ ಬೇರ್ನ ಕೈಟಪ್ಪುನು ದೆಕ್ಕ ಗುರುಮಠ ತಂದನ್ನು ಮಾತೊಂಡತ್ತ ದೆಕ್ಕ ಕಲ್ಲದಿತ್ತನ ತಮ್ಮ ದುಡ್ಡದ ಅಟ್ಟಿನ ಕೊಣತ್ತದ ಇಂಚ ಮುಳು ಪ್ರತಿ ಒಂದೆಟ್ಲ ಬೇರ್ನ ಪುದಾರುಂಡು ಪುದಾರ ಒಣಸದ ಬಟ್ಟಾಲಿದ್ಯಾ ನಿಕಲ್ನ ಅಂದು ಬಟ್ಟಾಲ್ದ ಅಡಿನ ತೂಳ ಅಣ್ಣ ಇನ್ನು ಕಂಕಣ ಹತ್ರ ನುಪ್ಪು ತಿರ್ತು
ಪೂಜೆ ಮರ್ಲ ಉಂಡು ದಾಯಿ ಬುಕ್ಕ ಕಂಕಣ ಆಡಿದು ತೋಜು ಎಂಚಿನ ಬಪ್ಪೆ ಮಾರೆ ಉಡ ಅಂದ್ರೆ ಮದಿಮೇರ ಬಿದ್ದರ್ದಿ ಮದಿಮೇಂಡ ದಾಯಿ ತಂದೆ ಆಂಡ ಅಂದ ಇಂಚ ಕಂಕಣ ವಾರ್ದು ಸುಲ ಅಡಿಟ್ ಬೋಜ ಒಂಜಾಚಾರ ಭೋಜನ್ ಬರೆದ ಬೋ ಅರ್ಥದ ಭೋಜನ ಬಟ್ಟಾಳುಂದು ಅಂದ ನಿಕ್ಲೆಗೆ ಸಮಾಸ್ತ್ರ ಕೊಡ್ತಿದ್ದಾರೆ ಗುರುಮಠೊಟ್ಟು ಸಮಾಸ್ತ್ರ ನಿಂಚ ಮಡಿತದಿಂದ ಇಂಚಿತ್ತಿನ ಜಾಗಿಜ್ಜ ಫಿರೋದ ಮೆಟ್ ಇಂಚ ಮಡಿತದ ತುಳ ಉಳಜ ಮೆಟ್ ಒಂಜಿ ಬೇತೆನೆ ಕುಂಟುದಾರು ನಿಂಚ ಪತ್ತದೆ ಐಟೊಂಜ ಅಚ್ಚಾರ ಬೋ ಬೋ ಅರ್ಥದ ಭೋಜನ ಅಂಗಿ ಅಂದ ನಿಕ್ಲೆಗೆ ಉನಿಯರೆ ಅರಿ ಬರ್ಪು ಜಮ್ಮ ಒವ್ವರಿ ಅವು ದೇನಿಗೆ ಬರ್ಪುನ ಏ ಗೋನಿಡೆ ಬರ್ಪುನ ಒವ್ವ ಅರಿ ಒವ್ವ ಬನ್ ಒವ್ವರಿ ಅತ್ತ ಒವ್ವ ಅರಿ ಬನ್ ಅವು ಉರ್ಪೇಲತ್ತು ಬೊಳಂತೆ ಉರ್ಪೇಲತ್ತು ಬೊಳಂತೆ ಬೊಳಂತೆ ಉರ್ಪೇಲ್ ಕೊರ್ಪುನ ತಾಕತ್ತು ದುಂಬು ಅವ್ವೆ ಬರೋಂತ ಅರ್ಧೋರ್ದುಕ್ಕ ಬೊಳಂತೆ ಕೊರಿಯರೆ ಶುರು ಮಾಡ್ತಿಂದ ಐಟ್ ಬೊಳಂತೆ ಬೋ ಇದ್ಯಾ ಅಂಚ ಬೋ ಒಂದು ಭೋಜನ ಅರಿ ಇಂದು ಗೋನಿಡು ಪುನಃ ಭೋಜನ ಅರಿ ಬೊಳಂತೆ ಅರಿ ಗಡಪುಡ್ತೀನಿ ಬೊಳಂತೆ ಅರಿ ಬುಕ ನಿಕಲು ಅಯ್ಯೋ ಅಣ್ಣ ಆ ಬೊಳಂತ್ಯಾರಿ ಉಂಡು ಆಪುನು ಉಷ್ಣ ಆವಡೊಂದೆ ಐನು ಕೊರ್ಪುನಿ ಹೌದಾ ಇಷ್ಟಾನ ನಿಕಲು పోతు ಬೊಂಡ ವರ್ಪು ಜರ ಐಟ್ ಲಗ್ಜ ಬೋ ಬೊಂಡ ಬೋ ಅಂದ ಅಲ್ಪ ನಿಕಲೆ ಉನಿಯರ್ ಅಂಜಿ ಕಟ್ಟದ ಬರ್ದಿದ್ದ ಕಟ್ಟೋಣ ಎಂಚಿನವು ಎಂಜಿನ ಬರೀತೀನಿ ವನಸುದ ಶಾಲೆ ಐಕೆ ಎಂಚಿನ ಬರೀತೀನಿ ಅಲ್ಪ ಭೋಜನ ಶಾಲೆ ಒಂದ್ ಎಂಚಿನ ಇದು ಭೋಜೆ ಕಟ್ಟೈನ ಶಾಲೆ ಐಕೆ ಭೋಜನ ಶಾಲೆ ಬರೆದು ಗೊತ್ತುಂಡ ಅಲ್ಪ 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 ಕಿದೆಟ್ಟು ಬೆತ್ತಳು ಜನ ಅಂದ್ ಬೋರಿ ಸಾಂಗ ಬೆತ್ತಳು ಒಂಜಿ ಬುಡೆಟ್ಟಾಂಡ ಎದುರುಡು ಮಾತ ಬೋರಿಲಿ ಅನ್ಕೊಂತ ಮುರನೆಂಕ್ಲ ಬುರ್ತು ಜನ ಅಂದ್ ದಾಯೆ ಬೋರಿ ಬೋ ಬರ್ಪುಂಡೈತೆ ಅವು ಬೋರಿ ಅತ್ತೆ ಇಂದು ಬೋರಿ ಅಂಚ ಓ ನಿಕ್ಲ ಎಂಚಿನತ್ತೆಲ್ಲ ಕಾಯಿ ಗಜಿಪತ್ತೆ ಏರ್ ಬಣ್ಣೆ ಕಾಯಿ ಗಜಿಪೊಂದು ಬೊಕೆಂಗ್ಲೆ ತಿನ್ನೇರೆಂಕ್ಲ ವಾರಡಾಲ ಮೀನು ಕೊರ್ಪು ಜನ ಮೀನು ಅಂದ್ ಬೊಲ್ಲೆಂಜೀರ್ ಬೋ ಅಂದ ಅಂದ್ ಐದು ಐದು ಬುಕ್ಕ ನಿಕ್ಲೆಗೆ ಒಂತೆಂತೆ ನುಪ್ಪು ಕೊರ್ಪುಂಡೆ ನಿಕ್ಲು ಕುಟ ಬೋಡುನ್ ಬನ್ನೋಡು ಬೋ ಅಂಚ ಎಂಚಿನ ಬನ್ಪರನ್ನ ಮುರಾನಿರ್ ದುಕ್ಕ ಗುಜ್ಜೆದ ಗಜಿಪೆ ತಿನ್ಪಂದುಲ್ಲೆ ಗುಜ್ಜೆದ ಗಜಿಪೊಂದು ಏರ್ ಬಣ್ಣೆ ಮುರಾನಿ ಮುಟ್ಟವು ಗುಜ್ಜೆ ಐನಿತ್ತೆಂಕ್ಲ ಪಗತ್ತದ ಇತ್ತೆವು ಗುಜ್ಜೆದ ಗಜಿಪತ್ತು ಬೇರ್ನ ಬೊಜ್ಜದ ಗಜಿಪ್ಲ ಜವಾಬ್ದಾರಿ ಗುರುಮಠದ ಎಂಚಿನ ಜವಾಬ್ದಾರಿ ಅಟಿಲಿಗೆ ಜನ ಮಾಡ್ತಾರೆ ಐಕ್ಲು ಉಪ್ಪೇ ದೊರಿಪುನು ಬೇತೆಂಚಿನೆಲ್ಲ ಮಾಡಿ ಉಪ್ಪು ದೊರಿಪಾಡ್ದು ಎಂಕ್ಲ ಹಚ್ಚದ ಮಾಡ್ತೇನೆ ಬೊಕ್ಕ ಬೊಕ್ಕ ತಿಂದು ಸೈಯೋಡ್ ನಿಕ್ಲಿ ನಮ್ಮ ಈ ಗುರುಮಠದ ಬಗ್ಗೆ ವಿಮರ್ಶೆ ಮಲ್ಪೆರ ಈ ಜನತ್ತು ಎಂಕುಲಾಲ್ಡ ಪನ್ನೆಂಚಿನ ಮದಿಮೆ ಆವೋಡುದಾಂಡ ಎಂಕುಲು ಪನ್ಲೆಕ ಕೇನುಡು ಒಂಜಿ ವೇಳೆ ಎಂಕುಲು ಪನ್ಲೆಕ ಈ ಆಲು ಕೇಂದ್ರ ಜಲ್ಲಾಂಡ ಅತ್ತು ಈ ಎಂಕುಲ ಎದುರು ಬತ್ತಾರಂದಾಂಡ ಒಂಜಿ ಪೆಟ್ಟು ರಟ್ಟು ತುಂಡು ಮಂತ ನಾಲು ಮಾರ್ಗದ ಬೋನ್ ಬತ್ತದು ಬಲ್ಪು ಬೆರೆದು ಬಾಳಡಿ ನಿಕ್ಲು ಗೊಬ್ಬಂದುಲ್ಲ ರತಯ್ಯ ನಿಕ್ಕೊಂಜಿ ಇಸೇ ಗೊತ್ತು ನಿಂಗೆ ಯಾಕಡೆ ಬುಡ್ರು ಉಂಡವು ಮಾತೇರ್ನೆಲ್ಲ ಇತ್ತೆ ಕಾಲ ಮಿತ್ತೆ ಅತ್ತ ಎಂಕ್ಲ ಬುಲ್ಪುಟ್ಟ ಅನ್ಕೊಂಡಾಯ ಬನ್ನಿ ಐಟ್ ಬೋ ಉಂಡ ತಂಚ ಬುಲ್ಪು ಮುಟ್ಟಾಗೆ ನಿಕ್ಲ ಅಲ್ಲ ಬಾಳಡಿ ಗೊಬ್ಬಂದುಲ್ಲ ಹಾಲು ಗೆಂಜರ ಬಲ್ಲಿ ಒಂದ್ ಬರತ್ತೆ ನಿಕ್ಲ ಏರಿಯಾ ಬಾಳಡಿ ಗೊಬ್ಬನತ್ತು ಪತ್ತಿಲೆ ಬೇರೆ
ಅಯ್ಯೋ ದೇವ್ರೆ ಎರಡ್ನೂರು ಬಲನ್ನ ಅಣ್ಣ ಎರಡ್ನೂರು ಬಲನ್ನ ಮೂಲ ಕಾರ್ಯಗುಳ್ಳದು ಪಾಡೋದಿಲ್ಲರಣ್ಣ ಕಾರ್ಯಗುಳ್ಳದು ಪಾಡೋದಿಲ್ಲರ ಅಯ್ಯೋ ನಿಖಿಲ್ನ ದೂರ ಕಾರ್ಯಗುಳ್ಳದು ಪಾಡೋದಿಲ್ಲ ಮಂಡ ಸಮಾಧಾನ ಆಯ ನಲ್ಕದ ಪಣದಿಲ್ಲ ಎನ್ನ ಕಾರಣ ಕುಳಿತು ಕತ್ತಿ ಮಾಡೋದಿಲ್ಲ ದಾಲ ಮಲ್ಪೊಡ್ಚಿ ತಮ್ಮಯ್ಯ ಮಾಮಣ್ಣ ಹರಗೆ ದಾಲ ಮಲ್ಪೊಡ್ಚಿ ಸೋಪಣ ಕಾರಿಗೆ ಅಡ್ಡ ಬೂರದಕ್ಕೇನು ಮದುವೆ ಕೂಡ ಪಾಪದಾಯ ಆಯೇ ಆಯ್ ಅನ್ನೇ ಮಲ್ತಿಜ್ಜೆ ಮದುವೆ ಬೋಡ ಸಣ್ಣಿಲ್ಲ ದೀಪನ ಮಾಮಣ್ಣ ತೀರಿಗೆ ದಾದಾವಡು ಬಲ್ಲೆ ಮದುವೆ ಬೋಡ ಅತ್ತ ನಾಟ್ಯ ಸ್ಪರ್ಧೆ ಸೋಪಾನ ಎಂಕ್ ಮದುವೆ ಬೋರ್ಡ್ ಮಾಮಣ್ಣ ನಡಪುರಂಚಿನ ಕಾರ್ಯಕ್ರಮ ಉಡಿಯನ್ನು ಸೋಪಡ ಆತಿ ಅಂತ ಹೀರು ಪಂಡಿ ಲೆಕ್ಕನೆ ದಾದ ಮಲ್ಪುಂಡಿ ಕೂಡಲ್ಲ ಏನ್ ಯಾನ್ ಬತ್ತುಂಡ್ರಿ ಹೊರ ಬತ್ತುವೆ ನೀಕ್ ಇರ್ನೂತ್ ಕೊರ್ಪೆ ಪಾಪ ಸೈಪುನ ಸಂತಡ ಗೊಪ್ಪವು ಹೊರ ಈ ಪತ್ತೊಂದು ಹೊರ ಯಾನ್ ಪತ್ತೊಂದು ಮಾಮಣ್ಣ ಎಲ್ಲಂಜಿ ನಡಪುರಂಚಿನ ಕಾರ್ಯಕ್ರಮ ಉಂಟು ಯಾರು ಸೋಪ ಮಾಮಣ್ಣ பொண்ணு சோப்பா இருக்கேத்தா பொண்ணு சோப்பா இல்லையே ಸೋಪು ಆಯಿಲ್ಗೆ ಪೊಣ್ಣು ಸೋಪು ಆಯಿಲ್ಗೆ ಪೊಣ್ಣು ಸೋಪು ಅಲ್ಲಿಗೆ ಸೋಪು ಆಯಿಲ್ಗೆ ಸೋಪು ಆಯಿಲ್ಗೆ ಸೋಪು ಆಯಿಲ್ಗೆ ಆಯಿಲ್ಗೆ ಸೋಪುಗೆ ಆಯಿಲ್ಗೆ ಹಿಂಗೆ ಬರ್ಬಿಟ್ಟು ಸೋಪು ಅಲ್ಲಿಗೆ ಸೋಪು ಅಲ್ಲಿಗೆ ಶ್ರೀಕಾಂತ ಆಣಿದ್ದಾಡ ಒಳ್ಳೆ ಉಮ್ಮ ಬಾ ನಾಡೊಂದು ಬಲ್ಲ ಪೋ ಏನೇನು ಶ್ರೀಕಾಂತನಿ ಈ ಎರಡಕ್ಕೆ ಎನ್ನಿ ಆ ಏರದವರ ತೂಲ ಯಾರು ಅವು ಶ್ರೀಕಾಂತಿ ಇಲ್ಲ ಕೆಪ್ಟನ್ಗೆ ತಿನ್ನ ನಾನು ಆಗಲೇ ಬಂದು ಶ್ರೀಕಾಂತ ಒಳ್ಳೆದು ಕೆಪ್ಪನೆ ಓ ಬಿಯನ್ನೆ ಮರಲಿ ಮಾರಿ ಬಂತೀನಿ ಅಂತೆ ಬಲ್ಬಿಟ್ಟು ಕೂಡ ತುಕುಳುಂದಿ ಮಾಮಣ್ಣ ಇನ್ನು ಶ್ರೀಕಾಂತ್ಗೆ ಬೋಡಾದ ನಡಪು ನಂಚಿನ ನಾಟ್ಯ ಸ್ಪರ್ಧೆ ಒಂದು ವೆಂಚಿನ ಗಾಡಿ ಅವು ಗಾಡಿ ಆಯೇ ತುಕ ನನ್ನ ಬಲಿ ಪಡ್ ತುಕ ಮಾಮಣ್ಣ ನಡಪು ನಂಚಿನ ಕಾರ್ಯಕ್ರಮ ಸೋಪ್ ನಾಟ್ಯ ಸ್ಪರ್ಧೆ ಸೋಪೋಡು ಬುಡಿಯ ಬುಡು ಶ್ರೀಕಾಂತ ಬರ್ಪುಜೆ ಆ ಎಂಕಲ್ನೊಟ್ಟಿಗೆ ಆಳು ಸೋತನ ಮನ ತನಿ ಬುಡಿಯಾರೆ ಅಣ್ಣ ಕಾರ್ಯಕ್ರಮದ ವ್ಯವಸ್ಥೆ ಹೋಯ್ కోచా కార్యక్రమ బారి జనసేన నుంచి అట్టనే ఈత మాత అండి ఆంధ్రపుర వ్యవస్థ ಸೈಯೊಡಪ್ಪ ಮುಲ್ಪ ಓ ರಾಮ ರಾಮ ಅಯ್ಯೋ ನನ್ನ ಚೂರೆ ತುರ್ತಿಲ್ಲ ಅಯ್ಯೋ ದೇವ್ರೆ ನಾನು ಒರ್ಗೇನೆ ಸೈಯೊಡಪ್ಪ ಅಪ್ಪ ಏರ್ಲಜ್ಜೇರ ಮುಲ್ಪ నేను చూరించిదిలే అబ్బో అయ్యో నేను ఒరిగే సైయొడప్ప నేను చూరించిదిలే అన్న చూరించిలా అప్ప దేరే నేను ఒరిగే సైయొడే ముಲ್ಪ ಅಪ್ಪ ಮುನಿಯರ್ಲಜ್ಜೇರೆ ನಾನು ಒರಿగే ಸೈಯೊಡತ್ತ ಮುಲ್ಪ ಏರ್ಲ ನಮ್ಮ ಕಾರ್ಯಕ್ರಮಕ್ಕೆ ಏರ್ಲ ಕಾರ್ಯಕ್ರಮ ಇರ್ಲೆ ನಮ್ಮ ಕಾರ್ಯಕ್ರಮ ಈ ಏರ್ಲ ಅಲ್ಪ ಮುಕ್ಕಲಿಗೆ ಏರ್ ಮುನಿ ಅನ್ನಡ ಅಂದೆ ಮಂಡ ಸಮಾಜ ಏರ್ಲಜ್ಜನ್ ಅದು ಮುಚ್ಚಾಣ ಅಲ್ಲ ಇದು ವ್ಯವಸ್ಥೆ ಮಾತ ಈ ಮಲ್ಪ ಅಂತ ಅಂದ ಲೆತ್ತು ಪನ್ಪುರ ಲೆತ್ತು ಅನ್ಪನೆ ನೀವು
ಲೆತ್ತೊಂಟು ಏರಿ ಈರು ಮನ್ಪರ ಯಾರು ಮನ್ಪುಣತ್ತು ಈರನ್ ಬರ ಬಲ್ದೊಟ್ರೆ ಈರು ಮೀನು ಮನ್ಪರ ಲೆತ್ತದಿ ಈರು ಲೆತ್ತೊಂಡ ತೋಜಂದು ತೋಜುನು ತೊಕೇನು ಈರು ಮನ್ಪರ ಬುಕ್ಕ ಏರ್ತೆ ನಮ್ಮಿಟ್ಟು ಏರು ಲೆತ್ತೊಂಡು ಪುನಕ್ಲೆ ಏರಿ ಅನ್ನ ಇಂಕ ಅಂದೆ ಜವನು ಇಂಕ ಆತೆ ಆತೆ ಎಡ್ಡೆ ನಾಳೆ ಸಫೈದ ಕ್ಲಾಸ್ ನಾಳೆ ಪಲಿ ಅಪ್ಪಗಂಡ ನಮ್ಮ ಪೂಜೆ ದಾನ್ಯರಾವು ಅವ್ರ ನೆಡ್ಡೆ ನಾಳೆ ಪಲಿ ಪುಂಡಿಗೆ ಅದಾ ಅವನು ಇಕ್ಕ ಆಪನ ಮಾರ ಆಪುಜ ಕಾರ್ಯಕ್ರಮ ನಿರೂಪಣ ಅಂಚನ ಸ್ಫುಟವಾದ ಬರೋಡು ಅಂದ ಎಡ್ಡೆ ಜೋರುಡು ಕೇಳೋಡು ನನ್ನ ನಮ್ಮ ಒಂಜಿ ಗರ್ನಲ್ ಅಂತ ತೂಡಪ್ಪುಗ ಜೋರ್ಗೆ ಪರ್ಬಾಗ ಕಾರ್ಯಕ್ರಮ ನಿರೂಪಣೆ ಮಾಡಿ ಅಂಚ ಸ್ಫುಟವಾದ ಬರೋಡು ಪಾತೆ ಯಾನೆ ಮನೋಡ ನಮ್ಮ ಇಂಚೆ ನೆನಪು ಗಂಬೇರೆ ಏರೇರಿ ನಮ್ಮ ಮಲ್ಪಣ ಕಾರ್ಯಕ್ರಮ ಕುಡೂರಿನ ಡೈಲಿ ಪುಣ್ಯ ನಮ್ಮ ಇನಿಯೊಲ್ಲ ತತ್ತನ ನಮ್ಮಲ್ಲಿದ್ದಿ ಎಲ್ಲ ಸರಿ ಹಾಪುಡೆ ಎಲ್ಲ ಸರಿ ನನ್ನ ತುಂಬಗ ನಂಗೆ 2,000 ಅವರಿಂಡತ್ತ ಆಯ್ ಗುರುಪ್ನ ಪನ್ ಶುರು ಮಾಡ್ಬೇಡ ಎಂಚ ಶುರು ಮಾಡ್ಬೇಡ ಎಂಚಲ್ಲ ಶುರು ಮಾಡ್ಬೋದು ಶುರು ಮಾಡ್ಬೇಡ भाई और बहनों हमारा देश में आज ಇನ್ನೊಂದು ಎಂದಿನ ಭಾಷಣ ಅಲ್ಪೇರವಣ್ಣನ ಅದೇ ಮಿತ್ತು ಮುಟ್ಟೆ ಎತ್ತದ ಮರೆ ಅವು ಮರ್ಜಿ ಇದಕ್ಕೇನಿದೆ ಪೇನ್ ಮನ್ಕಿ ಬಾತ್ ಅವು ಆಸ್ತಿ ಬೊಚ್ಚ ಮಾತತ್ತಿ ಮತ್ತೆ ಬೀಸರ್ಬಾಡು ಬೇತೆ ಬನ್ನಡ ಬೇತೆ ಒಪ್ಪಗ ಏರಿಗೆ ಅರ್ಥ ಇದ್ದಿಲ್ಲ ಮಲ್ಲಿ ಇದ್ರೆ ಮಾಡ್ಕ ಪ್ರಿಯಪಟ್ಟ ನಾಟಗಾರರೇ ಸಹೋದರ ಸಹೋದರಿ ಮಾರೇ ಪಕ್ಷೆ ಇನ್ನು ಬಿಡ ಹೆಚ್ಚಿನೆ ನಮ್ಮಲ್ಲಿ ಕಳಿ ಎಂದ ಕಳಿ ತುಳ್ಳಂಕಳಿ ನಮಗ ತುಳ್ಳಂಕಳಿ ಏರೆಗಾಲ ಅರ್ಥಾಪುನ ಅರ್ಥಾಪುನ ಭಾಷೆ ಬನ್ನೋಡು ಅರ್ಥಾಪುನ ಭಾಷೆ ಇಂಚ ಕುರೆ ಕಟ್ಟುವ ಮಾರೆ ದೇ ಗುರೆ ಕಟ್ಟು ಇವೊಂದು ಜನ ಇದ್ದಾರೆ ಬಗಲ್ದೆ ಮಾರೆ ಸಣ್ಣ ಮೀರೆ ಜನ ಮಲ್ಪೇರ ಅಪ್ಪಜ ಅಂತ ಜನ ಬಂತನ ಮಾರೆ ಏರ್ಲ ಬರ್ಪುನದ ಗೆತ್ತದ ಮೀನಿ ಬಾಕಿ ಮಾರಿಲು ಈ ಪಂಡಿನ ಜನ ಅಂಚನೆ ವಸ್ತು ಬರ್ಪೆ ಎಪಾರ್ಪೆ ನೇರೆ ಗೊತ್ತು ತೋಜ್ಜ ಬುಕ್ಕ ತೋಜಿನ ದರಿನ ಕನ್ನಡ ಕದ ಇದು ಒಂದ ಒಂಜಿ ಬಿಡತ್ತ ఆయన ಒಂಜಿ ಬಿಡತ್ತ ಕನ್ನಡಿಗೆ ತಾರ ಇವ್ರದಿನೆಗೆ ಗಾಡಿದ ಕನ್ನಡಿ ಬಿಡ ಇಲ್ಲ ಕದ್ನ ನಿರೂಪಡಿಜಿತ್ತೆ ತೋಜ್ ಇಂಡಿಯಾ ಆ ಪುಡೈನ ಕನ್ನಡ ಕದಿಯೋದು ಇಂಡಿಯಾ ಗೊತ್ತಿನಿ ఆయన అవుండతే ಪುಡೈನ ಕನ್ನಡಿತ್ತಿನ ಜಾಗ ಅವು ತೋಜುಜಿಗೆ ಇಂದೆಟ್ಟೊಂತೆ ಸಮಸ್ಯೆ ಪುನೆ ಈ ಕನ್ನಡ ಅವು ತೋಜುಜಿ ಅಂಚದ ಪುಡೈನ ಲಾಪುಂಡ ಈ ಕನ್ನಡ ಅಂತೆ ಸಮಸ್ಯೆ ಒಕ್ಕಣ್ಣೆ ಅಂದು ಅವು ಇಪ್ಪರ ಮಾರ್ರೆ ನಿರೂಪಣೆ ಓರಿಯ ನಿರೂಪಣೆ ಅಂಚಿನ ಲೆತ್ವನ್ ಪುನೇನಾ ಇಯ್ಯ ಚಕ್ ಬಳ ಮಾರ್ರೆ ನಿನ್ನನೆ ಕಾಪು ಮುಲ್ಪ ಕೊಂಚ ಬೇತೆ ಬಣ್ಣನೆ ದಿಕ್ಕು ಜತ ಬುಗ್ಗೆಲ್ಗೋಡು ನೀರು ಬಲ ಓ ಮಿತಾರ್ನೆ ಓಯ್ತೆವು ಬರೆಕ್ ಮಿತಾರ್ ಮರ್ಲ ನೆಟೇನೆ ಬುಕ್ಕನ್ನು ಮುಟ್ಟದೆ ಇದ್ದೀನಿ ಈ ಪಡಿ ಮಿತಾರ್ನು ಬಲ ನಿನ್ನೊಲ್ಪ ಜಾಪಣೆ ಐನು ಒಂಜಿ ಬರಿಟ್ಟು ಜಾಲ ಒಂಜಿ ಜನ ಜಾದ್ ಪೋಡು ಮಾರೆ ಮುರಾಣಿ ಪಾಪ ಇದು ದಾದ ಕಾರ್ಯಕ್ರಮ ಓ ಇಂಚಿನ ಮುಲ್ಪ ಕಾರ್ಯಕ್ರಮ ಉಂಬೇರಿ ಉಲಾಯಿಲೆಪ್ಪುನು ಅಂದ ಆಯ್ತಾ ಓಕೆ ಐಕ್ಲ ನಿರೂಪಣೆ ಅನ್ನಂದು ಬೋಜೇರಿ ಉಲಾಯಿಲೆಪ್ಪುನ ಕಾರ್ಯಕ್ರಮ ಭೋಜನನ್ನು ಉಲಾಯಿಲೆಪ್ಪು ಶುರು ಮಾಡ್ಬೋಡ ಆರು ಮಣಿ ಪೂಜೆ ಆರಿಗೆ ಈತೆ ಪಾತ್ರೆ ಪಂತನೆ ಅಂದ ಎಲ್ಲ ನೀ ಉಲಾಯಿಲೆಪ್ಪು ಎಲ್ಲ ಬಿದೆ ಕಾಡ್ಬಿಡ್ವಿ ಹಾಗೆ ಬಿಟ್ನವ ಅಂತ ಪುರ ಮಾಂಡ್ಯ ಸಮಾಜ ಇಂಚಿನ ಕಾರ್ಯಕ್ರಮ ನಿಕ್ಕೊತ್ತಿದ್ಯಾ ಮಾರೆ ಮುರಾನ್ ಈತುತ್ತದೆ ಬರೆದೆ ತಂದ ಅವು ನಾಟ್ಯ ಸ್ಪರ್ಧೆ ಐವೇ ದುಂಬು ಸಭಾ ಕಾರ್ಯಕ್ರಮ ಐತ ಲೆಕ್ಕೋಡು ಅಂದ ದುಡ್ಡುಗೊರ ನಕಲು ಮತ್ತೊಳ್ಳಿರಿ ಅಂದ ಕೊರಿಯರಿ ಲೆಪ್ಪೇರ್ನ ಅವು ನೆನಪ ಬರೀ ತಿನ್ನಗೊಟ್ಟು ನೆನಪುಂಡು ಸೈತಾನ ಆತೀರತ್ತ ಸೈತಾನ ಮಂಡ್ಯನ ಬಾತ್ ಬೀಸತಿ ಹೊಡಿರ ಸೈತಾನ ತಾಕಲ್ನಕೇನು ಆ ಪುದರ್ ಸತ್ಯನಾಥೇರ್ ಸಭೆಗೆ ಆಗಮನ ಮಲ್ಪಡುವಂತ ಕೋಚನ್ನೆ ಅಯ್ಯೋ ಶೋಭಾ ಹೆಂಗ ಕಡೆಪಿಯಲ್ಲಿ ತಂದ ಅದೇ ನಿಕ್ಕಿದಾನೆ ಮನಸ್ಸು ಅದೇ ಸಮಯ ಕಂಡಾಪಟ್ಟ ಸಭೆ ಸೇರಲು ಬಂದ ಒಂದು 3 ಜನಕ್ಕೆ ಎನ್ನಂದು 3 ಜನ ಇರ್ನ ಪಿರಾ ಉಡುಪುನನ್ನ ಎದುರು ಏತುಂಡು ತುಳೆ ತಿರ್ಗಿಲಿ ಓ ಪಿರಾವ್ ರಂಗದ ಪಿರಾವ್ ಅವ್ರ ರಂಗದ ಎದುರು ತಿರ್ಗಿ ರಂಗ
ಹಂಗೆ ಅಂಚಿನ ಗಿರಗಿ ಸೀರಿಯಸ್ ಅಂತಾರಂಡ ಆಂಡು ಕುಡನೆ ತುಂಬಿಡುತ್ತೆ ಕಡಲ್ದೆಲಕ ಸಭೆ ಮಾರ್ರೆ ಕಜ್ಜಿ ಕಡಲ್ದೆಲಕ ಗುಡ್ಡೆ ಗುಡ್ಡೆನ ಎಂಕ ಹಿರೇಗಿ ಕುಡೊಂಜಿ ವಿರೂಪಾಕ್ಷರಿ ವಿರೂಪಾಕ್ಷರಿ ಆಯ್ನಾಸ ಬೇಗ ಕಾರ್ಯಕ್ರಮ ಶುರು ಮಾಡು ಎನ್ನ ಒಡ್ಡುಜಿ ಎನ್ನ ಒಡ್ಡುಂಡು ಅಣ್ಣ ಗಿರಿರಾಜಿ ನನ್ನ ಕುಡಂಜಿ ಬುಂಜು ಬುಂಜು ಉಂಡು ಪುದರ್ ಮಾನಸಿಕ ಕುಮಾರಿ ಮಾನಸಿಕ ಅವರು ಮಾನಸಿಕ ಏರಿ ಮಾಲವಿಕನ ಮಾಲವಿಕ ಮೇರೆ ಮಾಲವಿಕತ ಮಾಲವಿಕ ಏರೆಗೆ ನಿನ್ನ ತಿಂಗಳ ಕಟ್ಟು ಈತು ಬೇಗ ಮಾಲವಿಕ ಅಯ್ಯೋ ಅರೇನು ವೈಟ್ ಮಾಡ್ರ ನಂಗಿ ಮುಂಡುತ್ತಿನ ಪೊಂಜೋಲೆ ಕೋಚ ನಿಕ್ಕದಲ್ಲ ಅರ್ಬ ಮರ ಪುಟ್ಟಿ ಮಗ ತೂತಿ ಜನ ಎಂಕಲ ಕಾರ್ಯಕ್ರಮ ಎತ್ತಿ ಬುಕ್ಕ ಮಾಲಾ ಕಾರ್ಯಕ್ರಮ ಆತ ನನ್ನ ದುಂಬುಗು ನನ್ನ ದುಂಬುಗು ಮಾಲೆ ಒಡೆಗೆ ಅಧ್ಯಕ್ಷರು ಲೆಪ್ಪಿರಿದ್ಯಾ ಅಧ್ಯಕ್ಷರು ನಮ್ಮ ಕಾರ್ಯಕ್ರಮಕ್ಕೆ ನಮ್ಮನಿ ನಮ್ಮ ಕಾರ್ಯಕ್ರಮಕ್ಕೆ ಯಾನೇ ಅಧ್ಯಕ್ಷ ಆರಿ ಬೋಜೇರಿ ಕಾರ್ಯದರ್ಶಿ ಇರಲಿ ಉಪಾಧ್ಯಕ್ಷ ಯಾನು ಉಪಾಧ್ಯಕ್ಷಿ ಉಪಾಧ್ಯಕ್ಷಿ ನಿಖಿಲೆ ಆರ ಅಧ್ಯಕ್ಷ ಯಾನು ಉಪಾಧ್ಯಕ್ಷಿ ಅದನ್ನು ಕುಲ್ಲದ ಉಪಾಧ್ಯಕ್ಷರು ಉಪಾಧ್ಯಕ್ಷರು ಕೋಚನ್ ಲೆತ್ವನು ಇದ್ರ ಅನ್ನ ಮಾರೆ ಎನ್ನ ಗೊತ್ತೇ ಕೊಡ್ಚ ಎದುರು ದೂರ ಓಪನ್ ಮಾರೆ ಈ ತೋಜವು ಬೋಲ್ಪಿಜ್ಜಲ್ಪ ಉಪಾಧ್ಯಕ್ಷರು ಕೋಚನ್ನೆ ಇನಿ ಬಾರಿ ಬಂಗ ಒಡೆ ಮಾರ ಈ ನೂರುವ ತೆತ್ತದಡಿಕ್ಕೆ ಕಂಜಿನೂರು ಲೆಕ್ಕ ತಾವು ನೀರ ಕರ್ಮಣಿ ಮನ್ಪಂದು ಉಂಟು ಇಂಚ ಮಾತ್ರ ಮಲ್ಪ ಇಂಚಿ ತೂವಡ ಕೋಚನ್ನೆ ಬಾರಿ ಬಂಗ ಬತ್ತನಾರು ಇನಿ ಯಾರು ಮಲ್ಪನಂಚಿನ ಈ ಕಾರ್ಯಕ್ರಮ ಈತ ಪೊರ್ಲು ನಡಪಡು ನನ್ನ ಆರು ಬತ್ತನ ಬಂಗ ಐನ್ ಬುಕ್ಕ ಪನಿಯರುಂಡು ಈ ಕುಳ್ಳಾಲೆ ಇಂಕ ಕುಳ್ಳಾರಲ್ಲ ಅಪ್ಪಡ ಕುಳ್ಳ ಎತ್ತಾನೆ ಕೋಚನ್ ನಾನು ಸಭೆಕ್ಕಿದೆ ಕೊಣತು ಕುಲ್ಲಾವಡು ಬಂದಕ್ಕೆ ಏನಂದಿಲ್ಲ ನಾನಂಡು ಇಂಬೆರ್ರೆ ಒಯ್ತಿರ ಕಾಂಡ ಮೂಲೆ ಕುಲ್ಲೆ ಪಂಡು ಉಪಾಧ್ಯಕ್ಷರತ್ತ ಮಿತ್ತುಕುಲ್ಲನೆ ಎತ್ತಣ್ಣ ತೀರ್ಥಪೂರ್ಣೆ ತೀರ್ಥಕುಲ್ನೆ ನೆಡ್ತಿ ತೀರ್ಥಪೂರ್ಯರಂಡ ತೀರ್ಥೆ ಕುಲ್ಲುವೆ ಅಧ್ಯಕ್ಷ ಈರು ಮಿತ್ತುಕುಳ್ಳು ಅವು ಎಡ್ಡದು ಅಯ್ಯೋ ಅವಳ ಸೈಲೈ ಅವು ಪುಂಜವತ್ತ ಮಾರೆ ಪುಂಜೊಂಡದನೆ ಆಧಾರ ಗೇರಿಯಲ್ಲ ನನ್ನ ದುಂಬುದ ಕಾರ್ಯಕ್ರಮ ಯಾತು ಗೊತ್ತು ಜನ ದಯ ಬೈದಿ ನಿಕ್ಕಲ ಸಜ್ಜೆ ಮಾಡ್ತಿದ್ದಾನೆ ನಿರೂಪಣೆ ದಯ ಇದ್ದ ಮೂಳ್ಕೆಂಡೆ ದಾಯ್ತಾನ್ ಮಾಡ್ಬಿಡೆ ಅಲ್ಪ ಕೇನೇರ ಸಂಕಾರ ನಿಕ್ಕಲ ಮಲ್ಲ ಜಡಪ್ಪಲು ನಿಕ್ಕಲು ಎನ್ನ ಕಾಯ್ತಾನೆ ಬರ್ತದೆ ಯಾನ ನಿನ್ನ ಕಾಯ್ತಾನೆ ಅಂತ ಬಂಡ ದೋರಡಮೆ ಅಂದಮೆ ಏನೇಕೆ ಸ್ವಲ್ಪ ಮಂಗಲ ಕಾಲ್ಬೋ ಮಾಲಾ ಕಾರ್ಯಕ್ರಮ ಇತ್ತೆ ಅಧ್ಯಕ್ಷರು ಹಾರಾರ್ಪಣೆ ಇವಾಗ ಕೋಚಣ್ಣನವರಿಂದ ಹಾರಾರ್ಪಣೆ ಕೋಚನ್ನಿನ ಸತ್ಯನಾಥ್ಯರಿಗೆ ಮಾಲಾರ್ಪಣೆ ಮಲ್ಪುಡು ಬಂದಕ್ಕೆ ಏನೊಂದಿಲ್ಲ ಎರಡನೇದಾದ ವಿರೂಪಾಕ್ಷರಿಗೆ ಮಾಲಾರ್ಪಣೆ ಮಲ್ಪುಡು ಮೂಜನೇದಾದ ಮಾಲವಿಕಾ ಮೇರೆಗೆ ಮಾಲಾರ್ಪಣೆ ಮಲ್ಪಡು ಪಂಡದು ಪಾಡಿ
ಅಂಚನೆ ಉಪಾಧ್ಯಕ್ಷರು ನಮ್ಮ ಇನಿತ್ತ ಕಾರ್ಯಕ್ರಮದ ಬಾರಿ ಒಂಜಿ ಬೆನ್ನೆಲುಬಾದು ಬಾರಿ ಬಂಗಬತ್ತನಾರು ಮೇರೆಗ್ಲ ಮಾಲಾರ್ಪಣ ಮಲ್ಪೊಡು ಬಂಡದು ಕೇಳೊಂದುಲ್ಲ ಮಾತಾ ಸಭಿಕೇರ್ಲ ಮಾಲಾರ್ಪಣ ಮಲ್ಪೊಡು. ದೂರ ದೂರ ಏರ್ಲ ಇತ್ತೇರ್ನ ಇತ್ತೇನೆ ಪಂಡದು ಬಿಡ್ಲಿ ಬರೋಡತ್ತ ದೇವೇರ್ನ ಜನಲ್ಲ ಏರ್ಲ ಬರ ರಿಮ್ಮೆನ ಪೆದಂಬುಗು ಅವು ನನ್ನ ಏರ್ಲ ಬರಿಯರಿಜ್ಜತ್ತ ಬರಿಯರಿ ಏರಿ ಇತ್ತೇರ್ನ ಕೊಡಪದವ್ದ 4 ಜನ ಇತ್ತೇರು ದೆಪ್ಪುಗನ ದೆಪ್ಪು ನಿಂಚಿನ ಅಲ್ಲಿ ಬೈದಿನಿ ಒಯ್ನ್ ದೆಪ್ಪೋರಣ್ಣ ನಿಕ್ಲಿ ಅದು ಮಾಲೆ ದೆಪ್ಪುಗನ ಮಾಲೆ ದೆಪ್ಪನೆ ಕೊಲ್ಲು ಬಾರಿ ಚೌಕಡು ಗುಲ್ಲೆಕ್ಕ ಲಿಂಗಾಯ್ತೇರ್ನ ಪುನನ್ ಗುಲ್ಲ ಲೆಕ್ಕ ದುಂಬದ ಕಾರ್ಯಕ್ರಮ ಅವು ಗಟ್ಟಾಡು ಮಾತ್ರ ನನ್ನ ದುಂಬದ ಕಾರ್ಯಕ್ರಮ ಸಭಿಕೇರಿನ ಉದ್ದೇಶಿಸದು ರಡ್ಡು ಪಾತೆರ ನಮ್ಮ ಸತ್ಯನಾಥೇರು ಪಾತೆರೋಡು ಬಂದಕ್ಕೆ ಏನೊಂದಿಲ್ಲ ಕಾರ್ಯಕ್ರಮಕ್ಕೂ ತೀರಿ ಬೇರೆ ಹೆಚ್ಚಿನ ತೀರಿಯರ್ ನಾನು ಎಲ್ಲ ತೀರಿಯರ್ ಮರೆ ಮಾಲ ಇತ್ತೆ ಇದು ಇರ್ನ ಪುದಾರೆಂಚ ಏರ್ರ ಉಮಾನಾಥ್ ಪುದಾರಿಜ್ಜ ಬುಕ್ಕ ಈ ಪುದಾರ್ಲ ನೀ ಗಂಟು ಮಲ್ಕೊಂಡು ನನ್ನ ದುಂಬದ ಕಾರ್ಯಕ್ರಮ ಪ್ರಾರ್ಥನೆ ಕುಮಾರಿ ಮಾಲವಿಕಾ ಮೇರನ್ ವೇದಿಕೆದ ಮಿಟ್ಟಡಿಪ್ಪುನ ಬಿನ್ನೇರೆ ಗುಂಡೊಡಿಪ್ಪುನ ಬೆಮ್ಮೇರೆ ಇಲ್ಲ ಜೊತ್ತೊಂದಿಪ್ಪುನೆ ನಮ್ಮೇರೆ ಇಂದಿನ ಈ ಕಾರ್ಯಕ್ರಮವನ್ನು ನಡೆಸುವರೇ ನಮಗೆ ಅವಕಾಶವನ್ನು ಕೊಟ್ಟಂತಹ ಕಾರ್ಯಕ್ರಮದ ವ್ಯವಸ್ಥಾಪಕರಿಗೆ ಅನಂತ ಧನ್ಯವಾದಗಳು. ಊಟದ ವ್ಯವಸ್ಥೆಯನ್ನು ಮಾಡಿ ಇದು ಧನ್ಯವಾದ ಸಮರ್ಪಣೆ ಪ್ರಾರ್ಥನೆ ಸುರುಮಲ್ತಿನಿ ಅಂಚತ್ತಿ ಈ ಪ್ರಾರ್ಥನೆ ಬಲ್ಲಿ ಯಾವ ಈಗ ಮಾಲವಿಕ ಇವರಿಂದ ಪ್ರಾರ್ಥನೆ ಇನ್ನೆತ್ತ ಬಗಲೇ ಟೊಪ್ಪಿದೆ ಎಕ್ಕಸಕ ಎಕ್ಕಸಕ ಎಕ್ಕಸಕ್ಕಲ ಅಕ್ಕ ಬಣ್ಣದ ಲೆಪ್ಪು ನಕಲು ಬತ್ತೆರಿತ್ತೆಲ ಅಕ್ಕ ಬಣ್ಣದ ಲೆಪ್ಪು ನಕಲು ಬತ್ತೆರಿತ್ತೆಲ ಓ ಬೋಜ ಓ ಕೋಚ ಅವು ಪ್ರಾರ್ಥನೆ ಪ್ರಾರ್ಥನೆ ಮಣ್ಣಕ ಆಜನ ಬೇರ್ನಾರ್ನ ಪ್ರದವನೊಂದು ಒಂತು ಕಣಧರ್ಮಾರ ಪ್ರಾರ್ಥನೆ ಹೆಂಚಿನ ಬೊರ್ಚಿನ ಪ್ರಾರ್ಥನೆ ಬೊರ್ಚಿ ಬೊರ್ಚ ಬೊರ್ಚ ನನ್ನ ದುಂಬುದ ಕಾರ್ಯಕ್ರಮ ಸಭೆಯನ್ನು ಉದ್ದೇಶಿಸಿದ ಎರಡು ಪಾತೆರ ಸತ್ಯನಾಥೇರು ಪಾತೆರೋಡು ಬಂದಕ್ಕೆ ಏನೊಂದಿಲ್ಲ ಓ ಬಿಜಾಪುರದ ಧಾರವಾಡ ಗುಲ್ಬರ್ಗ ಮೂಲೆ ಸಕಲೇಶ್ಪುರ ದಕ್ಷಿಣ ದಕ್ಷಿಣ ನಾನು ಪಾತರಿಯ ಸರದ್ಯರಿ ಒಟ್ಟಿಗೆ ಆರಿಗೆ ಪಾತೆರ ಗೊತ್ತುಜ್ಜಿಗೆ ಮಲ್ಲೆಜ್ಜಿ ವಿರೋಧ ಪಕ್ಷದ ನನ್ನ ರಡ್ಡನೇದಾದ ವಿರೂಪಾಕ್ಷರು ರಡ್ಡು ಪಾತೆರೋಡು ಬಂದಕ್ಕೆ ಏನೊಂದಿಲ್ಲ ಪಾತೆರ್ ಉಂತಾಯಿರ ಗೊತ್ತು ಜರಿಗೆ ಮೂಜನದ ಎಂತ ನಿಕ್ಕು ಬೋಡಂಡ 200 ಹೆಚ್ಚು ಕೊರ್ಬೆ ಪೊಂಜೋನು ಪಾತೆರ ಬಿಡು ಎಂತ ಮಾತಾಡ್ಲಿಕ್ಕೆ ಯಾರತ್ರ ಇಲ್ಲಿ ವೇದಿಕೆಯಲ್ಲಿ ವೇದಿಕೆ ನೀವು ಭಾಷಣ ಆಗ ಶುರುವಾಗಿದೆ ಸಾಕಲ್ವಾ ನಿಮಗಿಲ್ಲ ನಿಮಗೆ ಭಜನೆ ಮಾತ್ರ ಪುನಃ ಕರೀತೇನೆ ಅಪ್ಪನನ್ನು ಕರಿ ಕದಂಬೆ ಬಾತೇರು ಪೊಂಜು ಕಡೆ ಆರು ಇರು ದೊಡ್ಡ ಪಾತೆರ ಕಡೆ ಅಧ್ಯಕ್ಷ ಸ್ಥಾನದ ಪಾತೆರ ಇಜ್ಜ ಉಪಾಧ್ಯಕ್ಷರು ನಮ್ಮನ್ನು ಉದ್ದೇಶಿಸಿದ ಅಧ್ಯಕ್ಷರು ಕೂಲಿದೆಪ್ಪದ ಬೈದೇರ ಅಂತ ಪಾತೆರ ಬರ್ತಿದ್ದಿತ್ತೇರಿಗೆ ಕೂಲ್ದೆ ಡೇಟ್ ಅಂಚದ ಪಾತೆರ ಅಪ್ಪಜಿಗರು ಉಪಾಧ್ಯಕ್ಷರು ರಡ್ಡು ಪಾತೆರ ಎಂಕಲ್ನ ಕಾರ್ಯಕ್ರಮ ಡಿಂಕ್ಲೆ ಪೊರ್ತಿಜ್ಜಂಡಾವು ಇಂಚಿನೆ ಶುರು ಮಾಡಿ ಯಾನೇ ಮರತ್ತಿದ್ರೆ
ಕುಲ್ಲು ಮುಲ್ಪ ಏ ಅಂಚತ್ತಿ ಅವು ಶುರು ಮಾಡ್ಬೇಕು ಭತ್ತ ಸೇರಿನ ಅಂಚಿನ ಮಾತ ಗಣ್ಯರು ಅಂಚನೆ ಭತ್ತದ ಸೇರಿನ ಮಾತ ಭಿನ್ಯರು ದುಂಬಾದ ಮಾತೆರೆಗಳ ಸುಲ್ಮೆಣಿ ಸಂದ ಒಂದುಲ್ಲ ಎಂಕ್ಲ ಈ ಒಂಜಿ ಕಾರ್ಯಕ್ರಮ ಮಲ್ಪನಲ್ಪ ಸುರೂಕು ಎಂಕ್ಲ ಪೋಯಿನಿ ನಮ್ಮ ಈ ಇನಿತ ಕಾರ್ಯಕ್ರಮದ ಒಂಜಿ ಮಾಮಲ್ಲ ನಿಧಾನಿ ಮಾಮಲ್ಲ ದಾನಿ ಮಾಮಲ್ಲಿ ದಾನಿ ಮಾಮಲ್ಲ ದಾನಿ ನಮ್ಮ ಈ ಸತ್ಯನ ತೆರ್ ನಡೆ ಪೋಯ ಪೋದನಾರ್ ಒಂಜೆ ಬನ್ನೆ ನಿಕ್ಲೆ ಗೇತ್ ಬೋಡಿ ಅನ್ಕೊರ್ಪೆ ಕಾರ್ಯಕ್ರಮ ಯಾರು ಕೊರ್ಪೇಸ್ ಬಂಡೆ ರಂಜಿತ್ ಸತ್ಯನಾಥೇರಿ ನಮ್ಮ ಎದುರಿಗೆ ಕುಲಂದೇರ್ ಬಂದ ನಂಗೆ ಭಾರಿ ಸಂತೋಷ ಈ ಹೆಂಚಿನ ಮರ ಕಪ್ಪುದಾರ ನನ್ನೋರಿ ನಮ್ಮ ಬೇರೆ ವಿರೂಪಾಚಾರಿ ಇದಕ್ಕಾದಾಗ ನಿಕ್ಲ ಕಾರ್ಯಕ್ರಮ ಅಲ್ಪಲೆ ಜಾಗ ಯಾರು ಧರ್ಮ ಕೊರ್ಪೇಸ್ ಬಂದ ಹಂಚಿನ ಹಿರಿಯರ ಮಣಿ ಕೋಡೆ ಉಳ್ಳೇರಿ ಬರಿಯರಿಗೆಲ್ಲ ಅಂಚ ಅಚಿತ್ರ ವಿರೂಪಾಕ್ಷರಲ್ಲ ಇನ್ನು ನಮ್ಮೊಟ್ಟಿಗೆ ಅವನ್ ಹಸುನಿಗಿದ್ದೇರು ಬನ್ನಿ ನಂಗೆ ಭಾರಿ ಸಂತೋಷ ಫುಲ್ಲು ನಿಕ್ಕಿದಾಯ್ತಲ್ಲ ಆಸಿನ ಉಳ್ಳೇರು ಬಂದ್ರೆ ನಂಗೆ ಭಾರಿ ಸಂತೋಷ ಒಂದುಂಡು ನನಂಜಿ ನಮ್ಮ ಅಧ್ಯಕ್ಷರಿ ಆರು ಮಾತೆಕ್ಲ ಬೋಡದು ಆರು ಸರ್ವಸ್ವಲ್ನ ಕೊರಿಯರ ಬೋಡದು ಪಿತಣ್ಣ ಅಂಚಿನೊಂಜಿ ನರಮಾನಿ ಅಂಚಾದ ಪುನಗ ಏಪಲ ಒಂಜಿ ಕಲಾವಿದರು ಒರಿಯೋಡು ನಂಡ ಖಾಲಿ ಕಲಾವಿದ ಮಲ್ಲ ಸಂಗತಿ ಅಂಚಂಜ ಪಣಮುಂಡು ಅಪ್ಪುಜಿ ಕಲಾ ಪೋಷಕರು ಬೋಡು ಅಂಚಿತನ ಇಂತ ಈ ಕಾರ್ಯಕ್ರಮಕ್ಕೆ ವ್ಯವಸ್ಥೆ ಮಲ್ತು ಕೊರನಂಚಿನ ನಿಕ್ಲೆ ಮಾತಾಡಲ್ಲ ಒಂಜೆ ಪಾತ್ರೆ ಸುಲ್ಮೆಣ್ ಸಂದ ಒಂದು ಇಂತ ಎನ್ನ ರಡ್ಡು ಪಾತ್ರೆ ಮುಗಿಪು ರಡ್ಡು ಪಾತ್ರೆ ಅವಕಾಶ ಮಲ್ತು ಕೊರ ಮಾತಾಡಲ್ಲ ಧನ್ಯವಾದ ಜೈ ಹಿಂದ್ ಬಾರಿ ಖುಷಿ ತೋಜಿ ಪಾತೆರ ಬಾರಿ ಎಡ್ಡೆ ಪಾತೆರು ಧನ್ಯವಾದಗಳು ನಮ್ಮ ಕೋಚನ್ನಗ್ ನನ್ನ ದುಂಬುದ ಕಾರ್ಯಕ್ರಮ ನಾಟ್ಯ ಕಾರ್ಯಕ್ರಮ ಮರ್ಲ ದುಡ್ಡು ಕೊರ್ನಕ್ನಲ್ಲಿ ಪಾಪನ್ ಮಾರೆ ಕಾರ್ಯಕ್ರಮ ನಿನ್ನತ ಅಲ್ಪರ್ದ ಅಕ್ಕಿಲು ಹೋದಾಡ ಕೊಂಬು ಅಟ್ಟಿಯರು ಒಂದು ಅಲ್ಪದ ಬ್ರಹ್ಮಗಳ ಸುಧಾ ಎಂಕಾಯ್ ಕೊಡ್ತು ಹಾಕಿ ಬರೆಯೋದು ಗುರ್ತಿ ಅಂದ ಓದು ಕಡೆಯತ್ತ ನಾಲ್ಕು ತರುವುದು ಅಲ್ಪರ್ದು ಬರ್ಚ ಅಲ್ಪರ್ದು ಓದು ಅನ್ಪಾರ ನಿಖಿಲೆ ಎಂಕ್ ತೋಜುಲ್ಲ ಇದು ಬರ್ಚಿ ನಾಲ್ಕು ದರಿಯಾವು ಪುಳ್ಳಿ ಓದುನ ಪುಳ್ಳಿ ಅವುಗೆ ಸತ್ಯನಾಥ 380 ಸುರೇಶ್ ಹೆಗಡೆ 5,000 ಕರಂಬಾರು ಸಂತು 320 420 ಅವು ಈ ಮೀಟ್ ತೋಜ ಕಾರ್ತಿಕ್ ಗಂಜಿಮಠ 22 ಸುರೇಶ್ ಹೆಗಡೆ ಬಂಗಾಡಿ ಆಂಡ್ ಕುಡೊಂಜಿ ಬರುತ್ತೆ ಸುರೇಶ್ ಹೆಗಡೆ ಬರೆಪ್ನಾಗ ಮರಲಿ ಓದು ಬರುತ್ತೇನೆ ಕೊಡಬದವು ದಿನೇಶ ಏನು ಕೊಟ್ಟಿಲ್ಲ ನಾಳೆ ಬನ್ನಿ ಅಂದಿದ್ದಾನೆ ಜಾನೆ ಪೊತ್ತುರ್ದು ಗೊತ್ತನೆ ಆತ ಮಲ್ಲ ಇಲ್ಲಿ ಗಟ್ರ ಗೊತ್ತುಂಡು ಈತ ಮಲ್ಲ ಕಾರ್ಯಕ್ರಮ ಗುದ್ದಾನೆಲ್ಲ ಕೊಂಡ ದಾನೆ ಸಲ್ಲಿ ಏರೇನು ಗಂಟೆ ಗಂಟೆ ದೀಪುನ ಏರಿಮ್ಮೆ ನಮ್ಮೆ ನನ್ನ ಖರ್ಚು ಮಲ್ಪರ ಉಂಡು ಪಕ್ಕಾಡಿ ಜನರ ಗಂಟೆ ಗಂಟೆ ದೀಪುನತ್ತ ಹಿಂಬೇಗ ಪಡ ನಾಳೆ ಬನ್ನಿ ಬರೀ ನೆತ್ತ ಗುರ್ತಂಡ ಇಂಚ ಪೊಗ್ಗದ ಇಂಚ ಹೋಯ್ತಾನೆ ಬಾರದೇರೆ ಸಿಗಿತಿಲ್ಲ ಕೌಡು ಬಗಳನ್ನೇ ನಿನ್ನೆ ತುಂಡಾತ್ ಮಲ್ ಅಲ್ಲಿಗೆ ಮುಗಿಯಿತು ನನ್ನ ದುಂಬುದ ಕಾರ್ಯಕ್ರಮ ನಾಟ್ಯ ಕಾರ್ಯಕ್ರಮ ಇತ್ತೆ ನಿಖಿಲ್ ಮಾತಾಡಲ್ಲ ಕಾತೊಂದು ಪುಣಂಚಿನ ನಾಟ್ಯ ಸ್ಪರ್ಧೆ ಐತೆ ಈ ವೇದಿಕೆ ನಡಪೆರಂಡು ಮುಖ್ಯವಾದ ಮಾತಾಡಲ್ಲ ಎಂಕ್ಲ ಪನ್ಪುಣಂಚಿನ ಒಂಜಿ ವಿಶೇಷ ಸೂಚನೆ ದಾದನ್ ಬಂಡ ಮುಲ್ಪ ಸಂಘಟಕರ್ನ ತೀರ್ಮಾನನೆ ಅಂತಿಮವಾದಿಪ್ಪುಂಡು ಅಂಚಾದ ಪುನಗ ಏರ್ಲ ನಿಖಿಲ ಮನಸ್ಸಿಗೆ ಬೇಜಾರನ್ನ ನಾಯನೆ ದಯದೀದಿ ತೋಜ ಹೊಡಿಸಿ ಎಂಕ್ಲೆಗಳ ದಾಳ ಒರಿಪ್ಪನೆ ಆ ಜನ ಕೊರ್ನೆಡ್ ದಾತ್ರಣಿ ಅಂಚಾದ ಪುನ ಏರ್ಲ ದಾಳ ಬಾತೇರದ್ದಿ ಎಂಕ್ಲನ ತೀರ್ಮಾನನೆ ಅಂತಿಮ ಆವಡು ಶುರು ಆವಡು ಎಂಕ್ಲೆ ಫುಲ್ ಏರ್ದಲ್ಲ ತುಂಬಿನವೇ
ಜಾಗಕ್ಕೂ ಈರ್ ಬುಕ್ಕ ಮಾತೇರನ ಬಳೆಯಲ್ಲ ಮಾತ ಬತ್ತೇರ್ನ ಲೆತ್ತಿನತ್ತಿಯ ಸಾಧಾರಣ ಅರ್ಧ ಜಾಗ ಸಂತೋಷದ ಉದ್ಗಾರ ಭಾರಿ ವಿಷಯ ಅಂದ್ವರಿ ಅವನೊಂಜಿ ಗೆಲ್ತನಂಜಿನ ಪೊಣ್ಣಾಗ ಇತ್ತೊಂಜಿ 4 ಜನ ಎದುರುಡು ಒಂಜಿ ಶಾಲ್ ಪಾಡ್ದೆ ಗೌರವ ಅರ್ಪಣೆ ಶಾಲ್ ಪಾಡ್ದು ಮರಣಿಕೆ ಕೊರ್ದು ಸ್ಮರಣಿಕೆ ಮಳೆ ಬರ್ತದೆ ಇನಿ ಗೆಂದಿನ ಪಣ್ಣಗೆ ಮುಲ್ಪ ಮಾಲಾರ್ಪಣ ಮಲ್ಪಡ್ ಬಂದಕ್ಕೆ ಏನೋದಿಲ್ಲ ನೇತ್ರ ಬೆಳಗ್ಗೆ ಸತ್ಯನಾಥೇರ್ ಮಾಲೆ ಪಾಡಿಯರು ಸಾಲು ಪಾಡಿಯರೆ ವಿರೂಪಾಕ್ಷರು ದುಂಬರಳು ತಿರ್ತುವಾಡಿಯರ ಕರ್ಮದ ಕಾರ್ಯಕ್ರಮ ಕರ್ಮದ ಕಾರ್ಯಕ್ರಮ ಕರ್ಮರ್ನ ಕಾರ್ಯಕ್ರಮ ಕೋಡೆಲೇನಿಲ್ಲ ಕರ್ಮದ ಅದೇ ಆ ತೀರ್ಥ ಅಂಚ ಮಾತ್ರ ನಮ್ಮ ಇನ್ನ ಅಮ್ಮಡ ಬಂದು ಪಾಡ್ರೆ ಅಂಚ ಎನ್ನಿದೀರೆ ಪಾಡ್ರಿ ಒಟ್ಟು ನಮ್ಮ 4 ಜನ ತೆಗೆದು ಪಡ್ಪುಣ ವಿಷಯ ಆ ಪೂಜ್ಯ ಅಂಚ ಬನ್ನೊಡ್ಚಿ ದುಡ್ಡಲ್ಲ ಕೊರ್ಲೆ ಪಣ್ಣ ಬಲ ಇಲ್ಲಡಿ ಬಲ ಕೊರ್ಪೆನಿಕ್ ಒಂಜಿ ಪೈಸೆ ಬರ ಉಪಾಧ್ಯಕ್ಷರೇ ಸಾಲ್ಪಾಡ್ದು ಗೌರವ ಅರ್ಪಣೆ ಅಧ್ಯಕ್ಷರೇ ಬಂಗಾರದ ಗೆಜ್ಜೆ ಕೊರ್ದು ಗೌರವಿಸೋಡು ಅಂಚನೆ ಮಾಲವಿಕಾ ಮೇರೆ ಸ್ಮರಣಾರ್ಥಿಕೆಯನ್ನು ಕೊರ್ದು ಮರಣಿಕೆ ಸೆಲ್ಫಿ ಸೆಲ್ಫಿ ಒಂಜಿ ಸೆಲ್ಫಿ ಗೆಂದಿನ ಪೊನ್ನಡ್ದು ರಡ್ಡು ಪಾತೆರ ಸ್ವಾಮಿ ಇಂಕ ಮಸ್ತ್ ಸಂತೋಷ ಆವೊಂದುಂಡು ಕಲಾವಿದರ ಅಂತರಂಗಡು ಕಲಾಮಾತೆ ತಪಸ್ವಿನಿ ಆದುಕೊಳ್ಳಿಗೆ ಬಹಿರಂಗಡು ತೇಜಸ್ವಿನಿ ಆದುಕೊಳ್ಳಿಗೆ ಅಂಚಿನ ಕಲಾ ಮಾತೆಯನ್ನ ಹೃದಯ ಮಂಟಪನು ಅಲಂಕಾರ ಮಾಡ್ತದುಲ್ಲ ಸ್ವಾಮಿ ಭರತರ ಶುಡ ಪ್ರಣೀತವಾದ ಪುರ ನಾಟ್ಯಶಾಸ್ತ್ರದ ಸಾರಸತ್ವದ ಅಂಗಾಂಗೊಲ್ಲ ಯಾನ ತಿರಿಯೊಂದನಾಳು ಸ್ವಾಮಿ ದಿಂಜಿನಂಚಿನ ವೇದಿಕೆ ಎದುರು ಯಾನ್ ನರ್ತನ ಮಲ್ತೆ ಸ್ವಾಮಿ ಎಂಕ ಸಂತೋಷ ಆಂಡ್ ಮುಂದೆಟ್ಟು ದಾದಾನ್ಲ ತಪ್ಪು ದಂಡ ಮಾತೆಲ್ಲ ಸೇರಿದ ಕ್ಷಮೆ ಕೊರಡು ಪಣದಿ ಅನ್ಕೆ ಏನೊಂದು ತಪ್ಪು ಇಜ್ಜಪೈ ಓಡಿದ ಕಾರ್ಯಕ್ರಮ ಮುಗಿದ ಕೊಚ ಭಾರಿ ಎಡ್ಡೆ ಕಾರ್ಯಕ್ರಮ ನಮಸ್ಕಾರ ಪ್ರೀತಿ ಪಡು ನನ್ನ ಓಲಾಂಡ ತಿಕ್ಕಿನ ಎಂಕ್ ನಿನ್ನ ಗುರ್ತ ತಿಕ್ಕಿನ ಮತ್ತ ಬಾರಿ ಕಮ್ಮಿ ದೊಡ್ಡದಾಗ್ಲಿ ಅತ್ತ ಈ ಎಲ್ಲತ್ತು ಪಾತ್ರ ಅತ್ತ ಈ ಎಲ್ಲತ್ತು ಪಾತ್ರ ನಾ ಇರ್ಪೋಲಿ ನಾವು ಎಂಕ್ಲಿ ತೇಪ ಹೊರಡಿತೆ ಇಲ್ಲಡಿಗೆ ಬರೋಡ ಅವತ್ತೆ ಲೆಕ್ಕಾಚಾರ ಬಂದು ಅತ್ತೆ ಮುರಣಿತ್ತೇರೊಂಜಿ 2 ಲಕ್ಷ ಕೊಡ್ತಾರತ್ತೆ ಮತ್ತೆ ನಮ್ಮ 10 ಲಕ್ಷ ಉಳಿಗಂಟ ಏನತ್ತೆ ಮಗಳೇನು ಗೆಲ್ಪಂಡ 10 ಲಕ್ಷ ಕೊಡ್ಪೆ ಅಂತಾರೆ ಅವು ತೇಪ ಬರೋಡು ಲೆಕ್ಕ ಮಾಡ್ತಿರುತ್ತೆ ಉಳ್ಪ ಬರೋಡು ಈರ್ ಬನ್ನಿ ಓಲು ಮುರಣಿ ಇಲ್ಲ ನಮ್ಮ ಈರ್ನಿಲ್ಲಡಿ ಬರ್ತಿತ್ತು ಏಪ್ಪ ಮುರಣಿ ಏನ್ ಬರ್ತಿತ್ತೆ ಅಲ್ಲ ಬೇರೆ ಎರಡ ಎಂಕಲ್ಡ ಏತು ಕೊಡ್ಪಂಡೆ 10 ಲಕ್ಷ ಕೊಡ್ಪಂಡರಿ ಮಗಳೇನು ಗೆಲ್ಪ ಅವಳು ನಿಕ್ಲಿ ನಾನು ಮುಕ್ಕು ತಟ್ಟೆ ಮಲ್ಲ ದುಡ್ಡು ಕೊರ್ದು ಬುಕ್ಕ ದುಡ್ಡು ಕೊರ್ನಿ ಅವು 2 ಲಕ್ಷ ಕೊರ್ನತೀರಿ 10 ಲಕ್ಷ ಕೊರ್ಪೆ ನನ್ನ 8 ಲಕ್ಷ ಏಪ ಬರೋಡು ಪನ್ನಿ ಏನು ಎಂಕ್ಲ ಕೊರ್ಪೆ ಅಂತಾರ ಅಂದಿ ಕೊರ್ಪಿಜಿಯ ಕೊರ್ಪು ಜಿಂಬೆ ತೀರುಡದನು ಕೊರ್ಪು ಜಿಂಬೆ ತೀರುಡದನು ಇರ್ನ ಅವು ಮಾತ ಬೊಡ್ಚಣ್ಣ ಎಂಕ್ಲ ಆತ ತೀರನ್ನಕ್ಲಿ ಇತ್ತು ಮಲ್ಲ ಕಾರ್ಯಕ್ರಮ ಬಿಡಾಡ್ದಿಜ ಈರಡ ಎಂಕ್ಲಂಚ ಗೆರೆ ಪಾಡ್ದಿ ಅನ್ನೋ ವಸೂಲ್ ಮಲ್ಪೆ ಆತ ತಾಕತ್ ಎಂಕ್ಲೆಗೊಂಡು ಈರ ಎಂಕ್ಲದ ಅಂಗ್ರಿಟ್ಟಿ ಪತ್ತಿರೊಚ್ಚು ಮರ್ಯಾದ್ರೆ ಕೊರ್ಪೆ ಬನ್ನಿ ಕೊರ್ದು ಮುಳ್ಪಡ್ದು ದಾದ ತೀರ್ ನೋಡಿದಿರಿ ಮೇಲ್ಗೋಡೆ ದಾದ ಮಲ್ಪೆರ್ದಿರು ಅಣ್ಣ
ಎಂಕ್ಲ ಈರ್ನತ್ತೆ ಮಗಳಿನ ಗೆಲ್ಪದನ ಎಂಕ್ಲಿಗೆ ಈರು ಕೊರ್ಪೆ ಬಣ್ಣೆ ಎಂಕ್ಲ ತೆತ್ತೋನು ಅವ ಎಂಕ್ಲ ಏಪ ಪುಂಡಿ ಪಾಡ್ದನ ಬೊರಿಯೋ ಅನ್ಪುಣ ವಿಶ್ವಾಸ ಎಂಕ್ಲೆಗುಂಡು ಬೊರಿ ಅಂದೆ ಬುಡಿಯೇರ್ನೆ ಬುಡಯ ಬೊರಿ ಅಂದೆ ಬುಡಿಯೇರ್ನೆ ಬುಡಯ ನಿಗಂಟು ಬರಿಪಾನ ಇತ್ತನೆ ಬರಿದ ಚೆಂಬು ಬಂದಾರಡ ಬೊರಿತೊಲಿ ಅನ್ನ ಕೆರ್ಂಡೆಲು ನಂದ ಜಾಪ್ ಗೆತ್ತ ಬೊರಿತೊಲಿ ಹೆಣ್ಣಿನ ಬೊರಿಯರೆ ತಿಕ್ಕಾದ ಬಣ್ಣ ಕತ್ತ ಎಲ್ಲ ಬರ್ಪೆ ಬೊರಿಯರೆ ತಯಾರಾದ ಬಾಲ್ದಿ ಹೊತ್ತು ಚೆಂಬು ಅಂದ ಚೆಂಬು ಅಡೆಗಿಯ ವಿಜಯಪುರದ ಪಾತಣ್ಣ ಜಾಗ್ರತೆ ವಿಜಯಪುರ ಧಾರವಾಡ ಊರ್ಭಾಗ ಬಚ್ಚಾಯ ಗೊತ್ತಂತೆ ನೀನು ತೂವನ ಮಕ್ಕ ನಾವು ತೂಲೆ ಇತ್ತೇನೆ ತುಲೆ ಬಡಿಂದ ಕನ್ನಡಕವರು ತಾನೇ ಬಾರಿ ಬತ್ತು ಬಾ పొత్తునే నమంచనే ఎల్లి పొత్తుదిని బడ్జెట్టే పొత్తుదా నిన్న పుగెత్తు అందాను బడే అబెన్న బెందిర్ దడే వల్లే రంటే బాజీ చెప్పువాడు పుగే ముసం పోలి ఎంత ముంకు దటే మల్లె అప్పుండత పోలి అందే దానే నిన్న బెందిరికి అను బరుడే బలి ನಿಗಂಟು ಬರೋಣ ಈರುಳ್ಳಾರ ಮಂದಿ ಧ್ಯಾನ ಈರಿನ ಜಾಲ್ಡೆ ಎನ್ನ ಬೆಂದಿರು ಕೊಣಂತ ಕಟ್ಟುವೆ ಜಾಗ್ರತೆ ಮಾಡ್ತಾರೋ ಜಾಗ್ರತೆ ಬೋಡ್ತೀರಿ ಎನ್ನ ಬೆಂದಿರು ಕಣ್ಣೋಜಿ ಕಣ್ಣು ದೊಚ್ಚಿ ನನ್ನ ಕನ್ನಡ ಕಲ್ಪಲೆ ಎಂಟ ಎತ್ತುಗುಲ ಮೇಲ್ಕೈ ಬಣ್ಣ ಜಾಗ್ರತೆ ఒక మగ ಬೇಡ ಕೋಚ ಬೇಡ ಬೇಡ ಮತ್ತೆ ನೋಡುವ അങ്ങനെ ആക്കണ്ട ബാബാ എന്താ പിന്നെ എങ്ങനെ എന്തിനാ ഒരു നിങ്ങൾ ഒരു ചെങ്ങയില്ലേ രാജിയിൽ എടുക്ക എന്താ ರಾಜಿಡು ನೀನಾಡ ನಿನ್ನ ಅಂಚಿನ ಮೂಜಿಗೆ ಆಗ್ತಾಯಿಲ್ಲ ನಟ್ಟು ಪರದೇಶಿ ಕಾಸು ಬಾಸಟ್ಟಾಪು ಜನಿಕು ಬಾಸಟ್ಟಾಪು ಎಮ್ಮ ಕೊಂಪೆ ಮಗ್ಗ ಮಾತಾಡ್ಲಿಕ್ಕೆ ಏನಾದ್ರು ಮಾತಾಡಿಜಿ ಹತ್ತಿನ ಮಾಡ್ಲು ಪೂರ ಬಿಡ್ಪ నేర్చుకోండి మళ్ళీ ఎన్నానే బర ముగిక మాత ఎలా నేర్పుణ్యత అందు ఈరోజు అయితే ఆవిడ దుడ్డులోండు అని జోర్సేది మాకు గీర్తురు కొంచెం బేలండు లెక్కాచారం మళ్ళీ కొంచెం నన్ను పుట్టుకోలే ಬೋರ್ಡು ಇಂಕ ಬೋರ್ಡು ಲೆಕ್ಕಾಚಾರ ಬೇರಂಡು ಇವೊಂದು ಬೇಲೆ ಅಲ್ಪ ಅಲ್ಲಿ ನೆಕ್ ಮಿತ್ತು ಮಾತ ಪಾಡ್ದಿರ್ತ ದೊಂಪ ಅಕ್ಲೆಗೆ ಬೊಕ್ಕ ನೆಕ್ ಏರಿಗೆ ಮತ್ತೆ ಕೊರ್ರು ಉಂಟು ಏರು ಮತ್ತೆ ಕೊರ್ರು ಉಂಟು ಅಕ್ಲೆಗೆ ಮತ್ತೆ ಕೊರ್ರು ಆಯ್ನ ಮತ್ತೆ ಕೊರ್ದು ಕಡ್ಕೊಂಡು ಬುಕ್ಕ ಬಲ್ಲ ಉಳ್ಳ ಇಲ್ಲ ಓಡ ಇವೊಂಜಿ ಅಧ್ಯಕ್ಷರ ನಕಲು ಒಂಜಿ ಬಾರಿ ದಿಸ ಕಾರ್ಯಕ್ರಮಕ್ಕೆ ನಾನು ಎಂಜಿಲೆ ಇಂಡಿಯಾ ಉಪಾಧ್ಯಕ್ಷ ಕಾರ್ಯಕರ್ತರ ನಕಲು ನರಕಾರು ಕೂಡ ಕಾರ್ಯಕ್ರಮ ತಯಾರ್ ಅಧ್ಯಕ್ಷ ಕಾರ್ಯಕರ್ತೆಯರು ಧ್ವಜ ಗುತ್ತು ನಕಲು ಧ್ವಜ ಗುತ್ತುಂది ಏರ್ ಅನ್ಪುನೆ ಉಮನತ ಇತ್ತೆ ನೀನು ಮಾತೊಂದು ದೆಪ್ಪದು ಮಾತ ಕೊರ್ಪುನಕ್ಲೆ ಕೊರ್ಲ ಹಿಡಿದು ಬುಕ್ಕ ಏರೆ ಮಾತ ಆವಡ್ ಬಂಟು ಬುಕ್ಕ ಮಾತ ಲಕ್ಕದ ಹೋಯ್ ಬುಕ್ಕ ಈ ಕುಳ್ಳು ನೀನು ಮಾತ ಅಟ್ಟಿ ಹೊಯ್ಪುಲ ಅಯ್ಟ ನೀಲಿದ ಮಾತ್ರೇನೆ ಕೆಂಪುದ ಬೇತದಿಲ್ಲ ನೀಲಿದ ಬೇತದಿಲ್ಲ ಅವ ಅಯ್ಟ ರಡ್ಡು ನಮನೆದ ನೀಲಿದ ಪುಡಿದ ಬುಕ್ಕ ಮಣ್ಣು ಬಣ್ಣದ ಇಲ್ಲಿ ಬೇತೇನಿದಿಲ್ಲ ಆ ಒಟ್ಟು ಗುತ್ತಿನ ಬಂಗ ಹಾಕೊಂಡು ಅವ ರಡ್ಡು ಮೂಜಿ ದಿಕ್ಕದ ಉಂಟು ಬಾಡಿಗೆದವು ಅವ ಮಲ್ಪುಲ ಅದಕ್ಕೆ ಏರೆಗಳು ಅಂತ ಕೊರಿಯರ್ತ ಕೊರು ಬುಕ್ಕ ನಿನ್ನೆತ್ ಬಂಡ ಎನ್ನ ಮೂಜಿ ಸಾವಿರಗೂ ಇರುನುದು ಸೇರದ್ ಕೊರ್ಪೆ 3 ಸಾವಿರ ಇರುನುದು ಒಂಜಿ ಮೂಜಿ ತಿಂಗಳು ಕರಿದೆ ಎಂಕ ತಿಕ್ಕೋರ ಕೊರ್ಪೆ ಅವ ಬರ್ಪೆ ಜಾಗ್ರತೆ ಹೆಚ್ಚಿನ ಬೇಲುಂಡು ಮಾರ್ರೆ ನನ್ನ ಬರ್ಪೆ ಅವರೊಂದು ಕಾರ್ಯಕ್ರಮ ಉಂಟು ದುಂಪ ಮಾತಾವಡು ಇದೇ ಬಲ ಏನು 3000 ಇರ್ನುದಕ್ಕೆ ನೆನ್ನು ಮಾತ ಬಿಚ್ಚವಡು ಬೇತೆ ಬಣ್ಣದೇನು ಬೇತೆ ಬಣ್ಣೋಡು ದಿವೋಡು ಇಂಚಿಡ್ದು ನೆನ್ನು ಕುಲ್ಲುದು ನಾನು ಲಕ್ಕ ಅದು ಬುಕ್ಕ ಹಿಡಿದು ಮುಳ್ನೇಲೊಂದುಂಡು ಐನೊಂದು ಜಾಗ್ರತೆ ಎತ್ತು ಬರಿಟಿದಿಲ್ಲ ಅನಿಲೊಂದು ಒಲ್ಪಡ್ದ ಅಂಚಿನ 19 ಗೊತ್ತು ಅಂಚ ಮತ್ತ ಜಾಗ್ರತೆ ನಿನ್ನ ಮಾತ ಮಾಲ್ತದ್ದು ಆ ಮಾತ ಅಟ್ಟಿ ಹೊತ್ತದ್ದು ಐನು ಹಿಡಿದು ನಿನ್ನ 3000 ತೀರ್ನುದೆ ಕೂಡ 3 ತಿಂಗಳು ಕಾಪೋಡ 3 ತಿಂಗಳು ಅವ್ವ ಅಪ್ಪಜಿ ಹೆಂಗಿತ್ತೇನೋ ಮಾಡು ಎಗ್ಗು ಕೊಡ್ತೀನಿ ಮಲ್ತು ಬೋಯನ್ ಮನೆ ಮರ್ಯಾದಿ ಜಂಕ್ ನಿಕ್ಕೊಂದು ಅವಕಾಶ ಕೊರ್ನೆ ಮರೆ ಹೆಚ್ಚಿನ ಅವಕಾಶ ಮರೆ ಅವಕಾಶ ಹೆಂಗ 1000 ತಿಕ್ಕುಡು ಪಕ್ಕಡೆ ಇದನ್ನಲ್ಲ ಈ ಪಕ್ಕಡೆ ಚೊರೆ ಹತ್ರ ಚಿಪ್ಪೋಲ ಚೊರೆ ಇಲ್ಲ ಬಾತೇರು ಚಿ ಪಕ್ಕಡೆ ಇಂಡಿಯಾ ಹೆಚ್ಚಿನ ಪುದರಿಂದ ಕೋಚ ಬೇಕರು ಪೋಪೇನ್ ಒಂಜಿ ಚೀಲ ಬಡದು ಮಲ್ಲ ಜನ ಪೇಂಜಿ ಚೀರವುಡು ನನ್ನೊಂದು ಕಾರ್ಯಕ್ರಮ ಉಂಡು ನನ್ನಲ್ಲೊಂದು ಕಾರ್ಯಕ್ರಮ ಉಂಡು ಎತ್ತು ಮುಗಿತು ಅತ್ತನ್ನ ಮೂಜಿ ಆಂಡು ಅಂದ ಎತ್ತಿಗೆ ಕೊಡ್ತೀರ ಅಲ್ಪ ಮೂಜಿ ಮುಂಚೆ ಸಾರ ಕೊಡ್ತೇವೆ ಓಲುಂಡವು ನೆಟ್ಟುಂಡಾ ಒಬ್ಬ ಹೆಂಗೊಂದು ಚೀಲ ನಾವು ಚೀರವನ್ನವು ಈ ಮರ್ಯಾದೆ ಮುಳ್ಪಡ್ದು ಪೋ ಎಂಡ ಬದುಕೋ ಎಂಡ ಕುಸಾಲ್ ಬಾತಿರಿ ಪೋ ಅಪ್ಪಜಿ ಮಾರೆ ಹೆಂಗೆ ದುಡ್ಡು ಕೊರು
ಈ ಅವೇನು ಪಾತ ಉಂಡದಲ್ಲ ಮಲ್ಲ ಸಂಗತಿ ಜಮ್ಮ ನನ್ನ ಮೂಜಿ ತಿಗಿಡ್ಡುಂಡು ನನ್ನ ಮೂಜಿ ದಿಕ್ಕಿಗೆ ಪೋಯಂಡತ್ತ ದೆಪ್ಪು ನಿನ್ನ ಅಂಗಿ ದೆಪ್ಪು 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 ದಿನ ಕೊತ್ತುನ್ನೆ ನಿಕ್ಕು ಕೊತ್ತುನ್ನೆ ಮಗ ಈ ಓಡೆಲ್ಲ ಪೋಯರ ಹೇಳಿ ಈ ಪೋಂಡ ಊರಿಡ್ಕ ಪಣ ಬರುವ ಅಕ್ಕಲಿ ಎಂಕು ಕೊರಡಾಯಿ ನೀನು ಕೊರ್ತು ಜೇರಿಂದ ಹಂಗಿದೆ ದೆಪ್ಪುನು ದೆಪ್ಪು ದೆಪ್ಪೆರ್ಲಾಪ ಜನ್ಮ ದೆಪ್ಪು ಪೈರ್ತಿಂಡ ಉಂದ ಪಿರೌಡಿ ಅವು ಏರಿ ಪತ್ತಿನ ಕಡೆ ಈತ ಪತ್ತು ಹೋಯ್ತಿನ ಆಯ್ತಲ್ಲ ಕೊರೋಡು ಒಟ್ಟಿಗೂ ಕೊರ್ಪೆ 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 ದೆಪ್ಪು ದೆಪ್ಪು ಉಂಟು ಮಾರೆ ದೆಪ್ಪು ದೆಪ್ಪು ಅವು ಎರೊಂಜಿ ಪೊಣ್ಣ ಜೋಕ್ಲು ನಂಗಿ ಬಾಡ ಬರ್ತದೆ ವಿರಾಟ್ ದೆಪ್ಪಿಯ ಒಡೆ ದೇರ್ಪುಣ್ ಮಾರೆ ನಾನು ಪರಿಪ್ಪುಗಾಯ ಅಡಿಗೆ ಪರಿಪುಡತ್ತೆ ಮಾರೆ ಮರಿ ದಾತಲು ಹಾಂ ಪರಿತೆ ಬಿಡು ಮಂಡ ಈ ಪರಿಪೇರ ಎನ್ನತ್ತ ಈಗ ಕರ್ಮ ಮಾರೆ ದೆಪ್ಪು ಓಡೆಗೆ ದೆಪ್ಪು ಇಲ್ಲ ಬರ್ತೀನೇನ ನಾನು ಅವು ಬರ್ಪುಣ್ಣ ದೇವರೇ ಕೊಟ್ಟಿಗೆದ ಮೂಡೆದ ದೆಪ್ಪು ದೆಪ್ಪು ನಿನ್ನ ಒಟ್ಟು ಗೋಯ್ತು ಒಟ್ಟು ಆ ವಂಚನೆ ಪಡಿ ಯಾವ ಬಿಡು ಇಪ್ಪಡಿಯಾ ಎಣ್ಣೆ ತೋಜುಟಿಯಾ ರುಚಿ ಬಂಡಾರಿ ಪೂರ ಪಾರಿ ಸಂತ ಹೆಂಗ್ ಗೊತ್ತು ಜಿ ಎನ್ನಡ ದಾನ ಏರಂಡಲ್ಲ ಪಂಡೆಂದ ದೆಪ್ಪು ನೆಲ್ಲ ದೆಪ್ಪು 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 ದೆಪ್ಪ ಇನ್ನ ದೆಪ್ಪು ಇನ್ನ ಬರಿಪುಗ ಎಲ್ಲೆಲ್ಲ ಎಂಚನೆ ದೆಪ್ಪು ದೆಪ್ಪು ಇಬ್ಬ ಇಂಚಿನ ಮರೆ ಕರಟಿದ ಸಂತಾನ ಮರೆ ಎಂಚಿನ ಎಂದು ನಮಕ್ಕದಲ್ಲಜ್ಜಮ್ಮ ಮಾರ್ಗದರಿತ ಬಲ್ಲೆನಲ್ಲ ವಾರಗೊರ ಕೆರಿಜಿ ಬೇರು ಮಾರೆ ಎಂಚಿನ ದೆಪ್ಪ ಇನ್ನ ದೆಪ್ಪು ಪುರುಷ ಲಕ್ಷಣ ಪುರುಷ ಲಕ್ಷಣ ದೆಪ್ಪ ಇನ್ನ ಅವು ಇಜ್ಜಿಂದ ನಂಬೆರೆ ಆಂಡ್ ದೆಪ್ಪು ದೆಪ್ಪು ಪಾಡೊಂದು ಗೊತ್ತುಂಡ ಗೊತ್ತುಂಡು ತಂಚ ಮಾತಾಪುಂಡು ಇಲ್ಲ ದೆಪ್ಪು ದೆಪ್ಪು ದೆಪ್ಪ ದೆಪ್ಪು ದೆಪ್ಪು ನಾನೇ ನಿಮ್ಮತ್ತು ಗಂಟು ಕಟ್ಟು ಗಟ್ಟಿ ಕಟ್ಟು ಕಟ್ಟು ಕಟ್ಟಿ ಬೊಡ್ಚಿ ಏನಿಗೆ ಇಚ್ಚವನು ಬೊಡ್ಚಿ ಗಟ್ಟಿ ಕಟ್ಟಿ ಬೊಡ್ಚಿ ಬೊಡ್ಚಿ ಕಟ್ಟಿ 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 ಸರಿ ಕಟ್ಟಿ ನಿಕ್ಕಿ ನಿಕ್ಕಿ ಬೊಡ್ಚ ಕಟ್ಟು ಬೊಡ್ಚಾಗೆ ನೀವು ಕೂಡ ನನ್ನ ಮತ್ತೆ ಮಡಿಪು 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 ಹಾಂ ಹಾಕೊಡ್ಚಿ ಮಾರ್ಯ ಬಜಿ ಮೇಯ್ತು ಮಡಿಪು ಏನೆಲ್ಲ ಬೇನೆ ಹಾಕು ಹಾಂ ಹಾಂ ಪತ್ತೋಣ ಐನ ಬೇಜು ಪೋ ನೆಟ್ಟೆ ಜತ್ತದ್ದು ಸೀದಾ ಪೋ ಐಟೇನಿ ಪೋ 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 ಮಗ ನನ್ನ ಮಿನಿ ಕಣ್ಣಗರೆ ಕಾಂಜನ ಕುತ್ತು ಗೊತ್ತಲ್ಲ పెంచిన ఓనముడే పెద్దమ్మ ಗೋಡೆ ನಡತನಂಚಿನ ನಾಟ್ಯ ಕಾರ್ಯಕ್ರಮ ದಾದನ ಮುಂಜಿ ಮೋಸ ಖಂಡಿತವಾದ ನಡತನ ಪನ್ ಎನ್ನ ಉಡಲು ಪಣೊಂದುಂಟು నేను ఇంచెని యానాది ఆలోచన మలుపునద్దు ఎన్న మగలు లలిత అని నెలెత్తికేను బాబనా ಬಾಲೆ ಅಪ್ಪಾಜಿ ನಿನ್ನ ಲೆಪ್ಪೆರೆ ಬಲವಾಯಿನ ಕಾರಣ ಉಂಡು ತಾತವು ಎನ್ನ ಮಗಲು ಎಂಚಿನ ದಾನೆ ಪಡೆದು ಯಾನ್ ಎಂಕು ಗೊತ್ತುಂಡು ಎಡೇನ ತೆರಿನೇ ನಿನ್ನ ಬಗ್ಗೆ ಯಾನು ನಿನ್ನ ಅಮ್ಮೆ ಅತ್ತ ಖಂಡಿತ ಎಂಕು ಗೊತ್ತಿತ್ತಿನಾತ್ ಬೇತಿ ಏರೆಗ್ಲ ಗೊತ್ತುಜ್ಜಿ ಸತ್ಯ ಪನಡು ಕೋಡೆ ನಾಟ್ಯ ಕಾರ್ಯಕ್ರಮಡು ಈ ಸೋಪೆರೆ ಕಾರಣದ ಸತ್ಯನೇ ಬರಬೇಕ ನಮ್ಮ ಪುಂಚ ಬಾಲಿಕೆ ಅಪೇಕ್ಷೆ ಕಲ್ತಿ ಹೋಗಿದೆ ಬೋಲೆ ಸತ್ಯವಂತರಿ ಬೈತರೆ ಮಾಮಾಜಿ ಅಯ್ಯ ಕಾರ್ಯಕ್ರಮ ಬೋಂಡಲ ಯಾನ ಗೆಂದದ ಬರ್ಪುನಾಲ್ ಸೋಪ್ತನಾಲ್ ಅತ್ತೆ ಐ ಕಾರಣ ಇದಾದಂದ ಕೇಂಡ ಈರಿನ ಆಶೀರ್ವಾದ ಅತ್ತ ಭಂಡಾರದ ಚಾವಡಿ ಕೈ ಮುಗಿತಿ
అని పోపునాలు మురాడి దాని నడతిన ఆగటిన తూదు ఈర యోచನೆ మల్తుందులరే ಅಪ್ಪಾಜಿ ದಾಯಿಗೆ ಮಗ ಸೋತಾಂದಿಕೇಂಡರಿ ಕಾರಣ ಉಂಡಪ್ಪಾಜಿ ಗುರುಮಠಡು ಎಡ್ಡೇನೆ ವಿದ್ಯೆ ಕಲ್ಪನೆ ಬೋಡಾದಿಯನ ಪೋಯಿನಲ್ಲ ಸತ್ಯ ಏನಡ್ದೊಂಜೆಲ್ಲಿ ತಪ್ಪು ನಡತಂಡಪ್ಪಾಜಿ ಅಭಿಷೇಕನ ಮಿಗಿಯಾಯಿನಿಚ್ಚಿನ ಶ್ರೀಕಾಂತನಿಯನ್ನು ಮೋಕೆ ಮಲ್ತೆ ಅಪ್ಪಾಜಿ ಗುರುಮಠ ಅಗತ್ಯ ಬರ್ಪುನ ಪೊರ್ತುಡು ಮಾಮಣ್ಣಿ ಎದುರುಗ ತೆಕ್ಕೇರು ಆ ಏರು ದಾನಿಯಿಂದ ಕೆನ್ನಗ ಪೂರ್ವಿಷಿನಿಯನ್ನು ತೆರಿಪಾಯೆ ಅಪ್ಪಗ ಅರಡನೆ ಒಂಜಿ ಪಿಚ್ಚ ವಿಷಯನ ಪಂಡೆ ಮಾಮಾಜಿ ಶ್ರೀಕಾಂತನ ಒಟ್ಟಿಗಿನ್ನ ಮದುವೆ ಆವಿಡುದು ಬನ್ನಗ ఆయన ಒಟ್ಟಿಗೆ ಇನ್ನ ಮದುವೆ ಆವಿಡುಂದಾಂಡ ಎಲ್ಲಂಜಿ ನಡಪುರಂಜಿನ ಕಾರ್ಯಕ್ರಮಡಿ ಸೋಬಡು ಭಾವನ ಅಂದ ಪಂಡೆರು ಆಪುಜಿದ್ದು ಪನ್ನಿಗೆ ಯಾನುಮೋಕೆ ಮಲ್ತನಂಚಿನ ಅಭಿಷೇಕನ ಮಿಗ್ಗಿ ಶ್ರೀಕಾಂತನೇ ಕೆರಿಯರ ದುಂಬಾಯಿ ಮಾಮಾಜಿ ಐಕ್ ಬಡದು ಓಡಿದ ಆರ್ಪನ್ನಂಚಿನ ಪಾತ್ರೆಗೆ ಯಾನು ಒತ್ತು ಕೊರ್ದು ಸೋತೆ ಪಾದಿ ಸೋತೆ ಗುಂಡಿಗೆ ಬುರಿಯ ಪಂಡೆ ಮಗಲಲ್ಲಿ ಪಂಡದ ನೋಡ್ಪುಲೆ ಇನ್ನಾನು ಈತ ಸಮಯ ಸಾಂಕಿನೆಕ್ ಎಂಕು ಕೊರನಂಚಿನ ಮಲ್ಲ ಬಹುಮಾನ ಇಚ್ಚಪ್ಪಾಜಿ ಬಾಲೆ ಎನ್ನ ಮಗಲು ಪಜ್ಜದೀನಗನೇ ಆಲೋಚನೆ ಮಲ್ದೆ ಎನ್ನ ಬಾಲೆ ಓಡೆಗೆ ಎತ್ತೋಡು ಕಲ್ಪುನಂಚಿನ ವಿಷಯಡೆ ಆಡು ತಿನ್ಪುನಂಚಿನ ವಿಷಯಡೆ ಆಡು ತುತ್ತೈತದ ವಿಷಯಡೆ ಆಡು ಇನಿ ಮುಟ್ಟ ನಿಕ್ಕು ಓವೇ ರೀತಿದ ಕೊರತೆ ಆಪಿಲಕ ತೂತಿನ ಅತ್ಯಾನು ಖಂಡಿತ ಅಂದ ಪೆದಿನಂಚಿನ ಅಪ್ಪೆ ಒತ್ತಿ ಬಾಲೆನು ಸೊಂಟಡು ತುಂಬೊಂದು ಪೋಪಲು ವರ್ಮ ತಿಂಗೋಲು ಬಂಜಿಡು ತುಂಬೊಂದು ಭೂಮಿಗೆ ಜಪುಡದ ಎಂದು ತೆರಿಯರೆ ಬೋಡಾದು ಆಂಡ ಅಮ್ಮೆ ಬಾಲಿನ ಪುಗೇಲ್ಡುಕುಲ್ಲ ಒಂದು ಪೋಪಿ ತಾನು ತೂವಂದಿನ ಲೋಕಲ್ಲ ತನ್ನ ಬಾಲ ತೂವಾಡು ಪಂಪಿನ ಕಾರಣ ಬೋಡಾದು ಖಂಡಿತ ಪಾಜಿ ನಿನ್ನ ಎಡ್ಡಪ್ಪುಡು ನಿನ್ನ ಭವಿಷ್ಯನು ತುಯ್ಯ ಮಗಯ್ಯಾನು ಆಂಡ ಎಂಕು ಕೊರ್ನ ಈ ಬಹುಮಾನ ಒಂದು ಅತ್ತ ಒರಿ ಮೋಕೆ ಮಲ್ಪುನ ಬತ್ತೆಯನ್ನು ಅಂಡ ತಾಂಕದು ತರ್ಕದು ಮಲ್ಲ ಮಲ್ತನಂಚನೆ ಎಂಕುಲು ನಿಕ್ಲೆಗ ತೋಜಿ ಜಲ್ಲ ನಿನ್ನ ತಪ್ಪತ್ತು ನನ್ನ ತಪ್ಪು ಆಯ್ತ ಬಗ್ಗೆ ದಾನೆ ಎಂಚಿನ ಯಾನ ಆಲೋಚನೆ ಮಲ್ ಸೋತತ್ತ ಪೋ ಬೇರ್ಬರ್ ಶ್ರೀಕಾಂತಿ ಆಯನ ಫಲಯ ಅಭಿಷೇಕಿ ಎನ್ನ ದಳವಾಯಿ ಯಾರವಳ ಅಭಿಷೇಕ ಅಭಿಷೇಕಿ ಅರಸು ಚಾವಡಿಗೆ ಬರಡೊಂದು ದಾದ ಕಜ್ಜಾವಡ ತೆರಿಪಾಲ ಅರಸನೆ ಅಭಿಷೇಕ ನೇರವಾದ ಒಂದು ಪ್ರಶ್ನೆಯನ್ನು ಕೇಳುವೆ ಸರಿ ಉತ್ತರ ಪನೋಡು ಜನನಿ ಜನ್ಮಭೂಮಿಶ್ಚ ಸ್ವರ್ಗಾದಪಿ ಗರಿಯಸಿ ಬಂಡ ಅರ್ಥದಾನೆ ಬೆತ್ತಿನಂಚಿನ ಅಪ್ಪೆಲ ತುಂಬಿನಂಚಿನ ಈ ಮಣ್ಣುಲ ಸ್ವರ್ಗದಲ್ಲ ಮಿತ್ತಿಗೆ ಅರಸನೆ ಎದಿ ಅಪ್ಪಗೆ ಅವರಿ ಮೋಸ ಮಾಡ್ತಾನೆ ಅಂತ ದಾನೆ ಮಾಡ್ಕೊಡೆ ಅರ್ಥ ಕೇಳೋಡೆ ತುಂಬಿನಂಚಿನ ಭೂಮಿನೇ ತಟ್ಟದ ನಡ್ತಾನೆ ಅಂಚಿನ ಎಂದಾನೆ ಮಾಡ್ಕೊಡು ಈ ಮಣ್ಣು ಬದುಕುನಂಚಿನ ಅರ್ಹತೆನೇ ಇಜ್ಜ ಅರಸನೆ ಯಾನ ನಿಕ್ಕ ದಾನೆ ಒಡಿಯ ಎನ್ನ ಕಣ್ಣದ ದೇವೇರಿ ಅಂದ ಎನ್ನ ಮಗಲು ಎನ್ನ ಒಪ್ಪುಟ್ಟಿನ ತಂಗಡಿ ಲೆಕ್ಕ ಅಂದ ಅಂದು ಎನ್ನ ಮಗಲು ನಿನ್ನ ಮೆಕ್ಕೆ ಶ್ರೀಕಾಂತೆ ಮೋಕೆ ಬಂದೋದಿಲ್ಲ ಕಡಲು ಎತ್ತಿನ ಕೊಡಲು ಮಾರಿ ಬುಡುಪು ಹಾಕಿನಲಕು ಮರುಗುಳಿದೆ ತಪ್ಪು ಬಾರಯ್ಯ ಮಿಕ್ಕಿರಾಯಿರಿ ಮತ್ತು ಪಾದ
ಈ ಪಂಡಿನ ಪಾತ್ರಕ್ಕೆ ನನಗ ಅಕ್ಕಸನೆ ತರಕ್ಕೆ ಬುರ್ಲಕ್ಕ ಒಂದೊಂದು ಭೂಮಿ ಬಾಯಿ ಬಿಡ್ತು ನಿಂಗಿನ ದೃಷ್ಟಿ ಅನುಭವ ಇಂಕ ಒಂದೊಂದು ಅರಸಲೆ ಎನ್ನ ಮೆಗ್ಗಿ ಶ್ರೀಕಾಂತಿ ಕಿರಣ ಮಗನಿಗೆ ಮೋಖ್ಯ ಮಲ್ತೇನ ನಂಬೇರೆ ಸಾಧ್ಯ ನಿಜ ಅರಸಲೆ ಏರೋ ಪಣ್ಣಿನಂಚಿನ ಪಾತ್ರಕ್ಕೆ ಎಂದು ಈ ಪಾತ್ರ ಪಂಡ ಸರಿಯತ್ತು ಅರಸಲೆ ಯಾನಿ ಎಂಚ ಎನ್ನ ಮೆಗ್ಗಿ ಎಂಚ ಬರ್ಪಣ ಎಡ್ಡೇನೆ ತೆರೆದುಲ್ಲರತ್ತೆ ಎಂಕಲ ಅಪ್ಲೆ ಎಡ್ಡಂಚಿನ ಹಾಕಲ್ಲ ಅರಸಲೆ ಎಂಕ್ಲೆಗೆ ಎಡ್ಡೆ ಬುದ್ಧಿನೇ ಕಲ್ಪಾದೇರು ಧರ್ಮೋಡು ನಡಪ್ಲೆ ಮಗ ಅಧರ್ಮದ ಸಾಧಿನ ಪತ್ಲೆ ಮಗ ಅಂತ ಬಂತಿಜೇರು ಅಂಚಾದಿ ಪುನಗ ಎನ್ನ ಮೆಗ್ಗೆ ತಪ್ಪು ಮಾಡ್ತಾರೆ ಸಾಧ್ಯನೇ ಮೆಣಮೆಂಟೆ ಸಂತೆಯಲ್ಲಿ ಮೆಂತೆ ಕತ್ತಾನೆ ಈ ಎರಡ ಬಜ್ಜರು ಒಂದು ಕುಲ್ದಿನ ಬೆಲ್ಚಪ್ಪೇನ ಅಯ್ಯಯ್ಯೋ ಅಂದಯ ಒಂದು ಪಟ್ಟದ ಮನೆ ಉಲ್ದುನಾಯನ್ ಮುಲ್ತ ರಾಸು ನೆನಪು ಪಡೆ ನಾಟಕ ಮಲ್ಪು ಒಳ್ಳೆ ಇದ್ದು ಕುಜಲದ ಹೋಯ್ತಿಲಕ್ಕ ಏತು ಬರ್ಲೋಡು ಬಾತಿರುವ ನೆನಪುರ ಯಾನು ನಂಬೋಡತ್ತ ನಿನ್ನ ಮೆಕ್ಕಿಯನ್ನು ದುಂಬುದಿದ್ದು ಎನ್ನ ಮಗಳ ಮೋಕೆಡ ನಾಟಕ ಬಂದದು ಈ ಪಟ್ಟದ ಮನೆ ಈ ಕುಲ್ವೆಂದ ಆಲೋಚನೆ ಬಂತನ ನೆಕ್ಕು ಶಿಕ್ಷದಾನ ಗೊತ್ತು ನನಗೆ ಶಿಕ್ಷೆ ಗೊತ್ತುಡಯ ಶಿಕ್ಷೆ ಉದಿತಿ ನೇಸರ ದೇವೇರಿ ಪಡ್ಡಾಯಿ ಕಂತು ನೇರ್ದು ದುಂಬು ಈ ಊರನ್ನು ಪಡೆದು ನಡ ನಡ ಕತ್ತಲದ ಕಾಲಕ್ಕೆ ಒತ್ತು ಕರಿಯೇರ ಪತ್ತಲ್ದು ಪಾತರುಡು ಸತ್ಯ ಕರಿಯಲು ಎಂಕೆ ತುಂಬೋ ಸತ್ಯ ಕರಿಯಲು ಎಂಕೆ ತುಂಬೋ ಈ ಕೊಟ್ಟು ನನಗೆ ಹೆಂಚಿನ ನಡತನ ತುಲೆಗೆ ಇಂದಕ್ಕೆ ಪೂರ ಕಾರಣದಾದಂದು ಕೇಂಡ ಎನ್ನ ಮಿಕ್ಕೆ ಶ್ರೀಕಾಂತಿಗೆ ಏರೋ ಪಂಡುಕೊರ್ನಂಚಿನ ಪಾತ್ರಕ್ಕೆ ಎಂದು ಅರಸಲು ಈ ನಿರ್ಧಾರಕ್ಕೆ ಬತ್ತಿರತ್ತ ಅಪಂಡ ಎನ್ನ ಮಿಕ್ಕೆ ತಪ್ಪು ಮಲ್ತಿಪ್ಪೇನಾ ನಂಬೇರೆ ಸಾಧ್ಯನೇ ಇಜ್ಜಿ ಎಂಚಿನ ನ್ಯಾವಡು ಅರಸಲು ಪಂಡಿಲಕ್ಕನೆ ಆಯ್ನಾತು ಬೇಗ ಈ ಊರನ್ನು ಬಿಡೋಡಾತಂದು ಆಂಡ ಒಂಜಿ ಪಾತೆರ ಈ ಬಂಡಾರ ಚಾವಡಿಡು ಸತ್ಯಲು ಇತ್ತು ನಾನು ಇಂಕ ಸತ್ಯ ಸಂಗತಿ ದಾದಂತ ತೆರಿಯೋಡು ಸರಿ ಪಿದಾಡುವೆ ತಪ್ಪು बतर बल बाबा ಬರ್ತಾರೆ ಬಾಬಾ ಏರು ನಿನ್ನ ಬಾವಿ ಆರ್ನ ಬಾವಿ ಅರ್ಣ ಬಾವಿ ಅನ್ನಂಡ ಈ ಎಂಜಿನ ಬಾವಿ ಎನ್ನ ಬಾವೆ ನಿಕ್ಕ ಬಾವೆ ಅವಡ ಎನ್ನ ಅಮ್ಮೇರು ಎಂಕ ನೇಲಮ್ಮೇರು ಅವಳೇಲಿ ಅಮ್ಮೆ ಸರಿ ಬನ್ಪ ಅಂದೆ ಬಾವ ನಿಕ್ಕಲ್ಡು ಒಂಜಿ ವಿಷಯಕ್ಕೆ ನೋಡಿ ದಾದಾನಿಗ್ಲೆ ನಿಕ್ಲು ಬಾರಿ ಕಂಬಳದಂಚಿ ಪುರ ಪಾಪರ್ಗೆ ದುಃಖದಾಯ್ತಾನ ಮನೆ ಕಂಬಳದ ಕರೆ ಮರ ಮೆತ್ತನೆ ದ್ಯಂಡಿರ ಚಂದ ಅಂಜತ್ತು ತುಯಿನಿ ಕೋರ್ದಟ್ಟ ಬಪ್ಪರೆ ಕೋದಟ್ಟ ಅಂದ್ ಬಾಲ್ ಮಲ್ಲ ಮಲ್ಲ ಬಾಲ್ ಕಟ್ಟಿಯರು ಶುರು ಮಲ್ತಿರ ಕಂದ ಅಂತ ತುಯ್ಯರು ಹೋಯ್ ಅಂದ ಜುಗಾರಿ ದಡಿ ಬಪ್ಪರೆ ಜುಗಾರಿ ದಡಿ ದಲದ್ದಿ ಎಂಗ್ಲವರ ದುಡ್ಡು పోతు నైకార ఎంచన్న మల్త దెత్తోన్ గంపోయి నీ సార్ కూడా ಒಲ್ಪೋದು ಲಡೈ ಮುಲ್ಪರೆ ಲಡೈ ಇದ್ಯಪ್ಪ ಎಂಕ್ಲೆ ತಿಕ್ಕಿ ಜಿನ ಬೆಚ್ಚಾಪು ನಂಚ ಲಡೈ ಅಂತ ನಿರ್ದು ಬರ್ತೀನಿ ಬುಕಾಯ್ತಾರೆ ಗಡಂಗ ದಡಿ ಬಪ್ಪರೆ ಗಡಂಗ ದಡಿ ಜೋರ ಪರಿಯರ ಎತ್ತಿನ ಪೋಪ ಇದ್ದಿನೋ ಪೂಜಾ ಪರಿಯರ ಪೋಪಿನಿ ಅವೇನೇ ಅನ್ಕೇನಿ ಅಪಾಪ ಬಕ್ಕ ಗಡಂಗ ದಡಿ ನೇಲರ ಪೋಪಿನವ್ರಿ ಕಣ್ಣೇರ ಪೋಪು ಜೇರಿರ್ಲ ಪರನ್ ನಕ್ಲು ಪರ್ಪು ನಕ್ಲಿಗೆ ಮೂಲು ಏರ್ ಪರ್ಪೇರಿಯಾ ಏರ್ ಪರ್ಪೇರ್ಲಿಕ್ಕೆ ಬಕ್ಕ ಆಯ್ತ ವಿಷಯ ಮೂಲ ಬಾತಾರೆ ಗೊತ್ತ ನನಗೆ ಭಾಷೆ
ಏನು తెలుతున్నారు ಅಂಚತ್ತು ಎಂಕುಲು ದಿನವಲ್ಲದಲ್ಲ ಪರ್ರ ಪೂಜ ಅಪರೂಪ ಬರೋಲ್ಲ ದಾಯ್ತ ವಿಷಯಂಚಿನ ನನಕ್ಲೆ ಎಂಕ ಮಾತ ಗೊತ್ತಾತನಿ ಎನ್ನ ಮಗಳು ನಾಟ್ಯ ಸ್ಪರ್ಧೆ ಸೋಪೆರ ಕಾರಣ ಏರಂದಲ ಗೊತ್ತಾತನ ಅಂದ ಇರುವೇರ್ಲ ಇನಿಡ್ದ ಬಕ್ಕ ಈ ಮಣಿಮಾರ ಬೂಡುಡು ಉಂತೆರ ಬಲ್ಲಿ ನಡಪುಲ ಎಂಕುಲು ಕಂಬಳಗು పోయిన ಅಂದು ದಾದ ಮಲ್ಪಾರ ಅಂದ ಎಂಗ್ಲ ಕೋರ್ದಟ್ಟ పోతునంది దాన్ని అనుకోరు ఎంగ్ల కంబులో పోతునంది దాన్ని అనుకోరు ಮಾತಾ ಬಿಟ್ಲೆ ಮೊರೆ ಗೊಬ್ಬ ನಾಟ್ಯ ಸ್ಪರ್ಧೆ ತಪ್ಪ ಬುಕ್ಕೊಂಜಿ ಗೆಲ್ತಲತ್ತ ಆ ಪೊಣ್ಣನ ಈರ್ನ ಪಕೆನ ಕೈಟ್ ದುಡ್ಡು ತಂದು ಈರ್ನ ಮಗಳೇನು ಸೋಪಾಯಿನ ಎಂಚಿನ ಮಲ್ಪಾರಿ ಅನಂಜಿ ಸೇ ಗೊತ್ತುಂಡಿರಿ ಪಟ್ಟದ ಮನೆಟ್ಟು ಮಲ್ಲ ಕೊಂಬು ಗೊತ್ತಿರ ಮುಜ್ಜು ಕುಳ್ಳ ಲೆಕ್ಕ ಕುಳ್ಳುದಾರತ್ತ ಇತ್ತೆ ಈರೇನು ಕುತ್ತುದು ಕೆರ್ಪುನೆ ಎಂಕಲೆ ಇತ್ತೆ ಅಲ್ಪ ಉಳ್ಳೇರಿ ತಾರಿ ಈರ್ನ ಪಲ್ಲಿನ ಮಗಲ್ಲ ಮಕ್ಳಿಗೆ ಗುಂಜಿ ತೋರದಾರ ಮಗಳ ತಂದು ನೇತ್ರ ದಾದಿ ನಿನ್ನನ್ನು ತೂಯಿನಂಚಿನ ಈ ಕಣ್ಣು ಈ ಮೋಡಡುಂಡಾ ನಿಂಗೆ ಸಂಶಯ ಇರ್ಮರ ನೆಲ್ಪ ಗೆಂದ ಜಾರ ಇರಿ ಅಂದಿ ಗೆಂದದಲ್ಲ ವೇದಿಕೆ ಗೆಂದ ದೀರೆಗೆ ಮತ್ತೆ ಎಂಕ್ಲ ಸನ್ಮಾನ ಅಂತ ಕಡಪುರ ಜನ ಅಂದಪ್ಪ 5 ಜನಕ್ಕೆ ನಿದ್ರೆಂಡ ದಾನಿ ಅಂಚಿನ ಏಪತ್ತು ಎಂಕ್ಲ ಅನ್ನ ಬೆರ್ಲ ಒಟ್ಟು ಜಪ್ಪುನು ಮಧ್ಯರಾತ್ರಿ ಜನ ದಿಡ್ಕಲ ಅಕ್ಕದೇನ ತರ್ಕವತ್ತನು ಇಂಚ ಪುಡಿ ಇಂಚ ಪರಡ್ ನೇಂದ್ರ ನೇತ್ರ ಪರಡು ಆತಲ ಎನ್ನ ನೆಂಪೊಂಡ ಎಂಚಿನಕ್ಕೆ ಪರಂದು ತೂಂಡಾವನು ಜನಕ್ಕೆ ದುಂಬು ಈರಲ್ಪ ಗೆಂದದು ಬೋಯ್ನೆಡು ತೀರ್ನ ಪುದಾರ ನೇತ್ರ ಅಂತ ಗೊತ್ತಾ ಇನ್ನೆತ್ತಾಡ ಇತ್ತರಿ 14 ಗೂಡಂಗಡ್ದಕ್ಲೆಗೆ ನೋತುದಾನ ಅಂದ ಹೋದ ನೇಂದ್ರದ ಪರಂದು ಬರ್ಲಿ ಇದ್ದಿವಣ್ಣ ನಿಕ್ಕ ಪರಂದು ಏರೆ ಸಂಕಟ ನೋಪು ಅಂದ
ಮುರಾಡಿ ದಾದನವರ ಸಯ್ಯರ ಬಿದ್ದಾಡ್ನತ್ತು ಓಲ್ಡ್ ನಾಟ್ನೆಲ್ಲ ಬೇರಿದ್ದೇರಿ ಬೊಕಾತುನಗ ಇಂಬೇರಿನ ಗಾಡಿ ನೇತ್ರಾವತಿ ಸಂಕದಲ್ಲಿ ಪೊಂಡು ದಾನೆ ನೇತ್ರಾವತಿ ಅಟ್ಟು ನೇತ್ರ ಅರ್ಪುಂಡತೆ ಜನಲಾಗಿರುತ್ತೀನಿ ಸುದ್ದಿ ಅಮ್ಮೆ ಪೋಯಿ ಯಾಂದಾನೆ ಸುದೇಟುಲ್ಲೇನಾ ನೇತ್ರ ಉಂಡ ಮುರಾಡಿದೆ ಬೇರೆನ ಕಣ್ಣು ಇದ್ಯಾ ಕಣ್ಣು ತೆಪ್ಪಲೇನ್ ಪೋದು ಒಂಜೆ ಚೋರೆ ಬೇರೆ ಒಂಜಿ ಕಣ್ಣು ತೆಪ್ಪಲೇನ್ ಕೊಂಜಿ ಅವು ದ ಎಂಡಪ್ಪ ನೇತ್ರ ಎಲ್ಲ ಏನುಂಡತಿ ಕಣ್ಣು ಬೇಣಿಗೆ ಮರದೋರ್ಪುನ ಆ ಜಾಗೆ ನೇತ್ರ ಅಂತ ಕಾಡೆ ಹೋಗ್ತೀನಿ నీకు మండే సమండే కొంచెం కన్ను తెచ్చి అరించబోపున్నా అందింది పల్లె నమకి నేనే ఎన్న ఆతలమల్ల అంచత్తి ఆత నిన్న నాట్యకు మన సోతుదుండత యాను భూమిద మిత్తుల్లేనా అత బానుడు రావందుల్లేనా భూమి ಬೇರೆ ಮಿತ್ತುಂಡ దాదందే ఎంకంద జపుజి నిన్న తోడు నిన్న పాతెరుడు ఎంకవే ఆలోచన అయితే ఇరి సాధ్య బత్తరత ಅನಿರೀಕ್ಷಿತ ಬೋಟಿ ಅಂಡತ್ತ ನಮ್ಮ ಹೆಚ್ಚಿನ ಅನಿರೀಕ್ಷಿತ ಬೋಟಿ ಬೇಟಿ ಅಂಡತ್ತ ಇರ್ ಓಡವತ್ರಿ ದಾಟೇಶ ಓ ಅಂಚನ ಮಲ್ತಿರವು ಪಡಾರು ಮಲ್ಲೆಂದಿಲ್ಲಿತಿ ಕೊಡೋದು ನಿಜ ಕರುವೆ నిన్న మడస్నానుండా ನಮಸ್ಕಾರ అనొచ్చి మారైది యావు నమస్కారం ఉంటారా ನಮಸ್ಕಾರ ನಮಸ್ಕಾರ ಈ ಜನ ಕುಸಾರಿಜ್ಜ ಅಂಚತ್ತಿ ಆಗ ಅಪರೂಪ ಗೊರ ನಮಸ್ಕಾರ ದಿಕ್ಕನಾಗ ಆಗ ಇಂದಾಪುಲೆ రెండ బంటి అంటే నాకులు నమస్కార కొరన కార్వ తోడు అంద ఇంక చిక్కుచెత్త వారి అమ్మి దిక్కు నెంచ అవర్ల కొర్పు నాకులు తించునగా ఇంక తాడే పూజ అందే ఎంక నిగల జనత నమస్తే నమస్తే యావ్ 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 ఎంక నిగల నమస్కార ಯಾವು ಪುಣ್ಯಾತ್ಮ ವಿಶೇಷ ಮನ ಬುಕ್ಕ ನಮಸ್ಕಾರ ಕೊರ್ಕ ಇರದಾದೆ ಲಜ್ಜದ ತುದ್ದಾರ ನಮಸ್ಕಾರ ಕೊರ್ಪೇವಂಡದು ಹೆಚ್ಚಿನ ಇಲ್ಲ ಮುಗಿಯುಜ ಎಂಕನಿಗಳ ರಜನತಲ ಗುರ್ತುಂಡು ಯಾನ ಮುರನೆ ವೇದಿಕೆ ನರ್ತನ ಮಲ್ತಂದು ಉಪಾಧ್ಯಕ್ಷರು ಅಂದೆ ಓ ದೇವರೇ ತೂತೆ ಉಪಾಧ್ಯಕ್ಷರನ್ನ ನಲ್ಪ ಬರ್ದು ಅಂದತೆ ಸಂತೋಷ ಅಂಡಿ ನಿನ್ನೆಗ್ಲೆನ್ ತೂನಗ ಯಾನ ಪಿದಡ್ನೆ ದೂರಂದ ಓಡೆ ಒಬ್ರದ ಕೇಂದ್ರ ಒಂದು ದೂರ ಓಡೆ ಅಲ್ಲೆಲ್ಲ ಓ ಅಲ್ಪ ದೇವಿನ ಗುಡಿ ತೋಜುಂದ ಅಂದೆ ಆಡಿ ಓ ದೇವರು ಕಾಳಿಕಾದೇವಿ ಕಾಳಿಕಾಂಬ ಎನ್ನ ಕಂಬ ಕಾಳಿಕಾಂಬ ದೇವಿ ದಾಯನ ಪಿದರ್ನಿ ಮಾರಿಕಾಂಬ ಅಂದಂದು ಅಡೆ ದಾಯ ಪಿದರ್ದಿನಿ ಎಂಕೊಂಚ ಪೂಜೆ ಮಲ್ಪಾಯರ ಇತ್ತು ಆ ವಿಚಾರಡು ನರ್ತನ ಮಲ್ಕತ್ತ ವೇದಿಕೆ ಅಂದ ನರ್ತನದ ವಿಚಾರಡು ಅತತಿ ನಿಗಲ್ಡ ಯಾನ್ ಕೇನು ಎನ್ನ ಎದುರುಗ ಪ್ರತಿಸ್ಪರ್ಧಿ ಆದ ನರ್ತನ ಮತ್ತ ಆತ ಭಾವನ ಅಲ್ಲ ಮಂಡೇಡ ದಾದೆ ಕುಜಲ ಅಂಚತ್ತೆ ಅಹಂಕಾರ ಯಾನೇ ವರ್ತಿ ನಲಿಪೇನ ತೆರಿ ನಾಲು ಎಂಕೆ ಮಾತ ಗೊತ್ತುಲ್ಲ ಏನೇ ಏನಾದ್ರು ಮಿಕ್ಕಿನಾಗಲ್ಲ ಏರ್ಲಜ್ಜಿ ಪರಪರ ಅಹಂಕಾರ ಆಲೆ ಎಂಕೊಂಚ ಆಸೆ ಇತ್ತು ಇನಿತ ದಿನೊಟ್ಟಂಡಲ್ಲ ಆಲೆಡರ ಸೋಪ ಉಡುಂದು ಅಂಚ ಪೂಜೆ ಮಲ್ಪಬೆ ಮಾರಿಕಾಂಬ ದೇವಿಗೆ ಪರಕ್ಕೆ ಪಡೆದಿತ್ತೆಯಾನು ಆಯನ್ನ ಆಸಿನ ದೇವಿ ಈಡೇರಿಸದ ಕೊರಿಯರು ಅಂಚ ಪೂಜೆ ಮಲ್ಪದ ಈತ ಅಡಿಡಿ ಬರ್ಪಿನ ಅಲ್ಲಿಯಾನು ಮಾರ್ಲಿ ದಾದಿ ಮಾರ್ಲಿಗೆ ಮಣ್ಣು ಆಡ್ಲಿ ಮಾರಿಕಾಂಬ ದೇವಿಗೆ ಪೂತ ಪೂಜೆ ಅಂದಿ ನಿನ್ನ ಮಂಡ್ಯಡಿಪ್ಪುನು ಮುರಂದ ನಾಟ್ಯ ಸ್ಪರ್ಧೆ ಗೆಲ್ತಿರೆಂಚ ದಯ ಪೂತ ಪೂಜೆ ಪನ್ನೆರಡರಂದ ನಿಕ್ಕೆ ಎಂಚಿನ ಪನ್ ಪುಣ್ಯ ದಾನಿ ಓ ಪೊಂಜವೇ ಓ ಈರ್ ಗೆಲ್ತಿನ ತಲ್ಪ ಬಕ ಬೇರೆ ಪರಕೆ ಅನ್ನೆಟ್ ಈರ್ ಗೆಲ್ಪುನಂದ ಅಲೆಗೆ ಜ್ವರ ನಾಕ ಐಕಾರ್ ಬೇನೆ ನೆಜಿನ ಮೇಯ್ಟ್ ಮಿನಿ ಬುರ್ದು ಬಕಂಜ ದಾಲ ಬತ್ತದ ಅಲ್ ಬಾಕಿ ಆತೋಡು ಅಂದ ಒತ್ತು ಬತ್ತ ನಾಲ್ ಕಡೆ ಮುಟ್ಟನಲ್ತೆ ಕಡೆ ಕೆಂಚ ಬಸಳೆ ದಲಕ ಮಗರ್ಜಲ ಎಂಚ ಎಂಕ್ಲತ್ತ
ಪಂಡ ಈರಕಾಯಿ ಮುಗಿನ ದೇವರಿಗೆ ಇರು ಪೂಜೆ ಕೊರ್ರೆ ಬೊಪ್ಪರತ್ತ ಅಂದೆ ಮುನನಿ ಗೆಲ್ಪೈನ ದೇವರೇ ಬೇರೆ ಎಂಕುಲು ಗೆಲ್ಪಾಯಿನಿ ಆಲೆ ಅವೆಂಚ ಎಂಚ ಒಂದಾಲ ಭಾವನಾಲ ಒಂಜಿ ಪ್ರೀತಿ ಮಲ್ಪನೊಂಜಿ ಹುಡುಗಿಯಲ್ಲಿ ಆಯ್ ಶ್ರೀಕಾಂತಿ ಆಯನ್ ಒಯ್ತಂಬೋದು ಕರ್ಪಿಲಿಡುವಾಡ್ನೆ ಕರ್ಪಿಲಿಡುವಾಡ್ದು ಈ ಸೋತು ಜನ ಮೆನ್ ಬುಡ್ಪು ಜಾನ್ ಅಂದ ಎಂಚಿನ ಬೇರೆ 14 ರೂಪಾಯಿ ಗುತ್ತು ಗುತ್ತದೇನೆ ಸೊಂಟೊಡ್ದು ಮಿತ್ತು 10 ಗುತ್ತಲ ಸೊಂಟೊಡ್ದು 14 ರೂಪಾಯಿ ಗುತ್ತಲ ಅದಕ್ಕೆ ಬಂಜಿದಾಡೆ ಗುತ್ತನಕ ಬರಕ್ಕ ಬರನೆ ಬಂಜಿದ ಚೋಲಿ ತೆಲ್ಪತ್ತ ಸೈಜಿನ ಓಡು ಸೈಪು ನ್ಯಾನಿ ಐತಾರ ಕಟ್ಟಾಡ್ ಬಗಂಡ ಓಡು ತಿಕ್ಕುಲು ಬುಕ್ಕ ಕಡೆಕ್ಕೆ ಕೊಟೆ ಒಳ್ಳು ನಾಟ ಎಂಕ್ಲನಿ ಬಕ್ಕದಲ್ಲಿಡು ಕಟ್ಟಾಡ್ ಪೈ ಅಂದ ಅಂದ್ವಲ್ಲೆ ಅಲ್ಲಿ ಉತ್ತೊಂದು ಪಾಲಿ ಅಂದೆ ಎಂಜಿನ ಬಜ್ಜೆದ ಗೋಲಿ ಪುಂಡುಲ್ಲ ಮಾರ ಅಂದೆ ಒಂದು ವಾಹನ ಮಾಡಿದ ಪಟಾಕಿ ಆಯ್ ಪಂಡಿನ ಮಾತ ಅಂದ ಅಂಚ ಆತ ಕಷ್ಟ ಆರ್ಪದಿ ಎಂಕ್ಲೇರಿಯನ್ ಗೆಂದೈನೆ ಬುಕ್ಕ ಪ್ರಪಂಚ ನಾವೊಂದು ವಿಸ್ಮಯಲುಲ್ಲ ಕೆಲವುಲ್ಲ ಈ ಗೆಲ್ಪೆರ ಕಾರಣ ಯಾನು ಅಪಗ ನಿನ್ನ ಪಾಲಕ ದೇವರೇರು ಪಗಂಡ ದೇವರ ನಿಗಲ್ಲ ದೇವರೇ ಮಾರಿಕಾಂಬ ದೇವರಿಗೆ ಪೂತ ಪೂಜೆ ಕೊರ್ರ ಪೋಪುರೇರು ದುಂಬು ನಿನ್ನನ್ನು ಗೆಲ್ಪೈನ ದೇವರಿಗೆ ಒಂಜಿ ಪೂಜೆ ಕೊಡ್ತಾನೆ ಈರೇಗ ಈರೇಗ ಪೂಜೆ ಬರ್ಚಿ ಈರೇಗ ಕೊರ್ಪರಿನ ಕೊರ್ಪೆಯಾನ ಎಂಕು ಉಪಕಾರ ಮಾಡ್ತಾರತಿ ನಿಗಲಿನ ರಡ್ಜನಲ್ಲ ಯಾನ್ ಇಂಚನೆ ಬುಡುವಿಂದ ಆಲೋಚನೆ ಮಾಡ್ತಾರ ಯಾನ್ ಅರಸು ಮಗಳು ಗೊತ್ತುಂಡೆ ನಿಗಲಿನ ರಡ್ಜನಲ್ಲ ಬಂಗಾರದೇ ಮುಚ್ಚವೆ ಏರೆಗೆ ಬಂಗಾರ ಎಂಕೆಲಾಗ್ಲಿ ಬಂಗಾರ ಹರಾಮು ಎಂಕೆಲಾಗಿ ಹೌದಾನೆ ಬುಕ್ಕ ಬಂಗಾರ ಎಂಚಿನಿ ಒಂಜು ತುಂಡು ನಾಯಿನ ಕೊಣದು ಬಂಗಾರದ ಎದುರು ಪಾಡ್ಲಿ ನಾಯಿನ ತುಂಡು ಅತ್ ನಾಯಿ ಬಂಗಾರದ ತುಂಡು ಅನ್ಕೊಂಡದು ನಾಯಿದ ಎದುರು ಪಾಡ್ಲಿ ನಾಯಿ ಮೂಸದಂಡ ತೋಕೊಂಡ ನಾಯಿ ಮೂಸನ್ನ ಬಂಗಾರದ ಅಯ್ಯೋ ದೇವರಿತ 20,000ಗೆ ಕೆಲವು ಪುಂಜನ ಕ್ಲಬತ್ತಾರ ಕುಟುಂಬ ತೋಡು ಎಂಕ ಕರಿಯಾನಿ ಬೋಡು ಚಕ್ರ ಸಾರ ಬೋಡು ನಾಯಿ ಮೂಸು ತೋಪುಂಡ ಬಂಗಾರ ಬರ್ಚಿ ಬರ್ಚಾ ದಯ ನಿಕ್ ಪಣ ಬೋಡಗ ಏತ್ ಬೋಡುಕೇನು ಅತ್ತಿಯ ಕೊರುವೆ ಬೋಡ ದುಡ್ಡು ಕಾಸು ಪಣವು ಡಪ್ಪು ಎಂಕ್ಲೆಗಿ ಎಂಕ್ಲನದ ಸೇವೆ ಎತ್ತ ಬುಕ್ಕ ಸತ್ಯ ಆಜಿ ಸೇವೆ ಉಂಡು ಸುರುತ ಐದು ಕಾಂಡೆ ಪೋನಾಗ ಪನೋಡ ಇಜ್ಜಿ ಕಾಂಡೆ ಉಂಡಿನ ದಾಲ ಕೊರ್ರೆ ರೇಕ್ ಅಂಚ ಮೂಲ್ ಪಂಡ್ರೆ ಮಾತ್ರ ಬರ್ಚಿದ ಬಿಡು ನಿಕ್ ಭೂಮಿ ಬೋಡಯ ಮಣ್ಣು ಬೋಡಯ ನಿಕ್ ಮಣ್ಣು ಬೋಡ ಮಣ್ಣು ಕೆಂಪು ಅಣ್ಣ ಕೆಂಪು ಅಂಡ ರಡ್ಡು ಗಾಡಿ ಇಪ್ಪಾಡಿ ತೋಟು ಗಾಡಿಯರೆ ಸಕ್ಕಿ ಅವು ಅತ್ತಿ ಬುಕ್ಕ ನಿಕ್ ಭೂಮಿ ಬೋಡ ಇಲ್ಲಿ ಕಟ್ಟ್ಯಾರ ಭೂಮಿ ಮರ್ಲಿ ಭೂಮಿ ಇತ್ತನೇ ತಾಸ್ತಿ ಮೀಯಾದೌಡು ಮಾತ ಮಾರ್ದಿತ್ತೆ ಎಂಕ್ಲ ಬಾಡಿಗೆ ಇಪ್ಪನತ್ತ ಕೋಟದೌಡು ಇಲ್ಲ ಬರ್ಚಿ ಬರ್ಚಿ ಕೋಟ ಬಾದೌಡು ಬಾಡಿಗೆ ಇಪ್ಪು ರಡ್ಡು ಮಾಲಿಗೆ ಅಂದ ಅವು ಮಲ್ಲಜ್ಜಿ ಮಿತ್ತೇನು ಬಾಡಿಗೆ ಅಂದಿ ದಾಲ ಬುಡ್ಚಿ ಬಂದ್ಪೆ ಅನ್ಬೇಕದ ಅದ ಕೊರ್ಪನೆ ಎಂಕೊಂಜಿ ಬೋಡು ಈರೇಗ ಆಗ ಬೋಡು ಚೆನ್ನ ಈರೇಗ ಬೋಡ ದಾದ ಬೋಡು ಪಲ್ಲೆ ಕೆನ್ನೆ ಕೊರ್ಪೆ ಪ್ರಪಂಚಡು ಬಿಲೆ ಕಟ್ಟರ ಒಂದನ ಆಸ್ತಿ ಒಂಜಿ ಪೊಂಡು ನೋಡೋಣ ಅಂದ ದಾದವಿ ಅಂಚಿನ ಆಸ್ತಿ ದಾದ ಗೊತ್ತುಂಡ ದಾದವು ಈ ನಿನಾನು ಆತ ಪೊರ್ಲುಡು ಗೆಲ್ಪೈನಕ್ ಒಂಜಿ ಗಳಿಗೆ ದ ಸುಖ ಕೊರೆ ಮುಗುಲು ಎಟ್ಟೆಂದ್ರಗಳ ಅದು ಪುದು ಯಾನ ಆಲೋಚನೆ ಮತ್ತೆಪ್ಪ ರಡ್ಡು ಜನಲ್ಲ ಮರ್ಲೇರಿಂದ ಗೊತ್ತಿತ್ತು ನಾ ಯಾನ ಪಾತಿರ್ದು ಯಾನ ಎನ್ನಾತಿಗೆ ಹೋದ್ವೆ ಚೀ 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 ಹೋಯ್ತೆ ಮಾತ ಬತ್ತರಕ್ಕೆ ಏರೆ ಜೋಕುಲು ಸಿಂಗ ಹೇಳ್ತದೆ ದೊಂಕೊಂದ್ ಬೈದಿನಿ ಚೀ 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 ಎಂಚ ಮಾತಾಡಿ ನಿಗಲಿ ಏನಿಲ್ಲ ಬಲ್ಲಿ ಅಂದ್ರೆ ಎಂಚಿನ ಗಂಡೈತೆ ಬಕ ದಾದ ಪಾತ್ರದುಲ್ಲ ಇದೆ ನಿಗಲ್ನ ಬಾಯ್ಡು ಪುರ ನಾಲಯ ಅತ್ತ ಕತ್ತೆದ ಚರ್ಮನ ಅದಕ್ಕೇನು ಯಾರು ಎನ್ನವು ನಾಲಯ ಅಜಂತ ಗೊತ್ತು ದೇವರೇ ನಿಗಲಿನ ರಮಣಿಲ ಅತ್ತಿಯ ನಿಗಲ ಮಾನವ ರೂಪದ ರಕ್ಕ ಸೇರಿ ನಿಗಲಿ ರಕ್ಕ ಸೇರಿಗೆ ಸೇರಿದಾದ ಮಲ್ಪೇರು ಗೊತ್ತುಂಡ ರಕ್ಕ ಸೇರನ್ನ ಆಟೋ ಪಪ್ಪ ತಗೋಬಹುದು 1,800 ನಿಗಲಿ ನರಮಣ್ಯ ರೂಪದ ಪಿಲಿಕಲ್ ಅಂಗಡಿ ಪಾಪ ಒಂಜಿನ ಅಂಗಡಿ 300 ತೊಗೊಂಡು ಬೇಡಿ ಬತ್ತೊಂಬರ್ ಪೇರೆ 200 ಅಂದ ಸಾದ್ರೆ ಬೋಪನ ಪೊಣ್ಣು ಜೋಕ್ಲಡ ಮಾತ ಇಂಚ ಮಾತ ಪಾತ್ರೆ ನಿಗಲಿಗೆ ನಾಚಿಕೆ ಆಪುಜ ಎಂಕ್ಲೆತ್ತ ದಾಯ್ತ ಅಂಚಿನ ಪಾತೇರಿಯ ಬಕ ತತ್ತು ಪಾತೆ ಜರ ಅಧಿಕಾರ ಇತ್ತಿನಟ ಕೇನ್ನತ್ತ ಎಂಚಿನ ಅಧಿಕಾರ ಅಲ್ಪ ಸಭಾ ಕಾರ್ಯಕ್ರಮ ಅನಗ ಒಂಜಿ ತಟ್ಟೆಡಿ ಚಿತ್ತ ಬುಲಿತೆ ಕನ್ನಕ ರಡ್ಡ ದಡ್ಡಲ್ದ ಕಾಯ್ದಿದೆ ರಡ್ಡ ಕುರಿನ ಪರ್ಂದಿ ನಾಳೆ ದ್ರಾಶಿದಿದೆ ನಿಕ್ಕೆಂಕ್ಲ ಸಣ್ಣ ಮೋಣ ಮಲ್ತಿ ಜನ ಅತ ಬುಕ್ಕ ದಡ್ಡಲ್ದ ಕಾಯ್ದಿನ ಸಿಗಲೆಗೆ ದಕ್ಕಿರ ಮಾರಿ ಮಾತ್ರ ನಿನ್ನ ಹಣೆ ಬರಡಿ ಐವೇನೆ ಕೊಡ್ಬೇಕಂದ್ರೆ ಎಡ್ಡೆನ್ನ ಓಡ್ಕೋವ ಚಿತ್ತರ್ ಬುಲಿಕ ನೂತನ್ ಪವಂಡೆ ರೈಕರಟ್ಟು ದಡ್ಡಲ್ದ ಕಾಯ್ಕೊಂಡು ಮುಚ್ಚಬಾಯಿ ನಿನ್ನ ಹಣೆ ಬರಗು ಇಂದ ಅರಸು ಮಗಳ ಯಾನ್ ಮನಸ್ಸು ಮತ್ತೆ ನಂದ ಎನ್ನ ಅಮ್ಮೆರ ನೀಡೆ ಲೆಪ್ಪುಡಾದಿ ಕರೆ ಕಟ್ಟ
ಸನ್ಮಾನ ಮಾತ್ರ ಇತ್ತ ದಾಯದ ಹೆಂಗ್ ಗೊತ್ತಾಂಡು ಎನ್ನ ಪೊರ್ಲಗು ಮರ್ಲಾದೆ ಇಂಚ ಪಾತಾಡು ಬಂದ್ಬಿಡ ಉದ್ದೇಶದ ಒಂದು ನಿಗಲಿ ಎಂಕ ಸನ್ಮಾನ ಮಾತ್ರಣ ನೋಡುದೆಂತದ್ದು ಮಾನವ ಎಳೆಯುವ ಈ ಜನ ಸುತ್ತ ಬಣ್ಣಗ ತುಯ್ಯಾರ ನನಗೆ ಐವಲಾಗಿ ನೆನ್ತೆ ಒಪ್ಪುಂಡು ವೈರ್ ಮನಸ್ಸುಂಡು ಸಾಕುಜಿ ಸಾಕುಜಿ ಹೋಯ್ತೊಂದು ಹೋಯ್ತೊಂದು ಪೋಪು ಪಾಪ ನಿಕ್ಕು ವೈಪಾವೆ ನಾನು ಎನ್ನ ಪರಕೆ ಬಾಕಿ ಉಂಡ ಐವಲಾಗ್ಯಾರ ಸಾಕುಜಿ ಸಾಕುಜಿ ಹೋಯ್ತೊಂದು ಪೋಪು ಆಂಡಣ್ಣ ಈ ಜಂತ ಸೋರಲ್ಲ ಬೋದು ಕೊರಪ್ಪೆ ಆತನಿಂದ ನೀರುಳ್ಳಿ ದಾರ ಸವರ್ ಪೌಡ್ ಉಂಡ ನೀರುಳ್ಳಿ ನೀರುಳ್ಳಿ ಇರೆಗೆ ಒಂಜಿರಟ್ಟೆ ಒಂದು ಒಂಜರೆ ಗೋಡಿಬೋಡು ಪಂಜಿಗೆ ಹೊಟ್ಟೆ ತಿನ್ಪಾನ ತಿನ್ಪಾನ ಓಡಿ ನೆಂತಂದನು ಮರಲು ಸುರಾವು ಸುರಾವು ನಿಕ್ಕು ಭೋಜ ನಿಕ್ಕು ಬತ್ತಿರೋ ಧೈರ್ಯನ ಜೋಕ್ಲೆ ಎನ್ನ ಮಗನನ್ನು ಗೊತ್ತಿತ್ತು ಅನ್ನ ಸೆರಗಿನ ಬಿತ್ತು ಕೈಪಾಡಿ ವೈಪುನಿ ವೈಪುನ ವೈಪುನಿ ಈರ್ನ 4-5 ಬೋದಿತ್ತು ಎಂಕ್ಲೆ ಗಾನಿ ಸಭಾ ಕಾರ್ಯಕ್ರಮ ಕೊರ್ನ ಪಾತೆರ ಎಂಚಿನ ಎಂಜಿನ ಮಾಡ್ತಾರೆ ಅಣ್ಣ ಈರ್ನ ಮಗಳನ್ನು ಗೊತ್ತಾದ ಎಂಕ್ಲ ದಾಯ ಒಯ್ಪೇರು ಸಭಾ ಕಾರ್ಯಕ್ರಮದಲ್ಪ ಈರಲ್ಪ ಎಂಡ ಮಲಮಲ್ಲ ಈತದ ಬುಡ್ದು ಬಿದ್ದಣ್ಣಗೆ ಅಂಜಿ ಪಾತೆರ ಪಣ್ಣ ಪುಂಡಿ ಪಾಡ್ದ ಬೊರಿಯಂದೆ ಬುಡಯನೇ ಬುಡಯನ್ ಈರ್ನ ಮಗಳಂದು ಗೊತ್ತಾದೆ ಎಂಕ್ಲ ಬೊರಿಯರೆ ಬಿದ್ದಣ್ಣದಾನೆ ಎಲ್ಲ ಪಂಚಾಯತ್ ಅಪಾನೆ ಬರಿಲ್ಲ ಅಂದು ಅಂದೆ ಅಪಗ ಬೊರಿಯರೆ ಎಂಕ ಕೆರಂಡೆಲಿ ಗುತ್ತಿಕ್ಕೆ ನೋ ನಿಕ್ಕನ ಪುಡ್ಪೇನೆ ಅಟ್ಟಿ ಎಲ್ಲ ಎಂಕೊಂತ ಬೇರುಂಡು ಸರಿ ಬರಿಪೋನೆ ಉದ್ದು ಎಬ್ಯಾ ಕಾರ್ ಸಮ್ಮದಿಗ ಒಬ್ಬ ಕೇಂದ್ರಿ ಸೊಂಟ ಬೆನೆ ಬರಿಲ ಸೊಂಟ ಬೆನೆ ಇಜುಜಿ ದಾಲದಿ ಬಾರಿ ಬರ್ಲ ದೋಜುಜಿ ಬಾರಿ ಬರ್ಲ ದೋಜುಂಡು ಎಲ್ಲಿ ಕಡಪಿದ ಕಲ್ಲ ಮೆಂತು ಮಲ್ಲ ಕಂಜಿದಿಲ್ಲ ಕಾತು ಅಲ್ಲಿ ಅದೇ ಕಡಪಿ ಅಲ್ಲಿ ಮಲ್ಲ ಪಂಚಿ ಗುಳ್ಳೆ ಕಂಜಿ ನಮ್ಮೆ ಕಂಜಿ ಒಳ್ಳೆ ತೆಲಿಪೋ ಮಂಗಲ ಗಿನ್ನಿ ತೆಲಿಪೋ ಬಿಡು ನಾ ಏನ್ರಿ ಮಾಡ್ತದ ಸಾಕು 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 ತಾನಂದ್ಯಾ ಲಕ್ಕಂತ್ಯಾ ಅಯ್ಯೋ ಕುಳ್ಳನೆ ಬೆಟ್ಟಿದೆ ಬಾಯಿಗೆ ಗೊತ್ತಿತ್ತು ಎಂಜಿನ ಕರ್ಲಿ ನಿಂಗಿನ್ಯಾನೆ ಪತ್ತು ಕಕ್ಕಿಯಾ ಪತ್ತು ಎಕಡೆ ಪತ್ತಿಗೆ ಜವು ಎಕಡೆ ಕಕ್ಕಿಯಾ ಅಂದ್ರೆ ಅದೇ ಬಿರೋಡು ಅವು ಕುಜಾಲಿ ಅಮ್ಮೇರಿ ಸೈ ಎಂದು ದೆಪ್ಪ ಎಂದು ಬಿಡ್ತೀನಿ ಏನು ಅಮ್ಮೇರಿ ಮಕ್ಕ ಮಕ್ಕ ಅಮ್ಮೇರಿ ಮಾತೆಲ್ಲ ದೆಪ್ಪೇರ ಮಾತ ದೆಪ್ಪುಜೇರಿ ಬೊಕ್ಕ ಪೊಂಜನಕ್ಕೆ ದೆಪ್ಪುಯರ ಬೆದಮಯದಿನ ಏಯ್ ಓಟಿಗೆ ಕೈ ಬಣ್ಣ ಓಟಿಗೆ ಅಂದೆ
ಪೊಣ್ಣು ಜೋಕ್ಲಿಗೆ ಏಪ್ಲ ಗೌರವ ಗರೋಡಿಯ ಅಯ್ಯೋ ಯಾರೇ ಯಾನೆ ನಿರ್ದೋಷ ತನ್ನ ನಿರ್ದೋಷಿ ನಿದ್ರಿಸಿ ಒಟ್ರೇಸಿ ಅವಿ ಬಿಕ್ನಸಿ ಗೌರವ ಗರೋಡಿಯ ಹೆಂಚ ಅಯ್ಯೋ ದೇವ್ರೆ ಎಂಕ್ಲ ಮತ್ತೆ ತೆರಿನಕ್ಲ ಅಯ್ಯೋ ಒಂದೊಂದಂಡೆ ಏನೆಲ್ಲ ಅಕ್ಕುತುಂತು ದಡ್ಡ ಅವ್ರದೆ ಅಂದ ಪೊಣ್ಣನ ಸೊರಗೆ ಅಂಡ ಒಂದು ಸೊರಗೆ ಅಂಡ ಲಕ್ಕುನಾಟ ಅವ್ರನ್ನೇ ಲಕ್ಕುನಾಟ ಪೊಣ್ಣನ ಸೊರ ಒಂದಪ್ಪ ಪೊಣ್ಣನ ದಾನೆ ಬಂದಿರ್ತೇನೆ ಎಷ್ಟರ ನಾರ್ಯಂತೆ ರಮಂತೆ ತತ್ರಂತ ಪಕುರು ದೇವತೆ ಮರ್ಲ ನಿಕ್ಕು ಎಷ್ಟರ ನಾರಿ ಅವನ್ ಸತ್ಯ ಎಷ್ಟರ ನಾರಿ ಎಷ್ಟರ ನಾರಿ ಅಂತೆ ಎಡಿಪ್ಪಂದು ಕುಲ್ವಾಣೆ ತೇಮನೋಡು ಎಷ್ಟರ ನಾರಿ ಅಂತೆ ರಮನ್ ಆಯ್ಕೇನಿದೆ ದಾನ ಸೈಪನ ಪಾತೆರದು ಆಯ್ಕಾಂದ್ರೆ ಅಂತ ಪಾತೆರಬಹುದು ಏಪ ಸುರು ಮಟ್ಟ ಮರ ದಾಲು ಆಪುಜನಿ ಏರ್ಲ ತಿರ್ಬುಕದಾಯ್ತು ಸೈಪನಿ ಒರಿಯ ಪಾತೆರ ಎತ್ರ ನಾರ್ಯಸ್ತು ಪೂಜ್ಯಂತೆ ರಮಂತೆ ತತ್ರ ದೇವತಾ ಮಕ್ಕಳೇರಿಯ ನಿನ್ನ ಕುಟುಂಬದ ಸಂಬಂಧ ಏನ ಶೆಟ್ರು ದೇವತಾ ನಾನಾ ಮೀನಿ ಎನ್ನ ಕಣ್ಣೆದ್ರು ತಿಕ್ಕರಲ್ಲಿ ಅಣ್ಣ ಓ ಯಾನಾದ ತಿಕ್ಕ ಎಣ್ಣ ಒಳ್ಳ ಈರಿಗೆ ತೋಜಿನ ನಾನು ತೂವನ್ ಲೆಕ್ಕ போய்ತಿರ್ಲಿ ಅವು ಪೋವನ ಅವು ಯಾನ ಬರ್ಪೆ ಒಂದು ಅನ್ಯ ಪಲ್ಲೆಕ್ಕ ಜನ ಏರ್ ನಿಂಗೆ ಗೊತ್ತಾಯ್ತ ಅಭಿಷೇಕಕ್ಕೆ ಅಭಿಷೇಕ ಯಾನೆ ಇದು ಯಾರು ಗೊತ್ತಾಯ್ತಾ ಜವಳ್ಯ ಯಾರು ಇದು ನಮ್ಮ ಅಭಿಷೇಕ ನಮ್ಮ ಹೊಂಡದಿ ಕೂತ್ಕೊಂಡ ಪಕ್ಕ ಐಶ್ವರ್ಯನ ಕಂಡನೆ ನಮ್ಮ ಐಶ್ವರ್ಯ ಇದು ಅನ್ನ ತಾನೆ ಐಶ್ವರ್ಯಕ್ಕ ಕೂಡ ವ್ಯಕ್ತಿಯರಿಗೆ ರಾಜ ಭಗತಡಿ ಉದಿತ ಏರಿಲ ಸೋಲಿ ಮಗಾಯ ನಿಧಿಯಾವಳು ಎಲ್ಲವೂ ಮಿದುಟು ಪಲ್ಲಗಲ ಆಪತ್ಕಾಲ ಬತ್ತದು ಎನ್ನ ಪ್ರಾಣ ಎನ್ನ ಮಗನ ಮಾನ ನೋರಿಪಾಯ ಎಂಕ್ಲು ಬಾಲ್ದ ಆಪತ್ ಬಾಂಧವ ಈ ಪನ್ನಡ ತಪ್ಪುದಲ್ಲ ಒಂದು ಸೂರ್ಯ ದೇವರು ಉದಿತ್ತು ಬತ್ತ ಲೆಕ್ಕ ಈ ಬೂಡಿಗೆ ಬತ್ತ ಈ ಸಾಮಾನ್ಯ ನರಮಣೆ ತಪ್ಪ ಎನ್ನ ಪಾಲ್ದ ನಿಧಿಯಿಂದ ಯಾನ ಎನ್ನಿಬೆ ಏರ್ ಮಗ ಎನ್ನ ಪುದರ ಅಭಿಷೇಕ ಪಂಡದು ಅಭಿಷೇಕ ಅಂದ್ರೆ ಈ ಸಾಧಿಗೆ ಬಣ್ಣಗ ಇಂಚಿನ ದೃಶ್ಯ ನಂಜು ಸರಿ ತಡೆತದುಂತಾಯ ನಾನು ದುಂಬಗ ಪೋಯರಾತಂಡು ಅನುಮಲ್ತ ಕರುಡಿ ಅಭಿಷೇಕ ಎನ್ನ ಒಂಜಿ ಪಾತ್ರಕ್ಕೆ ಮನಪ್ಪ ದಾಗಾರಸಲೆ ದುಂಬ ಪಿರ ಆಲೋಚನೆ ಪಡ್ಚಿ ಈ ನನ್ನ ಓಡೆಗಳ ಪೋಯರ ಬಲ್ಲಿ ಪಂಡ ಮತ್ತೂರ್ದ ಅರಸಿಯಾನು ಸತ್ಯನಾಥ ಎಂದು ಪುದರು ಎನ್ನ ಊರುಗು ಬಲ್ಲ ನಿನ್ನ ಯೋಗ್ಯತೆಗೆ ಸರಿಯಾದ ಒಂಜಿ ಉದ್ಯೋಗ ನಿಕ್ಕೆ ಅನ್ಕೊರ್ಪೆ ಅರಸಲೆ ಈರು ಪಣ್ಣಿನಂಚಿನ ಪಾತ್ರಕ್ಕೆ ನನಗ ಉಡಲ ತಿಂಜಿನ ಆಂಡ ಎನ್ನ ತರಟ್ಟು ಸಾವಿರ ಪ್ರಶ್ನೆಲ್ಲ ಅವಕ್ಕೆ ಉತ್ತರ ದಿಕ್ಕಂದೆ ಯಾನು ಓಲ್ಲ ಉಂತುಲಕ್ಕ ಇಜ್ಜಿ ಅಂಚ ಬಂದು ಎನ್ನ ಕಜ್ಜ ಮುಗಿಬೊಕ್ಕ ಇರ್ನ ಕೈತಲ ಬತ್ತ ನಿಂಗೆ ಕೊಂಚ ಆಶ್ರಯನೇ ಇರ್ಕೊರೋಡು ನೀನನ್ನು ಒತ್ತಾಯ ಮಾಡ್ಪೂಜಪ್ಪ ನಿಕ್ ಏಪ ಬರಿಯರೆ ಮನಸ್ಸು ತೋಜಿಡ ಅಪಗ ಬಲ ನಿಕ್ ಮಾಡೋದು ಎನ್ನ ಅರಮನದ ರಡ್ಡು ಬಾಕಿಲ್ಲ ಏಪಲ ಪೋದು ಬರ್ತಾರೆ ಅಸಲೆ ಪೋ ನೇತ್ರ ಆಮೇಲೆ ಪೊರ್ಲ ಗಂಟದ ಜವಣ್ಯ ಮಗ ಸ್ವರೂಪ ಅಂತ ಉನಗ ಸ್ವಭಾವ ಅರ್ಥ ಮಾಡ್ತಾನೆ ಸಾಧ್ಯ ಉಂಡು ఆయన ಅಡ್ಡೇ ಪಾತ್ರಡ ఆయన ಗುಣಂತೆ ಅಂತ ತೆರೆಯೊಂದೆ ಯಾನು ಮನಸ್ಸಿನ ಇಂಚ ನಿರ್ಧಾರ ಮತ್ತೆ ಮಗ ನೀನನ್ನು ಆಯಗೆ ಮದ್ನ ಅಂತ್ಕೊಳ್ಳ ಇಂಚ ಅಂದಿ ಆಮೇಲೆ ಈರ್ನ ತೀರ್ಮಾನ ಎಡ್ಡೆ ತೀರ್ಮಾನನೆ ಅಂಡ ನಮ್ಮ ದಾದ ಆಲೋಚನೆ ಮಲ್ಪಡು ಬಲ್ಲೆ ದಾದವು ಈ ಪ್ರಪಂಚ ನಮ್ಮ ಏರು ಎಡ್ಡೆಂದಿನಾಗಲಿಂದ ಆಲೋಚನೆ ಮಲ್ಪನೆ ಅಮ್ಮೇರೆ ವೇದಿಕೆ ಎಂಕ್ ಸನ್ಮಾನ ಮಲ್ತೀರು ಅಂಡ ಈ ದುಷ್ಟರು ಇಂಚಿನಾಗಲಿಂದು ಎಂಕು ಗೊತ್ತು ಜಂಡ್ ಇನಿ ತುಯ್ಯಾರ ಸಾದಿ ನಡುಟು ಬತ್ತದು ಅವೇನೆ ನೆಪವಾದದು ಇದು ಎನ್ನ ಪೊರ್ಲುಗು ಮರಲಾದ ಎನ್ನ ಮೈತ ಮಿತ್ತ ಕೈಪಾಟ್ರೆ ಬತ್ತೀರಿ ಎನ್ನ ಜೀವನ ಹಾಲು ಮಲ್ಪರ ಬತ್ತೀರಿ ಸರಿ ಅಪಗಂಡ ಮೇಕಲಿ ಎಡ್ಡೆನ್ನಾಗಲ ಅತ್ತಮ್ಮೆ ಆವಡಪ್ಪ ಇಂಚಿನ ಪುಣ್ಯಾತ್ವಾಗಿ ನನ್ನ ಮದ್ವೆ ಮಲ್ತು ಕೊರ್ಪರ್ನ ಅಂಡ ಆ ನಿನ್ನ ಮದುವೆಪ್ಪ ನಾವು ಇರ್ನ ಮಗಲಿನ ಭಾಗ್ಯತೆ ಮೇರೆ ಪಲ್ಲೆ ಸಂತೋಷ ಮಗ ಆನ ನಮ್ಮ ಅಮ್ಮಸರ ಮಲ್ತಿರ ಬಲ್ಲಿ ನಾನು ಏಪಾಯ ನಮ್ಮ ಊರಿಗೆ ಬರ್ಪೆಂದು ಆಯನ ನಿರೀಕ್ಷೆ ನಮ್ಮ ಬಂದು ಸೇರಿದ ಆತ್ಮೀಯ ಕಲಾಭಿಮಾನಿಗಳಿಗೆ ಹಾಗೂ ಇಂದಿನ ಈ ಕಾರ್ಯಕ್ರಮವನ್ನು ನಡೆಸಿದರೆ ನಮಗೆ ಅವಕಾಶವನ್ನು ಮಾಡಿಕೊಟ್ಟ ಕಾರ್ಯಕ್ರಮದ ವ್ಯವಸ್ಥಾಪಕರಿಗೆ ನಾವು ನಂಬಿಕೊಂಡು ಬಂದ ಬಪ್ಪನಾಡು ಶ್ರೀ ದುರ್ಗಾ ಪರಮೇಶ್ವರಮ್ಮ ಆಯುಷ್ಯ ಆರೋಗ್ಯ ಭಾಗ್ಯ ಸಿರಿ ಸಂಪತ್ತನ್ನು ಗಳಿಸಲೆಂಬುದಾಗಿ ಮಂಡಳಿಯ ಪರವಾಗಿ ನಾವು ಬೇಡಿಕೊಳ್ಳುತ್ತಾ ಇದ್ದೇವೆ ಹಾಗೆ
ಬರುವ ರಾತ್ರಿ ನವರಾತ್ರಿ ಸಂಜೆ ಗಂಟೆ 6:30 ಇಚಿಲಂಗೋಡು ಗುಚ್ಚಲ ಸಮುದಾಯ ಭಂಡಾರಿ ಮತ್ತು ಎಚ್ ರಾಧಾಕೃಷ್ಣ ಶೆಟ್ಟಿ ಕುಬಣೂರು ಇವರ ಸ್ಮರಣಾರ್ಥ ಸತ್ಯನಾರಾಯಣ ಭಜನಾ ಮಂದಿರ ವಿದ್ಯಾನಗರ ಕುಬಣೂರು ಇಲ್ಲಿ ನಮ್ಮ ಈ ವರ್ಷದ ನೂತನ ಕಲಾ ಕಾಣಿಕೆ ಬಂಟನ ಬಳಿಸುತ್ತಿ ಮಟ್ಟ ತುಳು ಕಥಾ ಭಾಗವನ್ನು ಆಚರಿಸಲಿದ್ದೇವೆ. ನಾಳೆ ಸಂಜೆ 6:30 ಕುಬಣೂರಿನಲ್ಲಿ ಈ ಕಾರ್ಯಕ್ರಮಕ್ಕೂ ತಮ್ಮನ್ನು ಆಧಾರದಿಂದ ಕಾರ್ಯಕ್ರಮದ ವ್ಯವಸ್ಥಾಪಕರು ಸ್ವಾಗತಿಸ್ತಾ ಇದ್ದಾರೆ. ಹಾಗೆ ಇನ್ನು ಮುಂದೆ ತಮ್ಮೂರಿಗೆ ನಾವು ಬಂದಾಗ ಇದಕ್ಕಿಂತಲೂ ಹೆಚ್ಚಿನ ಸಹಕಾರವನ್ನು ತಮ್ಮಲ್ಲಿ ಕೇಳಿಕೊಳ್ತಾ ಇದ್ದೇವೆ. ಈಗ ಕಾರ್ಯಕ್ರಮದ ವ್ಯವಸ್ಥಾಪಕರಿಗೆ ವೇದಿಕೆಯನ್ನು ಬಿಟ್ಟುಕೊಡ್ತಾ ಇದ್ದೇವೆ. ವೀರಕೇಸರಿ ಬಳಗದ 14ನೇ ವರ್ಷದ ಶ್ರೀ ಶನೀಶ್ವರ ಪೂಜೆಯ ಪ್ರಯುಕ್ತ ನಾವು ಹಮ್ಮಿಕೊಂಡಂತ ಕಾರ್ಯಕ್ರಮ ಬಪ್ಪನಾಡು ಶ್ರೀ ದುರ್ಗಾ ಪರಮೇಶ್ವರಿ ಕೃಪಾಪೋಕ್ಷಿತ ಯಕ್ಷಗಾನ ಮಂಡಳಿ ಮೂಲಕ ಇವರಿಂದ ಬಂಡಾರ ಚಾವಡಿ ಎನ್ನುವಂಥ ಯಕ್ಷಗಾನವನ್ನು ನಾವು ಈಗ ವೀಕ್ಷಿಸ್ತಾ ಇದ್ದೇವೆ. ಈ ಸಂದರ್ಭದಲ್ಲಿ ನಾವು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತ ಹಾಗೂ ಆರ್ಯಭಟ ಪ್ರಶಸ್ತಿ ವಿಜೇತ ಅಂತ ಶ್ರೀ ದಿನೇಶ್ ಶೆಟ್ಟಿಗಾರ್ ಕೋಡಪದ ಇವರಿಗೆ ಸ್ಮರಣಿಕೆ ಹಾಗೂ ಶಾಲು ಹೊದಿಸಿ ಒಂದು ಸಣ್ಣ ಗೌರವವನ್ನು ಸಮರ್ಪಿಸಿದ್ದೇವೆ. ಅದಕ್ಕಾಗಿ ಶ್ರೀ ದಿನೇಶ್ ಶೆಟ್ಟಿಗಾರ್ ಕೋಡಪದ ಇವರನ್ನ ವೇದಿಕೆಗೆ ಆಹ್ವಾನಿಸ್ತಾ ಇದ್ದೇವೆ. ಇದನ್ನು ನಮ್ಮ ಸಮಿತಿ ಅಧ್ಯಕ್ಷರಾದಂಥ ಶ್ರೀ ದಿನೇಶ್ ಶೆಟ್ಟಿಗಾರ್ ಪೆರುಡಿ ಇವರು ನೆರವೇರಿಸಬೇಕು ಅಂತ ಹಾಗೂ ಕೇಳಿಕೊಳ್ತಾ ಇದ್ದೇವೆ. ಮುಂದಿನ ಕಥಾಭಾಗವನ್ನು ಮುಂದುವರಿಸಿದರೆ ಭಾಗವತರಲ್ಲಿ ಕೇಳಿಕೊಳ್ತಾ ಇದ್ದೇವೆ. ಯಕ್ಷಗಾನ ಮುಗಿಲಿಗೆ ಮನಸ್ಸಿದೆಯತೆ ಕರಿದೆ ಹಲವರು ಕುಲ ಕಾಲದ ಕಲತಿರಿ ಕುರಿಯರು ಮನಸ್ಸಿದ್ದೇವೆ ಜರಮಳಿದ ತಗದಿನ ಮೋಲಿದ್ರಿ ಶ್ರೀಕಾಂತ ನಿನ್ನ ನಿರೀಕ್ಷೆಡಿಯಾನಿ ಇತ್ತೆ ದಾದನು ಆನಿತ ದಿನೋಡು ಕರ್ಪಿಲು ನಿನ್ನ ಪಾಡಿಯರೆ ಏಪ ಬರುವನ ಏನನ್ನು ಲೆತ್ತೊಂದೀಪ ಪೋಪನ ಅಂದಿಯಾನಿ ಎನ್ನೆಂದಿತ್ತೆ ಆನ ದಾದ ಮಲ್ಪುನ ಪನೆಗೆ ಎನ್ನ ಸ್ಥಿತಿಯ ದೋಗತಿಯಾದ ಪೋಂಡು ಬಂಡಾರದ ಚಾವಡಿಗೆ ಬೋಡಾದಿ ಎನ್ನ ಮಾಮಣ್ಣಿ ಇನ್ನ ಅಪ್ಪಾಜಿನ ಕುತ್ತದ ಕೆರಿಯರಿಯ ಸಾದಿ ತೋಜಾಂದನ ಜನ ಯಾಲ ಎನ್ನ ಅಪ್ಪೆಲ್ಲ ಬಂದೊಂದಿಪ್ಪನ ಜನ ಹೊರತುಡು ನಿನ್ನ ಅಣ್ಣೆ ಅಭಿಷೇಕಿ ಇಂಗ್ಲನ ತೋಯೆ ಖಂಡಿತವಾದೆ ಆತೇತ ಆಶ್ರಯಿಜಾದನೆ ನಮ್ಮ ಪಾಲಗೆ ಆಶ್ರಯನ್ನು ಕೊರಿಯೆ ಆಯ್ಡ ಒಂಜಿ ವಿಚಾರನ ತೆರಿಪಾಯೆ ಶ್ರೀಕಾಂತನ ಓಲಾಡ ಇತ್ತ ನಾಡೊಂದು ಬಲ್ಲೆ ಎಂದು ಅಂಡ್ ಆರಬನ್ನಂಜಿನ ಪಾತಿರ ನಿಕ್ಕೋಲಾಡು ತುಯ್ಯರು ತಿಕ್ಕಳು ಎತ್ತದು ಬಲ ఆయన యాన పాతిర్పావే ಎಂದು ಪಂತಿರು ಅಣ್ಣನ ಜಾಗಡತ್ತ ಅಮ್ಮಿರನ ಜಾಗಣುತ್ತಿದೆ ಯಾನ ಮದುಮೆನ ಮಲ್ಪಾವೆ ಎಂದು ಪನ್ನಂಜಿನ ಪಾತಿರ ಬಲಗಿರಮ ಪೋಯಿ ಭಾವನ ಓ ಎನ್ನ ಅಣ್ಣಗ ಮೋನೆ ತೋಜವನಂಚಿನ ಪರಿಸ್ಥಿತಿ ಆನಿತ್ತೆ ಐಕಬೋಡ ಅದು ಒಂಜಿ ವಿಷಯ ನೀನರಿ ಅನ್ ಬಂತ ಆ ಬೇಲೆ ನೀ ಮಲ್ಪೋಡು ದಾದವು ಈ ಬೇಲೆ ಯಾನ ಮಲ್ಪೋಡ ಸರಿಯಪ್ಪ ನಮಸ್ಕಾರ ಸ್ವಾಮಿ ಗುಟ್ಟಾಣತೆ ಸೂರಪ್ಪೆ ಮಲ್ಲಿಗೆ ಮಾತಾ ಕಷ್ಟ ಬತ್ನಾಗ್ಲು ಮಾತೆರ್ಲ ಎನ್ನಡೆ ಆರ್ಪೇರು ಎನ್ನ ಕಷ್ಟವನ್ನು ಮನೆಯರೆ ಇಂಕೆ ಎಲ್ಲ ಜರ್ದಾತು ಅಂಚ ಕತೆ ಆತನಿ ಅವೇ ಓ ಅಲ್ಲಿ ತೋಜುಂಡು ಅತ್ತೆ ಆತ್ಮಲ್ಲ ಇಲ್ಲು ಕಟ್ಟದಿದ್ರೆ ಹೌದಾಯೇ ಮಾತೆರೆಗೆ ಎರೆಗಣ್ಣಲ ಪಾಪದಾಗ್ಲಿ ಈಗ ಬಾಡಾಯಿ ಕೊರ್ಪುನ ಹೆಚ್ಚಿನ ಜೀವನ ಆವಡತ್ತೆ ಇಂಚನೆ ರಾಶಿ ಬಂಜಿ ಬಾಡ್ದು ದಾನೆಂಡಲ ಅಕ್ಲೆ ಗೊಂಜಿ ಬಲಿಮೆ ಬನ್ಪುನ ಒಂಜಿ ಕ್ರಮ ಎನ್ನ ಕಲ್ತೊಂದೆ ಅಂಚ ಏರ್ಲ ಬೈದ್ಯರು ಮಾರೆ ದಾನೆಂದು ಗೊತ್ತಾಗ್ತದೆ ಬರ್ತಾರ ನಮಸ್ಕಾರ ಬಲೆ ಬಲೆ ರಾಶಿ ದಯಪಾಡ್ಲಿ ಏನೇರುಂಡ ಕೇನೇರ ಬತ್ತಿನ ಅತ್ತಿ ಯಾನ ಒಂಜಿ ಇಲ್ಲು ಬಾಡಿಗೆ ಬೋಡಿತ್ತು ಅಂಚ ಬತ್ತಿ ಇಲ್ಲು ಬಾಡಿಗೆಗ
ಬಾರಿ ಎಡ್ಡೆ ನನ್ನ ಇರ್ ಬತ್ತನ ಪೊರ್ತುಂಡತಿ ಬಾರಿ ಎಡ್ಡೆಂದು ನಾವು ಅಂದ ಕೋಡಂಜಿ ಖಾಲಿ ಅಂದ ಅಂದೆ ದಾದವಲ್ತಾರ ಓಡಿಕೊನ ಬೆಂಚಿನವು ಖಾಲಿ ಅನ್ಮಂಡ ಕೋಡಂಜಿ ಕೋನೆ దగ్గర ಖಾಲಿ ಮಂತ್ ಪೋದ ಅವು ಬಿಜಾಪುರದಾಗಲೇ ಕೊರ್ತುಂಡು ಐಕಲು ಜನಕಲ್ಲ ಸಮಾಜೇರಿ ಅಂಚ ತೀರ್ ಬತ್ತಾರ ಒರಿಯೇನ ಬರಿಯತ್ತು ಇಂದು ಬಲಿಮೆದಾರನೇ ಇಲ್ಲ ಮಾತ ಯಾನ್ ಕೋನೆ ಕೊರ್ತನ ಕ್ರಮ ಇಜ್ಜಿ ಇಜ್ಜಣ್ಣ ಹೆಂಗ್ ಬಿಡೋದಿಲ್ಲ ಅಲ್ಲಿ ಅಂದ ಬೊಕ್ಕ ಈ ಬಲಿಮೆದ ಇಲ್ಲತ್ತೆ ಬಡದಂತ ದೂರ ಉಂಟದು ಮತ್ತೆ ಹೂವು ಅವಳು ತುಲಿಗೆ ಅವು ಎಡ್ಡೆ ಅವು ಪೊಂಜನಗ್ಲಿಗೆ ಮತ್ತ ಬೋಡಮ್ಮ ಅಂತ ದಿನಟ್ಟು ಮತ್ತ ಕೆಲವು ಚಾವಡಿಗೆ ಮತ್ತ ಬರಿಯಾರ ಆಪುಜಿ ಇಪ್ಪಡು ಆ ಪಗಂಡ ಏಪ್ಪ ಎಲ್ಲಂಜಿ ಸೋಮಾರ್ದಾನಿ ವ್ಯವಸ್ಥೆ ಇದ್ದಿದ್ದು ಎಂಕ್ಲೆ ಎಲ್ಲೇನೆ ಅವಡು ಎಲ್ಲೇನಂಡ ಎಲ್ಲೇನೆ ಅಂದು ಕೋಣೆಗೆ ನೀರು ಪುರ ಬರ್ಪುಡತ್ತೆ ಈರ್ ದಾಲ ಯೋಚನೆ ಅಲ್ಪಡು ಪೋದು ಪಿಂಟ ಅಂಡ ಪಗಂಡ ಜಪ್ಪುಂಡು ನೀರು ಒಂಜ ಜಪ್ಪುಡು ಇದಿಂದಂಡ ಜುಸ್ಕು ಜುಸ್ಕು ಜುಸ್ಕುಂದು ಶಬ್ದ ಆಪುಡು ಅಂದ ಬುಕ್ಕ ಒಂತೆ ಪೊರ್ತಾನಾಗ ಬರ್ ಉಗ್ಗೆಲು ಇಜ್ಜಿ ಒಂಜೇ ಉಗ್ಗೆಲು ಮಾತೇರೆಗ್ಲ ಅಂದ ನಾನು ದಾಲ ಗಲಾಟೆ ಹೆಚ್ಚು ಕಮ್ಮಿ ದಾಲ ಇಜ್ಜಪ್ಪ ಎಂಚಿನ ಹೆಚ್ಚು ಕಡಿಮೆ ಅವು ಮತ್ತೆ ದಾಲ ಇಜ್ಜಿ ಅಂಬೇಡ್ತಿನ ಇಲ್ಲಿ ಕಿಲೆಂಜಿ ಅವು ಪುರ ಬರ್ಪುಡ ಪಿಜಿನ ಪುರ ಕಿಲೆಂಜಿ ಓಲು ಎಂಕ್ಲೆದು ಬಾರಿ ಬೊರ್ಲು ಓಡು ಇಜ್ಜಪ್ಪ ಸೂಲೆ ಇರು ಅಂದ 5,000 ಕೊರಿ ಅಂದ ತಿಂಗೋಲು 5,000 ಅಷ್ಟು ಬಂಗಾವ ಇತ್ತೆ ಅತ್ತು ಎಂಡ ಆತ ಇಜ್ಜತ್ತೆ ಅಣ್ಣ ಇಜ್ಜಿಂದಂಡ ಬುಕ್ಕ ಕೋನೆ ಕೊರಿಯರ ಆಪುಂಡ ಅಂಚತ್ತು ಕೊರ್ಪುಜಿಂದತ್ತು ಕೊರ್ಪೆ ಯಪ್ಪ ಇತ್ತೆ ಒಂತ ಕೊರ್ಪೆ ಬರ್ಪಿ ತಿಂಗಳು ಕೊರೊಂದು ಬೋಡು ಬುಕ್ಕ ಹೆಚ್ಚು ಕಡಿಮೆ ಅಂದ್ರೆ ಬುಕ್ಕ ಎರಡು ದಾಲ ತಿಕ್ಕಂದು ಅವ ಬಲ ಬಲ ಕೋನೆ जोड़ी पटले लोग मरते जोड़ी पटले लोग मरते केड़ दादन बदुकुता जोड़ पटले लोग मदद दे वकील बलय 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 पुल्ला जगवाले बलय बलय पुल्ला जगवाले
की मोड़ी पगले उलटी बरदो ये उड़ले बलय बलय बल्ले हाले यन्न बदनाले बल्ले के बाले ನಮ್ಮ ಏತ್ಮಲ್ಲ ಭಾಗ್ಯವಂತರ ಮನೆಗೆ ಆಕಾಶಡು ರಾಪಿ ಪಕ್ಕಿಲಕ್ಕ ನಮ್ಮ ಉಪ್ಪಡು ಜೀವನ ಮಲ್ಪಡು ನಾಸವಂತ ಖಂಡಿತ ಆಡದಾದ ಮಲ್ಪುನಿ ಪನಿಗೆ ನಿನ್ನ ಅಪ್ಪಾಜಿ ನಮ್ಮ ಮದ್ವೆಗೆ ಅನುಕೂಲ ಪೂಜೆರು ಪಂಪಿ ಉದ್ದೇಶಡೆ ಇಲ್ಲ ಬಿಡುದು ಪಾರ ಬತ್ತ ಖಂಡಿತವಾದ ನಮ್ಮ ಮಲ್ತಿನವು ತಪ್ಪೆ ಆಡ ತಪ್ಪು ಸರಿ ಪಂಪಿ ವಿಮರ್ಶೆ ಮಲ್ತೊಂದು ಕುಲ್ಲಿನ ಸ್ಥಿತಿ ನಮ್ಮ ಹೆಜ್ಜ ಖಂಡಿತವಾದ ದಯಗೆ ಎಲ್ಲ ಬಿಡುದು ನಿಕ್ಕುಪ್ಪರ ಒಂದಿನ ಸ್ಥಿತಿ ಸಾಧ್ಯನೇ ಇಜ್ಜಿ ನಿನ್ನ ಬಿಡುದು ಎಂಕುಪ್ಪರ ಒಂದಿನ ಸ್ಥಿತಿ ಅಂದಿಯ ಆಯ್ತು ಅವರೇ ಹಿರಿಯಕ್ಲಿಗೆ ಪನಂದೆ ಇಲ್ಲಿ ಬಿಡುದು ಪಾರ ಬರ್ತದೆ ಸೂರಪ್ಪಣ್ಣ ಬಾಡಿಗೆ ಇಲ್ಲ ಅಡುಲ್ಲ ಖಂಡಿತವಾದ ತೂಕ ಎಡ್ಡೆ ಕಾಲ ಒದಗದು ಬಂದಾಗ ಹಿರಿಯಕ್ಲಿಗೆ ತೆರಿಪಾದು ಹಿರಿಯಕಲ್ಲ ಆಶೀರ್ವಾದದ ತೊಂದೆ ಮದಿಮೆ ಅಕ್ಕ ಆಡ ಮದಿಮೆ ಆ ವಂದನೆ ನಮ್ಮ ಸಂಸಾರ ಮಲ್ಪದ ಶುರು ಮಲ್ತ ಆವಡು ದೇವರ ದೈವಂಜಿತ್ತು ನಾಡ ನಮ್ಮ ಜೀವನ ಎಡ್ಡೆಡ್ ಪೋವಾಡ್ ಬಂದು ಆ ದೇವರಿಗೊಂಜಿ ಕೈ ಮುಗಿಯೋನ್ಗ ಸರಿ ಒಂದು ಸೂರಪ್ಪಣ್ಣನ ಬಾಡಿಗೆ ಇಲ್ಲ ಅಂದು ಒಂಜೆ ಕೋಣೆ ಉಪ್ಪುನಿ ಮಂಚ ಉಲ ಇಜ್ಜಿ ಒಂಜಿ ಬೇಲೆ ಮಲ್ಪುಗ ಇವೋ ಅಲ್ಪ ಮಿತ್ತು చెప్పు ಯಾರ ನಮ್ಮ ತೀರ್ಥ చెప్పు ಒಡ್ಜಿ ಈ ಮಿತ್ತು చెప్పు ಯಾನ್ ತೀರ್ಥ చెప్పు ಈ ಪುಂಡು ಮುಂಜೆ ಮತ್ತೆ ಇಂಕ ಓಲ್ಲಾ ಪುಂಡು ಒಡ್ಜಿ ರಡ್ಜನ ಮೂಲೆ చెప్పు ಒಡ್ಜಿ ದಯ ಪಂಡ ನಮ್ಮಮ್ಮ ಮನಸ್ಸು ಒಂಜಿ ಎಡ್ಡೆ ಉಂಡತೆ ಬೊಕ್ಕದಾಯಿ ಪೋಡಿಗೆ ಮನಸ್ಸು ಎಡ್ಡೆ ಪುನಗ ಅತ್ತೆ ಈ ಅಲ್ಪ చెప్పు ಯಾರ పొల్లుద మది మల్లిగే కాలికి కురువెనయే ಸ್ವರ್ಗದ ಪೊಳ್ಳೆಯೇರೋ ತುರುಗೆ ದೇವಿ ಓ ಹೊಸದ ಮದಿ ಮಲ್ಲಿಗೆ ಕಾಲಿಕೆ ಕೊರಡಿಯೇ ಸ್ವರ್ಗದ ಪೊಳ್ಳೆಯೇರೋ ತಗುಗೆ ದೇವಿ ದೇವಿ ಅರಳಿನ ಕಣ್ಣೆರಡು ಮೋಲೆ ಬಿಡು ಅರಳಿನ ಕಣ್ಣೆರಡು ಮೋಲೆ ಬಿಡು ಉಡಲಿನ ಬಿಡು ಕಲಯ ಉಡಲಿನ ಬಿಡು ಕಲಯ ಉಡಲಿನ ಬಿಡು ಬಲಯ ಉಡಲಿನ ಬಿಡು ಬಲಯ ಅವಸರದಾಯಕ ಮೋರೆ ಮದಿಮಿನಿಯ ಗುಡ್ಯ ಮದಿಮಿನಿಯ ಗುಡ್ಯ ಓ ಹೊರಟ ಮದಿಮಲಿಗೆ ಕಾಣಿಕೆ ಕೊರಡಿಯೇ ಆ ಸ್ವರ್ಗದ ಕುಳಿನ ರೂಪದಿಗೆ ಕುಸುರಿ ದೇವಿ ಕುಸುರಿ ದೇವಿ ಕುಸುರಿ ದೇವಿ ಮರಿ ಬೆಲ ಬದಲಿ ಬಂದೆಯ ನಜರೆ ತಾಂತಿನ ಮೂಲಿಕಿನೆ ಉದರ ಬಾಗಲೆ ಬದುಕು ಕತ್ತಲೆ ನದರಿ ಗಾಯರೆ ಬಲ್ಲಿ ಮೋಲೋ ಮಂತ್ರಿಯ ಒಂದು ಏತ ಸರಿ ನಿಗ್ದ ಬಾಯು ಪನಿಗೆ ಒಟ್ಟಿಗೆ ತೋಜರಂಚಿನ ಈ ಕೋಳಿಟಮ ಇರುವಿನ ಒಟ್ಟಿಗೆ ಆಗುತ್ತಿನ ಸ್ಥಿತಿ ಬತ್ತಿ ಒದಗಿಂದು ಎನ್ನ ಮನಸ್ಸು ದಾಯಿಗಿಚ್ಚಾಂಡ ನಿನ್ನ ಮನಸ್ಸು ದಾಯಿಗಿಚ್ಚ ಬಂಡ ನಮ್ಮ ಇರುವಿನ ಮದುವೆ ಹಾಪಿನ ದುಂಬು ಒಂದೇ ಆದ ಬುಡಿಯ ನನ್ನ ತೋಜರಂಚಿನ ಈ ಸಮಾಧಿ ನಮ್ಮ ಎಂಚ ಮೋನೆ ತೋಜಾವನು ಇನ್ನೊಂದು ಸಾಧ್ಯ ಶ್ರೀಕಾಂತ ಪೋಡಿಗೆ ಆವದು ಪೋಡಿಗೆ ಆವದು ಅವನ ರಾತ್ರಿದ ಪುರತು ಪ್ರಜ್ಞಾವಂತರಾಯಿನ ನಮ್ಮ ಕೈತಲ್ ಕೈತಲ್ ಜಪ್ತ
ಸತ್ಯ. ಮಧ್ಯರಾತ್ರಿ ಕರಿಂಡು ಏನನ್ನು ಯಾನು ಮರತ್ತೆ ನಿನ್ನನ್ನು ಈ ಮರತ್ತ ಖಂಡಿತ ನಮ್ಮ ಈರ್ವೆರ್ಲ ಒಂಜಾಯ ಆಡ ದಾದ ಮಲ್ಪುನಿಪನಿಗೆ ನಿಟ್ಟು ತಪ್ಪು ನಮ್ಮೆನ ಆಲೋಚನೆ ಮಲ್ತನ ನಿಕ್ ಪೂರ ವಿಧಿ ಸಂಕಲ್ಪ ತಂದೆ ಬೇತದಾಲ ಹತ್ತು ನಮ್ಮ ಜೀವನ ಇಂಚನೆ ಯಾವಡು ಒಂದು ವಿಧಿಯೇ ಬರುತ್ತೆ ನಾಂಡ ಈ ದಾದ ಮಲ್ಪರ ಸಾಧ್ಯ ಪನಿಗೆ ನನ್ನದ ಸಾದಿ ದಾದಯ್ಯ ಅಂಚಾಂದು ಈ ಕಣ್ಣ ನೀರು ತೆಪ್ಪಡ ಏ ಪಗಲ ನಿನ್ನ ಜೀವನಡ್ ನಿನ್ನ ಬಾಳದ ಅರಸೆ ಅದು ಯಾನು ಸದಾ ಉಪ್ಪುವೆ ಅಂತ ನೀನು ಕಾರಣಗಲ ಯಾನು ಕೈ ಬಿಡ್ಪುಜಿ ಎನ್ನ ಜೀವ ಪೋಪಿನ ಸ್ಥಿತಿ ಒದಗದು ಬತ್ತನಲ್ಲ ನಿನ್ನ ಕೈ ಬುಡೆಯ ಈ ಎನ್ನಾಲ ಭಾವನ ಅದು ನಿಕ್ಕೆ ಯಾನು ಕೊರ್ಪಿ ಭಾವ ಬೆಚ್ಚ ಮೈಂದಿಗ್ಲ ಬೆಚ್ಚ ಅನ್ನಕ್ಕೆ ಜ್ವರ ಅರ್ಪಣೆ ಬೆಚ್ಚ ದೊನ್ನೆ ತರ ಬೆಚ್ಚ ನೀರು ಮೈತ್ರ ಚೌಲಿ ಅಪ್ಪಣೆ ಮಂಡೆ ಮಿತ್ತು ಬೆಚ್ಚ ಉಳ್ಳಾಡಿ ಬೆಚ್ಚ ಬೊಂಡು ಬೆಚ್ಚ ಉಳ್ಳಾಡಿ ಬೆಚ್ಚ ಅಂದ ಚೌಕಿದೊಳ ಬೆಚ್ಚ ಆತಂದ ಎನ್ನ ಮಂಡ್ಯದೊಳ ಬೆಚ್ಚ ಆತನ ಪೆದಂಬ ಕರಿಸಿ ಮಲ್ಲ ನೆಟ್ಟುಲೇನು ಅದೇ ನಂಜ ಅಮ್ಮೆ ಅಂಜಿ ಒಂಜಿ ಅಮ್ಮೆನ ಮದೆ ಐಕ್ ಒಂಜಿ ಅರ್ಥ ಮತ್ತಂಡಿ ಪದ್ದರ್ಬೇಕು ಅಮ್ಮಗ ಅರ್ಥ ಆಯ್ತು ಪದ್ದರ್ಮ ಕೋಣೆ ಕಟ್ಟದ್ ಬಾರ್ದಿಜ ಏನಕ್ಕೆ ಈ ಜನ ಸೈತನ ಕೊಣಪ್ಪನ ಪೋನಾಗ ಮಗೆ ಬಿದ್ದಾಯಿ ಅಂದ ಏನನ್ನ ಕಾಯಿ ಉಳ್ಳಾಯಿ ಪೊಕ್ಕಡ ತೊಂಟ ಬೇಡ್ತೀನಿ ಮುರಾಣಿ ಇತ್ತದ ಸಬ್ಬಲ್ 95 ದೊಂಡೆಡ್ ಬಾಡ್ನೇನೆ ಕಾರ್ದಾಡಿತ್ತಿದ್ದೆ ಉಳ್ತೆಪ್ಪೆ ಮಗ ನಿಂತು ಕೂಡ ಗೇಟ್ ಮಲ್ಲ ಇಲ್ಲಿ ಗಟ್ಟಲ್ಲ ಅಂಚನೆ ಇಲ್ಲಿ ಏತ್ ಮಲ್ಲ ಒಂದು ಮನಸ್ಸು ಎಂಚೊಂದು ಮುಖ್ಯ ಅನ್ನೇರೆ ಬೊಕ ಚೆಂಡೆ ಎಂಚೊಂದು ಅರ್ಥ ಆತ್ ಎಂಚ ಬಟ್ಟು ಬೇರೆ ಐತ ಬಿತ್ತಪ್ಪುನೆ ಅದ ಅಂದ ಬಾರಿ ಬಿಚ್ಚಿ ಇತ್ತೆ ಎಂಚಿನ ಅಲಮಲ್ ಪುಡಿ ಸರ್ ಬೊಡಿನ ಬೇರೆ ಓಡೋಲ್ಬೋದು ಎಂಚೆಂಚಿನ ಒಯ್ಯೊಟ್ಟು ಮಾತ ಮಾಡ್ತದೆ ದಾವಲ ಪ್ರಯೋಜನ ಜಿತ ತೋಜ್ ಕೈ ಬತ್ತುಜಿ ಎನ್ನ ಅವು ಒಂದು ಎಂಚಿನ ಗೊತ್ತುಂಡಿ ಎನ್ನ ಅವು ನಕ್ಷತ್ರ ಸಮಾಧಿ ರಾಶಿ ಅಂದ್ ರಾಶಿ ಧನು ರಾಶಿ ದಲತ್ತಿ ಅಂಚ ರಾಶಿ ಒಂದು ಪೊಯ್ಯದ ರಾಶಿ ಮೀಂಡ ರಾಶಿ ಅಂಚಿರಕ್ಕೆ ಲಗ್ನತ್ತಿಗೆ 14 ವರ್ಷ ನನ್ನ ಬಂತೇರಿಲ್ಲ ಮಂಡೆ ಚಾಪ್ನಿಯೇ ಈ ಜಾತಕ ಮಾತಂದೆ ನರಮನೆಯ ಜೀವನ ಮಂಡೆ ಎಂಚಿನ ಗೊತ್ತುಂಡಿ ಹುಟ್ಟಿ ಬೆಟ್ಟಿಗೆ ಜಾತಕ ಸೈತಿ ಬೆಟ್ಟಿಗೆ ಸೂತಕ ನಡುಟೊಂಜಿ ಪುಸ್ತಕ ಜೀವನ ಪಂಪನ ಅವು ಓದೋ ಒಂದು ಪುಡು ಕಡೆಕ್ ಸೈತ ನಡುಬಿಟ್ಟ ನಮಕ್ ಓದುನೆ ಓಡಿಯರೆ ಬುಡ್ಪೈರ್ನೆ ಜಾಗ ಎದ್ದಿ ಬುಡ್ಪು ಜೇರೆ ಇರಲ್ಲ ಬುಡ್ಪೈರ್ ಸೈಪು ಇತ್ತೆ ಏನು ನಿಗಂಟ್ ಮಾಡ್ತಿದ್ದೆ ಮೇರೆ ಎನ್ನ ಅಮ್ಮೇರುಂದೆ ಕೋಣೆ ಮಾತ ಕೂರ್ತೀನಿ ಬಾಡಿಗೆ ಎಂಕದ್ದಿ ಆಡ ಯಾನ್ ಮಲ್ಲವ್ ಸರತೆ ಯಾನಂಗೆ 5,000 ಕೊಡ್ತು ಇತ್ತ ಆಜಿ ತಿಂಗಳಿಗೆ ತುಂಬು 5,000 ಕೊಡೋದು ಒಂಜಿ ಕೋಣೆಗೆ ಬಾಡಿಗೆ ಗೌ ಎಂಕೆ ಬೋಡು ಅಂದ್ರೆ 5,000 ಕೊಡ್ತು ಬರ್ತದೆ ಅಂಚೆತ್ತ ಪೋಡು ಬೋದ ಇನ್ ಮತ್ತೆ ಕೇಳುಡು ಕೇಂದ್ರ ಗೊತ್ತಿಲ್ಲ ಏನೊಂದು ಹೊಸತಿ ವ್ಯವಹಾರ ಶುರು ಅನ್ಕೊಡುದಿಲ್ಲ ವ್ಯವಹಾರ ಮರ್ದು ಕೊರ್ಪುಣ ಮರ್ದು ಕೊರ್ಪುಣ ಕಂಡ ಕೊಡ್ಪುಣ ಮರ್ದು ಎಂಚಿನ ಕೊರ್ಪುಣೆ ಅವಾಗ ತೆತ್ತೊನ್ನಿಯರ ಸಂಕಟ ನಕ್ಲಿ ಕಂಡ ತೊಟ್ಟತ್ತು ನಕ್ಲಿ ಏಂಡೆ ಕೊಂಡು ತೊರ್ಪುಣೆ ಬೆತ್ತೊಗತ್ತಿ ಎನ್ನವು ವಿಶೇಷವಾದಿ ಎನ್ನ ಮಾತೊಂಡು ಬಂಜಿವೇನಿಗೆ ಮರ್ದು ಕೊರ್ಪೇನೆ ಕೂಲಿ ಗುತ್ತಿನಿಗೆ ಕಲ್ಪೊಡ್ನುಂಡು ಇತ್ತೆ ಮಾತ ಕಲ್ಪೊಡ್ನುಂಡ ಅವು ಅಭ್ಯಾಸ ಒಂದು ಪೋಪನಂತ ಇರ್ತೆ ಪದ ನೀರ ಕಲ್ತಿರ್ತಾರ ದುಂಬು ಅಂತಾರೆ ಅಭ್ಯಾಸ ಅಂಡವು ಅಂಚೆ ಅವಕಾಶ ತೆಗಿನ ಬುಕ್ಕ ಅಭ್ಯಾಸ ಒಂದು ಪೋಪನವು ಅದಕ್ಕೆ ಬಂಜೇನಿಗೆ ಮರ್ದು ಕೂಲಿ ಉತ್ತು ನೆಕ್ಕಿ ಕೂಲಿ ಇತ್ತು ನೆಕ್ಲು ಕೆಪಿ ಗುತ್ತುನೆತ್ತು ಕೂಲಿ ಉಡೆಪ್ಪುಣೆ ಅದಕ್ಕೆ ತರಿಸೆಡಿಪ್ಪುಣೆ ಕೂಲಿ ಉಡೆಪ್ಪುಣೆ ಸೊಂಟ ಬೇನೆ ಗಂಟು ಬೇನೆ ಇಂದಕ್ಕೆ ಮಾತಾಡು ವಿಶೇಷವಾದ ಮರ್ದು ತುಳಿತೆ ಕೆಲವು ಎಂಚ ಗೊತ್ತು ನೆನ್ನರೆ ಒಂಜಿ ಕಲಾವಿದೆ ಅಲ್ಲ ఆయన ಕೆಲವು ಏಸ ಇಂಚಿನ ಏಸು ಗಾಯನೆ ಬೋಡುಂದು ಬೊಕ ಕೆಲವು ಮರ್ದಿಗೆ ಇಂಚಿನಾರನೇ ಮರ್ದು ಬಲಿಪ್ಪನೆ ಅಂಚ ಎನ್ನ ಕೈತಡೆ ನಾಡೊಂದು ಬರೋಡು ಜನಕ್ಕಳು ಅಂಚಿತ್ರೊಂಜಿ ಮರ್ದುಂಡೆ ನಾವು ಅವು ಬಲ್ದುಗು ಜಾಲನ ಕಪ್ಪು ಮಲ್ಪುನ ಮರ್ದು ಬಲ್ದುಗು ಜಾಲನ ಕಪ್ಪು ಮನ್ಪೇರೆ ಅವು ಏನು ತಯಾರು ಅನ್ಪನೆ ಅವು ಇತ್ತದ ಮತ್ತೆ ಕೆಲವು ಬಲ್ದುಗು ಜನ ಕಪ್ಪು ಮಲ್ಪೇರೆ ಪೂಜಿಂದ
ಕಪ್ಪುದವು ಪಿರಳ ಬೋಲ್ದವನು ಅವು ಬೋಲ್ದನ ಮಾತ ಬೋಲ್ದವ ನಮ್ಮಂಚತ್ ಯಾನು ಕೊರ್ಪುನ ಮರ್ದನ್ ಮಾತೆರ್ಲಕೇನು ಬೋಲ್ದು ಮಂಡೆ ಎತ್ತನಕ್ಲೆ ಮರ್ದು ಎಲ್ಲ ಮಲ್ಪಲೆ ನಿಕ್ಲಿ ಬೊಲ್ದಾಪನಿ ಧ್ಯಾನ ಪನ್ನ ಮರ್ದ ನಿಕ್ಲು ಮಲ್ತಾರ ಜನ್ಮಗಳಿಗೆ ಬೊಲ್ದಾಪನಿ ಹೆಂಚಿನ ಗೊತ್ತುಂಡಿ ಬೇರೆ ಅವು ಉದ್ದ ಕಡೆತ ಪೊಡಿ ತೆಪ್ಪುನ ಚೌಂಟು ಪೂಜ ಉದ್ದ ಕಡೆತ ಐನ ಪತ್ತೊಂದು ಪೋದು ಕಲ್ಲದ ಗಾಡಿ ಪೂಜ ಕಲ್ಲುಗೊಣಪ್ಪುಣ ಅದಿಂಜ ಪುಗೆ ಅರ್ಪುಂಡು ಇಂಚ ಮಿತ್ತೆ ಮತ್ತ ಎತ್ತರದ ಜಾಗಡೆ ಪುಣ ಪೂಜ ಅಪ್ಪಗ ದಿಂಜ ಪುಗೆ ಪೋಪುಂಡು ಐತ ಪುಗೆ ಪೋಪುನ ನೀಕೆ ಕರಿ ಬತ್ತದು ಈ ಪೊಡಿ ದೆಪ್ಪುನ ಚೌಂಟುಡು ಉಲಾಯ್ದ ಕರಿನ ಕೆರೆ ಒಂಜಿ ತಾಪಲೆಗೆ ಪಾಡ್ದೊಂಚೂರು ತಾರ ಇದೆ ಎಣ್ಣೆ ಮೈಪುನು ಮೈತದನಗ ಮೈತದ ಕಲ್ಲಡನಗ ಒಂಜಿ ಪಾಕ ಬರ್ಪುನು ಎಂಚ ಗೊತ್ತುನಿ ಗಾಡಿದ ಮೈಪುನ ಎಣ್ಣೆ ಬೇತೆ ತಾರ ಇದೆ ಎಣ್ಣೆ ಬೇತೆ ಒಂಜಿ ಎದ್ದೆ ಒಂದಾಣಿಕೆ ಆ ಪಾಕ ಐನು ಬುಕ್ಕ ಇಂಚ ಉರ್ದೋಡು ಸುರುಕೆನ್ನ ಪ್ರಯೋಗ ಒಳ್ಪಾಡ್ದು ಸುರು ಗೊತ್ತುನಿ ಬೇರೆ ಅಲ್ಪಾಡ್ದೆ ಬಾಕಿ ದಕ್ಕಲ ಬೊಲ್ದು ಕುಜಲ್ ನಾಡು ಚಂಬೇರ್ ರೈತರ ಸರ್ವ ಕುಜಲ್ಲ ಬೊಲ್ದೆ ಅಂತ ಪೂಜಿ ತೋಡ್ನೆ ಅಂಚ ಬುಕ್ಕ ಯಾನ ಕೊರ ಬಣ್ಣ ಮರ್ದಿನ ಪೂಜಿನ ಅನ್ನೇರೆ ಜನ್ಮಗಾಲೋಗು ಚಿವಿಂದೆ ಹೊಡೆದಿದೆ ಕೊಡಿದಿನ ಹೋಗ್ಯು ಅಂದ ಅಂಚ ಈರ್ ಎಂಕೊಂಜಿ ಏನು ಪಿದೈರ್ನ ಮತ ನನ್ನತ್ತೆ ಮರ್ತದ ಮತ ಮಲ್ಪಯ ಅಪ್ಪಗ ಇರ್ ಪಿದೈರ್ಗೆ ಎಂಕೊಂಜಿ ಪ್ರಚಾರಕ್ಕೆ ಬೋಡು ಬೇರೆ ಅವೇ ಅವೇ ಎಣ್ಣೆ ಪ್ರಚಾರಗೂ ಈರೆ ಎನ್ನೊಟ್ಟಿಗೆ ಮತ್ತೆಲ್ಲ ಪತ್ತೊಂದು ತೇರಿ ದುಡ್ಡುವರಿ ಏರಿದ್ದು ದುಡ್ಡುವರ ಬೇತೆ ಜನ ಪೂಜಾರ ಕಪ್ಪು ದಾಖಲು ಬೊಲ್ದು ದಾಖಲು ಬೋಡಕ್ಕೆ ಸಾವ್ದ ಮರ್ತದಲ್ಲ ಬೊಲ್ದು ಪೂಜಾರ ಬಾರದು ಅಂಚ ಅಂಚ ಪರ್ದ ಚೋಲಿ ಪೂಜಿನ ಚೋಲಿ ಗಪ್ಪಾಪನೆ ಪರ್ದು ಪೂಜಾಲೆಂಚ ಗಪ್ಪಾಪನೆ ಬೇರೆ ಬೊಕ್ಕಡೆ ಅವೆ ಮತ್ತೆ ಕೇನಚ್ಚವೆ ಪಿಜಿನ ಜಪ್ಪಿಯರೊಡಂದು ಪರ್ದು ಚೋಲಿ ಪೂಜಿನ ಪಣ್ಣಕ್ಕೆ ಅಂಚ ಇತ್ತೆ ಬಿದ್ದಾಡ್ತೀನಿ ನಾನು 5 ಸಾವಿರ ಕೊಟ್ಟೈತಿ ಆ ಕೋಣಿಗೆ ಇಟ್ಟೆ ಕೊಡ್ತು ఒక్క మాంత ఆయా జాతి కొంచెం దేవేరు లేదు అంచనే ఎంకలేగులు అంచెనత్తి ఎంకలేగుల ಒಂಜಿ ದೇವೇರು లేరు మా అమ్మాయి అప్ప శెట్టిగార నాకు ಯಜಮಾನ್ರೆ ಇನ್ನು ಒಂಜೆ ಶೆಟ್ಟಿಗಾರ ಅಧ್ಯಕ್ಷರಲ್ಲ ಶೆಟ್ಟಿಗಾರರಿಗೆ ದೇವರನ್ನ ಭಗತಿ ದೇವರನ್ನ ಭಗತಿನ ಶೆಟ್ಟಿಗಾರ ನಾಕ್ಲೆ ಇದ್ದಾರೆ ಅಂಟ್ನಿ ಒಂದು ನಮ್ಮ ಮಗೆ ಒಂದೆಲ್ಲ ಬೋಲ್ದ ಹೊಡ್ತು ನಮ್ಮ ಮಗೆ ಗೆತ್ತ ಇರ್ಲಾರ್ಲ ಈರಪ್ಪೆ ಆರಂಭೆ ಚತ್ತ ಮಾರೆ ಪಾತೆರೋಗು ಅಂಚಿನ ಪಾತೆರೋ ಗಂಜ ಚಿಕ್ಕನಕ್ಲೆ ಮತ್ತೆ ಚೋಕು ಮಾಡ್ತಾನ ಅಪ್ಪ ನಾವು ಏನಾದ್ರು ಕೊಡೋದು ಚಿಕ್ಕನಕ್ಲೆ ಮತ್ತೆ ಮಗೆ ಹತ್ರ ಅಪ್ಪಡೆ ನಾನು ನಿನ್ನೆ ಮಗೆ ಮಗೆ ಈ ಏಪಾಳೋರ ಬರ್ತನ ಗುರ್ತಲ ದಿಕ್ಕುನೆ ಎಂಡ ಬಂತೇರಿ ದಿನಾಲ ಪೋಯಿನ ಅಡಿಗೆ ಪೋಣ ಮರ್ಯಾದೆ ಕಮ್ಮಿ ಆಪುನು ಮರ್ಯಾದೆ ಕಮ್ಮಿ ಆಪುನ ಅಮ್ಮೇರ್ನಿಲ್ಲಡೆ ಬರಂದು ನಾತ ದಾನೆ ಬತ್ತ ಮಗ ದಾಲಜ್ಜ ಮೇರೆ ಚೂರು ಬಂತು ಒಂದು ದಾಲಜ್ಜ ಮೇರೆ ಯಾಡ್ತೇನೆ ಬರ್ತೀನಿ ಮೇರೆ ಒಂದು ಮೇರೆ ಕೆಡು ಆತನೆ ಕೆಡು ಆತನೆ ಹೆಚ್ಚಿನ ಕೆಡು ಅಪ್ಪ ಮುಳ್ಪಾಜಿ ಜಾನಿಕ ಸೊಯ್ಯಜ್ಜ ಮರ ಕೆಡು ಹೊತ್ತವು ಹೆಚ್ಚಿನ ಬಾಲ ಬಾಲೆ ಐಕುಂಡತೆ ಮುಜುಂಗಾವು ಪರಕ್ಕೆ ಓ ಪುಣ್ಯಾತ್ಮ ಇದು ಕೆಡುದೇರ್ವನ್ನ ಹಂಗಿದೆ ಪುಣ್ಯನಾಲ ಉಂಡವು ಸಂಧಿ ಮೀರಿಯಾರೆ ನಿಕ್ಕಿ ಅವ್ರ ಹೃದಯ ನೀರಿನ ಹೃದಯ ಮೊದಲದ ಲೆಕ್ಕ ಪಿದೈ ಹೋಯ್ತು ಚಕ್ಕೆ ಅವ್ರ ಹೃದಯದ ಸಂಕೇತ ಹೃದಯದ ಸಂಕೇತ ಹೃದಯ ಎಡ ತವಡಿಟ್ಟು ಮಾತ್ರ ಪಡುತ್ತೆ ಬೆಳ ತವಡಿಟ್ಟು ಹೆಂಗೆ ಆಗ್ತದೆ ಛೇ ಒಂಜಿ ಇಪ್ಪುಡು ಮಾರೆ ಅಂದ ಅಂಗಿ ಹೊಡೆಯರ ಸಂಕಟ ನಿಕ್ಕದಾನೆ ಎಲ್ಲೇ ಜೋಕುಲ್ ಮೀನು ತುಂಡ ಪೋಡ್ತೋನು ಬೊಕ ಎಂಚಿನ ಜೀವ ಬೇರೆ ಕತ್ತಲೆಗೆ ಮಾತ್ರ ತೋಜು ನೆಜ್ಜೇನು ಬೇರು ಹಂಗಿದೆ ನಿನ್ನಲ್ಲ ತೋಜುನ ತೂಲ ಎಂಚಿನ ಯಾನಿರೆಡ್ದು ಬೋಲ್ತಿರ್ಲ ಎಂದು ಕೈಕೇನ್ ಕಪ್ಪು ಪೂಜೊಂಬಾರ್ಪುನು ಅಂದ ದಾನೆ ಮಗ ಒಚ್ಚಿಬೋದಿತ್ತ ಅಮ್ಮೇರೆ ದಾಲಜ್ಜಿ ದಾಯ್ತತ್ತಿನ ಮೇರೆ ದಾಯ್ತತ್ತಿಂಡಿ ಯಾನಿತ ಮಾತ ಅಂಚಿ ಮಾತ ಪೋದಿತ್ತ ಅಂಚೆತ್ತೆ ಇಂಕ ಬೊಕ್ಕ ಬೊಚ್ಚಿಂದಾಂಡಿ ಎನ್ನತೆ ಇಲ್ಲಲ್ಲಿ ಉಂಟು ಬರ್ತೀನಿ ಭಾರಿ ಎಡ್ಡೆ ಇಂದ್ರ ಪ್ರಾಯ ಅಂಡಿ ಸಂತೋಷ ಆಮೇಲೆ ನಮ್ಮ ಹೆಂಚಿನ ಅಲ್ಪಗತ್ತೆ ಇಲ್ಲಲ್ಲಿ ಬರ್ತಾನೆ ನಮ್ಮ ಯಾರು ಅನ್ಕೊಡುತ್ತೆ ಎಂಚ ದಾದಂಬೆ ಯಾನು ಲೇತ ಎಂಚಿನ ಉಂಟು ನಮಕ್ ಈ ಬಲಿಮೆ ಅನ್ಪರತ ಯಾನ್ ಅಲ್ಪ ಒಂಜಿ ಕೋಣೆಡ್ಕ ಅಕ್ಕ ಯಾರಂತು ಬೇ
ಈರ್ ಬನ್ನಿ ಅಲ್ಪ ಒಂಜಿ ಕೇರಳದಾರು ಹೊಸತ್ತು ಕಕ್ಕವನಾರು ಬೈದೀರು ಆದೆ ಪುಲಿ ನೀರು ಕಡೆ ಪುಲಿ ಈರ ಐನುದ್ದೆ ತೊಳ್ಳಿ ಯಾನ ಐನುದ್ದೆ ತೊಳ್ಳೆ ಒಂಜಿ ಸಾರ ನಮ್ಮೋಳ ಇಡಿ ತಿರ್ಗುಂಡತ್ತ ಏರೆಗ್ಲ ಕೊರಿಯೇರಿದ್ದೆ ಪುಲಿ ತಡರ್ ಬತ್ತು ಬಂದ್ಬೇಕು ಕಕ್ಕು ಮಗ ಕಕ್ಕ ಕಕ್ಕ ಜನ ಪಾಡ್ಬೇಕು ಕಕ್ಕು ಅಪ್ಪ ಕಕ್ಕು ಅಂದೆ ಕಕ್ಕವನ ಇದೆ ದಾನೆ ಬತ್ತನೆ ಗೊತ್ತಿಲ್ಲ ಯಾನಿದ್ರ ಮುರಾಣಿಯರ ಬತ್ತನ ಪಂಜ 5,000 ಒಂಜಿ ಕೋಣೆದ ಬಾಡಿಗೆ ನನ್ನದು ಕೊರ್ದು ಗೊತ್ತಾಯ್ತ ಸುರುಕು ಮುಂಗಾಡ ಅಂದು ಅವು ಆ ದುಡ್ಡು ಓಂಡಮ್ನೇರೆ ಅವು ದೈವದ ಮಂಚಾವದ ಮೆಚ್ಚದಿತ್ತೆ ಮಂಚ ಹೊಡ್ದಿನ ಮುರಾಣಿ ಕೊಣುತ್ತೆ ಇತ್ತ ಯಾನು ಕೊರ 9,000 ಹೊಡ್ದು ಕೇಳಿ ಇದು ಮಂಚ ಹೊಡ್ಕೊಣತ್ತಾನ ಅವು ಕೊಣುತ್ತೆ ಅವು ಯಾನೆ ಕೊಣದಿತ್ತನೆ ಅವು ಮಂಚವದ ದುಡ್ಡತೆ ಯಾನೆ ಹಿರೇ ಕೊರ್ನೇನೆ ಅನ್ಕೊಳುತ್ತೆ ಅಂದಿ ಮಂಚ ಹೊಡುತ್ತನೆ ಅನ್ಕೊಳುತ್ತೆ ಯಾನು ಇರ ಕೊಡ್ತೈತೆ ಅವು ಒಂದು ಕೇಳಿ ಅವೇನೆ ಕೊಣದಲ್ಪ ದೀತನ ಮಾರ್ಯ ಅತ್ತ ಅವು ಯಾನು ಮಂಚ ಹೊಡುತ್ತನೆ ಅನ್ಕೊಂಡು ಹೋಯ್ನೆ ಯಾನು ಇರ ಕೊರ್ನವನು ನಿಕ್ಕಸೋ ಏಜ ಮಾರ್ಯ ಮಂಚ ಹೊಡ್ದಿತ್ತನ ಮಂಚ ಹೊಡುತ್ತೀನಿ ಮಂಚವಕ್ಕೆ ಏನಿರಿ ಇರ್ಕೇನ್ರತಿ ಇರ್ಲ ಕೊರ್ನ ಉಂಟು 5,000 ದೈವದ ಮಂಚವು ನಮ್ಮ ದೈವದನೆ ಮಂಚ ನಮ್ಮ ದೈವದತ್ತು ಎಣ್ಣ ದುಡ್ಡು ಇರ್ಲ ಕೊರ್ನ 5,000 ಉಂಡು 5,000 ಇಜ್ಜಿ 5,000 ಜಿಂಬರ್ಚಿ ಅಂಕ ಕೋಣೆದ ತರ್ಕೊಡು ಕೋಣೆದ ತರ್ಕೊಂಡು ಬರ್ಲಿ ಕೋಣೆದ ತರ್ಕೊಳು ದಲ್ಪ ಯಾನ್ ಮುರ ನೀ ಕೋಣೆ ಎಂಕ ಬಡ್ದು 5,000 ಕೊರ್ದು ಹೋಗ್ತಿಜ ಅಂದೆ ಬೊಕ್ಕ ಎಣ್ಣೆ ಲೆಕ್ಕ ನಂಜಿ ಮಾಕೆ 2 ಗಂಟೆ ಇಪ್ಪ ಮಾರೆ ಎಣ್ಣೆ ಇಲ್ಲಲ್ಲಿ ಯಾನೆ ಬಾಡಿಗೆಗಳು ಮತ್ತೊಂದಪ್ಪನ ತೀರಕ್ಕೆ ದುಡ್ಡು ಇರ್ಲಿ ದುಡ್ಡು ಬರೆಯಾರೆ ಅಪ್ಪ ನಿಂಗೆ ಕೋಣೆ ತರ್ಕೊಳ್ಳುವರ್ಲಿ ಕೋಣೆ ತರ್ಕೊಳ್ಳೋ ಹೊರಪು ಎಂಕ ದುಡ್ಡು ಬರ್ಲಿ ದುಡ್ಡಿಲ್ಲ ಹೊರಪು ಇದು ತರ್ಕೊಳ್ಳೋ ಹೊರಪು ಡಮ್ಮು ಅಮ್ಮೆ ಅಂಡದೇನೆ ಅಮ್ಮೆ ಅಂಡದೇನೆ ದೆತ್ತನ್ನ ಕಾಸು ಕೊರ್ಲಿ ಕಾಸು ಕೊಡೆ ಅಲ್ಬಾರ್ದು ಉಣತ್ತಾಗೆ ಕೊಣತ್ತಾಗೆ ನಾನು ಮಂಚ 5 ಮಂಚಾಗೆ ನಡಿ ಈರ್ ಕೊನೆ ಕೊರ್ನೆ ಬಿಟ್ಟು ಕೊನೆ ಅಮ್ಮೆ ಅಂಡದೇನೆ ನಮ್ಮ ಕೊಂಬುಂಡ ಎಂಕ ಗೊತ್ತಜ್ಜವು ಕಾಸುಲ ಕೊರೆ ತರ್ಕೊಳ್ಳ ಕೊರೆ ದೂಸರ ಆತಿರು ದೂಸರ ಇಜ್ಜಿ ಅವೇ ಮಾತೇರ್ನಿ ಮಾತೇರ್ನಿ ಕರ್ಮೋಣಿ ಕಿಡ್ನ ಯಾನ್ ದುಡ್ಡು ಕೊರ್ನ ಕೋಣೆ ಎಂಕ ಬುಡಿ बुड्ढा मेरा बाप है मेरा बापूजी चने मंडे का आदमी ये आदमी बोला मेरा अम्मी को मैं 5,000 दिया पहले ये मेरा कौन है मेरा घर है ना मेरा घर कौन बोला तेरा मैं भगा दिया था मैं दिया था इसको मैं 5,000 पहले दिए के आया ये राय ने तैयार कर ली पंचायत में 5,000 दिया बोला आपको समझता नहीं ये एरेग माता बांग्ला दाखलेगे कौन करता रहा इंजो तेरे आई सवाल है तो काट के नहीं समझ आएगा बचने पे क्या ये एरिया इंडिया था तुलु ताया अब तुलु करता ना तो काट बांग्लोर तो तुलु ताया ने मारे ना तो मेरी तो मुल्पा मुल्कुले मार मारते आई इल्ल तो ले चमक गया आई ಏರ್ ಮಾರ ಅವು ಎನ್ನ ಪುತ್ರಿ ಎನ್ನ ಪುತ್ರಿ ಮೇರ್ನ ಶುದ್ಧ ಪುತ್ರಿ ಇಲ್ಲ ಮಗನ ಈ ಮೇರ್ನ ಶುದ್ಧ ಪುತ್ರಿ ಶುದ್ಧ ಆನವ ಜಿಲ್ಲದ ಉಲ ಏರು ಇಲ್ಲೇರು ಬಂದ್ಬಿರಂಜಿ ಗೇನೆ ಬರ್ಚಿ ಅಂಡಾನ ಬೋರ್ಚಿಂದ ಬುಕ್ಕಲ್ಲಾಗಿ ಒಂದು ಲಾಗಿ ಬರ್ತಿರದುಲೆ ಒಂಜಿ ನಿಕ್ಕ ಒತ್ತದು ವೈದ್ಯರು ಇತ್ತಲತ ಎಂಚಿನ ಒತ್ತೆ ನೀ ಪೇಲೆ ಉದರ್ ಟೋಕ್ಯ ದರ್ವಾಜ ಕೈಸಾ ಟೋಕ್ಯ ದರ್ವಾಜ ಟೋಕ್ಯ ಕೈಸಾ ಟೋಂಕಾ ಐಸಾ ರೈ ಐಸಾ ರೋಮನಕ ಐಸಾ ಓ ಮಾರ ನಿನ್ನ ನೋಕ್ಯ ಸೈಯಡ್ ಮಾರ ಕರ್ಮಜಾಯ ಎಂತ ಕರ್ಮ ನೋಕ್ಯ ಟೋಕ್ಯ ಅಡ್ಡ ಕುಟ್ಟಿಯಲ್ಲಿ ಟೋಂಕ್ಯ ಕುಟಂಚಲುಂಡ ಅವು ಭಾಷೆ ಅಡಿಕುಡೆ ದಾಯ ಉಲೆ ಬತ್ತಿದೆ ಉಲೈ ಅವು ನಮ್ಮ ದೇವ ಭಾಷೆ ನಬೆ ನನಗೆ ಪಂಡಿಜನ ಪೋರ್ಚಿ ಪಂಡಿಜನ ದಾಯ ಕೋಯ ಎನ್ನ ಆಮೇಲೆ ಮಾರ ಬಿಟ್ಟ ಮಾರ ಯಾಕೆ ಕಟ್ಟಾರೆ ಸುಮಾರು ಬರ್ತಾನಿಗೆ
ಕನ್ನಡಿ ತುದ್ದು ಕಚ್ಚ ಅಂಚ ಅಮ್ಮೇರೆ ಏರಿ ಏರಾಗಿ ಮಾತ ಅಮ್ಮೇರೆ ಇರು ಮಾತ ಕೊನೆ ಬಾಡೈಕು ಕುಳ್ಳುದುಲ ಮಾರ ಎನ್ನ ಕೊನ್ನಡಿ ಎಂಚಿನ ಕೊಡ್ಲಿ ಎನ್ನ ಕೊನ್ನಡಿ ಕೊನ್ನಡಿ ಎಂಚ ಕೊಡ್ಲಿ ಎಂಚ ದಿನ ಕೊನ್ನಡಿ ಅಪ್ಪನು ಎಂಚ ಕೊನ್ನಡಿ ಅಂತುಚೋರು ಕೆನ್ನ ಕೊನ್ನತಾವು ಅವು ಆಪುಜಂಚ ನಂಡದಾನೆ ಅಪ್ಪು ವರ್ತ ವೆಂಚರಿ ಅಬೆ ನಾ ಇಂಸಾರ ಕೊಡ್ಲಿ ಬಕ್ಕ 5,000 ಹೆಚ್ಚು ಮಾಡಿ ಜನ ಎಂಡ ಮಾತಾಡ್ಲ ಕಾಚಾರ ಗೊತ್ತಾ ಯಾರು 10 ತಿಂಗಳ ಹೊರನೆ ಕೊಟ್ಟು ಹೋಯ್ತು ಕರ್ಮ ಮತ್ತು ಕುಳ್ದಿನ ಚಾನ್ ಗೊತ್ತಾನಂತ ಹಾ ಅಣ್ಣ ಇರ್ ಬಾಡಿಗೆ ಬೈದಿಲ್ಲ ಅಂದು ಈರೆಗ್ಲೆಂಕ್ಲ ದಾಲಲ್ಲಿ ಏನದೇನ ಉಂಡ ಇದ್ಯತೆ ಮನಿ ಇರ್ನೇನ್ ಮಾಡ್ತಿ ಆಮೇಲೆ ಎಂಕ ಎನ್ನ ಕೋಣೆ ಕೊಡ್ಲಿ ಇಜ್ಜ ಯಾನು ಕೊರೋಡ ಏನ 5,000 ಕೊಡ್ಲಿ ಎಂಡ ಪೊಕ್ಕಡೆ ಇರು ಕುಸಾಲು ಪಾತೆ ರುಚಿ ಯಾನು ಎಸಾತಿ ಆಂಡ ಎಸಾತಿ ಯಾನು ತತ್ತಂಡ ಬಿಸತಿ ಒಯ್ತೆ ಪೊಗ್ಗುಂದಿರ ಅಯ್ಯೋ ದಾಲಿ ಚೆನ್ನೋ ದೇರೆ ಇರ್ಬಾಡಿಗೆ ಇರ್ಬತ್ತೀರಿ ಆಮೇಲೆ ಯಾನಿರಿಗೆ 5,000 ಕೊಡ್ತೇನಾ ವಾ ಕೋಣೆ ತೋಜದೆ ತೋಜದ ಆ ಕೋಣೆ ಇಂಬಿಯ ಕಪ್ಪಂಗಿದೆ ಎತ್ತೆ ಎಂಕ ಆಯಗ್ಲೆಂಕ್ಲ ಒವೇ ರೀತಿದ ವ್ಯವಹಾರಿಕವಾಯಿನಂಚಿನ ಸಂಬಂಧಗಳು ಇದ್ದ ಅಂಚಾದ ಪುನಗ ಎನ್ನ ಕೋಣೆ ಎಂಕ್ ಬೋಡಾಯಿ ನಾವು ಎನ್ನ ಹಾಕದೇನು ಮರ್ಯಾದೆ ಈರು ಎಂಕ್ ಕೊರೋಡು ಇಜ್ಜಿನ ಯಾನ್ ಕೊರ್ಚಿಂಡ ಎಂಚ ಕೊರ್ಚಿಂಡ ದಾನೆ ಕೊರ್ಚಿಂಡ ದಾನೆಗೆ ನಂಡ ಕೆತ್ತಂಡೆ ನಿನ್ನ ಬಂದಿಗೆ ನುಪ್ಪು ತಿನ್ಪದ ಮಾರ ಮಣ್ಣು ತಿನ್ಪಿನತ್ತ ಈ ಅಮ್ಮೇಡ ಪಾತ್ರನೇ ಒಂದು ಶಬ್ದ ಪ್ರಯೋಗ ಮತ್ತು ಆಲೋಚನೆ ಮತ್ತು ಪಾತ್ರ ಈ ಬಾಡಿಗೆ ವೈದ್ಯನ ಆಯ್ತಾ ನಿನ್ನೆ ನಾತ್ ಮಾಡಿ ಬಿಬಗ್ಲಂತ ನಿನ್ನೆ ಲೆತ್ತನೆ ಆನೆ ಲೆತ್ತನ ಒತ್ತಿ ದನಿನ ಮಗೆ ಮಾರೆ ಇಲ್ಲುಗೋರ್ನ ಮಗಡ ದನಿ ಅನ್ನ ಎಲ್ಲೇ ದನಿ ಗೊತ್ತುನ ದನಿ ಟೆಂಚ ಗೊತ್ತದ ನನಗೆ ಗೊತ್ತದ ದನಿಲ ಬುಕ್ಕ ದಿನಾಲ ಬರೋದು ಒಂದು ವಾರ ಹೊತ್ತು ದನಿ ಉಂಟಾಗ ಗೊತ್ತೇ ಅವನಿಗೆ ಬಂಟೊಂಡನ ಅಮ್ಮೇರೆ ಕೋಣೆ ಕೊರ್ಲಿ ಇಂಚಿನ ಕೋಣೆ ಕೊರ್ಪನು ಕೋಣೆ ಲಜ್ಜಿ ತಡ್ಕೊಳ್ಳಜ್ಜಿ ಬಾ ಮುಟ್ಪಡು ಬಾ ಇತನೆ ಇತ್ತು ದಾದ ಮತ್ತೆ ಕೋಣೆಗೆ ಮೇ ಸುರಪ್ಪ ಮೇ ಸುರಪ್ಪ ಎಂತ ಬ್ರಾಹ್ಮಣ ಏಕವಚನ ನಿಂಡೆ ಬಾತೇರನೆ ನಿಂಡೆ ಬಾತೇರೇನಾ ಯಾನಿ ಏರಿ ಏರಿಯ ಯಾನಿ ನಾನು ಮಿನಿ ಎಂಕ್ಲ ಪಾತೇರಿಗೆ ಎಂಕ್ಲ ದೃಶ್ಯ ಮುಖ್ಯ ತುಂಬ ಇಡೆಟ್ಟು ಪಾತೇರಿ ಅಣ್ಣ ಎಂಕ್ಲ ಸಂಭಾಷಣೆ ಉಂಟು ಸುಮಾರು ತಪ್ಪುಂಡು ಇಡೆಟ್ಟು ಪಾತೇರನ ಬೊಕ್ಕ ಜಾಗ್ರತೆ ಅನ್ಪು ತಂಜನ ಗೆರುವತ್ತನ ಮತ ಆಮೇಲೆ ಕೊನೆ ಕೊರ್ಬಜ್ಜಿ ಕೋಣೆಲ್ಲ ಕೊರ್ಪಜ್ಜಿ ದುಡ್ಡು ಈ ದಾಣಿ ಬರ್ಬೋದು ದುಡ್ಡು ಕೊರ್ಲಿ ಕೊರ್ಪಜ್ಜಿ ಇಜ್ಜಿನ ಕೋಣೆ ಕೊರ್ಲಿ ಕೋಣೆಲ್ಲ ಕೊರ್ಪಜ್ಜಿ ಕೋಣೆ ಕೊರ್ಲಿ ಕೊರ್ಪಜ್ಜಿ ದುಡ್ಡು ಕೊರ್ಲಿ ದುಡ್ಡು ಕೊರಿ ಕೋಣೆ ಕೊರಿ ಕೋಣೆ ಕೊರಿ ದುಡ್ಡು ಕೊರಿ ದುಡ್ಡು ಕೊರಿ ಮೇ ಮುಟ್ಟದ ಪಾತ್ರ ಮಾತಾಡಿ ಎಣ್ಣ ಅಮ್ಮೇರ್ ಗೊತ್ತುಂಡ ನಿನ್ನ ಅಮ್ಮೇರ್ ಬಂಡಿ ಅಮ್ಮೇರಿಗೆ ಆಕಾರ ಉಂಟಂಬೆ ಅಮ್ಮೇರಿಗೆ ಆಕಾರ ಉಂಟ ಆಕಾರ ಈ ಋತುಲೆ ಆಜನ ದಾಯ್ತ ಬನ್ನಿ ಆಜನ ಎಂಜಿನ ಬನ್ನಿ ಮೇಯ್ ಮುಟ್ಟುದು ಪಾತಾರೆ ಈರ್ ಎಲ್ಲಿ ಅಪ್ಪನಾಗ ಎಣ್ಣನ್ ತಟ್ಟೊಂದು ಮತ್ತ ಬೋಪೇರಿ ಜರ ಅವು ಮೇಯ್ ಮುಟ್ಟುದು ನತ ಇಲ್ಲಿ ಅಪ್ಪಗ ಮತ್ತ ಬಂತೇನ ಆ ಎಣ್ಣೆ ತಟ್ಟೊಂಬೋಡ್ಚಿ ಬಂತೇನೆ ಬಿ ಎಂಚ ಬತ್ತೆ ಎಂಚ ಬತ್ತೆ ನಸ್ರಾಣಿ ಮಾರ ಸಪ್ರೂಲ್ಲ ದಾಲ ಇಜ್ಜಿಂದ ಲೆಕ್ಕ ಆಡ್ಯಾನ ಅನ್ನಂಬೆ ಹತ್ತು ನಮ್ಮನೆ ಈ ನಮ್ಮನೆ ವೈಪು ಬಾರಿ ದಾನಲ್ಲಿ ಎಂಕ ದಾಲ ಇಜ್ಜಿಂದ ಲೆಕ್ಕ ಆಡ್ಯಾರ ಮಾರ ಐತ ಬಂಗ ಎಂಕ ಗೊತ್ತು ಈರಿನ ಗುಂಡು ಎಂಚಿನ ಗುಂಡು ಎಕ್ಕಾಡಿಲ್ಲ ಗಾಡಿ ಮಾತ್ರ ಗುಂಡುನು ಇತ್ತ ಗುಂಡು ಕಿಪ್ಪೆ ತಣ್ಣಿ ನೀರು ಕೊರ್ಪುಜಿ ಬಂಡತ್ತೆ ಮುಗಿಂಡಿ ನಾವು ಎಣ್ಣ ಇಲ್ಲೇ ಮುಗಿಪುಗ ನಮ್ಮ ಮುಗಿಪು ನಮ್ಮ ಮುಗಿ ನಾನು ತೆಪ್ಪುಣ ಮುಗಿಂಡು ಬೇ ಎಂತ ಎಲ್ಲ ದೀವೆ ನಿಕ್ಕದಾನೆ ಪುತ್ತು ಸೆಟ್ಟಿ ಲೆಕ್ಕ ತೋಜುವೆ ಬ್ಯಾನ್ What?
ಎಂಚ ಸಮಾಧಾನ ಮಲ್ಪಡಪ್ಪ ಎಂಕಿತ್ರೆ ಒಂಜಿ ಅಮ್ಮೆ ಅಪ್ಪ ನಿಖಿಲ ಕತ್ತೆ ಕೊರಿ ಅಮ್ಮೆ ಅದೇ ಅಯ್ಯೋ ದೇವ್ರೆ ಏನಾದ್ರು ಬಿಟ್ಟು ಬಾರೆ ಏನೇನೇರೆ ನಮ್ಮ ವಾರಿಸ್ತಾರೆ ಕಾಪುಂಡ ನಮ್ಮೇಲೆ ಏನಾದ್ರು ಬಿಡ್ತು ಹೋಯ್ರಪ್ಪ ಅಯ್ಯೋ ಅಯ್ಯೋ ಎಂಚ ತಡೆತನಡಪ್ಪ ಒಳ್ಳೇದು ಆಮೇಲೆ ಯಾನು ಮೂಲಲೆ ವಿಷಯಕ್ಕೆ ಹಂಗಣ್ಣ ನೆತ್ತರ್ ಬರೋದ್ ಮಂಡ್ಯಾಗ ಹಾಕನೆ ಎಣ್ಣ ಅಮ್ಮೇರಿ ಏರು ಕೆರ್ನೀರಿಯಾ ಎಣಲಕತ್ತಿನ ಪಸುಕು ಹಾಕ್ಯಾರ ಪೇರಪ್ಪ ಅಯ್ಯೋ ದೇವ್ರೆ ಯಾನೊಂಜಿ ಯಾನೊಂಜಿರಿ ಉಂಟು ನಿನ್ನ ಮೆರ್ನ ಕೆರ್ನ ಅಂತನ್ನ ತಾಯಬಡ್ದಿಯಾ ಎಲ್ಲ ಮಗ ಹೊರನೆ ಮಿತ್ತು ಹೋಯ್ತು ಈಗ ಪದ್ಯವಾಣಿ ಉಂಡ ಮರ್ಲ ತಾಯಬಡ್ದು ಕೆರ್ನಿಯಾ ಏನು ಬುದ್ಧಿ ಕೋಚೆ ಅಂದು ಗೊತ್ತುಂಟು ಅಮ್ಮೆ ಅಮ್ಮೇರಿ ಏರಿ ಸೂರಪ್ಪೆ ಅಮ್ಮೇರಿ ಅಮ್ಮೇರಿ ದಾಯ ಕೆನ್ನಿ ಹಾಗೆ ಬಗೆದಾದೆ ಇದು ಮಾತಾಡಿಟ್ಟು ಬದ್ದೈನು ಕೋಣೆ ನಮ್ಮೆ ಬಾಡಿಗೆ ಕೊಡ್ತಿರಲ್ಲ ಅಂದ ಯಾಕೆಲ್ಲ ಕೋಣೆ ಮಕ್ಕಳು ಬಾಡಿಗೆ ಗಿತ್ತಿರಲ್ಲ ಕೇಳಲಿ ಬಾಡಿಗೆ ಗಿತ್ತಿರಲ್ಲ ಭತ್ತದ ಮೂಜಾರೆ ವರ್ಷ ನನ್ನ ಮಕ್ಕಳು ಅಂದಿ ಬೇರೆ ಇತ್ತೆ ಮಕ್ಕಳು ಆತು ಹಿಡಿದು ಮಕ್ಕ ಬಾಡಿಗೆ ಕೊರ್ತಿಗೆ ಇಜ್ಜಲ್ಲ ಯಾನು ದೂರ ಯಾನು ಬೆಡಿಯರು ಓದಿತ್ತಲ್ಲ ಅಂದ ದೂರ ಭಯಂಕರ ದೂರತ್ತೆ ಅವಾಗ ನಮ್ಮೆ ಲೆತ್ತದ ಬಂಡೇರಿ ಮಗ ಆಯ ಬಾಡಿಗೆ ಗಿತ್ತನೆ ಲಕ್ಕೆರೆ ಕೇಳಿಗೆ ಆಯ ನಮಗಿತ್ತೆ ಬಾಡಿಗೆಲ ಕೊರ್ಪುಜಿ ಅನ್ಪೆ ಒಂಜಿ ಪಾತಿರ್ಲ ನಂಚೆ ಪೋಯಟ ಎಡ್ಡೆಡ್ಕೇಂಡ ದಾಯಚ್ಚ ಮಲ್ಪೊಣ್ಣೆ ಬಾಡಿಗೆಂಜಿ ಒಂತೆಲ್ಲ ಕೊರು ಆದ್ರೆ ಪಣ್ಣ ತತ್ತಡ ಆತ್ ಬರ್ತ ಕಣ್ಣ ಏನ್ ಬೇರ್ ಬರ್ತದೆ ನಮ್ಮ ಗಾಯ ನಮಗೆ ಪನ್ಪುಣ ಸಾರಿ ಕೊರ್ರುಂದು ಪಣ್ಣ ಬೆಟ್ಟಿಗೆ ಅಣ್ಣ ಈ ಏರಿಂಬೆ ಪರಬ್ಬಕ್ಕೆ ನೀರೇ ಈ ಏರಿಯಾ ಅಂಚ ಎಣ್ಣ ಅಮ್ಮೆರಿಗೆ ನೆರ್ನೆಂಡ ಅಲ್ಪ ಪೋದು ಸೋಂಟೆ ಒಂಜಿ ಸೋಂಟೆ ಕೊಣತ್ರೆ ಎಣ್ಣ ಅಮ್ಮೆರ್ನ ಮಂಡೆಗೆ ಒಂಜೇ ಅಲ್ಲ ಮುಚ್ಚಿಯ ಬಾಯ್ ತಾನಿಗೆ ನೆಚ್ಚರ ವೆಚ್ಚ ಯಾರು ಯಾರನ್ನು ಗೊತ್ತಿಲ್ಲ ಏನು ಗೊತ್ತಿರಬೇ ಯಾರು ಯಾರು ಗೊತ್ತಿಲ್ಲ ಗೊತ್ತಿರಬೇ ಯಾರು ಯಾರು ನಿಕ್ಕೊತ್ತನ ನಿಕ್ಕೊತ್ತನಬೇ ಗೊತ್ತಿನ ಯಾರು ಯಾರು ನಿಕ್ಕೊತ್ತನ ಯಾರು ಮಗೆ ಅಷ್ಟ ಮುತ್ತೋಡ ಯಾನು ಯಾರು ನಂಚನೆ ಗೊತ್ತನ ಅತ್ತೇನಾತೆ ಬಾ ಈ ಎಂಜ ಯಾರು ಸತ್ಯಾರ ಬಗ್ಗೆ ಎಮ್ಮೆ ಕೆರಿಯೇ ಅಣ್ಣ ಕೆರಿಯಪ್ಪ ಯಾರು ಏನೇನು ಹೇಳಿರ್ಲಿ ಈಗ ನ್ಯಾಯದ ಪದ ಕೊಡ್ಬೇಕು ನನ್ನ ಏನಿಲ್ಲ ಯಾಕೆ ಜನ ಅವ ಆರಿಸ್ತಿಲ್ಲ ಕಾಪುನ ಅಂದೆ ಆಯ ಪಣ್ಣಿನ ಪಾತ್ರ ಸತ್ಯನ ವಿಜಯ ಬಾಡಿಗೆ ದಿಲ್ಲಿ ನೆತ್ತಿನಂದ ತೂದ ಯಾರು ಅಯ್ಯೋ ಬಂಜೇನೆ ಬಿಡಪ್ಪ ಓ ಕೋಚ ನಿನ್ನ ಬಂಜೆ ತರಟ್ಟಿ ಪುರಾಣ ಎಂಗ ಮುಳ್ಪಡ್ದು ಏದನೆ ಒಯ್ಪುನೆ ವೇದಕ್ಕೆ ವೇದನೆ ಒಯ್ಪುನೆ ಬಲ್ವಾಡ್ದು ಒಯ್ತಲೆ ಕಾವು ತಡ್ತೋದು ತಡ್ತೋ ಅಂದೆ ದಾಯಕ ಸುಳ್ಳು ಪನೊಂದಿಲ್ಲ ಆಯ ಪಂಪಿನ ಸತ್ ಎಡಲಕತ್ರ ಒಂಜಿ ಪಸು ನಂಬಿಯ ಸುಳ್ಳು ಅವು ಹೆಂಗೆ ಕಡೆ ಗೊತ್ತಾದ್ರೆ ಏನು ಕಡೆತ ತುಂಡಣ್ಣ ಹೋಯ್ತಾ ಅರ್ಚಂದ್ರಣ್ಣ ಸತ್ಯರಿಚಂದ್ರ ಅರ್ಚಂದ್ರ ಸೂರಪ್ಪಣ್ಣನ ಬಾಡಿದ ಇಲ್ಲಡಿತ್ತಿನ ಅಂದಯ್ಯ ಕೋಡದ ದಿನ
ಸೂರಪ್ಪಣ್ಣಗಲ ಲಡೈ ಅಂಡ್ ಆ ಲಡೈಡ್ ಬೇರೆ ಸೂರಪ್ಪಣ್ಣನ ತರಕ ಅಂದ್ರೆ ಅಮ್ಮೇರ ಕೆತ್ತಾನೆ ಒಂಜಿ ಅಮ್ಮೇರಡಿ ಕೆರ್ಪುನ ಜೋಕುಲಿ ಪ್ರಪಂಚೋಡಿ ಇಪ್ಪೆರ ಸ್ವಾಮಿ ಸಿಮ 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 ಚಿತ್ರ ಕರ್ಣ ಪಟೋರ ಸೈತನ್ ಮಕ್ಕಳು ಪನ್ಪೆರ ಕರ್ಣ ಪಟೋರ ಕಟೋರ ಅಯ್ಯೋ ಅಂದ್ರೆ ಇತ್ತ ಕೆರ್ನ ಬಳಿಕ ಕೆರ್ನ ಮೂರು ಉಂಟು ಮೇಲೆ ಕೆರ್ನ ಮೂರು ಉಂಟು ಮೇಲೆ ಉನ್ನ ನೀಡಕ್ಕೆ ಬಿಡಿಯಲ್ಲ ಅಪ್ಪುಜಿ ನ್ಯಾಯ ಅನ್ಯಾಯ ತೀರ್ಮಾನ ಆವಡು ಮೂಲತ್ತು ಸ್ವಲ್ಪ ಪಂಚಾಯತಿನ ಕಟ್ಟ ಉಂಡತ್ತ ಮುಳ್ಳಲ್ಪಣ್ಣ ಪಂಚಾಯತಿ ನೀಕು ನೀರು ಪೂಜ ಪಂಚಾಯತಿ ಬರೀ ನ್ಯಾಯ ತೀರ್ಮಾನ ಮಾಡ್ಬಿಡು ಒಂಜಿ ಕಟ್ಟ ಉಂಡು ಈಲ ಬರಡು ಈಲ ಬರಡು ನಾಲ್ಕು ಜನ ಹಿರಿಯಕ್ಕೆ ಬರ್ಬೇರು ಹಿರಿಯ ಅಮ್ಮೆಲ್ಲ ಬರ್ಪೇರ ಆರು ಪೋತಾರಂತ ಮಗ ಈ ಸರ್ತಿ ಎಲ್ಲ ಬರ್ಪೆ ಅಂದ್ರೆ ರಜೆ ಉಂಡು ಬರ್ತೇರ ರಜೆ ಅಂತ ಬರೇ ಆರು ಹೋಗಿ ಬೇರೆ ಪುನಃ ರಜೆಗೆ ಬರೀರೆ ಒಂದು ಬೇರೆ ನ್ಯಾಯ ಅನ್ಯಾಯ ತೀರ್ಮಾನ ಮಾಡ್ತದು ಒಂಜಿ ವೇಳೆ ಇಮೆ ತಪ್ಪು ಮಾಡ್ತನ ಇಮೆಗೆ ಸರಿಯಾದ ಶಿಕ್ಷೆ ಅನ್ಕೋ ಒಂಜೇಲ ತಪ್ಪು ಮಾಡ್ದೆ ಅತ್ತ ಎನ್ನ ಅಮ್ಮೆರಡಿ ಕೆರಿಯ ಕೇರಿ ಇಮೇನು ಪೋರ ಬಿಡಿರುವಲ್ಲಿ ಅವು ಇತ್ತಕ್ಕೆ ಅಯ್ಯಾಣ ಕೆರ್ತೇನೆ ಅನ್ಪೆತ್ತ ಅಬ್ಬಿ ಅಂದೆ ಆಯ ಕೆರ್ತೆ ನೆಂಚ ಅನ್ಪನ ಸಾಕ್ಷಿ ಉಂಡ ಅವು ಸಾಕ್ಷಿದೆ ಜಲ್ಲಿದ ಪೊಡಿ ಪಾಡ್ದು ನಿನ್ನ ಮುಸುಂಟಿಗೆ ಹಾಕಿ ಅಧಿಕ ಪ್ರಸಂಗಿ ಓ ಸಾಕ್ಷಿ ಸಾಕ್ಷಿಯ ಸಾಕ್ಷಿ ಉಂಡ ಸಾಕ್ಷಿ ಓಕೆ ಎಂಜಾವತಾರ ಬಾ ತೀರ್ಮಾನ ಎಲ್ಲ ಹಾಪಡು ಆತ್ರ ಕಾರ್ಬಿಟ್ಟು ಕಾರ್ಬಿಲ್ ಬೇಡ ಎಂಚ ಆಡೆ ಎಲ್ಲದ ತೀರ್ಮಾನ ಯಾನ ಅಪರಾಧಿ ಎಂದು ಮಿನಿ ಘೋಷಣೆ ಆಂಡಿಂದ ತಾಪುಂಡೆ ನಿನ್ನನ್ನು ಕಾಡ್ತದೆ ಗೆಲ್ಲ ಇದಾಯ್ ಪಿದಾಯ್ ಬತ್ತಿನ ಅಪ್ಪಗಿಲ ಕುರಿ ಭಾಷೆ ಮುತ್ತುಲಾಯಿರಬಲ್ಲೆ ಅಪ್ಪು ಕುತ್ತಿನ ಮಧ್ಯೆ ಕೊಲ್ಪುಗಳ ನಾಡನ್ನು ಮುಗುಳದ ದೀಪದ ಗಲೆ ಕರ್ತಿ ಸಾದಿರಿನಲ್ಲಿ ಕೋಟೆ ಈ ಪ್ರಪಂಚದ ಕಣ್ಣಿಗೆ ತೋಜುನಂಚಿನ ದೇವರಿಯರಿಂದ ಕೇಂಡ ಅಪ್ಪೆ ಅಂಚಿತನ ಅಪ್ಪನ ಪಾತ್ರ ಗೋಡಾದು ಎನ್ನ ಮೆಗ್ಗೆ ಶ್ರೀಕಾಂತನಿಯಾನು ಭಾರಿ ಪೊರ್ಲುಡೆ ಸಾಂಖ್ಯೆ ಆಂಡ ಜವ್ವನಾಯ್ಬುಕಾಯ ಮಲ್ತನಂಚನ ಕೆಲಸ ಆಂಡಲದಾದ ಊರು ದರಸುಲ ಮಗಲಾಯಿನ ಭಾವನನು ಮೋಕೆ ಮಲ್ತೆ ಐಡ್ದಾವರನೆ ದಳವಾಯಿ ಪಟ್ಟ ಎನ್ನ ಕೈ ತತ್ತದು ಬೋಂಡು ಐಡ್ದು ಬೊಕ್ಕಾಂಡಲಾಯ ಸರಿಯಾವೇ ಪಂಡದು ಯಾನು ಎನ್ನುಂಡ ಭಾವನನ್ನು ಲೆತ್ತೊಂದು ಊರು ಉಡಿದು ಪೋತೆ ಆಂಡ ಇತ್ತ ಒಂಜಿ ವರ್ತಮಾನ ಬತ್ತುಂಡು ಮತ್ತೂರದ ಅರಸಲು ಆಯನ ಕರ್ಪಿಲ್ಡು ಪಾಡ್ದಿருந்து ಬುಡ್ಪಾವಡು ಆಯ್ನ ಅಣ್ಣೆ ಆಯ್ನ ನನ್ನ ಧರ್ಮ ಪಿದಾಡಿ ನಿನ್ನ ತೂತು ಬಾರಿ ಸಂತೋಷ ಮಗ ನಿನ್ನ ಸಾಧನೆ ನಿಕ್ಷೆ ಆನಿತ್ತೆ ಮಗ ಎಂಜಲ್ಲ ಮಗ ದಾಲ ಅಪರಾಧ ಮಲ್ಪಾಂದನ ಎನ್ನ ಮೆಗ್ಗಿ ಶ್ರೀಕಾಂತನ್ ಈರು ಎಂಚ ಕರ್ಪಿಲ್ಗೆ ಬಾಡಿಯರನ್ನೇ ಕರ್ತಾಪುಜಿ ನಿನ್ನ ಮೆಗ್ಗಿ ಶ್ರೀಕಾಂತ ಅಂದ್ ಅಪರಾಧ ಮಲ್ತಿದಿ ದಾದ ಅಪರಾಧ ಮಲ್ತದೆ ಬಾರಿ ಮಲ್ಲ ಅನ್ಯಾಯದ ಬೇರೆ ಮಲ್ತೆ ಎಂಚಿನ ಕೋಚ ನಮ್ಮೆರದು ತರಕ್ಕೆ ಹಾಕಿದ್ದು ದಂಟಡಿಕೆ ಒಂಜಿ ಪಿಜಿನಿಗಲ ಬೇನೆ ಮಲ್ಪೆರ ಸಾಧ್ಯದ ಅಂತ ಆಗಿ ಒಂಜಿ ನರಮಾನಿನ ಪಜಿ ಪಜಿ ಕೆರ್ತೆ ಬಂಡ ಯಾನು ಒತ್ತೊಂಡಿಯರ ತಯಾರಿಜಿ ದಾದ ಸಾಕ್ಷಿ ಉಂಡು ಇರಿಗೆ ಎನ್ನ ಪಾತ್ರೆ ವಿಶ್ವಾಸ ಇಜ್ಜಿಯ ಇಜ್ಜೆ ಇಜ್ಜಿ ಎನ್ನೊಟ್ಟಿಗೆ ಕರ್ಪಿಲ್ಗೆ ಬಲ ಬರ್ಪೆ ಬಲ ಭಕ್ತನವೋ ಅದ್ಭುತ ಪಟ್ಟಗಳ ಸುತ್ತ ತರಿಪೋ ಪಂಡು ಅಳ್ಳೆ ಅಪ್ಪೆಗೆ ಗುರುನ ಪಾತ್ರದ ಲೆಕ್ಕನೆ ನಿನ್ನನ್ನು ಭಾರಿ ಮೋಕೆಡೆ ಯಾನು ಸಾಕಿ ಆಂಡ ಈ ರೀತಿಯ ಒಂಜಿ ದ್ರೋಹ ಮಲ್ಪ ಬಂದು ಯಾರು ಕನಟ್ಲ ಎನ್ನದಿಜ್ಜಾಂಡು ಒಂಜಿ ನರಮ್ಮ ನೀನು ಪಜಿ ಪಜಿ ಕಡ್ತದ ಕೆರಿಯರ ನಿಕ್ಕ ಮನಸ್ಸು ಬಚ್ಚಣ್ಣ ಯಾನು ಏನೆಲ್ಲ ಕೆರ್ತ ಜಣ್ಣ ಅಪಗಂಡ ನಾಯಿ ಕರ್ಪಿಲ್ದ ಉಳ ಇಲ್ಲ ಅಣ್ಣ ಯಾನ ಯಾನ ಮೋಕೆ ಬಲ್ತಿನ ಪೊಣ್ಣುಲ
ಇಲ್ಲಿ ಬುಡ್ದುನಿಗಳ ಪನ್ನಂದೆ ಪಾರ್ಬತ್ತಿನ ಬಂದು ಪಾರ್ಬತ್ತಿನ ಕುಲ ಸೂರಪ್ಪಣ್ಣನ ಬಾಡಿಗೆ ಇಲ್ಲ ಇತ್ತ ಒಂಜಿ ನರಮಗ ಕೋಚಗಳ ಸೂರಪ್ಪಣ್ಣಗಳ ಗಲಾಟೆ ಆಂಡ್ ಆ ಗಲಾಟೆ ಕೋಚನೆ ಸೂರಪ್ಪಣ್ಣನ ತರಕ ಹಾಕದು ಸೂರಪ್ಪಣ್ಣನ ಕೆರ್ದು ಬಿಡಿ ಆಂಡ ಅಪವಾದನ ಮಾತ್ರ ಎನ್ನ ತರತ ಮಿತ್ತು ಪಾಡಿ ಯಾನು ಏರೆಲ್ಲ ಕೆರ್ತು ಜಣ್ಣ ಅಪಗಂಡ ಈ ಏರೆಲ್ಲ ಕೆರ್ತಿ ಯಾನು ಏರೆಲ್ಲ ಕೆರ್ತು ಫಲ ಮೆಕ್ಕೆ ಶ್ರೀಕಾಂತ ಹೊಳಿಪುವ ದಾಳಿಗೆ ಕೊಳುಪಾಡಿರುತ್ತುಳ್ಳೆ ಕಳುಪಂಡು ನಿಲಾಲೆ ತಪ್ಪವೇ ಬಲಬೇಡು ದೇವರೇ ನಂಗೆ ಮೆಗ್ಯ ನಮಗೆ ಅಂಚಿತನ ಒಂಜಿ ಕೊಲೆ ನಿನ್ನ ಕೈಡ್ದು ಆ ಬಂದು ಬಂಡದು ಸಂತೋಷ ಆಂಡ್ ಅಪಗಂಡ ಇಂದಕ್ಕೆ ಪೂರ ಕಾರಣ ಏರಂದು ಕೇಂಡ ಆ ಕೋಚೆಗೆ ಯಾನು ಸರಿಯಾಯಿನ ಶಿಕ್ಷೆ ಕೊರ್ಪೆ ಅಪಗಂಡ ಅಪರಾಧ ಮಲ್ಪಾಂದೆ ನಿಕ್ಕ ಕರ್ಪಿಲ್ ದಾಯ ತಿಕ್ಕಂಡು ಈ ಒಂತೆ ಆತ್ಮ ವಿಮರ್ಶೆ ಮಲ್ಪಲ ನಮ್ಮ ಮಲ್ಪೆರಾವಾಂದನ ಇನ್ನು ಜೀವನಡು ಮಲ್ತಾಂದ ಆಯರ ಆವಾಂದನವು ನಮ್ಮ ಜೀವನಡು ಆಪುಂಡು ಬನಬನೇಕ್ ಈ ಸಾಕ್ಷಿ ಆದುಲ್ಲ ಭಾವನನ ಈ ಮೋಕೆ ಮಲ್ತ ಖಂಡಿತವಾದಲ ಅಪರಾಧ ಅಂದ್ ಯಾನು ಬನ್ಪುಜಿ ಒಂಜಿ ಆಣಗಲ ಒಂಜಿ ಪೊಣ್ಣಗಲ ಮೋಕೆ ಪುಟ್ಟನಂದಾಂಡ ಅವು ಪ್ರಕೃತಿ ಸಹಜವಾಯಿನ ಕ್ರಿಯೆ ಆಂಡ ಹಿಡಿದು ಬೊಕ್ಕ ಈ ಮಲ್ತಿನಿ ಅಪರಾಧ ಅರಸು ಮಗಲಾಯನ ಆಲೆನ ಮದ್ಮೆ ಹೊಡು ಬಂಡದು ಈ ಬಯಕ್ಯ ಅವು ಈ ಮಲ್ತನಂಚಿನ ಅಪರಾಧ ಅಕ್ಲು ಅರಸು ಜೋಕುಲು ನಮ್ಮ ಸಮಾಜ ಡಿಪ್ಪುನಂಚಿನ ಸಾಧಾರಣ ನರಮಾನಿಲು ಆಕಾಶ ಅಡಿತನ ಪೂರ ಬೊಳ್ಳಿಲು ನಮ್ಮ ಕೈಕ ಬತ್ತು ಸೇರಡು ಬಂಡದು ನಮ್ಮ ಪ್ರಯತ್ನ ಮಲ್ತನ ನಂಕವು ಖಂಡಿತವಾದಲ ತಿಕ್ಕಾದ ಇತ್ತೆ ಆಲೆನ ಈ ಮೋಕೆ ಮಲ್ತನಿಟ್ಟು ಏತ್ ಜನಕ್ಲಿಗೆ ಪೂರ ಬೇಜಾರಾಡುತ್ತೂಲ ಆಲೆನ ಅಮ್ಮೇರು ಸೈತದೆ ಆರು ಬದುಕದಿತ್ತಿನ ಆರಿಗೆ ಏತ್ ಬೇಜಾರಾತು ಅಂದು ಆತ ಮಾತ್ರ ಅಪ್ಪೆ ಕಣನೀರು ದೆತ್ತೊಂದಿಪ್ಪೆರ ಸಾಧ್ಯ ಉಂಡು ಸರಿಯಾದ ಈ ಆಲೋಚನೆ ಮಲ್ಪಲ ನನವರಿಯನ ಬೇಜಾರು ಪನಪನ ಪಂಚಾಂಗಡ್ ನಮ್ಮ ಸುಖತ್ತ ಇಲ್ಲಿ ಕಟ್ಟಿಯರ ಪೋಯಂದಾಂಡ ಖಂಡಿತವಾದ ನಮ್ಮ ಉದ್ಧಾರ ಯಾರಿಜ್ಜಿ ಎಂಚಿನೇ ಅವಡು ಪ್ರಕರಣ ಈಡೆ ಮುಟ್ಟುಂಡತ್ತ ನಿನ್ನ ಯಾನು ಬುಡ್ಪ ಅಭಿಷೇಕ ಎಂದ ಮೆಗ್ಗಿನ ಪರವಾದ ಎಂಕ ಪಾತ್ರ ನಾಳೆ ಇಜ್ಜಿ ದಾಯೆ ಸಾಕ್ಷಿಯಾಗಿ ವಿರೋಧವಾದುಂಡು ಸರಿ ಆಂಡಗಿರಡ ಕೈ ಮುಗಿದಕ್ಕೆ ಏನೊಂದಿಲ್ಲ ಮಗ್ಗಿನ ಕರ್ಪಿಡ್ದು ಬುಡೋಲಿ ಅಂಚ ಮಾತ ಬುಡಿವೇರ ಆಪುಜಿ ಮಗ ಆಜು ತಿಂಗಳ ಶಿಕ್ಷೆ ಅಂತ ಏನು ಘೋಷಣೆ ಮಲ್ತಾತನು 5 ತಿಂಗಳದ ಶಿಕ್ಷೆ ಮುಗಿಲ್ಲ ನಾನು 1 ತಿಂಗಳದ ಏನು ಬಿಡ್ಪೆ ಒಕ್ಕ ಬುಡ್ಪಾರ ಹೆಚ್ಚಿಗೆ ದಿನ ಇಕ್ಕಿ ಒಂಜಿ ತಿಂಗಳ ಅರಸಲು ಬುಡುಪೇರಿಗೆ ಅಪ್ಪಗ ಯಾನೇ ಬರ್ತದೆ ನಿನ್ನಲ್ಲಿ ತಂದವರು ಆಂಡ ಒಂಜಿ ಬಾಬನ ಸೂರಪ್ಪಣ್ಣನ ಬಾಡಿಗೆ ವೃತ್ತಿಯೇ ಉಲ್ಲಲು ಸರಿ ಆ ಕೋಚರ್ದು ಅಲ್ಲಿಗೆ ಎತ್ತು ಕಷ್ಟ ಬರುವ ಕೋಚನ ಮಿತ್ತ ಎಂಕಲ ವಿಶ್ವಾಸ ಇಜ್ಜಿ ಅಲ್ಲಿಗೆ ಒಂದು ವ್ಯವಸ್ಥೆ ಮಲ್ ಬಾರಿ ಒಂಜಿ ಅಪರೂಪದ ನರಮನೆ ಭಾವನ ಯಾನೆ ಕೋಚಣ್ಣ ನಿನ್ನ ಸ್ಥಿತಿನವರ ತೂಲೆಗೆ ಒಡೆ ಮುಟ್ಟ ಎತ್ತಂಡೆಂದು ಎಕ್ಕೆ ಬನ್ಪುನಕ್ಕೆ ಇತ್ತೆ ಗೌರವ ಇರೆನ್ ತೂನಗ ಎಂಕ ಸತ್ಯ ಬೇಜಾರೇ ತಾಪುಂಡು ಗೊತ್ತುಂಡು ದಾಯಗು ಎಂಚ ಇತ್ತಾರೆ ಖಂಡಿತ ಎಂಚ ಆಂಡಿ ಇರ್ನಂಜಿ ಜೀವನ ದಾದ ಮಲ್ಪುನು ಹನೆಟ ಬರಿತಿ ನಾವು ಮನೆಟ ಹಾಕೊಂಡಲ್ಲ ಪೂಜಿಗೆ ಒಂಜಿ ಈರೆ ಕೊಂಚ ಆಧಾರ ಆದಿತ್ತಿನಾರು ಎನ್ನೊಂಜಿ ಅಮ್ಮೇರಿ ಅಂದಪ್ಪ ಸ್ವಂತ ಮಗಳ್ಳೆ ಕತ್ತು ಒಂದಿತ್ತೇರು ಅಂದಪ್ಪ ಅಮ್ಮೇರ್ಲೆ ತೀರ್ಬೋಯೇ ಖಂಡಿತ ಅರೆನೊಂಜಿ ಕುತ್ತದ ಕೇರಿರುವ ಆ ಮೂಜಿಗಾಸ್ತ ಏನೋ ವಾ ಪಟ್ಟಿಗಿನ ವಾ ಸೈತಿನ ಆಯೋಜಿ ಬೇಗ ಸೈಯುಡ ಎಡ್ಡೆಂದಿನ ತುಚ್ಚು ಸೈಯಡ ಕನ್ನಡಪ್ಪ ದಾಯಗು ಏರು ದಾದ ಮಲ್ದೇರಿಂದ ಏರಿ ಆಯ ಹಣೆ ಬೇರೆ ಗೆಟ್ಟ ಸೈವೆ ಮಾಡಿದವರ ಪಾಪ ಆಡಿದವರ ಬಾಯಲ್ಲಿ ನಂಕು ಬೋಡ ಹೌದಾನೆ ಆಯ ಸಿರಿ ಏರ ಒಂಜಿ ಕೆರ್ನೆಪ್ಪ ಆಯಕ್ಕೆ ಕೊಣದು ಆಯನ ಸಿರಿಕಾಂತ ಅನ್ಕೊಣದು ಕರ್ಪಿಲ್ ಇರಬಾರ್ದಿರಿ ಮಲ್ಪ ಎಪ್ಪ ಯಾನು ಎನ್ನ ದೇ ದೊಂಡೆಡಿ ಯಾನು ಏತ ಅರಬೈದಿದ್ದು ಬಂದಾಯಿಗು ಆಯದಾಲ ಮಲ್ತಿಗೆಪ್ಪ ಆಯ ಅಂಚಿತ್ತಿನ ಉಡುಗೆ ಹತ್ತಿ ಆಯ ಅಂಚ ಮಲ್ಪನ ಎತ್ತಿಂದು ದಣಿಕುಂಡ ದಮ್ಮ ಆಂಡಲ ಇಡೀ ಎಂಕಲ್ನ ಈತು ಜಾಗದ ಕಾಕಾಜಿನ ಪಾತೊಂದು ದಣಿಕುಂಡ ಬೇರೆ ತಿರ್ಗದ ಆಯಗೊಂಜಿ ಅನ್ ಜಾಮೀನು ಕೊರ್ಪೆ ಒಂಜಿ ಬುಡ್ಲೆಂದು ತಿರ್ಗಂಡಲ ಇಟ್ಟಾಯ್ತು ಐನು ಕಾಕಾಜಿಟ್ಟು ಮೂಜಿ ಕಾಕಾಜಿ ಅಂದ ಓಳು ಬೋತುಂದೆ ಗೊತ್ತು ಆತ ತಿರ್ಗದೆ ಗೊತ್ತು ದೇವರಂಜಿ ಜಾಗೇನು ಮಾರ್ಗದಂಡ ಅವು ಆಪುನ ಆಯ್ತಾ ಎಂಕೊಂಜಿ ಉಪಕಾರ ಮಲ್ಪರೆ ಪೋಡದ ಆತ ಬೇಲೆ ಮಲ್ತರಿ ಈರೇನ್ ತೂನಗಕ್ಕೆ ಐಕ್ಕೆ ತಾಲ ಮಲ್ಪರೆ ಅಪ್ಪುಜಿ ನಮ್ಮ ಋಣೊಟ್ಟು ಏತುಂಡು ಆತೆತ್ತ ತಿಕ್ಕುನೆ ಐಕೆತ್ತ ತೇರಿ ನಕಲು ಪಂಡಿನೆ ಅಶ್ವಂ ನೈವ ಗಜಂ ನೈವ ವ್ಯಾಘ್ರಂ ನೈವ ಚ ಅಜಪುತ್ರಂ ಬಲಿಂ ದದ್ಯಾತ್ ದೇವೋ ದುರ್ಬಲ ಒಂದು ಓಲ್
ಕಲ್ತೀನಿ ತಿಂಡಿ ಹಾಕಾಗಿದ್ದು ಓದಿನಿ ಆಂಡಲ್ಲ ಇಸಯ ಎಡ್ಡೆದ್ಯ ಕುದುರೆ ನತ್ತು ಆನೆ ನತ್ತು ಪಿಲ್ಲಿನಂತು ಅತ್ತೆ ಹತ್ತು ಏಡಿನ ಕಡ್ಪೇರಿ ಅಪ್ಪಗಂಡ ದೇಬೇರು ದುರ್ಬಲರೇನೆ ಗಾತಿ ಸಾಬೇರು ಖಂಡಿತ ಇರೆ ಪೆಟ್ಟು ಬೂರ್ನಾಡೆ ಪೆಟ್ಟು ಬೂರೊಂದೇ ಬೂರೆಂದೇ ಉಂಡಪ್ಪ ಜೀವನನೆ ಮಲ್ಲೆ ಬುಡಿ ಸಹಿತ ಅಮ್ಮೆ ರಂಚಿ ಪೋಯಿರಿ ಬಿಯತ್ತೆ ಕರ್ಪಿಲ್ ಪೋಯಿ ನಾನು 25 ವರ್ಷ ಬುಡ್ಪು ಲೆಕ್ಕ 25 ವರ್ಷನ ಕಂಡೀರಿ ಅಪ್ಪಗಂಡ ಈರಿನ ಜೀವನ ದಾಯಕ್ಕೆ ಆರು ಮಲ್ತೋನು ಅಂದ ಕೂಲಿಪ್ಪುನ ಗಣಿ ಕಡ್ಲೆ ತಿನ್ನೋಡು ಬುಕ್ಕ ಮರ್ದು ದೊಪ್ಪಿಗೆ ಮುತ್ತೋರಂದೇ ಕುಳ್ಳೋಡಾತಿ ವಿಷಯ ಅಂದು ಬುಕ್ಕ ಕಡ್ಲೆ ಕೂಲಿ ತಾಲ್ ನೆಡ್ದುಕ್ಕ ಕಡ್ಲೆ ನೀರ ಅಪ್ಪನ 4 ಕಡ್ಲೆನ ಬಾಯ್ಡು ಅಡ್ನ ಬೊಲ್ಪು ಊಟ ಕರಾವು ಜವ್ ಇದಾನೆ ಅನ್ಪಾರ ಅಣ್ಣರತಿ ಅಂಚಾದಪ್ಪನಗ ವೈದ್ಯರು ಬಂದ್ಪೇರು ಮರ್ದಗೆ ತೊಲ್ಲ ಐಕ್ಕಿನ ಮುಂಜಿ ಸೇ ಮಲ್ಪುಕ ಈರೆಗೆ ಗತಿ ಇದ್ದಿ ಎಂಕ್ ಮತಿ ಇದ್ದಿ ಅತ್ತ ಕಡೇತ ಕಾಲೋಗು ಕೊಡೆತ ಕೊಲ್ಲ ಅಪ್ಪನಿಗೆ ಅಂಚಾದಪ್ಪನಗ ಎಂಕಿ ಇನ್ನಿ ಮುಟ್ಟಲ ಪ್ರಾಯಾತನ ಬುಡ್ನ ಎಂಕಿ ಮದಿ ಮ್ಯಾತಿದ್ದಿ ಬೇಗ ಹಾಲು ಇಟ್ಟ ಅಂಚಾದಪ್ಪನ ನಂಜಿ ನಿಗಂತ ಮಾಡ್ತೆ ಎಲ್ಲೆದ್ದಿ ನೀರು ಕೊರಗೊಡ್ಚಪ್ಪೆ ಈ ಒಂಜಿ ಕೋನೆಡ್ಕೊಳ್ಳೊಂದು ದಾಯ ಈರ ಉಂಟಂಗಿನ ಅಂಚಿಂಚಿ ಕೊಣೊಂದು ಉಪ್ಪರು ಐದು ಎಣ್ಣ ಮಲ್ಲ ಇಲ್ಲೇ ಉಂಡು ಐನು ಮಾತ ಕೊಡುತ್ತದೆ ಅಲ್ಪದಿಲೇ ಈರ ಮದಿ ಮೇಲೆ ಆವಡು ಮುದ್ದಿ ಎನ್ನೊಟ್ಟಿಗೆ ಇತ್ತಿಲ್ಲ ಯಾವ ಕಂಡನೆಲ್ಲ ಕೈಪ್ಪೆ ಆ ಒಂದ ಅರಸುಲ್ಲ ಮಗಳು ಬಂದ್ಪಿನೋ ಮದತನ ಅಂದತ ಓ ಪರಪ್ಪ ನಿನ್ನ ಹಣೆ ಬರನೆ ನಿಕ್ಕ ಬತ್ತಿನ ಒಂಜಿ ರೋಗನೆ ನಿಕ್ಕಿತ ಯಾನ ಬೋಡತ್ತ ನಿನ್ನ ಮಗಳ ಕೈಪುಣಂಚಿನ ಏನನ್ನಿತ್ತ ಈ ಬಯಕ್ಕುನ ಅತ್ತ ಒಂದು ಏತು ಸರಿಯೇ ಮಾನಗೆಟ್ಟಾಯ ಹಣೆ ಬರಗೆಟ್ಟಾಯ ಪರಪ್ಪ ಆ ಸಿಕ್ಕಪ್ರ ಸಮಾಜ ಜಾಗ್ರತೆ ನಿನ್ನನೆ ಏನ್ ಕೇರ್ಲೆಕ್ಕ ಯಾನಿಕ್ಕ ಮಗಳ ಲೆಕ್ಕ ಈಗ ಅಮ್ಮೇರಿತ್ತಿ ಲೆಕ್ಕ ಅಮ್ಮೇರ ಮಗಳ ಅಂಚೆಕೆನ್ನೆ ರಾವಣಗ ವರ್ಷೇತಾತನ ಗೊತ್ತುಂಡ ಸೀತೆ ಏತ್ ವರ್ಷದ ನಿಕ್ ಗೊತ್ತುಂಡ ಆಂಡಲ್ಲ ರಾವಣೆ ಕೊಣತೆಗೆ ರಾವಣಗೆ ಅಪ್ಪನಿಗೆ ಎಂಕ ಒಂದ ಮರ್ಲೆ ಈಗ ಮರ್ಲೆ ಅಪ್ಪ ನರ್ಲೆ ಗಿರ್ಲೆ ಬಂದ್ಪುಣ ಪ್ರಶ್ನೆ ಎನ್ನ ಇಲ್ಲ ಬಾಡಿಗೆ ಗುಳ್ಳುದು ಎಂಕ ಜೋರ್ ಹಮರಲ್ಲಿ ಹಮುಕೋ ಮ್ಯಾವು ನೀ ನನ್ನ ಬುಡ ನಿಕೃಷ್ಟ ನರಮಾನಿ ಈ ಪ್ರಪಂಚದ ಬೇತ ಇಪ್ಪರ ಸಾಧ್ಯ ನಿನ್ನ ಬಾಡಿಗೆದ ಇಲ್ಲಲಿಪ್ಪು ನಂಚಿನ ಪೊಣ್ಣತ್ತಯ ಆಳೆ ರಕ್ಷಣೆ ಮಲ್ಪಡ ಜವಾಬ್ದಾರಿ ನಿನ್ನ ಅಂಚಿತ ನಲ್ಪ ಈ ಭಕ್ಷಣೆ ಮಲ್ಪರ ವಿದಡಿಯತ್ತ ನಿನ್ನ ಅಣ್ಣ ಅಭಿಷೇಕ್ ಅಣ್ಣ ಕನ್ನಡ ತೋಯಿನ ಮಾತಲ್ಲ ಸತ್ಯ ಮುಲ್ಪ ಎಂಚಿನ ನಡತ್ತಂದು ಗೊತ್ತುಂಡಿ ಅಣ್ಣ ಯಾ ನಿಂಚನೆ ಎನ್ನ ಇಲ್ಲಲ್ಲಿ ಪುಲ್ಯ ಕಂಡಿತ್ತೆ ಒಂಜಿ ತುಳಸಿಗೆ ನೀರು ಮೈಪುಕಂದು ಪೀಟಾಡ್ನಾಗ ಬಬ್ಬೆಗೆ ಎಂಟು ಕೈತಲ್ದ ಕೊಂಡಿಡು ಬೇರಿತ್ತಿನಿಟ್ಟು ಏರ್ಲ ಇದ್ದಿರ್ಲ ಒರ್ಚಿ ಎಪ್ಪುನ ನಿನ್ನ ಬಾಡಿಗೆ ಅತ್ತ ಅಪ್ಪಗ ಪೊನ್ನುಳ್ಳೊಂಜಿ ಜವಾಬ್ದಾರಿ ಇಂಕ ಇಪ್ಪುಜ ಅನ್ನೆರೆ ಅಂಚ ದಾನೆ ಅಂದು ಪೊದುಂಚ ಕಂಡಿಡೆ ನಿಲ್ಕುಬೆ ಅವು ನಿಲ್ಕೆರೆ ಬಣ್ಣಿ ನಿಕ್ ಕಂಡಿಡು ನಿಲ್ಕೊನ ಅಭ್ಯಾಸ ಉಂಡು ಎತ್ತದ ಕೇಣಿಯರ ಅಬ್ಬಜ ಪೊಂಜವೇ ಅವರ ಬಾಕಿಲು ದೆಪ್ಪಲೆಂದ ಉಂಡ ಬಾಕಿಲು ದೆಪ್ಪುಜ ದಾಯ ಪಂಡೆ ಎಂಚಿನ ಪಂಡೆ ಇದಾಗಿದ್ದಲ್ಲಿ ಎತ್ತೆ ಏರ್ಲದ್ಯಾರ ಇಲ್ಲ ಅಲ್ಲಂದು ಅಪ್ಪ ಉಳಾಯಿಡ್ದು ಬೊಬ್ಬೆಗೆ ಇನ್ನೊಂದುಂಡು ದಾಳ ಆತಲ ದಾನ್ನದು ಕಂಡಿಡೆ ನಿಲ್ಕದ ತೂಪೆನ್ನೆರೆ ಇಂದೆ ಈ ತುದ್ದ ಎಂಚಿನ ಕೇರಿದ ಬೀಲ ಅಟ್ಟೊಡು ನೇಲೊಂದುಂಡು ಈ ಪೊಣ್ಣು ನಡ್ಗೊಂದುಂಟುದು ಬಾಕಿಲಿ ದೆಪ್ಪಲೆ ಕದ್ದಿ ಬುಕ್ಕದಾನೆ ಅಲ್ಪನೆ ಕೇರಿನ ಬಲಿಪ ಒಚ್ಚ ಪೋಯೆ ಇಲ್ಲದ ಉಳೈಪೋದು ಚಿಮಿಂದೆಣ್ಣೆ ಒಂಜಿ ಒಂಜಿ ಬೂಚಿ ಕೊಣತ್ತದು ಚಿಮಿಂದ ಇತ್ತು ಅವು ಎಂಕಲೆಗೆ ತೆಗೊಂಡು ಕೊಣತ್ತದು ಒಂಜಿ ಬೂಚಿ ಚೇತಿ ಬೆಟ್ಟಿಗೆ ಅನ್ನರೆ ಉಲ ಇರ್ತಿ ಚೇತನೆ ಬಿದೈ ಕಂಡಿಡೆ ಚೇತನೆ ಚೇಪೆರೆ ಎಕ್ಕಜಿ ಬೂಚಿಗೆ ತಿಂಜಾದ ದಕ್ಕನೆ ಕೇರಿ ಅಪೆದ ಮೈಟೆ ಬೂರ್ನಗ ಈ ಪೆದ ಮೈಟೆ ಎಂಕ್ ಬೂರ್ದಿಂದು ವಿಷಯ ಯಾನು ಅಂಚಿತ್ತಿನ ಮಲ್ಪುನೊಂಜಿ ವ್ಯಕ್ತಿಯ ವಿಷಯ ಸತ್ಯನ ಕೇಂದ್ರ ಮುಜಿ ಕಾಸ್ದಾಯಿ ಪನ್ಪುನ ಪೂರಾ ಸುಳ್ಳು ಹಾಗೆ ಬರಗಿಟ್ಟು
ಓಲುಂಡು ನಿನ್ನ ಕೇರಿ ತೋಜಾಲಾರ ಕೇರಿ ಓಲುಂಡು ಕೇರಿ ಓಲುಂಡು ದಾನ ಎಂಕ್ ದಾನ ಅರ್ಥ ಬುಜಿಂದೇನೆ ಹಣೆ ಬರಗೆಟ್ಟ ಓಂಗೊಂದಿತ್ತ ರಾತ್ರಿ ಹಿಡಿಯತ್ತ ಏಯ್ ಈ ಮಲ್ತನ ಅಪರಾಧಗ ನಿಕ್ ಖಂಡಿತವಾದ ಶಿಕ್ಷೆ ಉಂಡು ಬುಡ್ಪೇಂದ ಇನ್ನೇನ ಅಂಡ ಒಂಜಿ ವಿಷಯ ನಡ ಬಂದ್ಲೆ ದೇವರೇ ನಿಕ್ಕು ಶಿಕ್ಷೆ ಕೊರೋಡು ದೇವರು ಮಲ್ಪಡ ಕೆಲಸನ ನಮ ಮಲ್ತಂದಂಡ ದೇವರನ ಅನುಗ್ರಹ ನಂಕದ ದಂಡಲ ಇತ್ತಂಡ ಅವು ತಿಕ್ಕಂದೆ ಹೋಗು ಐಡ್ದವರ ಬುಡ್ಪೆ ನಾನ ಬೋಲಾಂಡಲಾಗಿ ಭಾವನ ಅಭಿಷೇಕ ಅರಸು ಮಗಲಿ ಒರಿಯ ರಾಜಕುಮಾರನ ಕೈಪತ್ತದು ಸುಖತ ಸುಪ್ಪತ್ತಿಗಡ ಮೆರವಿಡಾಯನ ಅಂಡ ಇತ್ತೆ ಓನುಲ್ಲವಂತೆ ಆತ್ಮ ವಿಮರ್ಶೆ ಮಲ್ಪಲ ಖಂಡಿತ ಬಾಡಿಗೆದ ಇಲ್ಲಲುಲ್ಲ ನಿನ್ನನ್ನು ಮೋಕೆ ಮಲ್ತನಂಚಿ ನಾನು ದೂರ ಪೋತೆ ಖಂಡಿತ ಆತ ಮಾತ್ರತ್ತೆ ಕರ್ಪಿಲಿಡುಲ್ಲೆ ಈ ಆಲೋಚನೆ ಮಲ್ಪು ನಿಕ್ಕ ಬಾಡಿಗೆ ಕೊರ್ನಂಚಿನ ಈ ಯಜಮಾನೆ ಓಂಗೊಂದು ನಿನ್ನ ಕೈತನ ಬರೊಂದುಲ್ಲೆ ಇಂಚಿತ್ತಿನ ಒಂಜಿ ಪರಿಸ್ಥಿತಿ ನೀ ಅನುಭವಿಪಡು ನನ್ನ ಕಾರಣದಾನೆ ಇದಕ್ಕೆ ಈಯೇ ಕಾರಣ ಈಯೇ ನಿಕ್ಕ ಪಗೆಮಾನ್ಯಾಯ ಸ್ವಯಂಕೃತ ಅಪರಾಧ ಪಂಡ ಉಂದುವೆ ಐಡ್ದವರ ಪ್ರತಿಯೊಂಜಿ ಪೊಣ್ಣುಲ ಆಲೋಚನೆ ಮಲ್ಪಡಾಯನು ಓವು ತಾನು ದೀಪುನಂಚಿನ ಪಜ್ಜೆ ಸರಿ ಉಂಡ ಇಜ್ಜ ಬಣ್ಣದು ಪ್ರತಿಯೊಂಜಿ ಪೊಣ್ಣುಲ ಆಲೋಚನೆ ಮಲ್ತದ ವ್ಯವಹಾರ ಮಲ್ಪಡು ಪಣ್ಣೇನು ಈ ಸಮಾಜಕ್ಕೆ ತೋಯ್ಪಾಯ ಬೇಜಾರು ಮಲ್ಪಡ ಎನ್ನ ಮೆಗ್ಗಿನ ಮೋಕೆ ಮಲ್ತನಾಲಿ ನಿನ್ನ ನೆಂಕ ಬುಡಿಯರಾಬುಜಿ ಯಾನ್ ರಕ್ಷಣೆ ಮಲ್ಪೆ ಬಲ ಏನು ಎಲ್ಲ ಜೀವದ ಕೈಟು ಪುಣ್ಯಲೋ ಒಲ್ಟಿಯಾದಲ ಪೋಲು ತುಳಿಯಲು ಕಲ್ತಲಿಗೆ ಪಾತೆ ಬತ್ತಿಲಕ ಸ್ವೀಕಾರ ಮನ್ಪಂದೆ ಎನ್ನ ಬದುಕ ಬಂಪು ನಾವು ಇಂಚನೆ ಯಾವುದು ಒಂದು ಪಂಡ ತೀರ್ಮಾನಗೂ ಬತ್ತೆ ದಾದೆನ್ನ ಜೀವನ ಒರಿಪರೆ ಅಣ್ಣ ಮಗ ಎನ್ನ ಕಂಡನನ್ನು ಒರಿಪ್ತಂದ್ರ ಅಂಡ ಎನ್ನ ಊರನ್ನು ಒರಿತೊಂಡ್ರ ಅಂಡ ಹೆಚ್ಚದಾಯಿಗೆ ನಿನ್ನ ಬದುಕು ಎಡ್ಡೆ ಅವಡು ಬಂಪುರಂಚಿನ ಕಾರಣಕ್ಕೆ ವಿದ್ಯೆಯನ್ನು ಕೋರಿಯೇ ಈ ಅಂಡಲ ದಾದಮಂತ ಮಗ ಮಾನವನ ಕಡೆ ಒಂದು ಬತ್ತಿಯನ್ನು ಎದುರು ಉಂತಿಯತ್ತ ಓ ಅಪ್ಪೆ ಅಂಡಲ ಎಂಚ ಸೈಸೊನ್ನು ಮಗ ಎನ್ನ ಬದುಕಿಗೆ ಅರ್ಥದಂತೆ ಪೋಣತ್ತ ನನ್ನ ಯಾನು ಓವೇನು ತೋಡೊಂದು ಬದುಕೋಡು ಮಗ ಈಗ ಬದುಕು ನಾ ಸೈಜಿ ಮಗ ಯಾನು ಸೈಪೆ ಅಮ್ಮ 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 ಅಪ್ಪೆ ಸೈನಗ ಏರೆಗಾಡಲ ಬೇಜಾರಾವು ಆಂಡ ಈ ಬೇಜಾರು ಮಲ್ಪನ ಇಟ್ಟು ಆ ರೀತಿದ ಅರ್ಥ ಹಚ್ಚಿ ನಿನ್ನ ಅಪ್ಪೆಗೆ ಈ ರೀತಿದ ಪರಿಸ್ಥಿತಿ ಬರೆಯರ ಕಾರಣ ಈಯೇ ಸಾಕದ ಮಲ್ಲೆ ಮಲ್ತನಂಚಿನ ಅಪ್ಪೆಗೆ ಈ ವೃದ್ಧಾಪ್ಯದ ಕಾಲಡಿ ಈ ದಾದ ಕೊರಿಯ ಮದುವೆ ಆವ ಅಂದೆ ಮಗಲು ಬಂಜಿನಾಲಾಯಲು ಪನ್ಪುರಂಚಿನ ವಿಷಯ ತೆರಿಂಡ ವಾ ಅಪ್ಪೆಗೆ ತಾನೇ ಬದುಕದ ಒರಿಯರ ಸಾಧ್ಯತೆ ಉಂಡು ಅಪಗಾಂಡ ಅಪ್ಪೆ ಸಯ್ಯರ ಕಾರಣ ಈ ಗುಲಿಪಿನತ್ತು ಮಲ್ತಿನ ಅಪರಾಧ ಅಂಡು ಬಂಡದು ಕಾರು ಬದ್ದು ಬಾಕಿ ಕಾರ್ಯ ಮಲ್ಬೇರೆ ಪ್ರಯತ್ನ
ಬಂಜಿಡೆ ಬೋಂಡಪ್ಪ ಎಣ್ಣ ಬಂಜಿಡೆ ರಡ್ಡು ಕಾರ್ದ ನಡುವೆ ಅಂತ ಜಾಗ ಎತ್ತಿನಿಟ್ಟು ಬದುಕಿಯ ಒಂಜೀತ್ ಮಿತ್ತ ಹಾಪುಂಡು ಕಲ್ಲಾಸ್ ಕೇಳಿ ಯಾನ ಕರ್ಪಿಲ್ ಬೇರೆ ಕಾರಣ ಎತ್ತ ಕರ್ಪಿಲ್ ಹಿಡಿದು ಬತ್ತ ನೀನು ಅಣ್ಣ ತೆರಿನಕಲು ದಾನೆ ಪಂಡೇರಿ ನಮ್ಮ ಜೀವನ ನಮ್ಮ ಜೀವನ ಆಪುನ ಮಾತ ಎಡ್ಡೆಗ್ಗೆ ಅಣ್ಣ ಬೊಕ್ಕ ಕೆಲವು ನಮ್ಮೊಟ್ಟಿಗೆ ನೆಪ್ಪೇರಿ ಅಕ್ಕನ ಅನ್ನ ಬೇರೆ ನಂಗೆ ಗೊತ್ತಾಪಜಿ ಅಂದ ಆಪಿನ ಪುರ ಆಪಿನ ಪುರ ಈರಕ್ಕೆ ಜೋಂಡು ಕತ್ತಿಗೆ ಜೋಜ್ಜೆತ್ತಿ ಬೇಡ ಅಣ್ಣ ಜುವ ಕೊರ್ಪೆ ಎಲ್ಲೆ ಮಿನಿ ಕೊರ್ಪೆ ಬುರ್ಚೊತ್ತು ಪುನಃ ಬುಕ್ಕ ಬೀರೋ ಒಂದೇ ಆಯ್ತು ಅಂತ ಕುಶಲ ಅಂತ ಪೊಕ್ಕಡಿ ಅಣ್ಣ ಅಣ್ಣ ಅಯ್ಯೋ ಅಯ್ಯೋ ಇರ್ಲಕತ್ತನಂಜಿ ಚಿತ್ತನಂಜಿ ಪುಣ್ಯಾತ್ಮೆ ಧರ್ಮಿಷ್ಠ ಗಿಂಚ ಒಂದುಂಡ ಎಂಕ ತಡೆಪುಜ ಅಂದ ಎನ್ನ ಮಿತ್ತ ಆರೋಪ ಮಾಡ್ಲಗನಿಕ್ಕೆ ಮನಸ್ಸು ಬರ್ತನತ್ತೆ ಅಪ್ಪನಿಗೆ ಗೊತ್ತಿದ್ದಾನೆ ಧರ್ಮಿಷ್ಠ ಎಂದು ಅಣ್ಣ ಅವು ಕುಸ ಜೋಕ್ಲಾಟಿಗೆ ಮಂತರ ಬುದ್ದಾಯ್ತನ ಜೋಕ್ಲಾಟಿ ಅಂದ ಇದ್ದೇ ಉಂಡತೆ ಇರ್ನ ಜೀವನ ಡಿಂಚ ಮಾತ ಗೊಬ್ಬು ಇರತ್ತ ಇರ್ ಬೊಲ್ದುತ್ರೇನು ಮಾತ ಪೇರಿನೆನ್ನಿದೆ ಇರ್ನ ಜೀವನ ಹಾಳಂಡತ್ತೆ ಇರ್ ಮುರನ್ ಬಂಡಾರಿ ಅನ್ ಪಿದಾಯ್ ಬತ್ತಿಕ್ಕ ನೀ ನಾನು ದೀವಯ ಮಗ ಐಕ್ಯ ಐಕ್ಯ ಅಂತ ಪೋಡ್ತದ ಬದುಕ ಅಣ್ಣ ಆಂಡ ಇರ್ನ ಮೋನೆ ತುನ ಗಶ ನಿನ್ನ ಒಪ್ಪ ಸಾಲ ಬರೋದಲ್ಲ ಅಗತ್ಯ ಇರ್ಲಕತ್ತ ಅಂಜಿ ಮನುಷ್ಯ ಗಿಂಚ ಆಪುಡತ್ತೆ ಸಾವಣ್ಣ ಮಾರ ಸರಿ ಇಲ್ಲ ಎಂಕದಾಂಡಿ ದಾದ ಬಗ್ಲರೆ ಉಂಟು ಅವ್ರಿಗೆ ಸರಿ ಬಗ್ಲಿಲ್ಲ ಬೇಗ ಪೊರ್ತವಲ್ ಕೊಡ್ತಿ ಅಣ್ಣ ಈರ್ ಮದಿಮೆ ಅಪ್ಪಡ ಪೊಣ್ಣು ಕರ್ಪಿಲಿಡು ಸ್ವಲ್ಪ ಎಂಕಲ್ ನಲ್ಪ ಇರ್ ಕರ್ಪಿಲಿಡು ಪುನಃ ಕೋನ್ ಇಡ್ತೀರಿ ಬಾವಣ್ಣ ಅಂದು ಈರ್ ಎಡ್ಡನೇ ನಿಧಾನ ಮರಳು ಹತ್ತರ್ಸಿ ಯಜಮಾನ್ರಿ ಕಲಿಯುಗ ಪನ್ಪುಣ ಎರೆಲ್ಲ ಬುಡ್ತಿದ್ದೇನೆ ಈರೇನು ಬುಡ್ಕೋ ಕೈಪತ್ತನ ಕಂಡನೆಗೆ ಇಸಪಾಡ್ನಂಚಿನ ಕಾಲಸ್ವಾಮಿ ಈರ್ಲೆಕತ್ತನ ಪ್ರೇಮಿ ಒಂಜಾಲಿನ ಕೋನೆಡುಕುಳ್ಳಾದ ಈರ್ ಕರ್ಪಿಲ್ಲಿಡ್ಬೋದು ಭಾವನ ಬುಲ್ತೊಂದಿತ್ತರುತ್ತೆ ಮೂಳು ಭಾವನ ವಿಷಯ ಎಂಚಿನಾತಂದು ಈರೇ ಗೊತ್ತುಂಡೆ ದಾದದ ಬಾತುರ್ಸಿ ಈ ಭಾವನ ಎಂಚಿನಾದ ಹೆಂಗ್ ಗೊತ್ತುಂಡು ಈ ಮರಳು ಬಾತುರ್ಸಿ ಒಕ್ಕಡಿ ಈರ್ನ ಅಣ್ಣೆಲ್ಲಿರುತ್ತೆ ಎಲ್ಲ ಜೋದ ಅಭಿಷೇಕ ಎಲ್ಲ ಅಣ್ಣೆ ದಿನಾಲ ಬರ್ಪುನೆ ಅಂದು ಇರ್ನ ಮದುವೆ ಅಪ್ಪನ ಪೊಣ್ಣನ ಆಯ್ತಾಡಿ ಯಾರೇ ಬತ್ತಿ ನಿಂದು ಅಪಗಪ್ಪ ಹೋದಲ್ಲಿ ತಗೊಂಡು ಬರೋದು ಕೊಡೊಂದು ಒಂಜಿ ಪೊಟ್ಟಾನೆ ಅಣ್ಣ ಈ ಸಯ ಎಂಚಿನ ಗೊತ್ತುಂಡಿ ಬರೊಂದು ತೂವೊಂದು ಪೋಂದು ಉಪ್ಪಾಡು ಮುರಣಿ ಒಂಜಿ ದಿನ ನಿಂಚ ಎಂಚಿನ ನಾ ಕುಂಟಾಜಿಡ್ ನಾನು ಉಣುಂಗುಂಡು ಬರ್ಸಾನಿ ಪುಣಂದು ನನ್ನ ದೆಪ್ಪುಗಂದು ಪೋಪೆ ಕುಸು ಕುಸು ಪಾತಿಯರ್ ನಕೇನು ಬಾಯುಪ್ಪುನೆ ಪಾತಿರ್ನಂಡ ಒರಿ ಒಂಜಿ ಆನು ಒಂಜಿ ಪೊಣ್ಣು ಪುನಗ ಉಲಾಯ್ಪೋದು ಬಾಕಿಲು ಅಡ್ನದ ಆಯ್ತಾಗತ್ಯ ಅಯ್ಯೋ ದೇವ ಅಂಚ ಬಂಡ ನಾಲಾಯಿ ಪಿರ ಎಲ್ಲೇ ಮಡಿ ಅಂದು ಗೊತ್ತುಂಡೆ ಏನಲೆ ಕತ್ತನ ಪುಣ್ಯಾತ್ಮಗ ಬಂಡ ಯಾನ್ ದನಿ ಒಂಜಿ ಅಂಚಿತ್ತನ ನಿನ್ ಮಲ್ಪೇನ ದನಿಕುಲೇ ಮಲ್ಪುನಿ ಯಾನ್ ಮಾತ ದನಿ ಕುಲ್ಲೆಕ್ಕ ಯಾನತ್ತ ಸ್ವಾಮಿ ಯಾನೊಂಜಿ ಬಡಾ ದನಿ ಬಡಾ ನಿನ್ನ ವಿಷಯ ಅಗತ್ತುಂಡ ಎನ್ನವೇ ಬೇರೆ ಎನ್ನವೇ ಇರು ನಂಬೋಡ್ ಯಾನ್ ಅಂಚ ಬಂಡಿಜಿಂಡ ನಂಬೋರ ಇರಿ ಇದೇನ ನಂಬವನ ಅಂಚತ್ತ ಸತ್ಯ ವಿಷಯ ನಂಬು ಅಣ್ಣ ಯಾನ್ ಮೆಲ್ಲಂಚ ಕಂಡಿ ಒಂಜಿ ಚೂರು ಹೊರ್ದತ್ತನೆ ಮೆಲ್ಲ ಕಂಡಿಂಚ ದೆತ್ತು ತೂಪೆ ಈರ್ ಮದಿಮೆ ಅಪ್ಪನ ಭಾವನ ಈ ಜಕ್ಕೆಲ್ದೆ ಈರ್ನ ಪಳೆಯೇ ತರೆದಿ ದೇವೇರ್ನ ತುಳ್ಳು ಅಂಡನ ಇರ್ ಮಣ್ಣಿನ ವಾರ ಭಾವನ ಜಕ್ಕೆಲ್ದೆ ಈರ್ನ ಪಳೆಯೇ ತರೆದಿದ್ದು ಜೆತ್ತಿನ ಪಾಡು ಸಯ್ಯಾರಿ ವಾ ದಾಯ್ತಾತೇರ್ ಇವತ್ತಿನ ಮಕ್ಕಳು ಬಲ್ಪನ್ಪುನೆ ನನ್ನ ಮದ್ಮೆ ಶ್ರೀಕಾಂತ್ ಆನಿ ಬಗಲ್ದು ಪೋತಿ ಅಯೋಲ್ಲ ಪಿದಾಯಿ ಬರ್ಪುನ ಅಂದಾಜ್ ಆಯೆ ನನ್ನ ಪಿದಾಯಿ ಬರ್ಪಿಗೆ ಜನ್ಮೋಡು ಆಯೆ ಒಂಜು ವೇಳೆ ಪಿದಾಯಿ ಮಿನಿ ಬತ್ತೇಂಡ ಯಾನಾಯನು ಕುತ್ತುದು ಕೆರ್ಪೇನ ಯಾನು ನಂಬುಜಿ ಯಾನು ಎನ್ನ ಬಲ ನಾನು ದೇವೇರಿಂದ ನಂಬುದ್ನೆ ಗೊತ್ತಾಡತ್ತ ಈ ಎಂಚಪುರ ಪಾತ್ರ ಯಾನು ಸತ್ಯವಾದ ನಂಬುಜಿ ಯಾರು ನಮ್ಮೂರೇ ಎಂಡಪ್ಪನೆಂದು ಒಂಜೇ ನಾಳಾಯಿ ಎಂಕೆಲ್ಲ ಪಾತೆರ ಇದ್ದಿಲ್ಲ ಮಲ್ಲೆತ್ತಿ ಯಾನು ಪಣೊಂದುಲ್ಲೆ ಅಣ್ಣ ನಿಜವಾದ ಗೊತ್ತುಂಡಿ ನನ್ನೊಂಜಿ ವಿಷಯ ಗೊತ್ತುಂಡಿ ಇರ ಇಲ್ಲ ನಂಬುಜಾರ ಯಾ ನಂಬುಜಿ ಅಣ್ಣ ಯಾನಿದೆ ಗೊಂಜಿ ಸಾಕ್ಷಿ ಗೊತ್ತ ದಾದ
ಹತ್ತು ನಡೀರಿ ಅಣ್ಣ ಬತ್ತ ಕಡ್ಪುಡು ಇರ್ ಬಣ್ಣ ಜಾಗಟ್ ಬರ್ಪೆ ಅಂತಾರೆ ಕೊಡ್ಪೆ ಇರ್ ಕಡ್ಪುಡು ಮತ್ತೊಬ್ಬ ನೀರು ಬೇತದ ಇರ್ ಮದಿಮೆ ಅಪ್ಪನ ಪೊಣ್ಣು ಭಾವನ ಉಳ್ಳಲತೆ ಇರ್ನ ಪಳ ನಡೆದ ಹತ್ರ ಇತ್ತೆ ಬಂಜಿನಲ್ಲ ಬರ್ಪಿ ವರ್ಷದ ಹೊಸ ಪ್ರಸಂಗ ಭಾವನ ಬಂಜಿನಾಳು ಎನ್ನ ಭಾವನ ಬಂಜಿನಾಳು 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 ಎರಡ್ದ ಹತ್ರ ಭಾವನ ಬಂಜಿನಾಳು ಎನ್ನ ಫಲ ಎರಡ್ದ ಹತ್ರ ಭಾವನ ಬಂಜಿನಾಳು ಬಂಜಿನ ಭಾವನಾಳು ಬಂಜಿನ ಭಾವನ ಅಭಿಷೇಕ ಶ್ರೀಕಾಂತ, ಈ ಬಂಜಿನಾಲ ಸತ್ಯ ನಿನ್ನ ಬಂಜಿಗೆ ಕಾರಣ ಅಭಿಷೇಕ ಕನ್ನಡ ತುಯ್ನವು ಪೂರ ಸತ್ಯಾಯಿರ ಸಾತೀಜಿ ಪಾತೆರ್ಲ ಪನ್ನಂಚಿನ ಪಾತೆರ್ಲ ಸತ್ಯಾಯಿರ ಸಾತೀಜಿಗೆ ಅಂಡ ಯಾನ ಬಂಜಿನಾಲ ಸತ್ಯ ಯಾನ ಬಂಜಿನಾಲ ಆಯಿರ ಕಾರಣ ಏರಿ ಪನ್ಪುಣಿಜಿನ ಸತ್ಯಾಂಶನಿಕ ತೇರಿದಿಲ್ಲ ಕುಡವರಿನ ಮಿತ್ತ ಅಪವಾದನಜಿನ ಪಾಡ್ನಂಚಿನ ಮನಸ್ಸು ಮಲ್ತೊಂದುಲ್ಲ ಎತ್ತಯ್ಯ ಒಂದು ನಿನ್ನ ಮನಸ್ಸು ತಾಯಿ ಇಂಚಾಂಡು ದೇವಿರ್ಲ ಕಿಪ್ಪುನಂಚಿನ ನಿನ್ನ ಅಣ್ಣೆ ಅಭಿಷೇಕನ ಮಿತ್ತೆ ಅಪವಾದ ಪಾಡದುಲ್ಲನೆ ಶ್ರೀಕಾಂತ ಅಭಿಷೇಕ ಇತ್ತನಿಗೆ ದೇವರಾದ ಪೋಯತ್ತ ಖಂಡಿತ ಶ್ರೀಕಾಂತನಿಗೆ ದಾಲ ತತ್ತ ಇತ್ತ ತಾಯಿಗೆ ಇಚ್ಚಿ ಎನ್ನ ಬದುಕಿಂಚಾಯಿರ ಕಾರಣದಾದ ಬಂಟಿನ ಸತ್ಯಾಂಶ ಇಂಕ ತೆರೆಯೊಂದುಂಡು ನಿನ್ನರ್ದೆಯ ನಿಂಚ ಆಂಡಲ ಈ ಕುಡೋರಿನ ಮಿತ್ತ ಅಪವಾದ ಪಾಡೊಂದುಲ್ಲನ್ನಾಂಡ ಎನ್ನ ಮಿತ್ತರಿಕ ಮೋಕಿಂಚಾಂದೆ ಪೋಂಡ ಬನಗೆ ಆನಿತ ದಿನುಟ್ಟು ಗುರುಮನ ನಿಪುರುಚಿನ ಪೊರ್ತು ನಿನ್ನ ಮೋಕಿ ಮಲ್ತೆ ತಾಯಿಗೆ ಬೋಡಾದು ನಿನ್ನ ಒಟ್ಟಿಗೆ ಪೊರ್ಲುಡು ಸಂಸಾರ ಮನ್ಪುಡು ಜೀವನ ಮನ್ಪುಡು ಮನ್ಪುನ ಕಾರಣಗೂ ಅತ್ತೆ ನಾಟ್ಯವಿದೆ ಶಾರದೆ ಆಯ್ನಂಚಿನ ದೇವರಿಗೆ ಯಾರು ಮೋಸ ಮಲ್ತೆ ನಾಟ್ಯಡಿ ಯಾರು ಸೋತೆ ಏರಿಗೆ ಬೋಡಾದು ಎನ್ನ ಮೋಕಿಗೆ ಬೋಡಾದು ನಿಕ್ಕು ಬೋಡಾದು ಎನ್ನ ಅಪ್ಪೆ ಅಮ್ಮೆನೆ ದೂರಯ್ಯನ ಮತ್ತೊಂಡೆ ಅತಿ ಲೋಕನ ಬಿಡಿದು ಪರಲೋಕನ ಸಂದಿನ ಕಾರಣ ಏರು ಈ ಮಗಳ ಭಾವನ ಅದು ಪೊಯರು ಒಂದು ಓವರನಿಗೆ ಆಲೋಚನೆ ಇಚ್ಛಾಂದೆ ಇಚ್ಛಪೂರ ಪಾತ್ರನಲ್ಲನೆ ಈ ಪನೆ ಯಾನರಿ ಪಾಪದೆ ಏನ ಸರ್ವಸಾನ ನಂಬುದು ಬತ್ತ ಆಂಡ ಇನಿತ ದಿನತಾನು ಎಂಕೆ ಈ ಮೋಸ ಮಲ್ತನ್ನಾಡ ನನ್ನ ಎನ್ನ ಕಣ್ಣೆದುರು ಈ ಉತ್ತರವಲ್ಲಿ ಎನ್ನ ಕಣ್ಣೆದುರು ನಡಪು ಮುಲ್ತು
ಅರಸಲು ಬಾರಿ ಎಟ್ಟೆಂದನಾರ ಬಣ್ಣದ ಎಂಕಾರ್ಚಾಂಡ್ ಒಂಜಿ ಸರಿ ಒಂಜಿ ತಿಂಗಳು ನಿನ್ನನ್ನು ಗುಡಿಯರತ್ತ ಬಾರಿ ಸಂತೋಷ ಬಲ ಯಾನು ಮೂಕಿ ಬಚ್ಚಿನ ಪಾವನೆಗೆ ಬಂಜಿ ಮಲ್ತ ತುಟಿ ಮೀರು ಪಾತ್ರ ಪಗಡ ಶಾಪ ಚುಟಿಯಾದು ಅದು ನನ ಒಂಜಿ ಶಬ್ದ ಈ ಪಾತೇರಿ ಅಂದ ಸಾಂಕನಂಚಿನ ಅಪ್ಪನ ಆಜೆ ಉಂಡು ಮನಸ್ಸು ಬತ್ತನತ್ತೆಯ ಪೊರ್ಲುಡೆ ನಿನ್ನನ್ನು ಸಾಂಕದ ಮಲ್ಲೆ ಮಲ್ತನ ಈ ಅಣ್ಣನ ಮಿತ್ತ ಅಪವಾದ ಪಾಡ್ರೆ ನಿಕ್ಕ ಮನಸ್ಸು ಬತ್ತನತ್ತ ನೀನನ್ನು ಎನ್ನ ಮೆಗ್ಗಿಯ ಪಣ್ಣದು ಯಾನು ಸಾಂಕದಿನ ಅತ್ತ ಎನ್ನ ಮಗೆ ಲೆಕ್ಕ ಸಾಂಕಿ ಮಗೆ ಮೋಕೆ ಮಲ್ತನಂಚನ ಪೊಣ್ಣು ಮಗಲೆಗೆ ಸಮಾನ ಅಂಚಿತ್ರ ಪೊಣ್ಣನ ಮಿತ್ತ ಮನಸ್ಸು ಮಲ್ಪರೆ ಇಂಕ್ ಬರುವೆಯ ಮನಸ್ಸು ದಾ ಏರೋ ಕಟ್ಟದು ಕೊರ್ನಂಚಿನ ಪೊದಿಕೆನ ಕನತದ ಮೂಲ ಬಿಚ್ಚ ಒಂದುಲ್ಲ ಬಂತಿರತ್ತು ಈ ಸತ್ಯ ವಿಷಯನು ಸತ್ಯನಾಥರೇ ಬಂತೀನಿ ಸತ್ಯನಾಥೆ ಓಡೆ ಪೋಪ ಓಲ ಆಡ ಪೋಪೆ ಹಿಡಿದು ಯಾನೊಂಜಿ ಪಾತ್ರ ಬಂತ ಯಾಲ್ಲ ಪೋಪೆ ಭೋಜನಡೆ ಪೋಪೆ ದಂಡ ಪತ್ತೊಂದು ಬತ್ತ ನಿನ್ನ ಅಪ್ಪಗೆ ತೂಪ ಸಾರ ಜನನ ಸೇರ್ಸಾದ ಬಲ ತೂಪೆ ಸರ್ವಸ್ವರದ ಕಡೆಯೊಂದು ನನ್ನ ಈ ಲೋಕದ ಬದುಕೈ ಭಾವನ ಸೈಪಯಾನ ಸೈಪೆ ಸೈಪಿ ಬೇಲೆ ದಾಳಿ ಮೂಲಕ ಪೆಲಾ ಬಾಳ್ವೆ ಪೂರಣ ಏಕಲ್ಲ ಪುಷ್ಪದಾಯಗಿ ಸಂಕಡ ನಿನ್ನ ಜೀವನದ ಆದ ಕಷ್ಟಪಟ್ಟದ ದಾಯ ಸಯ್ಯರ ಬಿದರೊಂದಿಲ್ಲ ಎನ್ನ ಜೀವನದ ಸ್ಥಿತಿನಿ ಅನ್ನದ ಅದೊಂದು ಪನೊಂದು ನಿನ್ನ ನೇತ್ರ ಕಂಡನ ಒಟ್ಟಿಗೆ ಬದುಕೊಡಿತ್ತು ಮದುವೆ ಆವಡಿತ್ತುಂಡು ಅಂಚಿನ ಮದುವೆ ಆವಡಾಯನಿಂಚಿನ ಶ್ರೀಕಾಂತ್ ನನ್ನ ದೂರ ಮಲ್ಪ ಅದು ಬುಡಿಯೇ ಆಯ್ಗ ಬೋಡ ಅದು ಸರ್ವಸ್ವನ ಕಳೆಯುಂಡೆ ಅತ್ತೇ ನಿಕ್ಕಲ ಎಂಕ್ಲ ಇಪ್ಪು ನಿಂಚಿನ ಸಂಬಂಧದಾದ ಇಲ್ಲ ತೆರಿನಾಲು ಅಂಡ ಆನಿತದಿನೊಟ್ಟಿಯ ಸೋಪ್ತ ದಾಯಿಗೆ ಎನ್ನ ಶ್ರೀಕಾಂತಗೆ ಬೋಡಾದು ಎನ್ನ ಜೀವನನೆ ಸರ್ವನಾಶ ಅದು ನನ್ನ ದಾಯೇರಿಗೆ ಬೋಡಾದು ಬದುಕೊಡುವನೆ ಭಾವನ ಅಂಚ ಮಾತ ಪಣರಾವಂದು ಜೀವನಡು ಕಷ್ಟಪರ್ಪಣವು ಸ್ವಾಭಾವಿಕ ಅವೇನು ಎದುರಿಸದ ಬದುಕುನಂಚಿನ ಶಕ್ತಿ ಕೊರಲೇ ಪಡೆದ ನಮ್ಮ ದೇವೇರುಡ ನಟ್ಟು ನುಡುಗೆ ಯಾಲ್ನ ಇಲ್ಲ ಇಂಚ ಇತ್ತನಾಗಲ ಪರಪಣ ವಿಚಾರತೆ ನಿಂಕು ಗೊತ್ತುಂಡು ಅರಸು ಮಗಳಾದ ಯಾನ ಮೆರೆ ಒಂದುಲ್ಲೆ ನಿಕ್ಕ ಕಷ್ಟ ಬರೆಯರೆ ಯಾನ ಬುಡೆ ಎನ್ನರ ಮನೆಗೆ ಬಲ ಸುಕೋಟು ಬದುಕ ದಾದ ಅಪ್ಪಣ ಮಾರೆ ಯಾನು ದಾದ ತಪ್ಪು ಮಲ್ತೇನೆ ದಾಯಂಚ ಮಲ್ತಾರ ಎನ್ನ ನೆಗ್ಗಿಯನ್ನು ಏನ ದೂರ ದಾಯ ಮಲ್ತಾರ ಸತ್ಯ ಮಾಡ ಕೊಚ್ಚಂದ್ರಪುರ ಬಂಡದ ಕೊರಿಯರ ಇಜ್ಜಿ ಮಾರ ಯಾನು ಸುಳ್ಳುದಾದ ಬಂಡದಿಜ್ಜಿ ನಾ ಯಾನು ಜೀವ ಮಾಡು ಒಂಜಿ ತಪ್ಪು ಮಲ್ತಿಜನ ಒಂಜಿ ತಪ್ಪು ಮಲ್ತದೆ ಅವು ಬೇತ ದಾಲತ್ತು ವಿರೂಪಾಕ್ಷನ ಪಗೆಮಾನಿ ಆಯನ ಮರ್ಯಾದೆ ಪೊಡೊಂದು ಒಂಜಿ ಭೋಜకు ಕಾಸು ಕೊರದು ನಾಟ್ಯ ಸ್ಪರ್ಧೆ ಮಲ್ಪಾಯ ಆಯನ ಮಗನ ಸೋಪ ಆಡೊಂದು ಬೊಕ್ಕ ಗೊತ್ತಾನು ಯಾರು ಮಲ್ತನ ತಪ್ಪು ಉಂಡು ಆದ ಓಲನ ತಿಕ್ಕದಾದ ಮಾಪನಟ್ಟು ಸಮಯ ಸಂದರ್ಭ ಕಾತೈತೆ ಮುರಾಣ ಒಂಜಿ ಪ್ರಕರಣ ನಡೆದ್ರು ಗೊತ್ತಿಲ್ಲ ಆನ ಮಗಳ ಆತ್ಮಹತ್ಯೆ ಮಲ್ಪೇರು ಬಿದ್ದಾಡಿದ ಭಾವನ ಎನ್ನ ಮಗಳ ರಕ್ಷಣೆ ಕೊರಿಯಲು ಇತ್ತೆ ಎನ್ನ ಇಲ್ಲಲು ಇಲ್ಲಲು ಯಾರು ತಪ್ಪು ಅನ್ಪೇರ ಮಗ ಆತ್ಮಹತ್ಯೆ ಮಲ್ಪೇರು ಇನ್ನ ಮಗಳ ರಕ್ಷಣೆ ಕೊರಿ ಅಂದಪ್ಪ ಇದನ್ನು ತಪ್ಪು ತೆರೆಯೋಂಡೆ ಯಾರು ಮಲ್ತೀನಿ ಅಪರಾಧ ಕ್ಷಮೆ ಕೊಡ್ಲಿ
ಅಂಡ ಎನ್ನ ಆತಗೆ ಯಾನ ಆಲೋಚನೆ ಮಾಡ್ಬೋದು ದಾದಪ್ಪ ಆತ ಮೋಕೆ ಮಲ್ತದೆ ಎನ್ನ ಮೆಗ್ಗೆನಿಯ ಎನ್ನ ಮೆಗ್ಗೆನಿಗೆ ನೋಡಿದ ದೂರ ಮಲ್ಪರಿಗೆ ಕಾರಣ ಅಂದೇ ಅರ್ಥ ತೇರ್ನತ್ತು ಭೋಜೆ ಭೋಜೆ ಕೊಡ್ತಾವ ನನಗೆ ಆಗ ಪೂರ ಮಾಡ್ತೀನಿ ಭೋಜೆ ಇರ್ನ ದಂಡ ಎನ್ನೊಟ್ಟಿಗೆ ಕಡಬಿಡುವರ ಯಾರು ಪಿದಾಡಿಯ ಬೆತ್ತದ ಮೋನದ ಬಿಲಿ ಬನ್ಬನೈಟ್ ಆ ರೀತಿಯ ಸಂಶಯ ಇಜ್ಜಿ ಎನ್ನ ಮೆಗ್ಗೆ ಶ್ರೀಕಾಂತ್ ಎಲ್ಲ ಆತ ಅನ್ಯೋನ್ಯ ತಿಳಿತನಕ್ಲಿ ನಮ್ಮ ಬಾಂಧವ್ಯಲ ಹಾಳಾಯರ ಕಾರಣ ಈ ಜೀವನದ ಮನಸ್ಸಿನ ಪೂರ ಕೆಲಸ ಹೆಂಗೆ ಗೊತ್ತುಂಡಿಯ ಓಲೋಲು ಏತು ಪೊಂಡುಲೇನ ಹಾಲು ಮಲ್ತ ಏರೇರನ ಆಸ್ತಿನ ಉಲಾಯ್ ಮಾಡ್ದ ನಿಕ್ ಸರಿಯಾದ ಶಿಕ್ಷೆ ಕೊರ್ರೆ ಬತ್ತನೆ ಶ್ರೀಕಾಂತನ ಅಣ್ಣ ಅಭಿಷೇಕ ಈ ಸಾಮ್ರಾಜ್ಯದ ಬಂಡಾರ ಚಾವಡಿ ಬೋರ್ಡು ಬಣ್ಣದ ಬಾಯಕಿಲೆಯಾನು ಬಂಡಾರ ಚಾವಡಿಗೆ ಬೋಡಾದಿ ಎಂಚಿನ ಹೇಸಿಗೆದ ಬೇಲೆಗಿಲ್ಲ ಯಾನ್ ಪಿದಾಡಿಯೇ ಪಿದಾಡ್ದಿತ್ತೆ ಇನಿಕ್ಲ ಇಕ್ ತಯಾರದುಲ್ಲೆ ಸಾದಿಗೆ ಅಡ್ಡ ಬತ್ತಲ ಪ್ರತಿ ವರಿಯಲ್ಲ ಬಾರೆ ತವರ್ಲೆಕ್ಕ ತವರ ಒಂದು ಬತ್ತನೆ ಯಾನು ಇನಿಕಾಲಗ ಈ ಪೀಠಡುಲ್ಲೆ ತುಲ ಅಡ್ಡ ಬತ್ತ ಅಂದ ನೀ ಅಭಿಷೇಕ ಆತ ನಿನ್ನ ತವರ್ದು ಆ ಪೀಠಕ್ಕೆ ಅಭಿಷೇಕ ಆಗುತ್ತೆ ಸಾದಿಗೆ ಅಡ್ಡ ಬರ್ಪುನಿ ಅತ್ತಿಯ ಸಾದಿಡೆ ನಿನ್ನ ಪುಣ ಮಾಡುವೆ ಭೂಮಿದ ಪುತೋಯಿನೇ ಕಳ್ಳೆಯಲ ಪಳ್ಳ ಪಲ್ಲಗ ಅಭಿ ತರ್ಕುವಿನಿ ಅಣ್ಣ ಅಣ್ಣ ನಿನ್ನಲ ಮೋಕೆ ತೈಲೆಡೆ ಪುಣ್ಯ ಭೂಮಿದ ಬಲ್ಪುತೋಯಿನೇ ಕಳ್ಳೆಯಲ ಅಣ್ಣ ಅಣ್ಣಾಗೆ ಜನ್ಮನ ಪಡೆಯಿನ ಆ ದಿನದಿಂಚಿ ನಿನ್ನ ಮೋನಿನ ತುಯ್ಯ ನಿನ್ನ ಪೊರ್ಲ ಉಡಲದ ಆ ಪ್ರೀತಿಡೇ ಯಾನು ಬುಲೆ ಆಂಡಲ ಯಾನ ನಿಕ್ಕ ಅನ್ಯಾಯ ಮಲ್ತೆ
ನಿನ್ನ ಬಗ್ಗೆ ಯಾನು ಅನುಮಾನ ಮಲ್ತೆ ಯಾನು ಮಲ್ತಿನವು ಪೂರ ತಪ್ಪು ಎಂಕಿರ್ತೆ ಅರ್ಥ ಒಂದುಂಡು ಏನನ್ನ ಮೋಕೆ ಮಲ್ತಿನ ಭಾವನೆಗೆ ಯಾನ ಅನ್ಯಾಯ ಮಲ್ತೆ ಅನ್ಯಾಯದ ಪುದೆ ಪಂಪಿನವು ಎನ್ನ ತರಿಟುಂಡು ಅವಿನ ಕಳೆರೆ ನನ್ನ ಅವೇತೋ ಜನ್ಮ ಬೋಡಾದ ಅನ್ನ ಯಾನು ಮಲ್ತಿನ ಮಾತ ಅಪರಾಧನ ಪೂರ ಮನ್ನಿತದು ಎಂಕೊಂಜಿ ಹೊಸ ಜೀವನ ಮಲ್ಪೆರ ನೋವು ಮಲ್ತು ಕೊರಡು ಒಂದು ನಿನ್ನ ಕಾರಗ ಬೂರ್ದು ನಟ್ಟೊಂದುಲ್ಲೆ ಲಕ್ ಶ್ರೀಕಾಂತ ಅಣ್ಣ ಬಾಲೆ ಒಂಜಿ ಮಿರಪೇರು ಪರ್ನಗ ಅಪ್ಪೆನ ಜಕ್ಕೆಲ್ಗೆ ದುಂಕುಂಡು ಆ ಅಪ್ಪೆಗೆ ದಾದಾಂಡಲ ಬೇಜಾರಾಪುಂಡು ನಮಗ ಇಜ್ಜಣ್ಣ ಅಂಚನೆ ಈ ದಾದ ಮಲ್ತಂಡಲ ಇಂಕ ಬೇಜಾರಾವಂದು ಬೇಜಾರು ಇಜ್ಜಿ ಮಗ ಯಾನ ಖಂಡಿತವಾದ ಕ್ಷಮೆ ಕೋರಿ ಎರಡು ಒಂಜಿ ಪಾತ್ರ ಮಲ್ಪೆ ಎಡ್ಡೆ ನನಕಲೆಗೆ ಜೀವನದ ಏತ ಕಷ್ಟ ಬತ್ತುಂಡಲ ಅಂತ್ಯಡು ಸುಖ ತಿಕ್ಕೊಂಡು ಅಂಚನೆ ದುಷ್ಟರಿಗೆ ಜೀವನದ ಏತು ಸುಖ ತಿಕ್ಕೊಂಡಲ್ಲ ಆಂಡ ಅಂತ್ಯಡು ಅಕಲಿಗೆ ಕಷ್ಟ ತಿಕ್ಕೊಂಡು ಪನಪನೇಕ ನಮ್ಮ ಜೀವನನೇ ಸಾಕ್ಷಿ ಆದುಂಡು ಇದಕ್ಕೆ ಪೂರ ಕಾರಣ ದಾನೆ ಗೊತ್ತುಂಡ ಈ ಅರಸು ನಾನು ಉಗ್ರ ಆ ರಿಜ್ಜಿಂದ ಎನ್ನ ಕತೆ ಓಡೋಡಿಗೆ ಓಡಿತ್ತು ಅಭಿಷೇಕ ರಸುಲೆ ಶ್ರೀಕಾಂತ ದೇವರ ಮಲ್ಲಾರ ಮಗ ಅಕ್ಕನಿಗೆ ಆಂಡ ನಿಕ್ಲು ಮೆಗ್ಗೆ ಬಲ್ಲ ಒಂಜಾರತ್ತ ಸಂತೋಷ ಆಂಡ ಮಗ ಆಂಡ ನಿನ್ನಡ ಒಂಜಿ ಯಾನ್ ಕೇಂದ್ರ ಮಗ ಈ ಒಂಜತ್ತು ಪತ್ತಿಗೆ ಎನ್ನ ಒಂಜಿ ಆಸೆ ನಡ ಪಾದ್ಕೊಡು 10 ಆಸೆ ಇಡೇನು ಸರ್ ಅತ್ತ ತೊಂಜಿ ಎನ್ನ ಮಗಳ ನೇತ್ರ ನೀ ಮದ್ಮೆ ಆವಡು ಅಲ್ಲಿ ಯಾರು ಮೋಕೆ ಮಲ್ತದೆ ಆಂಡ ಇನಿಮುಟ್ಟ ಈರಿಡ ಪಾತ್ರ ಎನ್ನ ಪರಿಸ್ಥಿತಿ ಎಡ್ಡೆಜ್ಜಾಂಡ ಅವು ಗೊತ್ತು ನಂಗೆ ನೆಲ ಗಟ್ಟಿಜ್ಜಿ ನನಗೆ ನಮ್ಮ ಅಂಚಿತನಕ್ಕೆ ಪ್ರಯತ್ನ ಮಲ್ಪಲಿ ಅಂದ ಭಾರಿ ಮೋಕೆ ಮಲ್ತನ ಪೊಣ್ಣಾಲು ಸಂತೋಷ ಅಡಿಯಾಲು ಸ್ವೀಕಾರ ಮಲ್ಪ ನಿನ್ನ ಮದ್ಮೆದ ಒಟ್ಟಿಗೂ ನಿನ್ನ ಮೆಗ್ಗೆಗಳು ಒಂಜಿ ಮದ್ಮೆ ಆವಡು ಏರು ಪೊಣ್ಣು ಭಾವನ ಭಾವನ ಜೊತ್ತ ಮೋಕೆ ಮಲ್ತನ ಪೊಣ್ಣು ಉಂಡು ಎಲ್ಲ ಪ್ರಪಂಚದಕ್ಕಲು ಪರಿಹಾಸ್ಯ ಮಲ್ಪ 8 ತಿಂಗಳ ಗರ್ಭಿಣಿಯನ್ನು ಮದುವೆ ಆದ ಆ ಅಪವಾದ ಕೇಳೋಡ್ತೀಯ ಬಂಜಿನಾಲಿ ಇಪ್ಪ ಮದ್ಮೆ ಅಲ್ಪನದ್ದು ಪೆದ್ದ ತಾವಡು ಬರ್ಲಿ ಒಂಜಿ ಸಮಾಧಾನ ಆಗ್ಲ ಬಂಜಿಗೆ ಕಾರಣ ಎಂಬಿ ಆತ ಧೈರ್ಯ ಪನ್ನುಲಿ ಅಂತ ಸಂತೋಷ ಬೊಕ್ಕ ಬೇತದ ಅಲತ್ತು ನಿನ್ನಡ ಒಂದು ವಿಷಯಕ್ಕೆ ಏನು ನಿನ್ನ ಅರಸು ವಿರೂಪಾಕ್ಷನ ಸಂಸಾರ ಛಿದ್ರ ಕಾರಣದಾನ ಮಗ ಕಾರಣ ದಾನೆ ಎಂದು ಕೇಂಡ ಒಂದೇ ಶಬ್ದದ ಉತ್ತರ ಭಂಡಾರ ಚಾವಡಿ ಭಂಡಾರ ಚಾವಡಿ ಬಂಡ ಅರ್ಥ ಎಂಚಿನ ದೈವಲೆನ ಸಾಹಿತ್ಯನ ದೀಪುನಂಚಿನ ಒಂಜಿ ಚಾವಡಿ ಒಂಜಿ ಪವಿತ್ರ ಸ್ಥಳ ಸರಿ ಒಂಜಿ ದೇವಸ್ಥಾನಗೆ ಏತು ಪಾವಿತ್ರ್ಯತೆ ಉಂಡ ಒಂಜಿ ದೈವಸ್ಥಾನಗೆ ಏತು ಪಾವಿತ್ರ್ಯತೆ ಉಂಡ ಆತೆ ಪಾವಿತ್ರ್ಯತೆ ಒಂಜಿ ಭಂಡಾರ ಚಾವಡಿಗಳ ಉಂಡು ಅಂಚಿತ್ತನ ಭಂಡಾರ ಚಾವಡಿನ ಪೊಡಿ ಮಲ್ತದು ಆ ಜಾಗಿನ ಸ್ವಾಧೀನ ಮಲ್ಪಡು ಬಂದದು ಪ್ರಯತ್ನ ಮಲ್ತನಂಚಿನ ಅರಸುಲೆನ ಕುಟುಂಬನೇ ನಾಶ ಆದುಕೊಂಡು ಈ ಆಲೋಚನೆ ಮಲ್ಪಲೆ ಆರ್ನ ಬುಡದಿ ಆ ಊರು ಆ ಭಂಡಾರ ಚಾವಡಿ ಇತ್ತಿನ ಜಾಗಿನ ಸ್ವಾಧೀನ ಮಲ್ಪಡು ಬಂಡದ ಪ್ರಯತ್ನ ಮಲ್ತಂಡಲ್ಲ ಆ ಕುಟುಂಬನೇ ಸರ್ವನಾಶ ಆದುಕೊಂಡು ಆ ದೈವದ ಕೋಪ ಅಪಗಂಡ ನಮ್ಮ ಆಲೋಚನೆ ಮಲ್ಪೊಲಿ ಈ ದೈವ ಏಪಲ ಕೋಪನೆ ತೋಜಾವನ ಒಂಜಿ ಶಕ್ತಿಯ ಅಪಗಂಡ ದೈವದ ಅನುಗ್ರಹ ಇಜ್ಜ ಅಂದ ಖಂಡಿತವಾದಲ ದೈವ ಏಪಲ ಅನುಗ್ರಹ ಕೊರ್ಪನ ಶಕ್ತಿ ಅಂಡ ದೈವಗ ಈ ಕೋಪ ಬರ್ಪನೆ ದೈವ ಶಾಪಪುರ ಏಪ ಅಂಚಿತನ ಕೆಲಸ ಮಲ್ತಿಬಿಟ್ಟು ಒರಿಯ ಪಾಪದ ಬಂಜಿಗೆ ಗತಿಜ್ಜ ಅಂದನೆ ಒಂಜಿ ದೈವಸ್ವನು ಸ್ವಾಧೀನ ಮಲ್ತಂದ ಖಂಡಿತವಾದಲ ಆಯನ ಮಿತ್ತು ದೈವ ಕೋಪ ಮಲ್ಪರೆ ಸಾಧ್ಯ ಬೋಡಾಯನತ್ ಇತ್ತದು ಸ್ವಾರ್ಥಕ ಬೋಡಾದು ಆ ಭಂಡಾರ ಚಾವಡಿನ ದೈವದ ಸೊತ್ತುಲ್ಲ ಸ್ವಾಧೀನ ಮಲ್ಪೆರ ಏರಾಂಡಲ ಪ್ರಯತ್ನ ಮಲ್ತಂಡ ಅಕ್ಕಲಿಗೆ ವಾ ಶಿಕ್ಷೆ ಪನ್ಪುನೇಕ್ ಆಯನ ಕುಟುಂಬವೇ ಸಾಕ್ಷಿಯಾದ ಅಂದಪ್ಪ ಅಪಗಾಂಡ ದೈವ ಎಡ್ಡೆ ಮಲ್ಪನಂಚಿನ ಶಕ್ತಿ ಪನ್ಪನಂಚಿನ ಒಂಜಿ ಸತ್ಯನ ತತ್ವನ ಈ ಭಂಡಾರ ಚಾವಡಿ ಪನ್ಪನ ಕತೆಡ್ದು ನಮ್ಮ ತೆರೆಯೊಂದ ಭಂಡಾರ ಚಾವಡಿ ಪನ್ಪನಂಚಿನ ಈ ಪುರ್ಲುದ ಆಟನು ಏರು ತೂಪೆರ ಏರು ಪ್ರದರ್ಶನ ಕೊರ್ಪೆ ಅವಕಾಶ ಮಲ್ತು ಕೊರ್ಪೆರ ಏರು ಪ್ರದರ್ಶನ ಕೊರ್ಪೆರ ಮೆಕ್ಕಲಿಗೆ ಮಾತರೆಗಳು ನಮ್ಮೊಂದು ಮತ್ತು ನಂಚಿನ ಬಪ್ಪನಾಡದ ದುರ್ಗಾ ಪರಮೇಶ್ವರಿ ದೇವಿ ಆಯುಷ್ಯ ಆರೋಗ್ಯ ಸೌಭಾಗ್ಯ ಅದಲ್ಲೇನು ಕೊರಡು ಬಂಡದು ಪ್ರಾರ್ಥನೆ ಮಲ್ತದೆ ಈ ಕತೆಕ್ ಮಂಗಲ ಮಲ್ಪರೆ ನಿಖಿಲ ಅರ್ಪಣೆಗೆ ಮಂಗಲ ಶ್ರೀ ದುರ್ಗಾದಿಗೆ ಮಂಗಲ ಶ್ರೀ ಪರಮೇಶ್ವರಿಗೆ ಅಲೋದಿನ ಪುರಿಯುವ ಭಕ್ತರ ಮಾಡುವ ದುರ್ಗಾದಿಗೆ ಮಂಗಲವೇ ಮಂಗಲಂ ಜಯ ಮಂಗಲಂ ಶಿವಮಂಗಲಂ ಶ್ರೀ ದುರ್ಗಾ ಪರಮೇಶ್ವರಿಗೆ ಮಂಗಲಂ ಬ್ರಾಹ್ಮಣರಿಗೆ ಮಂಗಲಂ ಮಂಗಲ